ಅಣ್ಣ ಬೋಳಾರದಾರ ಅಡ್ಡಪಲ ಇದ ಇರಲಿ ನಾ ಕರೆದೆ ಪರಿ ಚೀಟಿದೆ ಪರಿ ಬರೋಡು ಬೊಕ್ಕದಕ್ಕಲು ಪೂರ ಬತ್ತೀರು ಕಾಂತಾಬರಿ ಕೆರೆಟ್ಟು ಕುಕ್ಕುಂದೂರು ಬಸ್ರಿ ದುರ್ಗಾನುಗರ ಲಾಸ್ಯ ಕುಟ್ಟಿ ಶೆಟರ್ನ ನಾವಡತೆಯಲ್ಲಿ ಇರಲಿಲ್ಲ ಬುಧವಾರ ಕೆರೆಟ್ಟು ಬೆಳುವಾಯಿ ಪೆರಡಿ ಪುತ್ತಿ ಗುತ್ತು ತಾನಾಜಿಬ್ಬಿ ಶೆಟರ್ನ ನಾವಡತೆಯಲ್ಲಿ ಇರಲಿಲ್ಲ ನೇತ ಬೆರೀತ ಸಾಲ ಸಿದ್ಧಕಟ್ಟೆ ಹೊಂಗ ರೈತರು ದಾಖಲೆ ಮೂಡುಬಿದ್ರೆ ಹೊಸ ಬಿಟ್ಟು ಅಡ್ಡಿಯಾರ್ ಪದವು ದಾಖಲೆಗಿಲ್ಲ ಐದು ಬೇರೆ ಸಮಾಸ ಬತ್ತನಾಗ್ಲು ಅಣ್ಣ ಸಮಾಸ ಬತ್ತನಾಗ ಬರಡು ಪದವು ಕರ್ನಾಟಕ ಫ್ರೀ ಡಿಸೋಜರ್ನ ಅಡ್ಡ ನಂಬರ್ದಿರಲ್ಲ ಮಾಳ ಆನಂದ ನಿಲಯ ಶೇಖರ ಶೆಟರ್ನ ಅಡ್ಡ ನಂಬರ್ದಿರಲ್ಲ ಅಣ್ಣ ಬರಡು ಐತೆ ಬೇರೇಕೆ ಮೊಗರುಗುತ್ತು ರಿಷಿ ರಿಯಾನ್ ಶಿಟ್ರಲ ಮಂದಾರ್ತಿ ಶೀರೂರು ಮುದ್ದು ಮನೆ ಗೋಪಾಲ್ ನಾಯ್ಕರ್ಲ ಕಟೀಲ್ ಕೊಡೆತೂರು ಕಿನ್ನೀರ್ಚಲ್ ಪ್ರಸಾದ್ ಶೆಟ್ರ ಇಂಜಿನ್ ನಂಬರ್ ಇರಲ್ಲ ಪೇತ್ರಿ ಕಣ್ಣಾರ್ ಮಹಾಬಲ್ ನಾಯ್ಕರ್ಲ ನೆಂಜೂರು ಪುಷ್ಪ ನಿವಾಸ ಗುರುರಾಜ್ ಸಂಪತ್ ಕುಮಾರ್ಲ ಬೆಳ್ಮಣ್ ಸಂತೋಷ್ ಸಮರ್ಥ ಕುಮಾರ್ಲ ಓ ಬದಲಾವಣೆ ಓ ಓ ಅದೇ ಅದೇ ಬದಲಾವಣೆ ಸಿದ್ದಕಟ್ಟೆ ಹೊಂಗಿರುತ್ತಲ ಮೂಡುಬಿದ್ರೆ ವಸ ಬಿಟ್ಟು ಆಯಿ ಬೊಕ್ಕ ಮೊಗರು ಗುತ್ತುಲ ಮಂದರ್ತಿ ಶಿರೂರುಲ ಕಟೀಲು ಕುಡತ್ತೂರುಲ ಪೇತ್ರಿ ಕಣ್ಣಾರುಲ ನಾಲ್ನೇ ಸಾಲ ಆಯ್ಬಕ ಐದನೇ ಸಾಲ ಮೊಗರು ಗುತ್ತಲ ಬಂದಾರ್ತಿಲ್ಲ ಆದಿನ ಸಾಲ ಕಟೀಲುಲ್ಲ ಪೇತ್ರಿಲ್ಲ ಏಳನೇ ಸಾಲ ನಿಂಜೂರ್ಲ ಬೆಳ್ಮಣ್ಲ ಹೆಣ್ಮನೆ ಸಾಲು ನೆಟ್ಲ ಮಕ್ಕಾರ್ಲ ಬೆಳುವೆ ಕಂಡಿಗೆಲ್ಲ ಹೊರಮನೆ ಸಾಲು ಉಲೆಪಾಡ್ಲ ಸಾಲಿತ್ತು ಬಲೆ ಲಿತ್ತೀನಿ ಬಿಡ್ರಿ ಬಲೆ ಬಲೆ ಲಿತ್ತೀನಿ ಕುಕ್ಕುಂದೂರು ಬಸ್ರಿ ದುರ್ಗಾನುಗ್ರಹ ಲಾಸ್ಯ ಕುಟ್ಟಿ ಶೆಟ್ಟನೇರ್ಲು ಕಾಂತ ಬಾರೆಡು ಬುಧ ಬಾರೆಡು ಬೆಳುವಾಯಿ ಪೆರೋಡಿ ಪುತ್ತಿ ಗುತ್ತು ತಾನಾಜಿ ಬಿ ಶೆಟ್ಟನೇರ್ಲು ಕುಕ್ಕುಂದೂರು ಬಸ್ರಿ ದುರ್ಗಾನುಗ್ರಹ ಲಾಸ್ಯ ಕುಟ್ಟು ಶೆಟ್ಟನೇರ್ಲು ಕಾಂತ ಬಾರೆಡು ಬುಧ ಬಾರೆಡು ಬೆಳುವಾಯಿ ಪೆರೋಡಿ ಪುತ್ತಿ ಗುತ್ತು ತಾನಾಜಿ ಬಿ ಶೆಟ್ಟನೇರ್ಲು ಕಾಂತಾಬಾರೆ ಕರೆತ ಕುಕ್ಕುಂದೂರು ಬಸ್ರಿ ದುರ್ಗಾನುಗ್ರಹ ಲಾಸ್ಯ ಕುಟ್ಟಿ ಶೆಟ್ಟನೇರ್ಲು 13:34 ಸಿದ್ದಕಟ್ಟೆ ಹೊಂಗರತ್ಲು ಮೋಕ್ಷತ್ ಕಾಂತನ್ನ ಶೆಟ್ಟರ್ನೀರ್ಲು ಬುಧವಾರ ಕೆರೆಟುಲ್ಲ ಕಾಂತಾಬಾರ ಕೆರೆಟು ಮೂಡುಬಿದ್ರೆ ಹೊಸಬಿಟ್ಟು ಅಡ್ಡ್ಯಾರ ಪದವು ಶ್ರೀಧನ್ ಸತೀಶ್ ಮಡಿವಾಳರ ನೀರ್ಲುಲ್ಲ ಅಣ್ಣ ಸಮಾಸ ಬತ್ತಿನಗಳು ಪದವು ಕರ್ನಾಟಕದಾಗಲ್ಲ ಮಾಡದಾಗಲ್ಲ ಬರಡು ಮೊಗರು ಗುತ್ತದಾಗಲ್ಲ ಮಂದರ್ತಿ ಶಿವದಾಗಲ್ಲ ನಿಗಳ ತಾಡ್ದ ಪುಡಣ ಹಲೋ ಹಲೋ ನಾಯರ್ದ ಎಲ್ಲಿ ನನ್ನ ಸಾಲದ ಬೆರೀಕು ಅಡ್ಡಬಲ ಇರಕ್ಕೆ ಅವರ ಒತ್ತ ಗಿಡ ಇರೋ ಅವಕಾಶ ಉಂಟು ಈ ಸಾಲದ ಬೆರೀಕು ಒಂದು ಬಲ್ದ ಸಾಲು ಉಂಡು ಇದು ಸಾಲು ಉಂಡು
ಒರಂಬ ಜೊತೆ ಇರಲಿಲ್ಲ. ಹಲೋ ಹಲೋ ಒರಂಬ ಜೊತೆ ಅಡ್ಡ ಪಲಾಯ್ದು ಇರಲಿಲ್ಲ. ಗೇಟ್ ದೋಲ್ ತಯಾರಿತ್ತು ಒಟ್ಟಿಗೆ ಚಾನ್ಸ್ ಗಿಡ ಅಕ್ಲೆ ಒಂದು ಅವಕಾಶ ಕೊಡ್ತಾ ಏನ್ ಚಲಾಣತ ನಾನು ಅರ್ಗಂಟ್ ಮಲ್ಪುಂದಾಯಿ ಐನ್ ಸಾಲು ಒಂಜಿ ಬಲ್ದ ಸಾಲು ಉಂಟು. ಒಂದು ಪಟಾಪಟ್ ಒಂದು ನಿಖುಲೊಂದು ಬೇಗ ತಯಾರಂಡ ಅವು ಕೋಡೆ ಕಟ್ಟಾದ ಇಟ್ಟೆ ಬಂದು ಕೋಡೆ ಕಟ್ಟದ ನಾವು ಇಲ್ಲ ಗಿಡ ಒಂದು ಇದ್ದಾರ. ಹಲೋ ಹಲೋ ಅಡ್ಡಪಲ ಇದಿರ್ಲಿನ ಸುರುತ್ತ ಸಾಲು ಎಂಚ ಒರ್ಮ ಜೊತೆ ಇರ್ಲಿ ಕೂಟೋಡು ಭಾಗವಹಿಸೋದು 7 ಜೊತೆ ಇರ್ಲಿಕ್ಕೆ ಗೊತ್ತೇ 2 ಜೊತೆ ಇರ್ಲಿಕ್ಕೆ ಒಂದು ಸಾಲು ಒತ್ತೆ ಕೋಲಾರ ತ್ರಿಶಾಲ್ ಕೆ ಪೂಜಾರಿಗೆ ಮೂರ್ಲಗಿರಿ ಶಾಳ್ವಿರೆಗೆ ಕೋಟ ಗಿಳಿಯಾರು ಹಣ್ಣಿಕೆರೆ ವಸಂತ್ ಕುಮಾರ್ ಶೆಟ್ರಿಗೆ ಹುಣಕೂರು ಮುಲ್ಲಡ್ಕ ರವೀಂದ್ರ ಶೆಟ್ಟರ್ 2ನೇ ನಂಬರ್ ದೇರ್ಲೆಗೆ ಪಣಪಿಲ್ ದೇಮಂಗಡಿಯ ಶ್ರೀಜಿತ್ ಶೆಟ್ರಿಗೆ ಆಲದ ಪದವು ಮೇಗಿನ ಮನೆ ಅಜ್ಜಾಡಿ ಬಾಬುರಾಜೇಂದ್ರ ಶೆಟ್ರಿಗೆ ಕಲ್ಯಾಣಪುರ ತೋನ್ಸೆ ಜೋಕಿಮ್ ಲೂಯಿಸರಿಗೆ ಸಾಲು ಹುಣಕೂರು ಮುಲ್ಲಡ್ಕ ರವೀಂದ್ರ ಶೆಟ್ಟರ್ 1ನೇ ನಂಬರ್ ದೇರ್ಲೆಗ್ಲ ಪೆರಿಯಾವ್ ಗೊತ್ತು ಸತೀಶ್ ಗಟ್ಟಿಯಾಲ್ರೆಗ್ಲ ಕಾಂತಾ ಬಾರಿಕರೆ ಪೆರಿಯಾವು ಗುತ್ತು ಬುಧ ಬಾರಿಕರೆ ಮುಣಕೂರು ಮುಲ್ಲಡ್ಕ ಏಗ್ ಬಿಡ್ದೇರಿ ಸಿದ್ದಕಟ್ಟೆ ಹೊಂಗಾರ ಹಿತ್ತುಲ್ ದಕ್ಲು ಬುಧ ಬಾರಿಡ್ ಕಾಂತಾ ಬಾರಿಡ್ ಮೂಡುಬಿದ್ರೆ ಹೊಸಬಿಟ್ಟು ಅಡ್ಡಾರ ಪದವು ದಕ್ಲು ಕಾಂತಾ ಬಾರಿ ಕರೀತ ಕಾಂತಾಬಾರೆ ಕರೀತ ಮೂಡಬಿದ್ರಿ ಹೊಸಬೆಟ್ಟು ಅಡ್ಯಾರ್ ಪದವು ಸೃಜನ್ ಸತೀಶ್ ಮಡಿವಾಳ್ರ ನೇರ್ಲು 1380. ಹಲೋ ಹಲೋ ಇತ್ತೆ ಬರ್ತೀನ ಪಂಟು ಜನ ಕರೆವು ಕಾಂತ ಬಾರೆ ಕರೆನ್ ಪಂಟೆ ಇರು ಮೂಡಬಿದ್ರೆ ಹೊಸಬಿಟ್ಟು ಅಡ್ಯಾರ್ ಪದವು ಸೃಜನ್ ಸತೀಶ್ ಮಡಿವಾಳ್ರನ ಏನ್ ಕರ ಬದಲಾವಣೆ ಆತನ ಹಲೋ ಹಲೋ ದಾದಾ ಬರೀತಿನ ಬರೀತಿನ ಆತನ ಸಿದ್ದಗಟ್ಟೆ ಒಮ್ಮೆ ಇರುತ್ತಲು. ಹಲೋ ಹಲೋ ಎರ್ಲು ಆ ಕರೆಕ್ಟ್ ಇತ್ತ ಸಿದ್ದಕಟ್ಟೆ ಒಮ್ಮೆ ಇರುತ್ತಲು ಕಾಂತ ಬರ ಕರೆಕ್ಟ್ ಇತ್ತ ಅವೆಂಚ ಅಗಳಿಗೆ ಅವೇ ಕರೆಗೆ ಅವೇ ಕರೆಗೆ ಅಂದ್ ಮಾಡಿ ಎರ್ಲು ಆತು ಬರ್ತು ಕರೆಕ್ಟ್ ಇತ್ತಾಗಲೇ ಅವೇ ಕರೆ ಅಂದಾಗಲೇ ಗೊತ್ತಿಜಾಂಡ ದಾದೆ ಒಂದು ಎರ್ಲು ಮೂಲು ಅನೌನ್ಸ್ ಆಯ್ಬೊಕ್ಕ ನಿಕ್ಲಿಗೆ ಕರೆ ಚೇಂಜ್ ಏನು ಗೊತ್ತಾಪಿನ ಕರೆಗೆ ಎತ್ತು ಬೋತಿದ್ ನಿಕ್ಲು ವಾ ಕರೆಕ್ಟ್ ಇರ್ಲು ಅಂದ್ ಗೊತ್ತ ಈತು ಈತು ಹೊರ್ತು ಬಣ್ಣಗಲ್ಲ ಆ ಕರೆಕ್ಟ್ ಆ ಇರ್ಲಿಲ್ಲ ಈ ಕರೆಕ್ಟ್ ಈ ಇರ್ಲಿಲ್ಲ ಅಂದ್ ಬಣ್ಣಗಲ್ಲ ಗೊತ್ತಾಪಜಿನ್ ಬಂಡ ಒಂದು ಪೂರ ಆಯ್ಬೊಕ್ಕ ಅತ್ತಿಗೆ ಏನ್ ಬಂಡ ಇನ್ನ ಕೇರ್ ಜವಾಬ್ದಾರಿ ಇತ್ತೆ ಕಡೆಕಲ ಎಂಜಿನ ಕತೆ ಓ ಕಡೆಕಲ ಎಂಜಿನ ಕತೆ ಬರೀತಿನ ಮಿಸ್ಟೇಕ್ ಪಣೊಂದು ಇರಮಲ್ಪ ಬರೆತ್ತಿನ ಮಿಸ್ಟೇಕ್ ಆತ ಅಕುಲು ಚೀಟಿದೆ ಎತ್ತು ಪೋಯಿ ನಾಕುಲೆತ್ತ ಎರ್ಲು ಕರೆಕ್ಟ್ ಇತ್ತಿನ ಅಂದತ್ತ ಬರೆತ್ತಿನ ಮಿಸ್ಟೇಕ್ ಇಂದ ಏರ್ ಬಂದ್ವಿ ನಾವು
ಅಗಲಿಗೆ ಅವೇ ಕರೆ ತೆಗಿತೀನಿಗೆ ಆ? ಅರೆ ಕತೆನ ಎರ್ಲು ಕರೆಕ್ ಬನ್ನಾಗ ಗೊತ್ತಾವಡ ಬುಡ್ಚಣ್ಣ ಅದೇ ಇತ್ತೆ ನಮ್ಮ ಚರ್ಚೆ ಬರಿತನ ಮಿಸ್ಟೇಕ್ ಅವಡು ಬೊಕ್ಕೊಂಜ ಅವಡು ಎರ್ಲು ಕರೆ ಟಿಪ್ಪುನಗೆ ಅಕ್ಲೆಗೆ ಅವೇ ಕರೆ ತಿಕ್ಕಿದ್ ಮಾಡ ಗೊತ್ತಾವಡ ಬೊಡ ಬುಡ್ಚ ಅಗಲಗಲಿ ತೆಗಿತೀನ ಕರೆಕ್ಟ್ ಇರ್ಲಿಂಗ್ ಗಿಡ ಏರು ಅಂದ ಮುಲು ಕರೆ ಈರ್ದೆತ್ತಿನತ್ತತಿ ಅವಂದು ಯಾಂದೆತ್ತಿನತ್ತತಿ ಅಪ್ಪಗ ಜವಾಬ್ದಾರಿ ರೈಕ್ ಒಂಜಿ ಕರೆ ಬರಿನಾಟ ಒಂದು ತೂಪುನಾಥ ಪುರುಸೋತಲಜ್ಜ ಅದೇ ಸಂಗಪು ಸಿದ್ದಕಟ್ಟೆ ಹೊಂಗಾರ ರೈತರು ಮೋಕ್ಷಿತ್ ಕಾಂತಣ್ಣ ಶೆಟ್ಟನೇರ್ಲು 1380 ಅಣ್ಣ ಸಮಾಸ ಬತ್ತಿನಕಲ್ಲ ಪದೋ ಕವಕಗಳ ಮಾಡಬೇಕಲ್ಲ ಬರಡು ಏರ್ ಬತ್ತಿರ ಕರೆಗೆ ಸಮಾಸ ಬತ್ತಿನಕಲ್ಲ ಬೈಜರತಿ ಅಕಲ್ ಬತ್ತಿ ಎರಡ ನಾಯರ್ ಇರಲಿಲ್ಲ ಎತ್ತೊನ್ಲಿ ನಾವ್ರದಿರ್ಲಿ ಗಿಡ ಒಂದು ಪೋಯಿನಿಗೆ ಯಾರು ಈತ ಅಡ್ಜಸ್ಟ್ಮೆಂಟ್ ಆದಲ್ಲ ಕೂಡ ಏರ್ ಮೊಗರು ಗೊತ್ತದ ಮಂದರ್ತಿಲ್ಲತ್ತಿ ಹನ್ನೊಂದು ಮಲ್ಲೆಜಿ ಇನ್ನು ಇಂಚೆನೆ ಇಪ್ಪಡು ತೊಂದರೆ ಏರಿಗೆ ದಾಯ ಪಣ್ಪು ಅಣ್ಣ ಮೊಗರು ಗೊತ್ತದಾಗಲು ಗಿಡ ಒಂದು ಪೋಯಿನ ನಮ್ಮ ಧರ್ಮೋಗ ಅಣ್ಣ ಪಾತ್ರ ಕಡಲೆ ಕುಡತ್ತಿರದಾಗಲ್ಲ ಪೇತ್ರಿ ಕನ್ನಡದಾಗಲ್ಲ ಉಳ್ಳಾರಣ್ಣ నేటి దానిలో సుధారణ లక్షణాలు ఇచ్చా ಅದೇ ಒಕ್ಕಡೆ ನಮ್ಮ ಪಾತಿರ್ದು ದಂಡ ಆಪುನ ಹಿಡ್ದು ಒಂದು ದೇರ್ನಲ್ಪ ಪೋಯ್ಜಿಂದ ಪೋಯಿನಟ್ಟಿ ದೇರೊಡ್ಗೆ ಒಂಜಿ ಕತೆ ಉಂಡು ಅವನ್ ಅಂಚ ಅದು ಒಯ್ಟೆ ಪೋಪುಣ ಐಟೆ ದೇರ್ರು ಪೋಡ ಅಣ್ಣ ಪೇತ್ರಿ ಕನ್ನಡದಲ್ಲ ಕಟೇಲು ಕುಡತ್ತಿರದಾಗಲ್ಲ ಉಳ್ಳಾರ ಬಲ್ಲದೇರ್ರೆ ನಕಲೆ ಇಂಕ್ಲೆ ಇದು ಪುರುಸೊತ್ತು ಬೋಡು ಪಂಡು ಪೋಯಿರು ಪುರುಸೊತ್ತು ಕೊರುಂಡು ಅಕ್ಲೆಗೆ ಅಕುಲ್ಲ ಬೈಜೇರು ಈ ಮೇಟಿ ಸಾಲ್ದೇರ್ಲ ಬೈಜ ಈ ಜವಾಬ್ದಾರಿ ಬರತ್ತೆ ಏರ್ ವಯಸ್ಸು ನಕಲು ఒక ಎಲ್ಲ ಪಣೊಂದು ಬರಲೈತೆ ಐಕಳದ ಕಂಬಳ ಬಾರಿ ತಡ ಅಂಡು ಬಲೆ ಮುಗುರು ಹೊತ್ತದಾಗಲ ಮಂದರ್ತಿ ಶಿವರದಾಗಲ ಬಲೆ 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 ಕರೆತಲೆ ಬಲೆ ಮುಗುರು ಹೊತ್ತದಾಗಲ ಬಲೆ ಕರೆತಲೆ ಬಲೆ ಅಣ್ಣ ಮೊಗ್ಗರು ಗೊತ್ತದಾಗಲ್ಲ ಬಲೆ ಅವಳು ತೊಂಡ ಆಪುಂಡ ಅಣ್ಣ ಬಲೆ ಮುಗುರು ಗೊತ್ತದಾಗಲು ದಾಳ ಕಟ್ಟ ನನಗೆಲ್ಲ ಒಂದು హలో హలో నమ్మడ మత పంటుండు జనకులు ఎంచా నీకు లెప్పుడు జోరు మల్పడు ఇజిన ఎరుతోకులు బర్ప చేరింది అదే జోరు మల్తుండ ఎరు ನಮ್ಮ ಮಮ್ಮಿ ಎರು ಜೋರು ಮಲ್ಪೆರೆ ಅದೇ ಪದ ಅರ್ಥ ಪೂರ ಹಾಕಲ್ಡನೆ
ಜವಾಬ್ದಾರಿ ಅಕಲಗಿಜ್ಜಪ್ಪಗ ಈತ ಪೊರ್ತೊಟ್ಟು ಪಕ್ಕ ಎರ್ಲೆಗೆ ಸಾಲೊಂದು ಪಣದೊಂದು ಕೂಡ ಬಲೆ ನಿಕುಲ್ದಾನೆ ಪಿದಾಯ ಉಂತೊಂದಿನಿ ಉಲಾಯ್ ಬಲೆ ಇನ್ನು ಮತ್ತೆ ಎಂಚಿನೇ ಎಂದು ಸಾಲದ ಪೊರ್ತೊಡು ಎಲ್ಲ ಕರೆತೊಲೆ ಬರೋದು ಗೊತ್ತು ಬೋಳ ಬರ್ಚಾಗ್ಲಾಗಿ ಓಕ ಕಂಬಳ ಮಾತ್ರ ಪೊರ್ಲುಡು ನಡತಂಡು ಮಾತಿನ ಸಾಕಾರ ಐತಂದು ಮಾತ್ರ ಕಂಬಳ ಅಂದ್ ಪಂಡು ಒರಿಯೋರಿನ ವ್ಯವಸ್ಥೆ ಎತ್ತವು ಅದೇ ಮೊಗರು ಗೊತ್ತೂರು ರಿಯಾನ್ ಶೆಟರ್ ನೇರ್ಲು ಕಾಂತಾಬರಿ ಕೆರೆಟ್ಟುಲ್ಲ ಬುಧವಾರ ಕೆರೆಟ್ಟು ಮಂದರ್ತಿ ಶಿರೂರು ಮುದ್ದುಮನೆ ಗೋಪಾಲ್ ನಾಯ್ಕರ್ ನೇರ್ಲುಲ್ಲ ಒಂಜಿ ಕಂಬಳ ಮಲ್ಪಡೋಣ ತಿಂಗಳಾನು ಗಟ್ಟಲೆ ಐತ ಪಿರೋಡು ಕೆಲಸ ಮಲ್ತದು ಅದೇ ಈ ವರ್ಷ ಕರೆತ ಬಗ್ಗೆ ಒಂತೆ ದೂರ್ಲು ಮಾತ ಉಲ್ಲ ಒಂದಲ್ಲ ಅಂದ ಅವು ಹತ್ತಂದು ನಮ್ಮ ಪಣ್ಪುಜ ಹ್ಮ್ ಅಂಡ ಹ್ಮ್ ಆ ಒಂದೇ ಕಾರಣ ಹೋಗುದು ಮಾತ ಆಪಿನ ಹತ್ತದೆ ಹ್ಮ್ ಕರೆ ಸರಿ ಇತ್ತಿನ ಜಾಗ ಇಡ್ಲ ತಡ ಪುನಃ ತಾತಂಡು ಅವನ್ ಬರ್ಪಿ ವರ್ಷ ಆಯ್ಕಳ ಕಂಬಳ ಸಮಿತಿ ಅಕಲ ಪಂಡದು ಕರೆನ ಎಂಚ ನಿರ್ಮಾಣ ಮಲ್ಪಡು ಒಂದು ಪಣ್ಪಿನದ ಬಗ್ಗೆ ಎಂಕುಲ್ಲ ಅಕಲ್ನ ಒಟ್ಟಿಗೆ ಇತ್ತೊಂದು ಬರ್ಪಿ ವರ್ಷದ ಕರೆತ ಒಂಜಿ ಪುರ್ಲು ತೂಲೆ ಅದೇ ಆಯ್ಕಳಡು ಪಣ್ಪಿನ ಕೊರತೆ ಆತನು ಹೊರತದ ಮಲ್ಪುನ ವ್ಯವಸ್ಥೆಡು ಕೊರತೆ ಆತಜಿ ಅವನ್ ನಮ್ಮಕ್ಕಳು ಗೊತ್ತಿದ್ದಾಣ ಇಂಚ ಮಾತ್ರ ಪರಿಸ್ಥಿತಿ ಆತನಂದು ಹ್ಮ್ ಪಣ್ಪಿನಕ್ಕಳಿಗೆ ಸೂಚನೆ ಕೊರ್ಪುನಕ್ಕಳನ್ನ ತೊಂದರೆ ಹಿಡದನ್ನ ಇಂಚ ಆದಿಪ್ಪರೆ ಯಾರು ಅದೇ ಬರ್ಪಿನ ವರ್ಷದ ಕಂಬಳಡು ಇಂಚಿತ್ತನ ಪರಿಸ್ಥಿತಿ ಮತ ಆವಂದು ಹ್ಮ್ ಈ ವರ್ಷದ ಮಟ್ಟಿಗೆ ಆತನ ಸುಧಾರ್ತೊಂದು ಪೋಡು ಹ್ಮ್ ಆ ಒಂದೇ ಕಾರಣಕ್ಕೆ ಎರಲು ಕರೆಕ್ ಬರ್ಪಿನ ತಡ ಮಲ್ಪೆರೆ ಬಲ್ಲಿ ಅತ್ತ ಬಲ್ಲಿ ತಡವರೆ ಬಲ್ಲಿ ಒಂಜಿ ತಿಂಗಳು 2 ತಿಂಗಳು ಕಂಬಳ ಸಂಘಟನೆ ಮಲ್ಪೆರೆ ಕಂಬಳ ಸಮಿತಿ ದಕ್ಕಲು ಕಂಬಳವರ ಶುರು ಆಯ್ಬೊಕ್ಕ ಎರ್ಲಿನ ಯಜಮಾನರನಕ್ಕಲು ಎರ್ಲಿನ ಒಟ್ಟಿಗೆ ಬತ್ತಿನಕ್ಕಲು ತೀರ್ಪುಗಾರರು ಮಾತೆರ್ಲ ಈ ಕಂಬಳ ಬೇಗ ಮುಗಿಪುನಲ್ಪ ಜವಾಬ್ದಾರಿ ವಹಿಸೋಣಕ್ಲು ಅದೇ ನೆಟ್ ಒರಿ ಜವಾಬ್ದಾರಿ ಕಮ್ಮಿ ಮಲ್ತನಲ್ಲ ತೊಂದರೆ ಆಪುಂಡು ಅನ್ನ ಮಂಜಿಟ್ಟಿಡು ಒಂತು ದಿನಗಳು ಒಂಚೂರು ಪಿರ ಉಂಟುಡಲ್ಪ ಬನ್ನಿ ಬಿಟ್ಟಿನ ಲೆತ್ತನಿ 2 ಪದಾಗಲ್ಲ ಬಿಟ್ರೆ ಮೊಗರು ಗುತ್ತು ರಿಷಿ ರಿಯಾನ್ ಶೆಟ್ಟರ್ ಕಾಂತಾಬರೇಡು ಮಂದರ್ತಿ ಶಿರೂರು ಮುದ್ದುಮನೆ ಗೋಪಾಲ್ ನಾಯ್ಕರ್ ಬುಧ ಬೆಡತೆ ಅನ್ನ ಕರೆ ಸರಿ ಉಂಡತ್ತ ಅಕ್ಲೆ ಗೊತ್ತುಂಡತ್ತ ಸರಿ ಒಂದು ಕಡೆಯಕ್ಕೆ ಎಂಚ ಬರ್ಪಣ ಬರಿಪನೆ ಎಂಚ ಬರಿತಿ ಅದೇ అక్కడ ఉంటుంది నీకు లెప్పలే నీకు లెత్తని ఆపోజిట్ ఐడియా పేరు మల్పలే బలి ఒట్టుబడి లెత్తని బుడ్డని బలి
ಹಲೋ ಓ ಓ ತಡಾತಿನ ಪಡೊಂದು ಇಪ್ಪನತ್ಯಾನು ಇದು ಪುಟ್ಟೆ ಬರೋದಿಲ್ಲ ರೀ ಹಾಂ ಸರಿ ಮಲ್ಪ್ಲಿ ಅಡಿಗೆ ಸರಿ ಮಲ್ಪ್ಲಿ ಬಿಡ್ತಾರೆ ಮೊಗರುಗುತ್ತೂರು ಶಿರಿಯಾನ್ ಶಟನೇರ್ಲು ಕಾಂತಾಬಾರೆಡ್ ಬುಧಾಬಾರೆಡ್ ಮಂದಾರ್ತಿ ಶೀರೂರು ಮುದ್ದುಮನೆ ಗೋಪಾಲ್ ನಾಯ್ಕರ್ನೇರ್ಲು ಕಾಂತಾಬಾರೆ ಕರೆತ್ತ ಕಾಂತಾಬಾರೆ ಕರೆತ ಕಾಂತಾಬಾರೆ ಕರೆತ ಮೊಗರುಗುತ್ತು ಋಷಿ ರಿಯಾನ್ ಶಟನೇರ್ಲು ಮೊಗರುಗುತ್ತು ಋಷಿ ರಿಯಾನ್ ಶಟನೇರ್ಲು 13:50. ಕಟೀಲು ಕುಡತ್ತೂರು ಕಿನ್ನೆಚ್ಚಲ ಪ್ರಸಾದ್ ಶೆಟ್ಟರ್ ಒಂಜ ನಂಬರ್ದಲ್ಲೂ ಕಾಂತಾಬಾರೆ ಕೆರೆಟುಲ್ಲ ಬುಧವಾರ ಕೆರೆಟೆ ಪೇತ್ರಿ ಕಣ್ಣಾರು ಮಹಾಬಲ ನಾಯ್ಕರ್ ನಿರ್ಲೋಲ್ಲ ಅಣ್ಣ ಮಾಳ ಆನಂದ ನಿಲಯದಾಗಲು ಬರಡು ಪದವ ಕರ್ನಾಟಕದಾಗಲು ಕರೆಕ್ಟುಳ್ಳೇರಣ್ಣ ಕಪ್ಪೆರೆ ಮಲ್ಪಲಿ ಪೆರುಮಲ್ಪಲಿ ರೆಡ್ಡ ಪದಾಗಲ್ಲ ಕಾಂತಾಬಾರೆ ಕೆರೆಟ್ಟು ಕಟೀಲು ಕುಡತ್ತೂರು ಕಿನ್ನೆಚ್ಚಿಲ ಪ್ರಸಾದ್ ಶೆಟ್ಟರ್ ಒಂಜ ನಂಬರ್ದ ನಾವರದಲ್ಲಿ ಇರಲಿಲ್ಲ ಬುಧವಾರ ಕೆರೆಟ್ಟು ಪೇತ್ರಿ ಕಣ್ಣಾರು ಮಹಾಬಲ ನಾಯ್ಕರ್ನ ನಾವರದಲ್ಲಿ ಇರಲಿಲ್ಲ ಬೂದಾಬರೆ ಕರೆ ಪೇತ್ರಿ ಕಣ್ಣಾರದಾಗಲೇ ಕಾಂತಾಬರೆ ಕಟೀಲು ಕುಡೆತ್ತೂರು ಕಿನ್ನಚ್ಚಿದಾಗಲೇ ಅನ್ನ ಅಡ್ಡಬಲಯದಾಗಲೇ ನಾವಿರದ ಎಲ್ಲಿನ ಸಾರ್ದ ಬೇರಿಕೆ ಅಡ್ಡಬಲಯದ ಒತ್ತಿಗೆ ಇಟ್ಬಿಡು ಐತೆ ಬೇರಿಕೆ ಬಲದು ಮಲ್ಲಡು ಸಮಾನ ಸಮಪತ್ನಾಗಲೂರು ಬರಡನ ಮಾಳದಾಗಲು ಬರಡು ಅಂದೆ ಪದವ ಕರ್ನಾಟಕದಾಗಲು ಉಳ್ಳೇರ ಅಂದ ಅಪ್ಪಂಡ ಅಡ್ಡಬಲಯದಾಗ ಬರಡು ತುಂಬು ಅಕ್ಕಲ್ ಬತ್ತೇರಿಂದ ನಾ ಬಲ್ಲದ ಮಲ್ಲಾಗಲೇನ್ ಬಿಟ್ಪಾಡು ಅಂದ್ ಅಣ್ಣ ಮಾಳ ಆನಂದ ನಿಲಯದಾಗಲೇ அண்ணா ஆர்கே மூணு பேர் வரப்பல அண்ணா ಆಪೋಸಿಟ್ ಅಡಿಗೆ ಪೇರು ಮಲ್ಪಲಿ ನಿಂಜೂರ್ದಾಗಲು ಬೆಳ್ಮಂದಾಗಲು ಉಳ್ಳೇರಾ ಯಶವಂತ್ರೆ ಬೇಯ್ತ ಸಾಲದಾಗಲೇ ಅಣ್ಣ ನಿಂಜೂರ್ದಾಗಲ ಬೆಳ್ಮಂದಾಗಲ ಉಳ್ಳರ ಪ್ರತಿ ಸರ್ತಿಲ ಆಜಾಜಿ ಪಂಡ ಆಪಂಡ
ಬರೀ ಬರೀ ಲೆತ್ತುನಿ ಕಟೀಲ್ ಕುಡಿಯತ್ತಿರ್ ಕಿನ್ನಾಚಿರ್ ಪ್ರಸಾದ್ ಶೆಟ್ರ್ ಒಂಜಿ ನಂಬರ್ ದಿಲ್ಲೋಲ ಪೇತ್ರಿ ಕಣ್ಣಲ್ ಮಾಬಲ್ ನಾಯ್ಕರ್ ಇರಲ್ಲ ಪ್ರತಿ ಸರ್ತಿ ಲಾಜಾಜಿ ಪಂಡ ಆಪನೊಂದು ಆಪಿನಕ್ಕನೆ ಬರೋಡ್ಚ ಅಲೆ ಕಟೀಲ್ ಕುಡತ್ತೂರ್ ಕಿನ್ನಾಚಿಲ್ದಾಗಲೆ ಕಾಂತಾಬಾರಡಿ ಪೇತ್ರಿ ಕನ್ನಡದಾಗಲೆ ಬುಧಾಬಾರಡಿ ಕಾಂತಾಬಾರ ಕರೆತ್ತ ಬತ್ತನ ಕಟೀಲ್ ಕುಡತ್ತೂರ್ ಕಿನ್ನಾಚಿಲ್ ಪ್ರಸಾದ್ ಶೆಟ್ರ್ ಒಂಜಿ ನಂಬರ್ದಲ್ಲೂ 1388 ನಿಂಜೂರು ಪುಷ್ಪ ನಿವಾಸ ಗುರುರಾಜ್ ಸಂಪತ್ ಕುಮಾರ್ ನೆರಳು ಬುಧವಾರ ಕಿರೀಟುಲ್ಲ ಕಾಂತಾಬಾರ ಕಿರೀಟ್ ಅನ್ನ ಶಶಿಧರ್ ಸಂತೋಷ್ ಸಮರ್ಥ್ ಕುಮಾರ್ ನೆರಳು ಬರಡು ಶಶಿಧರ್ ನೆಟ್ಲ ಮಕ್ಕರು ಕಂಚಲ ಯುವ ಬಾಂಧವರು ಒಂಜ ನಂಬರ್ದಲ್ಲೂ ಕಾಂತಾಬಾರ ಕಿರೀಟುಲ್ಲ ಬುಧವಾರ ಕಿರೀಟ್ ಬಿಳುವಾಯಿ ಕಂಡಿಗೆ ಬಾಳಿಕೆ ಮನೆ ಪ್ರೇಮಲತಾ ರತ್ನಾಕರ್ ಶೆಟ್ರನ 2ನೇ ನಂಬರ್ದಿರಲಿಲ್ಲ ನಿಂಜೂರು ಪುಷ್ಪ ನಿವಾಸದಾಗಲ್ಲ ಬೆಳ್ಮಂದಾಗಲ್ಲ ಅತೆ ಏಳನೇ ಸಾಲತೆ ಎರಡನೇ ಸಾಲ ನೆಟ್ಲ ಮಕ್ಕರ್ದಾಗಲ್ಲ ಬೆಳುವಾಯಿ ಕಂಡಿಗೆಲ್ಲ ಅಂದ ಆಯ್ತು ಬೆರಿಕ ನಿಂಜೂರದಾಗಲ್ಲ ಬೆಳ್ಮಂದಾಗಲ್ಲನಾ ನೆಟ್ಲ ಮಕ್ಕಾರ್ ಕಂಚುಳಿ ಯುವ ಬಾಂಧವ್ಯ ಒಂಜಿ ನಂಬರ್ ದಿರಲ್ಲ ಬೆಳುವಾಯಿ ಕಂಡಿಗೆ ಬಾಳಿಕೆ ಮನೆ ಪ್ರೇಮಲತಾ ರತ್ನಾಕರ್ ಶೆಟ್ರ್ 2ನೇ ನಂಬರ್ ದಿರಲ್ಲ ಬೂದಾ ಬರೆಕರೆ ಬೆಳುವಾಯಿಗೆ ಕಾಂತ ಬರೆಕರೆ ನೆಟ್ಲ ಮಕ್ಕಾರ್ಗೆ ಅಣ್ಣ ಮಾಳ ಆನಂದ ನಿಲಯದಾಗಲಿ ಬರೋಣ ಪದವ ಕರ್ನಾಟಕದಲ್ಲಿ ಕರೆಕ್ಟ್ ಉಳ್ಳಿರಣ್ಣ ಮಾಳದಾಗಲಿ ಬರಡು ಬಲ್ದ ಮಲ್ಲಗಲ್ ಬರ್ತಾರ ಒಂಜಿ ಪಾಲ್ದಾಗಲು ಉಳ್ಳಿರ ಮಾಳದಾಗಲಿ ಬರೋಡು ಇತ್ತೆ ಸಾಲು ನಾವ್ರದಲ್ಲಿ ಏನತೆ ಅನ್ನ ಮಾಳ ಆನಂದ ನೆಲದಾಗಲಿ ಪದವ ಕರ್ನಾಟಕದಾಗಲಿ ಉಳ್ಳೇರಿ ಮಾಳದಾಗಲಿ ಬರಡು ಬಲ್ಲೇನಾ ನೆಟ್ಲ ಮಕ್ಕರು ಕಂಚಲ ಯುವ ಬಾಂಧವರು ಒಂಜ ನಂಬರ್ ಬುಧವಾರ ಕಿರೀಟುಲ್ಲ ಕಾಂತಬರ ಕಿರೀಟುಲ್ಲ ಬುಧವಾರ ಕಿರೀಟ ಬಿಳುವಾಯಿ ಕಂಡಿಗೆ ಬಾಳಿಕೆ ಮನೆ ಪ್ರೇಮಲತಾ ರತ್ನಾಕರ್ ಶೆಟ್ರ್ 2ನೇ ನಂಬರ್ ಇರ್ಲಿಲ್ಲ ಇತ್ತೆ ಇರ್ಲೇನ್ ಪುದಾರ ಪಣ್ಣದು ಪೂರ ಅದು ಕುಡೋರ ಮೋನೆ ಓಡು ವೈಟ್ ಏರುಲ್ಲೇருந்து ಅದೇ ಅನ್ನಂದ್ ಯಶವಂತ ఒక ದಾಲಜಿನ ಕಡೆಗೆ ಬರ್ಬಣ ಏನೇ ಗೊತ್ತಂಡೆ ಅವು ಬರಹಗಾರರ ತಪ್ಪೊಂದು
ಕಾಂತಾಬಾರ ನೆಟ್ಲ ಮಕ್ಕಳದಾಗಲೆ ಬೂದಾಬಾರ ಬೆಳವಾಯಿ ಕಂಡಿಗೆ ಬಾಳಿಕೆ ಮನೆ ತಗಲೆ ಕಾಂತಾಬಾರ ಕರೆತ ಕಾಂತಾಬಾರ ಕರೆಟ್ ಬತ್ತನ ನೆಟ್ಲ ಮಕ್ಕಾರು ಕಂಚಲು ಯುವ ಬಾಂಧವರ ಒಂಜಿ ನಂಬರ್ದೆಲ್ಲು 1438 1444 ಅಣ್ಣ ನಿಂಜೂರ್ದಾಗಲ್ಲ ಬೆಳ್ಮಂದಾಗಲ್ಲ ಬಲೆ ನಿಂಜೂರು ಪುಷ್ಪ ನಿವಾಸದಾಗಲ್ಲ ಬೆಳ್ಮಂದಾಗಲ್ಲ ಬಲೆ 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 ಮಾಳದಗಲ್ ಬರ್ತಾರೆ ಯಶವಂದ್ರೆ ಇಜ್ಜಿ ಅನ್ನ ಮಾಳ ಆನಂದ ನಿಲಯದಾಗಲಿ ಬಲ್ಲುದಾಲ ವಿಭಾಗದ ವರ ಸಮ ಬರ್ತದ ಕುಡರದ ಸ್ಪರ್ಧೆಗೆ ನೀಗಲು ಬರಡು ಪದವು ಕರ್ನಾಟಕದಾಗಲೇ ಕರೆಕ್ಟ್ ಉಳ್ಳೇರಿ ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ರನ ಬಲ್ಲದ ಮಲ್ಲ ರಡ್ಡ ನಂಬರ್ದಲ್ಲಿ ಬರಡಾನ ಅನ್ನ ಬಲೆ ಅಣ್ಣ ನಿಂಜೂರ್ದಾಗಲ್ಲ ನಿಂಜೂರ್ದಾಗಲ ಬತ್ತಿದ್ದೀರ ಇಜ್ಜಿ ಬರಡು ತಡ ಮಲ್ಪುಜೇರಾಗಲೇ ಅನ್ನ ನಿಂಜೂರ್ದಾಗಲೇ ನಿಂಜೂರು ಪುಷ್ಪಾ ನಿವಾಸ ಗುರುರಾಜ್ ಸಂಪತ್ ಕುಮಾರ್ಲ ಬೆಳ್ಮನ್ ಸಂತೋಷ್ ಸಮರ್ಥ ಕುಮಾರ್ಲ ಅಣ್ಣ ನಿಂಜೂರ್ದಾಗ ತೋಜಾರಿಗೆ ಅಲ್ಪ ಕೇಳ್ದಲ್ಪ ಬೋಳರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಲದ ಒತ್ತಿರಲು ಕಾಂತಾಬಾರ ಕರೆಕ್ಟುಲ್ಲ ಬರ್ತೀರ ಆಯ್ತು ಉಳೆಪಾಡಿದಾಗಲ್ಲ ಸಾಲಿರ್ತೂರ್ದಾಗಲ್ಲ ಉಳ್ಳ ಯಶವಂತ್ರೆ ಉಳ್ಳಾರ ಉಳ್ಳೇರು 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 ಉಳ್ಳೇರತ್ತೆ ನಿಂಜೂರ್ದಾಗಲ್ಲ ಬತ್ತಿದ್ದೀರ ಉಳೆಪಾಡಿದಾಗಲ್ಲ ಅವೇನು ಬಿಡ್ಪಲೆ ಆಯ್ತು ಬಿರಿಕ ಅಡ್ಡಬಲ ಮಾತ ಉಳ್ಳೇರತ್ತ ಉಳ್ಳೇರು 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 ಇತ್ತ ಬೋಳಾರದ ಅಡ್ಡಬಲ ಎಲ್ಲ ಯಾರ ಒಂದಲ್ಲನ ಅಂದ್ ಕಾಂತಾಬಾರ ಕರೆಕ್ಟ್ ಬೋಳರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಲದ ಒತ್ತಿರಲಿಲ್ಲ ಬುಧವಾರ ಕೆರೆಟ್ಟೆ ಕೋಟ ಗಿಳಿಯರು ಹಂಡಿಕೆರೆ ವಸಂತ್ ಕುಮಾರ್ ಶೆಟ್ಟರ್ನ ಅಡ್ಡಪಲದ ಒತ್ತಿರಲಿಲ್ಲ ಬೋಳರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಲ ಇದ್ದ ಎಲ್ಲೂ ತಯಾರೊಂದಲ್ಲ ಅನ್ನ ಅಡ್ಡಪಲ ಇದ್ದ ಒತ್ತಿಗಿಡ್ಪಿನಾಗಲಿ ನಾವೆರ್ದೆಲ್ಲ ಸಾಲದ ಬೇರಿಕೆ ಬರಡು ಬಂತನಿಗಲಿ ಆಂಡಲ ಮಧ್ಯೋಡು ಬರ್ಪಾರು ಬತ್ತಿ ಪಕ್ಕ ಒಂಚೂರು ಜಾಲ್ದಿ ಮಲ್ತಾನೆ ನೆಡ್ಡೆ ಸಂದರ್ಭಡು ಒಂಜಿ ಪಾಲ್ದಾಗಲ್ಲ ಅಂದ ಏನು ಗೊತ್ತುಂಡೆ ನಮ್ಮ ನಾವೇರ್ದು ಎಲ್ಲೆಲ್ಲ ಸಾಲದ ಬೇರಿಕೆ ಬಲ್ಲೆ ಎಂದು ಮಾಡ್ಬಿಡು ಕೆಲವು ಸತಿ ಏ ಬಿ ಇತ್ತನಾಗಲ್ಲ ಒಂಜಿ ಸಹಜ ಅವಂದವ ಸಾಲ್ ಮುಗಿ ನನ್ನ ಅಡ್ಡ ಸಾಲ್ ಇಪ್ಪುನು ಸಾಲದ ಎಲ್ಲ ಬೆತ್ತರಿಡು ಉಲ್ಲತ್ತೆ ಪಂಡ ನಿಂಜೂರ್ದಾಗಲೇ ಅಂದಪ್ಪ ಗೊತ್ತಾನು ಇತ್ತ ನಿಂಜೂರ್ದಾಗಲ್ ಬತ್ತೇರಿಗೆನಾ ನಿಂಜೂರ್ದಾಗಲ ಉಳ್ಳಾರ ಅಣ್ಣ ಮಾಡೋದಾಗಲೇ ದಾನ ಕತ್ತ ನನಗಲ್ಲ
ಮಾಳ ಆನಂದ ನಿಲಯ ಶೇಖರ್ ಶೆಟ್ರ ಬಲದ ಮಲ್ಲೆಲ್ಲೋ ಪದವು ಕಾರಣಕ್ಕದಾಗಲು ಕರೆಕ್ಟುಲ್ಲೇರೆ ஒரு சமாசமத்து குடோரத்த ஸ்பர்ಧೆಗೆ நீங்கள் போறத்தಣ್ಣ ಬಿಡ್ತಾರೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ ಅಡ್ಡಪಲದ ಹೊತ್ತೇರ್ಲು ಹಾ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಅಡ್ಡಪಲದ ಹೊತ್ತೇರ್ಲು ಕರಿಣ ಕಮಲದ ಅಡ್ಡಪಲದ ವಿಭಾಗದ ಬಹುಮಾನ ಪಡೆಯನೆಲ್ಲೋ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಪತ್ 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 ಪತ್ತಲೆ ಏರ್ ಬರ್ತೀರಿ ಯಶವಂತ್ರೆ ಕೋಟಗಿಳಿಯರು ಹಂಡಿಕೆರೆ ವಸಂತ್ ಕುಮಾರ್ ಶೆಟ್ಟರ್ನ ಅಡ್ಡಪಲದ ಹೊತ್ತೇರ್ಲು ಬುಧವಾರ ಕರೆಕ್ಟುಲ್ಲ ಕೋಟಗಿಡಿಯಾರ ಹಂಡಿಕೆರೆ ವಸಂತ್ ಕುಮಾರ್ ಶೆಟ್ಟರಿನ ಅಡ್ಡಪಲ್ಲದೇರು ತಯಾರೊಂದಲ್ಲ ಈ ಸಾಲದ ಬೆರಿಕು ಒಂಜಿ ನಾಯರ್ದಲ್ಲಿ ಸಾಲ್ ಬಿಡ್ಪಾಲೆ ದಯ ಗೊತ್ತಂಡೆ ಪೂರ ಒತ್ತೇರ್ಲೇನೆ ಗಿಡ್ತೊಂದತ್ತ ನಮ್ಮನ್ನ ಸಾಲ ಆವಡತ್ತ 14ಗೆ ಬರೊಂದುಲ್ಲೇರು ರೌಂಡ್ ಮಲ್ಪ ರೌಂಡು ಅಗಲೆ ಕುಡರೆ ಪೋಟ್ ಇತ್ತೆ ಒತ್ತೆ ಕೊರ್ಪಾರ ಹೆಜ್ಜೆ ಅಂದ ಅಗಲಿಗೆ ಏನೊಂದುಲ್ಲೇರು ಅದೇ ಅಂಚ ಅಗಲೆ ಗಂಜಿ ಬೇಗ 14 ರೌಂಡ್ ಗಂಜಿ ಸ್ಪರ್ಧೆ ಬತ್ತಂಡ ಕಾಂತಾವರ ಕರೆಕ್ಟ್ ಪೆರಿಯಾವು ಗೊತ್ತು ಸತೀಶ್ ಗಟ್ಟಿಯಾಳ್ರನ್ನ ಅಡ್ಡಪಲಾಯದ ಹೊತ್ತೇರ್ಲಲ್ಲ ಜಲ್ದಿ ಮಲ್ಪುಡು ಹೊತ್ತೇರ್ಲು ಅಂದು ಒಂಚೂರು ಸಾಲ ಆಯ್ಬಕ್ಕೋ ಬರಡೊಂದು ಬಂತ ಅಂಡಲ್ಲ ಬತ್ತಾರ ಮಧ್ಯೋಡು ಜಲ್ದಿ ಮಲ್ಪುಡುತ್ತ ಅಂದ್ ಬಿಟ್ರೇನೆ ಹಲೋ ಹಲೋ ಬಲ್ಲದ ಮಲ್ಲೆಲ್ಲೂ ಆ ತಾರೀಕು ಬರೊಂದು ತೋಜೊಂದುಂಡು ಓ ಬಲ್ಲದ ಮಲ್ಲೆಲ್ಲೂ ಆ ತಾರೀಕು ಬರೊಂದು ಅಂದ್ ಬಿಡ್ತಾರೆ ಕೋಟಗಿಳಿಯರು ಹಂಡಿಕೆರೆ ವಸಂತ್ ಕುಮಾರ್ ಶೆಟ್ಟರ್ ಅಡ್ಡಪಲಾದ ಹೊತ್ತೇರ್ಲು ಕೋಟಗಿಳಿಯಾರು ಹಂಡಿಕೆರೆ ವಸಂತ್ ಕುಮಾರ್ ಶೆಟ್ಟರ್ನ ಕೋಟ ಕೋಟ ಗಿಳಿಯಾರು ವಸಂತ್ ಕುಮಾರ್ ಶೆಟ್ಟರ್ನ ಅಡ್ಡಪಲ ಇದೆಯಲ್ಲ ಯಶವಂತರ ಸಾಲ್ದೇರ್ನಲ್ಲಿತ್ತಾನೆ ಒಂಜಿ ಪಾಲ್ದಾಗ್ಲೂ ರೀ ಅಂದ ಪೆರಿಯಾವು ಗೊತ್ತದಾಗ್ಲೂ ರೀ ಅಗಲಿ ನಿಂಜಿ ಬಿಡ್ಪಾಡು ಸಾಲ್ದೇರ್ಲ ಸಾಲ್ದೇರ್ಲೆ ಅಂದಂದು ಅಣ್ಣ ಒಂಜಿ ಸಾಲ್ದೇರ್ಲ ಅಗಲಿ ಸಾಲ ಆಯ್ ಬಕ್ಕನೆ ಪಂತ ಒತ್ತೆಗಿಡ್ ಒಂಜಿ ರಡ್ಡು ಸಾಲು ನಾವ್ರದೆಲ್ಯ ಅವಾದ ಬಕ್ಕಲನಿಗೆಲ್ಲ ಒತ್ತೆಗಿಡಪ್ಲಿ ಅಂದಂದು ಅಣ್ಣ ಬಾರಿ ಪೊರ್ಲು ಒಟ್ಟು ಬಹುದೇ ಅಡ್ಡಪಲ ಇದಾಗಲ್ಲ ಸಾಕಾರ ಬಾರಿ ಶೋಕ್ ಕೊರೊಂದುಲ್ಲೆ ರೀ ಅಣ್ಣ ನಮ್ಕೊಂಚ ಸಾಲ ಒಂಜಿ ರಡ್ಡು ಬರಡತ್ತ ಇದು ಬೇರೆ ಸಮಾಸ ಮಾತನಾಗಲು ಇಲ್ಲೇ ರೀ
ಕನೆಕ್ಟರ್ ಸಿ ಪಿನ್ ಜನ ಗೊತ್ತಾಯ್ತು ಜನ ಪಂಪ ಪಿರಿಯವ್ ಗೊತ್ತು ಸತೀಶ್ ಕಟ್ಯಾಳ್ರಿ ಅದೇ ಸಂದರ್ಭ ಬಿಡಲಿ ರೀ ಅಂದ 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 ಅಂದ. ಕರಡಿ ಒಂಜಿ ಎರಡು ಮೂಜಿ ಕಮ್ಲಾಡು ಈ ಪೂರ್ತಗೂ ಸೆಮಿಫೈನಲ್ದ ಸ್ಪರ್ಧೆ ಕೆಲವು ಕಮ್ಲಾಡು ಕೆಲವು ವಿಭಾಗದಲ್ಲಿ ಫೈನಲ್ ಬತ್ತಿತ್ತ ಬಿಡ್ತೀರಿ ಪೆರಿಯಾವ್ ಗೊತ್ತು ಸತೀಶ್ ಕಟ್ಯಾಳ್ನ ಅಡ್ಡಬಲ್ಲ ಇದೆಯಲ್ಲ ಆ, ಪೆರಿಯಾವ್ ಗೊತ್ತು ಪೆರಿಯಾವ್ ಗೊತ್ತು ಸತೀಶ್ ಕಟ್ಯಾಳ್ರನ್ನ ನಿಂಜೂರು ಪುಷ್ಪ ನಿವಾಸ ಗುರುವಾಸ್ ಸಂಪತ್ ಕುಮಾರ್ ನೇರ್ಲು ಬುಧವಾರ ಕಿರೀಟುಲ್ಲ ಕಾಂತಾಬಾರ ಕಿರೀಟ ಬೆಲ್ಮಾನ್ ಸಂತೋಷ್ ಸಮರ್ಥ್ ಕುಮಾರ್ ನೇರ್ಲುಲ್ಲ ಬೆಳ್ಮಾನ್ ಸಂತೋಷ್ ಸಮರ್ಥ್ ಕುಮಾರೇಗ ಕಾಂತ ಬರಕರೆ ನಿಂಜೂರು ಪುಷ್ಪ ನಿವಾಸ ಗುರುರಾಜ್ ಸಂಪತ್ ಕುಮಾರೇಗ ಬೂದಾ ಬರಕರೆ ಈ ಸಾಲದ ಬೆರಿಕ ಉಳೆಪಾಡಿ ಬಡಗು ಮನೆ ತಗಲ ಸಾಲಿತ್ತರು ಪಂಜರಗೊಡಿದಾಗಲ್ಲ അതിന് ಬೆರಿಕ ಅಣ್ಣ ಉಳಪಡಿದಾಗಲಿ ಬರಡು ಕರೆತಲೆ ಬೆಲೆ ಲೆತ್ತು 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 ಅಗಲ್ ತಡ ಮಲ್ತೇರಿ ಅಡ್ಡ ಬಲ ಇದಾಗಲ್ಲ ಉಳ್ಳೇರು ಬಲ್ಲದ ಮಲ್ಲಾಗ ಉಳ್ಳೇರು ಅನ್ನಂದು ಉಲಾಯ್ ಅಡೆಮುಟ್ಟ ಬರ್ತದ ಉಲಾಯ್ ಬರ ಜಾಕಿನ ಮಲ್ತಾರ್ಡ ಕೂಡ ಅರ್ಧ ಗಂಟೆ ತಡ ಅವಂದ್ ಅವಂದ್ ಬುಧವಾರ ಕಿರೀಟ ನಿಂಜೂರು ಪುಷ್ಪ ನಿವಾಸ ಗುರುವಾಸ್ ಸಂಪತ್ ಕುಮಾರನ ನಾವರದಲ್ಲಿ ಇರಲಿಲ್ಲ ಕಾಂತಾಬಾರ ಕಿರೀಟ ಬೆಳ್ಮಾನ್ ಸಂತೋಷ್ ಸಮರ್ಥ್ ಕುಮಾರನ ನಾವರದಲ್ಲಿ ಇರಲಿಲ್ಲ ಪಿರಮಲ್ತ ರಟ್ಟ ಬಂದ ಒಟ್ಟು ಬೆಲೆ ಒಟ್ಟು ಬೆಲೆ ಪ್ರೇಮಲ್ ಪ್ಲೇ ಉಂತವರಾ ಬುಟ್ಟನೆ ಬನ್ನಿ ಲೆತ್ತನೆ ಬಲೆ ಒಟ್ಟು ಬಲೆ
ಬುಟನೆ ಆಪಿನಕ್ಕೆ ಬರೋಡು ರಟ್ಟಪಾಲ್ದಾಗಲ್ಲ ಬರ್ತಾಂಡು ನಿಂಜೂರು ಪುಷ್ಪಾನಿವಾಸ ತಗಲೆ ಬೆಳ್ಮನ್ ತಗಲೆ ಬುಟನೆ ರಟ್ಟಪಾಲ್ದಾಗಲ್ಲ ಸಾಕಾರ ಕೂರ್ಲಿ ಅಂದೆ ಬನ್ನ ಕೊಂಚೂರು ತಡ ಮಲ್ದೇರು ಒಂಜಿ ಬಾಲ್ದಾಗಲೆ ಹೋಗು ಬನ್ನ ಕೊಂಚೂರು ತಡ ಮಲ್ದೇರು ಅಂದ್ರೆ ಅಡ್ಡಪಲ್ಲ ಇದ್ದಾಗಲಿ ಮತ್ತೆ ಭತ್ತದ ಸಮಯನ ನಮ್ ಬಿಟ್ಟ ಸ್ಥಳ ತುಂಬಿಸಿ ಮಲ್ದ ಅಣ್ಣ ಉಳಪ್ಪಾಡಿ ಬಡಗು ಮನೆ ತಗಲು ಉಳ್ಳರ ಕರೆತಿಲ್ಲ ಬಲೆ ಬಲೆ ಕರೆತಿಲ್ಲ ಬಲೆ ಅಲ್ಪ ಹೊಸ ಕಾಯ್ದಿರ್ತೇನೆ ಅಪ್ಪಣ ಪಿರವಲ್ಪಲಿ ಅಣ್ಣ ಒಂಚೂರು ಸಾಕಾರ ಕೊರಡು ಬೆಳ್ಮಂದಾಗಲ್ಲ ನಿಂಜೂರ್ದಾಗಲ್ಲ ಬುಟನೆ ಐತೆ ಬಲ್ಲ ಲೆತ್ತನಿ ಸರಿ ಮಲ್ತಾನೆ ಅಡಿಗೆ ಬುಟ್ಟ ನೆಟ್ ಬಾಲ್ದಾಗಲ್ಲ ಬರ್ತಾನೆ ನೆಟ್ ಬಾಲ್ದಾಗಲ್ಲ ಅಲ್ಲೇ ನಿಂಜೂರು ಪುಷ್ಪಾನಿವಾಸದಾಗಲೆ ಬೂದಾ ಬಾರೆಡೆ ಬೆಳ್ಮನ್ ಸಂತೋಷ್ ಸಮರ್ಥ್ ಕುಮಾರ್ ಕಾಂತ ಬಾರೆಡೆ ನಾವರ್ದಲ್ಲಿ ಒಂದು ಸಾಲ್ ಮಲ್ತಾನವಾ ನಾವರ್ದಲ್ಲಿ ಒಂದು ಸಾಲ್ ಮಲ್ತಾನ ಬೂದಾ ಬಾರೆ ಕರೆತ್ತ
ಭೂದಾಬಾಯ ಕರಡಿ ಪತ್ನ ನಿಂಜೂರು ಪುಷ್ಪಾನಿವಾಸ ಗುರುರಾಜ್ ಸಂಪತ್ ಕುಮಾರ್ ನೆರಳು 13-03 13-1-2. ಉಳಿಪಾಟ ಪಡೆ ಪಣ ದೇವಕರ್ ಚೌಟ್ರಿ ಇರಲ್ಲ ಸಾಲಿತ್ರು ಪಂಜರ ಕೂಡ ಮೂರು ಇರಲಿಲ್ಲ. ಸಮ ಸಮ ತಗಲಿ ಬಿಡ್ಪಾರ ಅಡ್ಡಬಲ ಐತೆ ಪಣಪಿಲ ದೇಮಂಗಡಿ ಸುಜಿತ್ ಶೆಟ್ಟರ್ ನೇರ್ಲು ಅಡ್ಡಪಲದ ಒತ್ತಿರ್ಲು ಕಾಂತಾಂಬರ ಕರೆಕ್ಟುಲ್ಲ. ಮುನ್ಕೂರು ಬೋವಾಡ್ಕ ರವೀಂದ್ರ ಶೆಟ್ಟರ್ ಒಂಜ ನಂಬರ್ದ ಅಡ್ಡಪಲದ ಒತ್ತಿರ್ಲು ಬುಧವಾರ ಕರೆಕ್ಟುಲ್ಲ. ಹಲೋ ಓ ಓ ಇತ ಅಡ್ಡಬಲ ಇದ್ದಾಗಲ್ಲ ಒತ್ತೆಗೆ ಇಡ್ತಾ ಬೇಟಕ್ಕೆ ಒಂಜಿ ಸಾಲ ನಾವೇ ಎಲ್ಲಿ ಉಂಡು ಸಮ ಸಮ ಬೋತ್ನಗಲ ಐದು ಬಕ್ಕ ನಾವೇರ್ದ ಮಲ್ಲ ಸಾಲ ಅನ್ನ ನಾವೇರ್ದ ಮಲ್ಲ ನಿಜ ಮಾಡ್ರಗಲೆ ಉಡುಪಿ ಬಿಲ ದೇಮಂಗಡಿ ಸುಜಿತ್ ಶೆಟ್ಟರ್ ಅಡ್ಡಪಲದ ಒತ್ತಿರ್ಲು. ಹಾ ಪಣಪಿಲ್ ದೇಮಂಗಡಿ ಶ್ರೀತಿ ಶೆಟ್ರನ ಕಾಂತಾಬರ ಕರೆಕ್ಟ್ ಪತ್ರ ಪಣಪಿಲ್ ದೇಮಂಗಡಿ ಶ್ರೀತಿ ಶೆಟ್ರನ ಅಡ್ಡಬಲ ಇದೆಲ್ಲೂ ನಾಗರದ ಮಲ್ಲ ವಿಭಾಗದ ಸ್ಪರ್ಧೆಗೆ ಉಡುಪಿ ಬಯಲು ಸದಾನಂದ ಶೆಟ್ರ 20 ಪಾಂಡೆ ಬಾಡ ಪೂಜಾರಲ್ಲ ಬೋಳದ ಗುತ್ತು ಸತೀಶ್ ಶೆಟ್ರಲ್ಲ ಮಾಣಿಸ ಗೋಸಮನಿ ಉಮೇಶ್ ಮಾಬಾಲ್ ಶೆಟ್ರಲ್ಲ ಅಣ್ಣ ನಾಗರದ ಮಲ್ಲಿನ ಸ್ಪರ್ಧೆಗೆ ನಿಕ್ಕ ತಾರಿ ಪಡುವ ಗೇಟ್ ತಲ್ಪ ಬರಡು ಸಾಲ್ದೇ ಇರಲ್ಲ ಅಡ್ಡಬಲ ಇದ್ದಾನೆ ಅಡ್ಡಪಲದ ಹಾ ಜಲ್ದಿ ಜಲ್ದಿ ಮಾಡ್ಕೊಡು ಒತ್ತಿರ್ಲು. ಮುನ್ಕೂರು ಮಲ್ಲಾಡ್ಕದಾಗಲಿ ನಾವಿರದ ಎಲ್ಲೇ ವಿಭಾಗಡು ಒಂಜಿ ಸಾಲುಂಡು ಐನಿ ಬೆರಿಕ ಬಲ್ಲದ ಮಲ್ಲ ಸಮಾಸಮ ಬೊತ್ತನ ಒಂಜಿ ಸಾಲುಂಡು ಅಣ್ಣ ನಾವಿರದ ಮಲ್ಲ ಯಜಮಾನರಾಗಲು ದಯದೀದಿನಿಗಲು ಸ್ಪರ್ಧೆಗೆ ತಯಾರಾದ ಗೇಟ್ ದಾಡಿ ಒತ್ತಿರ್ಲು ಅಂದ್ ಉಡುಪಿ ಬೈಲೂರು ಸದಾನಂದ ಶೆಟ್ರ 20 ಪಾಂಡೆಲ ಬಾಡ ಪೂಜಾರುಲ್ಲ ಬೋಳದು ಗುತ್ತು ಸತೀಶ್ ಶೆಟ್ರ ಮಾಣಿಸ ಗೋಸಮ್ನೆ ಉಮೇಶ್ ಮಾಬಲ್ ಶೆಟ್ರಲ್ಲ ಮುಚ್ಚೂರು ಕಲ್ಗಡೆ ಕುಶಾಲ ಲೋಕೇಶ್ ಶೆಟ್ರಲ್ಲ ಐಕಳ ಪದ್ಮಶಾಮ ಪ್ರತೀಕ್ ಸುರೇಶ್ ಶೆಟ್ರಲ್ಲ ಕೃಷ್ಣಾಪುರ ನೋಡ್ಪಣೆ ಪರಮೇಶ್ವರ್ ಸಾಲ್ಯಾನ್ರಲ್ಲ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ಲ ಕೆಕ್ಕಪೆದ ಉಪಿರಂಗಲ್ ಶಿವಮ್ಮ ವೆಂಕಪ್ಪ ಗೌಡೆರ್ಲ 20 ಪಾಂಡೆಲ ಬಾಡ ಪೂಜಾರುಲ್ಲ ನಕ್ಲೆ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರಲ್ಲ ಸುಲ್ಯ ಕಾಂತಮಂಗಲ ಮುನ್ಕೂರು ಮುಲ್ಲಾಡ್ಕ ರವೀಂದ್ರ ಶೆಟ್ಟರ್ನ ಅಡ್ಡಬಲದ ಒಂಜಿನ ಬರ್ದ ಮುನ್ಕೂರು ಮುಲ್ಲಾಡ್ಕ ರವೀಂದ್ರ ಶೆಟ್ಟರ್ನ ಅಡ್ಡಬಲ ಇದ ಒಂಜನೇ ನಂಬರ್ದ ಮುನ್ಕೂರು ಮುಲ್ಲಾಡ್ಕ ಮಾಣಿಸ ಗೋಸಮನಿ ಉಮೇಶ್ ಮಾಬಲ್ ಶೆಟ್ರಲ್ಲ ಬೋಳದು ಗುತ್ತು ಸತೀಶ್ ಶೆಟ್ರಲ್ಲ ಎರ್ಮಾಲ್ ರೋಹಿತ್ ಹೆಗ್ಡೆರ್ಲ ಕೇಳ ಕಾಶಿಪಟ್ನ ಇಬ್ರಾಹಿಂ ಸಾಹೇಬ್ರಲ್ಲ ಅಣ್ಣ ನಾವಿರದ ಮಲ್ಲಿನ ಸ್ಪರ್ಧೆಗೆ ಬಲ್ಲದ ಮಲ್ಲನ ಹಲೋ ಓ ಸಾಲ ಯಶವಂತ್ರೆ ನಾವರ್ದಿಲ್ಲ ಉಳೆಪ್ಪಡಿ ಬಡಗುಮನೆ ದೇವಕರ್ ಚೌಟ್ರಿ ನೇರ್ಲು ಕಾಂತಾಂಬರ ಕರೆಕ್ಟುಲ್ಲ ಬುಧವಾರ ಕರೆಕ್ಟ್ ಸಾಲುತ್ತೂರು ಪಂಜರಕೋಡಿ ಮೋಹನ್ ಬ್ಯಾರ್ ನೇರ್ಲುಲ್ಲ ಬೂದಾಬರಕೆರೆ ಸಾಲೆತ್ತೂರು ಪಂಜರಗುಡಿ ಮೂನಿ ಬ್ಯಾರೆಗೆ ಕಾಂತಾಬರಕೆರೆ ಉಳೆಪ್ಪಾಡಿ ಬಡಗಮನೆ ದಿವಾಕರ್ ಚೌಟ್ರೆಗೆ ಬೆರಿಕು ಬಲ್ಲದ ಸಾಲು ಅಣ್ಣ ಇತ್ತ ಬೆರಿಕು ನಾವಿರದ ಮಲ್ಲನ ಸಾಲು ನಾವಿರದ ಮಲ್ಲನ ಯಜಮಾನಗಳು ಉಡುಪಿ ಬೈಲೂರದಾಗಲ 20 ಪಾನಿಲದಾಗಲ ಅಣ್ಣ ಸುರುತ ಸಾಲಿಗೆ ನಿಗಲು ಗೇಟದಲ್ಲಿ ಬತ್ತಾಯ ಹಾರಿಪಡು ಬೆರಿಕು ಬಲ್ಲದ ಮಲ್ಲ ಸಾಲು ಅಡ್ಡಪಲದ ಒಂಚೂರು ಪಿಡ ಅಂತೋಡು ಅಂದು ಅನ್ನ
ನಾವಿರ್ದ ಇಲ್ಲಿ ವಿಭಾಗಡು ದುಂಬದ ಹಂತకు ತೇರ್ಗಡೆ ಹತ್ತನ ಇರಲಿ ಯಜಮಾನಕ ದಯದೀದ್ ಅದೋಟು ಕರೆ ಬೊಕ್ಕ ಸಾಲ್ ನೀನೆ ಮಲ್ಪ ನೆಗಡಿ ತರಕ್ಕೆ ಜೋರ್ದು ಬಜ್ಜ ದಿವೊಂದು ಬರೋಲಿ ಉಳಿಪಾಡಿ ಬಡಕುನೆ ದಿವಕ್ಕ ಚೌಟರ್ಲ ಸಾಲಿತ್ತೂರು ಪಂಜರ ಕೊಡಿ ಮೋನಿ ಬ್ಯಾರಲ್ಲ ಅಲೆ ಉಳಿಪಾಡಿ ಬಡಕ ಮನೆ ತಗಲಕ ಅಂತ ಬಾರಡಿ ಸಾಲಿತ್ತೂರು ಪಂಜರ ಕೊಡಿ ತಗಲಬಹುದಾ ಬಾರಡಿ ಕಾಂತಾಬಾರ ಕರೆಕ್ಟ್ ಬತ್ತನ ಉಳೆಪಾಡಿ ಬಳಕಮನ ದಿವಾಕರ್ ಚೌಟರ್ನೆಲ್ಲು 13-22 ನಾವೆಲ್ಲಿ ವಿಭಾಗದ ಸಂಪತ್ತೋರ್ಮ ಜೊತೆಯಲ್ಲಿ ಕೂಟೋಡು ಬಾಲ್ ಪಡೆದಿದ್ದೇನೆ 14 ಜೊತೆಯಲ್ಲೂ ಕೂಟೋಡಿದ್ದಾರೆ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲ್ಬಕ್ಕ ಕರೆ ನಿರ್ಣಯ ಮಲ್ಪರ ಕಾಂತಾವರು ಬಂದೊಟ್ಟು ನಿಖಿಲ್ ಮೋಕ್ಷ ಬಿಜಾರು ನೆಟ್ಟ ಪರಪಡಿ ವಿಹಾನ್ ಸುರೇಶ್ ಕೋಟ್ಯಾನ್ರು ಉಡುಪಿಯಲ್ಲಿ ಇವರು 5 ದೇವಡಿಗರು ವೇಣೂರು ಮೂರ್ಕೋಟಿ ಗಣೇಶ್ ನಾರಾಯಣ್ ಪಂಡಿತರು ಪುತ್ತಿಗೆ ಜಲಗಳಲ್ಲಿ ಭಾಸ್ಕರ ಸುಂದರ ಕೋಟ್ಯಾನ್ರು ಬೆಳವಾಯಿ ಕಂಡಿಕ ಬಾಳಿಕೆ ಮನೆ ಪ್ರೇಮಲತ್ತು ರತ್ನಾಕರ್ ಶೆಟ್ರು ಕಲೈ ಕೊಂಬೆಲ್ ಗೊತ್ತು ಪ್ರಶಾಂತ್ ಜಾರಪ್ಪ ಪೂಜಾರು ಪಟ್ಟಮಡಿ ಸ್ಕಂದ ಚಂದ್ರ ಪೂಜಾರು ಅಚ್ಚಾಡಿ ಬಾಬು ರಾಜೇಂದ್ರ ಶೆಟ್ಟರ್ ಅಡ್ಡಪಲ ಹೋಗ್ತಿರ್ಲು ಆಲದ ಮೇಗಿನ ಮನೆ ಬಾಬು ರಾಜೇಂದ್ರ ಶೆಟ್ಟರ್ನ ಅಡ್ಡಪಲ ಹೋಗ್ತಾ ಇರ್ಲು ಆಲದ ಪದವು ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟರ್ನ ಆಲದ ಪದವು ವಾಲ್ಪಾಡಿ ಕೊಡಪಟ್ಟ ಮನ್ವಿತ್ ಗೋಪಾಲಾಚಾರು ಕುಕ್ಕುಂದೂರು ಬಸ್ಸಿ ದುರ್ಗಾನ್ಗಾರ್ ಲಾಸ ಕುಟ್ಟಿ ಶೆಟ್ರು ಅಡ್ಡಪಲದಾಗ ಒಂಜಿ ಸಾಲವಾಡೆ ನಾನು ಒಂಜಿ ಸಾಲವಾಡ ಆಗಲಿ ಕರೆಕ್ಟ್ ಇರತ್ತ ಚಿತ್ತಕಟ್ಟೆ ಹೊಂಗರಿ ಮೋಕ್ಷ ಕಾಂತಣ್ಣ ಶೆಟ್ರು ನೆಟ್ಲ ಮಕ್ಕಳು ಕಂಚಲ ಯುವ ಬಾಂಧವರು ಕಟೀಲ್ ಕುಡಿದ್ರು ಕಿನ್ನಾಚಿರ್ ಪ್ರಸಾದ್ ಶೆಟ್ರು ನಿಂಜೀರ್ ಪುಷ್ಪಾನೇಶ್ವರ ಗುರುರಾಜ್ ಸಂಪತ್ ಕುಮಾರ್ ಮಗರು ಗೊತ್ತು ರಿಷಿ ರಿಯಾನ್ ಶೆಟ್ರು ಉಳಿಪಾಡಿ ಬಡಕಮನೆ ದಿವಾಕರ್ ಚೌಟೇರ್ 14 ಜೊತೆಯಲ್ಲಿ ಯಜಮಾನರಾಗಲು ದಯದಿದ್ದ ಕರೆಬಕ್ಕ ಸಾಲ ನಿರ್ಣಯ ಮಾಡ್ಪಾರ ನಾವಿರ್ದ ಎಲ್ಲಿ ವಿಭಾಗದ ಯಜಮಾನರಾಗಲು ದಯದಿದ್ದ ಬಲೆ ಪದವು ಕರ್ನಾಟಕ ಫ್ಲೇ ಡಿಸೋಜರ್ ಅಡ್ಡ ನಂಬರ್ ಬುಧವಾರ ಕರೆಕ್ಟ್ ಇಲ್ಲ ಕಾಂತಾಬಾರ ಕರೆಕ್ಟ್ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ ಅಡ್ಡ ನಂಬರ್ ಇರಲಿಲ್ಲ 12:49 ಸಮಯ ಸಮಾಸಮ ಬರ್ತದೆ ಬಲ್ಲಮೂಲ ವಿಭಾಗದ ಕುಡರ್ತದ ಸ್ಪರ್ಧೆಗೊಳ್ಳೆರೆ ಬೂದಬಾರೆ ಕರೆಕ್ಟ್ ಪದವು ಕರ್ನಾಟಕ ಫ್ಲೇ ಡಿಸೋಜರ್ ಬಲದ ಮಲ್ಲ ಅಡ್ಡ ನಂಬರ್ ಇರಲು ಕಾಂತಾಬಾರ ಕರೆಕ್ಟ್ ಒಳ್ಳೆರೆ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ ಬಲದ ಮಲ್ಲ ಅಡ್ಡ ನಂಬರ್ ಇರಲು ನಕ್ರೆ ಹರೀಶ್ವರ ಈ ಕೈ ಕಬ್ಬಿಡೋಣ ಪದವು ಕರ್ನಾಟಕ ಫ್ಲೇವಿ ಡಿಸೋಜನ್ 2ನೇ ನಂಬರ್ದಿರಲಿಲ್ಲ ಮಾಳ ಆನಂದ ನಿಲಯ ಶೇಖರ್ ಶೆಟ್ಟರ್ 2ನೇ ನಂಬರ್ದಿರಲಿಲ್ಲ ஒரு சமாசம பத்தது 2ನೇ ಸ್ಪರ್ಧೆ ಇಡಲ್ಲ ಮಾಳದಗಲಿಗೆ ಕಾಂತಾಬಾರೆಕರೆ ಪದವು ಕರ್ನಾಟಕ ಬಿಗೆ ಬುಧಬಾರೆಕರೆ ಬಲ್ಪ ಕರೀರೆ ಒಂಜಿ ಪಾಲ್ದಾಗಲು ಪಗಾರ್ದಿರು ಕುಡೊಂಜಿ ಪಾಲ್ದಾಗಲು ಪಗರೊಂದು ಸಂದರ್ಭ ಬಿಡಲಿರು 72ನೇ ಇಸ್ವಿದ ಆಯ್ಕಳ ಭಾವದ ಕಂಬಳಡು ಫೈನಲ್ದ ಸ್ಪರ್ಧೆ ಹೊರ ಸಮಾಸಮ ಬರ್ತದೆ 2ನೇ ಸರ್ತಿಡು ಬಹುಮಾನ ಪಡೆತನ ನಿದರ್ಶನ ಉಂಟು ಮೇಲೂರು ರವಿವರ್ಮ ಜೈನರ್ ನೆರ್ಲಿಗಿಲ್ಲ ಪಲಿಮಾರೋಗಿದ ಕರೆ ನಾರಾಯಣ ದೇವಾಡಿಗರ್ ನೆರ್ಲಿಗಿಲ್ಲ 78ನೇ ಇಸ್ವಿದ ಆಯ್ಕಳದ ಕಂಬಳಡು ಫೈನಲ್ದ ಸ್ಪರ್ಧೆ ಸಮಾಸಮ ಬರ್ತದೆ ಪಚ್ಚಾಜ ಸೀನ ಮೂಲ್ಯರು ಪಲಿಮಾರೋಗಿದ ಕರೆ ಗಿಡ ಹೊಂದಿತ್ತಾರೆ ಸೂರ್ಯಗುತ್ತು ಶರತ್ ಕುಮಾರ್ ಜೈನ್ರು ಮೇಲೂರು ರವಿವರ್ಮೇರ್ನ ಎರ್ಲೇನ್ ಗಿಡದೇರು ಹೊಸ ಜವಣೆ ಹೊಸ ಕಮ್ಮಳಿಗೆ ಎಂಟ್ರಿ ಆಯ್ನ ಸೂರ್ಯಗುತ್ತು ಶರತ್ ಕುಮಾರ್ ಜೈನ್ರು ಐರ್ಲೆಂಡ್ ಗಿಡ ಹೊಂದಿದ್ದಾರೆ 2ನೇ ಸರ್ತಿಡೆ ಪಲಿಮಾರಾಗಿದ್ದ ಕರೆ ನಾರಾಯಣ ದೇವಾಡಿಗರ್ ನೇರ್ಲು ಆ ಸ್ಪರ್ಧೆನ ಹಾಕ್ಯ ಅಂಚ ಸಮಾಸಮ ಬರ್ಪುನ ಇಂಥ ತೀವ್ರತರ ಸ್ಪರ್ಧೆ ಇಡಲ್ಲ ದುಂಬುದ ದಿನಲ್ಲ ಸಮಾಸಮ ಸ್ಪರ್ಧೆಲು ಬತ್ತದ ಐಟ್ಲ ಒಂಜಿ ವಿಶೇಷತೆ ದಾದೈತನ ಪಂಡ ಪಲಿಮಾರಾಗಿದ ಕರೆಯದ ಒಂಜಿ ಏರುನು ಕೊರ್ತನಾರ ಮೇಲೂರು ರವಿವರ್ಮ ಜೈನರು ಮೇರು ಪಿರಾರೆಗೆ ಪಗರವು ಕೊರ್ತನೇರು 6ನೇರು ರಡ್ಡು ಇರ್ಲಿಕ್ಕೆ ಹೊಸ ಜವಣೆ ಒರಿ ಸೀನಿಯರ್ ಮೋಸ್ಟ್ ಗಿಡ ಬಣಗ್ಲಿತ್ತೇರು ಇನ್ನಿತ್ತ ದಿನ ಪದವು ಕರ್ನಾಟಕ ಫ್ಲೇವಿ ಡಿಸೋಜರ್ 2ನೇ ನಂಬರ್ದರ್ಲು ಬುಧವಾರ ಕರೆಕ್ಟ್ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ 2ನೇ ನಂಬರ್ದರ್ಲು ಕಾಂತಾಬಾರ ಕರೆಕ್ಟ್ ಉಳ್ಳೇರು
ಒಂತೇಳಿ ತುಗ ರಟ್ಟ ಪಲ್ದಕ್ಕಲ್ಲ ಬಳಿ ಹೊರ ರಟ್ಟ ಪಲ್ದ ಒಟ್ಟು ಬಳಿ ಮೋರ್ಲ ಗಿರೀಶ್ ಶಾಲ್ವೇರ ಅಟ್ಟಪ್ಪಳ ಓದ್ತಿರ್ಲು ಹಾ ಕರೆಕ್ಟ್ ಬರೋದು ಪಿಣರ್ಲು ಮೋರ್ಲಾ ಗಿರೀಶ್ ಆಳ್ವಾರ್ನ ಹೊರ ಒಂತೇಳಿ ರಟ್ಟ ಪಲ್ದಕ್ಕಲ್ಲ ಬುಧವಾರ ಕ್ರಿಕೆಟ್ ಪದವ ಕಾಡ್ಕ ಫ್ರೀ ಡಿಸೋಜರ್ನ 2ನೇ ನಂಬರ್ದ ಬಲದ ಮಲ್ಲ ಇಟ್ಲಲ್ಲ ಕಾಂತಾಬಾರಿ ಕ್ರಿಕೆಟ್ ಮಾಳ ಆನಂದ ನಿಲಯದ ಶೇಖರ ಎ ಶೆಟ್ಟರ್ನ 2ನೇ ನಂಬರ್ದ ಬಲದ ಮಲ್ಲ ಇಟ್ಲಲ್ಲ ಎನ್ನ ಬೆರಿಕಿ ನಾಯರದ ಮಲ್ಲರನ್ನ ಸಾಲು ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ಗಳ 20 ಪಾಣಿಲ ಬಾಡ ಪೂಜಾರ 2ನೇ ನಂಬರ್ದಿರ್ಲಿಲ್ಲ ಬಲದ ಮಲ್ಲರನ್ನ ಸಮ ಸಾಲದ ಬೆರಿಕೆ ನಾವಿರದ ಮಲ್ಲರನ್ನ ಸಾಲೆ ಯಾರಾದ್ರೂ ಬರೋದಾಗ್ಲಿ ನಾಯರದ ಮಲ್ಲರನ್ನ ಯಶಮಾರ್ನಾಗಲಿ ಗಮನಿಸೋಣ ಈ ಸಾಲದ ಬೆರಿಕೆ ಹೋದ್ರೆ ಇಲ್ಲಿ ಸಾಲಿಗೆ ತಯಾರಾವಡು ಒಂಜೆ ಪಾಲ್ದಗಳು ಮುಲ್ಪ ಇಜ್ಜರು ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ಗಳ 20 ಪಾಣಿಲ ಬಾಡ ಪೂಜಾರ 2ನೇ ನಂಬರ್ದಿರ್ಲಿಲ್ಲ ಬೋಳಗುತ್ತು ಸತೀಶ್ ಶೆಟ್ಟರ್ 2ನೇ ನಂಬರ್ದಿರ್ಲಿಲ್ಲ ಮಾಣಿ ಸಾಗೋಸ ಮನೆ ಉಮೇಶ್ ಮಾಬಲ್ ಶೆಟ್ಟರ್ 2ನೇ ನಂಬರ್ದಿರ್ಲಿಲ್ಲ ಸುರುತ 2 ಸಾಲಿಗೆ ನಿಗಲಿ ತಯಾರಾದಿ ಪೋಡು ಅಯ್ನ ಬೆರಿತು ಸಾಲದಾಗಲಿ ಪೂರ ರೆಡಿ ಪೋಡಣ ಕರ್ನಾಟಕ ಫಿಲ್ಮ್ ರಟ್ಟ ಪಾಲ್ದಕ್ಕಲ್ಲ ಬಿಡ್ರನೇನಾ ವರ ಉಂತಲೆ ಬಂಡೇರು ಮುಂತಲೆ ತುಗ ತುಗ ಪೆರಮಲ್ ಪ್ಲೇ ತುಗ ಪೆರಮಲ್ ರಟ್ಟ ಪಲ್ದಕ್ಕಲ್ಲ ಬಿಡ್ರನೆ ಆಪಿನಕ್ಕನೆ ಬರಡು ಬಿಡ್ರನೆ ರಟ್ಟ ಪಲ್ದಕ್ಕಲ್ಲ ಸಹಕಾರ ಕೊಡೋಣ ಅಣ್ಣ ಮಗಳು ಅಂತವೇರಿ ನಿಗಲೆತ್ತನು ಪದವ ಕರ್ನಾಟಕ ಫ್ರೀ ಸೂಚನೆ 2ನೇ ನಂಬರ್ದಿರ್ಲಿ ಬುಧ ಬಾರಕದೆ ಮಾಳ ಆನಂದ ನಿಲಯ ಶೇಖರ್ ಯಶ್ 2ನೇ ನಂಬರ್ದಿರ್ಲಿ ಕಾಂತಾ ಬಾರಕರೆ ಇದು ಬಿಡ್ರನತೆ ಬಿಟ್ರೆ ನಿಟ್ಟಪರಪಾಡಿದಾಗಲೇ ಬರೋಣ ನಿಟ್ಟಪರಪಾಡಿ ಪಟ್ಟೆ ಮಡಿಲೋಡ್ದಾಗಲೇ ಬರೋಡು ಕಲಾಯ ಕೊಂಬೆಲ್ದಾರ ಬರೋಣ ನಾ ಬರ್ದೆ ಎಲ್ಲಿರ್ಲೇನ ಸಾಲು ಬುಕ್ಕ ಕರೆ ನೀಡೆ ಮಾಡ್ತಾರೆ ಬರೋಡು ಮೊಗರುದಾಗಲಿ ಬರೋಡು ಮೊಗರು ಮತ್ತನ ಇಲ್ಲ ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ ಪ್ರತಿ ಸರ್ತಿಲ ಆಜಾಜಿ ಪಂಡ ಆಪಂಡ ಪ್ರೇಮಲ್ಪಲಿ ನಿಟ್ಟೆಪ್ಪರ ಪಾಡಿ ವ್ಯಾನ್ ಕೋಟ್ಯಾನ್ ಬರ್ತೀರಾ ಬರ್ತಾರೆ ಬಲ್ಲುದೆಲ್ಲರನ್ನ ಫ್ರೀ ಕ್ವಾರ್ಟರ್ ಫೈನಲ್ದ ಕಡೆ ಇತ್ತು ಸಾಲು ಪ್ರೇಮಲ್ ಪ್ಲೇ ಅಣ್ಣ ನಿಗಲ್ ಪ್ರೇಮಲ್ ಪ್ಲೇನಾ ಕಾಂತಾಬಾರಿ ಕಟ್ತಾಗಲಿ
ಬನ್ನಿ ಲೆತ್ತನೆ ಬುಟನೆ ರಡ್ಡು ಬಲ್ದಾಗಲ್ಲ ಪದವು ಕರ್ನಾಟಕದಾಗಲಿ ಬುಧ ಬಾರೆಕರೆ ಮಾಳ ಆನಂದ ನಿಲಯದ ಬೀರ್ಲಿಗೆ ಕಾಂತ ಬಾರೆಕರೆ ಆಪ್ ಜಿಡಾಡಿಗೆ ಪ್ರೇಮ ಮಲ್ಪಲೆ ಓ ಉತ್ತೋಂಡ ಆಪುಂಡ ಅತ ಬಲೆ ಲೆತ್ತನೆ ಬಲೆ ಲೆತ್ತನೆ ಬುಟನೆ ಪ್ರತಿ ಸರ್ತಿಲ ಆಜಾಜು ಪಂಡ ಆಪಣ ಒಂದು ಗಂಟೆ ಅಂತ ಹೇಳೋದಕ್ಕ ರಟ್ಟ ಬಲ್ದಾಗ ಗಂಟೆ ಅಂತ ಹೇಳೋದಕ್ಕ ಬಕ ಎದಾಗ ಅಪ್ಪನ ರಟ್ಟ ಬಲ್ದಾಗಲಿಲ್ಲ பொறுத்தான் நட்டுப்பால் கடைக்கு பார்த்து பொத்தானு ಕಾಂತವರ ಕರ್ತಗಳು ಚೂರು ಪರವಾಲ್ ಪ್ಲೇ ಉಂತಲೆ ಹಲೋ ಪದವು ಕರ್ನಾಟಕದಾಗಲೇ ಬುಧ ಬಾರಿ ಕರೆಕ್ಟ್ ಮಾಳನೆ ಆನಂದ ನಿಲಯದಾಗಲೇ ಕಾಂತ ಬಾರಿ ಕರೆಕ್ಟ್ ಸಮ ಬರ್ತದೆ ಎರಡನೇ ಸರ್ತಿದ ಸ್ಪರ್ಧೆಗಳಲ್ಲೇ ಬುಧವಾರ ಕರೆತ್ತ ಪದ
ಪದವುಕ್ಕ ನಡ್ಕ ಫ್ಲೇವಿಡಿ ಸೋಜರ್ನ 2ನೇ ನಂಬರ್ದಿರ್ಲು ಪದವುಕ್ಕ ನಡ್ಕ ಫ್ಲೇವಿಡಿ ಸೋಜರ್ನ 2ನೇ ನಂಬರ್ದ 12:53 12:68. ಭಾಗವಹಿಸ್ತಾ 14 ಜೊತೆ ಬಲ್ಲದ ಮಲ್ಲರ್ಲಿಡ್ ಭಾಗವಹಿಸಿನ 14 ಜೊತೆ ಬಲ್ಲದ ಮಲ್ಲರೆಡ್ ಎಡಮ ಜೊತೆ ಕೂಟೋಡೋರಿತಾರಣ ಕ್ವಾರ್ಟರ್ ಫೈನಲ್ ದ ಸಾಲ ನಿರ್ಣಯ ಮಲ್ಪರ್ಲ ಕರೆ ನಿರ್ಣಯ ಮಲ್ಪರ್ಲ ಪದವು ಕರ್ನಾಟಕ ಫ್ಲೇವಿಡಿ ಸೋಜರ್ನ 1ನೇ ನಂಬರ್ ತೆರಲಿನ ಪರವಾದ್ಲ ಪದವು ಕರ್ನಾಟಕ ಫ್ಲೇವಿಡಿ ಸೋಜರ್ನ 2ನೇ ನಂಬರ್ ತೆರಲಿನ ಪರವಾದ್ಲ ಪದವು ಕರ್ನಾಟಕ ಫ್ಲೇವಿಡಿ ಸೋಜರ್ ಮಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರನ 1ನೇ ನಂಬರ್ ತೆರಲಿನ ಪರವಾದ್ಲ ಮಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರನ 2ನೇ ನಂಬರ್ ತೆರಲಿನ ಪರವಾದ್ಲ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರ್ ಮಾಳ ಆನಂದ ನಿಲಯ ಶೇಖರ್ ಶೆಟ್ರ 1ನೇ ನಂಬರ್ ತೆರಲಿನ ಪರವಾದ ಮಾಳ ಆನಂದ ನಿಲಯ ಶೇಖರ್ ಶೆಟ್ರ್ ನೇರಭದ್ರ ಗುತ್ತು ಸುಂದರ್ ಶೆಟ್ರ್ ಮಾರೂರು ಬಿರ್ನೊಟ್ಟು ಅಶ್ವಿತ್ ಶೆಟ್ರನ 1ನೇ ನಂಬರ್ ತೆರಲಿನ ಪರವಾದ ಮಾರೂರು ಬಿರ್ನೊಟ್ಟು ಅಶ್ವಿತ್ ಶೆಟ್ರ್ ತುಂಬೆ ಮುಂಡಾಜೆ ಸದಾನಂದ ಪೂಜಾರ್ ಬಲ್ಲುದ ಮಲ್ಲಿರಿನ ಕ್ವಾರ್ಟರ್ ಫೈನಲ್ ದ ಸಾಲು ನಿರ್ಣಯ ಮಲ್ಪರ ಬರೋಡಣ ಹಲೋ ಹಲೋ ಓ ಅಂಚೆನೆ ಹಾ ಕಕ್ಕೆ ಪದವು ಪೆರಂಗಾಲ್ದಾಗಿಲ್ಲ ಹಾ ಇರುವೈಲು ಪಾಂಡಿಲ ಬಾಡ ಪೂಜಾರನ 1ನೇ ನಂಬರ್ ದಿರಲಿಲ್ಲ ಹಾ 4ನೇ ಸಾಲಿಗೆ ಬರೋಡಣ್ಣ ಸರಿ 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 ಕೃಷ್ಣಾಪುರಲ ಎರ್ಮಾಳ್ ಬೀಲ 5ನೇ ಸಾಲ ಹಾ ಏರ್ ಬರ್ತೀರಣ್ಣ ಅಡ್ಡ ಬಲದ ಗೊತ್ತಿರಲಿಲ್ಲ ಅಡ್ಡಬಲ ಇದ್ದಾಗಲ್ಲ ಅಣ್ಣ ಸಾಲದಾಗಿಲ್ಲ ದಾನೆಗೆ ಅಣ್ಣ ನಾಳೆ ಮಗ ಸಾಲದವರು ಒಂದೇ ಒಂದು ಪಾದಕ್ಕೆ ಎಲ್ಲ ಬಳಿಗೆ ಬಂದಿದ್ದಾರಣ್ಣ ಹಾ. ಒಂದು ಎರಡು ಮಕ್ಕಳು ಸಾಲ ಎತ್ತು ಬಂತ ಸರಿ ಒಂದೇ ಬಾಲ್ ಬರೋರು ಒಂಜಿ ಬಾಲ್ದಾಗಲೇ ಬತ್ತೀರಾ ಒಂದೇ ಒಂದು ಪಾದಕ್ಕೆ ಅಣ್ಣ ಮಲ್ಲೇಜ್ ಮಲ್ಲೇಜ್ ಒಂದು ಪುರ್ತಾನಾಗ ಬರುವಿರ ಅಣ್ಣ ನಮ್ಮ ಪನ್ಮುನ ನಮ್ಮನ ಕರ್ತವ್ಯ ಆತಿ ಬೋರ್ಡ್ ನಾನು ಸಾಲದ ಪುರ್ತಕ್ಕೆ ಬೋಡಣ ಬರ್ಪನ ಆಗಲಿಲ್ಲ ಒಂಜಿ ಕರ್ತವ್ಯ ಉಂಡವು ಅಣ್ಣ ಏತ್ ಪುರ್ತು ಬೋರ್ಡ್ ಬರಡು ವಾಲ್ಪಾಡಿ ಅಲಾಜೆ ಕಲ್ಯಾಣಪುರ ತೋನ್ಸೆ ಏನಣ್ಣ ಕಲ್ಯಾಣಪುರ ತೋನ್ಸೆ ಜ್ಯೋತಿಂ ಬ್ಲೂಯಿಸರ್ನ ಕಲ್ಯಾಣಪುರ ತೋನ್ಸೆ ಜಾಕಿಮ್ ಲೂಯಿಸರ್ನ ಐತೆ ಬತ್ತನೇರ್ಲು ಅಣ್ಣ 20 ಲಕ್ಷ ಬರ್ತೇವೆ ಉಡುಪಿ ಬೇಲೂರು ಲಕ್ಷ ಬರೋಡು ಏರಿ 20 ಬರ್ತಾರಾ 20 ಲಕ್ಷ ಬರ್ತೇವೆ ಹಾ ಅಗ್ಲಡ ಒಂಜಿ ಕೇಳ್ನೆ 4ನೇ ಸಾಲಿಗೆ ಬಿ ಇರ್ಲು ಬರೋಳಿ ಅಂದ್ ಎ ಇರ್ಲು ಕಕ್ಕೆ ಪದವಲ್ಲ 20 ಇಲ್ಲ 4ನೇ ಸಾಲಿಗೆ ಬರೋಡು ಹಲೋ ಓ ಅಗ್ಲ ಏರ್ತು ಸಾಲಿನಿಂದ 4ನೇ ಸಾಲಿಗೆ ಬರೋಳಿಯಾ ಲೆಪ್ಪು ಅಂಜಿನಿ ಅಣ್ಣ ಉಡುಪಿ ಬೇಲೂರು ಲಕ್ಷ 20 ಬಂದ ಬಲೆ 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 ಹಲೋ ಓ 4ನೇ ಸಾಲದಾಗ್ಲಿಗೆ ಗ್ಯಾಪ್ ಉಂಟಾಪಣಿಗೆ 5ನೇ ಸಾಲಿಗೆ ಬರೋದು ಹಾ ಕಕ್ಕೆ ಪದ ಪೆರಂಗಲ್ಲ 20 ಇಲ್ಲ 5ನೇ ಸಾಲಿಗೆ ಬರೋದು ಐದನೇ ಕಕ್ಕೆ ಸಾಲ ಪದವಾದಾಗ್ಲಿಗೆ 5ನೇ ಸಾಲಿಗೆ ಬರೋಡಣ್ಣ ಸರಿ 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 ಕಕ್ಕೆ ಪದವು ಪೆರಂಗಲ್ದಾಗ್ಲೆ ಈಗ 5ನೇ ಸಾಲಿಗೆ ಬರೋಡು
ಏರು ಉಡುಪಿ ಬೈಲೂರು ತಗಲಿ ಬತ್ತೇರೆ ಹಲೋ ಬರ್ತೇವೆ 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 ಬತ್ತೇರ ಮತ್ತೆ ಬಿರಿ ತಗಲಿ ಉಲ್ಲೇರ್ಗೆನಾ ಇರು ಬೋಳದ ಗುತ್ತಲ ಮಾಣಿ ಬರುವೆ ತಗಲ ಮಾಣಿಸ ಗೋಸಮ ತಗಲ ಅದೇ 16-17 ಇಸ್ವಿಡಿ ನಮ್ಮ ಕಂಬಳಾತಿಗೆ ಕಂಬಳನಿ ಆಪುಜಿಂದ ಬರಾಗ ಮಾತ ಇರ್ಲೇನಾಗಲ್ಲ ಒಂದೇ ಒಂಜಿ ಬೇಡಿಕೆ ಏರ್ ಬರ್ತಾರೆ ಮುಂಕೋಡು ಮೂಲಕ ರವೀಂದ್ರ ಶೆಟ್ಟನ ಎರಡನೇ ನಂಬರ್ ಅಡ್ಡ ಬಲ ಗೊತ್ತೇಳು ಮುಣಕೂರು ಮುಲ್ಲಡ್ಕ ರವೀಂದ್ರ ಶೆಟ್ಟನ ಮುಣಕೂರು ಮುಲ್ಲಡ್ಕ ನಿಗಿಲಿ ಎಂಚ ಪಂಡರ ಅಂಚಣ್ಣ ವಾ ಪೊರ್ತುಗು ಬರಡು ಬಣ್ಣ ಎಂಚ ಗಿಡ ಅಂಡಲವು ಕಂಬಳ ಒಂಜಿ ಆವಡು ಬಣ್ಣ ಅಪೇಕ್ಷೆ ಇತ್ತು ನಮಕ್ ಕಂಬಳ ನೀ ಆಪುಜಿಂದ ಪನ್ನ ಪೊರ್ತುಡು ಅಂಚ ಕಂಬಳ ಆಪುಂಡೇನು ಬಂದಾಗ ಪೊರ್ತುಡು ಇಂಚ ಎಂಗ್ಲಾತ ಎಂಗ್ಳು ಬರ್ಪ ನಿಗಿಲಿ ಏತು ಸರ್ತಿ ಬೋರ್ಡಲ್ಲಿ ಎತ್ತು ಪನ್ಲೆ ಎಂಗ್ಳು ಬತ್ತನ ಪೊರ್ತು ನಿಗಿಲಿ ಸ್ಪರ್ಧೆ ಮಲ್ಪಲೆ ಈ ನಮ್ಮನದ ಹಂತಗೂ ಬತ್ತದಾರ ಆ ದಿನ ಕೆಲವುದಾಗಲು ಪಂಡಿರು ಕಂಬಳನೇ ಆಪುಜಿನನ ಏರು ಪನ್ನಿ ನಿಗಿಲಿ ಕಂಬಳ ಆಪುನು ಒಂದು ಪನ್ನ ಪಾತ್ರಲ್ಲ ನಮಕೇಂಡ ಕೆಲವುದಾಗಲು ಅಂದಾಜು ಮಲ್ದು ಗುಟ್ಟುಡು ಪಂಡ ನಿತ್ತೇರು ಎಡ್ಡೆ ದುಡ್ಡಿಗೆ ನೀರ್ಲೇನು ಮಾರಲೆ ನನ ಕಂಬಳ ಆಪುಜಿ ಈ ನಮನಿದ ಪರಿಸ್ಥಿತಿ ಆನಿದ ದಿನ ಇತ್ತಂಡ ಇನಿತ್ತ ದಿನ ಒಂಜಿ ಲೆತ್ತು ಪನ್ನ ಪೊರ್ತುಡು ನಂಗೆ ಕರೆಕ ಬರ್ನಾಗ ಈತು ಪೊರ್ತು ಮಲ್ತಾಟ ಕಂಬಳ ಏರಿಗೆ ಕಂಬಳ ತೂಪನಾಗ್ಲೇಗ ಕಂಬಳ ಮಲ್ಪಾವನಾಗ್ಲೇಗ ಕಂಬಳದ ಎರ್ಲೇನಾಗ್ಲೇಗ ಎರ್ಲೇನ ಗಿಡಪ್ಪನಾಗ್ಲೇಗ ಎರ್ಲೇನ ಮಾತಾಪಡನಾಗ್ಲೇಗ ಲೆತ್ತನ ಪೊರ್ತುಡು ಕರೆಕ ಬರ್ನ ಅಂಚಿನ ಕರ್ತವ್ಯ ನಿಗ್ಲೆಗಲುಂಡು ಮಾಂತಿರ್ಲ ಸಬೆಟ್ಟುಗುಲು ಬಣ್ಣ ಬಂದಿರು ಕಂಬಳ ಬೇಗ ಅವಡು ಇಂಚ ಮಲ್ಪೋರ ಅಂಚ ಮಲ್ಪಲೇನು ಅಂಡ ಆ ಕರೆಕ್ ಬರ್ನೊಂಜಿ ಪೊರ್ತು ನಿಗ್ಲಿ ಸುರುಕು ಸರಿ ಮಲ್ತಲ್ಲೇ ಬೇಕಾದ ಪೂರ ಸರಿ ಆಪನ್ ಕರೆಕ್ಟ್ ತಾರ ಒಂದುಲ್ಲೇರಿ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ನಲ್ಲಿ ಬುಧ ಬಾರಕರ ಇರುವಲ್ ಬಾಣಿಲ ಬಾಡ ಪೂಜಾರ ರಡ್ಡ ನಂಬರ್ದರ್ಲೆಗೆ ಕಾಂತಾ ಬಾರಕರ ಇರುವಲ್ ಬಾಣಿಲ ಬಾಡ ಪೂಜಾರೇನ ರಡನೇ ನಂಬರ್ದ ನಾಯರ್ದ ಮಲ್ಲರ್ಲೆಗೆ ಬುಧ ಬಾರಕರೆ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ ನಾಯರ್ದ ಮಲ್ಲರ್ಲೆಗೆ ನೆತ್ತವರಿಗೆ ಬೋಳದ ಗೊತ್ತಗಳ ಮಾಡಿ ಸಾಗುವ ಸಮಯ ತಗಲ ಬರೋಣ ಗೇಟ್ದಾಲ್ ಪಣಿ ಕ್ಲಿಚ್ಚಾರು ಎರಡನೇ ಮತ್ತು ಗೇಟ್ದಾಲ್ ಬರೋಡು ಸಹಕಾರ ಕೊರಡು ನಾಯರ್ದ ಮಲ್ಲ ಸಾಲದವರು ಮಾತ್ರ ಸಾಲಗಳ ಗೇಟ್ದಾಲ್ ಪೈತನ್ನ ಬದಲಾವಣೆ ಅಂತ ಬಿಟ್ರೆ ಪಣಿ ಕ್ಲಿ ಎಡ್ಬೇಕು ನಾಯರ್ಬೇಕಾರ್ಲಿ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟಿನ ನಾವೇರ್ದ ಮಲ್ಲೂರಿನ ಬೂದಾಬಾರಿ ಕರೆಕ್ಟ್ ಇರುವಲ್ ಪಾಣಿಲ ಬಾಡ ಪೂಜಾರಿನ ಎರಡನೇ ನಂಬರ್ ನಾವೇರ್ದ ಮಲ್ಲೂರಿನ ಕಾಂತಾಬಾರಿ ಕರೆಕ್ಟ್ ನೆತ್ತಬೇರಿಕೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟಿನ ಎರಡನೇ ನಂಬರ್ ಮಾಣಿಸ ಗೋಸಮನೆ ಉಮೇಶ್ ಮಹಾಬಾರಿ ಶೆಟ್ಟಿನ ಎರಡನೇ ನಂಬರ್ ತಾರನ್ನ ಐತೆ ಬೇರಿಕೆ ಮುಚ್ಚೂರು ಕಲ್ಕಡದಕ್ಕಲ್ಲ ಐಕಳದಕ್ಕಲ್ಲ ತಾರವರು ನಾಯರ್ದ ಮಲ್ಲ ಸಾಲದೇರು ಹಲೋ ಓ ಲೈಟಿಂಗ್ ಶಾಮ್ಯ ಅಂದರ ಈ ತರಕ್ಕೆ ಬರೋಡಣ್ಣ ಇನಿ ಬೊಲ್ಪುಗು ಕಂಬಳ ಮುಗಿಯುನು ನನ್ನ ಉಮೇದಿಡಿ ತೆರೆ ಎರಡು ಬುಡುಪಾವನಾಗಲು ಕೋಡೆದ ದೊಮ್ಮುನು ಪೂರ ಅಲ್ಪದ ಎರಡು ಬುಡುಪಾವನ ಅಲ್ಪದ ಇನ್ನು ತಡೆತೊಂದೇರಿಗೆ ಇನಿತ್ತ ನಿದ್ರೆ ಗಜ್ಜಿರ್ದ ಆ ದೊಮ್ಮುನು ತಡೆತೋನ ರಾಬಜಿಗೆ ಅಲ್ಪ ನಿರೇಲದೊಂಜಿ ವ್ಯವಸ್ಥೆ ಅವಡು ಇರ್ಲೇನು ಬುಡುಪಾವನ ಗಂತ ತಡೆಗೆ ದುಂಬು ಕಣ್ಣಿಗೆ ಹಾಕೊಂಡು ಹಿಡಿದ ಹತ್ರ ಕಣ್ಣು ಬುಲಾರಾಬಜಿ ಪಾನೊಂದಿಲ್ಲೇರಿ ಆ ಕಡೆದ ತೀರ್ಪುಗಾರರ ಬತ್ತ ಮೂಲ ಪನ್ನೆ ಹಿಡಿದ ಹತ್ರ ನಿನ್ನ ಅನೌನ್ಸ್ ಮಾಡ್ಬೋದು ಕೂಡಲೇ ಆ ತಾರೀಕು ಬೋದ ನೀವು ವ್ಯವಸ್ಥೆ ಮಾಡ್ಬಿಡೋಣ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ನಲ್ಲಿ ಬುಧ ಬಾರಕರೆ ಇರುವೈಲು ಪಾಣಿಲ ಬಾಡ ಪೂಜಾರ ರಡ್ಡ ನಂಬರ್ದಲ್ಲಿ ಕಾಂತಾ ಬಾರಕರೆ ಇರುವೈಲು ಪಾಣಿಲ ಬಾಡ ಪೂಜಾರ ರಡ್ಡ ನಂಬರ್ದ ನಾವ್ರದ ಮಲ್ಲಿರ್ಲಿಗೆ ಬುಧ ಬಾರಕರೆ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ ನಾವ್ರದ ಮಲ್ಲಿರ್ಲಿಗೆ ಬೆಳೆ ರೆಡ್ ಬಾಲ್ ಪಿರ ಮಲ್ಪೆ ಒಟ್ಟಿಗೆ ಬಲೆ ಬುಡಿಯನ್ನು ಬೆಲೆ ಹಲೋ ಓ ಭಾಗವಹಿಸ್ತಾ ಇನ್ನು 29 ಜೊತೆ ನಾವರ್ದ ಇಲ್ಲಿರಲಿ 14 ಜೊತೆ ಕೂಟೋಡಿದಾರಣ ನಾವರ್ದ ಇಲ್ಲಿರಲಿನ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲ ಮೊಗರ್ಗುತ್ತು ರಿಷಿ ರಿಯಾನ್ ಶೆಟ್ಟರ್ಗಳ ಬೆಳವಾಯಿ ಕಂಡಿಗೆ ಬಾಳಿಕೆ ಮನೆ ಪ್ರೇಮಲತಾ ರತ್ನಾಕರ್ ಶೆಟ್ಟರ್ ಒಂಜಿನ ನಂಬರ್ ಇರಲಿಲ್ಲ ಪುತ್ತಿಗೆ ಜಲಗೋಳಿ ಭಾಸ್ಕರ ಸುಂದರ ಕೋಟ್ಯಾನರ ಒಂಜಿನ ನಂಬರ್ ಇರಲಿಲ್ಲ ಕಲಾಯ ಕೊಂಬೇಲ್ ಗುತ್ತು ಪ್ರಶಾಂತ್ ಜಾರಪ್ ಪೂಜಾರನ ಒಂಜಿನ ನಂಬರ್ ಇರಲಿಲ್ಲ ಪಟ್ಟೆ ಮಡಿಲೊಟ್ಟು ಸ್ಕಂದ ಚಂದ ಪೂಜಾರನ ರಡನ ನಂಬರ್ ಇರಲಿಲ್ಲ ನೆಟ್ಲ ಮಕ್ಕಾರು ಕಂಚಿಲ ಯುವ ಬಾಂಧವರನ ಒಂಜಿನ ನಂಬರ್ ಇರಲಿಲ್ಲ ಕಾಂತಾವರ ಬಾಂಧೊಟ್ಟು ನಿಖಿಲ್ ಮೋಕ್ಷಿತ್ ಪೂಜಾರನ ಒಂಜಿನ ನಂಬರ್ ಇರಲಿಲ್ಲ ವಾಲ್ಪಾಡಿಕೋಟ ಪಟ್ಯ ಮನ್ವಿತ್ ಗೋಪಾಲಾಚಾರ್ಯಗಿಲ್ಲ ಕಟೀಲ್ ಕೊಡೆತ್ತೂರು ಕಿನ್ನೆಚ್ಚಿಲ್ ಪ್ರಸಾದ್ ಶೆಟ್ಟರ್ನ ಒಂಜಿನ ನಂಬರ್ ಇರಲಿಲ್ಲ ಕುಕ್ಕುಂದೂರು ಬಸ್ಸಿ ದುರ್ಗಾನುಗ್ರಹ ಲಾಸ್ಯ ಕುಟ್ಟಿ ಶೆಟ್ಟರ್ಗಿಲ್ಲ ನಿಟ್ಟಪರಪಾಡಿ ವ್ಯಾನ್ ಸುರೇಶ್ ಕೋಟ್ಯಾನ್ರಿಗಿಲ್ಲ ನಿಂಜೂರು ಪುಷ್ಪಾನಿವಾಸ ಗುರುರಾಜ್ ಸಂಪತ್ ಕುಮಾರ್ ರೆಗಿಲ್ಲ ಉಳೆಪ್ಪಾಡಿ ಬಡಗುಮನೆ ದಿವಾಕರ್ ಚೌಟರಿಗಿಲ್ಲ ಬೀಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರಿಗಿಲ್ಲ ಉಡುಪಿಯಲ್ಲಿ ಊರು ಆಯ್ತು ದೇವಾಡಿಗೆರಿಗಿಲ್ಲ ಸಿದ್ದಕಟ್ಟೆ ಹೊಂಗಾರಿತ್ಲು ಮೋಕ್ಷಿತ್ ಕಾಂತಣ್ಣ ಶೆಟ್ರಿಗಿಲ್ಲ
ಬಲೆ ಇತ್ತ ಪನ್ಪು ಜೀವನಗ ಪೊರ್ಲು ನಾಲೆಲ್ಲ ಬಾರಿ ಪೊರ್ಲು ಬತ್ತು ಬಲೆ ನನ್ನ ಬುಡಿಯಲ್ಲಿ ಬರುಡು ಬಲೆ ಪಿರಾಲ್ ಪಿರಾಲ್ ರಡ್ಡು ಬಲ್ದಾಕ್ಲೆ ಪಿರಮಲ್ ಬಿಡು ಒಟ್ಟಿಗೆ ಬಲೆ ನಾವಿರ್ದ ಮಲ್ಲರನ್ನ ಸಾಲದ ಬೇರಿಕೆ ನಾಯರ್ದ ಎಲ್ಲರನ್ನ ಸಾಲನ ನಾಯರ್ದ ಎಲ್ಲರ ಯಜಮಾನರಲ್ಲಿ ಕರೆದೆತ್ತದ ಸಾಲು ನೀಡ ಮಲ್ತ ಪೋಯರು ನಾವಿರ್ದ ಮಲ್ಲರನ್ನ ಸಾಲದ ಬೇರಿಕೆ ನಾಯರ್ದ ಎಲ್ಲರನ್ನಾಗ್ಲಿ ಸಾಲಿಗೆ ತಯಾರವಳು ಬಲೆ ಬುಡ ಬುಡ ರಡ್ಡು ಬಲ್ದಾಕ್ಲ ಒಟ್ಟಿಗೆ ಒಟ್ಟಿಗೆ ಬಾರೆಕರೆ ಉಡುಪಿ ಬೈಲೂರ್ಗು ಕಾಂತಾ ಬಾರೆಕರೆ ಇರುವೆಲ್ ಪಾಂಡಿಲ ಬೀಗ್ ಹಲೋ ಉಡುಪೇರ ಲಕ್ಷಣ ಜಡ ಒಕ್ಕಡ ಅಂದಾಜ್ ಅಂದಾಜು ಮಾತ್ರ ಆತ ಓ ಸ್ವಾಭಾವಿಕ ಸಂದರ್ಭ ಅಂದ ಸರಿ ನಾವಿರ್ದ ಮಲ್ಲರನ್ನ ಸಾಲದ ಬೆರೀಕೆ ಹಾ ಅಡ್ಡ ಫಲ ಇದಿರಲಿಲ್ಲ ಒಂಜಿ ಸಾಲು ಉಂಡು ಐನು ಒಂಜಿ ಮಲ್ಪಡು ಬರಡು ಅಡ್ಡ ಫಲ ಇದೆ ಒಂಜಿ ಸಾಲದ ಬೆರಿಕೆ ನಾಯರ್ದ ಎಲ್ಲಿರನ ಸಾಲು ಮಲ್ಪಡು ಹಾ ನಾಯರ್ದ ಎಲ್ಲಿರನ ಸಾಲದ ಬೆರಿಕೆ ಬೊಕ್ಕ ಬಲ್ಲುದ ಎಲ್ಲಿರನ ಸಾಲ್ ಅನ್ನ ಮಾಳದಗ್ಲಿ ಬರೋಡಣ್ಣ ನೀರೇ ಬದರುತ್ತುದಲ್ಲಿ ಬರೋಡು ಬಲ್ಲುದ ಮಲ್ಲಿರ್ಲೇನ ಸಾಲು ಬೊಕ್ಕ ಕರೆ ನಿರ್ಣಯ ಮಲ್ಪರ ಬರೋಡು ನೂರಾರು ವರ್ಷ ಒಂಟಿ ಕೆರೆಟ್ ನಡತು ಈತನ ಕಂಬಳ ಐಕಳದ ಕಂಬಳ ಜೋಡು ಕರೆ ಅದು ಕಂಬಳ ಅದು ಆಧುನಿಕತೆದ ಕಂಬಳದ ಸ್ಪರ್ಶನ ಕೊಡ್ದು 45ನೇ ವರ್ಷದ ಕಂಬಳೋತ್ಸವ ನಮ್ಮಲ್ಲ ಆಧುನಿಕತೆದ ಕಂಬಳದ ಸ್ಪರ್ಶ ತಿಕ್ಕದು ಸರಿಸುಮಾರು 52 ವರ್ಷ ಆಯ್ನ ಬುಡಾಡೆ ಜಡ್ ಓಡಿ ಬಿಡ್ರ ಅಂಚ ಹೊತ್ತಂಡು ಬಿಡ್ರ ನೀವು ಎಂಗ್ಳು ಪಾತೆರು ಒಂದು ಪಾತೆರ್ನದಾನ ರಡ್ಡು ಜನಲ್ಲ ನಡುಟುಳ್ಳಿರು ಓಡಿ ಬಿಡುಬನಾಯ್ನ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರಿಗೆ ಬುಧ ಬಾರೆಕರೆ ಇರುವೆಲ್ ಪಾಂಡಿಲ ಬಡ ಪುಷರನರ್ಲಿಗೆ ಕಾಂತಾ ಬಾರೆಕರೆ ಬಲೆ ರಡ್ಡು ಬಲ್ಲ ಒಟ್ಟಿಗೆ ಬಿಟ್ಟಿಯನ್ನು ಬಲೆ ಲೆಪ್ಪಿ ಲೆಪ್ಪಿ ಬಲೆ ಅಣ್ಣ ಬೋಳ ತಗ ಬರ್ತೀರಿ ಮಾಣಿಸ ಗೋಸಮನ್ ತಗ ಬರೋಡು ಹಾಂ ಮಾಣಿಸ್ ಆಗೋಸಮನ ತಗಲಿ ಬರೋಡು ನೆಟ್ಟೆ ಪೋಯಿರು ಬರ್ರ ಯಾವ ಮಾಣಿಸ್ ಆಗೋದಾಗಲ್ಲ
ಒಂದು ಮಿನಿಟ್ ಬಿಡೋಚ್ಚಿ ಅವ ಒಂದು ಮಿನಿಟ್ ಬಿಡೋಚ್ಚಿ ಪನಂದೆ ಬಿಡೋಚ್ಚಿ ಅವ ಅದೇ ಅವ ಬುಡ್ಬುಜ ಹಾಂ ಬುಡುಬನ ಜಿಲ್ಲ 2 ಮಿನಿಟ್ ಬಿಡ್ಬಿಜಾರು ಇದು ಪನ್ಪೈತೆ ಚೂರು ಹಾಂ ಇರುವೈಲು ಪಾಂಡಿಲ ದಗ್ಲಿಗೆ ಬಂತ ಕಾಂತ ಬಾರೆಕರ್ ಉಡುಪಿ ಪೈಲೂರು ದಗ್ಲಿಗೆ ಬುದ್ಧ ಬಾರೆಕರೆ ಹಲೋ ಪನ್ಲೆ ಬುಡೋಲಿಯಾ ಇಂಜ ಬುಡಲಿ ಆಮೇಲೆ ಬುಡೋಲಿಕ್ಕ ಬುಡಲಿ ಹಾಂ ಸರಿ ಬುಧ ಬಾರೆಕರೆ ಉಡುಪಿ ಪೈಲೂರು ಸದಾನಂದ ಶೆಟ್ಟರ್ನಲ್ಲಿ ಕಾಂತ ಬಾರೆಕರೆ ಇರುವೈಲು ಪಾಂಡಿಲ ಬಾಡ ಪೂಜೆ ನಂಬರ್ ದಿರ್ಲಿ ಕಾಂತ ಬಾರೆಕರೆ ಇರುವೈಲು ಪಾಂಡಿಲ ಬಾಡ ಪೂಜಾರ 2 ನಂಬರ್ ದಿರ್ಲಿಗೆ ಬುಧ ಬಾರೆಕರೆ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ ನೆರ್ಲಿ ಕಾಂತ ಬಾರೆಕರುತ್ತ ಇರುವೈಲು ಪಾಂಡಿಲ ಬಾಡ ಪೂಜಾರನ 2ನೇ ನಂಬರ್ ದಿರ್ಲು 1191 ಹಲೋ ಓ ಭಾಗವಹಿಸಾಯಿನ 17 ಜೊತೆ ಬಲದ ಮಲ್ಲರ್ಲೇಡಿ ಎಡಮ ಜೊತೆ ಇರಲು ಕೂಟೋಡು ಸರಣ್ಣ ಕ್ವಾರ್ಟರ್ ಫೈನಲ್ ದ ಸಾಲ್ ಎಂಚ ನಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ 2ನೇ ನಂಬರ್ ದಿರ್ಲಿಗಿಲ್ಲ ಮಾಳ ಆನಂದ ನಿಲಯ ಶೇಖರ್ ಶೆಟ್ರನ 1ನೇ ನಂಬರ್ ದಿರ್ಲಿಗಿಲ್ಲ ಹಾಂ ಕಾಂತ ಬಾರೆಕರೆ ಮಿಜಾರ್ ಪ್ರಸಾದ ನಿಲಯ ಬೀಗ್ ಬುಧ ಬಾರೆಕರೆ ಮಾಳ ಆನಂದ ನಿಲಯ ಏಗ್ ಹಾಂ ಪದವು ಕಾನಡ್ಕ ಫ್ಲೇವಿಡಿ ಸೋಜರ್ನ 1ನೇ ನಂಬರ್ ದಿರ್ಲಿಗಿಲ್ಲ ನೀರೇ ಭದ್ರ ಗೊತ್ತು ಸುಂದರ್ ಶೆಟ್ರಿಗಿಲ್ಲ ಹಾಂ ಕಾಂತ ಬಾರೆಕರೆ ನೀರೇ ಭದ್ರ ಗೊತ್ತುಗು ಬುಧ ಬಾರೆಕರೆ ಪದವು ಕಾನಡ್ಕ ಏಗ್ ತುಂಬ ಮುಂಡಾಜೆ ಸದಾನಂದ ಪೂಜಾರಿಗಿಲ್ಲ ಮಾರೂರು ಬಿರ್ನೊಟ್ಟು ಅಶ್ವಥ್ ಶೆಟ್ರನ 1ನೇ ನಂಬರ್ ದಿರ್ಲಿಗಿಲ್ಲ ಕಾಂತ ಬಾರೆಕರೆ ಮಾರೂರು ಬಿರ್ನೊಟ್ಟು ಏಗೆ ಬುಧ ಬಾರೆಕರೆ ತುಂಬ ಮುಂಡಾಜೆಗೆ ಹಾಂ ನಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರನ 1ನೇ ನಂಬರ್ ದಿರ್ಲಿಗಿಲ್ಲ ಪದವು ಕಾನಡ್ಕ ಪ್ಲೇವಿಡಿ ಸೋಜರ್ನ 2ನೇ ನಂಬರ್ ದಿರ್ಲಿಗಿಲ್ಲ ಹಾಂ ಕಾಂತ ಬಾರೆಕರೆ ಮಿಜಾರ್ ಪ್ರಸಾದ ನಿಲಯ ಏಗೆ ಬುಧ ಬಾರೆಕರೆ ಪದವು ಕಾನಡ್ಕ ಬೀಗ್ ಹಾಂ ಬಲ್ಲುದ ಎಲ್ಲಿರ್ಲಿನ ಸಾಲದ ಬೆರಿಕೆ ಮುಗಿಲಿ ಸಾಲತಾ ಬಲ್ಲುದ ಎಲ್ಲಿರನ ಸಾಲದ ಬೆರಿಕೆ ಬಲ್ಲುದ ಮಲ್ಲಿರನ ಸಾಲ ಒಂದು ವೇಳೆ ಚೂರು ಬದಲಾವಣೆ ಬೋರ್ಡ್ ಅಂಡ ನೆತ್ತ ಮಿಡ್ಲಿಡ್ ಅಡ್ಡ ಫಲ ಇದಾಗಲಿ ಸಾಲ್ ಮಲ್ಪೋಣ ಎರ್ಲಿನಾಗ್ಲಿ ಬತ್ತು ಪನೋಡು ನಾವಿರದ ಮಲ್ಲಿರನ ಸಾಲದ ಬೆರಿಕೆ ನಾಯರದ ಎಲ್ಲಿರನ ಸಾಲ ನಾಯರದ ಎಲ್ಲಿರನ ಸಾಲದ ಬೆರಿಕೆ ಬಲ್ಲುದ ಎಲ್ಲಿರನ ಸಾಲ ಬಲ್ಲುದ ಎಲ್ಲಿರನ ಸಾಲದ ಬೆರಿಕೆ ಬಲ್ಲುದ ಮಲ್ಲರಿನ ಸಾಲ
ಬಲ್ಲದ ಮಲ್ಲಿರನಗಳಿಗೆ ಇಡುಪನಗಳಿಗೆ ಬದಲಾವಣೆ ಬೂಡೊಂದು ಇತ್ತಂಡ ಇಡೇಟ ಅಡ್ಡಬಲಾಯ್ದ ಸಾಲ್ ಮಲ್ವಣ್ಣ ಅಡ್ಡಬಲಾಯ್ದಾಗಲ್ಲ ಅಣ್ಣ ನಾಲ್ಕು ಅಡ್ಡಬಾರ್ದಾಗಲ್ಲ ಬೋಳವತ್ತು ಸತೀಶ್ ಶೆಟ್ಟರ್ 2ನೇ ಮತದಾರರ ಮಲ್ಲೂರು ಕಾಂತಾಬಾರ ಕರೆಕ್ಟ್. ಹಾ ಮಾಣಿಸ ಗೋಸಮನೆ ಉಮೇಶ್ ಮಾಬಾಲ್ ಶೆಟ್ಟರ್ 2ನೇ ಮತದಾರರು ಬುಧವಾರ ಕರೆಕ್ಟ್. ಬುಧವಾರಕರೆ ಮಾಣಿಸಾ ಗೋಸ್ವಾಮಿ ಉಮೇಶ್ ಮಾಬಲ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ಕಾಂತಾಬಾರಕರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ನೆತ್ತಬೇರಿಕೆ ಮುಚ್ಚೂರು ಕಲ್ಕೊಂಡ ಕುಶಾಲ ಲೋಕೇಶ್ ಶೆಟ್ಟರ್ ಐಕಳ ಪದ್ಮಶ್ಯಾಮ ಪ್ರತೀಕ್ ಸುರೇಶ್ ಶೆಟ್ಟರ್ ದಾಳಾಡು ಹಾ ಮುಚ್ಚೂರು ದಾಖಲು ಬರ್ತೇವೆ ಐಕಳ ದಾಖಲು ಬರೋಡು ಐಕಳದಲ್ಲಿ ಬರೋಣ. ನಾನು ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ಕಾಂತಾಬಾರಕರೆ ಮಾಣಿಸಾ ಗೋಸ್ವಾಮಿ ಉಮೇಶ್ ಮಾಬಲ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ಬುಧವಾರಕರೆ ನಾರ್ ಪಗಾರಿಯರಾ ನಾಲ್ ಪಗಾರ ಗಂತ್ರ ಬತ್ತು ಅಂತ ಹಾ ನನ್ನ ರೊಟ್ಟು ಬಿಡ್ರಾನಿ ನಾನೊಂದು ಸುತ್ತು ಬಿಡುವೇನೆ ಆಂಡ ಬಲೆ ಹಾ ಬಲೆ 2 ವರ್ಷಕ್ಕೆ ಪಿರಾಲ್ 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 ಕೃಷಿನೇ ನಂಬುದು ಬದುಕುರಂಚಿನ ಜನಕುಲ್ ನಮ್ಮ ತುಳುನಾಡ್ದಾಗಲೇ ಕೃಷಿಕ ಬಂಧುಲ್ನಾಗಲಿ ಆದಿ ನಡೆದು ಇರ್ಲಿನ ಸಾಂಕದ ಉಳುಮೆ ಮಲ್ತೊಂದು ಕಂಬಳವನ್ನು ಆಚರಣೆ ಮಲ್ತೊಂದಿತ್ತನಾಗಲಿ ಬಹುಶಃ 99% ಜನಲ ತುಳುನಾಡದ ಕೃಷಿಕ ಬಂಧುಲೆ ಆ ಇರ್ಲಿನ ಮಿತ್ತಿ ಪ್ರೀತಿ ಇತ್ತನಾಗಲಿ ಕೆಲವು ಜನ ಬ್ಯಾಂಕ್ ಬ್ಯಾಲೆನ್ಸನ್ನು ಲೆಕ್ಕ ಮಾಡೋದು ಈ ಪೇರು ಬ್ಯಾಂಕ್ ಡೆಪಾಸಿಟ್ ಮಲ್ತದೆ 1,55,00,000 ಡೆಪಾಸಿಟ್ ಆಂಡು ಬರ್ಪೇರ್ಸ ಕೂಡ 15 ಲಕ್ಷ ಆ್ಯಡ್ ಆಂಡು 1,25,00,000 ಬ್ಯಾಂಕ್ ಬ್ಯಾಲೆನ್ಸನ್ನು ಲೆಕ್ಕ ಪಾಡ್ನಾಗಲಿ ಇತ್ತಂಡ ನಮ್ಮ ಕಂಬಳದ ಯಜಮಾನರಾಗಲಿ ಇರ್ಲಿನ ಲೆಕ್ಕ ಪಾಡ್ನಾಗಲಿ ನಮ್ಮ ಏತೋರ್ಸಿ ಇರ್ಲಿನ ಕಟ್ಟದ ಸ್ವತಃ ಒಂದು 80% ಜನ ನಲ್ಲ ಪೊರ್ಲುದ ಇಲ್ಲಿ ಕಟ್ಟದ ಏರ್ ಪೊರ್ಲುದ ಕಿದೆ ಕಟ್ಟದೇರು ಪೊರ್ಲುದ ಇರ್ಲಿನ ಸಾಂಗದ ಕಂಬಳ ಕುಟ್ಟೋಡು ಪಾಲು ಪಡೆಪೇರೆ ಏತ್ ವರ್ಷ ನಮ್ಮ ಕಂಬಳೋட ಪಾಲು ಪಡೆ ತಂದು ಲೆಕ್ಕ ಪಾಡಿರು ಬುಂಡ ಬ್ಯಾಂಕ್ ಅಕೌಂಟ್ ನಮ್ಮ ದುಡ್ಡು ಏತೊಂದು ಲೆಕ್ಕ ಪಾಡಿದ್ಯಾರು ಅಂಚಿನ ಇರುತ್ತೆ ಯಜಮಾನರಾಗಲಿ ನಮ್ಮಡ ಪೊಲ್ಲೇರು ಕಂಬಳ ನಿರಂತರವಾದ ನಡಪಡು ಕಂಬಳ ಒಂಜಿ ಶಿಸ್ತದ ಕೂಟ ಆಡುದನವ ನಮ್ಮ ಮಾತೆರ್ಲ ಪ್ರಯತ್ನ ಮಲ್ತೊಂದಿಲ್ಲ ಆಂಡ ಆ ಪೊರ್ತುಗು ಸರಿಯಾದ ಒಂಜಿ ಕರೆಕ್ಟ್ ಬರ್ನ ನಿಯಮ ನಿಗಿಲು ಪಾಲಿಸಾವುಡು ಒಂದು ಮಾತ ಯಜಮಾನರಾಗಲಿಡ್ಲ ವಿನಂತಿ ಮಲ್ತಾನ ಕಾಂತಾಬಾರೆ ಕರೆಕ್ಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ 2ನೇ ನಂಬರ್ದಿರ್ಲೇಗ ಬುಧವಾರ ಕರೆ ಮಾಣಿಸಾ ಗೋಸ್ವಾಮಿ ಉಮೇಶ್ ಮಾಬಲ್ ಶೆಟ್ಟರ್ 2ನೇ ನಂಬರ್ದಿರ್ಲೇಗ ಮತ್ತೆ ಬೇರೆ ಮುಚ್ಚೂರು ಕಲ್ಕಡದಾಗಲ ಐಕಳ ಪದ್ಮ ಶ್ಯಾಮ ಪ್ರತೀಕ್ ಸುರೇಶ್ ಶೆಟ್ಟರ್ ಐನ ಬೇರೆ ಕೃಷ್ಣಾಪುರ ನಡುಮನೆ ತಗಲ ಎರ್ಮಾಲ್ ಬಿ ಆನಂದ ಗೌಡ್ರು ಒಲ್ಲಾರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನಿರ್ಲಿಕ್ಕೆ ಕಾಂತಾಬಾರಕರೆ ಮಾಣಿಸಾ ಗೋಸ್ವಾಮಿ ಉಮೇಶ್ ಮಾಬಲ್ ಶೆಟ್ಟರ್ನಿರ್ಲಿಕ್ಕೆ ಬುಧವಾರಕರೆ ಕಾಂತಾಬಾರೆಡ್ ಬೋಳದ ಗುತ್ತು ಬಿ ಬುಧವಾರಕರೆಟ್ ಮಾಣಿಸಾ ಗೋಸ್ವಾಮಿ ಬಿ ಉಡುಪೆರ 75 ವರ್ಷ ಪ್ರಾಯ ಕರಿಂಡಲ್ಲ ರಾತ್ರಿ ಇಡೀ ನಿದ್ರೆ ಕಜ್ಜಿರ್ದು ರಿಕ್ಷಡ ಕಾರ್ಡ ಓಲಾಂಡ ಅಂತೆ ನಿದ್ರೆ ಮಂತದು ತೀರ ಬತ್ತದ ಕಂಬಳ ತೂಪು ನಾವು ದುಮ್ಮೇದುಂಡತೆ ಅವಕ್ಕೆ ಕಂಬಳದ ಒಂದು ಪ್ರೀತಿ ಅಂತಾರೆ ಕೆಟ್ಟವರು ಬೆಳಿಲಿಕ್ಕೆ ಸಾಧ್ಯ ಆದರೆ ಉಳಿಲಿಕ್ಕೆ ಸಾಧ್ಯ ಇಲ್ಲ ಒಳ್ಳೆಯವರನ್ನು ತುಳಿಬೋದು ಆದರೆ ನಾಶ ಮಾಡಲಿಕ್ಕೆ ಆಗೋದಿಲ್ಲ ಆದರೆ ಒಳ್ಳೆಯವರಿಗೆ ಒಳ್ಳೆ ಕಾಲ ಇದೆ ಅನ್ನೋದನ್ನ ನಾವು ಕಂಬಳದಲ್ಲಿ ಕಂಡುಕೊಂಡಂತ ಸದ್ಯ ಈ ಮಣ್ಣಿನ ಈ ಪುಣ್ಯ ಭೂಮಿಯಲ್ಲಿ ನಾವು ಉತ್ಸವವನ್ನು ಆಚರಣೆ ಮಾಡ್ತಾ ಇದ್ದೇವೆ ಒಟ್ಟಿಗೆ ಅಂತಾಳೆ
ಬಲೆ ಪಿರಾಲ್ ಪಿರಾಲ್ ರಟ್ಟು ಬಾಲ್ದಕ್ಕಲ ಒಟ್ಟಿಗೆ ಬರೋದು ಒಂಜೇ ಲೆಕ್ಕ ಬರೋದು ಏರು ಉಂತೋಡು ಬನ್ನಾಗ ಒಂಜಿ ಸೆಕೆಂಡ್ ಏರು ಉಂತಾಗ ಕೊರೋಡು ವಾ ಏರು ಪಿರೋಂಡು ಬಿಟ್ಪಣ್ಣ ಎತ್ತೊಂಡಿರು ಬಲೆ ಪಿರಾಲ್ ಪಿರಾಲ್ ಪಿ ಒಟ್ಟಿಗೆ ಒಟ್ಟಿಗೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ಕಾಂತಾ ಬಾರೆಕರೆ ಮಾಣಿ ಸಾಗುವ ಸಮನೆ ಉಮೇಶ್ ಮಾಬಲ್ ಶೆಟ್ಟರ್ ನಿರ್ಲಿಗೆ ಬುದ್ಧ ಬಾರೆಕರೆ ಬುದ್ಧ ಬಾರೆಕರೆ ಮಾಣಿ ಬೀಗ ಕಾಂತಾ ಬಾರೆಕರೆ ಬೋಳದ ಗುತ್ತು ಬೀಗ ವಾಯ್ ಬುಡಪರ ಬಲೆ ರಟ್ಟು ಬಾಲ್ದಕ್ಕ ಒಟ್ಟಿಗೆ ಬಿಡಿಯೋದು ಮೇಲೆ ಗಂತ ವೈದ್ಯರ ಬತ್ ಬರೋದಿಲ್ಲ ವಿಜಯಣ್ಣ ಬಾತು ಉಂತಾನ ಬರ್ತು ತುನಗೆಗಳು ಬಿಡ್ತಾರೆ ಬುಡಪನ ಅಂದಾಜು ಹಿಡಿತಾರೆ ನಂಚ ಮೆಲ್ಲ ಬರ್ತಾರೆ ಈ ಸ್ವಾಭಾವಿಕ ಸಂದರ್ಭ ಶುರುವಾಣ ಒಂಜಿ ಬಾಲ್ದಕ್ಕಲ ಬಲೆ ಅಣ್ಣ ಪಿರವಾಳ್ ಪುರಾಟ ಬಾಲ್ದಕ್ಕಲ ಏರು ಉಂತೋಡು ಬನ್ನಾಗ ಉಂತಾದು ಕೊಡಲೆ ಪತವಂಡ ಬಂಡೆ ಆಪಿಜಿ ನಿಕ್ಕಳೆಲ್ಲ ಗೊತ್ತುಂಡು ಬಲೆ ರಟ್ಟು ಬಾಲ್ದ ಒಟ್ಟಿಗೆ ಬಿಡಿಯೋಳು ಮೇಲೆ ಉಂತೋಡು ಬನ್ನಾಗ ಗಂತಲು ಒಂಜೆ ಪಿರಂತಲೆ ಬುಡ್ಪಾನಲ್ಲಿ ಎತ್ತೊಂಡು ಬರುತ್ತಾ ಬಲೆ ಒಟ್ಟಿಗೆ ಗುಂಪಿನ ಒಟ್ಟಿಗೆ ಬಿಡೋಳು ಬಲೆ ಲೆಪ್ಪಿ ಲೆಪ್ಪಿ ಬಲೆ ಒಟ್ಟಿಗೆ ಲೆಪ್ಪಿ ಲೆಪ್ಪಿ ಅಣ್ಣ ಏರು ಉಂತೋಡು ಬನ್ನಾಗ ಒಂಚೂರು ಉಂತಾದು ಕೊಡ್ಲೆ ಓ ಮೂಲ ಅಂತ ದುಮ್ಮದು ಬೋಂಡ ಆಪಡ ಉಂತಾದ ಪಂಪಿಜೋರು ಓ ದುಂಪಣ್ಣ ಪಂಡ್ರ ಆಪಿಜತೆ ಅಗಲೇ ಗೊತ್ತಿರೋದು ವಿಜಯಣ್ಣ ರಡ್ಡು ಜನ ಉಂತಾ ಕೊಡ್ಲೇರು ಹಲೋ ಓ ಕೋರ್ ದಟ್ಟಡು ಒವ್ರು ರೆಫ್ರಿನಾಗಲ್ಲ ಇಜ್ಜಿ ರಡ್ಡು ಜನ ಬುಡುಪನಾಗಲ್ಲ ಪಳಗದನಾಗಲ್ಲ ನಮ್ಮ ಬುಡ್ಕ ನನಗೆ ಎರಡು ಜನ ಕೈ ಒಟ್ಟು ಬುಡುಪೇರು ಅಂದು ಒಂದಲ್ಲ ಯಾವ್ ನಾನು ದಾದ ಕತೆ ಉಂತಾರೆ ಒಟ್ಟಿಗೆ ಕಾಂತಾ ಬಾರಕರೆ ಬೋಳದ ಗುತ್ತುಗು ಬುಧ ಬಾರಕರೆ ಮಾಣಿ ಸಾಗು ಕಾಂತಾ ಬಾರಕರುತ್ತ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ 2ನೇ ನಂಬರ್ದಿರ್ಲು ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ 2ನೇ ನಂಬರ್ದ 1191 1206 ಬಲೆ
ಮುಚ್ಚೂರು ಕಲ್ಕುಡೆ ಕುಶಲ ಲೋಕೇಶ್ ಶೆಟ್ಟಿನ ನಾವೇಂದ್ರ ಮಲ್ಲೂರಿನ ಕಾಂತಾಬಾರ ಕರಿಟ್ ಐಕಳ ಪದ್ಮಶ್ಯಾಮ ಪ್ರತೀಕ್ ಸುರೇಶ್ ಶೆಟ್ಟಿನರು ಬುಧವಾರ ಕರಿಟ್ ಅಣ್ಣ ಐಕಳ ಹಾಕಲು ಮುಚ್ಚೂರು ಹಾಕಲು ಹೊತ್ತು ಕರೆಕ್ಟ್ ಇಲ್ಲ ಐಕಳ ಹಾಕಲು ಬರೋಡು ಮುಚ್ಚೂರ್ಕಲ್ ಕೂಡ ಕುಶಲ ಲೋಕೇಶ್ ಶೆಟ್ಟರ್ನರ್ಲು ಕಾಂತಾಬಾರೆ ಕರೆಕ್ಟ್ ಐಕಳ ಪದ್ಮಶ್ಯಾಮ ಪ್ರತೀಕ್ ಸುರೇಶ್ ಶೆಟ್ಟರ್ನರ್ಲು ಬುಧಬಾರೆ ಕರೆಕ್ಟ್ ಬುಧಬಾರೆ ಕರೆ ಐಕಳ ಪದ್ಮಶ್ಯಾಮ ಪ್ರತೀಕ್ ಸುರೇಶ್ ಶೆಟ್ಟರನ ಕಾಂತಾಬಾರೆ ಕರೆ ಮುಚ್ಚೂರ್ಕಲ್ ಕೂಡ ಕುಶಲ ಲೋಕೇಶ್ ಶೆಟ್ಟರ್ನ ಆವೃತ ಮಲ್ಲಿರ್ಲಿ ನನ್ನ ಬೆರಿಕ ಕೃಷ್ಣಾಪುರ ನಡುಮನೆ ಪರಮೇಶ್ವರ ಸಾಲಿ ಅಂದ್ರಲ್ಲ ಎರ್ಮಾಲ್ ರೋಹಿತ್ ತೆಗ್ದ್ರೆ ರೆಡ್ಡನೇ ನಂಬರ್ ದೊರಲ ತಾರಾಡು ಉಳ್ಳೇರಲ್ಪ ಎರ್ಮಾಲ್ ಆ ಕೃಷ್ಣಾಪುರ ತಗಲಿ ಬರೋಣ ಕೃಷ್ಣಾಪುರ ನಡುಮನೆ ತಗಲಿ ಬರೋಡು ಎರ್ಲು ಒಂಜಿ ಚೂರು ಆಮೆ ಇಟ್ಟು ಇತ್ತಂಡಲ್ಲ ಎರ್ಲೇನಾಗಿಲ್ಲ ಪೈಕಿದೆ ಒರಿ ಕರೆಕ್ಟ್ ಬತ್ತು ತೋಡಣ ರೆಡಿ ಉಲ್ಲ ರೈ ಜನ ಗೊತ್ತಾವ ದುಂಬುದ ದಿನ ಒಂಜಿ ಸರ್ತಿ ಲೆಪ್ಪುನಾಗ ಗೇಟ್ ದಲ್ಪ ಬತ್ತುತ್ತೇದೆ ಬಿಡ್ರನೇನಾ ಅತ್ತಪ್ಪ ಬೊಕ್ಕದಾದಾಗೆ ಇದು ಭತ್ತನಾತ್ರಿ ಹಾಕ್ಲಿ ಬತ್ತದಾತನ ಕಲತಲೆ ಭತ್ತನಾತ್ರಿ ಇರು ಎರ್ಮಾಳದಾಗಲ ಅತ್ತ ಮುಚ್ಚೂರಲ್ಲ ಐಕಳಲ್ಲ ಆ ಕಾಂತಾಬಾರಕರ ಮುಚ್ಚೂರ್ಕಲ್ ಕೂಡ ಕುಶಲ ಲೋಕೇಶ್ ಶೆಟ್ಟರ್ನರ್ಲೆಗೆ ಬುಧಬಾರಕರ ಐಕಳ ಪದ್ಮಶ್ಯಾಮ್ ಪ್ರತೀಕ್ ಸುರೇಶ್ ಶೆಟ್ಟರ್ನರ್ಲೆಗೆ రెండు వాళ్ళకి నేర్పడండి ಈ ಪುರ್ತುಗಳು ಮಾಡಪ್ಪ ಕೊಳಕ್ಕಿರುವತ್ತೂರು ಅಶೋಕ್ ಕೋಟೆ ಅಂದ್ರು പക്ഷെ കൂടെ ലാത്തോട് ಬಿದ್ದಾರ್ದು ಇನಿ ಈ ಕಂಬಳದ ಪುರ್ತುಗಳು ನಮ್ಮನ ಕಂಬಳ ಕುಟ್ಟೋಡು ಪಾಲ್ಪಡೆ ಒಂದಲ್ಲ ಶೀತ ಅಶೋಕ್ ಕೋಟೆ ಅಂದ್ರೆಗೆ ಸಮಸ್ತ ಕಂಬಳ ಅಭಿಮಾನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತಂದಿಲ್ಲ ಅಂಚನೆ ಕಟ್ಪಾಡಿ ಕಂಬಳದ ಒಬ್ಬ ಸುಧಾರಣೆದಾರ ಅಮರ್ನಾಥ್ ಈ ಪುರ್ತುಡು ನಮ್ಮಡಪ್ಪ ಕಂಬಳ ಕುಟ್ಟೋಡು ಪಾಲ್ಪಡೆ ಒಂದಿಲ್ಲ ಶ್ರೀಯುತ ಅಮರ್ನಾಥ್ ಮೇರೆಗಿಲ ಸಮಸ್ತ ಕಂಬಳ ಅಭಿಮಾನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತಂದಿಲ್ಲ ಬಲೆ ಲಡ್ಡು ಬಲ್ಲ ಬಿಡಿ ಬಲೆ ಬಲೆ ಉಂಟಲ್ಲ ಅವ್ರಿಗೆ ಅಂತ ಉಂತಾರೆ ಅಣ್ಣ ಎರ್ಮಾಲ್ ತಗ ಬರ್ತೇವೆ ಕೃಷ್ಣಾಪುರ ನಡುವಂತ ಬರೋಡು ಅಣ್ಣ ಬಲಿ ನಾಯರ್ದ ಮಲ್ಲರ್ನ ಸಾಲದ ಬೇರಿಗೆ ಅಡ್ಡಬಲ ಇದ್ರಲ್ಲ ಒಂಜಿ ಸಾಲ ಅಡ್ಡಬಲ ಇದ್ರಲ್ಲ ಒಂಜಿ ಸಾಲ ಬೇರಿಗೆ ನಾಯರ್ದ ಎಲ್ಲರನ್ನ ಸಾಲ ನಾಯರ್ದ ಎಲ್ಲರನ್ನ ಸಾಲ ಬೇರಿಗೆ ಬಲ್ಲುದ ಎಲ್ಲರನ್ನ ಸಾಲ ಬಲ್ಲುದ ಎಲ್ಲರನ್ನ ಸಾಲ ಬೇರಿಗೆ ಬಲ್ಲುದ ಮಲ್ಲರನ್ನ ಸಾಲ ಮುಚ್ಚೂರು ಕಲ್ಕುಡೆ ಕುಶಲ ಲೋಕೇಶ್ ಶೆಟ್ಟರ್ನಲ್ಲಿ ಕಾಂತಾಬಾರಕರ ಐಕಳ ಪದ್ಮಶ್ಯಾಮ್ ಪ್ರತೀಕ್ ಸುರೇಶ್ ಶೆಟ್ಟರ್ನಲ್ಲಿ ಬುಧಬಾರಕರ ಐಕಳ ಪದ್ಮಶ್ಯಾಮ್ ದಗಲಿಗೆ ಕಾಂತಾಬಾರಕರ ಮುಚ್ಚೂರು ಕಲ್ಕುಡೆ ದಗಲಿಗೆ ಬಿಡ್ರ ನೀನ ಬಿಡಿ ಬಿಡಿ ಬಲಿ ಒಟ್ಟಿಗೆ ಲಡ್ಡು ಬಲ್ಲಾಗಲ್ಲ నీకు ఉంటారా బలే ஒரு ఉంటారుండా అన్నాను ನಂಗೆ ಇಂಚೆಪ್ಪದ ದಿನಕ್ಲೆಡು ಕಂಬಳದ ಮನದಾನಿ ಮಾತಾಗಿ ಕೋರದಟ್ಟ ಮಲ್ ಪರೈತಾನೆ
ಊರ್ದ ಜಾತ್ರೆದಾನಿ ಒಂಜಿ ಕೋರ್ದಟ್ಟ ಮಲ್ಪರ ಇತ್ತನು ಊರ್ದ ಸೋಡ್ತಿದ ಕಟ್ಟ ಅಂದಿತ್ತನು ಅಮಾಸೆದಾನಿ ಒಂಜಿ ಕೋರ್ದಟ್ಟ ಮಲ್ಪನ ಕ್ರಮ ಮಕ್ಕಳಿತ್ತ ಅದಕ್ಕೆ ಮಾತ ತಡೆ ಇತ್ತನು ಕೋಡತ್ತು ಮೊರನೆ ಹೈಕೋರ್ಟ್ ಒಂದು ತೀರ್ಪು ಕೊಡ್ತುಂಡು ಷರತ್ತುಬದ್ಧವಾದ ಬೊಲ್ಪುಡ್ದು ಬಯ್ಯನಟ ಊರುಡು ಒಂಜಿ ದಿನದ ಸಂಪ್ರದಾಯದ ಏನೇ ಕಾರ್ಯಕ್ರಮನ ನೀ ಕೋರ್ದಟ್ಟ ಮಲ್ಪೊಲಿ ಪೊನ್ನ ಏನೊಂಜಿ ತೀರ್ಮಾನ ಕೊಡ್ತುಂಡು ಅಂಜೆ ಕಂಬಳದ ಮನ ನೀ ಕೋರ್ದಟ್ಟ ಮಲ್ಪನಾಗಲಿ ಒಂಜಿ ದಿನಕ್ಕೆ ಒಂಜಿ ಅವಕಾಶ ಉಂಡು ರಾತ್ರಿಗೆ ಇಜ್ಜಿ ಪಗೆಲ್ಡು ಮಾತ್ರ ಕೋರಿ ಮಾತ್ರ ಸ್ಪರ್ಧೆ ಕಟ್ಟ ಮಲ್ಪರ ದೂದು ಕಟ್ರ ಇಜ್ಜಿ ದೂದುಗ ಅವಕಾಶ ಇಜ್ಜಿ ಕೋರ್ದಟ್ಟ ಮಲ್ಪೊಲಿಂದ ಆತ ನಂಚಾದ ಕೋಡತ್ತು ಮೊರಡಿದ ಹೈಕೋರ್ಟ್ದ ತೀರ್ಪು ನಮ್ಮ ಉಲ್ಲೇಖ ಮಲ್ತಾನೆ ಕಂಬಳದ ಮನದಲ್ಲಿ ಬತ್ತನ ಬಿನ್ನೇರ್ನಗಳಿಗೆ ಒಂಜಿ ಕೋರಿ ಆಡ್ಬೋನವಂತ ಕ್ರಮಕ್ಕುಲ್ಲ ಬತ್ತನ ಬಿನ್ನೇರನ ಒಂದಿನ ಕುಲ್ಲಾದು ಪೊರ್ಲುದೊಂಜಿ ಉಣಸು ಮಲ್ತು ಪಿರಕಡ ಪುಡ್ರೆ ಅವು ಕೋರ್ದಟ್ಟ ದುಮ್ಮದ ದಿನಟು ಮಲ್ತೊಂಡಿತ್ತೇನೆ ಅವೇನೋ ಒಂಜಿ ಸಂಪ್ರದಾಯಬದ್ಧವಾದ ನಮ್ಮ ಆಚರಣೆ ಮಲ್ತೊಂದು ಬತ್ತ ಒಂಜಿ ದಿನ ಬಿನ್ನೇರು ಕುಲ್ಲಲೆ ಕಲಾಬಂಡು ಗೆಂಜಿನ ಕೋರಿನ ಕೂಡ ಸಾಂಕಲೆ ಕಲಾಬಂಡು ಸೈತನ ಕೋರಿನಗಳಿಗೆ ಉಣಸು ಮಲ್ಪ ಇಲ್ಲ ಕಲಾಬಂಡು ಒಂದು ಮಾತ ಆಚರಣೆ ನಮ್ಮನ್ನ ತುಳು ನಾಡಡಿತ್ತು ನಂಚಿನ ಅವೆಲ್ಲ ನಮ್ಮ ಸಂಸ್ಕೃತಿಯಿಂದ ಇಲ್ಲಿಡು ಮಾತ ಭಾರಿ ಪುರ್ಲುಡು ಮಾತ ಸಾಕಾಣಿಕೆ ತಗಲುಲ್ಲೇರು ಬಲೆ రెండు వాళ్ళ ಒಟ್ಟಿಗೆ ಬಲೆ ಲೆಪ್ಪಿ ಲೆಪ್ಪಿ ಅಕ್ಕೊಂದು ಬಲೆ ಮುಚ್ಚೂರು ಕಲ್ಕುಡೆ ಕುಶಲ ಲೋಕೇಶ್ ಶೆಟ್ಟರ್ ಕಾಂತಾ ಬಾರೆಕರೆ ಐಕಳ ಪದ್ಮಶ್ಯಾಮ್ ಪ್ರತೀಕ್ ಸುರೇಶ್ ಶೆಟ್ಟರ್ನಲ್ಲಿಗೆ ಬುಧ ಬಾರೆಕರೆ ಬಿಡು ಬರುತ್ತೆ ಅಲ್ಲೇ ಕಾಂತಾ ಬಾರೆಕರೆ ಮುಚ್ಚೂರ್ದಾಗಲಿಗೆ ಬುಧ ಬಾರೆಕರೆ ಐಕಳ ಪದ್ಮದಾಗಲಿಗೆ ಬುಧವಾರ ಕರುತ್ತ ಐಕಳ ಪದ್ಮಶ್ಯಾಮ್ ಪ್ರತೀಕ್ ಸುರೇಶ್ ಶೆಟ್ಟರ್ನ 1280 1298 ಬತ್ತಾರಾ ಕೃಷ್ಣಾಪುರದಾಗಲೇ ಕೃಷ್ಣಾಪುರ ಎರಮಾಳ್ ಬಿ ಹಾಯ್ ಬಂದ್ರ ಬತ್ತೇರ ಒರಿ ಗೇಟ್ ದೊಲೆ ಬರೋಣ ಎರ್ಲಾಗಲ ಬೈಗೆ ಒರಿ ಗೇಟ್ ದೊಲೆ ಬತ್ತನ ಎರ್ಲು ಬರೋಂದಿಲ್ಲ ಅನ್ನಲ್ಲ ಸೂಚನೆ ತಿಕ್ಕು ಈಜಿನ ನಮ್ಮಲ್ಲಿ ಎತ್ತೊಂದು ಇಪ್ಪನು ಅಗಲನಾತೆಗೆ ಇಪ್ಪನು ಅಂದ ಈಗ ಹಾರ್ನ್ಗೆ ಫಿಕ್ಸ್ ಮಾಡ್ತಾ ನಾವು ಸ್ವರ ಕಮ್ಮಿ ಅಲ್ಪುಜಿ ಎತ್ತ ಬೆರಿಕೆ ಕಕ್ಕೆ ಬರೋ ಬೆರಂಗಾಲ 20 ಪಾಣಿಲ ಏಲ ಹಾಯ್ ಅದಲ್ಲ ಅಲ್ಲೊಂಚೂರು ಪಣ ಇತ್ತಂಡು ಬೆರಿತ ಸಾಲಾಗಲೇನು ಪನೋಡು ಸುರುತು ಸಾಲಾಗ ಕರೆಕ್ಟ್ ಬರ್ಪೇರದೆ ಅದೇ ಸೂರ್ಯಕಾಂತ ಮಂಗಲ ಮಾಣಿಸ ಕೋಸಮನೆ ಬೋಳ ಗೊತ್ತು ಸರಿ ಎರ್ಮಾಳು ಕೇಳಕಾಶಿ ಪಟ್ನ ಬರೋಡು ಕೃಷ್ಣಾಪುರ ನಡುವನೆ ಪರಮೇಶ್ವರ ಶಾಲೆ ಅಂದ್ರೆ ಬುಧ ಬಾರೆಕರ ಎರ್ಮಾಳ್ ರೋಹಿತ್ ತೆಗ್ಡ 2ನೇ ನಂಬರ್ ತೆರ್ಲಿಗೆ ಕಾಂತಾ ಬಾರೆಕರ ಎರ್ಮಾಳ್ ರೋಹಿತ್ ತೆಗ್ಡ 2ನೇ ನಂಬರ್ದ ನಾಯರದ ಮಲ್ಲಿರ್ಲಿಗೆ ಬುಧ ಬಾರೆಕರ ಕೃಷ್ಣಾಪುರ ನಡುವನೆ ಪರಮೇಶ್ವರ ಶಾಲೆ ಅಂದ್ರನ್ನ
ಇರ್ಲಿ ಬಲೆ ఆయన బెరికి ముఖ్యమంత్రి పెంగాలి శొమ్మ వెంకప్ప గౌడర్ల 20 పాండిల బాడ పూజారు నవీన నంబర్ దర్ల తయారవడన్న అయితే 3 సార్లు బెరికి అడ్డపల అయితే 1 సార్లు ಅಡ್ಡಬಲ ಐದು ಒಂಜಿ ಸಾಲ ಬೆರಿಗೆ ಆಯ್ರದ ಎಲ್ಲಿರ ಸಾಲ ಕೃಷ್ಣಾಪುರ ನಡುವನೆ ಪರಮೇಶ್ವರ ಶಾಲೆ ಅಂದ್ರೆ ಬುಧ ಬಾರಕರ ಯರ್ಮಾಲ್ ರೋಹಿತ್ ಹೆಗ್ಡೆ 2ನೇ ನಂಬರ್ ದರ್ಲೆಗೆ ಕಾಂತಾ ಬಾರಕರ ನಾರ್ಮಿನಿ ಪಗಾರಿರೆ ಹಾಯ್ ಒಂಜಿ ಬಾಲ್ದಾಗ 4 ಪಗಾರಿರೆ ಬಕ್ಕೊಂಜಿ ಬಾಲ್ದಾಗ ಸ್ವಾಭಾವಿಕ ಸಂದರ್ಭದಲ್ಲಿ 4 ಪಗಾರ ಒಂದು ಲೇರು ಮಲ್ಲಜ್ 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 ಆರಾಮ್ ಬಿಡುವಲ್ಲ ಅಣ್ಣ ಬೆರಂಗಾಲ ಇದ್ದೀವಿ 20 ಪಾಂಡ್ಯ ಬರೋದು ಬೆಳಿಗ್ಗೆ ನಿಕ್ಕಲಿಗೆ ಸಾಲು ಅಲ್ಲೇ 2 ಬಾಲ್ದಾಗ ಒಟ್ಟಿಗೆ ಹೇಳಿ ಅಣ್ಣ ಅಪೇದ ಕರೆಕ್ಟ್ ಬರೀಟ್ ಅಪೇದ ಕರೆಕ್ಟ್ ಒಂಜಿ 3 ಎಕರೆ ಇರ್ಲೇನು ಮಿನಿ ತಾಲ್ಂಡೆ ಇಜ್ಜತೆ ಮಾಣಿ ಸಾಗುದಾಗಲ ಮಾಣಿ ಸಾಗುದಾಗಲ ನಾಯರ್ದು ಮನೆ ಕೊಣತಾರ ಕರೆಕ್ಟ್ ಬೂರಿನ ದಿತ್ತಾರ ಹಾಂ ಬುಧ ಬಾರಕರ ಕೃಷ್ಣಾಪುರ ನಡು ಮನೆ ಪರಮೇಶ್ವರ ಸಾಲ್ಯಾನ್ರಿಗೆ ಕಾಂತಾ ಬಾರಕರ ಯರ್ಮಾಲ್ ರೋಹಿತ್ ಹೆಗ್ಡೆ 2ನೇ ನಂಬರ್ ದಿರ್ಲೆಗೆ ಬಲೆ 2 ಬಾಲ್ದಾಗ ಬಿಡಿ ಹೇಳಿ ಬಲೆ ಒಟ್ಟಿಗೆ ಹೇಳಿ ಬಲೆ 2 ಬಾಲ್ದಾಗ ಬಿಡಿ ಜಾಗ್ರತೆ ಆಗ್ಬಲೆ ಬಲೆ ಲೆಪ್ಪಿ ಒಟ್ಟಿಗೆ ಹೇಳಿ ಬಲೆ ಲೆಪ್ಪಿ ಬಲೆ ಬಲೆ ಅಡಿಗೆ ಬಿರಾಮ್ 2 ಬಾಲ್ದಾಕಲ್ಲ 2 ಬಾಲ್ದಾಕಲ್ಲ ಬಿರಾಮಾಲ್ ಬಲೆ ಒಟ್ಟಿಗೆ ಬಲೆ ಬಿಡಿಯಾರ ಬಲೆ ಬಲೆ ಲೆಪ್ಪಿ 2 ಬಾಲ್ ಒಟ್ಟಿಗೆ ಬಲೆ ಬಲೆ ಲೆಪ್ಪಿ ಒಟ್ಟಿಗೆ
ಗಂಟು ಒಂಚೂರು ಗಟ್ಟಿ ಮಾಡ್ಬೋಡು ಬಲೆ ಪಿನಾಲ್ ಪಿನಾಲ್ ನಾಳೆ ಎಲ್ಲ ಬಾರಿ ಬರಲು ತುಂತು ಬಾ ಬಲೆ ಬೊಕ್ಕದಾನೆಗೆ ಒಂಜಿ ಸೆಕೆಂಡ್ ಪನ್ಪೇರು ಬಿಡ್ಬೋದು ಬಲೆ ಎರಡು ಬಾಲಗಳು ಬಿಡಿಯೋಲಿ ಲೆಬ್ಬಿ ಲೆಬ್ಬಿ ಒಟ್ಟಿಗೆ ಒಟ್ಟಿಗೆ ದುಂಬಿನ ಹೊಚ್ಚಿ ಒಟ್ಟಿಗೆ ಲೆಬ್ಬಿ ಬೆಳೆ ಬುಧ ಬಾರೆಕರ ಕೃಷ್ಣಾಪುರ ನಡುಮನೆಗೆ ಕಾಂತಾ ಬಾರೆಕರ ಎರಮಾಳ್ ಬೀಗ್ ಅಲ್ಲ ಬಲೆ రెండు వాళ్ళకి పిల్లలు పడి ఓడబడ్డాడు పత్తాలి ఎరు ఉంటాడు నాకు ಒಂಜಿ ಸೆಕೆಂಡ್ ఉంటాడు ಕೊರಲಿ ಪತ್ತವನ್ನ ಬಂದ್ರ ಬಿಡ ಪಿರಾಲ್ ಪಿರಾಲ್ ಓಡಬಡ್ಡಾడు ಪತ್ತಾಲಿ ನಾಳೆ ಆತು ಬರಲು ಉಂತುವ ಹಲೋ ಓ ಎರ್ಲು ನಾಲ್ಲ ಉತ್ತು ಅಂದ್ ಬಂಡಾರ ಅಂದು ఒక ఏరు ఉత్తా బిజరాగ్లి మాట్లాడలేదు ఆపు చిన్న పనులే ఏం పర్పాడు ఎంగులు రెడీ జనం ముడితే రెడీ ఆత ఇత్తు నేర్లేని బుడ బుడ్ర నమ్మక వస్తాం ಬಲೆ బంగదెప్పు నేర్లే కొంచెం ఊరు మాత్రం గట్టిద్ద జన బోడు ಒಟ್ಟಿಗೆ ಒಟ್ಟಿಗೆ అదే ಲೆಪ್ಪಿ ಲೆಪ್ಪಿ అలా నీ కొమ్ముదారులో రెడీ లేరు ఉంతు నేర్లేని బుడ ఆరాం ఆరాం కొడతారు ಕೃಷ್ಣಾಪುರ ನಡುಮನೆ ತಗಲಿಗೆ ಬುಧ ಬಾರೆಕರ ಎರಮಾಳ್ ರೋಹಿತ್ ತೆಗಡ ಎರಡನೇ ನಂಬರ್ ದಿರ್ಲಿ ಕಾಂತಾ ಬಾರೆಕರ అన్న రెండు వాళ్ళకి జాగ్రత్త అల్పులే ఇద్దరు బుడిపాల సరే ఉన్నారు పంపారు బరే లేపి లేపి రెండు వాళ్ళు జాగ్రత్త అల్పులే బరే ఒట్టిగా ఒట్టిగా నడు నుంచి బిర్యంతులేనా బలే బలే లేపి లేపి బలే లేపలే
ಬಲೆ ಎರಡು ಬಾಲ್ ಜಾಗ್ರತೆ ಪ್ಲೇ ಉಂಟು ಬುಧಬಾರಕರ ಕೃಷ್ಣಾಪುರ ಕಾಂತಾಬಾರಕರ ಏರಮಾಳ್ ಬೀಗೆ ಕಾಂತಾಬಾರಕರುತ್ತ ಎರ್ಮಾಲ್ ರೋಹಿತ್ ಹೆಗ್ಡರ್ನ 2ನೇ ನಂಬರ್ದಿರ್ಲು ಎರ್ಮಾಲ್ ರೋಹಿತ್ ಹೆಗ್ಡರ್ 2ನೇ ನಂಬರ್ದ 1187 12 11 ಯಾರು ಬರ್ತಾರೆ? ಹಾಯ್ ಹಲೋ ಹಲೋ ಏರ್ ಬರ್ತೀರಿ? ಕಕ್ಕೆ ಬದ ಬೆಂಗಲ್ ದಕ್ಕಲ 20 ಪಾಣಿ ದಕ್ಕಲ ಕಾಂತಾಬಾರಕರ 20 ಪಾಣಿಲ ವಾಡ ಪೂಜಾರನ 1ನೇ ನಂಬರ್ ಇರಲಿ. ಬುಧಬಾರಕರ ಕಕ್ಕೆ ಬದ ಬೆಂಗಲ್ ಶಿವಮ್ಮ ವೆಂಕಪ್ಪ ಗೌಡರನ ಇರಲಿ. ಬುಧಬಾರಕರ ಕಕ್ಕೆ ಬದ ದಕ್ಕಲ ಸುಳ್ಯ ಕಾಂತಮಂಗಲ ದಕ್ಕಲ ಅಣ್ಣ ರಡ್ಡಬಾದ ದಕ್ಕಲ ಗೇಟ್ ದಲ್ಲಿ ಪಜ್ಜಾರು ಎಣ್ಣೆ ಬಂದು ಗೇಟ್ ದಲ್ಲಿ ಬರಡು ನಕ್ಕರೆ ಮಾಧವ ನಿವಾಸ ಸುಳ್ಯ ಕಾಂತಮಂಗಲ ಅಲೆ ನಿಕ್ಲೆಗೆ ಸಾಲ್ ಬೇರಿಕು ಕಾಂತಾಬಾರಕರ 20 ಪಾಣಿಲ ವಾಡ ಪೂಜಾರನ 1ನೇ ನಂಬರ್ದ ನಾಯರದ ಮಲ್ಲರ್ಲಿಗೆ. ಬುಧಬಾರಕರ ಕಕ್ಕೆ ಬದ ಬೆಂಗಲ್ ಶಿವಮ್ಮ ವೆಂಕಪ್ಪ ಗೌಡರನ ಇರಲಿ. ಅಣ್ಣ ರಡ್ಡಬಾದ ನಾಡ್ಬೇಕಾದ್ರೆ ರಡ್ಡಬಾದ ದಕ್ಕಲ ಇಂಟರ್ಲಾಕ್ ದಾನಾ ಮಲ್ಪಕ ಒಂಜಿ ವಾರ ಬೋಡ ಅದು ರೆಡಿ ಮಲ್ಪಾರ ಮನಿ ಬಕ್ಕ ಒಂಜಿ ವಾರ ಬೋಡವು ಬೇಡ ಕರೆಕ್ಟ್ ಕೇಂದ್ರ ಕಡಪ ಮಗ ಇನ್ನ ಆಪರೇಷನ್ ಅಣ್ಣ ಮೈನಾರೆ ತೊಂದರೆ ಜಪ ನೋಡ್ಕ ಅದು ಮಾಡಿ ಬೋರ್ವೆಲ್ ಪುರ ಮಾಡಿ ಇರತ್ತ ಅಂದು ಎಲ್ಲುದು ಮತ್ತ ಅಂಡಾಟ ಡಿಪು ಮತ್ತ ಕಕ್ಕೆಪದ ಪೆರಂಗಾಲಿ ಶಿವಮ್ಮ ವೆಂಕಪ್ಪ ಗೌಡರನಿರ್ಲಿಗೆ ಬುಧಬಾರಕರ 20 ಪಾಂಡಿಲ ಬಾಡ ಪುಚ್ಚರನ್ನು 1ನೇ ನಂಬರ್ದಲ್ಲಿಗೆ ಕಾಂತಾಬಾರಕರ ಒಂದು ಸಂದರ್ಭ ಬಜಗೂಡಿದ ಆಧುನಿಕ ಕಂಬಳ ಪ್ರಾರಂಭ ಆಯ್ನ ಆಜಿ ವರ್ಷಲ ಕೌಡೋಡಿ ಕಾಂತಪ್ಪ ಪೂಜಾರನ ಇರ್ಲು ಬಹುಮಾನ ಪಡೆದಿತ್ತ. ಆ ಇರ್ಲಿಗೆ ಭಾರಿ ಮುಟ್ಟಾಡು ಫೈಟ್ ಕೋರ್ನ ಇರ್ಲಿತ್ತನ ರೆಂಜಾಳ ಅಂಚಾರು ಭುಜಬಲಿ ಕಡಂಬೆರ್ನೇರು ಬಹುಶಃ ಆನಿದ ದಿನ ಭಾರಿ ಎಲ್ಲೇ ಇಲ್ಲಿ ಇತ್ತದು ಎಲ್ಲೇ ಕಿದೆಟ್ಟು ಇರ್ಲೇನ ಕಟ್ಟೊಂದಿತ್ತದು ಇರ್ಲೇನ ಬೈಪನಡೇ ಜರ್ತೊಂದಿತ್ತು ನಾ ಮೋಂಟ ಕಡಂಬೆರಂದಿತ್ತು 2ನೇ ಬಹುಮಾನ ಪಡೇನಿ ಆಜಿ ವರ್ಷಲ್ಲ 1ನೇ ಬಹುಮಾನ ಪಡ್ಯಾರ ಆಯ್ಜಿನ್ಲ ಆ ಇರ್ಲಿಗ್ಲ ಫೈಟ್ ಮಲ್ದನೇರ್ಲು ರೆಂಜಾಳ ಅಂಚಾರು ಭುಜಬಲಿ ಕಡಂಬೆರ್ನೇರ್ಲು ಇರ್ಲೇನ ಮಿತ್ತಿ ಏತು ಪ್ರೀತಿಯಿಂದ ಪಂಡ ಆ ಇರ್ಲೆಗೆ ತಿನಸ್ಬಾರ್ದು ರಾತ್ರಿ ಬೈಪನಡೇ ಜರ್ತೊಂದಿತ್ತು ನಂಚಿನ ಯಜಮಾನರನ್ನಗಲೇ ನಮ್ಮ ತೂತ ಕಂಬಳದ
ಇರ್ಲಿನಾಗಲಿ ಆ ಇರ್ಲಿನ ಪ್ರೀತಿ ಸಾಂಕುವ ನಿತ್ಯ ಆ ಇರ್ಲಿನ ಆಹಾರದ ಆ ಇರ್ಲಿನ ಆರೋಗ್ಯದ ಬಗ್ಗೆ ಕಾಳಜಿ ಒಂದು ಈ ಕಂಬಳ ಕೂಟ ನಮ್ಮ ಪಾಲ್ಪಡೆಪ ಈ ಕಂಬಳ ಒಂಜಿ ಬೇಗ ಮುಗಿಂಡ ಇರ್ಲಿನ ಆರೋಗ್ಯಗಳು ಗಿಡಪನಗಳಿದೆ ಒಂಜೀತ ನಮ್ಮ ಮಕ್ಕಳು ಲೆಪ್ಪಿ ಬುಧವಾರ ಕರೆ ಕಕ್ಕೆ ಬದವ ಬೆರಂಗಾಲ ಶಿವಮ್ಮ ವೆಂಕಪ್ಪಗೌಡರ ನೆರಳಿಗೆ ಕಾಂತಾಬಾರಕರ ಇರುವೈಲು ಮಾಡಿದ ಬಾಡ ಪುಷಾರನ ಓಂಜಿನ ನಂಬರ್ ನಾವಿರದ ಮಲ್ಲರ್ಲಿಗೆ ಬಿಡ್ಪೇರಿಗೆನಾ ಬುಡ್ಪೇರಿ ಬುಡ್ಡೇನೆ ಬರ್ಪಣಿ ಬಲೆ ಬೆಡ್ಸಾಗಲು ಲಕ್ಕನ ಮಾತ್ರ ಸೂರ್ಯಕಾಂತ ಮಂಗಲ ಎರಡು ಕಲಿತಲೇ ಬರೋಡು రెండు రోజులు దాకా రెండు రోజులు అక్కడ పుట్టియాలని సూర్యకాంత మంగళ ಬರ್ತಾರೆ ನಕ್ಕಲೆ ಮಾತ್ರ ಬರಡು రెండు రోజులు బలి ఒట్టిగాలి ఉంటారు ఉంటారు ಕಕ್ಕೆ ಬದವ ಪೆರಂಗಾಲ ಶಿವಮ್ಮ ವೆಂಕಪ್ಪಗೌಡ್ರ ಈ ಬುಧವಾರ ಕರೆ ಇರುವೈಲು ಪಾಣಿಲ ಬಾಡ ಪುಚ್ಚಾರನ ಒಜಿನ ನಂಬರ್ದಲ್ಲಿ ಕಾಂತಾ ಬಾರಕರೆ ಲೆಪ್ಪಿ ಬಲೆ ಒಟ್ಟಿಗೆ ಬಿಡಿಯೋಣ ಮೇಲೆ రెండు రోజులు జాగ్రత్త బిడియోని బలే ಲೆಪ್ಪಿ ಲೆಪ್ಪಿ ಬಲೆ ಬಲೆ ಒಟ್ಟಿಗೆ ಲೆಪ್ಪಿ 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 ಬುಧವಾರಕರ ಕಕ್ಕೆ ಪದವ ಪೆರಂಗಾಲದಾಗಲಿ ಕಾಂತಾ ಬಾರಕರ ಇರುವೈಲು ಪಾಂಡಿಲ ಹೇಗೆ
ಬೆಲೆ రెండు వాళ్ళకు బిర్యానీ ಬೆಲೆ ಓಡಾಡ ಬರ್ತಾರೆ ಗಂತು ಬರ್ತಕ್ಕ ಬರಿಕ ನಡ್ಕೊಂಡು ಇಂಗುಲ ಅಲ್ಪಣಿ ಓಡಾಡ ಬರ್ತಾನೆ ಒಟ್ಟಿಗೆ ಬೆಲೆ ಲೆಪ್ಪಿ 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 ಬೆಲೆ ಅಣ್ಣ 2 ಗಂಟೆ ఇప్పుడు నుంచి జాగ్రత్త ಮಾಡ್ಕೊಳ್ಳಿ ನಿಕಲೆ ಬಲೆ ಲೆಪ್ಪಿ ಲೆಪ್ಪಿ ಬಲೆ ಒಟ್ಟಿಗೆ ಒಟ್ಟಿಗೆ ಲೆಪ್ಪಿ ಬುಧವಾರಕರ ಕಕ್ಕೆಪದ ಬೆರಂಗಾಲು ಕಾಂತಾಬಾರಕರ 20 ಪಾಂಡಿಲಾಗೆ ಬಲೆ ಒಟ್ಟಿಗೆ ಒಟ್ಟಿಗೆ ಲೆಪ್ಪಿ ಲೆಪ್ಪಿ రెండు వాళ్ళకు బిర్యానీ బలే ಬುಧವಾರಕರ ಕಕ್ಕೆ ಪದವು ಕಾಂತಾಬಾರಕರ ಇರುವ ಇಲ್ಲಿ ಹೇಗೆ ಬುಧವಾರಕರತ್ತ ಕಕ್ಕೆ ಪದವು ಬೆರಂಗಾಲು ಶಿವಮ್ಮ ವೆಂಕಪ್ಪ ಗೌಡರ್ನರ್ಲು ಕಕ್ಕೆ ಪದವು ಬೆರಂಗಾಲು ಶಿವಮ್ಮ ವೆಂಕಪ್ಪ ಗೌಡ್ರನ 12:38 12:50 ಏರ್ವತ್ತೇನಣ್ಣ ನಕ್ಕರೆಲ್ಲ ಸುಳ್ಳು ಈಶಾನ್ಯ ಚಕ್ರಬಂಡರ ನಾರದ ಮಲ್ಲೇರು ಕಾಂತಾಬಾರ ಕರೆಕ್ಟ್ ಸುಳ್ಯಕಾಂತಮಂಗಲ ಅನುದೀಪ್ ಕುಮಾರ್ ನಾರದ ಮಲ್ಲೇರು ಬುಧವಾರ ಕರೆಕ್ಟ್ ನಕ್ರ ಮಹೋದಯ ನಿವಾಸ ಈಶಾನ್ಯ ತುಕ್ರ ಭಂಡಾರನಿರ್ಲೆಗೆ ಕಾಂತಾಬಾರಕರ ಸುಳ್ಯಕಾಂತಮಂಗಲ ಅನುದೀಪ್ ಕುಮಾರನಿರ್ಲೆಗೆ ಬುಧಬಾರಕರೆ ಸುಳ್ಯ ಕಾಂತಮಂಗಲ ಅನುದೀಪ್ ಕುಮಾರನಿರ್ಲೆಗೆ ಕಾಂತಾಬಾರಕರೆ ನಕ್ರ ಮಹೋದಯ ನಿವಾಸ ಈಶಾನಿ
ತುಕ್ರ ಭಂಡಾರನಿರ್ಲಿ ಅಲ್ಲ ಬೆಳೆದಾಗಲು ಮಾಣಿಸ ಘೋಷಮನೆ ಉಮೇಶ್ ಮಾವಳಿ ಶೆಟ್ಟಿಲ್ಲ ಬೋರ್ಡ್ ಗೊತ್ತಾಗಲ್ಲ ಗಡ್ಡ ಬಂದ ಕೈಗೆ ಗೇರ್ಸಲ್ ಬಿಚ್ಚಾರು ಬೆರಿಕೆ ನಿಕ್ಕಲಿಗೆ ಸಾಲು ಎಲ್ಲೇ ಗೇರ್ಸ ಮತ್ತೆ ಬರೋದು ಸಾಕಾರ ಗೋಡು ನಕ್ರೆ ಮಹೋದರ ನಿಮಿಷ ಈಶಾನಿ ತುಕ್ರ ಭಂಡಾರ ನಿರ್ಲಿಗೆ ಕಾಂತ ಬಾರಕರೆ ಸುಳ್ಯಕಾಂತ ಮಂಗಲ ಅನುದೀಪ್ ಕುಮಾರ ನಿರ್ಲಿಗೆ ಬುದ್ಧ ಬಾರಕರೆ ಎಂತ ಬೇರಿಕೆ ಮಾನಸ ಘೋಷಮಂತಕಲ್ಲ ಬೋಳಿ ಗೊತ್ತಾಗಲ್ಲ ಎರ್ಮಾಳು ಕೇಳಕಾಶಿಪಟ್ನ ಐದು ಬೇರಿಕೆ ನಾವೆಲ್ಲೂ ಪುತ್ತಿಗೆ ಜಲಗೋಳಿ ಕಲಾಯ ಕೊಂಬೇಲು ಗೊತ್ತು ಪಟ್ಟೆ ಮಡಿಲೊಟ್ಟು ನೆಟ್ಲ ಮಕ್ಕಾರು ಮೊಗರು ಗೊತ್ತು ಬೆಳುವಾಯಿ ಕಂಡಿಗೆ ನಾವೆಲ್ಲ ಸಾಲಕ್ಕೆ ದಾರಿ ಪೋಡೋಣ ನಾರ್ದ ಮಲ್ಲೆರನ ಸಾಲದ ಬೆರಿಕೆ ಒಂಜಿ ಅಡ್ಡಬಲದ ಸಾಲ್ ಅಡ್ಡಬಲದ ಸಾಲದ ಬೆರಿಕೆ ನಾವೆರ್ದ ಎಲ್ಲರನ ಸಾಲ್ ನಾವೆರ್ದ ಎಲ್ಲರನ ಸಾಲದ ಬೆರಿಕೆ ಬಲ್ಲುದ ಎಲ್ಲರನ ಸಾಲ್ ಬಲ್ಲುದ ಎಲ್ಲರನ ಸಾಲದ ಬೆರಿಕೆ ಬಲ್ಲುದ ಮಲ್ಲೆರನ ಸಾಲ್ ಎಕಾಡೋಲ್ಲ ನಿದ್ರೆಡಿತ್ತಟ ಲಕ್ಕಿನಾಗ್ಲಿ ಒಂದು ಪನ್ನ ಕೆಲವು ಮಾತ್ರ ನಿದ್ರೆಡಿಪ್ಪೇರು ಕೆಲದಾಗ್ಲಿ ಜೆತ್ತನ ನಿದ್ರೆ ಅವರು ಬಿಜಿ ಜೆತ್ತೋನು ಇರತ್ತೆ ನೀ ಕಣ್ಣು ಮುಚ್ಚಿದ್ದು ಕಂಬಳದ ಮಣ್ಣಂಚ 24 ಗಂಟೆ ಅಂಡಲ್ಲ ಕಂಬಳ ತೋಡು ಇನ್ನಿ ಯಂಗ್ ಜನ್ರೇಷನ್ ಪೂರ ಕಂಬಳದ ಬಗ್ಗೆ ಅಟ್ರಾಕ್ಷನ್ ಆಗ್ತಾರೆ ಹೊಸ ಜವಣರಿಗೆ ಇರ್ಲೇನು ಕಟ್ಟಡ ಉಮೇದ್ ಆತಂದೆ ಹೊಸ ಜವಣರಿಗೆ ಪಾರ್ ನಂಚಿನ ಉಮೇದ್ ಉಂಡು ಒಂದು ವೇಳೆ ಪಾರ್ ರಾಯ್ಜಿನ ರಡ್ಡಿ ಇರ್ಲೇನು ಮಾದಬುಡ ರಾಬಣ ತೂಕಾನ್ ಬನ್ನ ದುಮ್ಮದ ಜವಣಿರಲ್ಲೇರು ಬಾರಿ ತೋರ ಇತ್ನಾಗ್ಲಿ ಪಾರ್ ರಾಬಜಿ ಒಂಜಿ ಮಾದಬುಡ ರಾಮಡ ಅನ್ನೋದು ಪ್ರಯತ್ನ ಮನ್ಪೇರು ಅವು ಹತ್ತಂಡ ಕೆಲವು ಪಲಾಯ್ಡು ಉತ್ತರ ತೂಕಾನ ಟ್ರೈ ಮಲ್ಪನಾಗ್ಲೇರು ಬೈಂದೂರು ಕಲಿತ ಹಲವು ಜನ ಇನ್ನು ಅಡ್ಡ ಪಲಾಯಿ ಕನ ಪಲಾಯ್ದು ವಿಭಾಗಡ್ ಇರ್ಲೇನು ಗಿಡಪನಾಗ್ಲಿ ಮಾತ ಬೈಂದೂರು ಭಟ್ಕಳ ಸೈಡ್ದಾಗ್ಲಿ ನಮ್ಮನ ಊರುಡಿ ಏಪ ಕಂಡಾಡು ಪಲಾಯಿ ಮುಟ್ಟನ ಕಮ್ಮಿ ಆತಂಡ ಟ್ರ್ಯಾಕ್ಟರ್ಗೆ ಪಲಾಯಿ ಕಟ್ಟರೆ ಸುರುಮಲ್ದನ ಇಂಚಿಡ್ದು ಪಲಾಯ್ಡು ಗಿಡಪ್ಪನಾಗ್ಲಿ ಕಮ್ಮಿ ಆತೇನೆ ದುಂಬುದ ದಿನ ಬಲ್ಲುಡು ನಾರಡು ಗಿಡ ಏನಾಗಲಿ ರಿಟೈರ್ಡ್ ಆಯ್ಬೊಕ್ಕ ಅಡ್ಡ ಪಲಾಯಿ ಕನ ಪಲಾಯ್ಡು ಗಿಡ ಹೊಂದಿತ್ತೇರು ಗೀರ್ಗಟ್ಟೆ ಅನ್ನಿಶೆಟ್ರಿಂದ ನಾವೆರ್ದ ಮಲ್ಲ ವಿಭಾಗಗಳ ಬಹುಮಾನ ಪಡಿತೀರಿ ಬಲದ ಮಲ್ಲ ವಿಭಾಗಗಳ ಒಂದೇ ದಿನಟ್ಲ ಬಹುಮಾನ ಪಡಿತೀರಿ ಐದು ಬೊಕ್ಕ ಅಡ್ಡ ಪಲಾಯ್ದಿರು ಗಿಡದಿರು ಕನ ಪಲಾಯ್ದಿರಲ್ಲ ಗಿಡದಿರು ತುಳುಟ್ಟಂಡ ಬೀಜದ ಕಟ್ಟೆ ಅನ್ನಿಶೆಟ್ಟಿನ ಬಂಪಿದ್ರಿ ಕನ್ನಡ ಬಂದಾಗ ಗೇರ್ ಕಟ್ಟೆ ಆತ ಅಂತ ರಮಲಾನ್ ಬ್ಯಾರೆ ನಮ್ಮನ್ನ ಗುರುವಾಯಿನ್ಕಿರ ರಮಲಾನ್ ಹಾಕಲ್ಲ ಕನೆಪಲಾಯಿ ಅಡ್ಡಪಲಾಯಿ ಬಲ್ಲು ನಾರಡು ಗಿಡ ಆದಿತ್ತೇರು ಬಹುಮಾನ ಪಡೆದಿದ್ದೀರಿ ಗಿಡದೇ ಇನ್ನಿತ ದಿನ ಭಟ್ಕಳ ಶಂಕರ್ 23 ವರ್ಷದ ಹುಡುಗಿ ಬಹುಮಾನಲ ಪಡೆಬನ ಇರ್ಲೇನು ಗಿಡಪ್ಪನ ಆಜಿ ವಿಭಾಗದ ಗಿಡಪ್ಪನ ಅಂಚಿನ ಒಬ್ಬ ಓಟಗಾರೆ ಭಟ್ಕಳ ಶಂಕರ್ ನಮ್ಮಡವ ಈ ಕಂಬಳ ಕೊಟ್ಟು ಪಾಲ್ ಪಡೆ ಒಂದಿಲ್ಲ ನಕ್ಕರ ಮಾವದ ನಿವಾಸ ಈಶಾನಿ ತುಕ್ಕರ ಭಂಡಾರನೆಲ್ಲೂ ಕಾಂತಾ ಬಾರ ಕ್ಯಾರೆಟ್ ಸುಳ್ಯಕಾಂತ ಮಂಗಲ ಅನುದೀಪ್ ಕುಮಾರನೆಲ್ಲೂ ಬುಧ ಬಾರ ಕ್ಯಾರೆಟ್
ಸಮಾಜನ ಬಿಡ್ತಪ್ಪ ಸಮಾನಗನಿ ಬಿಡ್ಲಿ ಆತ ಪಚ್ಚ ಬುಡ್ದಾಪಿದ್ರು ಸಮಾಜನ ಪಂಡದಾಣ ಅದೇ ಅಂದಪ್ಪ ಸ್ವಾಭಾವಿಕ ಸಂದರ್ಭ ಹಲವು ನಮನಿದ ಒಗ್ಗಟ್ಲುಲ್ಲ ಅಂದಾನು ಅದೇ ಒಂಜಿ ಮಿಲಿಟರಿ ಸಮೇತ ಒಂಜಿ ಕ್ಯಾಪ್ಟನ್ ಪನ್ಲೆಕ್ಕ ಬರೀದಿನ ಅಳಿಕೆ ನೋಡು ಆತೆ ನೆಟ್ ಕ್ಯಾಪ್ಟನ್ ಅಂತ ಇಜ್ಜಿ ಪೂರ ಜನ ಆಯ್ಜಿನ ಬಾಡ್ನಾನೆ ಯುದ್ಧ ಘೋಷಣೆ ಅಂಡ ಕ್ಯಾಪ್ಟನ್ ಪಂಡ ಪಿದಾರ್ದು ಪೋಡೆಗ್ಲು ಪೀರ ಬೊಕ್ಕನರ್ ಗರೆಜ್ಜಿ ಕಂಬಳಡ್ಲ ಒಂಜಿ ಕ್ಯಾಪ್ಟನ್ ಆವಡ್ನೆಕ್ ಬುಡುಪೆರ ಪುಟಾಣಿ ಬುಟ್ರಾಣಿ ಬಲೆ ಒಕ್ಕದಾನೆ ನಕ್ರದಗಲಿ ಕಾಂತ ಬಾರಕರೆ ಸುಳ್ಯದಗಲಿಗೆ ಬುಧ ಬಾರಕರೆ ಬುಧ ಬಾರಕರೆ ಸುಳ್ಯ ಕಾಂತ ಮಂಗಲಗ್ ಕಾಂತ ಬಾರಕರೆ ನಕ್ರೆ ಮಹೋದರ ನಿವಾಸ ಬಲ್ಲುದ ಎಲ್ಲಿರನ ಸಾಲದ ಬಿರಿಕು ಬಲ್ಲುದ ಮಲ್ಲಿರನ ಸಾಲ್ ನಕ್ಕ ಮಹೋದರ ನಿವಾಸ ಶನಿ ತುಕ್ರ ಭಂಡಾರನಲ್ಲೂ ಕಾಂತಬಾರ ಕರೆಕ್ಟ್ ಸೂರ್ಯಕಾಂತ ಮಂಗಲ ಅನುದೀಪ್ ಕುಮಾರನಲ್ಲೂ ಬುಧಬಾರ ಕರೆಕ್ಟ್ ಮತ್ತೆ ಬೇರೆ ಮಾನಿ ಸಾಗು ಮೋಸವನೆ ಉಮೇಶ್ ಮಾಬಾಳ್ ಶೆಟ್ನ ಒಂದೇ ನಂಬರ್ ಇರಲಿಲ್ಲ ಬೋಧ ಗೊತ್ತು ಸತೀಶ್ ಶೆಟ್ನ ಒಂದೇ ನಂಬರ್ ಇರಲಿಲ್ಲ ನಿರ್ಮಾಲ್ ರೋಹಿತ್ ಹೆಗ್ಡೆ ಒಂದೇ ನಂಬರ್ ಇರಲಿಲ್ಲ ಕೇಲ ಕಾಸುಪಟ್ನ ಇಬ್ರಾಹಿಂ ಸಾಹೇಬ್ ಒಂದೇ ನಂಬರ್ ಇರಲಿಲ್ಲ ಬಲಿ ಬುಟನಿ ರಡ್ಡು ಬಾಲ್ದಾಕಲ್ಲ ಬುಡ್ರಜ್ಜ ಚೂರು ಸಾಕಾರ ಕೊರ್ಲಿ ತಾದಂದು ಹಲೋ ಬಿಡ್ಪೇರಾ ಬಿಡ್ಪಟ್ಟ ಬಿಡಿ ಆಯ್ತಾ അങ്ങനെ ಒಂಜಿ ಮೊಬೈಲ್ ತಿಕ್ಕದ ನಮ್ಮದು ಅವ್ರು ಆತಿಜಿನ ಅಂಡ ಒಂಜಿ ಮೊಬೈಲ್ ತಿಕ್ಕದಂಡೆ ಪಿರ ಬೋರ್ಡ್ ಅಂಡ ನಿಂಗೆ ದಕ್ಕದ ಬೋತ್ ನಗ್ಲಿಗೆ ಒಂದೇ ಮೊಬೈಲ್ ಅವಶ್ಯಕತೆ ಉಂಡ ಬಲೆ ಏರ್ನಂದ್ರೆ ರಿಂಗ್ ಕೊರಿಯಟ್ಟ ಗೊತ್ತಮ್ಮ ದಕ್ಕದ ಬೋಯಿನಾಗ್ಲಿ ಒಂಜಿ ರಿಂಗ್ ಕೊರ್ಲೆ ಇದನ್ನ ನಿನ್ನ ಆನ್ ಆಬುಜಿ ಅಂದು ಇತ್ತದಾಗಲಿ ಧೈರ್ಯ ಇನ್ನೊಂದು ಪಂಡ ದಕ್ಕದ ಬೋಣ್ಲ ಕೊಡೇನಿ ಆಗ ಪ್ರಯೋಜನ ಆಬುಜಿ ನಮ್ಮನ್ನ ಕಜಾವ್ದು ರಾಶಿ ಇದಾಗ ಕೊಡು ಕೂಡ ಅವಳು ಒಂಜಿ ಬೇಲತ್ತು ಈರ್ನಾನ ಈರ್ ಕೊರ್ನ್ಯಾ ಓ ಓ ಓ ಓ ಒಂದು ಏರ ಕನತ್ ಕೊರಿಯರು ಎರಡನ ಕೊರ್ರ ಬಂಡೇರು ಏರ್ ನಂದು ಅರೆಗ್ಲೆ ಗೊತ್ತಿಜಿ ನಾಡೊಂದು ಬೋಬು ಒಂಜಿ ಬೇಲೆ ಇರೆಗುಂಡು ದಕ್ಕದ ಕಾಂತಾಬಾರಕರನ
ಚಕ್ರದಗಳಿಗೆ ಬುಧಬಾರಕರೆ ಸುಳ್ಯ ಕಾಂತ ಮಂಗಲದಗಳಿಗೆ ಬುಧಬಾರಕರತ್ತ ಸೂರ್ಯಕಾಂತ ಮಂಗಲ ಅನುದೀಪ್ ಕುಮಾರನ 12:41 12:66. ಮಾಣಿಸ್ ಗೋಸ್ಮನೆ ಉಮೇಶ್ ಮಾಬಲ್ ಶೆಟ್ಟರ್ ಒಂಜೆ ನಂಬರ್ದಲ್ಲಿ ಕಾಂತಾ ಬಾರಿಕರಟ್ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ ಒಂಜೆ ನಂಬರ್ದಲ್ಲಿ ಬುಧ ಬಾರಿಕರಟ್ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ ಒಂಜೆ ನಂಬರ್ದ ನಾರದ ಮಲ್ಲರ್ಲೆಗೆ ಕಾಂತಾ ಬಾರಿಕರೆ ಮಾಣಿಸ್ ಗೋಸ್ಮನೆ ಉಮೇಶ್ ಮಾಬಲ್ ಶೆಟ್ಟರ್ ಒಂಜೆ ನಂಬರ್ದಲ್ಲಿ ಮಾನಸಾಗು ಹೊಸಮನೆ ಉಮೇಶ್ ಮಾಬಲ್ ಶೆಟ್ಟ ಒಂಜೆ ನಂಬರ್ದಲ್ಲೂ ಕಾಂತ ಬಾರ ಕರೆಕ್ಟ್ ಬೋಳದ ಗುತ್ತು ಸತೀಶ್ ಶೆಟ್ಟ ಒಂಜೆ ನಂಬರ್ದಲ್ಲಿ ಬೂದ ಬಾರ ಕರೆಕ್ಟ್ ಮತ್ತು ಬರೀಕ್ ಇರ್ಮಾಲ್ ರೋಹ್ ತೆಗ್ಡೆ ಒಂಜೆ ನಂಬರ್ದಲ್ಲಿಗಳ ಕೇಲ ಕಾಸುಪಟ್ನ ಇಬ್ರಾಹಿಂ ಸಾಹೇಬರ ಒಂಜೆ ನಂಬರ್ದಲ್ಲಿಗಳ ಐನೇ ಬರೀಕ್ ಅಡ್ಡಪಾಲದ ಒಂದು ಸಾಲು ಆಯ್ತಾ ಬರೀಕ್ ಅಡ್ಡಪಾಲದ ಒಂದು ಸಾಲು ಐತೆ ಬರೀಕ್ ನಾಬರ್ದ ಇಲ್ಲಿ ನನ್ನ ಸಾಲು ಮುನ್ಕೂರ್ ಮುಳ್ಳಡ್ಕ ರವೀಂದ್ರ ಶೆಟ್ಟ ಒಂಜೆ ನಂಬರ್ದಲ್ಲಿಗಳ ಪೆರಿಯೋ ಗುತ್ತು ಸತೀಶ್ ಗಟ್ಟಿ ಅಲ್ರನ್ನ ಅಡ್ಡಪಾಲದ ಇರ್ಲಿಲ್ಲ ಆಯ್ತಾ ಬರೀಕ್ ನಾಯರ್ದಲ್ಲ ಸಾಲು ನಾಯರ್ದ ಸುರುತ್ತ ಸಾಲು ಪುತ್ತಿಗೆ ಜಲಗೂರಿ ದಕ್ಲಿಗಳ ಕಳಾಯ ಕೊಂಬೆ ಗುತ್ತು ದಕ್ಲಿಗಳ ಹಲೋ ಓ ಪುತ್ತಿಗೆ ಜಲಗೋಳಿಲ್ಲ ಕಲಾಯ ಕೊಂಬೆ ಗೊತ್ತಲ್ಲ ಸುರುತ ಸಾಲಿಗೆ ಬರ್ಪೇರಿಗೆನಾ ಅದು ಬರತ್ತಿರತ್ತೆ ಮುಲ್ಲು ಅಂತ ಬರುತ್ತಾರಾ ನಮ್ದು ಬರುತ್ತೀರಿ ಲೆಪ್ಪಲಿ ಸುರುತ ಸಾಲ ದಾಖಲೆ ಮೂಜನೆ ಸಾಲಿಗೆ ಬರುತ್ತೀರಿ ಹಾ ಆಗ್ಲಿ ಲೆಪ್ಪೇನ ಪುತ್ತಿಗೆ ಜಲಗೋಳಿಲ್ಲ ಕಲಾಯ ಕೊಂಬೆ ಎಲ್ಲಗೆಲ್ಲ ನಾ ಬೆರೆದ ಎಲ್ಲಿರೋಣ ಸುರುತ ಸಾಲಿಗೆ ಬರೋಣ ಎರ್ಮಾಲ್ ರೋಹಿತ್ ಹೆಗ್ಡರ್ ಒಂಜೆ ನಂಬರ್ದರ್ಲು ಬುಧವಾರ ಕರೆಕ್ಟ್ ಅತ್ತ ಮಾಣಿಸಾ ಗೋಸ್ಮನೆ ಉಮೇಶ್ ಮಾವಲ್ ಶೆಟ್ರನಿರ್ಲು ಕಾಂತಾಬಾರ ಕರೆಕ್ಟ್ ಬೋಳದ ಗುತ್ತು ಸತೀಶ್ ಶೆಟ್ರನ್ನ ಒಂಜನೇ ನಂಬರ್ದರ್ಲು ಬುಧವಾರ ಕರೆಕ್ಟ್ ಎತ್ತ ಬೆರಿಕ್ ಎರ್ಮಾಲ್ ರೋಹಿತ್ ಹೆಗ್ಡರ್ನ ಏ ಕೇಳ ಕಾಶಿಪಟ್ನ ಇಬ್ರಾಹಿಂ ಸಪರ್ನ ಏ ಇರು ತಯಾರವಡನ್ ನ್ಯಾಯ ಬಗಲ್ ರೆಡ್ ಬಲ್ದಕ್ಕಲ್ಲ ಮಾಣಿ ಸಾಗೋಸಮನೆ ಉಮೇಶ್ ಮಾಬಲ್ ಶೆಟ್ರನ ಏ ಇರಲಿ ಕಾಂತಾಬಾರೆ ಕರೆ ಬೋಳದ ಗುತ್ತು ಸತೀಶ್ ಶೆಟ್ರನ ಒಂಜನೇ ನಂಬರ್ದಲ್ಲಿ ಬುಧವಾರ ಕರೆ ಹಲೋ ಓ ನಾಯರ್ದ ಎಲ್ಲಿ ಆಯ್ತು ಉಡುಪಿ ಅಲೆ ಊರ್ದಾಗಲ್ಲ ಸಿದ್ದಗಟ್ಟೆ ಹೊಂಗಾರ ಐತಲ್ದಾಗಲ್ಲ ಮೂಜನೇ ಸಾಲಿಗೆ ಬರ್ಪೇರಿ ಕಡೆಯತ್ತ ಸಾಲದಾಗ ಎಡಮನೇ ಸಾಲದಾಗಲ್ಲ ಮೂಜನೇ ಸಾಲಿಗೆ ಬರ್ಪೇರಿ ಅವೇ ಹಲೋ ಸರಿ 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 ಆ ಮೂಜನೇ ಸಾಲ ನಾಲ್ನೇ ಸಾಲತಿ ನಾಲ್ನೇ ಸಾಲು
ಉಡುಪಿಯಲ್ಲಿ ಊರು ಐದು ದೇವಾಡಿಗೆಲ್ಲ ಸಿದ್ದಗಟ್ಟೆ ಹೊಂಗಾರಿತ್ಲು ಮೋಕ್ಷಿತ್ ಕಾಂತಾನು ಸೇಟ್ರಲ್ಲ ನಾವೆರ್ದ ಎಲ್ಲರನ್ನ ಮೂಜಿನೇ ಸಾಲ್ಗಣಿಗೆ ಆ ತಾರೀಕು ಬೋಡಣ ಮಾನಿಸಾಗು ಹೊಸಮನೆ ಉಮೇಶ್ ಮಾಬಾಲ್ ಶೆಟ್ನ ಒಂಜನ್ ನಂಬರ್ ದಿರ್ಲು ಕಾಂತ ಬಾರೆ ಕರೆಕ್ಟ್ ಬೋಳಗೊತ್ತು ಸತೀಶ್ ಶೆಟ್ನ ಒಂಜನ್ ನಂಬರ್ ದಿರ್ಲು ಬುಧಾ ಬಾರೆ ಕರೆಕ್ಟ್ ಸರಿ ಐನ ಬೆರಿಕ್ ಒಂಜಿ ನಾಯರ್ದ ಮಲ್ಲರ್ಲೆನ ಸಾಲ ಬೆರಿಕ್ ಅಡ್ಡಪಲಾಯ್ದ ಒಂಜಿ ಸಾಲ ಅಡ್ಡಪಲಾಯ್ದ ಒಂಜಿ ಸಾಲದ ಬೆರಿಕ ನಾಯರ್ದ ಎಲ್ಲಿರನ ಸಾಲ ಸಾಲು ನಾಯರ್ದ ಎಲ್ಲಿರನ ಸಾಲದ ಬೆರಿಕ ಬಲ್ಲುದ ಎಲ್ಲಿರನ ಸಾಲ ಬಲ್ಲುದ ಎಲ್ಲಿರನ ಸಾಲದ ಬೆರಿಕ ಬಲ್ಲುದ ಮಲ್ಲರ್ಲೆನ ಸಾಲ ಪಿರಬಲಿ ರೆಡ್ ಬಂದಕ್ಲೆ ಪಿರಬಲಿ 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 ರೆಡ್ ಬಂದಕ್ಲೆ ಬಲಿ ರೆಡ್ ಬಂದಕ್ಲೆ ಬಿಡ್ರೆ ಬಲಿ ಜಾಗ್ರತೆ ಮಂತಲ್ಲಿ ಬಲಿ ಬಲಿ ಮಾಣಿಸ ಗೋಸ್ವಾಮಿ ಉಮೇಶ್ ಮಾಬಲ್ ಶೆಟ್ರನ್ನ ಒಂಜಿನ ನಂಬರ್ದಲ್ಲಿ ಕಾಂತಾ ಬಾರೆಕರೆ ಬೋಳದ ಗುತ್ತು ಸತೀಶ್ ಶೆಟ್ರನ್ನ ಒಂಜಿನ ನಂಬರ್ದಲ್ಲಿ ಬುಧ ಬಾರೆಕರೆ ಬೋಳದ ಗುತ್ತು ಸತೀಶ್ ಶೆಟ್ರನ್ನ ಒಂಜಿನ ನಂಬರ್ದ ನಾಯರ್ದ ಮಲ್ಲರ್ಲೋ ಕಾಂತಾ ಬಾರೆಕರೆ ಮಾಣಿಸ ಗೋಸ್ವಾಮನೆ ಉಮೇಶ್ ಮಾಬಲ್ ಶೆಟ್ರನ್ನ ಒಂಜಿನ ನಂಬರ್ದ ನಾಯರ್ದ ಮಲ್ಲರ್ಲು ಬಲಿ ಬಲಿ ಬಿಡ್ರೇನೆ ಒಂದು ಮಿನಿಟ್ ಬಿಡಚ್ಚಿ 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 ಪರಡ್ಚಿ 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 ಜಿ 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 ಹಾಂ ಹಾಂ ನಾನು ಬಿಡೋಲಿ ಹಾಂ ಮಾಣಿಸಾಗುದಗಳಿಗೆ ಕಾಂತಾಬಾರ ಬೋಳದ ಗುತ್ತು ಏಗ ಬುಧಬಾರ ಮಾಣಿ ಎ ಬೋಳ ಎ
ಕಾಂತಾಬಾರಕರೆ ಮಾಣಿಸಾಗು ಏಗ್ ಬುಧಬಾರಕರೆ ಬೋಳದು ಗೊತ್ತು ಏಗ್ ಕಾಂತಾಬಾರಕರೆ ಮಾಣಿಸಾಗುವ ಸಮನಿಗೆ ಬುಧಬಾರಕರೆ ಬೋಳದು ಗೊತ್ತು ಹೇಗೆ ಬುಧವಾರ ಕರೆತ್ತ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ ಒಂಜಿನ ನಂಬರ್ ತೆರಲು 1253 1262. ಯರಮಾಲ್ ರೋಹಿತ್ ಹೆಗ್ಡರ್ ಒಂಜಿನ ನಂಬರ್ ತೆರಲು ಬುಧವಾರ ಕರೆಕ್ಟ್ ಕೇಳಕಾಶಿಪಟ್ನ ಇಬ್ರಾಹಿಂ ಸಾಹೇಬರ ಒಂಜಿನ ನಂಬರ್ ತೆರಲು ಬುಧವಾರ ಕರೆಕ್ಟ್ ಕಾಂತಾಬಾರ ಕರೆಕ್ಟ್ ಕಾಂತಾಬಾರ ಕರೆ ಕೇಳ ಕಾಶಿಪಟ್ನ ಇಬ್ರಾಹಿಂ ಸಾಹೇಬರ ಒಂಜಿನ ನಂಬರ್ ತೆರಲಿ ಬುಧವಾರ ಕರೆ ಯರಮಾಲ್ ರೋಹಿತ್ ಹೆಗ್ಡರ್ನ ಒಂಜಿನೇ ನಂಬರ್ ತೆರಲಿ ಎರ್ಮಾಲ್ ರೋಹಿತ್ ಹೆಗ್ಡೆ ಒಂದೇ ನಂಬರ್ ದಲ್ಲಿಗೆ ಬುಧವಾರ ಕರೆ ಕೇಳಕಾಶಿಪಟ್ನ ಇಬ್ರಾಹಿಂ ಸಾಹೇಬರ ಒಂದೇ ನಂಬರ್ ದಲ್ಲಿಗೆ ಕಾಂತಾಬಾರ ಕರೆ ಕಾಂತಾಬಾರ ಕರೆ ಕೇಳಕಾಶಿಪಟ್ನ ಏಕ್ ಬುಧವಾರ ಕರೆ ಎರ್ಮಾಲ್ ಏ ಅತೆ ಮತ್ತೆ ಬೆರಿಕ್ ಅಡ್ಡಪಾಲಯದ ಒಂದು ಸಾಲದಾಕಿ ಆತ ಮುನ್ಕೂರ್ ಮುಳ್ಳರ್ಕ ರವೀಂದ್ರ ಶೆಟ್ನ ಒಂದೇ ನಂಬರ್ ಅಡ್ಡಪಾಲಯಗಳ ಪೆರಿಯ ಗೊತ್ತು ಸತೀಶ್ ಕಟ್ಟಿ ಆಳ್ರಗ್ಲ ಆಯ್ತಾ ಬೆರಿಕ್ ನಾಯರ್ದೆರಿಯ ಇರ್ಲೇನ ಸಾಲ್ ಪುತ್ತಿಗೆ ಜನಗಳು ಭಾಸ್ಕರ್ ಸುಂದರ ಕೋಟೆ ಒಂದೇ ನಂಬರ್ ದಲ್ಲೆಗಲ ಕಲಯ ಕಂಬೇಲ್ ಗೊತ್ತು ಪ್ರಶಾಂತ್ ಜರಪ್ಪ ಜನ ಒಂದೇ ನಂಬರ್ ದಲ್ಲೆಗಲ ಉಡುಪಿ ಹಲವರು ಐದು ದೇವಾಡಿಗೆರೆಗಳ ಸಿದ್ದಗಡ್ಡ ಹೊಂಗ ರೈತರು ಮೋಕ್ಷಿತ್ ಕಾಂತಣ್ಣ ಶೆಟ್ರೆಗಳ ಮೊಗರು ಗೊತ್ತು ಋಷಿ ರಿಯಾನ್ ಶೆಟ್ರೆಗಳ ಬೆಲುವಾಯಿ ಕಂಡಿಗೆ ಬಾರಿಕೆ ಮನೆ ಪ್ರೇಮಲತಾ ರತ್ನಾಕರ್ ಶೆಟ್ನ ಒಂದೇ ನಂಬರ್ ದಲ್ಲೆಗಳ ಕಾಂತವರ ಬಾಂಧಟ್ಟು ನಿಖಿಲ್ ಮೋಕ್ಷಿತ್ ಪೂಜಾರನ ಒಂದೇ ನಂಬರ್ ದಲ್ಲೆಗಳ ವಾಲ್ಪಾಡಿ ಕೊಡಪಟ್ಟ ಮನ್ವಿತ್ ಗೋಪಾಲಾಚಾರ್ಯಗಳ ಕಟೀಲ್ ಕೊಂಡತ್ತರ್ಕಿನ್ನಚ್ಚಿಲ್ ಪ್ರಸಾದ್ ಶೆಟ್ಟನ ಒಂದೇ ನಂಬರ್ ದಲ್ಲೆಗಳ ಕುಕ್ಕುಂದೂರು ಬಸೈ ದುರ್ಗಾನುಗ ಲಾಸ್ಯ ಕುಟ್ಟಿ ಶೆಟ್ರೆಗಳ ನಿಟ್ಟಪರಪಾಡು ವುಹಾನ್ ಸೋಸ್ ಕೋಟೆಂಡಗಳ ನೆಂಜೂರು ಪುಷ್ಪ ನಿವಾಸ ಗೃಹ ಸಂಪತ್ ಕುಮಾರಗಳ ಉಳಪಾಡು ಬೆಳಗುಮನೆ ದಿವಾಕರ್ ಚೌಧರಿಗಳ ಬೇಲೂರು ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರಗಳ ಹಲೋ ಹಲೋ ಓ ಒಂದು ಕಡೆಯತ್ತ ಸಾಲ ನಿಟ್ಟ ಪರಪಾಡಿಗಳ ನಿಂಜೂರುಗಳ ಅವೇ ಕಡೆಯತ್ತ ಸಾಲು ಆಗ್ಲಿ ಎಡಮನೆ ಸಾಲಿಗೆ ಬರ್ಬೇಕು ನಿಟ್ಟ ಪರಪಾಡಿ ವಿವಾನ್ ಸುರೇಶ್ ಕೋಟಿ ಅಂದ್ರೆ ನಿಂಜೂರು ಪುಷ್ಪ ನಿವಾಸದಾಗಲಿ ಅವು ಎರ್ಮನೆಗೆ ಅಂದ್ ಕಡೆಯತ್ತ ಸಾಲು ಎಡಮನೆ ಸಾಲು ಬೊಕ್ಕದ ಸಾಲು ಅಂಚೆ ಉಳೆಪ್ಪಾಡಿದಾಗೆಲ್ಲ ವೇಣೂರು ಮುಡ್ಕೊಡಿಲ್ಲ ಅಡಿಗೆ ಅವೇ ಸಾಲಿಗೆ ಬರೋಡು 7ನೇ ಸಾಲಿಗೆ ಬಲಿ ಪಿರಬಲಿ ಆಮೇಲೆ ನೀರೆಲ್ಲದ ವ್ಯವಸ್ಥೆ ಅಣ್ಣ ಓಡಿ ನೀರಿಲ್ಲ ನೀರೆಲ್ಲ ಆಮೇಲೆ ಕೆಳಗನ ಉಂಟು ಈ ಮಿತ್ತಗಳಿಗೆ ಅಂಚ ಬಾರಿ ಗೊಬ್ಬೆ ಇತ್ತೆ ಓ ಆಮೇಲೆ ನೀರೆಲ್ಲ ಬಾರಿ ಗೊಬ್ಬೆ ಇಂಚಿಡ್ದ ಅಂದ ಅಂಚಿದ್ದು ಕಾಂತಾಬಾರ ಕರೆಕ್ಟ್ ಅಂದ ಓಹೋ ಅಂದ ಬಲಿ ನೆರಳದ ವ್ಯವಸ್ಥೆ ಕುಲ್ಲುನ ವ್ಯವಸ್ಥೆ ಇತ್ತುಂಡ ಕಂಬಳ 2 ದಿನ 3 ದಿನ ತೂಪು ಮೇದುಂಡು ಅಂದು ಕುಲ್ಲರ ಬಂಗಾಂಡ ಒಂತೆ ಬರುತ್ತ ಬತ್ತು ತೂಪು ನಂಗೆ ಬೋಡ ಇನ್ನು ಸಾಲ್ನ ಪಿರ ಬೋದು ಕಾರ್ಡ್ ಜೆತೋನ ಪಿರ ನಂಗೆ ಬೋಡ ನಂಗೆ ಬರ್ಬನ ರಾತ್ರಿ ಈ ಮೀಟರ್ ಸಭೆ ಇತ್ತಂದು ಅಂದ ಇತ್ತು ಆ ಮೀಟರ್ ಸಭೆ ಆಗ್ತದೆ ಅದೇ ಪಂಡ ಆ ಮೀಟರ್ ದೊಂಬಿಜ್ಜಿ ಓಹೋ ಈ ಮೀಟರ್ ದೊಂಬುಂಡು ಕಂಬಳಂದು ಪಂಡ ನೀರಿಲ್ಬೋದು ಅಂದು ಕಂಬಳ ಕರೆ ಕನೆಪಲಾಯಿ ಕರಿ ಕಂಡ ಕೆಸರು ಮಾತ ಕಾಕ್ಷರದ್ದು ಸುರಾಪ ಬಲಿ ರಡ್ಡು ಬದಕಲ ಬಲಿ ಗಂತು ಬತ್ತಂತಲಿ ರಡ್ಡು ಬದಕಲ್ಲ ಎರ್ಮಾಲ್ ರೋಹಿತ್ ಹೆಗ್ಡೆ ಒಂಜೆ ನಂಬರ್ದಲ್ಲಿ ಬುಧವಾರ ಕರೆಕ್ಟ್ ಕಾಂತಾಬಾರ ಕರೆಕ್ಟ್ ಕೇಳ ಕಾಶಿಪಟ್ನ ಇಬ್ರಾಹಿಂ ಸಾಹೇಬ್ ಒಂಜೆ ನಂಬರ್ದಲ್ಲೂ ರಡ್ಡು ಬದಕಲ ಬಲಿ
ಅಣ್ಣ ಒಂದು ಎಲೆಕ್ಟ್ರಿಷಿಯನ್ ಶಾಮ್ಯಾನದಾರ ಆ ಥರಕ್ಕೆ ಒಂಚೂರು ದುಂಬುದ ವ್ಯವಸ್ಥೆ ಜಾಸ್ತಿ ಉಂಡ ಸೂರ್ಯದೇವರಿನ ಅಂಚಿನ ತಿರ್ಗಾರನ ಮಾಡ್ದ ಬತ್ತಿ ಭತ್ತನ ದೊಂಬು ಕೊಂಚಿ ನಿರಳಿದ ವ್ಯವಸ್ಥೆ ಮಾಡ್ತಾರೆ ಅವನು ಪರಾಪಣ ಆ ಪುರ್ತಗೂ ಸೂರ್ಯೋದಯದ ಪುರ್ತು ಸೂರ್ಯೋದಯ ಆಪುಂಡು ಮಧ್ಯಾಹ್ನದ ದುಂಬು ಬುಡ್ಚಿನ ಮಳ್ಳ ದುಂಬು ಅಂಚೆ ನಿಪ್ಪುಂಡು ಮಂಡೆ ಕೊಂಚ ಮುಂಡಾಸ್ ಕೊಟ್ಟದು ನಮ್ಮ ಒಂಚೂರು ಐನು ಕಮ್ಮಿ ಮಲ್ತೋನು ಬಿಡ್ಪೇರ ತಬಿಟ್ರನಿ ಎರ್ಮಾಲ್ ರೋಹಿತ್ ಹೆಗ್ಡೆ ಒಂಜಿನ ನಂಬರ್ ದಿರ್ಲು ಬುಧ ಬಾರೆ ಕರೆಕ್ಟ್ ಕೇಳಕಾಶಿಪಟ್ನ ಇಬ್ರಾಹಿಂ ಸಾಹೇಬ್ರ ಒಂಜಿನ ನಂಬರ್ ದಿರ್ಲು ಕಾಂತಾ ಬಾರೆ ಕರೆಕ್ಟ್ ಪ್ರಕೃತಿ ನಮಗೆ ಬೂಡಿತ್ರ ಮಾತ್ರ ವ್ಯವಸ್ಥೆ ಕೊಡ್ತಾನೆ ಶುದ್ಧವಾದ ಗಾಳಿ ಶುದ್ಧವಾದ ನೀರು ಸೂರ್ಯನ ಬೆಳಕು ಇದು ಮಾತ ನಂಗೆ ಪ್ರಕೃತಿ ಕೊರ್ನೆಂಚಿನ ಕೊಡುಗೆ ನಮ್ಮಂತ ಏನು ಹಾಳು ಮಲ್ತೊಂದು ಆ ವಿಷಯ ಬೇತೆ ಇನ್ನು ಓಝೋನ್ ಪದರ ತೂತಾತನ ನಮ್ಮನ್ನ ಫ್ಯಾಕ್ಟ್ರಿಲಿ ಹೆಚ್ಚಿಗೆ ಆತ ಇನಿ ಪರಪುನ ನೀರು ಹಾಳಾತಂದ ನಮ್ಮ ಐಕ ಕಜ ಉಡ್ ಮತ ದಕ್ಕದ ನಮ್ಮ ದೆತ್ತೊಂದಂಚಿನ ಗಾಳಿ ಹಾಳಾತನ ಇತ್ತನ ಮರ ಪೂರ ಕರ್ತದ ಮಿಲ್ಲಿಗೆ ಬಾಡ್ದ ಇಂದು ಮಾತ ನಮನೆ ಹಾಳು ಮಲ್ತೊಂದು ಮುಡ್ನ ಪ್ರಕೃತಿ ಎಪ್ಪಲ ನಮಗೆ ಎಡ್ಡೆದನ ನೀ ಬಯಸದನ ಅಂಚ ಶುದ್ಧವಾದ ಗಾಳಿಯಿಂದ ತೊಂದು ಶುದ್ಧವಾದ ಪರಿಸರನ ಹೊರತೊಂದು ನನ್ನ ದುಂಬುಗಾಂಡಲ್ಲ ನೀರು ಬಿಡೆ ಕುಂಬುದಾರ ಬಲೆ ಅಲ್ಲೇ ಕೊಂಬುದಾರ ಇಡಬಲೆ ಬಲೆ ಬಲೆ ಕೆಲವದಗಳನ್ನ ಕೊಂಬು ಸಪುರ ಸ್ವರತ ಕೊಂಬು ಮುಟ್ಟಗೆ ಬಾರಿ ಬರ್ಲಿಕ್ಕೆ ಏನುಂಡು ಉರುಪುನಾಗ ಒಂಚೂರು ಸುಲಭ ಕೆಲವು ತೋರ ಸ್ವರತ ಕೊಂಬು ದೂರ ಹೋಗ್ಲಿಕ್ಕೆ ಏನುಂಡು ಉರುಪುನಾರಿಗೆ ಒಂಚೂರು ಬಂಗ ಕೊಂಬುದಲ್ಲ ಒಂಜಿ ಸ್ವರಟ್ಟು ಇಂಚಿನ ಇರೊಂದು ಗುರ್ತಪತ್ತ ಒಂದಿತ್ತ ಕುದ್ಯ ಸಪುರ ಸ್ವರತ ಕೊಂಬು ತಗಲಿತ್ತೇನೆ ಉದ್ದ ತೋರ ಸ್ವರತ ಕೊಂಬು ತಗಲಿತ್ತೇನೆ ಪುಕ್ಕ ಪೊರ್ಲುದ ಜವಣಿರು ಪೊರ್ಲು ಉರುಪುನಾಗೆಲ್ಲ ಇತ್ತ ಉಳ್ಳೇರು ಕಂಬಳ ಕೊಂಬುದ ಸ್ವರ ಆ ಡೋಲು ವಾದನ ಆ ಬ್ಯಾಂಡದ ವ್ಯವಸ್ಥೆ ಇದು ಮಾತ ಒಂಜಿ ವಾಸ್ತುನು ನಂಗೆ ಕಣತ್ ಕೊರ್ಪು ಅಂಚಿನ ಆ ಶಬ್ದ ಪೊರ್ಲುದ ಸಂಗೀತ ತಿಕ್ಕಂಡ ನಂಗೆ ಕಂಬಳನು ನನ್ನಾತ ಹೊರತು ತೂಕ ಅನ್ನೋ ಉಮೇದ ಹಾಪುಂಡು ಬಿಡ್ಬೇರ ಸಂದರ್ಭ ಸಂದರ್ಭ ಬಿಡ್ಲಿಲ್ಲ ಪಾಕ ಬಿಟ್ಟು ಲಕ್ಕನ್ ಶೆಟ್ಟನೆಲ್ಲ ಕೊಂಬಿತ್ತನು ಭಾರಿ ಕುದ್ಯತ ಕೊಂಬು ಸಪೂರ ಸ್ವರತ ಕೊಂಬು ಕಂಕನಾಡಿದಿರ್ತಾರ ಕೊಂಬಿತ್ತನು ಅನಂತಾಡಿದಾರ ಕೊಂಬುರು ತೊಂದಿತ್ತಾರೆ ತೋರ ಸ್ವರ ಭಾರಿ ದೂರಕ್ಕೆ ಅನ್ನೊಂದಿತ್ತನು ನೆತ್ತ ಬೆರಿಗೆ ಅಡ್ಡ ಬಲದಾಗಿ ಬರ್ತಾರೆ ಹಲೋ ಓ ಅಡ್ಡ ಬಲದಾಗಿ ರೆಡಿ ಇರ್ಲೇರ ಅಡ್ಡಬಲದಲ್ಲಿ ಉಳ್ಳೇರು ಈ ಸಲ ಎಕ್ಕಳದ ಕಂಬಳೆಲ್ಲ ಕಾಂತಾ ಬಾರ ಕರೆಕ್ಟ್ ಬರಿಟ್ಟು ಗ್ಯಾಲರಿದ ವ್ಯವಸ್ಥೆ ಮಲ್ದೆ ಕುಳ್ಳು ನಂಚಿನ ವ್ಯವಸ್ಥೆ ಉಂಡು ಕೆಲವದಾಗಲಿಕ್ಕೆ ಕುಲ್ಲರೆಲ್ಲ ಮನಸ್ಸಿಜ್ಜಿ ಊತೊಂದೇ ತೂಕ ನನ್ನ ಮೇದುಡುಲ್ಲಾರನಾಗಿ ಪುಂತು ನಾಯ್ಕ ನಮ್ಮನ ಆಕ್ಷೇಪ ಇಜ್ಜಿ ಕಾರ್ ಬಚ್ಚಿಂಡ ಕುಲ್ಲರ ವ್ಯವಸ್ಥೆ ಇಪ್ಪಡಂದ ಗ್ಯಾಲರಿ ಮಂದನ ಅಂತೂ ನಿಗಿಲ್ ಕಂಬಳ ಪೊರ್ಲುಡು ತೋಡು ಎರ್ಮಾಲ್ ರೋಹಿತ್ ಹೆಗ್ಡೆ ಒಂಜಿನ ನಂಬರ್ ದಿರ್ಲು ಬುಧ ಬಾರೆ ಕರೆಕ್ಟ್ ಕೇಳಕಾಶಿಪಟ್ನ ಇಬ್ರಾಹಿಂ ಸಾಹೇಬ್ರ ಒಂಜಿನ ನಂಬರ್ ದಿರ್ಲು ಕಾಂತಾ ಬಾರೆ ಕರೆಕ್ಟ್ ಬಲೆ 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 ಒಂಜಿ ಕಾಂಡ 7 ಗಂಟೆಗೆ ಸುರದ್ ಬೈಡ 8 ಗಂಟೆಗೆ ಕಂಬಳ ಮುಗಿಯೊಂದಿತ್ತಂಡು ಒಂಜಿ ಕಾಂಡ 7 ಗಂಟೆಗೆ ಸುರದ್ 12 ಗಂಟೆ ರಾತ್ರಿ ಮುಗಿಯೊಂದಿತ್ತಂಡು ಮನದಾನಿ ಬುಲ್ಪು ಮುಗಿಯರ ಸುರಾಂಡ ಇನಿ ಒಂಜಿ ಕಾಂಡೆ ಸುರಾಯಿನ ಮನದಾನಿ ಕಾಂಡೆ ಕರಿದು ರಾತ್ರಿ 10 ಗಂಟೆಗೆ ಪೂಪುನ ಅಂತೋಗಿರ್ತದ ಬಿಡ್ಪಾರ ಬಲೆ ಬಲೆ ಬುಡ್ರಣ್ಣ ಬಲೆ ಪುರ್ತಾಂಡು ಪುರ್ತಾಂಡು ಅಡ್ಡಬಲ್ದಕ್ಕಲ್ಲ
ಬುಧ ಬಾರೆಕರೆ ಎರ್ಮಾಳಗ್ ಕಾಂತಾ ಬಾರೆಕರೆ ಕೇಳ ಕಾಶಿ ಆಯ್ ಜೊತೆ ಅಲ್ಲಿ ಆಯ್ಜಿನ ಮಲ್ಲಿದ್ ಮಲ್ಲಿದ್ ಹೊತ್ತು ಮುಟ್ಟು ಇತ್ತು ಬಲಿ ರೆಡ್ ಬದಕಲ್ಲ ಬಲಿ ಕಡ್ಪಾಡಿದ ಕಂಬಳ 25 ವರ್ಷದ ಆಚರಣೆ ರಡ್ಡು ರಾತ್ರಿ ರಡ್ಡು ಪಗೇಲ್ ಟೋಟಲಿ 44 ಗಂಟೆದ ಕಂಬಳ ಆತನು ಮನದಾನಿ ಪುಲ್ಲಿಕೇಲ್ ಗಾನಗ ಕಂಬಳ ಮಲ್ಪವನಾಗ್ಲಿ 3 ಜನ ರಡ್ಡಿಗೆ ಇರುತ್ತಾಗಲಿ ಮಾತ್ರ ಒಂಜೇ ಒಂಜಿನ ಅರಮನೆ ಒಯ್ತುಕೊಂಡ ಉತ್ತಂಡಲ್ಲ ತೂಬನಾಗ್ಲಿಜ್ಜಿ ಪುಲ್ಲಿಕೇಲಿ ಒಂಚೂರು ಚಳಿಲೇ ಆಯ್ತಂಡೆ ಎರ್ಲಿನಗ್ಲ ಸ್ಪರ್ಧೆ ಪುಲ್ಪ 5:30 ಗಂಟೆಗೆ ಕಡೆಯತ ಸಾಲ ಆತನು ಅದೇ ವಾ ನಮನಿ ಪಡ್ಲಿಕ್ಕೆ ಬಿಡ್ಪೇರ ಬುಧವಾರ ಕರಕ ಎರ್ಮಾಳಿಗೆ ಕಾಂತಾಬಾರಗರ ಕೇಳ ಕಾಶಿ ಪಟ್ನಾಗ ಬುಧವಾರ ಕರುತ್ತ ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ 1ನೇ ನಂಬರ್ದಿರ್ಲು 12:72 13:42 ವಿಶ್ವನಾಥ್ ಪ್ರಭುಗಳು ಈ ತಾರೀಕು ಬರಡೇರು ಶಿರ್ವ ಹಲೋ ಓ ಇತಿಹಾಸ ಪ್ರಸಿದ್ಧವಾಯಿನ ಹಾ ಆಯ್ಕಳ ಭಾವದ ಕಾಂತಾಬಾರೆ ಬುಧಬಾರೆ ಜೋಡುಕರೆ ಕಮಲ ಕುಟ್ಟಡೆ ನಾರದಮಲ್ಲ ವಿಭಾಗದ 32 ಜೊತೆಗಳು ಪಾಲ್ಪಡೆದಿತ್ತಾರಣ ಎಡ್ಮ ಜೊತೆಗಳು ಕೂಟೋರಿದ್ದಾರೆ ಹಾ ಕ್ವಾರ್ಟರ್ ಫೈನಲ್ ಸಾಲು ನಿರ್ಣಯ ಮಲ್ಪರ್ಲ ಕರೆ ನಿರ್ಣಯ ಮಲ್ಪರ್ಲ ಹಾ ಇರೋಲ್ ಪಾಂಡಿಲ ಬಾಡ ಪೂಜಾರ್ ಹ್ಮ್ ಬೋಳದ ಗುತ್ತು ಸತೀಶ್ ಶೆಟ್ರನ ಎ ಬೊಕ್ಕ ಬಿಯರ್ನ ಬರವಾದ ಬೋಳದ ಗುತ್ತು ಸತೀಶ್ ಶೆಟ್ರೆ ಐಕಳ ಪದ್ಮಾಶ್ಯಾಮ್ ಪ್ರತೀಕ್ ಸುರೇಶ್ ಶೆಟ್ರೆ ಎರ್ಮಾಳ್ ರೋಹಿತ್ ಐಡರ್ನ ಎ ಬೊಕ್ಕ ಬಿಯರ್ನ ಬರವಾದ ಎರ್ಮಾಳ್ ರೋಹಿತ್ ಐಡರ್ ಕಕ್ಕೆಪದ ಬೆರಗಾಲಿ ಶಿವಮ್ಮ ವೆಂಕಪ್ಪ ಗೌಡ್ರೆ ಸುಳ್ಯಕಾಂತ ಮಂಗಲ ಅನುದೀಪ್ ಕುಮಾರ್ ಬರ್ಬರಾ ಇರುವೈಟ್ ಪಾಂಡಿಲ ಬೋಳದ ಗುತ್ತು ಐಕಳ ಪದ್ಮಾಶ್ಯಾಮ್ ಎರ್ಮಾಳ್ ಕಕ್ಕೆಪದ ಪೆರಂಗಾಲು ಸುಳ್ಯಕಾಂತ ಮಂಗಲ ಸಾಲು ಬುಕ್ಕ ಕರೆ ನಿರ್ಣಯ ಮಲ್ಪರ ಬರು ಮುನ್ಕೂರು ಮೂಲಕ ರವೀಂದ್ರ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೂ ಬೂದ ಬರಕ್ಕೆ ಇಡ್ತಾ ಇರೋನಲ್ಲಿ ಆ ಪೆರಿಯ ಗೊತ್ತು ಸತೀಶ್ ಗಟ್ಟಿ ಅಲ್ರ ಅಡ್ಡಪ್ಪಲಾದಿರ್ಲು ಕಾಂತಾ ಬಾರಕ್ಕೆ ಇಡ್ತಿಲ್ಲ ಕಾಂತಾ ಬಾರೆಕರೆ ಪೆರಿಯಾವ್ ಗುತ್ತು ಸತೀಶ್ ಗಟ್ಟಿ ಅಲ್ಲಿ ಅಡ್ಡಪಲ ಇದಿರ್ಲಿಗೆ ಬುಧ ಬಾರೆಕರೆ ಮುನ್ಕೂರ್ ಮುಲ್ಲಡ್ಕ ರವೀಂದ್ರ ಶೆಟ್ಟರ್ನ 1ನೇ ನಂಬರ್ದ ಅಡ್ಡಪಲ ಇದಿರ್ಲಿಗೆ ಅಡ್ಡಪಲ ಇದಿರಲು ಒರಂಬ ಜೊತೆ ಬತ್ತ ವಿಶ್ವನಾಥ್ ಪ್ರಭುಗಳು ಈ ತಾರೀಕು ಬರೋಡು ದಯೆ ಇರ್ ಬಿಡು ಬರೋಡೇನಾ ಪ್ರಭುಕುಲು ಹಾ ಬತ್ತೀರು ಮುನ್ಕೂರು ಮುಲ್ಲಡ್ಕ ರವೀಂದ್ರ ಶೆಟ್ಟರ್ ಬುಧ ಬಾರೆ ಕರೆಕ್ಟ್ ಪೆರಿಯಾವ್ ಗುತ್ತು ಸತೀಶ್ ಗಟ್ಟಿ ಅಲ್ಲಿ ಇರಲಿ ಕಾಂತಾ ಬಾರೆ ಕರೆಕ್ಟ್ ಒರಂಬ ಜೊತೆ ಅಡ್ಡಪಲ ಇದಿರ್ಲಿನ ಪಾಲ್ಪಡುವಿಕೆದ ಕಂಬಳ ಒಂದು ಸಂದರ್ಭ 16 ಜೊತೆ ಅಡ್ಡಪಲ ಇದಿರ್ಲಿತ್ತ ಬುಕ್ಕೊಂದು ಸಂದರ್ಭ ರಡೇ ಜೊತೆ ಅಡ್ಡಪಲ ಇದಿರಲ್ಲ ಓ ಬಲೆ ಪಿರಮಲ್ ರಡೇ ಜೊತೆ ಅಡ್ಡಪಲ ಇದೈತಂದ್ರೆ ಬೊಕ್ಕ ರಡ್ಡು ಜೊತೆ ಅಂದ್ರೆ ಸ್ಪರ್ಧೆ ಇಜ್ಜಿನ ಹೊರ ತೀರ್ಮಾನ ಐದು ಬೊಕ್ಕ ಅಗಲೇ ಎ ಬಿ ಕಟ್ಟದು 4 ಜೊತೆ ಬರ್ತದೆ ಇನಿ ಒರಂಬ ಜೊತೆ ಅಡ್ಡಪಲ ಇದಿರ್ಲು ಕಂಬಳ ಕುಟ್ಟೋಡು ಪಾಲ್ಪಡಬೇಕು ಒಂಜಿ ಸ್ಪರ್ಧೆ ಉರಿಯೋಡು ಅವಳ ಇನಿತ ದಿನ ಒರಂಬ ಜೊತೆ ಇರಲಿಲ್ಲ ಒಂಜಿ ಕೊಂಜಿ ತೀವ್ರತರ ಸ್ಪರ್ಧೆ ಕುರಿತು ಬಹುಮಾನ ಪಡೆಬನೇ ಇರಲು ಕರೆಕ್ಟ್ ತಯಾರ ಒಂದುಳ್ಳೇರೆ ಮುನ್ಕೂರು ಮುಲ್ಲಡ್ಕ ರವೀಂದ್ರ ಶೆಟ್ಟರ್ನ 1ನೇ ನಂಬರ್ದಿರ್ಲು ಬುಧ ಬಾರೆ ಕರೆಕ್ಟ್ ಪೆರಿಯಾವ್ ಗುತ್ತು ಸತೀಶ್ ಗಟ್ಟಿ ಅಲ್ಲಿ ಇರಲು ಕಾಂತಾ ಬಾರೆ ಕರೆಕ್ಟ್ ತಯಾರ ಒಂದುಳ್ಳೆ ಐದು ಬೇರಿಗೆ ನಾವರ್ದು ಎಲ್ಲಿರಲು 5 ಬೇರಿಗೆ ಬಲ್ಲದ ಎಲ್ಲಿರಲು 5 ಬೇರಿಗೆ ಬಲ್ಲದ ಮಲ್ಲ ಅಣ್ಣ ನಾವರ್ದಲ್ಲಿ ಸಾಲದಾಗಲ್ಲ ಪುತ್ತಿಗೆ ಜಲ ಬಲ್ದಾಗಲ್ಲ ಕಾರಂಜ ಕೊಂಬೆಲ್ ಗೊತ್ತಾಗಲ್ಲ ತಯಾರದಿ ಪಡೋಣ
ಹಲೋ ಓ ಅಟ್ಟಪಲ್ಲದ ಸಾಲದ ಬೇರೆ ನಾವರದಿಲ್ಲ ಸಾಲದಾಗ ಉಲ್ಲ ಇರುತ್ತೆ ನಾವರದಲ್ಲಿ ಲೆಕ್ಕಲ್ ಬರೋಡು ಲೆತ್ತೊನ್ ಅಣ್ಣ ಬಲೆ ಬಲೆ ಪಿರಮಲ್ ಪ್ಲೇ ಬಲೆ ಲೆತ್ತೊಲ್ಲಿ ಬಲೆ ಮುಣ್ಕೂರು ಮುಲ್ಲರ್ಕ ರವೀಂದ್ರ ಶೆಟ್ಟನ ಒಂಜನ ನಂಬರ್ದಲ್ಲೂ ಬುಧಾಬಾರ ಕರೆಕ್ಟ್ ಪೆರಿಯಾವು ಗುತ್ತು ಸತೀಶ್ ಗಟ್ಟಿಯಾಲ್ರ ನೆರಲು ಕಾಂತಾಬಾರ ಕರೆಕ್ಟ್ ಹಾ ಮತ್ತೆ ಬೆರಿಕೆ ನಾವರದಿಲ್ಲ ಸಾಲದಾಗಲಿ ಮಗರು ಗುತ್ತು ದಗಲ ಬೆಳವಾಯಿ ಕಂಡಿಗೆ ಬಾಳಿಕೆ ಮನೆ ಎ ಪುತ್ತಿಗೆ ಜಲಗೋಳಿ ಎ ಆತತ್ ಓ ಸುರುತ್ತ ಸಾಲ ರಡ್ನೇ ಸಾಲದಾಗ ಬರೋಡು ಪುತ್ತಿಗೆ ಜಲಗೋಳಿಲ್ಲ ಕಲಾಯ ಕೊಂಬೆಲ್ ಗುತ್ತಲ್ಲ ಸುರುತ ಸಾಲ್ಗೆ ತಯಾರಾದ ಪೋಡನ ಬರೋಡು ರಡ್ನೇ ಸಾಲಿಗೆ ಪಟ್ಟೆ ಮಡಿಲೊಟ್ಟಲ ನೆಟ್ಲ ಮಕ್ಕಾರ್ದಾಗಲ್ಲ ಏರ್ಲ ಒಂಜಿ ಮೋಜಿನ ಸಾಲಿಗೆ ಉಡುಪಿಯಲ್ಲಿ ಇವ್ರದಾಗಲ್ಲ ಸಿದ್ದಕಟ್ಟೆ ಒಂಗರೆತ್ತಲಕಲ್ ಬರೋಡು ತಲಾ ಅವನಿಗೆ ತೊಂದರೆ ಜಾಪಡ್ತಕ್ಕೆ ತಯಾರಾದ ಇತ್ತೇರ್ ನಾನು ಬರೋಡು ಅಣ್ಣ ಬಲೆ ಲೆತ್ತೊಲ್ಲಿ ರಡ್ ಬಲ್ದಕ್ಕೆ ಒಟ್ಟಿಗೆ ಬಲೆ ದಾನಂದು ಹಾ ಬಲೆ ಪಿರಮಲ್ ಪ್ಲೇ ಇತ್ತ ಪಿರಮಲ್ತದು ಬೊಡ್ರನೆ ಬರೋಡು ರಡ್ಡು ಪಾಲ್ದಕ್ಕಲ್ಲ ಬಜಗೋಳಿ ಶಂಕರ್ ಈ ತರಕ್ಕೆ ಬರೋಡನ್ನ ಅಣ್ಣ ಬಲೆ ಲೆತ್ತೊಲ್ಲಿ ರಡ್ಡು ಬಲ್ದಕ್ಕೆ ಲೆತ್ತೊಲ್ಲಿ ಬಲೆ ಬುಧಾಬಾರ ಕರೆಕ್ಟ್ ಪೆರಿಯಾವು ಗುತ್ತು ದಗಲ ಕಾಂತಾಬಾರ ಕರೆಕ್ಟ್ ಬೊಡ್ರನೆ ರಡ್ಡು ಪಾಲ್ದಕ್ಕಲ್ಲ ಬಲೆ ಒಂದು ನಿಮಿಷ ಬಿಡ್ಪವರ್ಚಿ ಓ ಹಲೋ ಬಿಡ್ಪವರ್ಚಿ ಒಂದು ನಿಮಿಷ ಅಣ್ಣ ಬಿಡ್ರಜ್ಜಿ ಒಂತಲೆ ಬಿಡ್ಪಲ್ ಸರಿ ಅಣ್ಣ ಬಿಡ್ಪಲ್ಲೆ ಅಣ್ಣ ಹಾ ಹಾ ಬಿಡ್ರಿ ಅಣ್ಣ ನಾವರದಲ್ಲಿ ಸಾಲದಾಗಲು ಪುತ್ತಿಗೆ ಜಡಗಳು ತಗೊಳ್ಳಾರ ಕಾರಿನ ಕೊಂಬೆಲ್ ತಗೊಳ್ಳಾರ ಅಣ್ಣ ಪುತ್ತಿಗೆ ಜಡಗಳು ತಗೊಳ್ ಬರೋಡು ಕಾರಿನ ಕೊಂಬೆಲ್ ತಗೊಳ್ಳಾರ ಅಣ್ಣ ಎರ್ಮಾಲ್ ದಾರ್ಬಾರ್ಡು ಬೊಕ್ಕ ತಗಲು ಮತ್ತೆ ಬರ್ತೀರಿ ನಾವರ್ದ ಮಲ್ಲ ವಿಭಾಗದ ಕ್ವಾರ್ಟರ್ ಫೈನಲ್ ದ ಸಾಲು ಬೊಕ್ಕ ಕರ್ಣೀನ್ಯ ಮಲ್ಪರ ಎರ್ಮಾಳ್ ರೋಹಿತಕ್ ಡೆರ್ಬಾರ್ಡು ಬಲಿ ರಡ್ಡು ಬಾಲ್ ತಗೊಳ್ಳ ಬಿಡ್ರನೆ ಸರಿ ಮಲ್ತೊಲ್ಲೆ ಅಡಿಗೆ ಸರಿ ಮಲ್ತೊಲ್ಲೆ ఉంచాలి అడిగి సరి మళ్తుంది ఈరి ఎక్కడ పండారు ఇత్తే బుడిపోయారు ఎందు పండారు బుడ్ప ఉడిపది బకావులే తలుగుంటారు అబ్జే అందా ప్రతి సర్తి ఆపు చూడండి ఆపండి పిరమల్ ప్లే రెడ్ బాల్ పిరమల్ బిడ్డనే పిరవడితే
ಅಣ್ಣ ಬಜಗೋಳಿ ಶಂಕರ್ ಇರ್ ನಗತ್ತುಂಡಣ್ಣ ಇರ್ ಬರೋಡಣ್ಣ ಮುಲ್ಪ ಆರು ಇತ್ತೇನೆ ಬೋಡ ಒಂದೇ ಸಾಲಿಗೆ ಬೆರಿತ ಸಾಲ್ಗೆ ಆರು ಬೋರ್ಡ್ಗೆ ಅಣ್ಣ ಬಲ್ಲ ಈತ ಬಿಡ್ರನೆ ರೆಡ್ ಬಾಲ್ ತಗಲ ಜಾಗ್ರತೆ ಅಡಿಪೋಡು ಬಿಡ್ರನೆ ಸರಿ ಮಲ್ತೊಲ್ಲೆ ಸರಿ ಮಲ್ತೊಲ್ಲೆ ಸರಿ ಮಲ್ತೊಲ್ಲೆ ಸರಿ ಮಲ್ತೊಲ್ಲೆ ಅಡಿಗೆ ಸರಿ ಮಲ್ತೊಲ್ಲೆ ಸರಿ ಮಲ್ತೊಲ್ಲೆ ಅಡಿಗೆ ಅಡಿಗೆ ಸರಿ ಮಲ್ತೊಲ್ಲೆ ಅಡಿಗೆ ಸರಿ ಮಲ್ತೊಲ್ಲೆ ಉಂತಲ್ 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 ಬಲೆ ಬಲೆ ಪಿರಮಲ್ ಬಲೆ ದಾದೆ ಪ್ರತಿ ಸರ್ತಿ ದಾದೆ ಒಂದು ಬಲೆ ಪಿರಮಲ್ ಬಲೆ ನಾವಿರದಲ್ಲಿ ಭಾಗದ ಸಾಲದಾಗ್ಲಿ ನೆತ ಬೆರೀತ ಸಾಲಿಗೆ ತಯಾರಾವಡನ್ನ ಐತ ಬೆರೀಕ ಬಲ್ಲುದಲ್ಲಿ ಸಾಲದಾಗ್ಲಿ ತಯಾರಾವಡು ಬಲ್ಲುದಲ್ಲಿ ಸಾಲದ ಬೆರೀಕ ಬಲ್ಲದ ಮಲ್ಲ ವಿಭಾಗದ ಸಾಲು ಬಲ್ಲದ ಮಲ್ಲ ಸಾಲದಾಗ್ಲಿ ಬಲ್ಲುದೆಲ್ಲೇ ಸಾಲದ ಬೆರೀಕ ತಯಾರಾವಡು ಹಲೋ ಓ ಈತ ಈತ ಪೊರ್ತು ಮಲ್ತಾರ ಆಯ್ಜಿ ಗಂತಗ ಬನ್ನಗ ಬಿಟ್ರ ಒಂದ್ ನಿಮಿಷ ಮಲ್ಪುಂಡು ಬಿಡ್ಬಾರ್ದು ಒಂದ್ ನಿಮಿಷ ಬರ್ತಾ ಪತ್ತೊನ್ಲಿ ಉಡ್ಪಲ್ಲಿ ಹಾ ಬಿಡೋರಿ ಬಲೆ ಬಲೆ ಪಿರಮಲ್ತು ಬಿಡ್ರನೆ ಬಲೆ ಪಿರಮಲ್ ಬಲೆ ರೆಡ್ ಬಾಲ್ ತಗಲ ಪಿರಮಲ್ತು ಬಿಡ್ರನೆ ಬಲೆ ದಾಯಿ ತಡ ಬಿಡ್ರನೆ ಜಾಗ್ರತೆ ಅಡಿಪ್ಲೆ ಉಂತಲ್ ಅಡಿಗೆ ಸರಿ ಮಲ್ತೊಲ್ಲೆ ಅಡಿಗೆ ಸರಿ ಮಲ್ತೊಲ್ಲೆ ಅಡಿಗೆ ಸರಿ ಮಲ್ತೊಲ್ಲೆ ಆ ಬುಜನ ಪಿರ ಮಲ್ಪಲಿ ದಾದ ಕತೆ ಒಂದು ಏತ ಪಡ್ತದಕ್ಕೆ ಯಾ ಬುಜಾಬುಜಿಂದ ಪ್ರತಿ ಸರ್ತಿ ಆಬುಜಿ ಬಿಡ ದಾದೆ ಬಲೆ ಪಿರ ಮಲ್ಪಲಿ ಇತ್ತ ಬಿಡ್ರನೆ ಬರು ರೆಡ್ ಬಾಲ್ ಜಾಗ್ರತೆ ಅಡಿ ಬರು ಬಿಡ್ರನೆ ಗಂತಡ ಹಾಕೊಡ್ತಾನ ದಾದೆ ಜಾಗ್ರತೆ ರೆಡ್ ಬಾಲ್ ತಗಲ ಬಿಡ್ರನೆ ಸರಿ ಮಲ್ತೊಲ್ಲೆ ಅಡಿಗೆ ಮುನ್ಕೂರು ಮುನ್ನಡಕ ಏ ಬೂದಾಬಾರಟ್ರೆ ಪೆರಿಯ ಹೋಗುತ್ತದಾಗ್ಲಿ ಕಾಂತಾಬಾರ ಕರೆಕ್ಟ್ ಸಮ 13.54 ಸಮ
ಸಾಲ್ದಾಗ್ಲಿ ಬರ್ತಾರೆ ಉಳ್ಳೆ ಉಳ್ಳೆ ಏರಿ ಪುತ್ತಿಗ ಜಲಗೋಳಿ ಭಾಸ್ಕರ್ ಸುಂದರ ಕೋಟೆ ಒಂದೇ ನಂಬರ್ದಲ್ಲೂ ಕಾಂತಾಬಾರ ಕರೆಕ್ಟ್. ಹಾ ಕಳೆಯ ಕೊಂಬಲ್ ಗೊತ್ತು ಪ್ರಶಾಂತ್ ಜಾರಪ್ಪ ಭೂಷಣ ಒಂದೇ ನಂಬರ್ದಲ್ಲೂ ಬುಧಾಬಾರ ಕರೆಕ್ಟ್. ಕಾಂತಾಬಾರಕರೆ ಪುತ್ತಿಕ ಜಲಗೋಳಿ ಭಾಸ್ಕರ ಸುಂದರ ಕೋಟಿ ಅಂಡ್ರ ಒಂಜೆ ನಂಬರ್ದಲ್ಲಿಗೆ ಬುಧಾಬಾರಕರೆ ಕಲಯ ಕೊಂಬೆಲು ಗುತ್ತು ಪ್ರಶಾಂತ್ ಜಾರಪ್ಪ ಪೂಜಾರನ ಒಂಜನೆ ನಂಬರ್ದಲ್ಲಿ. ಮತ್ತೆ ಬೆರಕ್ ಪಟ್ಟ ಮಡಿಲೊಟ್ಟು ಸ್ಕಂದ ಚಂದ ಪೂಜಾರಿನ 2ನೇ ನಂಬರ್ದಲ್ಲಿಗಳ ನೆಟ್ಲ ಮಕ್ಕಾರು ಕಂಚಿಲ ಯುವ ಬಾಂಧವರು ಒಂದೇ ನಂಬರ್ದಲ್ಲಿಗಳ ನಾಲ್ಕರ್ಲಿ ಎರಡು ಬಲ್ದಕ್ಕಲ್ಲ. ಹಲೋ ಓ ಇತಿಹಾಸ ಪ್ರಸಿದ್ಧವಾಯಿನ ಐಕಳ ಬಾಬಾದ ಕಾಂತಾಬಾರ ಬೂದಾಬಾರ ಜೋಡುಕರೆ ಕಮಲ ಕುಟ್ಟಡೆ ನಾವರದ ಮಲ್ಲ ವಿಭಾಗದ 32 ಜೊತೆಯಲ್ಲಿ ಕೂಟಡು ಭಾಗವಹಿಸದಿರಿ. ಹಾ ಎಡಮ ಜೊತೆಯಲ್ಲಿ ಕೂಟಡು ಬರಿದ ನಾವರದ ಮಲ್ಲ ವಿಭಾಗದ ಕ್ವಾರ್ಟರ್ ಫೈನಲ್ ದ ಸಾಲು ಎಂಚ ಐಕಳ ಪದ್ಮಶ್ಯಾಮ ಪ್ರತೀಕ್ ಸುರೇಶ್ ಶೆಟ್ರಿಗಳ ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ 2 ನಂಬರ್ದಲ್ಲಿಗಳ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 2 ನಂಬರ್ದಲ್ಲಿಗಳ ಇರುವೈಲು ಪಾನಿಲ ಬಾಡ ಪೂಜಾರನ 2ನೇ ನಂಬರ್ದಲ್ಲಿಗಳ ಹಾ ಕಕ್ಕೆಪದ ಪೆರಂಗಾಲು ಶಿವಮ್ಮ ವೆಂಕಪ್ಪ ಗೌಡರಿಗಳ ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ 1ನೇ ನಂಬರ್ದಲ್ಲಿಗಳ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 1ನೇ ನಂಬರ್ದಲ್ಲಿಗಳ ಸುಳ್ಯಕಾಂತ ಮಂಗಲ ಅನುದೀಪ್ ಕುಮಾರ್ ರೆಗಳ ಹಾ ಕಾಂತಾಬಾರಕರ ಐಕಳದಗ್ಲಿಗೆ ಬೂದಾಬಾರಕರ ಎರ್ಮಾಳ್ ಬಿ ಕಾಂತಾಬಾರಕರ ಬೋಳದ ಗುತ್ತು ಬಿ ಇರ್ಲೆಗೆ ಬೂದಾಬಾರಕರ ಇರುವೈಲ್ ಪಾನಿಲದ ಬಿ ಇರ್ಲೆಗೆ ಕಾಂತಾಬಾರಕರ ಎರ್ಮಾಲ್ದ ಎ ಇರ್ಲೆಗೆ ಬೂದಾಬಾರಕರ ಕಕ್ಕೆಪದ ಪೆರಂಗಾಲ್ದಾಗ್ಲಿಗೆ ಕಾಂತಾಬಾರಕರ ಬೋಳದ ಗುತ್ತದ ಎ ಇರ್ಲೆಗೆ ಬೂದಾಬಾರಕರ ಸುಳ್ಯಕಾಂತ ಮಂಗಲದಾಗ್ಲಿಗೆ. ಗಣೇಶ್ ಕಡಂದಲೆ ಈ ತೆರಕ್ಕೆ ಬರು. ಹಲೋ ಓ ಪ್ರಕಾಶರ ಬಲ್ಲೆ ಮೂಜಿ ಚಾನಲ್ ನೇರ ಪ್ರಸಾರ ಒಂದುಂಡು C4U ಡೇಜಿ ವರ್ಲ್ಡ್ ಬೊಕ್ಕ ನಮ್ಮ ಕುಡ್ಲ ವಾಹಿನಿ ನೇರ ಪ್ರಸಾರ ಒಂದುಂಡು ಏತೋ ಜನ ಇಲ್ಲಡೆ ಕೊಲ್ಲೊಂದು ಅತ್ತಂದ ಬೇತೆ ಬೇತೆ ಕಂಪನಿ ಬೇಲೆ ಮಲ್ತೊಂದು ಅಲ್ಪನೆ ಕೊಲ್ಲೊಂದು ಈ ಕಂಬಳನ ವೀಕ್ಷಣೆ ಮಲ್ತೊಂದು ಹಾ ಒಂದು ಒಂಜಿ ರೀತಿಯ ಸುವರ್ಣ ಅವಕಾಶಗಳು ಇನ್ನು ಕಂಬಳ ಪನ್ಪಣವು ವರ್ಲ್ಡ್ ವೈರಲ್ ಆತಂಡು ಅತೆ ವಿಶ್ವದಾದ್ಯಂತ ಜನಕುಲು ಈ ಕಂಬಳನ ವೀಕ್ಷಣೆ ಮಲ್ಪೇರು ಮಂದೊಂದುಲ್ಲೇರು ಅವು ನಮಕ್ಕೂ ಕೊರ್ಬುನ ಅಜ್ಜಿನ ಸಂತೋಷದ ಒಂಜಿ ಕ್ಷಣ ಅತೆ ಕೆಂಡ ತುಳುನಾಡದ ಜಾನಪದ ಕ್ರೀಡೆ ವಿಶ್ವದ ಜನಕುಲ್ಲ ತೂಪೇರಂದಂಡ ನಮಕ್ ಇಪ್ಪುನೊಂಚಿನ ಪೆರ್ಮೆದ ವಿಚಾರ ಒಂದು ಇನ್ನು ಈ ಕಾಂತಾಬಾರ ಬೂದಾಬಾರನ ಪುದರ್ದಿ ಒಂದು ಕಮಲ ಕುಟ್ಟನ ಆಯೋಜನ ಒಂದುಂಡು ಬಲೆ ಓ ಬಲೆ ಬಲೆ ಹಾ ಬಲ್ಲೆ ಬಲ್ಲೆ ತುಳುನಾಡದ ವೀರಪುರುಷರಾದ ಇಪ್ಪುನೊಂಚನ ಕಾದಾಬಾರ ಬೂದಾಬಾರನ ಪುರಪುಡಿ ಕಮಲಕೂಟ ಆಯೋಜನ ಒಂದುಂಡು ಅಂದು ಐಕಲ ಭಾವದ ಕಮಲ ಇಚ್ಛಾ ಪಡೆದ ಬೊಕ್ಕ ಬಾರಿ ವಿಜೃಂಭಣೆಯ ಮಾತ ಆಚರಣೆ ಮಲ್ತೊಂದುಲ್ಲೇರು ಉಳ್ಳೇರು ಹಾ ಬಿಡ್ಪೇರಾ ಅಣ್ಣ ಕರೆ ರಿಪೇರ್ದ ಆನಂದ ಗೌಡ್ರವ್ರ ಬರೋಡಣ್ಣ ಕರೆ ರಿಪೇರಿ ಮಲ್ಪನ ಆನಂದ ಗೌಡ್ರು ಬರೋಡು ಪುತ್ತಿಗೆ ಜಲಗಳು ಭಾಸ್ಕರ್ ಸುಂದರ ಕೋಟೆ ನಂಬರ್ದಲ್ಲೂ ಕಾಂತಾಬಾರ ಕರೆಕ್ಟೆ ಬುಧಬಾರ ಕರೆಕ್ಟೆ ಕಲಾಯ ಕೊಂಬೇರು ಗೊತ್ತು ಪ್ರಶಾಂತ್ ಜಾರಪ್ಪ ಪೂಜಾರ ಒಂಜ ನಂಬರ್ದಿರ್ಲು ನಾಯರ್ ವಿಭಾಗದ ಸಾಲು ಮತ್ತೆ ಬೆರಕೆ ಪಟ್ಟೆ ಮಡಲೊಟ್ಟು ಸ್ಕಂದ ಚಂದ್ರ ಪೂಜಾರನ 2 ನಂಬರ್ದಿರ್ಲಿಕ್ಕಿಲ್ಲ ನೆಟ್ಲ ಮಕ್ಕಾರು ಕೊಂಚಿಲ ಯುವ ಬಾಂಧವರ ಒಂಜ ನಂಬರ್ದಿರ್ಲಿಕ್ಕಿಲ್ಲ ಉಡುಪಿ ಹಳೆ ಊರು 5 ದೇವಾಡಿಗರಿಗಳ ಸಿದ್ಧಘಟ್ಟ ಹುಂಗಾರ ಇತ್ತು ಮೋಕ್ಷಿತ್ ಕಾಂತನ್ನ ಶೆಟ್ರಿಗಳ ಬಲಿ 2 ಬದ್ದಗಳ ಬುಡಣ ಬಲಿ
ಸಸ್ಯರೇ ಓ ಡಬಲ್ ಐ ಸಮಾನಕ್ಕೆ ಬರೋಡು ಅದೇ ಸಮಸಮಾನಕ್ಕೆ ಕೂಡಲೇ ಬೋಡ ನಾತರಕ್ಕೆ ಅಂದು ನಾಯರ್ದಲ್ಲಿದ ಸಾಲದ ಮದ್ದೆಲ್ಲ ಬಂದ್ಪಲ್ಲಾರು ಅದೇ ಬರೋಡು ಅಕ್ಲಿ ಬರೋಡು ಹಲೋ ಓ ಈ ನೇರ ಪ್ರಸಾರದ ವ್ಯವಸ್ಥೆದಾದ ಅಂದ ಕೇಂದ್ರ ಬಸ್ಸುಟ್ಟು ಸಂಚಾರ ಮಲ್ಪನಾಗಲ್ಲ ಈ ಕಮ್ಲು ನಲ್ಪನೆ ಪೋಂದಿತ್ತ ಲೆಕ್ಕನ ತೂಲಿ ತೋಲಿ ಒಂಜಿ ವೇಳೆ ನೇರ ಪ್ರಸಾರ ಇದ್ದಿಂದಂದ್ರೆ ಈ ಜಾಗಗೆ ಬತ್ತು ತೂಡತ್ತೆ ಅಂದಂದಂದಂದ ಅಂಚಾದಿಪ್ಪುನಕ ಓ ಬುಡ್ಪಡ ಅವೇ ಬೇಗ ಬುಡೋಡು ಒಂದು ದಯಂದು ಬಂದು ಅಗ್ಲೆಗೆ ನಿರಾಶೆ ಅವರ ಬಲ್ಲಿ ಕಾಪರ್ ಬಲ್ಲಿ ಎತ್ತೆ ಹಾ ಓ ಸಂದರ್ಭ ಅಂದ ಬುಡ್ರ ನಗ ಓಂಜೆ ಇಪ್ಪುಂಡದಿ ಹ್ಮ್ ಅಪಗ ದಾಲ ಮಲ್ಪರಾಬ್ಜಿ ಓ ದಾಳ ಮನ್ಪರ ಪೂಜಾ ಅವು ನಮ್ಮ ಎರುಕು ಕೊರಬನಂಚಿನ ಅವಕಾಶ ಸ್ವಾಭಾವಿಕ ಸಂದರ್ಭನಾಗ ಎರುಕು ಅವಕಾಶ ಕೊರಡು ಸಂದರ್ಭ ಒಂದು ಸಂಪೂರ್ಣ ಮಲ್ಪಾರ ಹ್ಮ್ ಬಲೆ ಬಲೆ ಗಡ್ಡ ಬಂತಕ್ಲ ಬಲೆ ಬಿಡ್ಪೇರ ಪುಟ್ಟ ಪುತ್ತಿಗೆ ಜಲಗೋಳಿದಾಗ್ಲೆ ಕಾಂತಾಬಾರ ಕರೆಕ್ಟ್ ಕಲಾಯ ಕೊಂಬೆಲು ಗುತ್ತದಾಗ್ಲೆ ಬುಧಾಬಾರ ಕರೆಕ್ಟ್ ದಾದ ಒಂದು ಪುಟ್ರ ಹೆಜ್ಜ ದೊಡ್ಡ ಬಾಲ್ದಕ್ಕಲ್ಲ ಒಂದು ಗಂತರು ಉಂತಲೆ ತಾ ಒಂದು ಸೆಕೆಂಡ್ ಉಂತಲೆಗೆ ದೊಡ್ಡ ಬಾಲ್ದಕ್ಕಲ್ಲ ಸಾಕಾರ ಕೊಡ್ಲಿದ್ದು ಬಳಿ ಹಲೋ ಓ ಓ ಪ್ರಕಾಶರೇ ತಡ ಒಂದುಂಡತ್ತೆ ಒಂಜಿ ಸೆಕೆಂಡ್ ಉಂತದ ಕೊರ್ಲಿಂದ ಪನ್ನೊಂದು ಒಂಜಿ ಉಂತರಕ್ಕೇನು ನೆಟ್ಟಿ ಅಂದ ಪ್ರಯತ್ನ ಪಡತ್ತ ಏನಂದನ ಇರುವೋ ಪಾವು
లే అప్పులు అక్కడికి ఏప బుడప ఉంటావాడు బొక్క బుప్పగా ఇవ్వలే ఇవ్వడు కొంచెం సెకండ్ ఉంటాడు కూడా రాపి తాకత్తు ఇచ్చి ఒక తాదానికి అర్థం ఉండ నీకు ಹಲೋ ಓ ಈ ನಮ್ಮನೆ ಮಲ್ತಾರ ಆಯ್ತು ಮಗು ಜಿಜ್ಜಿ ಪುಟ್ಟ ಪುಟ್ಟ ಬುಡ್ಪಂದು ಭಂಡದಲ್ಲ ಇರೋ ಪೊರ್ತಿ ಎತ್ತಾನಿ ಬುಡ್ಪ ಏಪ ಪುತ್ತಿಗೆ ಜಲಗೋಳಿದಾಗಲಿ ಕಾಂತಾಬಾರ ಕರೆಕ್ಟ್ ಕಲಾಯ ಕೊಂಬೆಲು ಗುತ್ತದಾಗಲಿ ಬೂದಾಬಾರ ಕರೆಕ್ಟ್ ನಾವೆಡ್ದಲ್ಲಿ ವಿಭಾಗದ ಫ್ರೀ ಕ್ವಾರ್ಟರ್ ಫೈನಲ್ ಸಾಲು ತಡ ಒಂದುಂಡು ಪ್ರಕಾಶರ ತಡ ಒಂದುಂಡು దాత పంప పల్లి ದಾದ ಮಲ್ಪುಡು ಪಟ್ಟಾಕ್ಲಿ ಕೊನದು ಉಂತ ಉಡತ್ತ అక్కడ ఉంటాడు అక్కడ ఉంటది కోడత్త ದಾದ ರೀತ ಸಮಸ್ಯೆ ತಾಯಿ ಏರು ಕೇಣಿದ್ ಬಂದಾಗ ಸಾಮರ್ಥ್ಯ ಜೈನ್ ಕೇನ್ ಪಾವ್ಲೇಕ నిత్య సందర్భకు ప్రారంభ అవుతుంది ಕೂಡ ಲಾಯ್ಕಂಡು ಈ ನಮ್ಮನೆ ದುಮ್ಮುಪಿರ ಅನ್ನೋ ಸಂದರ್ಭ ಒಂದು ಕುಲ್ಲುವ ಪುತ್ತಿಗೆ ಜರುವುದಾಗಲೇ ಕಾಂತಪಾರ ಕರೆಕ್ಟೆ ಕಳೆಯ ಕೊಂಬೆ ಗೊತ್ತಿದ್ದಾಗಲೇ ಬುಧಬಾರ ಕರೆಕ್ಟೆ ಬುಟನ ಬಾರ ಜಾಗದ ಒಂದು ನಿಕ್ಲಿ ಎರುವೇತಾ ರಡ್ಡ ಬಂದಕ್ಕಲ್ಲ ಪುತ್ತಿಗೆ ಜಲಗೋಳಿ ಭಾಸ್ಕರ ಸುಂದರ ಕೋಟೆ ಅಂಡ್ರ ಒಂಜೆ ನಂಬರ್ದಲ್ಲೂ ಕಾಂತಾಬಾರ ಕರೆಕ್ಟ್ ಕಲಾಯ ಕೊಂಬೆಲು ಗೊತ್ತ ಪ್ರಶಾಂತ್ ಜಾರಪ್ಪ ಭುಜಾನ ಒಂಜೆ ನಂಬರ್ದಲ್ಲೂ ಬುಧಾಬಾರ ಕರೆಕ್ಟ್ ಬುಧಾಬಾರ ಕರೆತ್ತ ಬುಧಾಬಾರ ಕರೆತ್ತ ಬುಧಾಬಾರ ಕರೆತ್ತ ಕಲಾಯ ಕೊಂಬೆಲು ಗೊತ್ತು ಪ್ರಶಾಂತ್ ಜಾರಪ್ಪ ಭುಜಾರನ ಒಂಜನೇ ನಂಬರ್ದಲ್ಲೂ ಕಲಾಯ ಕೊಂಬೆಲು ಗೊತ್ತು ಪ್ರಶಾಂತ್ ಜಾರಪ್ಪ ಭುಜಾರನ ಒಂಜನೇ ನಂಬರ್ದ 12:45 12.51 ಕಾಂತಾಬಾರ ಕರೆತ್ತ ಅಣ್ಣ ಬಲೆ ಪಟ್ಟೆ ಮೆಟ್ಲು ಇರ್ತಕ್ಕಲ್ಲ ನೆಟ್ಲ ಮಕ್ಕ ಇರ್ತಕ್ಕಲ್ಲ ಬಲೆ ಪಟ್ಟ ಮಂಡಿ ಒಟ್ಟು పట్ల మట్ల నెట్ల మక్కారులానా అందందంది ಪಟ್ಟೆಮಡಿಲೊಟ್ಟು ಸ್ಕಂದ ಚಂದು ಪೂಜಾರನ 2 ನಂಬರ್ದಲ್ಲೂ ಬುಧಾಬಾರ ಕರೆಕ್ಟ್ ನೆಟ್ಲ ಮಕ್ಕಾರು ಕಂಚಿಲ ಯುವ ಬಾಂಧವರನ 1 ನಂಬರ್ದಲ್ಲೂ ಕಾಂತಾಬಾರ ಕರೆಕ್ಟ್ ನೆತ್ತ ಬೆರಿಕೇರು ಉಡುಪಿಯಲ್ಲಿ ಊರು 5 ದೇವಾಡಿಗರಿಗೆ ಸಿದ್ಧಘಟ್ಟ ಹೊಂಗಾರ ಎತ್ತಲು ಮೋಕ್ಷಿತ್ ಕಾಂತನ ಶೆಟ್ಟಲ ತಯಾರಾದಿ ಪಡು ನಾವಿರ್ದಲ್ಲಿ ಸಾಲದ ಬೆರಿಕೆ ಬಲದಲ್ಲಿ ಸಾಲದಾಗ್ಲಿ ತಯಾರಾವಡು ಬಲದಲ್ಲಿ ಸಾಲದ ಬೆರಿಕೆ ಬಲದ ಮಲ್ಲ ಸಾಲದಾಗ್ಲಿ ತಯಾರಾವಡು ಅಂದು ಬಲದ ಮಲ್ಲ ಸಾಲದ ಬೆರಿಕೆ ನಾವರ್ದ ಮಲ್ಲ ಸಾಲದಾಗ್ಲಿ ತಯಾರಾವಡು ಆಯ್ತಾ ನರುಟು ಇತ್ತೆ ನಾವಿರ್ದಲ್ಲಿ ಒಂಜಿ 4 ಸಾಲ ನಿಂತ ಬೆರಿಕೆ ಅಡ್ಡಪಲ್ಲೆ ದಕ್ಕಲು ಸಮಸಾಮಾನ್ಯ ಕೂಡ್ಲೆ ಬೋಡು ಬರೋಡು ನಾಯರ್ದ ಮಲ್ಲದ ಸಾಲು 1.5 ಗಂಟೆದಲ್ಲೇ ಮುಗಿದಿದೆ ಸತ್ಸರೆ ಅಂದಂದು ಅಪಗನ ನಾಯರ್ದಲ್ಲಿ ಹಾಕಲು 3/4 ಗಂಟೆ ಸಾಲು ಮುಗಿಯೋಡು ಇಂದೇ ಒಂಜಿ ವಿಭಾಗದಾಗ್ಲ ಪೊರ್ಲುದ ಸಹಕಾರ ಕೊರ್ಪೆಡಂದ ನಮಲ ಅವೇ ರೀತಿ ಸಹಕಾರ ಕೊಡ ಬಾತಿರ್ಲ ಅಂದಂದು ಖಂಡಿತವಾಗಲ್ಲ
ಎತ್ತು ಬರ್ತಲ್ಲ ಮಣ್ಣು ಇಂತ ಬಯ್ಯದೊಳೆ ಮುಗ್ಗಿ ನಾನು ಒಂದು ಬೇಗ ಮುಗ್ಗಿ ಒಂದು ಬುಲ್ಪಾನಗಲ ಮುಖ್ಯ ರಾಪು ಸಹಕಾರ ಮುಖ್ಯ ಅತ್ತೆ ಮುಗ್ಗಿಂದ ಉತ್ತಮ ಅತ್ತೆ ಆಪುನ ತಡ ಪೂರ ಅದಾತನು ನನ್ನ ತಡ ಮಲ್ ಪರಬಲ್ಲಿ ಮಾತು ವಿಭಾಗದಾಗ್ಲ ಗಮನಿಸೋಡನ್ನ ಮಾತು ವಿಭಾಗದಾಗ್ಲ ಒಂಜಿ ಪೊರ್ಲುದ ಸಹಕಾರ ಕೊರ್ದು ಇನ್ನೊಂಜಿ 4 ಗಂಟೆದಲ್ಲೇ ಕಂಬಳ ಮುಗ್ಗಿಲಕ್ಕ ನಿಗಲಂತೆ ಪೂರ್ಣ ಸಹಕಾರ ಕೊರಡು ಪತ್ತೆ ಮಡ್ಲೊಟ್ಟು ಸ್ಕಂದ ಚಂದ್ರ ಪೂಜಾರಣ್ಣ 2 ನಂಬರ್ದಲ್ಲಿ ಬುಧವಾರ ಕರೆಕ್ಟ್ ನೆಟ್ಲ ಮಕ್ಕಾರು ಕಂಚಿಲ ಯುವಪಾಂತವೀರ 1 ನಂಬರ್ದಲ್ಲೂ ಕಾಂತಬಾರ ಕರೆಕ್ಟ್ ದಾನೆ ಮಾತಾಡು ನಾಯರ್ಪುರ ಕೊಡ್ತಾತನು ಅವ್ರ ಗಂತು ಬತ್ತ ನಮ್ಮ ಈ 45ನೇ ವರ್ಷದ ಕಂಬಳದ ಈ ಒಂಜಿ ಕೂಟುಗು ಐಕಳ ಏಳಿಂಜ ಗ್ರಾಮದ ಲಕ್ಷ್ಮೀ ಜನಾರ್ದನ ದೇವಸ್ಥಾನದ ಪ್ರಧಾನ ಪುರೋಹಿತರ ಅರ್ಚಕರೇನ ಗಣೇಶ್ ಭಟ್ರಲ ಆರ್ನ ಸುಪುತ್ರೆ ವರುಣ್ ಭಟ್ರಲ ಈ ವೇದಿಕೆಡುಲ್ಲರು ಈ ಕಂಬಳ ಶುರುವಾಪಿನ ಹಿಡ್ದು ಎಲ್ಲ ದೈವಲ್ನ ತಂಬಿಲ ನಟ ಮಾತಾ ಕೆಲಸಗಳ ಆರ್ನ ನೇತೃತ್ವ ಅರೇನು ಈ ಪೊರ್ತುಗು ಈ ಕೂಟದ ವೇದಿಕೆಗೆ ಸ್ವಾಗತ ಮಲ್ಪಡು ಪಂಡದು ಕಾರ್ಯ ಅಧ್ಯಕ್ಷರೇನ ದೇವಿ ಪ್ರಸಾದ್ ಶೆಟ್ಟಡ ವಿನಂತಿ ಮಲ್ತೊಂದಲ್ಲ. ಬತ್ತೀರ ಬುಡ್ರ ಬತ್ತೀರ ಒಂದು ಮಿನಿಟ್ ಸಂದರ್ಭ ಉಳ್ಳೇರು ಅನ್ನಂದ ಒಂಜಿ ಬರ್ಲಕ್ಕೂ ಸಂದರ್ಭ ನೆತ್ತ ಬರೀತ ಸಾಲದಾಗ್ಲಿ ಕರೆಕ್ಟ್ ಲೆತ್ತೊಲ್ಲೆಗೆ ಉಡುಪಿ ಅಳವರ್ದಾಕಲ ಸಿದ್ಧಾಟ ಉಂಗರಿತ್ತಂದಾಕಲ ಉಳ್ಳೇರು ಕರೆಕ್ಟ್ ಉಳ್ಳೇರ ಕರೆಕ್ಟ್ ಉಳ್ಳೇರು ಉಳ್ಳೇರತ್ತೆ ಹಾ ಗೆಡ್ಡೆ ದಯ ಗೊತ್ತುಂಡೆ ಸ್ವಾಭಾವಿಕ ಸಂದರ್ಭ ಪಂಪನೋ ಕರೆ ಬತ್ತನೆ ಕಾಬುಂಡು ಅಂದ್ ಅಂಚಾಗ್ಲಿ ತುಂಬೆ ಬತ್ತೀರ ನನ್ನ ಬೇಗ ಮುಗಿನತ್ತೆ ಸ್ವಾಭಾವಿಕ ಸಂದರ್ಭ ಅಂದ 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 ಮೊಗರು ಗುತ್ತು ತಕ್ಕಲ್ಲ ಬಿಲುವಾಯಿ ಕಂಡಿಗೆ ಬಾಳಿಕೆ ಮನೆ ತಕ್ಕಲ್ಲ ಬರಡು ಹಲೋ ಓ ನನ್ನ ಎರಲು ಪೂರ ಬರೋಡು ಬಂಟ್ರೆ ಸಾಲ ಇತ್ತಿನಕ್ಲು ಪೂರ ಬರೋಡಿ ಅಂದು ಒಂದು ಕಂಬಳ ಕೋಡೆ ಶುರುವಾತು ಎರಡಲ್ಲಿ ಪಂಪಿನ ಬಡ್ಚು ಗುಟ್ಟು ಹಿಡಿಪಾಡು ಅವೇ ನಮ್ಮ ಇಂತ ಲೆಕ್ಕ ಶುರು ಮಲ್ಪಗ ಕೋಡೆ ಅಂತ ಪಂಡೆ ಎಲ್ಲ ತೆಲ್ಪಿರಿ ಈಟೇರ್ಲಿ 21 ಮಕ್ಕಳು ಎಂಚಿನ ಮಲ್ತೊಂದಿಲ್ಲರಪ್ಪ ಒಂಜಿ ದಾದ ಕೇಂದ್ರ ಹಾ ಮೂಲ ಕಂಬಳ ತೂಂದಿಪ್ಪುನ ಈತ ಪ್ರೇಕ್ಷಕರನ್ನು ಒಟ್ಟುಗು ಒಂಜಾತು ಜನ ಹೊರ ಉರುಡುಕಲು ಒಂದು ಕಂಬಳ ತೂವೊಂದುಲ್ಲೇ ಅಂದು ಕಂಬಳದ ಬಗ್ಗೆ ಇನ್ನು ಯುವ ಜನತೆ ಆಕರ್ಷಣೆ ಅದು ಕಂಬಳಕ್ಕೆ ಬರ್ಪು ನಂಚಿತ್ತ ಪರಿಸ್ಥಿತಿ ನಿರ್ಮಾಣ ಆತಂದ್ರೆ ಹಾ ಆ ಕಂಬಳನ್ನು ಪೊರ್ಲೂರು ನಡಪು ನಂಚಿನ ಜವಾಬ್ದಾರಿ ನಂಗೆ ಮಾತೆರೆಗಳ ಉಂಡು ಉಂಡು ಕಂಬಳ ಒಂಜಿ ಪೊರ್ತುಗು ಸರಿಯಾದ ಮುಗಿಯೋಡು ಎರ್ಲು ಪೊರ್ತುಗು ಸರಿಯಾದ ಕರೆಕ್ ಬರೋಡು ಎರ್ಲು ಪಾರುನ ಒಂಜಿ ವ್ಯವಸ್ಥೆಯನ್ನು ತುಯ್ಯರೆ ಆ ಪೊರ್ಲನ್ನು ತುಯ್ಯರೆ ಈತ ಜನ ಸೇರಿದಿರ್ ಮೂಲ ಅಂದ್ ತುಂಬೊಂಜಿ ಕಾಲ ಆಯ್ತಂದು ಕಂಬಳ ಪೋಯ್ರೆಜ್ಜ ಬೆಳಗ್ಗೆ ಏರ್ ಮಾರ್ರೆ ಅವ್ಳು ಗಂಟೆ ಕಟ್ಲೆ ತಿರ್ಗವೇರು ಅಂತ ದಯ ಪಂಡ ಮೇಕೆ ತರೆಬಾರ್ದು ಜಪ್ಪ ಎಂದು ಪಣ್ಣಲೆಕ್ಕ ಪಾತಿರದ ಅರ್ಥ ಅಂದ್ ವಿಜ್ಜಿ ದಕ್ಷಿಣ ಕನ್ನಡ ಜಿಲ್ಲಾ ಕನ್ನಡ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರಾಯಿನ ನಾಗಸ್ವರ ವಾದಕ ಶಿವರಾಮ್ ಶೇರಿಗಾರ ಶಿಬರೂರು ಮೆರೆಗೊಂಜಿ ಸನ್ಮಾನ ಕಾರ್ಯಕ್ರಮ ಮಲ್ತೊಂದುಲ್ಲತ್ತೆ ವೇದಿಕೆಡೆ ಸರಿವಂತಲ್ಲೇ ಆರು ಮೂಲು ನಾಗಸ್ವರದ ಸೇವೆಲ್ಲ ಮಲ್ತೊಂದುಲ್ಲೇರು ದೈವದೇವರನ್ನ ಅರೆ ಕೋಡೆ ಮಲ್ಪಡುತ್ತುಂಡು ಕೋಡೆ ಆರು ಬರ್ರೆ ಆತುಜಿ ಬೇತ ಕಡೆ ಕಾರ್ಯಕ್ರಮ ಇತ್ತಿನ ಹತ್ರ ಬೈಜೀರು ಇನಿ ಅನ್ ಮಲ್ತೊಂದುಲ್ಲ ಹಲೋ ಓ ಒಂಜಿ ಎಲ್ಲೆ ತಿದ್ದುಪಡಿ ಅದೇ ಒಂಜಿ ಎಲ್ಲೆ ತಿದ್ದುಪಡಿ ಹಾ ಪಲ್ಲೆ ಪಲ್ಲೆ ನಮ್ಮ ಸೆನ್ಸಾರ್ ಒಂದು ಪಂಡ ಈ ಪಾಂತಿಯಲ್ಲಿ ತಿರುಗಂಡಲ್ಲ ಆ ಸೆನ್ಸಾರ್ ತೊಂದರೆ ಕೊರ್ಕೊಂಡು ಅಂದು ಅಂಚಾದು ಆಟೋಮೆಟಿಕ್ ಅವಳು ಚಾಲು ಆಪುನೇನು ಈ ಪಾಂತ್ಯದ ಬಾಧೆ ಕಮ್ಮಿ ಆನೇಟ ಹಾ ನರಮಣಿ ಆಪರೇಟ್ ಮಲ್ಪು ನಂಚಿತ್ತ ಒಂದು ವ್ಯವಸ್ಥೆಯನ್ನು ಮಲ್ತೊಂದ ಹಾ ಒಂದು ಮಾತ ಎರಡನಕಲ್ನ ಗಮನಕ್ಕೆ ಪಣೊಂದಿಪ್ಪುನು ಅಂಚಾದು ಒಂದು ಅಕ್ಯುರೇಟ್ ಟೈಮಿಂಗ್ ಹತ್ತು ರೆಕಾರ್ಡ್ ನಿರ್ಮಾಣ ಆಪಿನ ಟೈಮಿಂಗ್ ಹತ್ತು ಆಟೋಮೆಟಿಕ್ ಟೈಮ್ ಅಂಡ ಓಕೆ ಅಂದು ಒಂದು ದಾಯಿಗೆ ಅರ್ಥ ಹೊಡು ಬಂಡ ಈ ಪಾಂತಿಯಲ್ಲಿ ತಿರುಗು ನೈನ್ ದಾಲ ಮಲ್ಪೆಲ್ಲ ಗೊತ್ತು 4 ಜನ ಪತ್ತೆರೆ ಬಂಡಲ್ಲ ಪತ್ತೆರೆ ದಿಕ್ಕುಜಿ ಅವಂದು ಅಂಚ ಆ ಸಮಸ್ಯೆಗೋಸ್ಕರ ಮಲ್ತೊಂದುಲ್ಲ నేను అర్థం అవుతుందో
ಸಾಕಾರ ಮಲ್ಪಡು ಅಂಚ ಎಕಡೆ ಅನ್ವಲ್ ಉಂತಾಯಿನಿ ಬಣ್ಲಿ ಓ ಎಕಡೆ ಅನ್ವಲ್ ಉಂತಾಯಿನಿ ಒಂದು ಮಿನಿಟ್ ಒಂದು ಮಿನಿಟ್ ಮುಪ್ಪತ್ತು ಉಂತಾಯಿನಿ ಲಕ್ಷ ಉಂಡು ಹೌದು ಪಟ್ಟಿ ಮಡಿಲು ಹುಟ್ಟದಕ್ಳು ಬುಧ ಬರೆಡು ಕಾಂತ ಬರೆಡು ನೆಟ್ಲ ಮಕ್ಕಾರದಕ್ಳು ಪಟ್ಟೆ ಮಡಿಲೊಟ್ಟು ಸ್ಕಂದ ಚಂದು ಪೂಜಾರ 2ನೇ ನಂಬರ್ ದೇರ್ಲು ಬೂದಾಬಾರೆ ಕರೆಕ್ಟ್ ಕಾಂತಾಬಾರೆ ಕರೆಕ್ಟ್ ನೆಟ್ಲ ಮಕ್ಕಾರು ಕಂಚಲ ಯೋ ಬಾಂಧವ್ಯರನ್ನು 1ನೇ ನಂಬರ್ ದೇರ್ಲು ಬೂದಾಬಾರೆ ಕರೆತ ಬೂದಾಬಾರೆ ಕರೆತ ಬೂದಾಬಾರೆ ಕರೆತ ನೆಟ್ಲ ಸಾರಿ ಪಟ್ಟೆ ಮಡಿಲೊಟ್ಟು ಸ್ಕಂದ ಚಂದು ಪೂಜಾರನ 2ನೇ ನಂಬರ್ ದೇರ್ಲು ಪಟ್ಟೆ ಮಡಿಲೊಟ್ಟು ಸ್ಕಂದ ಚಂದು ಪೂಜಾರನ 2ನೇ ನಂಬರ್ ದೇರ್ಲು 13-03 ಬಲೆ ಉಡುಪಿಯಾದ ಊರಾಯ್ತು ದೇವರಿಗೆ ನೆರಳು ಕಾಂತಬಾರ ಕರೆಕ್ಟ್ ಸಿದ್ದಘಟ್ಟ ಹೊಂಗಾರ ಎತ್ತಲು ಮೋಕ್ಷಿತ ಕಾಂತನ್ನ ಸೆಟ್ಟ ನೆರಳು ಬುಧಾಬಾರ ಕರೆಕ್ಟ್ ಅಂಚ ಕಂಬಳ ತೂಪಿನ ಒಂದು 8 ಜನ ಜವಣಿರು ನೇತ ವಿಷಯಡು ಪೇಟದಕ್ಲೆ ಒಂದು ಅಭಿನಂದನೆ ಪನೋಡು ಅದೇ ಈತ ಯೋಜನೆತನ ಆಕರ್ಷಣೆ ಮಲ್ಪರೆ ಕಾರಣ ಎಂಚ ನನ್ನ ಕೆಂಡ ಒಂದು ಕಾಲುಡು ಕಂಬಳ ಉಂತುನೊಂದು ಪನ್ನಾಗ ಆ ಕಂಬಳ ಉಂತೆರೆ ಬಲ್ಲಿ ನಿರಂತರವಾದ ನಡಪೋಡು ಪಣಪುನ ಒಂದು ಉದ್ದೇಶ ನಡತನಂಚಿನ ಒಂದು ಮಲ್ಲ ಪ್ರತಿಭಟನೆ ಪಗ ಒಂದು 8 ಜನ ಜವಣಿರು ಮತ್ತೆ ಈ ಕಂಬಳ ಪಂಡ ಎಂಚಿನ ಅಂದು ಅವರ ನಿಲ್ಕ ತೂಯಿನಿ ಐದು ಪಕ್ಕ ಆಕರ್ಷಣೆ ಆಯ್ನ ಈ ಕಂಬಳ ಇನ್ನಿಲ ನಮ್ಮ ತುಂಡ ಸುಮಾರು ಒಂದು 50% ಜನ ಯುವ ಜನತೆ ಯುವ ಜವಣಿರು ಮತ್ತೆ ಇಪ್ಪನು ಅದೇ ಈ ಕಂಬಳ ಇಂಚಿತನ ಒಂದು ಆಕರ್ಷಣೆಗೆ ಬಂದಾಗ ನಮ್ಮ ಸುಧಾರಣಾ ಮಟ್ಟಲ ಒಂಚೂರು ರೆಡ್ಡಿ ಆವಡತ್ತೆ ಅವಂದು ಕೂಡ ದೆಕ್ಕದ ಬೊಣ್ಣೋಡು ಪಾಟ್ ನಂಚಿನ ಇಲ್ಲವ್ರು ಯಾರೇ ಬಲ್ಲಿ ಆರಬಲ್ಲಿ ದೆಕ್ಕನಾಗ ಒಳತೆಗೆ ಬರೋಡು ಒಳಪಗೆ ಬರೋಡು ಅಂದಂದು ಅಂಚ ನೇಕ್ ಏರ್ ಮಾತ ಸಾಕಾರ ಮಲ್ಪಡೊಂದು ಪಂಡ ಎರ್ಲ ಯಜಮಾನ್ರ ನಕ್ಲು ಅವು ತೀರ್ಪುಗಾರ ಇಪ್ಪರೆ ಯಾರು ಎರ್ಲಿನ ಮಾತಾ ಬುಡುಪು ನಕ್ಲು ಇಪ್ಪರೆ ಯಾರು ಎರ್ಲಿನ ಯಜಮಾನ್ರ ನಕ್ಲು ಅಂತೂ ಖಂಡಿತ ನೇತ ಪಿರೌಡು ಬೋಡು ಯಶಸ್ಸದ ಪಿರೌಡು ಬೋಡು ಕಂಬಳ ಅಂತ ಪಂಪಿನವು ಆ ಕಾಲೊಡ್ಲ ಒಂದು ಉಂತೆರೆಗೆ ಬಲ್ಲಿ ದುಂಬದ ಪೀಳಿಗೆಗಳ ಈ ಕಂಬಳ ಒರಿಯೋಡು ದುಂಬದ ಪೀಳಿಗೆ ನಡಪಡೊಂದು ಪೋನಾಗ ಈ ಆದರ್ಶಲ್ಲಿ ಮಾತ್ರ ಒರಿಯೋಡು ಅಂತ ಪಂಪಿನ ಉದ್ದೇಶ ಅವಂದು ಆತ ಆ ಆನೆ ಅಂಚ ಒಂದಿತ್ತು ಒಂದು ಎಂಚ ಕೆಂಡ ಎಂಚ ಈ ಒಂತೆ ಐಕೆ ಎಂಚ ಪಂಪಿನಪ್ಪ ಕುರೆಪಟ್ಟ ಎಂದು ಪಣ್ಣುಲಿ ಮಗೆಲ್ಲ 10 ಪ್ರಾಯದ ಅಮ್ಮೆ ಪಂಡಿಗೆ ನಮಗ ಅಂಗಡಿ ಒಂಜಿ ಸಾಮಾನ್ಗೆ ರೇಟ್ ಮಲ್ಪನಾಗ ಒಂದು 8 ಪಂಪೀರು ನಮ್ಮಂತೆ ಚರ್ಚೆ ಮಲ್ತಿಗೇತ ನೋಡು ಒಟ್ಟು ಅಕಲ್ ಬಣ್ಣ ರೇಟಿಗೆ ಗೇತೊಂಡ್ರೆ ಬಲ್ಲಿ ಅಂಚ ಮಗೆ ಪೋದು ಒಂಜಿ ಕೊಡೆಕ್ ರೇಟ್ ಮಲ್ತಿಗೆ ಅಂಗಡಿ ನೂದು ಬಂಡಿಗೆ ಅಮ್ಮೆ ಪಂತೆ ನೆನೆಪಾಂಡು ಬ್ಯಾಗ್ ಒಂತೆ ಚರ್ಚೆ ಮಲ್ಪುಗ ಅಂತ ಪಂಡಿ ಎಂಕ 5 ಗಂಟೆ ಬೋರ್ಡು ಒಂದು ಪಂಡಿಗೆ ಆಪುಜಪ್ಪ 100 ರೂಪಾಯಿ ಬಂದು ಬಜಿ ಅರ್ಧ ವಸಿ ಕೆಂಡ ಆಪುಂಡು 5 ಆಪುಜಿ ಇದು ಎಂಕ 5 ಗಂಟೆ ಬೋರ್ಡು ಎಂಬೆ ಕೇಣ್ಣಗ ಒಂಜಿ ಕೊಡೆಲ ಬೋರ್ಡು 5 ಬೋರ್ಡು ಅಂಚ ಇಂಚಿನ ಅವಡು ಸೈ ಆಡನ್ ಪಂಡು 25ಕ್ಕೆ 5 ಕುರ್ರೆ ರೆಡಿ ಆನಾಗ ಬೇ ಕೂಡ 25ಕ್ಕೆ ಒಲ್ಲ ಬಗ್ಗುಡು ತೂಕ ಅಂದು 25ಕ್ಕೆ ಕೆಂಡಿಗೆ ಆಸೆ ಅಮ್ಮೆ ಪಂಟಿನ ನೆನೆಪಾಂಡು 25ಕ್ಕೆ ಕೊರ್ರೆ ಆಯ್ತಾಯರಾನಾಗ ಬೇ 25ಕ್ಕೆ ಕೆಣ್ಣಾಗ ಅಂಗಡಿದಾಗಿ ಬೆಚ್ಚಂಡು ಬೇಡ ಎಂಚಿನ ಮಾಡಿ ಧರ್ಮ ಕೊರ್ಪೆನಿಗೆ ಕೊಂಡು ಮಂಡಿಗೆ ಪಕ್ಕ ಮೇಲೆ ಒಂದು ಬುದ್ಧಿವಂತಿಗೆ ಶುರುವಾಂಡು ಧರ್ಮಗಂಡ ರಡ್ಡು ಬೋಡು ಮಂಡಿಗೆ ಅಂದ ಅಂಚ ಅಬುಲಾಸೆ ಬೋಡು ಅತಿ ಬರ್ಚಿ ಅತಿ ಅಬುಲಾಸೆ ಬಲ್ಲಿ ಆಸೆ ಬೋಡು ಅತಿ ಆಸೆ ಇಪ್ಪರೆ ಬಲ್ಲಿ ನರಮಣೆನ ಬದುಕು ಮತ್ತು ನಡತು ನಿಪ್ಪು ನಂಚೆನೆ ಒಂಜಿ ಭವಿಷ್ಯದ ಮಿತ್ತು ಒಂಜಿ ಆಸೆ ಬದುಕು ಅಂದ್ ಪಂಪಿನ ಆಸೆ ಏತು ಜನ ಕರೋನಾ ಬತ್ತದು ದಾನಿಕ್ಕೆ ದಾನೆ ಆದು ಏತು ಜನ ನಿರುದ್ಯೋಗಡು ಬೂರಿಯರ ಏತು ಜನದ ವಹಿವಾಟು ಹಾಳಂಡ ಗೊತ್ತುಜ್ಜಿ ಅಂಡ ಬದುಕೋಡು ಒಂದು ಪಂಪಿನ ಇಚ್ಛೆ ಆ ಪೊರ್ತುಡು ಬೊಕ್ಕ ಮಾತ ಜನಗಳಿಗೆ ಗೊತ್ತಾಂಡು ಮುಸ್ಕು ಪಾಂಡಲ್ ಒಂಜಿ ಮುಸ್ಕು ಪಾಟಿ ಜಿನ್ನಲ್ ಒಂಜಿ ಅಂಡ ಆ ಪೊರ್ತುಡು ಮಾತ ತೀರ್ನಾಥ್ ಬಂದು ಮಲ್ತೀರಿ ಮುಂಕುನಲ್ಲ ಬಾಯಿನ್ಲ ಅಂದಪ್ಪ ಐಟು ಒಂಜಿ ಅನುಕೂಲ ಆಪಿದ್ದೀನಿ ತಾನೆ ಈ ಸಾಲ ಮತ ಮಸ್ತ್ ಇತ್ತಂಡ ತಪ್ಪದ ಪೋಯರ್ ಒಂಜಿ ಅನುಕೂಲ ಆಪಿದ್ದೀನಿ ಅದೇ ಮಾಸ್ಕ್ ಬಾರ್ದು ಕೆಲವು ಬಂದರ್ಲ ಬತ್ತು ನಂದು ಓ
ಮಾಸ್ಕ್ ಬಾರ್ದಕ್ಕೆಲ್ಲ ಬಂಗಾರಲ್ಲ ಹೋಯ್ತು ನಂದು ಅವೇಂಚ ನಡತಂದು ಒಬ್ಬನ ಪಂಜನಕಲ್ನ ಕೆಕ್ಕಲ್ದು ಹೋಯ್ತಂದು ಗೊತ್ತಿದ್ದೀರ ಮಾಸ್ಕ್ ಬಾಡ್ದು ಬೊಕ್ಕ ಓಹೋ ಹೆಂಗ್ ಗೊತ್ತೇಜು ಮಾಸ್ಕ್ ಇಲ್ಲ ಹೆಲ್ಮೆಟ್ ಇಲ್ಲ ಒಂದೇ ಆತನ ಕಂಬಳಾಭಿಮಾನಿಗಳೇ అయిన ಹರೀಶ್ ಶೆಟ್ಟಿ ಪಾದಬೆಟ್ಟು ಅಂಚನೆ ಧನ್ಪಾಲ್ ಶೆಟ್ಟಿ ಬಟ್ ಅವರಾಲ್ ಕಂಕಣ ಗೊತ್ತು ಧನ್ಪಾಲ್ ಶೆಟ್ಟಿ ಬೊಕ್ಕ ಹರೀಶ್ ಶೆಟ್ಟಿ ಪಾದಬೆಟ್ಟು ಬರಂದುಲ್ಲೆರ್ ಅದನ್ನು ನಮ್ಮ ಕಂಬಳದ ವೇದಿಕೆಗೆ ಕಂಬಳ ಸಮಿತಿ ಪರವಾದ ಆದರವಾದ ಸ್ವಾಗತ ಮಲ್ತೊಂದುಲ್ಲ ಕಾಂತಾವರ ಬಾಂದೊಟ್ಟು ನಿಖಿಲ್ ಮುಗಿಶ್ ಪೂಜಾರ ಒಂಜನ ನಂಬರ್ ಇರಲು ಕಾಂತಾ ಬಾರೇಡು ಬುಧ ಬಾರೇಡು ವಾಲ್ಪಾಡಿ ಕೊಡಪಟ್ಟಿಯ ಮನ್ವಿತ್ ಗೋಪಾಲಾಚಾರ್ಯ ಇರಲು ಲತೆ ಅಲ್ಲ ಒಂದು ಈತ ತಡದ ಈಗ ಅವತ್ತು ಹೋಗ ಉಡುಪಿ ಹಳೆ ಊರುಲ ಸಿದ್ದಘಟ್ಟ ಮುಂಗಾರ ಇತ್ತಲ್ಲ ಲಾಸ್ಟ್ದ ಸಾಲ ಏನು ಪಂಟ್ರಿಜ್ಜ ಅಂತ ಯಪ್ಪ ಹಲೋ ನಮ್ಮ ಕಂಬಳ ಸಮಿತಿದ SDC ಬ್ಯಾಂಕ್ದ ಉಡುಪಿ ಹಳೆ ಶರತ್ ಶೆಟ್ಟಿ ಹೋಗುತ್ತಲ್ಲ ವೇದಿಕೆಗೆ ಬರೋಡು SDC ಬ್ಯಾಂಕ್ದ ಶರತ್ ಶೆಟ್ಟಿ ಕಂಬಳ ಸಮಿತಿದಾರೆ ಮೊಗರ ಹುತ್ತದಕ್ಕಲ ಬೆಲುವಾಯಿ ಕಂಡಿಗೆ ಬಾಳಿಕೆ ಮನೆ ತಕ್ಕಲ ಐತ ಬೇರೆ ಕಾಂತಾವರ ಬಾಂದೊಟ್ಟುಲ ವಾಲ್ಪಾಡಿ ಕೂಡ ಪಟ್ಟಿಯಲ್ಲ ಬಲೆ ಒಂದು ನನ್ನ ಇದು ಸಮಯ ಉಂಟು ಒಂದು ಆಯ್ತು ಬೇಲೆ ಮತ್ತೆ ಆಂಡ ಅಲ್ತಾ ಬಲ್ಲತ್ತ ಉಡುಪಿ ಅಲೆ ಬರೋ ಐತು ದೇವಾಡಿಗೆ ನಿರ್ಲು ಕಾಂತ ಬಾರೇಡು ಬುಧ ಬಾರೇಡು ಸಿದ್ದಗಟ್ಟೆ ಹುಂಗಾರ ಐತು ಮುಗಿಸಿತ್ ಕಾಂತನ್ ಶೆಟ್ಟಿ ಬಲೆ ಅಕ್ಕಲ್ಲ ಬಲೆ ಅಡ್ಡ ಬಂದ ಅಕ್ಕಲ್ಲ ನನ್ನ ಸಮಯ ಗೊತ್ತಾಗ್ತೀನಿ ಹರೀಶ್ ಶೆಟ್ಟಿ ಪಡುಬಿದ್ರಿಯಾ ಹಲೋ ಹಲೋ ಕಂಬಳ ಶುರುವಾದ 25 ಗಂಟೆ ಉಂಟು ನನ್ನ ಉಲ್ಲೂರು ಹರೀಶ್ ಶೆಟ್ಟಿ ವೇದಿಕೆಗೆ ಬರಡು ಉಲ್ಲೂರು ಹರೀಶ್ ಶೆಟ್ಟಿ ನಮ್ಮ ಕಂಬಲಾಭಿಮಾನಿ ಉಲ್ಲೂರ್ದು ಬೈದ್ಯರು ಆರು ದಯದೀದು ನಮ್ಮ ವೇದಿಕೆ ಬರಡು ಒಂದು ಪಂಡು ಕಂಬಳ ಸಮಿತಿ ಪರವಾದ ಆದರವಾದ ಸ್ವಾಗತ ಮಲ್ತೊಂದಿಲ್ಲ ದಯದೀದು ಹರೀಶ್ ಶೆಟ್ಟಿ ಉಲ್ಲೂರು ಬರಡು ಅರ್ಜನ್ನ ಪೋಲೆ ಮೂಜಿ ಸರ್ತಿ ವಾರ ಮಲ್ತೀರಿ ನನ್ನ ಪೋಜಿನ ಇರೇ ನಾಡೋ ಮರ್ಪಿರಿತಿ ಹೊರ ಪೊಯ್ದ್ರು ಹೊರ ವೇದಿಕೆಗೆ ಹಲೋ ಆದ ಕತೆ ಎಂದು ಒಂಜೀರು ಉಂತರಕ್ಕೆ ನುಂಜಿ ಜಲಿ ಒಂಜೇರನೆ ಉಂಟಂಡ ಒಂಜೇರು ಉಂತರಗೆ ಏಟ ಬರ್ತೀನಿ ಉಂತಾವಡು ಹಾಕಲಿ ಹೋಗ ಸಾಲ್ದ ಬರ್ತು ಆ ಒಂಜೇರು ಐಕಲ ಕಂಬಳ ಬತ್ತೆ ನೆಕ್ಕುದು ಕಂಬಳ ವೈಜವು ಪ್ರತಿ ಕಂಬಳ ಬರ್ಪಿರಾರು ಹೋಗ ನಿಖಿಲ್ ಅಂಚನೆ ಮಾತಾರ ನಾ ಯಾರು ಉಂತರಕ್ಕೆ ಅಂಜಿತುಲೆ ನಿಖಿಲ್ ಉಂತಲ್ಲಿ ಯಾಕೆ ಲೆಪ್ಪಣ್ಗ ನಿಖಿಲ್ ಅಂಚಿ ಉಂತಲ್ಲೈತೆ ಒಂಚೂರು ನೀರು ಬಾರ್ದು ಉಂತಲ್ಲಿ 45ನೇ ವರ್ಷದ ಐಕಳ ಭಾವದ ಕಾಂತಾಬಾರೆ ಬುಧಬಾರೆ ಕಮಲ ಕೊಟ್ಟಗೂ ವಿಶೇಷವಾದ ಮಲ್ಲಭಿನ್ನರಾದೀನಿ ನಮ್ಮೊಟ್ಟಗೂ ಕುಡ್ಲದ ರೋಟ್ರಿದ ಪೂರ್ವದ ಸದಸ್ಯರೇನ ಶ್ರೀಯುತ ಕುಳಾಲು ಬಾಲಕೃಷ್ಣ ರೈ ಅವರನ್ನ ದಂಪತಿ ಅವರನ್ನ ಧರ್ಮಪತಿ ದಂಪತಿ ಸಮೇತವಾದ ಈ ಒಂಜಿ ನಮ್ಮ ಮಿತ್ತದ ಅಭಿಮಾನದ ಒಟ್ಟಿಗೂ ಈ ಒಂಜಿ ಮಿತ್ತ ಚಾವಡುಲ್ಲರು ಅರನ್ನು ಅರ್ಥ ಬಿಡ್ತಡು ಕಾರ್ಯಾಧ್ಯಕ್ಷರೇನ ಶ್ರೀಯುತ ಚಿತ್ತರಂಜನ್ ಭಂಡಾರಲು ಶಾಲ ಪದ್ಧತಿ ಗುಲಾಬಿ ಪೂ ಕೊಡ್ದು ಮಾನದಿಗೆ ಮಲ್ತೊಂದುಲ್ಲೇರು ಅವ್ರನ್ನ ಉಪಸ್ಥಿತಿನ ಗುರುತಿಸೊಂದುಲ್ಲೇರು ಮಂಗಳೂರು ರೋಟರಿದ ಪೂರ್ವ ಸದಸ್ಯರು ಶ್ರೀಯುತ ಕುಳಾಲು ಬಾಲಕೃಷ್ಣ ರೈಕುಳು. നല്ല ഉന്തേരായിജ ಇಲ್ಲೇ ಪುರ್ಮೊಂದುಲ್ಲೇರು ಭಾರಿ ಪುರ ಮುಂದುಳ್ಳೇರ ಆಯ್ಕೆಳ ಭಾವದ ಕಂಬಳಡು 179 ಜೊತೆಯರ್ಲಿನ ಪಾಲ್ಪಡುವಿಕೆಡು
ಬಹುಶಃ ಐಕಳದ ಕಂಬಳ ಒಂದೊಂಜಿ ದಾಖಲೆ ಸೊಣ್ಪ ಜೊತೆ ಸೊಣ್ಪತ್ತೆರಡು ಜೊತೆ ಸೊಣ್ಪತ್ನಾಲ್ಕು ಜೊತೆ ಸೊಣ್ಪತ್ತೇಳು ಜೊತೆ ಹೊರ ನೂದು ಕರಿಂದ ಯಾವ ಒಂದು ಪಂಪಿನ ಒಂದು ಕಾಲು ಇತ್ತ ಆ ಕಾಲದ ಪರಿಸ್ಥಿತಿ ಅಂಚೆ ಇತ್ತನು ಇನಿ ಆಯ್ಕಳ ಭಾವದ ಕಂಬಳಗ ಬೋಡು ಒಂದು ಪಂಪಿನ ಉಮೇದು 4 ಕಡಿಟ್ಲ ಬರ್ರೆ ಕಾರಣದಾದ ಕೆಂಡ ಆಯ್ಕಳದ ಕಂಬಳ ಒಂದು ಸುಸಜ್ಜಿತವಾದ ಪ್ರೇಕ್ಷಕರಿಗೆ ಏತ್ ನನೈತ್ ಜನ ಬತ್ತನಲ್ಲ ಕುಲೊಂದು ತೂಪಿನಂಚಿತನ ಅವಕಾಶಗಳು ಮಾತ ಮೂಲ ಆತನ ಆತನ ಪಂಡ ನೇತ ಪಿರವುಡು ಮಸ್ತ್ ಜನತ ಒಂಜಿ ಶ್ರಮತ ಫಲ ಅಂದು ಒಂಜಿ ಕಾಲೋಡು ಎರಲು ಆ ಚಳಿತ ಪೊರ್ತುಡು ಅಲ್ಪ ಕಾಂತಾಬಾರಿ ಕರಿತ ಮರ್ಗಿಲ್ಡು ನಡತೊಂದು ಪೋನಾಗ ಎರಲು ನಡತೊಂದು ಪೋಪೇದ ಆ ಎರಲಿನ ಪತ್ತೊಂದು ಪೋಪಿನಗಳು ಗೆಂಡದ ಮಿತಿ ನಡತಲಿಕ್ಕೆ ನಡತೊಂತೀರಿ ಚಳಿ ಅಂಚಿತ್ತಿನ ಜಾಗಿನಿ ಏರಿಕೆ ಮಲ್ತದ ಜನಕುಲ್ಲ ಕಂಬಳ ತೂಪು ಅಂಚಿತ್ತಿನ ಒಂದು ಅವಕಾಶಗಳು ಮತ ಆತ ಮುರಾಣಿ ಆಯ್ಕಳ ಕಂಬಳ ತಯಾರಿದ ಬಗ್ಗೆ ನಮ್ಮ ಕುಡ್ಲದ ಒಂದು ಸಂದರ್ಶನ ನಮ್ಮ ಒಂದು ಪಾತೆರ ಪಂಡ ಐಕಳ ಕಂಬಳಗ ನಾನು ದಾದ ಅವಡು ಪಣ್ಣಾಗ ಒಂದು ಪೊರ್ಲುದ ಮಾರ್ಗ ಅವಡು ಪಂಪಿನ ವಿಷಯನ ಅವ್ರು ಪಂಡಿತ್ತ ಅದೇ ಕೋಡೆಮೂಲ ವೇದಿಕೆದ ಸಭಾ ಕಾರ್ಯಕ್ರಮಡ್ಲ ಆ ವಿಷಯ ಉಲ್ಲೇಖ ಕಾಂಡ್ ಡಾಕ್ಟರ್ ಎಂ ಎನ್ ರಾಜೇಂದ್ರ ಕುಮಾರ್ ರತ್ನಾಕರ ಹೆಗ್ಡೆರಡ ಸರ್ಕಾರ ಪಂಡದು ಐಕಳಗೆ ಬರ್ಪಿನ ಒಂದು ಮಾರ್ಗ ಅಗೆಲ ಅವಡು ಒಂದು ಪಂಪಿನ ಒಂದು ದೃಷ್ಟಿಡು ಅಭಿಪ್ರಾಯ ಎಲ್ಲ ಬತ್ತಂಡು ಬೊಕ್ಕ ನನ್ನ ಒಂಜಿ ಮಾತ ಒಂದು ಜನ ಇರ್ಲಿನಕಲ್ನ ಸಮಸ್ಯೆಲಿತ್ತ ಕರೆ ಕೆಲವು ತಿಕ್ಕಡ ತಾರುಂಡು ಒಂದು ಪಂಪನ ಸಮಸ್ಯೆ ಇಲ್ಲ ಇತ್ತ ಅಂದು ಐನು ಇನಿ ಕಾಂಡೆ ಎಂಕುಲ್ ಮಾತ ಸೇರೊಂದು ಅಧ್ಯಕ್ಷರಾಯನ ಡಾಕ್ಟರ್ ದೇವಿಪ್ರಸಾದ್ ಶೆಟ್ರು ಕಾರ್ಯಾಧ್ಯಕ್ಷರಾಯನ ಚಿತ್ತರಂಜನ್ ಭಂಡಾರ್ರು ಮುಂಬೈ ಸಮಿತಿ ಅಧ್ಯಕ್ಷರಾಯನ ಕುಶಲ್ ಭಂಡಾರ್ರು ಅಂಚನೆ ಸಮಿತಿದ ಮಾತ ಗೌರವಾನ್ವಿತ ಜವಾಬ್ದಾರಿ ದಾಖಲ ಪಾತಿರ್ದು ಬರ್ಪಿ ವರ್ಷ ಮುಟ್ಟ ಕಾಪುಜಿ ಅಂಕುಲ್ ಮೇತ್ತ ಉಲೈ ಕರೆನ್ ಸಂಪೂರ್ಣವಾದ ಒಂದು ಪೊಯ್ಯ ಪಾಡ್ದು ಬರ್ಪಿನ ವರ್ಷಕ್ಕೆ ಬಾರಿ ಪೊರ್ಲುದ ಕರೆ ಮಲ್ಪು ಅಂತ ಪಂಪಿನ ಒಂದು ವಿಚಾರಲ್ಲ ನಿರ್ಣಯ ಆತ ಕೆಲವು ಸರ್ತಿ ಎಂಚಾಪಣದ ಪಂಡ ಆನಿಡ್ ಬೊಕ್ಕಲ್ ನಮ್ಮಲ್ಲೊಂದು 10-20-30 ವರ್ಷ ಅಂಡ ಐಕಳ ಕಂಬಳ ಬರ್ರೆ ಸುರು ಮಲ್ತದೆ ಆನಿಡ್ದು ಇನಿಮುಟ್ಟ ಪಣ್ಣ ಸಲ ಎಲ್ಲ ಐನೊಂಜಿ ದಿತ್ತದಕ್ಕ ಅಂದೆ ಕೊರ್ತಿನ ಸಲ ಏನು ಅನೂಚಾನವಾದ ಇನಿಮುಟ್ಟ ನಡಪ ಒಂದು ಬೈದರಕ್ಲು ಐಕಳ ಭಾವದ ಕಂಬಳದ ಸಮಿತಿದಕ್ಲು ಅವು ಪಂಡಲ್ಲ ಯಾವಡೊಂದು ಪಂಡ ಮಲ್ದಿನಕ್ಲು ಅಂಚ ಅದು ದೇವರ ಮಾತೆರೆಗಳ ಆರೋಗ್ಯ ಕೊರಡು ದುಂಬದ ದಿನಕುಲೇಡು ಆ ಮಾರ್ಗ ಪುನಂಚಿನ ವ್ಯವಸ್ಥೆ ಎಲ್ಲ ಅವಡು ಕರೆ ರಿಪೇರಿಲ್ಲ ಅವಡು ಆಯ್ಕಳ ಭಾವದ ಕಂಬಳ ಕಾಂತಾಬಾರೆ ಬುಧಾಬಾರೆ ಇರ್ನಕ್ಲ ಇತಿಹಾಸ ಎಂಚ ನಿರ್ಮಾಣ ಮಲ್ದ್ಯಾರ ಒಂದು ಇತಿಹಾಸದ ಪುಟಕುಲೇಡು ನನಲಾತ್ ದುಂಬದ ಪೀಳಿಗೆಡ್ಲ ಈ ಕಂಬಳ ನಡತೊಂದು ಬರಡು ಒಂದು ಪಂಪಿನ ನಮ್ಮ ಮಲ್ಲ ಮನಸ್ಸದ ಹಾರೈಕೆ ಕಂಬಳ ಸಂಕಪಣ್ಣಿ ಏತು ವರ್ಷಾಂಡು ಕೂತು ಜನಿಗಳಿಗೆ ತೂತು ಜರ ಮೀರೇನು ಕೂತಾರಜ್ಜ ಇಜ ಆ ಪೆದರ್ ತೂತೀರಿ ಆ ನೀಡಿ ದಿನ ಮುಟ್ಟ ಉಳ್ಳೀರು ನನ್ನ ಮನೇಲಿ ಉಪ್ಪು ಇರೋರು ಕಂಬಳ ದುಂಬದ ಒಂದು ಪೀಳಿಗೆಗೆಲ್ಲ ಒರಿಯೋಡು ಅದು ಮಕ್ಕಳು ಇಂಚನೆ ಮಂತೊಂದಿಪ್ಪಗ ಹಲೋ ಓ ಮಾರ್ಗ ಐತೆ ಸುರುಮಲ್ತನ ಐತೋರ್ದು ಡಾಮಾರಾತು ಬೊಕ ಅಂಡ ರಡ್ಡಿ ಎರ್ಲೇನ್ ಬಿಡ್ಬಾಯಿ ರಾಪ ಜೊತೆ ತಾತೆ ಒಂಜಿ ಆಕಲು ಉಂತಾನಾಗ ಮಕ್ಕಳು ಉಂತಾವ ಜರ ಮಕ್ಕಳು ಉಂತಾನ ಆಕಲು ಉಂತಾರ ಆಯ್ತಾ ಒಂದು ಈ ಕೆಲವು ಜನಕ್ಕಲಿಗೆ ಒಂಜಿ ಬೊಡಿನ ಉಂದುಂಡು ಕೆಲವುದಕ್ಕೆ ಬೊಡಿ ಬೊಡ್ಚಿ ಬೊಡಿಚ್ಚಿ ಬೊಡ್ಚಿ ಬೊಡ್ಚಿಂದ ಪಂಡಲ ಬೋಡೊಂದು ಪಂಪಿನಕ್ಲು ಅಂತ ಜನ ಒಳ್ಳೆಯರು ಈ ಪ್ರಪಂಚೋಡು ನರಮ್ಮಣಿಯನ್ನು ತೃಪ್ತಿಪಡಿಸ ಇರುವ ಇಟ್ಲ ಸಾಧ್ಯ ಅಜ್ಜಿಗೆ ಐಕೆ ಸಂತರ್ಪಣೆಯಿಂದ ಮಾತ್ರ ದೇವಸ್ಥಾನದ ಬುಕ್ಕೊಂಜಿ ಕಡಿಟ್ಟು ಮಾತ್ರ ಈ ಅನ್ನ ಸಂತರ್ಪಣೆ ಮಲ್ಪನ ಉದ್ದೇಶದ ಅದಕ್ಕೆಂಡ ನರಮ್ಮಣಿಯನ್ನು ಹೊರ ಎಂಕೆ ಅವ್ರು ಅನ್ನ ಬುಡ್ಚಿದಲ್ಲ ಅಂತ ಪಣ್ಪವನು ಒಂಜಿನ ಒಂದೇ ಸಾಧನೆ ಪುಣ್ ಬಂಜಿ ನಿಲ್ಕೆ ಅಂಡ ಮಾತ್ರ ಬಂಜಿಗೆ ಬಂಜರ ಅಂಡ ರಡ್ ಉಪ್ಪು ಅಡ್ಗನ ಬೊಡ್ಚಪ್ಪ ಹೆಂಗೆ ಬಂಜರಂಡಿ ದಮ್ಮೆ ಬೊಡ್ಚಿಂದ ಪಣ್ಪನಕ್ಕುಳ್ಳೇರು ಬಂಗಾರ ಒಂಜಿ 5 ಕಿಲೋ ಕೂರ್ಲಿ ನನ್ನ ರಟ್ಟಿಗೆ ಇಪ್ಪಡ ದಾಡೆ ಇಪ್ಪಂದೆ ಬಂಗಾಡ್ಲ ಮಲ್ಲೆ ಜಿತ್ತು ಮುಂದೆ ಬೋಪೆ ಅಂತ ಪಣ್ಪಿನಕ್ಕಲು ಇಪ್ಪು ಅಪ್ಪಗ ಮನುಷ್ಯನ ತೃಪ್ತಿಪಡಿಸ ಇರೋ ಇಟ್ಲ ಸಾಧ್ಯ ಅಜ್ಜಿ ಅಂಚಾದ ಅನ್ನ ಸಂತರ್ಪಣೆಗೆ ಇನಿಲ ಒಂದು ಗೌರವ ಉರಿದಿಂದ ಯಾಕೆಂದ ಇನಿ ಕೋಡಿಡು ಒಣಸಿಗೆ ವ್ಯವಸ್ಥೆ ಇದ್ದಂತಿನಕುಲು ಬಾರಿ ಕಮ್ಮಿ ಅಂದು ದೇವರನ ಪ್ರಸಾದನ ಸ್ವೀಕಾರ ಮಲ್ತದ್ದು ಅವರ ಮನಸ್ಸಿಗೆ ತೃಪ್ತಿ ಆಪನಂಚಿನ ಒಂದೇ ಒಂಜಿ ಸಾಧನ ಪ್ರಪಂಚ ಹೊಡಿತನ ಅನ್ನ ಸಂತರ್ಪಣೆ ಮುಕುಲೆ ಹೋಯ್ತಲ ತೃಪ್ತಿ ಜೋಡಂದೆ ಕೊಲ್ಲು ನಮ್ಮ ದಾಮಾರು ಅನ್ನದಾನ ಪೂರ ಅಂಡಲ ಮುಕುಲ ಆತಚ್ಚಿ ಹಲೋ
ಉಡುಪಿ ಅಲೆ ಊರ್ದಕ್ಲು ಕಾಂತಾಬಾರೇಡು ಸಿದ್ದಕಟ್ಟೆ ಹೊಂಗಾರ ಐತುಲ್ದಕ್ಲು ಬೂದಾಬಾರೇಡು ರಡ್ಡಪಾಲ್ ದಕ್ಲೆಲ್ಲ ಬಂಡೆ ಐತೆ ಬಿಡ್ರೆ ಬರೋಡು ದಾವ ಗೊಬ್ಬಳೆ ಅಂದು 1 ಗಂಟೆ ಇಡ್ಬೇಕಾಗಿರಲು ಕರೆಕ್ಟ್ ತಿರ್ಕೊಂಡು ಅರ್ಥ ಜನಕ್ಕೆ ರಾಜೋಣ ಓ ಎಲ್ಲ ಬೈಯಡು ಹ. ಕಮಲದ ಉತ್ಸವದ ಲೆಕ್ಕಳು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಆಯ್ತಾ ಅಂಗವಾದ ಕುಡ್ಲದ ಕಲಾ ಸಂಗಮದ ವಿಜಯಕುಮಾರ್ ಕಡಿಯಲ್ ಬೈಲ್ನ ಈ ವರ್ಷದ ಬಾರಿ ಒಂಜಿ ಪುಗರ್ತದ ನಾಟಕ ರಂಗಭೂಮಿಡೆ ಬಾರಿ ಒಂಜಿ ವಿಶೇಷವಾದ ಸಂಚಾಲನ ಮಂದಿರಂಜನ ನಾಟಕ ಶಿವದೂತೆಗುಳಿಗೆ ಎಲ್ಲ ಬೈಯಡು 7:30 ಗಂಟೆಗೆ ಸರಿಯಾದ ನಡಪರಂಡು ಕಮಲೋತ್ಸವದ ಪ್ರಯುಕ್ತವಾದ ಜೋಗ್ಲದ ಮನರಂಜನಾ ಕಾರ್ಯಕ್ರಮ ಇದು ಬೊಕ್ಕ ನಾಟಕ ರಂಗಭೂಮಿಡೆ ಬಾರಿ ಒಂಜಿ ವಿಶೇಷವಾದ ನಂಚಿನ ನಾಟಕ ಶಿವದೂತೆಗುಳಿಗೆ ನಡಪರಂಡು ಇರ್ನ ಆಲೋಚನೆ ಎಲ್ಲ ಬಯ್ಯ ಮುಟ್ಟಲ್ಲ ಕಂಬಳ ಮಲ್ಪುಗಂದ ಇಂಚ ಇನ್ನು ಕಮಲ ಮುಗಿದು ಆರಾಮಂತ ಎಲ್ಲ ಪೊರ್ಲು ನಾಟಕ ತುಂಡಾನ ಅಂಚ ಐಟ್ಲ ನಾನೊಂದು ವಿಶೇಷತೆ ಇದೆ ಅದಕ್ಕಿಂಡ ಶಿವದೂತ ಗುಳಿಗನ ಒಂಜಿ ಪಾತ್ರ ನಿರ್ವಹಣೆ ಮಲ್ಪನ ಸ್ವರಾಜ್ ಶೆಟ್ಟಿ ಬಿರ್ದದ ಕಂಬಳದ ಒಂಜಿ ನಾಯಕ ನಟಿಲ ಅದು ಆಯ್ಕೆ ಆತೀರು ಇದು ಬಾರಿ ಸಂತೋಷದ ವಿಷಯ ಅವರ ಪುರುಸೊತ್ತಿತ್ತನ ಚಪ್ಪಾಳಿ ಕೊರ್ಲಿ ಎಂಕದಲ್ಲ ಬೇಜಾರಿದ್ದೀನಿ ಚಪ್ಪಾಳಿ ಕೊರ್ಜಾರ್ಡ ನಮ್ಮ ಊರದ ಹುಡುಗಿ ಶಿವದೂತ ಗುಳಿಗೆ ಸುಮಾರು 170 ಆಜ 77 ಪ್ರಯೋಗನದ ಅನ್ನ ನಂದು ಇಲ್ಲ ಉಂಟು ಓ ದಿನವಾಳ ಒಂದೊಂದತಿ ಎಂಜಿನ ಅಂದು ಬೇತೆ ಬೇತೆ ಜಾಗ ಮೂಲೆ ಎಲ್ಲ ಮಾತ್ರ ಎಲ್ಲ ಅಂದು. ಎಲ್ಲ ಮಾತ್ರ ಅಂಚ ಆ ಈ ಕಲಾವಿದೆವರಿ ಬುಳೆಪಿ ಅಂತ ಪಂಡ ನಾನೊಂಜಿ ಸಿನಿಮಾಡ ನಾಟಕದ ಅವಕಾಶಗಳು ಬಂದಾಗ ಐಟ್ಲ ನಮ್ಮ ಊರದ ಹುಡುಗಿ ಡಾಕ್ಟರ್ ರಾಜೇಂದ್ರ ಸಿಂಗ್ ಬಾಬು ನಿರ್ಮಾಣ ಮಲ್ತೊಂದಿಪ್ಪನ ಸಿನಿಮಾಡ ಒಂಜಿ ನಾಯಕ ನಟ ಆಪಿ ಅಂದ್ಪಂಡ ನಂಗೆ ಮಾತ ಒಂದು ಹೆಮ್ಮೆದ ಸಂಗತಿಯವು ಹಲೋ ಓ ಮಕ್ಕಳಿಗೆ ಏರ್ಲ ಕೇಣ್ಣೊಕ್ಲು ಪತ್ತರೊಕ್ಲು ಏರ್ಲ ಇದ್ದೀರ ಅಕಲ್ನ ಇಚ್ಛಾನುಸಾರ ಬಿಡ್ದು ಬಿಡ್ತಾರ ಅಕಲಿನ ಇರ್ಲಿ ಒಂಜಿ ಒಂಜಿ ಸೆಗೊಂಡ್ ಉಂಟಾದ ಕೊರ್ಲತ್ತಿ ಗಟ್ಟಿ ಇವಾಗ ನಮ್ಮ ಕಂಬಳ ಕೂಟದಲ್ಲಿ ಅರ್ಥನೇ ಜನಕ್ಕೆ ಮೊಕಲ್ನ ಅಕಲ್ನ ಖುಷಿವಾಸಿ ಕರೆಕ್ಟ್ ಹಾಕಲೇ ತಿರ್ಗೊಂದಿಪ್ಪುನ ಅಕಲ್ನ ತೆಗೆ ಪುನಃ ಉಂಟಾಕಿ ದಾರ ಒಂದು ಅರ್ಥನೇ ಜೈಕ್ ಈ ನಮ್ಮ ಕಮಲ ಕೂಟದಲ್ಲಿ ಸಿಗ ಬಾರಿ ವಿಶೇಷವಾದ ನಮ್ಮ ಇಲ್ಲದಾರು ಆಯ್ಕಳ ಭಾವ ಸಚಿನ್ ಶೆಟ್ರು ದೂರದ ಬೊಂಬಾಡು ಇತ್ತಂಡಲ್ಲ ಈ ಒಂದು ಕಮಲದ ಮಿತ್ತದ ಅಭಿಮಾನ ಬರ್ತದೆ ನಮ್ಮೊಟ್ಟಿಗೆ ಇತ್ತದು ಬಾರಿ ವಿಶೇಷವಾದ ಪ್ರತಿ ವರ್ಷ ಸಹಕಾರ ಕೊರಪಿನವರು ವಿಶೇಷವಾದ ಕೊಡುಗೆ ಇದ್ದಾನೆ ಅದು ಈ ಕಮಲ ಕೂಟದ ಬುಳೆಚಿಲುಗು ಬೋಡದು ವಿಶೇಷವಾದ ಸಹಕಾರ ಕೊರಪಿನ ಐಕಳ ಭಾವ ಸಚಿನ್ ಶೆಟ್ರು ನಮ್ಮೊಟ್ಟಿಗೆ ಅರೆಗ್ಲ ಶಾಲ ಬತ್ತಿತ್ತದು ಆರ್ನ ಉಪಸ್ಥಿತನ ಗುರುತಿಸೋದಿಲ್ಲ ಮುಂಬೈ ಸಮಿತಿಯಲ್ಲ ತೊಡಗಿಸ ಒಂದು ಸಚಿನ್ ಶೆಟ್ರು ಉಡುಪಿಯಲ್ಲಿ 3 ದೇವಾಡಿಗೆ ಕಾಂತಾಬಾರೇಡು ಬುಧಾಬಾರೇಡು ಸಿದ್ದಕಟ್ಟೆ ಉಂಗಾರ ರೈತಲು ಮೋಕ್ಷ ಕಾಂತಣ್ಣ ಶೆಟ್ಟರ್ನ ಇರಲು ಕಾಂತಾಬಾರೆ ಕರೆತ ಕಾಂತಾಬಾರೆ ಕರೆತ ಕಾಂತಾಬಾರೆ ಕರೆತ ಉಡುಪಿ ಅಲೆವರು 5 ದೇವಾಡಿಗೆರ್ನ ಇರಲು 12:57 ಉಡುಪಿ ಅಲೆವರು 5 ದೇವಾಡಿಗೆರ್ನ ಇರಲು ಕಮಲ ಸಮೇತ ಗುರುಕಲ್ಲಾಯನ ಐಕಳ ಭಾವ ದೇವಪ್ರಸಾದ್ ಶೆಟ್ರು ಬೆಲುವೈ ಕಂಡಿಗೆ ಬಾಳಿಕೆ ಮನೆ ಪ್ರೇಮಲತಾ ರತ್ನಾಕರ ಶೆಟ್ಟನ 1 ನಂಬರ್ದಲ್ಲೂ ಕಾಂತಾಬಾರ ಕರೆಕ್ಟ್ ಶಾಲ್ ಪತ್ತಿತ್ತು ಗುಲಾಬಿ ಹೂ ಕೊಡುದು ಅವರನ್ನು ಮಾನದಿಗೆ ಮತ್ತೊಂದೆಲ್ಲರು ಮೋಕ್ಷಿತ್ ಪೂಜಾರಿನ 1 ನಂಬರ್ದಲ್ಲಿಗಳ ಇರ ಸಹಕಾರ ಇಂಚನೆ ಪಡು ಶ್ರೀದೇವರನ ಈ ಒಂದು ಜಾಗದ ಶಕ್ತಿಯನ್ನ ಅನುಗ್ರಹ ಸದಾಕಾಲ ಇರಲು ಉಪ್ಪಡ ಬಂತನ ಪಾತ್ರ ಸುರುತ ಸಾಲು ಮುಗರು ಗುತ್ತಲ ಬೆಲುವೈ ಕಂಡಿಗೆ ಬಾಳಿಕೆ ಮನೆ ಮೊಗರುಗುತ್ತು ಋಷಿ ರಿಯಾನ್ ಶೆಟ್ಟರ್ನ ಇರಲು ಬೂದಾಬಾರಿ ಕರೆಟುಲ್ಲ ಕಾಂತಾಬಾರಿ ಕರೆಟು ಬೆಳವಾಯಿ ಕಂಡಿಗೆ ಬಾಳಿಕೆ ಮನೆ ಪ್ರೇಮಲತಾ ರತ್ನಾಕರ್ ಶೆಟ್ಟರ್ 1 ನಂಬರ್ ಇರಲಿಲ್ಲ ಆಯ್ತು ಬೆರಕೆ ಕಟೀಲ್ ಕೊಂಡೆತ್ತಿರ ಕಿನ್ನಚ್ಚಿಲ ಪ್ರಸಾದ್ ಶೆಟ್ಟ 1 ನಂಬರ್ದಲ್ಲಿಗಳ ಕುಕ್ಕುಂದೂರು ಬ್ರಹ್ಮಶ್ರೀ ದುರ್ಗಾನುಗ್ರಹ ಲಾಸ್ಯ ಕುಟ್ಟಿ ಶೆಟ್ಟರ್ನ ಇರಲಿಲ್ಲ ಬರ್ಪಿನ ವಾರ ಪೈವಳಿಕಿದ ಕಂಬಳ ಆವಡಿತ್ತಂಡು ಕಾರಣ ಅಂತ ಹಿಡಿದು ಆ ಕಂಬಳ ಆವೊಂದಿಜ್ಜಿ అయితే మన దాని 6ನೇ ತಾರೀಕು ದಾನಿ ಮೇಯರ್ದ ಲವಕುಶ ಕಮಲ ಸ್ಟೇಡಿಯಂಡು
ಸಬ್ ಜೂನಿಯರ್ ವಿಭಾಗದ ಪರುಪಾಡನ್ ನೇರ್ಲಿನ ನಾಯರ್ದ ಬೊಕ ಬಲ್ಲದ ಎಲ್ಲೇ ವಿಭಾಗದ ಸ್ಪರ್ಧೆ ನಡಪೆರೊಂಡು ಐತ ಮಿತ್ತ ಶನಿವಾರ 16ನೇ ತಾರೀಕು ದಾನಿ ಕಟ್ಪಾಡಿ ಬೋರ್ಡ್ದ ಮೂಡು ಪಡು ಜೋಡು ಕರೆ ಕಂಬಳ ಐತ ಮಿತ್ತ ಶನಿವಾರ 13ನೇ ತಾರೀಕು ದಾನಿ ಪುತ್ತೂರು ಕೋಟಿ ಚೆನ್ನಯ್ಯ ಜೋಡು ಕರೆ ಕಂಬಳ ಐತ ಮಿತ್ತ ಶನಿವಾರ 26ನೇ ತಾರೀಕು ದಾನಿ ಮಂಗಳೂರದ ರಾಮ ಲಕ್ಷ್ಮಣ ಜೋಡು ಕರೆ ಕಂಬಳ ಈತ ಕಂಬಳ ಬಲ್ಲಿ ಐದು ಬಕ್ಕು ಹೊಲ್ತ ಕಂಬಳ ಅಂತ ಪಂಪ ಪೂರ ಪಂಡ ಅಭ್ಯಾಸ ಪಂಡ ನಿಗಳಿಲ್ಲ ಅದೇ ಬಲಿ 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 ಹಲೋ ಬಿಡಣಿ ಓ ಬಾರಿ ತಡ ಒಂದುಂಟು ಚಿತ್ತ ಬಿಡಣಿ ಬಿಡಣಿ ರೆಡ್ಡ ಬದಕಲ್ಲ ಒಂದು ಮುರ್ಕ ನಿದ್ರೆ ಮಲ್ತೀನಿ ಕಾಂಡೆ ಬತ್ತ ನಕಲಿ ಖುಷಿಯಾವು ಕೋಡೆ ನಿದ್ರೆ ಕಜ್ಜೇರಿದ ನಕಲಿ ಬೆಕ್ಕ ಸಾಪುಂಡು ಅವು ಗೊತ್ತಾಗ್ಬಿಡು ಒಂಚೂರು ನರ್ಮಣಿಯಾಗ ಇನ್ನು ಕಾಂಡೆ ಬತ್ತ ನಕಲು ಎಣ್ಣೀರು ದಾನೆ ಬಯ್ಯ ಮುಂಟ ಮಲ್ತನ ಮಕ್ಕಳನ್ನ ಗಂಟು ಹೋಗ್ಬಿಡು ಅಂದು ಕೋಡೆ ಕಾಂಡೆ ಬತ್ತ ನಕಲು ಅಕಲ್ನ ಕತೆ ನೀರಡ ಬಂತೀನಿ ಮುಗರು ಗುತ್ತೂರು ಶ್ರೀಯಾನ್ ಶೆಟ್ಟನೇರ್ಲು ಬೂದಾ ಬರಡು ಕಾಂತಾ ಬರಡು ಬೆಳುವಾಯಿ ಕಂಡಿಗೆ ಬಾಳಿಕೆ ಮನೆ ಪ್ರೇಮಲತ್ತ ರತ್ನಾಕರ ಶೆಟ್ಟನ ನಂಬರ್ ದಾನೆ ಹೇಳು ಮಿತ್ತಚಾವಡ್ ದೈವದ ಮಧ್ಯಸ್ಥರಾದ ತುಳುನಾಡದ ಒಂಜಿ ಪರಂಪರೆಯನ್ನು ಒರುಪುತ್ತ ಬೈದಿನಾರು ಉಳ್ಳೂರು ಅಣ್ಣ ಅಡ್ಡ ಬಲ ದಾಖಲೆ ಸಮ ಸಮಯಕ್ಕೆ ಬಾರೋಡ್ ನಿಕ್ಲು ಹರೀಶ್ ಸರ್ತಿ ಸರ್ತಿ ಶೆಟ್ಟಿ ಮೇರುಳ್ಳರು ಅರೆಲ್ಲ ಶ್ರೀಯುತ ಪ್ರಕಾಶ್ ಶೆಟ್ಟಿ ಪಡೆಯುತ್ತಲು ಕೋಶಾಧಿಕಾರಿ ಶಾವಲ್ಪತಿತ್ತು ಮಾನತಿಗೆ ಬಂತು ಅಂಚನೆ ಈ ನಮ್ಮ ಕಮಲಗುಡ್ಡದ ಲೇಸಕ ವಿಶೇಷವಾದ ಮುಲ್ಕಿದ ಉದ್ಯಮಿ ಶಾರದಾ ಇನ್ಫ್ರಾ ಡಿಸೈನ್ ನೆತ್ತ ಮಾಲೀಕರಾಯನ ಶ್ರೀಯುತ ಜೀವನ್ ಕೃಷ್ಣ ಶೆಟ್ರು ನಮ್ಮಟುಕುಲ್ಲರು ಅರೆಲ್ಲ ಈ ಒಂದು ಐಕಳವಾದ ಕಾಂತಾಬರೆ ಬುಧಬರೆ ಕಂಬಳ ಸಮಿತ ಪರವಾದ ಆರ್ತಿ ಪ್ರೀತಿಡು ಮೋಕೆಡು ಎತ್ಕೊಂಡು ಒಂದಿಲ್ಲ ಅಂಚನೆ ಬಪನಾಡು ಗೊತ್ತದ ಶ್ರೀಯುತ ಮಹಿಮ್ ಹೆಗ್ಡೆ ಮೇರ್ಲ ನಮ್ಮಟುಕುಲ್ಲರು ಮೇರ್ಲ ಇಂಜಿನಿಯರ್ ಜೀವನ್ ಶೆಟ್ರು ಶಾರದಾ ಇನ್ಫ್ರಾ ಡಿಸೈನ್ ನೆತ್ತ ಮಾಲೀಕರು ಶ್ರೀಯುತ ಜೀವನ್ ಶೆಟ್ರು ಮೊಗರು ಗುತ್ತೂರು ಶ್ರೀಯಾನ್ ಶೆಟ್ಟನೇರ್ಲು ಬೂದಾ ಬಾರಡು ಕಾಂತಾ ಬಾರಡು ಬೆಳುವಾಯಿ ಕಂಡಿಗೆ ಬಾಳಿಕೆ ಮನೆ ಪ್ರೇಮಲತ್ತ ರತ್ನಾಕರ ಶೆಟ್ಟನ 1ನೇ ನಂಬರ್ದಿರ್ಲು ಮುಲ್ಕಿ ಬಂಡ ಸಂಘದ ಕಾರ್ಯಕಾರಿ ಸಮಿತಿ ಸದಸ್ಯರು ಕಾಂತಾ ಅಂಚನೆ ಇಂಜಿನಿಯರ್ ಆದ ಶ್ರೀಯುತ ಮಹಿಮ್ ಹೆಗ್ಡೆ ಬಪ್ಪನಾಡು ಬೆಳುವಾಯಿ ಕಂಡಿಗೆ ಬಾಳಿಕೆ ಮನೆ ಪ್ರೇಮಲತ್ತ ರತ್ನಾಕರ ಶೆಟ್ಟನ 1ನೇ ನಂಬರ್ದಿರ್ಲು 13:38 ಕಾಂತವರ ಬಾಂಧೊಟ್ಟು ನಿಖಿಲ್ ಮೋಕ್ಷ ಪೂಜಾರಿನ 1ನೇ ನಂಬರ್ದಲ್ಲೂ ಕಾಂತ ಬಾರಕೆರೆಟ್ ವಾಲ್ಪಾಡಿ ಕೊಡಪಟ್ಟೆ ಮನ್ವಿತ್ ಗೋಪಾಲಾಚಾರ್ಯನಲ್ಲೂ ಬುಧ ಬಾರಕೆರೆಟ್ ಮತ್ತೆ ಬೆರಕೆ ಕಟೀಲು ಕೊಡತ್ತೂರು ಕಿನ್ನಚ್ಚಲು ಪ್ರಸಾದ್ ಶೆಟ್ಟನ 1ನೇ ನಂಬರ್ದಲ್ಲಿಗಳ ಕೊಕ್ಕೊಂದೂರು ಬ್ರಹ್ಮಶ್ರೀ ದುರ್ಗಾನುಗ್ರಹ ಲಾಸ್ಯ ಕುಟ್ಟಿ ಶೆಟ್ಟನ ರೇಗ್ಲ ಬಳಿ
ಕಾಂತವರ ಬಂದೋಡು ತಕ್ಕಲು ಕಾಂತ ಪಾರಕಟ್ಟು ಪೂತ ಪಾರಕಟ್ಟು ವಾಲ್ಪಾಡಿ ಕೊಡಪಟ್ಟೆ ತಕ್ಕಲು ಸರ್ತಿ ಸರ್ತಿಗಳು ಆಗಿ ಆಗಿ ಮತ್ತೆ ಸರಿ ಮಂತ ಕೊರ್ಲೇನು ಹಲೋ ತಾತ ಅಂತು ತಡ ಒಂದು ಕಾಂತಾವರ ಬಂದು ನಿಖಿಲ್ ಮೋಕ್ಷ ಕುಮಾರ್ ಒಂಜನ ನಂಬರ್ ದೇರ್ಲು ಕಾಂತಾ ಬಾರಿಡು ಬುಧಾ ಬಾರಿಡು ವಾಲ್ಪಾಡಿ ಕೊಡಪಟ್ಟೆ ಮನ್ವಿತ್ ಗೋಪಾಲಾಚಾರ್ಯರ್ಲು ಸೊ ದಾದ ನೆಕ್ ಒಂಜಿ ದಾಲ ವ್ಯವಸ್ಥೆನೇ ಇಜ್ಜ ಈತ್ ಪೊರ್ತಾಂಡ ನಲ್ಲ ಒಂಜಿ ಇರ್ಲೇನು ಬೇಗ ಬುಡ್ಕಂದ್ ಮುಗ್ಲಿ ತೋಜುನೇ ಇಜ್ಜ ಓಡೆ ಎರು ಕೂಡ ಪರ ದಾದ ಮನ್ ಪರ ನಿಕ್ಲೆಗೆ ಗೊತ್ತುಜ್ಜಿ ಬಗ ಇಂಚಿನೇ ಎರು ಬಿಡ್ಪ ನಿಕ್ಲೆ ಬಲೆ RK Electricals ಕಾಂತಾವರ ಬಂದು ನಿಖಿಲ್ ಮೋಕ್ಷ ಕುಮಾರ್ ಒಂಜನ ನಂಬರ್ ದೇರ್ಲು ಕಾಂತಾ ಬಾರಿಡು ಬುಧಾ ಬಾರಿಡು ವಾಲ್ಪಾಡಿ ಕೊಡಪಟ್ಟೆ ಮನ್ವಿತ್ ಗೋಪಾಲಾಚಾರ್ಯರ್ಲು ಕಾಂತಾ ಬಾರಿ ಕರೆತ RK Electricals ಏರಂಡಲಿತ್ತಲ ದಯದಿದು ಕಾಂತಾ ಬಾರಿ ಕರೆತ ಕಾಂತಾವರ ಬಂದೊಟ್ಟು ನಿಖಿಲ್ ಮೋಕ್ಷ ಕುಮಾರ್ನ ಒಂಜನ ನಂಬರ್ ಮೋಕ್ಷ ಪೂಜಾರನ ಒಂಜನ ನಂಬರ್ ದೇರ್ಲು 1307 RK Travels ಏರಂಡಲಿತ್ತಲ ದಯದಿದು ಮಿತ್ತ ಚಾವಡಿ ಬಲೆ ಕಟೀಲ್ ಕೊಡುತ್ತವರು ಕಿನ್ನಚ್ಚಿಲ ಪ್ರಸಾದ್ ಶೆಟ್ಟ ಒಂಜನ ನಂಬರ್ ದೇರ್ಲು ಬುಧಾ ಬಾರ ಹಲೋ RK Electricals ನಾಟ್ ಟ್ರಾವೆಲ್ ದುರ್ಗಾ ಅನುಗ್ರಹ ಲಾಸ್ಯ ಕುಟ್ಟಿ ಶೆಟ್ಟ ನೆರಳು ಕಾಂತಾ ಬಾರ ಕರೆಕ್ಟ್ ಅನ್ನ ಅಡ್ಡಬಲದ ಸಮಸ್ಯೆ ಬತ್ತನಕಲೆ ಅಡ್ಡಬಲದ ಸಮಸ್ಯೆ ಬತ್ತನಕ ಬರಡು ಮುಣ್ಕೂರು ಮುಳ್ಳರ್ ಕೈಯೇ ಪೆರಿಯ ಗೊತ್ತು ಕಟೀಲ್ ಕೊಡತ್ತೂರು ದಕ್ಲು ಬುಧ ಬಾರ ಕರೆಕ್ಟ್ ಕುಕ್ಕುಂದೂರು ಬ್ರಹ್ಮಶ್ರೀ ದುರ್ಗಾ ಅನುಗ್ರಹ ದಕ್ಲು ಕಾಂತ ಬಾರ ಕರೆಕ್ಟ್
ನೆತ್ತ ಬೆರೆಕ್ ಉಳೆಪಾಡಿ ಬಡಗು ಮನೆ ದಿವಾಕರ ಚೌಟರಿಗಳ ವೇಣೂರು ಮೂಡು ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತ್ ಇರಲ್ಲ ಆಯ್ತಾ ಬೆರೆಕ್ ನಿಟ್ಟಪರಪಾಡಿ ವಿಹಾನ್ ಸುರೇಶ್ ಕೋಟ್ಯಾನ್ ರೆಗ್ಲ ನೆಂಜೂರು ಪುಷ್ಪ ನಿವಾಸ ಗುರುರಾಜ್ ಸಂಪತ್ ಕುಮಾರ್ ರೆಗ್ಲ ಕಂಬಳ ಸಮಿತ ಕೋಶಾಧಿಕಾರಿ ಪ್ರಕಾಶ್ ಅಣ್ಣೆ ಒಲ್ಪತ್ತ ನಲಬರಡು. ಕಟೀಲ್ ಕೊಡೆತ್ತೂರು ಕಿನ್ನಚ್ಚಿಲ್ ಪ್ರಸಾದ್ ಶೆಟ್ಟರ್ ಮುಂಜಿನ ನಂಬರ್ ತಿರ್ಲು ಬೂದಾ ಬಾರಿ ಕರೆಕ್ಟ್ ಕಾಂತ ಬಾರಿಡ್ ಕುಕುಂದೂರು ಬಶ್ರೀ ದುರ್ಗಾನುಗ್ರಹ ಲಾಸ್ಯ ಕುಟ್ಟಿ ಶೆಟ್ಟರ್ನ ಇರ್ಲು ಕಾಂತ ಬಾರಿ ಕರೆಕ್ಟ್ ಉಲ್ಲ ಬೂದಾ ಬಾರಿಡ್ ಕಟೀಲ್ ಕೊಡೆತ್ತೂರು ಕಿನ್ನಚ್ಚಿಲ್ದ ಪ್ರಸಾದ್ ಶೆಟ್ಟರ್ನ ಒಂದನೇ ನಂಬರ್ ತಿರ್ಲು ಹಲೋ ಓ ಓ ನಮ್ಮನೆ ಕಂಬಳ ಪೋಂಡ ಎಲ್ಲ ಪುಲ್ಯ ಒಂದು 2 ಗಂಟೆ ಮುಟ್ಟ ತೊಂದರೆ ಇಜ್ಜಿ ಪಲ್ಲೆ ಪಲ್ಲೆ ಪ್ರಕಾಶ್ ಶೆಟ್ರು ಪಡಹಿತ್ಲು ಪ್ರಕಾಶ್ ಶೆಟ್ರು ಕಮಲ ಸಮಿತ ಕೋಶಾಧಿಕಾరులు ದಯದಿದ್ದು ಒಲ್ಪತ್ತನಲ್ಲ ಕೂಡ್ಲೆ ಬರಡು. ಈ ವರ್ಷದ ಕಂಬಳಲ್ಲಿ ಪೂರ ಒಮಿಕ್ರಾನ್ ವೈರಸ್ದ ಬಗ್ಗೆ ಒಂದು ಪೀರಬೋಯ ಏಪ್ರಿಲ್ 14ನೇ ತಾರೀಕು ಮುಟ್ಟಲ್ಲ ಕಂಬಳ ಸಂಘಟಕೇರಿ ಕಂಬಳದ ದಿನಾಂಕ ಗೊತ್ತೊಂದಿರು ಫೆಬ್ರವರಿ ಅಕೇರಿದ ಈ ದುಂಬೆ ತಡೆ ತುಂಡ್ರೆ ತೀರುಜಿ ನನ್ನ ಮಾರ್ಚ್ ಏಪ್ರಿಲ್ದ ದುಂಬು ಎಂಚೆ ಇಪ್ಪು ಮತ್ತೆ ಓಕೆ ಈ ನಮ್ಮನೆ ಇರ್ಲೇನು 2 ದಿನ ದುಂಬುಡು ಕಂಬಳುಡು ಅದ ಮಲ್ತಂಡ ನಾನೊಂದು ಕಂಬಳಗೆ ಇರ್ಲು ಎಂಚ ತಯಾರಾವ నేను మాత్రం ಒಂದು ఆలోచన బలపడబొచ్చా ಖಂಡಿತ ಮನ್ಪೋಡು ಕೊಡ್ತೇರೆ ಕಟೀಲ್ ಕೊಡೆತ್ತೂರು ಕಿನ್ನಚ್ಚಿಲ್ ಪ್ರಸಾದ್ ಶೆಟ್ಟರ್ನ 1ನೇ ನಂಬರ್ ತಿರ್ಲು ಬೂದಾ ಬಾರಿಡ್ ಕಾಂತಾ ಬಾರಿಡ್ ಕುಕುಂದೂರು ಬ್ರಹ್ಮಶ್ರೀ ಬಶ್ರೀ ದುರ್ಗಾನುಗ್ರಹ ಲಾಸ್ಯ ಕುಟ್ಟಿ ಶೆಟ್ಟರ್ನ ಇರ್ಲು ಬೂದಾ ಬಾರೆ ಕರೆತ ಬೂದಾ ಬಾರೆ ಕರೆತ ಕಟೀಲ್ ಕೊಡೆತ್ತೂರು ಕಿನ್ನಚ್ಚಿಲ್ ಪ್ರಸಾದ್ ಶೆಟ್ಟರ್ನ 1ನೇ ನಂಬರ್ ತಿರ್ಲು 1388 1410 ಉಳಿಪಾಡಿ ಬಡಗುಮನೆ ದಿವಾಕರ ಚೌಟೇರಿನಲ್ಲೂ ಬೂದಾಬಾರ ಕರೆಕ್ಟ್ ವೇಣೂರು ಮೂಡು ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತೇರಿನಲ್ಲೂ ಕಾಂತಬಾರ ಕರೆಕ್ಟ್ ಇತ್ತ ಬೆರಿಕೆ ನೆಟ್ಟಪರಪಾಡಿ ವಿಹಾನ್ ಸುರೇಶ್ ಕೋಟ್ಯಾನ್ ರೆಗ್ಲ ನಿಂಜೂರು ಪುಷ್ಪ ನಿವಾಸ ಗುರುರಾಜ್ ಸಂಪತ್ ಕುಮಾರ್ ರೆಗ್ಲ ಓ ಸಮಾಸಂಬತ್ತನ ಅಡ್ಡಬಲ ಇದಾಗಲಿ ನೀಯಪ್ಪ ಬರ್ರೆ ಅಂತಾರೆ ನಾಯರ್ದ ಎಲ್ಲಿ ಸಲ್ದ ಬೆರಕು ಬರ ಹಂತ ನಡ್ಪತ್ತು ಬತ್ತಲ್ಲ ಅಪ್ಪನ ಬಂತ ಅಣ್ಣ ಇತ್ತಿನ ಬತ್ತೀಜರಾಗ್ಲಿ ಪನೋಡತಿ ಅಣ್ಣ ಅಡ್ಡಪಳದ ಸಮಸಮ ಆಯ್ನಕ್ಲೆ ಮುನ್ಕೂರ್ ಮುಳ್ಳಕ ರವೀಂದ್ರ ಶೆಟ್ನ ಏರುಳ್ಳಾರು ಪೆರಿಯ ಗೊತ್ತದಕ್ಕೆ ಬತ್ತಾರು ಮುನ್ಕೂರ್ದಕ್ಕೆ ಬರಡು ಬಲೆ ಪ್ರಕಾಶ್ ಅಣ್ಣೆ ಪಡಹಿತ್ಲು ಪ್ರಕಾಶ್ ಶೆಟ್ರು ದಯದಿದ್ದು ಒಲ್ಪತ್ತನಲ್ಲಿ ಬೇಗ ಬೆಲೆ ಬಲೆ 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 ನಿಖಲ ಪಿರ ಬದು ಬಲೆ ರಡ್ಡು ಬಾಲ್ದಾಗ ಲೊಟ್ಟಿಗೆ ಬಲೆ
ಕಾಂತಾಬಾರ ಕರೆ ತಕ್ಕಲ್ಲ ಪಿರಪಲೆ ಬಲಿ ರಡ್ಡ ಬಲ್ ತಕ್ಕಲಿ ಬಲಿ ಬುಡನೆ ಬಲಿ ಅಣ್ಣ ನಿಗಲಿ ಒಟ್ಟಿಗೆ ಹೇಳಿ ಏರು ಉಳಿಪಾಡಿದಕ್ಕಲ್ಲ ವೇಣೂರು ಮೂಡ್ಕೊಡಿದಕ್ಕಲ್ಲ ಅನ್ನ ಉಳಿಪಾಡಿ ಬಡಗು ಮನೆ ದಿವಾಕರ್ ಚೌಟರ್ನೇರ್ಲು ಬುಧಾಬಾರಿ ಕರೆಕ್ಟ್ ಕಾಂತಾಬಾರಿ ಕರೆಕ್ಟ್ ವೇಣೂರು ಮೂಡ್ಕೊಡಿ ಗಣೇಶ್ ನಾರಾಯಣ್ ಪಂಡಿತರ್ನೇರ್ಲು ಅಣ್ಣ ಅಡ್ಡಬಲದ ಸಮ ಸಮಾನಕ್ಕೆ ಬರಡು అయితే ಬೇರೆಕ್ಕೆ ಬಲ್ಲದ ಎಲ್ಲಿ ಭಾಗದಲ್ಲಿ ಬರಡು ನಾಗರದಲ್ಲಿ ಅಡ್ಡ ಸಾಲು ಬಾಕಿ ಉಂಡು ಹನ್ನೊಂದು ಕೊಡ್ತಾರೆ ಉಳಿಪಾಡಿ ಬಡಗು ಮನೆ ದಿವಾಕರ್ ಚೌಟರ್ನೇರ್ಲು ಬುಧಾಬಾರಿ ಕಾಂತಾಬಾರಿ ವೇಣೂರು ಮೂಡ್ಕೊಡಿ ಗಣೇಶ್ ನಾರಾಯಣ ಪಂಡಿತರ್ನೇರ್ಲು ಕಾಂತಾಬಾರೆ ಕರೆತ ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರ್ನೇರ್ಲು 12:57. ಈ ಒಂದು ನಮ್ಮ ಐಕಳ ಭಾವದ ಧಾರ್ಮಿಕ ಹಿನ್ನೆಲೆ ಈ ಒಂದು ಕಮಲಕೂಟಕ್ಕೂ ವಿಶೇಷವಾದ ತಾಳಿಪಾಡು ಗುರ್ತದ ದಿನೇಶ್ ಬಂಡ್ರಿಯಾಲ್ ನಮ್ಮಟುಕುಲ್ಲರ ದಯದಿದ್ದು ಮಿತ್ತ ಚಾವಡು ಲೆಪ್ಪಲಗರಲ್ಲ ಶ್ರೀಯುತ ದಿನೇಶ್ ಬಂಡ್ರಿಯಾಲ್ ತಾಳಿಪಾಡು ಗುತ್ತದ ಗೊತ್ತಿನಾರು ನಿಟ್ಟ ಬರಪಾರ್ದಕ್ಕಲ ಕರೆಕ್ಟ್ ಒಳ್ಳೆರು ನಿಂಜೂರ್ದಕ್ಕಳು ಬೈದಿನೇ ಜನಲ್ಲ ದಾದೆ ಈತ ಸಾಲ ಮರ ಕಡೆತ್ತ ಸಾಲ ಮುಕ್ಲಿ ದಾದ ಕತ್ತೆ ಮುಕ್ಲಿನ ಹಲೋ ಓ 2 ಮಿನಿಟ್ ಕಾಪಲಿ 10 ಕರೆಕ್ಟ್ ಇತ್ತನಕ್ಲೇನು ಬಿಡ್ಬಲೆ ಈ ಪೊರ್ತುಡ್ಲು ಒಂದು ಕರೆ ಕಾಲಿದಿ ಒಂದು ಎರಡನ್ನು ಕಾಪುನು ಮಾಡಕ್ಕೆ ಅರ್ಥ ಜನಕ್ಕೆ ಬಲೆ ನಿಖಿಲ್ ನಾರ್ಪಗಲ್ಲ 2 ಮಿನಿಟ್ ಹಲೋ ಓ 2 ಮಿನಿಟ್ ಕರೆಕ್ಟ್ ಇತ್ತನಕ್ಲೇನು ಬಿಡ್ಬಲೆ ಬಲೆ ಬತ್ತೀರಿ ಅಡ್ಡಬಲ ತಗೊಂಡು ಬರ್ತೀರಾ ಅಡ್ಡಬಲದಕ್ಕೆ ಪೆರಿಯ ತಕ್ಕಲು ಬರ್ತೀರಿ ಹಾ ನನಗೆ ಏರ್ ಬರ್ರಿ ಬಾಕಿ ಮುನ್ಕೂರ್ ಮುಳ್ಳಾರ್ಕ ತಕ್ಕಲು ಬರಡು ಹಾ అయితే ಬೇರೆ ಬಲದಲ್ಲಿ ಸಾಲದ ತಯಾರವಡಣ್ಣ అయితే ಬೇರೆಕ್ಕೆ ಬಲದಲ್ಲಿ ಸಾಲದಾಗ ತಯಾರವಡು ಕೊಳಕರತ್ತು ಭಾಸ್ಕರ ಸುಬ್ಬಯ್ಯ ಕೋಟೆಗಳ ಇನ್ನೇನೇಚ ಹೊಸಮನೆ ಶಾಲಿನಿ ಪ್ರಕಾಶ್ ಕುಲಾಲ್ರೆಗಳ ಚೊಕ್ಕಾರ್ ಕಡ್ಪಾಡಿ ದೈವಿಕ ಸಂತೋಷ್ ಶೆಟ್ನ 2 ನಂಬರ್ದಲ್ಲಿಗಳ ಮಾಂಗಾಜೆ ಸತ್ಯಶ್ರೀ ನಿಲಯ ಲಿಖಿತ್ ಗಣೇಶ್ ಶಾಲೆ ಅಂದ್ರೆಗಳ ತಾಳಿಪಾಡುಗುತ್ತು ದಿನೇಶ್ ಬಂಡ್ಯಾಲ್ ಮೇರೆಗೆ ದೇವಿದಾಸ್ ಶೆಟ್ಟಿ ಶ್ರೀಕಲ್ಪ ಮೇರೆ ಶಾಲ ಪದ್ಧತಿ ಈ ಒಂದು ಕೂಟಗೂ ಉಪಸ್ಥಿತಿಗೆ ಗೌರವ ತಂದೆ ತಮ್ಮ ರೋಷನ್ ಶಂಕರ್ ಭುಜ 2 ನಂಬರ್ದಲ್ಲಿಗಳ ಬರ್ಪರೆ ಅವು ತಸ್ವೀಕ್ ನಿಟ್ಟೆಪರಪಾಡಿ ವಿಹಾನ್ ಸುರೇಶ್ ಕೋಟೆ ಅಂತರಲು ಕಾಂತಾಬಾರಿ ಕರೆಕ್ಟ್ ಬೂದಾಬಾರಿ ಕರೆಕ್ಟ್ ನಿಂಜೂರು ಪುಷ್ಪ ನಿವಾಸ ಗುರುರಾಜ್ ಸಂಪತ್ ಕುಮಾರ್ ನೆರಳು ಬರ್ತೀರಾ ಓ ಓ ಓ ಬರ್ತೀರಾ ಅಡ್ಡಪಲ್ಯದಕ್ಕೆ ಬರ್ತೀರಿ ನಿಂಜೂರ್ದಕ್ಕಳು ಬರ್ತೀರಾ ಅಕ್ಕಲ್ ಬರ್ತಾರೆ ಒಂದು ಭಾಗ ನಾಯ ಭಾಗ ದಾತಂದ್ರೆ ಮಕ್ಕಳು ನಾಯ ಕೊಡತ್ರಿ ನೀವು ಅರೋ ರೀತಿ ಗಿಡ ಪೋಯಿನಾತ್ರ ಭವಾನಿ ಸೇರಿ ಉಳ್ಳೇರು ಕಚ್ಚಬಾರಂದುಳ್ಳೇರು ಬರೇ ಅಂಚಾಕುಲ್ ತಡ ಮಲ್ತೀನಿ ಒಂಚೂರು ಫೋನಾಗ ತಡ ಅದು ಬೋಂಡ ಗಿಡವನಾರು ಬರುಲ್ಲ ತಾತ ಪುರುಸೊತ್ತು ಉಂಡತ್ತ ಅಂಚ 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 ನಮಕ್ ಮತ್ತೆ ಗೊತ್ತಾಪಜವು ರಮಣದಲ್ಲಿ ಪಂತಲ್ ನೆಜ್ಜರು ಅವು ಪುತ್ತೂರು ತಂಚದ ಭಾಷೆ ಹಿಡ್ ಪಣ್ಪುಣಂಡ ಅವನ್ ಎಲ್ಲ ಕೆಣಿ ಓ ಇವ್ರನ್ನ ಒರವರ ಪಾತ್ರ ಕೇಳೊಂದು ಇಜ್ಜಿ ಮೈಕೋ ಅಂದ ಥ್ಯಾಂಕ್ ಯು ఒక ముప్ప గొబ్బెలు ಒಂಚೂರು ಜಾಸ್ತಿ ఉండತ್ತೆ ಓ ಮುప్ప ಪಾತ್ರ ಒಂಚೂರು ಜಾಸ್ತಿ ಉಂಡು ಆತ ಅವು ದಾಯ್ತಂದಲ್ಲ ಕೇಳೊಂದು ಇಜ್ಜಿ ಒರವರ ಸೌಂಡ್ ಕಮ್ಮಿ ಅದಕ್ಕೆ ಉಂಟು ಅಂತೂ ಸಮಸ್ಯೆ ಉಳ್ಳರಿ ನಿಟ್ಟೆಪರಪಾಡಿ ವಿಹನ್ ಸುರೇಶ್ ಕೋಟೆ ನೆರಳು ಕಾಂತಬಾರ ಕರೆಕ್ಟ್ ನಿಂಜೂರು ಪುಷ್ಪ ನಿವಾಸ ಗುರುರಾಜ್ ಸಂಪತ್ ಕುಮಾರ್ ನೆರಳು ಬುಧಬಾರ ಕರೆಕ್ಟ್
ಅದು ಅಡ್ಡಬಲ ದಾಖಲೆ ಮುನ್ಕೂರು ಮುಳ್ಳಡ್ಕ ದಾಖಲೆ ಬಲೆ ಹಲೋ ಓ ನನ್ನ ಕರೆಕ್ಟ್ ಏನೇನಿಲ್ಲ ಕಾಪೇರೇಜಿ ಜಿ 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 ಏರ್ ಕರೆಕ್ಟ್ ಬರ್ತೀರ 2 ಮಿನಿಟ್ ಕಾಪು ನೈಡ್ಬೇಕು ಕಾಪೇರೇಜಿ ಇತ್ತು ಕರೆಕ್ಟ್ ಇತ್ತು ಏನ್ ಬಿಡ್ಬೋದು ಹಾ ಒಂದು ಜೋಕಲಾಟಿಗೆ ಆಯ್ತು ಈ ಪೊರ್ತುಡ್ಲು ಒಂಜಿ ನರಮಣಿಗೆ ಅಂದಾಜಾಪಿ ಬಂಡ್ಬೇಕು ಯಾಪ ಅಂದಾಜಾಪಿ ಬಲೆ ರಡ್ಡ ಬದಕಲೆ ಬಿಟ್ಟಾಗ ಜಾಗ್ರತೆ ಮಂತಲ್ಲೆ ಬಲೆ ನೆಟ್ಟೆ ಪರಪಾಡಿದಕ್ಕಳು ಕಾಂತಾವರ ಕರೆಕ್ಟ್ ಬುಧವಾರ ಕರೆಕ್ಟ್ ನೆಂಜೂರು ಪುಷ್ಪ ನಿವಾಸದಕ್ಕಳು ನಾನೇನು ಸಂದರ್ಭ ಬಲೆ ಬಲೆ ಪಿರಬಲಿ ಪಿರಬಲಿ ಬಿಡೋಣ ಬೇಡ ಜಾಗ್ರತೆ ಮಂತ ಒಂದು ಸೆಕೆಂಡ್ ಅಂತ ಕೊಡಲಿ ಇರಲೇನೆ ಬಲೆ ಹಲೋ ಓ ಇತ್ತೆ ಅಣ್ಣಯ್ಯ ಮಾಸು ಮಿನಿ ಇಪ್ಪು ನಂಡ ಪಂಟ್ವೇರು ಹ್ಮ್ ದಾದೆ ಮೂಲ ಒಂಜು ವಾರ ಮೂಲೆ ಕುಲ್ಲುಣ ಇಲ್ಲಾಗ ಬೈರಿ ಜನ್ ಪಂಟ್ವೇರು ಅದೇ ಎಂಗುಲು ಇಲ್ಲಾಗ ಪೋಂದೆ 2 ತಿಂಗಳು ಅಂಡ್ರೆ ನನ್ನ ಮೂಲೆ ಕುಲ್ಲವರ ಎಂಗ್ಲೆ ಹ್ಮ್ ಅಣ್ಣ ಸಂದರ್ಭ ಅಂಡ ಪಿರಂಜಿ ಪಾದ ಪ್ರಾರಂಭ ಆತಂಡು ಒಂದು ಬೊಕ್ಕ ದುಂಬು ಪೀರ ಪೋಂಡು ಆವಂದ ಕೊಲ್ಲುಂಡ ಎಲ್ಲವೂ ನೀರಿಗೆ ಜಪ್ಪನಾಗ ಒಂದು ಸ್ವಾಭಾವಿಕ ಸಂದರ್ಭ ಐಕ್ಯ ಬತ್ತದ ಉಂತೋಡು ದುಂಬು ಅನ್ಪುನ ಕರೆತವಲ್ಲ ದುಮ್ಮೆ ಬತ್ತು ಉಂತೋಡು ಪಂಪನ ಕ್ರಮ ಐಕ್ ಐಕ್ ಇರ್ಲು ಅಂಬಿ ಪಾಡುವ ಪಡಿಕೆ ಮೈಪುವ ಅವು ನೀರಿಗೆ ಜಪ್ಪನಾಗ ಇರ್ಲೇನು ಸ್ವಾಭಾವಿಕ ಸಂದರ್ಭ ಐದು ದಾಲ ಮಲ್ಪೆರೆಗೆ ಅಪ್ಪ ಜೈಕ್ ಒಂಜಿ ಸಾಲ ಇಪ್ಪುನಗನೇ ಬರ್ತ ಕರೆತೊಲ್ಲ ಉಂತುಲೆ ಕರೆತಲೆ ಉಂತೋಡು ಉಂತಲೆ ಬಿಟ್ರೇನೆ ಜಾಗ್ರತೆ ಮಂತ್ರ ಜಾಗ್ರತೆ ಮಂತಲ್ನೇ ಬಿಟ್ರೇನೆ ಬರೋಡು ಒಂಜಿ ಸೆಕೆಂಡ್ ಅಂತ ಅದು ಕೊರ್ಲಿ ಇರ್ಲೇನು ಅಡ್ಡ ಬಾಲ್ದಕ್ಕಲ್ಲ ಸಾಕಾರ ಕೊರ್ಲೇತಾ ನಿಟ್ಟೆಪರಪ್ಪಾಡಿ ನಿಹಾನ್ ಸುರೇಶ್ ಕೋಟ್ಯಾನ್ ನೇರ್ಲು ಕಾಂತಾ ಬಾರೆ ಕರೆಕ್ಟ್ ಬುಧಾ ಬಾರೆ ಕರೆಕ್ಟ್ ನಿಂಜೂರು ಪುಷ್ಪ ನಿವಾಸ ಗುರುರಾಜ್ ಸಂಪತ್ ಕುಮಾರ್ ನೇರ್ಲು ಕಾಂತಾ ಬಾರೆ ಕರೆತ ಕಾಂತಾ ಬಾರೆ ಕರೆತ ನಿಟ್ಟೆಪರಪಾಡಿ ವಿಹಾನ್ ಸುರೇಶ್ ಕೋಟ್ಯಾನ್ ನೇರ್ಲು 12:45 ನಿಟ್ಟೆಪರಪಾಡಿ ವಿಹಾನ್ ಸುರೇಶ್ ಕೋಟ್ಯಾನ್ ನೇರ್ಲು ಕರೆಕ್ಟ್ ತಾರಂದ್ರೆ ಒರಡ್ಡ ಪಲಾಯ್ಡು ಸ್ಪರ್ಧೆ ಮಂತ್ರಿ ಸಮ ಅದು ಪಿರೋರ ಸ್ಪರ್ಧೆ
ಮುನ್ಕೂರ್ ಮುಲ್ಲಡ್ಕ ರವೀಂದ್ರ ಶೆಟ್ಟನ ಅಡ್ಡಪಲ್ಯದ ಒಂಜ ನಂಬರ್ ಬುಧವಾರ ಕರೆಕ್ಟ್ ಪೆರಿಯಾವು ಗೊತ್ತು ಸುರೇಶ್ ಕಟ್ಟಿಯಾದ್ರನ ಅಡ್ಡಪಲ್ಯದಿರಲ್ಲ ಕಾಂತಬಾರ ಕರೆಕ್ಟ್. ಹಲೋ ಓ 45ನೇ ವರ್ಷದ ಆಯ್ಕಳ ಭಾವದ ಕಾಂತಾಬಾರೆ ಬುಧಾಬಾರೆ ಜೋಡುಕರೆ ಕಂಬಳ ಕೂಟೋಡು ನಾಯರದಲ್ಲಿ ವಿಭಾಗದ ಸೊಣ್ಣಪತ್ತ ಒರಂಬ ಜೊತೆಯರ್ಲು ಕೂಟೋಡು ಪಾಲ್ಪಡಿದ ಎಡಮ ಜೊತೆಯರ್ಲು ಕೂಟೋಡು ವರಿದ ಕ್ವಾರ್ಟರ್ ಫೈನಲ್ ಕರೆದೆ ಕ್ವಾರ್ಟರ್ ಫೈನಲ್ ಕರೆದೆ ಪೆರೆ ಚೀಟಿದೆ ಪೆರೆ ಬೆಳವಾಯಿ ಕಂಡಿಗ ಬಾಳಿಕೆ ಮನೆ ಪ್ರೇಮಲತಾ ರತ್ನಾಕರ್ ಶೆಟ್ಟರ್ನ 1ನೇ ನಂಬರ್ ತೆರಲಿನ ಪರವಾದ ಬೆಳವಾಯಿ ಕಂಡೆ ಬಾಳಿಕೆ ಮನೆ ಪ್ರೇಮಲತಾ ರತ್ನಾಕರ್ ಶೆಟ್ರು ಕಲಾಯ ಕೊಂಬೇಲ್ ಗೊತ್ತು ಪ್ರಶಾಂತ್ ಜಾರಪ್ ಪೂಜಾರ್ನ 1ನೇ ನಂಬರ್ ತೆರಲಿನ ಪರವಾದ ಕಲಾಯ ಕೊಂಬೇಲ್ ಗೊತ್ತು ಪ್ರಶಾಂತ್ ಜಾರಪ್ ಪೂಜಾರ್ರಿ ಪಟ್ಟೆ ಮಡಿಲೊಟ್ಟು ಸ್ಕಂದ ಚಂದ ಪೂಜಾರ್ನ 2ನೇ ನಂಬರ್ ತೆರಲಿನ ಪರವಾದ ಪಟ್ಟೆ ಮಡಿಲೊಟ್ಟು ಸ್ಕಂದ ಚಂದ ಪೂಜಾರ್ರಿ ಕಾಂತಾವರ ಬಾಂಧೊಟ್ಟು ನಿಖಿಲ್ ಮೋಕ್ಷಿ ಪೂಜಾರಿನ 1ನೇ ನಂಬರ್ ತೆರಲಿನ ಪರವಾದ ಕಾಂತಾವರ ಬಾಂಧೊಟ್ಟು ನಿಖಿಲ್ ಮೋಕ್ಷಿ ಪೂಜಾರ್ರಿ ಕಟೀಲ್ ಕೊಡೆತ್ತೂರು ಕಿನ್ನಚ್ಚಿಲ್ ಪ್ರಸಾದ್ ಶೆಟ್ರನ 1ನೇ ನಂಬರ್ ತೆರಲಿನ ಪರವಾದ ಕಟೀಲ್ ಕೊಡೆತ್ತೂರು ಕಿನ್ನಚ್ಚಿಲ್ ಪ್ರಸಾದ್ ಶೆಟ್ರಿ ನಿಟ್ಟೆಪರಪಾಡಿ ವಿಹಾನ್ ಸುರೇಶ್ ಕೋಟ್ಯಾನ್ರಿ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತೇರು ಉಡುಪಿ ಅಲೆವರು ಆಯ್ತು ದೇವಾಡಿಗೆರು ದೈದೀದು ಬರುಡಣ್ಣ ಬೆಳುವಾಯಿ ಕಂಡಿಗೆ ಬಾಳಿಕೆ ಮನೆ ಎ ಕಲಾಯ ಕೊಂಬೇಲುಗುತ್ತು ಎ ಪಟ್ಟೆ ಮಡಿಲೊಟ್ಟು ಬಿ ಕಾಂತಾವರ ಬಾಂದೊಟ್ಟು ಎ ಕಟೀಲ್ ಕೊಡೆತ್ತೂರು ಎ ನೆಟ್ಟೆಪರಪಾಡಿ ವೇಣೂರು ಮೂಡುಕೋಡಿ ಉಡುಪಿ ಅಲೆವರು ಬರ್ಪರೇ. ಮುನ್ಕೂರು ಮುಲ್ಲಡ್ಕ ರವೀಂದ್ರ ಶೆಟ್ಟರ್ನ 1ನೇ ನಂಬರ್ದಲ್ಲೂ ಬುಧವಾರ ಕೆರೆಟುಲ್ಲ ಕಾಂತಾಬಾರ ಕೆರೆಟ್ ಪೆರಿಯಾವು ಗೊತ್ತು ಸತೀಶ್ ಗಟ್ಯಾಳ್ರನ್ನ ಅಡ್ಡಪಲಾಯ್ದಿರ್ಲಿಲ್ಲ. ಅವರ ಸಮಾಸಮ ಒತ್ತು ಕೊಡರ ಸ್ಪರ್ಧೆಡುಳ್ಳೇರು ಮುನ್ಕೂರು ಮುಲ್ಲಡ್ಕ ರವೀಂದ್ರ ಶೆಟ್ಟರ್ನ 1ನೇ ನಂಬರ್ ತೆರಲು ಬುಧವಾರ ಕೆರೆಟುಲ್ಲ ಕಾಂತಾಬಾರ ಕೆರೆಟ್ ಪೆರಿಯಾವು ಗೊತ್ತು ಸತೀಶ್ ಗಟ್ಯಾಳ್ರನ್ನ ಅಡ್ಡಪಲಾಯ್ದಿರ್ಲಿಲ್ಲ. ನೆತ್ತ ಬೇಸಲ್ದಾಗಲ ಕೊಳಕೆ ಇರುತ್ತಿರದಾಗಲ ಇನ್ನ ನೇಜಾರು ಹೊಸ ಮನೆ ತಗಲ್ಲ ಚೊಕ್ಕಾಡಿ ಕಡ್ಪಾಡದಾಗಲ ಮಾಗಂಜದಾಗಲ್ಲ ಪಿತ್ರೋಡಿ ಕಲಾಯಿ ಬೈಲ್ಲ ಕಾಂತವರದಾಗಲ್ಲ ಬೆಳವಾಯಿ ಮುರ್ಕುತ್ತು ಪಲ್ಕೆಲ ಕೊಳಕೆ ಇರುತ್ತರು ವರುಷನ್ ಶಂಕರ್ ಪೂಜಾರಡ್ಡ ನಂಬರ್ದಿರ್ಲ ತಾರ್ದ ಪಡಣ ಈ ವರ್ಷದ ಜೋಡುಕರಾದ 46ನೇ ವರ್ಷದ ಐಕಳ ಭಾವದ ಕಾಂತಾಬಾರ ಬುಧಬಾರೆ ಜೋಡುಕರ ಕಂಬಳಗೂ ವಿಶೇಷವಾದ ಊರ್ದ ಸಮಿತಿ ಅತ್ತಂದೆ ಮುಂಬೈ ಸಮಿತಿಗಳು ಬಾರಿ ವಿಶೇಷವಾದ ಹೆಚ್ಚಿನ ಸಹಕಾರ ಕೊಡ್ದು ಈ ಕಂಬಳ ಕೊಟ್ಟದ ಯಶಸ್ಸಿಗೆ ಅಕಲ್ನ ಪಾಲನ ಕೊಡ್ತೀರಿ. ಈ ಪೊರ್ತುಡು ಅಕಲ್ನ ನೆನಪುನ ಎಂಗಲ ಕರ್ತವ್ಯ. ಕನ್ಯಾನ ಸದಾಶಿವ ಶೆಟ್ರು ಹೇರಂಬ ಎಂಟರ್ಪ್ರೈಸಸ್ ನೇತ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಮೇರೆ 50,000 ರೂಪಾಯಿ. ಕಿರಣ್ ಶೆಟ್ಟಿ UK 75,000 ರೂಪಾಯಿ. ಪುರಂದರ್ ಶೆಟ್ಟಿ ಐಕಳ ಭಾವ 10,000 ರೂಪಾಯಿ. ಸುನಿಲ್ ಆಳ್ವ 50,000 ರೂಪಾಯಿ. ಪೃಥ್ವಿರಾಜ್ ಶೆಟ್ಟಿ ಐಕಳ ಭಾವ 25,000 ರೂಪಾಯಿ. ರತ್ನಾಕರ್ ಶೆಟ್ಟಿ 25,000 ರೂಪಾಯಿ. ಭಾಸ್ಕರ್ ಆಳ್ವ 10,000 ರೂಪಾಯಿ. ದಯಾನಂದ್ ಶೆಟ್ಟಿ ಉದ್ಯಮಿಗಳು ಮುಂಬೈದವರು 25,000 ರೂಪಾಯಿ. ಉಮೇಶ್ ಶೆಟ್ಟಿ ಠಾಣೆ ಬಣಸಂಘದ ಅಧ್ಯಕ್ಷರು 10,000 ರೂಪಾಯಿ. ಕೃಷ್ಣ ಶೆಟ್ಟಿ ಹೋಟೆಲ್ ವೈಭವ್ 10,000 ರೂಪಾಯಿ. ಶೇಖರ್ ಶೆಟ್ಟಿ ಹೋಟೆಲ್ ಸ್ನೇಹ ಬಾರ್ ಅಂಡ್ ರೆಸ್ಟೋರೆಂಟ್ 10,000 ರೂಪಾಯಿ. ಅಶೋಕ್ ಅಡ್ಯಂತಾಯ 10,000 ರೂಪಾಯಿ. ವಿಶೇಷವಾದ ಮುಂಬೈ ಸಮಿತ ಗುರುಕರ್ಲಾಯನ ಶ್ರೀಯುತ ಕುಶಲ್ ಭಂಡಾರಿ ಮೇರೆ ವಿಶೇಷ ಪ್ರೋತ್ಸಾಹದ 1 ಲಕ್ಷ ರೂಪಾಯಿ ಈ ಒಂದು ಕಮಲಕೂಟಕ್ಕೂ ಕೊಡುಗೆ ಅದು ಕೊಡ್ತಾರೆ. ಪ್ರತಿ ವರ್ಷಲ 1 ಲಕ್ಷ ರೂಪಾಯಿ ಯಾರು ನಮ್ಗೆ ದೇಣಿಗೆ ಅದು ಕೊಡೋದಿಲ್ಲ. ಆರ ಇಲ್ಲದ ಕಂಬಳ ನಮ್ಮ ಊರ್ದ ಕಂಬಳ ಬಂದ್ಬಿನ ಅಭಿಮಾನಗೂ ನಿಗಲ ಮಾತೆರೆಗಳ
ಈ ಜಾಗದ ಸರ್ವಶಕ್ತಿಗಳ ಅನುಗ್ರಹ ಕೊರಡು ಪಂಪಿನ ಪ್ರಾರ್ಥನೆ ಪನೊಂದು ಉಂತವ್ರ ಅಡಿಗೆ ಉಂತವ್ರ ಕೂಡ ಮುಂಬೈ ಸಮಿತಿ ಅಣಿಗಿಲ್ಲತ್ತೇನ ವಿವಿಧೀಶ್ ರೈ 10,000 ರೂಪಾಯಿ, ಸುಮತಿ ರೈ ಐಕಳ ಭಾವ 20,000 ರೂಪಾಯಿ, ರಜನೀಶ್ ಶೆಟ್ಟಿ ಐಕಳ ಭಾವ, ರಾಜೀವಿ ಶೆಟ್ಟಿ ಐಕಳ ಭಾವ 25,000 ರೂಪಾಯಿ, ಆನಂದ್ ಶೆಟ್ಟಿ ಐಕಳ ಭಾವ ಐಕಳ ಕುರ್ಮೆಲ್ಗುತ್ತು 25,000 ರೂಪಾಯಿ, ಚಂದ್ರರಾಜ್ ಶೆಟ್ಟಿ ಐಕಳ ಭಾವ 5,000 ರೂಪಾಯಿ, ಅಪ್ಪಣ್ಣ ಶೆಟ್ಟಿ ಹೋಟೆಲ್ ಮಂತ್ರ 10,000 ರೂಪಾಯಿ, ಉದಯ್ ಶೆಟ್ಟಿ ವುಡ್ಲ್ಯಾಂಡ್ ಹೋಟೆಲ್ ಮುಂಬೈ 10,000 ರೂಪಾಯಿ, ಸಚಿನ್ ಶೆಟ್ಟಿ ಐಕಳ ಭಾವ 10,000 ರೂಪಾಯಿ, ಗಣೇಶ್ ಶೆಟ್ಟಿ ಐಕಳ 10,000 ರೂಪಾಯಿ, ವೇಣುಗೋಪಾಲ್ ಶೆಟ್ಟಿ ತಾಣೆ ಬಣಸಂಘದ ಅಧ್ಯಕ್ಷರು 25,000 ರೂಪಾಯಿ, ಸಾಯಿ ಬಲ್ಲಾಲ್ 15,000 ರೂಪಾಯಿ. ವಿಶೇಷವಾಗಿ ಈ ಒಂದು ದೇಣಿಗೆಯನ್ನು ಒಟ್ಟು ಮಲ್ಪನಲ್ಪ ನಮ್ಮ ಕಮಲ ಸಮಿತ ಕೋಶಾಧಿಕಾರಿ ವೇಣುಗೋಪಾಲ್ ಎಂ ಶೆಟ್ಟಿ ಮೇರೆಗ್ಲ ಈ ಒಂದು ಪೊರ್ತುಡು ಈ ಜಾಗದ ಸರ್ವಶಕ್ತಿಗಳ ಅನುಗ್ರಹ ಕೊರಡು ಪಂಪಿನ ಪ್ರಾರ್ಥನೆ ಮಾಡ್ತಂದುಲ್ಲ ಅಂಚನೆ ಮುಂಬೈ ಹಿಡಿತದ ನಮ್ಮ ಊರ್ದ ಮಿತ್ತದ ಅಭಿಮಾನ ನಮ್ಮ ಊರ್ದ ಜೋಕುಲು ಶ್ರೀಯುತ ಪ್ರಸಾದ್ ಶೆಟ್ಟಿ ಏಳಿಂಜೆ ಕೊಂಜಲ್ ಗುತ್ತು, ವಿಶ್ವನಾಥ್ ಶೆಟ್ಟಿ ಐಕಳ ಹೊಸಗದ್ದೆ, ಶಂಕರ್ ಶೆಟ್ಟಿ ಸುಕೇಶ್ ಇಂಡಸ್ಟ್ರೀಸ್ ಮೇರೆ 25,000 ರೂಪಾಯಿ. ಇಂಚ ಬಾರಿ ವಿಶೇಷವಾದ ಪ್ರೋತ್ಸಾಹವನ್ನು ಕೊಡ್ದು ಈ ಒಂದು ಕಂಬಳಕೂಟದ ಯಶಸ್ಸಿಗೆ ಅಕಲ್ಲ ಪಾಲನ್ನ ಕೊಡ್ತೀರಿ. ಈ ಜಾಗದ ಸರ್ವಶಕ್ತಿಯಲ್ಲೂ ಅಕಲು ನಮ್ಮದಿನಂಚಿನ ದೈವ ದೇವರು ಕುಲದೈವರು ಅಕಲಿಗೆ ಆಯುರಾರೋಗ್ಯ ಐಶ್ವರ್ಯ ಸುಖ ಸಂಪತ್ತನ್ನು ಕೊರಡು ಪಂಪಿನ ಪ್ರಾರ್ಥನೆಯನ್ನು ಈ ಒಂದು ಪೊರ್ತುಡು ಮಾಡ್ತಂದಿಲ್ಲ. ಮುಣಕೂರು ಮುಲ್ಲಡ್ಕ ರವೀಂದ್ರ ಶೆಟ್ಟರ್ 1 ನಂಬರ್ ನೆರಲು ಬೂದಾಬಾರೆಡ್ ಕಾಂತಾಬಾರೆಡ್ ಪೆರಿಯಾವಗುತ್ತು ಸತೀಶ್ ಗಟ್ಟಿಯಾಲ್ರ ನೆರಲು ಅಡ್ಡಪಲ ಇದ ಅವರ ಸಮ ಆದ ಕೂಡ ಸ್ಪರ್ಧೆ ಡೊಲ್ಲಿರು ಮುಣಕೂರು ಮುಲ್ಲಡ್ಕ ದಕ್ಕಲ್ಲ ಪೆರಿಯಾವಗುತ್ತು ದಕ್ಕಲ್ಲ ಕಾಂತಾಬಾರೆ ಕರೆತ ಪೆರಿಯಾವಗುತ್ತು ಸತೀಶ್ ಗಟ್ಟಿಯಾಲ್ರ ನೆರಲು 13:49 13:58. ಕೊಳಕಿರುತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆಂಡ್ರಲ್ಲೂ ಕಾಂತಾಬಾರ ಕೆರೆಟ್ಟುಲ್ಲ ಬುಧವಾರ ಕೆರೆಟ್ಟಿ ಇನ್ನ ನೇಜರ್ ಹೊಸಮನೆ ಶಾಲಿನಿ ಪ್ರಕಾಶ್ ಕುಲಾಡ್ರ ನೆರಳುಲ್ಲ ನೆತ್ತ ಬೆಳೆಸ್ತಾಲ್ದಾಗಲ ಚೊಕ್ಕಾಡಿ ಕಡ್ಬಾರ್ದಾಗಲ್ಲ ಮಾಂಗಾಜ ಸತ್ಯ ಶ್ರೀನದಾಗಲ್ಲ ಬರಡು ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಟರ್ನೇರ್ಲು ಕಾಂತಾಬಾರಿ ಕರೆಕ್ಟ್ ಬುಧಾಬಾರಿ ಕರೆಕ್ಟ್ ಇನ್ನ ನೇಜಾರು ಹೊಸಮನೆ ಶಾಲಿನಿ ಪ್ರಕಾಶ್ ಕುಲಾಲ್ನೇರ್ಲು ಹಲೋ ಹಲೋ ಬಾರಿ ತಡ ಒಂದು ದಾಯಕತೆ ಎಂದು ಗೊತ್ತಾಬಜಿ ಅತೆ ಅಣ್ಣ ನೆತ್ತ ಬೆಳೆಸಲ್ದಾಗಲ ಚೊಕ್ಕಡಿ ಕಡ್ಬಾರ್ದಾಗಲ್ಲ ಮಾಂಗಾಜದಾಗಲ್ಲ ಬರಡು ಈಗ ಗೇಟ್ ಸ್ವಲ್ಪ ಇಜ್ಜಾರಣ್ಣ ಪತ್ಲೆ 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 ಪತ್ಲೆ
ತುಕ ಪೆರಮಲ್ ಪ್ಲೇ ತುಕ ಹಲೋ ಓ ನಾಯರ್ದಲ್ಲಿರೋ ಕ್ವಾರ್ಟರ್ ಫೈನಲ್ದ ಸಾಲು ಎಂಚ ಕಲಾಯ್ ಕೊಂಬೇಲು ಗೊತ್ತು ಪ್ರಶಾಂತ್ ಜಾರಪ್ ಪೂಜಾರ್ನ 1ನೇ ನಂಬರ್ ಇರ್ಲಿಲ್ಲ ಪಟ್ಟೆ ಮಡಿಲೊಟ್ಟು ಸ್ಕಂದ ಚಂದು ಪೂಜಾರ್ನ 2ನೇ ನಂಬರ್ ಇರ್ಲಿಲ್ಲ ಕಾಂತಾವರ ಬಾಂದೊಟ್ಟು ನಿಖಿಲ್ ಮೂಕ್ಷಿ ಪೂಜಾರ್ನ 1ನೇ ನಂಬರ್ ಇರ್ಲಿಲ್ಲ ಬೆಳುವಾಯಿ ಕಂಡಿಗ ಬಾಳಿಕೆ ಮನೆ ಪ್ರೇಮಲತಾ ರತ್ನಾಕರ್ ಶೆಟ್ಟರ್ 1ನೇ ನಂಬರ್ ಇರ್ಲಿಲ್ಲ ನಿಟ್ಟೆ ಪರಪಾಡಿ ವಿಹಾನ್ ಸುರೇಶ್ ಕೋಟಿ ಅಂದ್ರೆಗ್ಲ ಉಡುಪಿ ಅಲೆಯೂರು 5 ದೇವಾಡಿಗೆರೆಗ್ಲ ಕಟೀಲ್ ಕೊಡೆತ್ತೂರು ಕಿನ್ನಚಿಲ್ ಪ್ರಸಾದ್ ಶೆಟ್ಟರ್ 1ನೇ ನಂಬರ್ ಇರ್ಲಿಲ್ಲ ವೇಣೂರು 3 ಕೋಟಿ ಗಣೇಶ್ ನಾರಾಯಣ್ ಪಂಡಿತರೆಗ್ಲ ಕಲಾಯ ಕೊಮ್ಮೇಲು ಗುತ್ತುಗು ಬುಧಾ ಬಾರೆಕರೆ ಕಾಂತಾ ಬಾರೆಕರೆ ಪಟ್ಟೆ ಮಡಿಲೊಟ್ಟುಗು ಬೂದಾ ಬಾರೆಕರೆ ಕಾಂತಾವರ ಬಾಂದೊಟ್ಟುಗು ಕಾಂತಾ ಬಾರೆಕರೆ ಬೆಳುವಾಯಿ ಕಂಡಿಗೆ ಬಾಳಿಕೆ ಮನೆಗೆ ಕಾಂತಾ ಬಾರೆಕರೆ ಉಡುಪಿ ಅಲೆಯವರೆಗೂ ಬುಧಾ ಬಾರೆಕರೆ ನಿಟ್ಟೆ ಪರಪಾಡಿಗೆ ಕಾಂತಾ ಬಾರೆಕರೆ ಕಟೀಲ್ ಕೊಡೆತ್ತವರೆಗೂ ಬೂದಾ ಬಾರೆಕರೆ ವೇಣೂರು 3 ಕೋಡಿಗೆ ಬಲೆ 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 ಪೆರಮಲ್ ಪ್ಲೇ ಪೆರಮಲ್ ಪ್ಲೇ ಪೆರಮಲ್ ರಡ್ಡು ಬಂದಿಲ್ಲ ಒಟ್ಟು ಬೆಲೆ ಬುಡ್ಡನೆ ಹಲೋ ಇವೊಂಜಿ ಕಮಲಕೂಟದ ಲೇಸಿಗೆ ನಮ್ಮ ಐಕಳಬಾದ ಕಾಂತಾಬಾರ ಬುದ್ಧಾರ ಕಮಲಕೂಟದ ಲೇಸಿಗೆ ವಿಶೇಷವಾದ ಗೊಳ್ಮ ಕೋಣಾಜೆ ಉಳ್ಳಾಲ್ದಿ ಅಮ್ಮನ ಕ್ಷೇತ್ರದ ಆಡಳಿತ ಮುಖ್ಯಸ್ಥರಾಯನ ಶ್ರೀಯುತ ಪ್ರಸಾದ್ ರೈ ಕಳ್ಳಿಮಾರು ಮೇರು ನಮ್ಮಟ್ಟುಗೊಳ್ಳರು ಅರೆಗೆ ಮುಂಬೈ ಸಮಿತ ಅಧ್ಯಕ್ಷರಾಯನ ಶ್ರೀಯುತ ಕುಶಲ್ ಭಂಡಾರಿ ಮೇರು ಶಾಲಪತಿದಾರನ ಉಪಸ್ಥಿತಿಯನ್ನು ಗುರುತಿಸುವ ಒಂದೊಳ್ಳೆರು ನೆತ್ತ ಒಟ್ಟಿಗೂ ಜಿಲ್ಲಾ ಪಂಚಾಯತ್ ಮಾಜಿ ಉಪಾಧ್ಯಕ್ಷರಾಯನ ಶ್ರೀಮತಿ ಕಸ್ತೂರಿ ಪಂಜ ಅವರ ಒಟ್ಟಿಗೂ ಬಿಜೆಪಿದ ಮುಲ್ಕಿಮಠ ಕ್ಷೇತ್ರದ ಅಧ್ಯಕ್ಷರಾಯನ ಶ್ರೀಯುತ ಈಶ್ವರ್ ಕಟೀಲ್ ನಮ್ಮಟ್ಟುಗೊಳ್ಳರು ಜಿಲ್ಲಾ ಬಿಜೆಪಿದ ಉಪಾಧ್ಯಕ್ಷರಾಯನ ಶ್ರೀಯುತ ಈಶ್ವರ್ ಕಟೀಲ್ ನಮ್ಮಟ್ಟುಗೊಳ್ಳರು ಅರೆಗ್ಲ ಈ ಒಂದು ಪರ್ತೋಡು ಶಾಲಪತಿದ್ದು ಅವರ ಉಪಸ್ಥಿತಿಯನ್ನು ಗುರುತಿಸುವ ಒಂದಲ್ಲ ಹಲೋ ಕಸ್ತೂರಿ ಪಂಜ ದಯದಿದ್ದು ಮಿತ್ತ ಚಾವಡಿ ಬೆಲೆ ವಿಭಾಗಡು ಒರಂಬ ಜೊತೆಯಲ್ಲಿ ಕೂಟೋಡು ಮಾಜಿ ಜಿಲ್ಲಾ ಪಂಚಾಯತ್ ಎಡಮ ಜೊತೆಯಲ್ಲಿ ಕೂಟೋಡು ಬರಿದ ಉಪಾಧ್ಯಕ್ಷರು ಅಂಚನೆ ಕ್ವಾರ್ಟರ್ ಫೈನಲ್ ಕರೆದೆ ಪೆರಚಿಟ್ಟಿದ ಪೆರೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ ಮೋರ್ಲ ಗಿರೀಶ್ ಆಳ್ವೇರು ಕೋಟಗಿಳಿಯಾರು ಹಂಡಿಕೆರೆ ವಸಂತ್ ಕುಮಾರ್ ಶೆಟ್ರ್ ಮುಣ್ಕೂರು ಮುಲ್ಲಡ್ಕ ರವೀಂದ್ರ ಶೆಟ್ರ್ನ ಬಿ ಎರ್ಲಿನ ಪರವಾದ ಮುಣ್ಕೂರು ಮುಲ್ಲಡ್ಕ ರವೀಂದ್ರ ಶೆಟ್ರ್ ಜಿಲ್ಲಾ ಪಂಚಾಯತ್ ಮಾಜಿ ಉಪಾಧ್ಯಕ್ಷರು ದೇಮಂಗಡಿ ಶ್ರೀಜಿತ್ ಶೆಟ್ರ್ ಆಲದ ಪದವು ಮೇಗಿನ ಮನೆ ಅಜ್ಜಾಡಿ ಬಾಬುರಾಜೇಂದ್ರ ಶೆಟ್ರ್ ಕಲ್ಯಾಣಪುರ ತೋನ್ಸೆ ಜೋಕಿಮ್ ಲೋಯಿಸೇರ್ ಪೆರಿಯಾವ್ ಗುತ್ತು ಸತೀಶ್ ಗಟ್ಟಿಯಾಲ್ರು ಎಡಮ ಜೊತೆಯಲ್ಲಿ ಯಜಮಾನ್ ಬರೋಣ ಬೋಳಾರ ಮೋರ್ಲಾ ಕೋಟಗಿಳಿಯಾರು ಮುಣಕೂರು ಮುಲ್ಲಡ್ಕ ಮಣಪೇಲು ಹೇಮಂಗಡಿ ದೇಮಂಗಡಿ ಆಲದ ಪದವು ಮೇಗಿನ ಮನೆ ಕಲ್ಯಾಣಪುರ ತೋನ್ಸೆ ಪೆರಿಯಾವ್ ಗುತ್ತು ಜಿಲ್ಲಾ ಪಂಚಾಯತ್ ಮಾಜಿ ಉಪಾಧ್ಯಕ್ಷರಾದ ಈ ಕಮಲಕೂಟದ ಮಿತ್ತು ಭಾರಿ ಅಭಿಮಾನದಿದ್ದು ಈ ಒಂದು ಕ್ಷೇತ್ರಗಳ ವಿಶೇಷವಾದ ಟಾಯ್ಲೆಟ್ ಕೊರ್ಪ ಅಂತೀರಿ ಒಂದು ಪಾತ್ರ ಒಂದು ಟೈಮ್ ಸುಲಭ ಶೌಚಾಲಯ ದೇವಸ್ಥಾನ ಮಲ್ತು ಕೊರ್ಪ ಬಂತ ಅಕ್ಕ ಕಸ್ತೂರಿ ಅಕ್ಕ ನಮ್ಮಟ್ಟುಗಲ್ಲೇ ಅದಕ್ಕೆ ಪ್ರಿಯದರ್ಶಿನಿ ಮೇರೆ ಶಾಲ ಪದ್ಧತಿ ಯಾರನ್ನ ಉಪಸ್ಥಿತಿಯನ್ನು ಗುರುತಿಸುವಂದಲ್ಲೇರು ಐದು ಪಕ್ಕ ನಿಗುಳು ನೆನಪು ಅಂತ ಜೋಡು ಅವರಿಗೆ ಮರತಿರ್ಬೋದು ಟಾಯ್ಲೆಟ್ ಆತನು ನಾನು ಜಿಲ್ಲಾ ಪಂಚಾಯತ್ ವಿನೋದ್ ಕುಮಾರ್ ಬಳ್ಳೂರು ಮೇರೆ ಕಸ್ತೂರಿ ಅಕ್ಕ ಒಟ್ಟುಗಾದ ಆ ಒಂದು ಯೋಜನೆ ಕಾರ್ಯಗತ ಅನುಷ್ಠಾನ ಆತನು ಆತನ ಇರೊಂದು ಎಲ್ಲಿ ತೆಲ್ಕೆ ಬತ್ತಲೆಕ ನಂಜ ಆತನ ಜನ ಡೌಟ್ ಬತ್ತನೆ ಹಿಜ್ಜಿ ದಲಜ್ಜಿ ಖುಷಿಟ್ಟು ಆನಂದ ಬಾಷ್ಪ ಬುಲ್ತಿ ಜಾರಿ ತೆಲ್ತೀನಿ ಮಾತ್ರ ಈ ಬರ್ತಡ ನಮ್ಮಟ್ಟು ಅಮರ್ ಶೆಟ್ಟಿ ಪಕ್ಷಿಗರೆ ಯಾರಲ್ಲ ಉಳ್ಳೇರು ಅರೆಲ್ಲ ಮೆತ್ತ ಚಾವಡಿ ಎತ್ಕೊಂಡೊಂದಿಲ್ಲ ಹಲೋ ಶ್ರೀಯುತ ಕೇಶವ್ ಕರ್ಕೆರೆ ಲೇದಿದ್ದು ಮಿತ್ತ ಚಾವಡಿ ಬೆಲೆ ಶ್ರೀಯುತ ಬಿಜೆಪಿದ ಮುಲ್ಕಿ ಮಡಬದ್ರೆ ಕ್ಷೇತ್ರದ ಕಾರ್ಯದರ್ಶಿಯಾಗಿನ ಶ್ರೀಯುತ ಕೊಳಕಿರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂದ್ರಿರ್ಲು ಕಾಂತಾ ಬಾರಿಡು ಬೂದಾ ಬಾರಿಡಿ ಇನ್ನ ನೇಜಾರು ಹೊಸಮನೆ ಶಾಲಿನಿ ಪ್ರಕಾಶ್ ಕುಲಾಲ್ರನಿರ್ಲು ಕಾಂತಾ ಬಾರೆ ಕರೆತ ಕೊಳಕಿರುವತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂದ್ರಿರ್ಲು ಕೇಶವ ಕರ್ಕೆರೆ ಮೇರೆಗೆ ಲೀಲಾಧರ್ ಶೆಟ್ಟಿ ಅನ್ನಪೂರ್ಣ ಕ್ಯಾಟರರ್ಸ್ ನೆತ್ತ ಮಾಲೀಕರು ನಂಗೆ ಕೋಡೆಡ್ದಿಂಚಿ ಬಾರಿ ಶೋಕದ ಉಪಹಾರದ ಸಂಬಂಧನಾರು ಶ್ರೀಯುತ ಲೀಲಾಧರ್ ಶೆಟ್ರು ಅನ್ನಪೂರ್ಣ ಕ್ಯಾಟರರ್ಸ್ ಮಾಲೀಕರು
ಅಣ್ಣ ಚೊಕ್ಕಡಿ ಕಟ್ಪಡ್ದಾಗಲೇ ಬಲೆ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ 2ನೇ ನಂಬರ್ದಿರಲು ಕಾಂತಾ ಬಾರಿ ಕರೆಟುಲ್ಲ ಬೂದಾ ಬಾರಿ ಕರೆಟ್ಟು ಮಾಂಗಾಜೆ ಸತ್ಯಶ್ರೀ ನಿಲಯ ಲಿಖಿತ್ ಗಣೇಶ್ ಸಾಲಿ ಅಂತ ಇರಲಿಲ್ಲ. ಇವನ ನಮ್ಮ ಕಂಬಳಕೂಟದ ಲೇಸಿಗೆ ವಿಶೇಷವಾದ ಕುಡ್ಲದ ಬಿನ್ನರಾದ ಈ ಒಂಜಿ ಕಂಬಳದ ಮೆತ್ತದ ಅಭಿಮಾನಡು ನಿರಂತರವಾದ ಪ್ರತಿ ವರ್ಷ ಬರ್ಪಿನಾರು ಶ್ರೀಯುತ ವಸಂತ್ ಶೆಟ್ರ್ ಕುಡ್ಲದ ಮಾತೃ ಸಂಘದ ಮಾಜಿ ಕಾರ್ಯದರ್ಶಿಲು ಶ್ರೀಯುತ ವಸಂತ್ ಶೆಟ್ರ್ ನಮ್ಮಟುಗುಲ್ಲೇರ ಅರಿನಲ್ಲ ಈ ಒಂದು ಪರ್ತುಡು ಆರ್ತಿ ಬಿಡ್ತರು ಮೋಕೆಡೆ ಎತ್ಕೊನಲ್ಲ ಸುಕುಮಾರ್ ಭಂಡಾರಿ ಶಾಲ್ ಪತ್ತಿತ್ತು ಮಾಲಾದಿ ಮಲ್ಪಡ್ಕೇನೊಂದಿಲ್ಲ ಅವ್ರನ್ನ ಉಪಸ್ಥಿತಿಯನ್ನು ಗುರುತಿಸೋದಿಲ್ಲ. ಚೊಕ್ಕಾಡಿ ಕಡ್ಪರಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ ಕಾಂತಾಬಾರಿ ಕರೆಟುಲ್ಲ ಬುಧವಾರ ಕೆರೆಟ್ಟು ಮಾಂಗಾಜ ಸತ್ಯಶ್ರೀ ನಿಲಯ ಲಿಖಿತ್ ಗಣೇಶ್ ಸಾಲಿ ಅಂತ ಇರಲಿಲ್ಲ. ವಸಂತ್ ಶೆಟ್ನ ಧರ್ಮಪತ್ನಿಲ್ಲ ಈ ಒಂದು ಪರ್ತರು ನಮ್ಮ ಅರೆಗ್ಲ ಪ್ರಿಯದರ್ಶಿನಿ ಶೆಟ್ಟಿ ಪ್ರಿಯದರ್ಶಿನಿ ಭಂಡಾರಿ ಬೆರ್ತ ಸಾಲದಾಗಲೇ ಪಿತ್ತೋಡಿ ಕಳೆದಾಗಲೇ ಕಾಂತವಲದಾಗಲ್ಲ ಶಾಲ್ ಬೋಡಣ ಮೂರ್ಲದಕ್ಲು ಬುಕ್ಕದಕ್ಲು ಬರೋ ಬತ್ತಿರಣ್ಣ ಮೂರ್ಲದಕ್ಲು ಒಂದು ಬರೋಡು ಚುಕ್ಕಾಡಿ ಕಟ್ಪಾಡಿದಕ್ಲು ಕಾಂತಾ ಬಾರೆಡ್ ಮಾಂಗಾಜೆ ಸತ್ಯಶ್ರೀ ನಿಲಯದಕ್ಲು ಬುಧಾ ಬಾರೆಡ್. ಹಲೋ ಹಲೋ ದಾನಕತೆ ಇಂಜಿ ಪಾಲ್ದಾಗಲು ಬಲ್ಲ ಬಿಚ್ಚ ಕೊರಿಯರ್ ಬೊಕೊಂಜಿ ಬಾಲ್ದಕ್ಲು ಇಂಜಿ ಪಾಲ್ದಾಗಲು ಬಲ್ಲ ಬಿಚ್ಚ ಕೊರೋ ಒಂದು ಲೇರ್. ಹಲೋ ಓ ನೇತ ಬೇರೆ ಕೇರಿಗೆ ಸಾಲು ಬಲ್ಲದ ಮಲ್ಲ ಬಲ್ಲದಲ್ಲಿ ಸಾಲದ ಬೇರೆ ಬಲ್ಲದ ಮಲ್ಲ ಸಾಲು ಅಣ್ಣ ಬಲ್ಲದ ಮಲ್ಲ ನಕಲು ತಯಾರಾವಡು ಮಿಜಾರ ಪ್ರಸಾದ ನಿಲಯ ಮಾಳ ಆನಂದ ನಿಲಯ ಪದವ ಕಾಡ್ಕ ನೀರಭದ್ರ ಗುತ್ತು ತುಂಬೆ ಮುಂಡಾಜೆ ಮಾರೋರು ಬಿರ್ನೊಟ್ಟು ಮಿಜಾರ ಪ್ರಸಾದ ನಿಲಯ ಪದವ ಕರ್ನಾಟಕ ಬಿ ತಾಡ್ದಪ್ಪಡನ ಬಲ್ಲದ ಇಲ್ಲಿ 2 ಸಾಲು ಮಾತ್ರ ಬಾಕಿ ಇದು ಬೇರೆ ಬಲ್ಲದ ಮಲ್ಲ ಸಾಲದಿರಲು ತಯಾರಾವಡು ಯಾಕಡೆ ಬಂತನ ತೆಗ್ಲಿಗೆ ಅನ್ನ ಬಂದನ್ ಬಂದನ್ ತುಕ ಪೆರಮಲ್ ಪ್ಲೇ ತುಕ ಬಲೆ ಬೊಟ್ಟೆ ನೆಟ ಬಾಲ್ದಾಗಲ್ಲ
ಎತ್ತೀನಿ ಹಲೋ ಓ ಬಲ್ಲದ ಮಲ್ಲೇರಲಿನ ಸಾಲು ಒಟ್ಟಿಗೆ ಬಂಟನ ಎರಡು ಸಾಲ ಅದು ಮತ್ತೆ ನಾಯರದ ಸಾಲದ ಸಾಲ್ ಮಲ್ಪಿರಮ್ಡ ಈ ಚಿನ್ನಟದಾಲ ಬದಲಾವಣೆ ಬರೀತಿದ್ದೀರಿ ಇತ್ತೆ ಬದಲಾವಣೆ ಬೋಡಂಡ ಪನೋಡತ್ತ ಹಾಂ ಹಲೋ ಓ ಓ ಬಲ್ಲದ ಸುರೂತ ಸಾಲು ಹ್ಞೂ ಪದವು ಕಾನಡ್ಕಲ್ಲ ನೀರಭದ್ರ ಗುತ್ತಕಲ್ಲ ತಯಾರವಳು ಹಾಂ ಎರಡನೇ ಸಾಲಿಗೆ ಮಿಜಾರು ಪ್ರಸಾದ್ ನಿಲಯ ಮಾಡದಕ್ಕಲ್ಲ ತಯಾರವಳು ಹ್ಞೂ ಅವನು ಎಲ್ಲೇ ಬದಲಾವಣೆ ಹಾಂ ಬಲ್ಲದ ಮಲ್ಲೇರನ ದಯದಿಂದ ಗಮನಿಸಲಣ್ಣ ಬಲ್ಲದ ಎಲ್ಲೇರಿನ ಸಾಲದ ಬೇರೆಗೆ ಬಲ್ಲದ ಮಲ್ಲೇರನ ಸಾಲು ಬಲ್ಲದ ಮಲ್ಲೇರನ ಸುರೂತ ಸಾಲು ಪದವು ಕಾನಡ್ಕ ಎ ನೀರಭದ್ರ ಗುತ್ತದಕ್ಲಿ ತಯಾರವಳು ಬಲ್ಲದ ಎಲ್ಲಿ ಇರಲಿನ 2 ಸಾಲು ಮಾತ್ರ ಬಾಕಿ ಅಣ್ಣ ಬಲ್ಲದ ಮಲ್ಲ ಇರಲಿನಗಳು ತಯಾರಾವಡು ಸುರೂತ ಸಾಲಿಗೆ ಪದವು ಕಾನಡ್ಕದ ಎ ಇರಲಿಲ್ಲ ನೀರಭದ್ರ ಗುತ್ತಗಳು ತಯಾರಾವಡು ಎರಡನೇ ಸಾಲಿಗೆ ಮಿಜಾರು ಪ್ರಸಾದ್ ನಿಲಯದ 2ನೇ ನಂಬರ್ದಿರಲ್ಲ ಮಾಡದ 1ನೇ ನಂಬರ್ದಿರಲ್ಲ ತಯಾರಾವಡು 3ನೇ ಸಾಲು ತುಂಬೆ ಮುಂಡಾಜೆ ಮಾರೂರು ಬಿರ್ನೋಟು ಎ 4ನೇ ಸಾಲು ಮಿಜಾರು ಪ್ರಸಾದ್ ನಿಲಯ ಎ ಪದವು ಕಾನಡ್ಕ ಬಿ ಉಂತಲೆ ಅಡಿಗೆ ಸರಿ ಮತ್ತೆ ಉಂತಲೆ ತುಕ ಅಡಿಗೆ ಸರಿ ಮಲ್ತು ಉಂತಲೆ ಹೊರ್ತಾಜ ರೆಡ್ ಪಾಲ್ದಾಗಲ್ಲ ಬಲೆ ಬಲೆ ಎತ್ತೀನಿ ರೆಡ್ ಪಾಲ್ದಾಗಲ್ಲ ಹಲೋ ಓ ದಾದ ಸುದ್ದಿ ಇದ್ದಾರೆ ಜೊತೆ ಬಿಟ್ರೆ ಲಕ್ಷಣ ಉಂಡು ಅಣ್ಣ ಚೊಕ್ಕಾಡಿ ಕಟ್ಪಾಡಿ ಬಿ ಕಾಂತಾಬಾರೇಡ್ ಬುಧಾಬಾರೇಡ್ ಮಾಂಗಾಜೆ ಸತ್ಯಶ್ರೀ ನಿಲಯ ಸೂಡ ಲವ ಶೆಟ್ರ್ ಕೆಲ್ಲಪುತ್ತಿಗೆ ದಿನೇಶರ್ ಈ ಕರೆಗೆ ಬರೋಣ ಇದು ಬೆರೀತ ಸಾಲ ಪಿತ್ರೋಡಿ ಕಲಾಯಿ ಬೈಲ್ ದಕ್ಕಲಾಗಿಲ್ಲ ಕಾಂತಾವರ ದಕ್ಕಲಾಗಿಲ್ಲ ಉಳ್ಳೆ ತಯಾರು ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ರ್ 2ನೇ ನಂಬರ್ ಕಾಂತಾಬಾರೆ ಕರೆಕ್ಟ್ ಬೂದಾಬಾರೆ ಕರೆಕ್ಟ್ ಮಾಂಗಾಜೆ ಸತ್ಯಶ್ರೀ ನಿಲಯ ಲಿಖಿತ್ ಗಣೇಶ್ ಸಾಲೆ ಅಂದ್ರೆ ಇರ್ಲು ಕಾಂತಾಬಾರೆ ಕರೆತ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ರ್ನ 2ನೇ ನಂಬರ್ ಇರಲು 1327 ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ರ್ 2ನೇ ನಂಬರ್ ಇರಲು ಪಿತ್ರೋಡಿ ಕಲಾಯಿ ಬೈಲು ಚೇತನ್ ಚೈತ್ರ ಸುವರ್ಣ ಇರಲು ಕಾಂತಾಬಾರ ಕೆರೆಟುಲ್ಲ ಬುಧವಾರ ಕೆರೆಟ ಕಾಂತವರ ದಿತಿ ತಸ್ವಿಕ SS ಕುಲಾಟ ನೇರ್ಲುಲ್ಲ ಬೆಳೆಸಾಲ್ದಾಗಲ್ಲ ಬಿಡುವ ಮುರ್ಕುತ್ತು ಬಳಕೆದಾಗಲ್ಲ ಕೊಳಕೆ ಒತ್ತುದಾಗಲ್ಲ ಐದು ಬೇರಿಗೆ ಬಲ್ಲದ ಮಲ್ಲ ಇರಲು ತಯಾರಾವಡು ತಾಳದ ಬೋರ್ಡು ಪದವು ಕಾನಡ್ಕ ಎ ನೀರಭದ್ರ ಗೊತ್ತು ಮಿಜಾರ್ ಪ್ರಸಾದ್ ನಿಲಯ ಬಿ ಮಾಳ ಆನಂದ ನಿಲಯ ಎ
ತುಂಬೆ ಮುಂಡಾಜೆ ಮಾರೂರು ಬಿರ್ನುಟಿಯೇ ವಿಜಾರ್ ಪ್ರಸಾದ್ ನಿಲಯೇ ಪದವು ಕಾನಡ ಕಬ್ಬಿ. ಪಿತ್ರೋಡಿಕ್ಕಲೈಬಲ್ ಚೇತನ್ ಚೈತ್ರ ಸುವರ್ಣರಲ್ಲೂ ಕಾಂತಾಬರ ಕರೆಕ್ಟುಲೇರು ಕಾಂತಾವರ ಧೃತಿ ತಸ್ವಿತ್ ಯಶಸ್ ಕುಲಾಲರಲ್ಲೂ ಬೂದಾಬರ ಕರೆಕ್ಟುಲೇರು. ಹಲೋ ಓ ಅಡ್ಡಪಲಾಯದಿರಲಿನ ಕ್ವಾರ್ಟರ್ ಫೈನಲ್ ದ ಸಾಲು ಎಂಚ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿಗಳ ಕಲ್ಯಾಣಪುರ ತೋನ್ಸೆ ಜೋಕಿಮ್ ಲೂಯಿಸ್ ರೆಗ್ಲ ಹಾ ಕೋಟಗಿಳಿಯಾರು ಹಂಡಿಕೆರೆ ವಸಂತ್ ಕುಮಾರ್ ಶೆಟ್ರೆಗ್ಲ ಪೆರಿಯಾವ್ ಗೊತ್ತು ಸತೀಶ್ ಗಟ್ಟಿಯಾಲ್ ರೆಗ್ಲ ಹಾ ಮುಣಕೂರು ಮುಲ್ಲಡ್ಕ ರವೀಂದ್ರ ಶೆಟ್ರನ 2ನೇ ನಂಬರ್ ದೇರ್ಲೆಗ್ಲ ಪಣೆಪೆಲು ದೇಮಂಗಡಿ ಶ್ರೀಜಿತ್ ಶೆಟ್ರೆಗ್ಲ ಹಾ ಮೋರ್ಲ ಗಿರೀಶ್ ಆಳ್ವಿರೆಗ್ಲ ಆಲದ ಪದ ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ರೆಗ್ಲ ಹಾ ಬೋಳಾರಗ ಕಾಂತಾಬಾರೆ ಕಲ್ಯಾಣಪುರ ತೋನ್ಸೆಗೆ ಬೂದಾಬಾರೆ ಕೋಟಗಿಳಿಯಾರ ಹಂಡಿಕೆರೆ ಕಾಂತಾಬಾರೆ ಪೆರಿಯಾವ್ ಗೊತ್ತುಗೂ ಬೂದಾಬಾರೆ ಪಣಪೀಲು ದೇಮಂಗಡಿಗೆ ಕಾಂತಾಬಾರೆ ಮುಣಕೂರು ಮುಲ್ಲಡ್ಕ ಬೀಗ ಬೂದಾಬಾರೆ ಮೋರ್ಲಗ ಕಾಂತಾಬಾರೆ ಆಲದ ಪದವು ಮೇಗಿನ ಮನೆಗೆ ಬೂದಾಬಾರೆ. ಅಣ್ಣ ಬಲ್ಲ ಪಿತ್ರೋಡಿ ಕಲಾಯ್ ಬಯಲು ಚೇತನ್ ಚೈತ್ರ ಸುವರ್ಣರ್ನರ್ಲು ಕಾಂತಾಬಾರೆಡ್ ಬೂದಾಬಾರೆಡ್ ಕಾಂತಾವರ ಧೃತಿ ತಸ್ವಿಕ್ ಯಶಸ್ ಕುಲಾಲ್ನರ್ಲು ಪಿನಮಲ್ ಪ್ಲೇ ಅಣ್ಣ ನೆತ್ತ ಬೆರೆತ ಸಾಲದಕ್ಕಲು ಬೆಳುವಾಯಿ ಮುರ್ಕತ್ ಪಲ್ಕೆದಕ್ಕಲ್ಲ ಕೊಳಕೇರು ತೋರ್ದಕ್ಕಲ್ಲ ತಯಾರದಿ ಪಡೋಣ. ನಮ್ಮ ಕಂಬಳ ಸಮಿತಿದ ದಾನಿ ಸುವಾರೇಸ್ ಗೌರವ ಸಲಹೆಗಾರರು ಓಲು ತಂಡದ ವೇದಿಕೆ ಬರೋಡು ದಾನಿ ಸುವಾರೇಸ್. ನನ್ನೊಂದು ಎಲ್ಲಿ ಬದಲಾವಣೆ ಹಾ ಸುರತ ಸಾಲಿಗೆ ಪದವು ಕನ್ನಡ ನೀರಪತ್ರ ಗೊತ್ತಲ ತಯಾರಾಪೇರು ಸುರತ ಸಾಲಿಗೆ 2ನೇ ಸಾಲು ಸುರತ ಸಾಲು ವಿಜಾರ ಪ್ರಸಾದ್ ನಿಲಯ ಬಿ ಮಾಳ ಆನಂದ ನಿಲಯ ಎ 2ನೇ ಸಾಲು ತುಂಬೆ ಮುಂಡಾಜೆ ಮಾರೂರು ಬಿರ್ನೊಟ್ಟಿಯೇ 3ನೇ ಸಾಲು 4ನೇ ಸಾಲು ನಾಯಿರದ ಮಲ್ಲ 2 ಸಾಲ ಆಯ್ ಬೊಕ್ಕ 4ನೇ ಸಾಲು ನಾವರ್ದ ಮಲ್ಲ 2 ಸಾಲ ಆದ 4ನೇ ಸಾಲು ಬಲ್ಲದ ಮಲ್ಲ ಅಂದಂದು ಸರಿ. ಅಣ್ಣ ಬಲೆ ಲೇತೊಲ್ಲೆ ಬಲೆ ಪಿರಮಲ್ತು ಬಿಡ್ರನಿ ரெண்டு பால் ஜாக்கிரதை அடிப்பண்ண. ಪಿತ್ರೋಡಿ ಕಲಾಯಬಲ್ ಚೇತನ್ ಚೈತ್ರ ಸುವರ್ಣರ್ನರ್ಲು ಕಾಂತಾಬಾರೆಡ್ ಬೂದಾಬಾರೆಡ್ ಕಾಂತಾವರ ಧೃತಿ ತಸ್ವಿಕ್ ಯಶಸ್ ಕುಲಾಲ್ನರ್ಲು ಕೊಡ್ಪೇರಾ ಕೊಡ್ಪ ಅಣ್ಣ ಮುಂತಾನೆ ಸರಿ ಮಲ್ತಲ್ಲ ಎಡೆಗೆ ಬಲೆ ಲೆತ್ತೊಲ್ಲೆ ಸರಿ ಮಲ್ತೊಲ್ಲೆ ಅಡಿಗೆ ಅಣ್ಣ ಕೊಳಕ್ಕೆ ಇರುತ್ತೋರ್ದ ಬರಡಣ್ಣ ಬೆಳುವಾಯಿ ಮುರ್ಕುತ್ ಪಲ್ಕದ ಕೊಲಲೇರೆ ಕೊಳಕ್ಕೆ ಇರುತ್ತೋರ್ದ ಬರಡು
ಬಲ್ಲದಲ್ಲಿ ಒಂಜಿ ಸಾಲು ಮಾತ್ರ ಬಾಕಿ ಅಣ್ಣ ನೇತೆ ಬೆರಿಕೆ ಬಲ್ಲದ ಮಲ್ಲೆಯಲು ತಯಾರಾವಡು ಪದವು ಕನ್ನಡಕ ಎ ನೀರಭದ್ರ ಗೊತ್ತು ವಿಜಾರ ಪ್ರಸಾದ್ ನಿಲಯ ಬಿ ಮಾಳ ಆನಂದ ನಿಲಯ ಎ ತುಂಬಿ ಮುಂಡಾಜೆ ಮಾರೂರು ಬಿರ್ನೊಟ್ಟು ಐದು ಬೆರಿಕೆ ನಾಯರದ ಮಲ್ಲೆಯಲು ತಯಾರಾವಡು ಆಯ್ಕಳ ಎರ್ಮಾಳ್ ಬಿ ಬೋಳದ ಗುತ್ತು ಬಿ ಇರುವೈಲು ಪಾಣಿಲ ಬಿ ಐದು ಬೆರಿಕೆ ಬಲ್ದ ಮಲ್ಲ ಒಂಜಿ ಸಾಲು ವಿಜಾರ ಪ್ರಸಾದ್ ನಿಲಯ ಎ ಪದವು ಕನ್ನಡಕ ಬಿ ಮಾತ ಸಾಲದಗಳು ತಯಾರದಿ ಪೋಡು ಬಲೆ ಬಲೆ ಮುಂದಲೆ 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 ಪಿತ್ರೋಡಿ ಕಲೈಬೆಲ್ ಚೇತನ್ ಚೈತ್ರ ಸುವರ್ಣರು ಕಾಂತಾಬರ ಕರೆಟ್ ಕಾಂತವರ ಧೃತಿ ತಸ್ವಿಕ್ ಯಶಸ್ ಕುಲಾಲ್ರನರು ಬೂದಾಬರ ಕರೆಟು ಲೇರು ನಿಗುಲುಂತಲೆ ನಿಗುಲೆತ್ತೊಲ್ಲೆ ಅಣ್ಣ ಬಲೆ ಬಲೆ ಉಂತಲೆ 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 ಅಡೆಗೆ ಉಂತಲೆ ಅಡೆಗೆ ಸರಿ ಮಂತಲ್ಲೆ ಅಡೆಗೆ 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 ಕೊಡ್ತಾರೆ ಪಿತ್ರೋಡಿ ಕಲಾಯಿ ಬೈಲ್ ದಕ್ಕಲು ಕಾಂತಾ ಬಾರೇಡು ಬೋಧಾ ಬಾರೇಡು ಕಾಂತಾವರ ಧೃತಿ ತಸ್ವಿಕ್ ಯಶಸ್ ಕುಲಾಲ್ರನೇರ್ಲು ಬೂದಾ ಬಾರೆ ಕರೆತ ಬೂದಾ ಬಾರೆ ಕರೆತ ಬೂದಾ ಬಾರೆ ಕರೆತ ಕಾಂತಾವರ ಧೃತಿ ತಸ್ವಿಕ್ ಯಶಸ್ ಕುಲಾಲ್ರನೇರ್ಲು 13:58 ಅಣ್ಣ ಕೊಳಕಿರುತ್ತ ರೋಷನ್ ಶಂಕರ್ ಪೂಜಾರ್ 2ನೇ ನಂಬರ್ ತೆರಲು ಬರಡೋಣ ಕರೆಕ್ಟ್ ಬರಡು ಅಣ್ಣ ಕೊಳಕಿರುತ್ತ ತಗಲು ಬಲೆ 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 ಅಣ್ಣ ಬಲೆ ನಿಗುಲ್ ಬಲೆ ನಿಗುಲ್ ಬಲೆ ಅಣ್ಣ ಬಲೆ ಬಲೆ ಕೊಲಕ್ಕೆ ಇರುತ್ತದೆ ಕೊಲ್ ಬಲೆ ಕರೆಕ್ಟ್ ಬಲೆ ಹಲೋ ಓ ಏರ್ ಬೈಜೀರು ಕೊಳಕ್ಕೆ ಇರುತ್ತದೆ ಬರಡು ಪ್ರತಿ ಕಂಬಳ ಅಕಲಿನ ಪುನಃ ಒಂದು ಕಾರ್ಯಕ್ರಮ ಆಣತಿ ಸ್ವಲ್ಪ ಉಲ್ಲೇರು ಕರೆತೋಲೆ ಬರೋದು ಜರತಿ ದಾನಿ ಬರ್ಪುಜೇರಿಗೆ ಅಣ್ಣ ಬಲೆ ಕರೆಕ್ಟ್ ಬಲೆ ಅಪ್ಪ ಕರೆಕ್ಟ್ ಅಲ್ಪನೆ ಉಲ್ಲೇರ್ ಕರೆಕ್ಟ್ ಬರ್ಪುಜೇರ್ ಬಂಡ ಕರೆಕ್ಟ್ ಇತ್ತನ ಅಕಲಿನ ಬಿಡ್ಬಲೆ ಕರೆಕ್ಟ್ ಬಲೆ ಎರು ಬರಡಿ ಕರೆಕ್ಟ್ ಒಂದು ಪ್ರತಿ ಸರ್ತಿಲ ಇಂಚೆನೆ ಮಲ್ಪನ ದಾಯಗಂದಿಂದು ಅಣ್ಣ ಕೊಳಕ್ಕೆ ಇರುತ್ತದೆ ರೋಷನ್ ಶಂಕರ್ ಪೂಜಾರನೇರ್ಲು ಬರಡಿ ಕರೆಕ್ಟ್ ಬರಡಿ ಅಣ್ಣ ನೆತ್ತ ಬೇರೆಕ್ಕೆ ಬಲದ ಮಲ್ಲಕಲು ಪದವು ಕನ್ನಡಕ ಪ್ಲೇವಿಡ್ ಸೋಜರ್ 1ನೇ ನಂಬರ್ ಇರಲ್ಲ ನೀರಭದ್ರ ಗೊತ್ತು ಸುಂದರ್ ಶೆಟ್ಟರ್ನ ಇರಲ್ಲ ತಯಾರದಿ ಪಡೋಣ ಹಲೋ ಒಂಜಿ ಗಾಡಿದ ಕೀ ಮೂಲ ತೆಗೆದುಂಡು ಸಂಬಂಧಪಟ್ಟಿನ ಗಂತು ಬಲಿ ಗಂತು ಬಲಿ ಬಿಳುವಾಯಿ ಮುರ್ಕತ್ ರಿಯಾನ ರೋಲ್ಸನ್ ಪಾಯ್ಸರ್ 2ನೇ ನಂಬರ್ ದಿರ್ಲು ಬೂದ ಬರೆ ಕರೆಕ್ಟ್ ತೊಲೇರು ಕೊಳಕ್ಕೆ ಇರುತ್ತು ರೋಷನ್ ಶಂಕರ್ ಪೂಜಾರ್ 2ನೇ ನಂಬರ್ ದಿರ್ಲು ಕಾಂತಾ ಬರೆ ಕರೆಕ್ಟ್ ತಯಾರೊಂದು ಲೇರು ಹಲೋ ಹಲೋ ಓ ಬನ್ಲೆ ಈ ತರ ಕೊಂಚ ಪರ್ಪುನ ನೀರ್ದ ವ್ಯವಸ್ಥೆ ಅವ್ರಿಗೆ ಓ ಪರ್ಪುನ ನೀರ್ದ ಒಂಜಿ ವ್ಯವಸ್ಥೆ ಅವ್ರಿಗೆ ಈ ತರಕ್ಕೆ ಇದು ಎರಲು ಕರೆಕ್ಟ್ ಬರ್ತಾನ ಬತ್ತೇರಿ ಬತ್ತೇರಿ ಹಾ ಅಣ್ಣ ಬಲ್ಗೊರ್ಲಿ ಬಲ್ಬಗರ್ಲಿ
ಅಣ್ಣ ಬಲ್ಲ ಬಗಿರ್ಲಿ ಕೊಳಕೆ 20 ರೋಷನ್ ಶಂಕರ್ ಪೂಜಾರಿ 2ನೇ ನಂಬರ್ ದಿರ್ಲು ಕಾಂತಾಬಾರೆ ಕರೆಕ್ಟುಲೇರು ಬೆಳುವಾಯಿ ಮುರ್ಕುತ್ ಪಲ್ಕೆರಿಯೋನ ರೋಲ್ಸನ್ ಫಾಯ್ಸರ್ 2ನೇ ನಂಬರ್ ದಿರ್ಲು ಬೂದಾಬಾರೆ ಕರೆಕ್ಟುಲೇರು ಅಣ್ಣ ಬಲೆ ಪಿರಮಲ್ ಬಲೆ ಬಲೆ ಹಲೋ ಓ ದಾನೇಡು ಬಲ್ಲು ಪಕರ್ದು ಮಾತಾಡು ನನ್ನ ಗಂತಕ್ಕೆ ಬರ್ರಾನೆ ಬೆಳುವಾಯಿ ಮುರ್ಕತ್ ಪಲ್ಕೆ ರಿಯಾನ್ ರೋಲ್ಸನ್ ಫಾಯ್ಸರ್ 2ನೇ ನಂಬರ್ ದಿರ್ಲು ಬೂದಾಬಾರೆ ಕರೆಕ್ಟ್ ಕಾಂತಾಬಾರೆ ಕರೆಕ್ಟ್ ಕೊಳಕೆ 20 ರೋಷನ್ ಶಂಕರ್ ಪೂಜಾರಿ 2ನೇ ನಂಬರ್ ದಿರ್ಲು ಅಣ್ಣ ನಿಕಲ್ ಪಿರಮಲ್ ಬಲೆ అయితే బరికి బల్ల బల్ల సాల్ దేరు తయారవడన్న ಬರುಡು ಒಂಜಿ ಬಲ್ಲಕಲ ತೋಜ್ಜರು ಅಣ್ಣ ಪಿರಮಲ್ ಪ್ಲೇ ನಿಕಲು ಪಿರಮಲ್ ಪ್ಲೇ ಬಲೆ ಅಣ್ಣ ಪಿರಮಲ್ ಪ್ಲೇ ಬಲೆ ಬರ್ತಾಣ ಕರೆಕ್ಟ್ ಬತ್ತು ಬರ್ತಾಣ ಪಿರಮಲ್ ಪ್ಲೇ ಅಣ್ಣ ಬಲ್ಲ ಎಲ್ಲ ನಯ ಮಾಡ್ರಕಲೆ ಪದವು ಕಾನಕ ಪ್ಲೇ ಬಿಡಿಸಿದ್ರೆ 1ನೇ ನಂಬರ್ ಇರಲ್ಲ ನೀರಭದ್ರ ಸುಂದರ್ ಶೆಟ್ಟರ್ ಇರಲ್ಲ ಮೆಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ 2ನೇ ನಂಬರ್ ಇರಲ್ಲ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ 1ನೇ ನಂಬರ್ ಇರಲ್ಲ ಹಲೋ ತೊಂಬೆ ಮಂಡಾಜ ಸದಾನಂದ ಪೂಜಾರಿ ಇಲ್ಲ ಮಾರೂರು ಬೇರ್ನಟ್ಟು ಅಶ್ವಿತ್ ಶೆಟ್ಟರ್ನ 1ನೇ ನಂಬರ್ ಇರಲ್ಲ ತಯಾರಾದ ಬರೋಡನ್ನ ಹಲೋ ಓ ಏರ್ ಬೇಗ ತಯಾರಾದ ಬರ್ ಪೇರು ಬತ್ತೆ ಕರೆಕ್ಟ್ ಬತ್ತನೆ ಇರ್ಲೇನ್ ಬಿಡ್ಬಲ್ಲಿ ಆತೆ ಹಾ ಬಲ್ಲದಲ್ಲಿ ಆಕೆ ಸಾಲದೇ ಇರಲು ಕರೆಕ್ಟ್ ಉಲ್ಲಣ್ಣ ಬಲದ ಮಲ್ಲ ತಯಾರಾದ ಬೋರ್ಡ್ ಆತರ ಏರ್ಲ ಬೋದು ಜರ್ಗೆ ಅಣ್ಣ ಬಲೆ ಲೆತ್ತೊಲ್ಲೆ ಬಲೆ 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 ಉಂತಲೆ ಎಡೆಗೆ ಉಂತಲೆ ಹಲೋ ಓ ಬಲ್ಲದ ಮಲ್ಲೇರು ಬತ್ತೀರ ಒಂಜಿ ಪಾಲದಕ್ಕಲು ಬೈದೇರು ಮಾಳದಕ್ಕಲು ಒಳ್ಳೆಯರು ಮೆಜಾರ್ ಪ್ರಸಾದ್ ನಿಲ ದಕ್ಕಲು ಬರಡು ಪದವು ಕನ್ನಡಕ ಬರಡು ನೀರಭದ್ರ ಗುತ್ತ ದಕ್ಕಲು ಬರಡು ಅಣ್ಣ ಅಡಿಗೆ ಸರಿ ಮಲ್ತೊಲ್ಲೆ ಬೆಳುವಾಯಿ ಮುರ್ಕೊತ್ ಪಲ್ಕೆ ಬಿ ಬುದಾಬಾರೆಡ್ ಕಾಂತಾಬಾರೆಡ್ ಕೊಳಕೆ 20 ಬಿ ಕಾಂತಾಬಾರೆ ಕರೆತ
ಕೊಳಕೆ 20 ರೋಷನ್ ಶಂಕರ್ ಪೂಜಾರ್ನ 2ನೇ ನಂಬರ್ದಿರ್ಲು 13-11 ಕೊಳಕೆ 20 ರೋಷನ್ ಶಂಕರ್ ಪೂಜಾರ್ನ 2ನೇ ನಂಬರ್ದಿರ್ಲು. ಅಣ್ಣ ಬಲ್ಲರ್ಲು ಹಲೋ ಹಲೋ ಓ ಬಲ್ಲಗಳು ಒಂಜಿ ಬಲ್ಲಗಳು ಮಾತ್ರ ಬೇಯ್ತಾರೆ ಬಾಕಿದಾಗಲ ಕಥದಾದ ಕತೆದಾದಂದ ಅಕ್ಕಲ್ಲನೆ ಬದುಕೇ ನೋಡತ್ತೆ ನಿಖಲ್ನ ಕತೆ ಎಂಜಿ ನಂದು ನಮ್ಮ ಕಂದ ಜಾವಂದೊಂದು ಈತು ಪುರತುಡು ದುಂಬು ಪಂಡಲ್ಲ ತಯಾರಾದ ಬರ್ಪುಜೇರಿನ ಪಂಡ ನಮ್ಮ ಪಾತೇರಿಂದ ಅಕ್ಕಳು ಪಾತೇರಿ ಇರಂದಾಂಡು ಅಕ್ಕಲ್ನಾತಿಗೆ ಗೊತ್ತಾಂಡೆ ಎಡ್ಡೆವು ಅಣ್ಣ ಪದವ ನೀರ ಭದ್ರ ಗೊತ್ತದಾಗಲ್ಲ ಬರಡು ಪದವು ಕರ್ನಾಟಕದಾಗಲು ಒಂದೊಟ್ಟೆ ಬಿದ್ದಾಡ್ದೇರು ನೀರ ಭದ್ರ ಗೊತ್ತದಾಗಲು ಬರಡು ಮಾಳದಾಗಲು ತಯಾರಾದುಳ್ಳೇರು ಮಿಜಾರ ಪ್ರಸಾದನದಾಗಲು ಬರಡು. ಹಲೋ ಓ ಬಲ್ಲದ ಎಲ್ಲಿ ವಿಭಾಗಗಳು 18 ಜೊತೆ ಇರಲು ಕೂಟೋಡು ಭಾಗವಹಿಸದ 4 ಜೊತೆ ಇರಲು ಕೂಟೋಡು ವರಿದ ಸೆಮಿಫೈನಲ್ ಕರೆದೆಪ್ಪರೆ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಟಲ್ಲ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ಲ ಕಾಂತಾವರ ಧೃತಿ ತಸ್ವಿಕ್ ಯಶಸ್ ಕುಲಾಲ್ರಲ್ಲ ಕೊಳಕೆ 20 ರೋಷನ್ ಶಂಕರ್ ಪೂಜಾರ್ಲ ದೈದಿದ್ ಬರೋಡಣ್ಣ ಕೊಳಕೆ 20 ಚೊಕ್ಕಾಡಿ ಕಟ್ಪಾಡಿ ಕಾಂತಾವರ ಕೊಳಕೆ 20 ಬಿ. ನೀರಭದ್ರ ಗೊತ್ತದಾಗಲು ಬರೋಡಣ್ಣ ಮಿಜಾರು ಪ್ರಸಾದ್ ನಿಲಯದ ಕುಲ್ಲ ನೀರಭದ್ರ ಗುತ್ತ ಕುಲ್ಲ ಒಂದೊಂದು ಸಾಲದ ಒಂದೊಂದು ಜೊತೆ ಇರಲು ಆ ತಾರೀಕು ಪೋತ ಈ ಪೊರ್ತುಡು ಇಂಚ ಮಲ್ತಾಡ ನಿಕ್ ದಾದನ್ ಪನೋಡು ನಿಕ್ಲಿಗೆ ದಾಲ 5 ಮಿನಿಟ್ ಪುನಃ ಪಣ್ತಿನತ್ತು ಈತ ಪೊರ್ತುಡು ತುಂಬ ನಿಕ್ಲಿಗೆ ಪಣ್ತ ಇರ್ಲಿ ಕರೆಕೆ ಕಣಪೂಜಾರ ಮಂಡಪಕ್ಕ ಕಂಬಳ ಬೇಗ ಆಪಿನ ಇಂಚ ಅದೇ ಬೋರ್ಡನ್ನ ಇರ್ಲು ಕರೆಕೆ ಬತ್ತು ಜಾಡ ಓಕೆ 2 ಮಾಡ್ತೀನಿ ಕಂಬಳ ಬೇಗ ಅವಳೊಂದು ಅದೇ ಬೇಗ ಆಪಿನ ಇಂಚ ಅಂದ್ಬೋಡೆ ಮಿಜಾರ ಪ್ರಸಾದ ನಿಲಯದಾಗಲು ಬೋರ್ಡನ್ನ ಮಾಳದಾಗಲು ಬತ್ತ ತಯಾರಾದ ಉಳ್ಳೇರೆ ಮಿಜಾರ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2ನೇ ನಂಬರ್ ತಿರ್ಲು ಬೋರ್ಡು ಬಲ್ಲದ ಮಲ್ಲ ಮಿಜಾರ ಪ್ರಸಾದ್ ನಿಲಯ ಮಾಳದಾಗ ಉಳ್ಳೇರದವಳು ನೀರಭದ್ರದ ಗೊತ್ತುಗದಳು ನೇತ ಬೆರಿತ ಸಾಲ ತುಂಬೆ ಮುಂಡಾಜಲ ಮಾರೂರು ಬಿರ್ನೊಟ್ಟಿಯೇ 5 ಬೆರಿಕೆ ನಾಯರದ ಮಲ್ಲ 2 ಸಾಲದೇರ್ಲು ಆಯ್ಕಳ ಎರ್ಮಾಳ್ ಬಿ ಬೋಳದ ಗುತ್ತು ಬಿ ಇರುವೈಲ್ ಪಾಣಿಲ ಬಿ 5 ಬೆರಿಕೆ ಬಲ್ಲದ ಮಲ್ಲ ಒಂದು ಸಾಲು ಮಿಜಾರ ಪ್ರಸಾದ್ ನಿಲಯ ಪದವು ಕರ್ನಾಟಕ ಬಿ. ಅಣ್ಣ ನೀರೇ ಭದ್ರ ಗುತ್ತದಾಗಲ ಬೋರ್ಡನ್ನ ఇందులో ಒಂಜಿ ಪೊರ್ಲು ಅತ್ತೆ ಕಂಬಳಗ್ ಅದೇ ಎರ್ಲು ಕರೆಕ್ ಬೈಜ ಪಂಪನೇ ಒಂಜಿ ಪೊರ್ಲು ದಾದ ಅರ್ಥ ಅಣ್ಣನೇಕ್ ಒಂದು ಏರೆಗ್ ಪಂಪಿನಿ ದಾಯಗ್ ಪನೋಡು ಒಂದೊಂದು ಏರಣ್ಣ ಅರ್ಥ ಮಲ್ತ ನೋಡಬಿಡ್ಚ ಸಾಲ್ದ ಎರ್ಲು ಒಂಜಿ ಕರೆತ ಸಾಲ್ದ ಪೊರ್ತುಡವಳು ಆ ತರ ಇದ್ದಾರೊಂದು ಪಂಡ ಎರ್ಲು ಪೂರ ಈ ತರ ಹಿಡಿದೆ ಬೋಡು ಹೊಂದಾಣಿಕೆ ಇಪ್ಪಡು ನಿಖಲು ಆ ತರ ಇತ್ತ ಹೊಂದಾಣಿಕೆ ಮಲ್ತ ಗಿಡವಲ್ಲ ಎತ್ತ ಕರೆಕೆ ಏರ್ಲು 10 ಜನ ಏರು ಹೊಂದಾಣಿಕೆ ಮಲ್ಪಡು ಇಂಚನ ದಾಯ ಮಲ್ಪಡು
ಅರ್ಥ ಉಂಡನೆಕ್ ಇಂಚಿನ ಕಂಬಳ ಬೋಡ ಅಂದು ಒಂದು ಪ್ರಶ್ನೆ ಬರ್ಬೋದು ಮಾತಿನ ಕಡೆತ ಪ್ರಶ್ನೆ ಈ ನಮೂನೆದ ಕಂಬಳ ಬೋಡ ಅದು ಕಂಬಳಕ್ಕೆ ಬತ್ತಿ ಬೋಕ ಬೇತೆ ಬೇಲೆ ಇಂಚಿನ ಉಂಡಪ್ಪ ಹೆಂಗ್ ಗೊತ್ತಾ ಬುಜಿ ಅಣ್ಣ ಮಿಜಾರ ಪ್ರಸಾದ ಹೇಳಿದಾಗಲು ಬರೋದು ಮಾಡದಾಗಲು ಉಳ್ಳೇರು ಪದವು ಕಾಡ್ಕ ಫ್ಲೇ ಡಿಸೋಜರ್ ಒಂಜೆ ನಂಬರ್ದಲ್ಲೂ ಬುಧವಾರ ಕೆರೆಟುಲ್ಲ ಕಾಂತಾಬಾರ ಕೆರೆಟ್ ನೀರಭದ್ರ ಗೊತ್ತು ಸುಂದರ ಶೇಟನ ಇರಲಿಲ್ಲ ನೇತು ಬೆರೀತ ಸಾಲಿಗೆ ಮಾಡದಕ್ಕೂ ಬಿಜಾರ್ ಪ್ರಸಾದ್ ನಿಲಯದ ಸರಿ ಸರಿ ಅದೇ ಬರೀಕ್ ತುಂಬೆ ಮುಂಡಾಜದಾಗಲ್ಲ ಮಾರೋರು ಬೇರೆ ನೋಟದಾಗಲ್ಲ ತಾಳ್ದ ಪುಡಣ ಅದೇ ಬರೀಕ್ ನಾವ್ರದ ಮಲ್ಲ ಸಾಲು ಐಕಳ ಎರ್ಮಾಲ್ ಬೋಳದ ಗೊತ್ತು ಇರುವೈಲ್ ಪಾಣಿಲ ತಾಳ್ದ ಪುಡಣ ಐದು ಬೆರೀಕ್ ಬಲ್ಲದ ಮಲ್ಲ ಇರಲಿ ಒಂದು ಸಾಲು ಮಿಜಾರ ಪ್ರಸಾದ ನಿಲಯ ಪದವ ಕರ್ನಾಟಕ ಬಿ ಇತ್ತೆ ತಯಾರಾಪನಕ್ಕಲು ಪದವ ಕರ್ನಾಟಕ ಎ ನೀರಭದ್ರ ಗೊತ್ತುರತೆ ಬುಧವಾರ ಕರೆಕ್ಟ್ ತಯಾರಾವೊಂದುಲ್ಲೇರು ಪದವು ಕರ್ನಾಟಕ ಪ್ಲೇವಿಡಿ ಸೋಜನ್ ಒಂಜಿನ ನಂಬರ್ ಇರಲು ಕಾಂತಾಬಾರ ಕರೆಕ್ಟ್ ತಯಾರಾವೊಂದುಲ್ಲೇರು ನೀರಭದ್ರ ಗೊತ್ತು ಸುಂದರ ಶೆಟ್ಟನ ಇರಲು ಬಲ್ಲದ ಮಲ ವಿಭಾಗದ ಕ್ವಾರ್ಟರ್ ಫೈನಲ್ ದ ಸುರೋತ ಸಾಲು ಪದವು ಕರ್ನಾಟಕ ಏಗೆ ಬುಧವಾರ ಕರೆ ಕಾಂತಾಬಾರ ಕರೆ ನೀರಭದ್ರ ಗೊತ್ತುಗು ನೇತು ಬೆರೀತ ಸಾಲು ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ 2ನೇ ನಂಬರ್ ಇರಲಿಲ್ಲ ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ಟನ 1ನೇ ನಂಬರ್ ಇರಲಿಲ್ಲ 45ನೇ ವರ್ಷದ ಕೂಟೋಡು ಬಲ್ಲದ ಮಲ್ಲ ವಿಭಾಗಡು 17 ಜೊತೆ ಇರಲು ಕೂಟೋಡು ಪಾಲ್ಪಡಿದ ಎಡ್ಮ ಜೊತೆ ಇರಲು ಕೂಟೋಡು ವರಿದ ಕ್ವಾರ್ಟರ್ ಫೈನಲ್ ಸುರೂತ ಸಾಲು ಪದವು ಕರ್ನಾಟಕದ ಕ್ಲಿಗ್ಲ ನೀರಭದ್ರ ಗೊತ್ತಾಗ್ಲಿಲ್ಲ ಅಣ್ಣ ಬಲ ಬಿಚ್ಚ ಕೊರ್ಲೆ ತುಕ ಪಿರಮಲ್ ಪ್ಲೇ ತುಕ ಪಿರಮಲ್ ರೆಡ್ ಬಾಲ್ ತಗಲ ಪದವು ಕರ್ನಾಟಕ ಫ್ಲೇ ಡಿಸೋಜರ್ನ 1ನೇ ನಂಬರ್ದ ಬಲದ ಮಲ್ಲ ಇರಲು ಬುಧವಾರ ಕೆರೆಟುಲ್ಲ ಕಾಂತಾಬಾರ ಕೆರೆಟ್ ನೀರಭದ್ರ ಗೊತ್ತು ಸುಂದರ ಶೇಟರ್ನ ಬಲದ ಮಲ್ಲ ಇರಲಿಲ್ಲ ಪಿರಮಲ್ ಪ್ಲೇ ಹೊರ ರಟಪಲ್ದಾಗಲ ಬತ್ತ ಉಂತಲೆ ತುಗಂತಡೆ ಹಲೋ ಯಶವಂತರೇ ಓ ಕಂಬಳ ಒಂದು ಜಲ್ದಿ ಮಲ್ತುಜಿಂದ ಕೂಡ ಜನರೇಟರ್ ಚಾಲು ಮಲ್ಪನ ಜನ ಪರಿಸ್ಥಿತಿಗೆ ಎತ್ತುವ ಅದೇ ಜನರೇಟರ್ನು ಪಿರ ಸಾಗದ ಆತನಿಗೆ ಅಂದ ಅವಾಗ ಮಗು ಜಲ್ದಿ ಮಲ್ಪುಡುತ್ತೆ ಮಲ್ಪುಡಿ ಪದವು ಕರ್ನಾಟಕ ಎ ಬುಧ ಬಾರಿಡ್ ಕಾಂತ ಬಾರಿಡ್ ನೀರಭದ್ರ ಗೊತ್ತು ಕರೆಕ್ಟ್ ಬಂದಾಗಲ್ಲ ಕೊಳಕ್ಕೆ 20 ರೋಷನ್ ಶಂಕರ್ ಪೂಜಾರ್ನ ಎರ್ಲಿನ ಪರವಾದ ಕರೆದೆ ಪೆರೆ ಬರುಡಣ್ಣ ಅಣ್ಣ ಇರು ಚಾರ್ದ ಮೆತ್ತು ಉತ್ತಿದಿನಾರು ಇರು ಒಂಚೂರು ತಿರು ಜಪ್ ಕೊಡುತ್ತೈತೆ ಪುದಾರ್ಪ ನೋಡಪ್ಪ ನಾನು ಅಣ್ಣ ಬಚ್ಪೆ ಇತ್ತೆ ಗೊತ್ತಾಂಡಿರಿ ಗತಿ ಇತ್ತೆ ಪೊರ್ಲ ಅಣ್ಣ ನರಮಣಿ ಪುದರ್ ಮಲ್ಪೋಡು ಪ್ರಸಿದ್ಧಿಗೆ ಬರೋಡು
ದಾದ ಮಲ್ಪನ ಉಪಾಯ ಇದ್ದಿ ಚಾಯರದ ಮಿತ್ತು ಉಂಟು ದಾಂಡ್ಲ ಒಂಜಿ ಪುದರ್ ಬರ್ಪುಣತಿ ಅದೇ ಹಾಂ ಪಿರಮಲ್ ಪ್ಲೇ ಒಟ್ಟು ಬಲೆ ಬುಟ್ಟನೆ ಹಲೋ ಓ ದಾನೇಂಡು ಬುಟ್ರೆ ಬರೋಂದುಲ್ಲೇರಿ ಪದವು ಕನ್ನಡ ಕೈಯೇ ಬೂದಾ ಬರೆಡ್ ಕಾಂತ ಬರೆ ನೀರ ಬದ್ರ ಗೊತ್ತು ಇದು ಬಿರಿಕ್ ಮಿಜಾರ್ ಪ್ರಸಾದ್ ನಿಲಯ ಬಿ ಮಾಳ ಆನಂದ ನಿಲಯ ಎ ಬಲೆ ಲೆತ್ತು ನೀ ಬಲೆ ನಿಕ್ಲ ಲೆತ್ತು ನೀ ಒಟ್ಟು ಬಲೆ ಬುಟ್ರೆನೆ ಅನ್ನ ರಟ್ಟು ಪಾಲ್ದಾಗಲ್ಲ पिरमल प्ले आज डाडी के पिरमल प्ले ಹಲೋ ಓ ಬಲ್ಲದ ಎಲ್ಲೇರಿನ ಸೆಮಿಫೈನಲ್ದ ಸಾಲದ ಕರೆದಿತ್ತೀರು ಇಂಚ ಕೊಳಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂದ್ರೆ ಬುಧಾ ಬಾರೆಕರೆ ಕಾಂತಾ ಬಾರೆಕರೆ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ಕಾಂತಾವರ ಧೃತಿ ತಸ್ವಿಕ್ ಯಶಸ್ ಕುಲಾಲ್ ಬುಧಾ ಬಾರೆಕರೆ ಕಾಂತಾ ಬಾರೆಕರೆ ಕೊಳಕೆ ಇರುವತ್ತೂರು ರೋಷನ್ ಶಂಕರ್ ಪೂಜಾರ್ 2ನೇ ನಂಬರ್ದಲ್ಲಿ ಬುಟನೆ ರಟ್ಟು ಪಾಲ್ದಾಗಲ್ಲ ಬಲೆ ಲೆತ್ತು ಮಿಲಾನೆ ಬೆಲೆ ಲೆತ್ತು ನೀ ಬುಡನೆ पिरमल प्ले ಹಲೋ ಹಲೋ ನನ್ನ ದುಮ್ಮಿ ಬೇರೆ ಮಲ್ತೊಂದಿರಲ್ಲ ಆಲೋಚನೆ ಸಂದರ್ಭ ರಾಂಡು ಇತ ಬುಡನೆ ಪದವು ಕನ್ನಡಕ ಎ ಬುಧಾ ಬಾರಿಡ್ ಕಾಂತಾ ಬಾರಿ ನೀರ ಬದ್ರ ಗೊತ್ತು ರೆಡ್ ಬಾಲ್ ತಗಲು ಬುಡನೆ ಲೆತ್ತು ನೀ ಬಲೆ ಲೆತ್ತು ನೀ पिरमल प्ले रಟ್ಟು ಪಾಲ್ದಾಗಲ್ಲ ಒಟ್ಟು ಬಲೆ ಪಿರಮಲ್ ರಟ್ಟು ಪಾಲ್ದಾಗಲ್ಲ ಒಟ್ಟು ಬುಟನೆ ಇದು ಆಪಿನ ಕ್ರಂಬಲ್ ರಟ್ಟು ಪಾಲ್ದಾಗಲ್ಲ ಒಂದೇ ತಡ ಇಲ್ಲಕ್ಕೆ ತೋಜ ತಡಾಂಡು ಬಲೆ ಏರ್ಲು ಉಂತುವ ಬಲೆ ಏರ್ಲು ಉಂತಿ ಪಕ್ಕ ಸಮಸ್ಯೆ ಅದ ಸಂದರ್ಭ ಅವು ಯಾಕಡೆ ಆತನತಿ ಕುಡಂಜಿ ಅಂಚ ಅಂಚ ಅಂಡ ಓಕೆ ಕತೆ
ಅಣ್ಣ ಪ್ರತಿ ಸರ್ತಿಲ ಆಜಾಜಿ ಪಂಡ ಆಪುಜುಂದು ಆಪಿನಕ್ಕನೆ ಬರೋಡು ರಟ್ಟು ಪಾಲ್ದಾಗಲ್ಲ ಗಂಟೆಡೆ ಅಂತಲೇ ಬಲೆ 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 ಲೆಪ್ಲೆ ಲೆಪ್ಲೆ ಲೆತ್ತು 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 ನೀ ಪದವು ಕಾನಡಕ್ಕಾಯೇ ಬೂದ ಬಾರಿಡ್ ಕಾಂತ ಬಾರಿಡ್ ನೀರು ಬದ್ರ ಗೊತ್ತು ದಾನೆ ಕತೆ ಬಿಟ್ರೆ ಬರೋದಿಲ್ಲ ರೀ ಸಂದರ್ಭ ಹಲೋ ಓ ದಾದ ಕತೆ ಸಂದರ್ಭ ಆಯ್ನ ಆತಿತ್ತೆ ಇತ ಪಿರಮಲ್ತ ಬಿಟ್ರನಿ ಅಣ್ಣ ಪಿರಮಲ್ತ ರಟ್ಟು ಪಾಲ್ದಾಗಲ್ಲ ಜಲ್ದಿ ಮಲ್ಪುಡು ಸಾಕರ ಕುರುಡನ್ನ ರಟ್ಟು ಪಾಲ್ದಾಗಲ್ಲ ಪೊರ್ತಾನ ರಟ್ಟು ಪಾಲ್ದಾಗಲ್ಲ ಬಲೆ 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 ಹಲೋ ಹಲೋ ರಟ್ಟು ಪಾಲ್ದಕ್ಕೆಲ್ಲ ಪನ್ನಲೆ ಕಂಬಳ ಕೋಡೆ ಕಾಣೆ ಶುರುವಾತ ನಂದು ಹಾ ಬಲೆ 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 ಲೆತ್ತು ನೀ ಒಲೆ ಇನ್ನು ಸಂಕ್ರಾಂತಿಯಾ ಸರಿ ಮಲ್ಪ್ಲಿ ಅಡಿಗೆ ಸರಿ ಮಲ್ಪ್ಲಿ ಪ್ರತಿ ಸರ್ತಿ ಆಜಾಜಿ ಬಂದ ರಾಜಾಗತ್ತೆ ಅನ್ನೊಂದು ದುಮ್ಮು ಪಿರ ಪೋನ್ ದೆಪ್ಪುನ ಆಪಿನಕ್ಕನಿ ಸರಿ ಮಲ್ತೊಂದು ಬಲೆ ಒಡೆ ಬೋಡ ಆಡೆ ಪತ್ತೊಂದು ಬಲೆ ಹಲೋ ಹಲೋ ಅಮಸರ್ ಮಲ್ಪನ ಬಡ್ಚಿ ಎಲ್ಲ ಕರೆಕ್ ಬದ್ದಲ್ ದಿಂಜ ಬೊರ್ತಾತಜಿ ಅಮಸರ್ ಮಲ್ಪಡ್ಚು ಅಣ್ಣ ಆರ್ಕೆದ ಇಲೆಕ್ಟ್ರಿಷಿಯನ್ ಓಲು ತಂದ್ಲ ಬರಡು ವೇದಿಕೆಗೆ ಅರ್ಜೆಂಟ್ ಇತ್ತಂಡ ಈ ಪರಿಸರ ಪೂಡ ಆರ್ಕೆದ ಅವಳು ಬುಂಡು ಬಲೆ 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 ಅಣ್ಣ ಆತ ಈ ಪರಿಸರ ಬಯ್ಯ ಬಿಟ್ಟ ಇನ್ನು ಯಾಕಲ ಪೆಟ್ಟಿಗೆ ಕಟ್ಟದಿ ಜತೆ ರಾಜವನ್ನ ಒಪ್ಪತೆ ರಾಜವಣ್ಣ ಓ ಆರ್ಕೆದಾರ್ನ ಉಸ್ತುವಾರಿ ಸಚಿವರು ಉಪ್ಪೇರತ್ತೆ ಮುಲ್ಪ ಉಪ್ಪೇರು ಅವ್ರು ಭಯಂಕರ ಮೋನಪಣ್ಣಿ ಮೋನಪ್ಪಣ್ಣ ಓಡುತ್ತುಂಡಲ ಬೆಲೆ ಅವ್ರನ್ನ ಕತೆ ಗೊತ್ತುಂಡು ಈಜಿ ರಾಜವಣ್ಣ ಕರಿ ವರ್ಷ ಪುತ್ತೂರದ ಕಂಬಳ ಅವಳು ಬೆಂದದು ಬಯ್ಯಾಡು ನಿದ್ರೆ ಕಜ್ಜಿರದು ಮತ್ತೆ ಕೆಲಸ ಮಲ್ಪನತ್ತೆ ಅಂದು ಈ ಮಧ್ಯ ಕಂಬಳ ಮಾತ ಮುಗಿಬೊಕ್ಕ ಆ ತರ ಅಪ್ಪಣ್ಣ ಎರಬುಡ್ ಪವನ ಒಂದು ಸ್ಟೈಲ್ ಮಲ್ತು ವಿಡಿಯೋ ವೈರಲ್ ಆದಿತ್ತು ಬಾರಿ ಓ ಅರೆಗೆ ಆತ ಜರ್ಬಿಂಡು
ಆಯ್ಜಿಂದ ಫ್ಲಾಗ್ ಕಾರ್ಗೆ ಹಾಕೊಂದು ಪಿರಬೋಪಿನಿ ಕೂಡ ಇರ್ಲಿನ ಲೆಪ್ಪುನ ಕ್ರಮ ಹಾಂ ಆ ಬಚ್ಚೆಲ್ಲ ಆ ಉಲ್ಲಾಸಕ್ಕೆ ಮೆಚ್ಚೆ ಹಾಂ ಹಲೋ ಹಾಂ ಆ ಥರ ತಕಲ್ನ ಕತೆ ದಾದ ಆತಜಿಗೆ ಅತ್ತ ಪ್ರಯತ್ನ ಮಲ್ತೊಂದುಲ್ಲೇರ ಅಂದು ಅಂಡ ಪ್ರಯತ್ನ ಒಂದು ಏತು ಬರ್ತದೆ ಗಂಟೆ ಗಟ್ಟಲೆ ಪ್ರಯತ್ನ ಏನು ಬಿಡ್ರಿಜ್ಜ ಅಕ್ಲೆಗೆ ಇನಿ ಕಾಣೆ ಕಂಬಳ ಶುರು ಆಯ್ನಿಂದ ಎನ್ನಿಯರ ಅಂದು ಕೆಲವು ಜನ ಕಂಚಲ ದಿಪ್ಪು ಅಂದು ರಾತ್ರಿ ಬಂಜಾರ ನಿದ್ರೆ ಮಲ್ತನಕ್ಲೆಗ್ ಅಂದು ಇನಿ ಕಾಂಡೆ ಶುರು ಆಯ್ನ ಒಂಜಿ ಅನುಭವ ಆಪುಂಡು ಅಂದು ಅಂಡ ಅಲ್ಪ ಬಾಲಿನ ಪತ್ತೊಂದು ಅಂತಂದಾರೆ ಎರ್ಲು ತಿರುಗಿದ್ ಬರ್ಪೋರು ಅವರಡೆ ಜಾಗ್ರತೆ ಹಿಡಿಪುಳಿ ಎಂಕ್ಲೆಗೆ ಒಂಜಿ ಮೂಜಿನ ದಿನ ರಾಜವಣ್ಣ ಒಂದು ನಿದ್ರೆ ಕಜ್ಜಿರ್ದು ಕುಲ್ಲುನ ನಿಖಲೆಗ್ ಅಜಿಪತ್ತ ಮೂಜಿನ ದಿನ ಹಾ ಸರಿ ಆಯ್ತು ಬಾತೀರ ಎಂಕ್ಲೆಗೆ ಮಾತ್ರ ಮೂಜಿನ ದಿನ ಅಂದ್ರೆ ಪಣೋಲಿ ಹಾ ಬಲೆ ಬಲೆ ಲೆತ್ತುನಿ ಒಟ್ಟು ಬಲೆ ಕಂಬಳ ಸಂಘಟನೆ ಮಲ್ತಿನಕ್ಲಿಗೆ ಮಾತೆರೆಗ್ಲ ಆಯ್ತಾ ಪಿರೋದ ಬೇಲೆ ಬೇನೆ ಬೇಜಾರು ಪೂರ ಒಪ್ಪುಂಡು ಎರು ತಕ್ಲೆಗೆಲ್ಲ ಇತ್ತಂಡೆ ಅಡ್ಡೆ ಎತ್ತಂಡು ಅವೇ ನೇಕ್ ಮಾತಿರ್ಲ ಸ್ಪಂದನ ಕೊರ್ಪುನವ್ರು ಅವರ ಕಂಬಳ ಶುರು ಆಯ್ಬೊಕ್ಕ ಹಾ ಎರ್ಲಿನಕ್ಲು ಒಂಜಿ ಪೊರ್ಲುದ ಸಾಕಾರ ಕೊರಿಯರ್ಡ ಅಂದಂದು ನಮ್ಮ ಮಲ್ತಿನ ಶ್ರಮ ಸಾರ್ಥಕ ಆಪುಂಡು ಆ ಸಾರ್ಥಕ ಮನೋಭಾವನೆ ನಮ್ಮಡು ಬರ್ಪುಂಡು ಅಂದು ಅವೇನು ಉಂಡು ಎನ್ನೊಂದುಲ್ಲ ಅವೇ ಅಂಡ ರಾತ್ರಿ ಬೈಯಾಗ 6 ಗಂಟೆ ಮುಟ್ಟಲ್ಲ ಎನ್ನ ಎರಡ ಬೇಜಾರು ಆಪುಂಡು ಅಂದು ಅವೇ ಒಂಚೂರು 6 ಗಂಟೆ ಉಲಾಯಂಡ್ಲ ಆ ಒಂದು ನಮ್ಮ ಇತ್ಯದ ಒಂಜಿ ಬಟ್ರೆಲ ಡೀಸೆಲ್ ಮುಗಿದನಿಗೆ ಅಂದ ಭಾರಿ ಬೇಜಾರು ಸಂಗತಿ ಪಂಪುಲ ಬಂದ್ಗೇನಾ ಪಂಪು ಚಾಲುಂಡು ಒಂದು 200 ಪಾಡ್ಗ ಬಂಡೇರು 150 ಪಾಂಡಲ ಬೋಡ ಆಗುತ್ತೆ ಬೋಡ ಮಧ್ಯಾಹ್ನತ್ತ ಅಂದು ಇತ್ತೆ ಇದೆಲ್ಲ ಜನರೇಟರ್ ಚಾಲು ಆಪುಜೆ ಹಾ ಬಯ್ಯ ಗಂಡ 200 ಬೋಡ ಅದನ್ನ ಬಯ್ಯನಗ ಅರ್ಧನೇ ಬೋಡ ಒಂದು ರಾಜಣ್ಣ ಅವಡು ಹೊರ ಇತ್ತಂಡ್ಲ ಬುಡ್ಪೇರ ತೂಕ ಅಭಿಮಾನಿಗಳು ಬಾರಿ ಕಾತರಡು ಕಾತೊಂದುಲ್ಲೇರು ಅವೇ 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 ಉಡ್ಪೇರಾ ಉಂತಲೆ ಅಡಿಗೆ ಸರಿ ಮಲ್ಪಲಿ ಪದವು ಕನ್ನಡಕಯ್ಯೇ ಬೂದಾ ಬಾರೆಡ್ ಕಾಂತ ಬಾರೆಡ್ ನೀರ ಬದ್ರಗುತ್ತು ಕೆದಾಗ ಆಪುಂಡು ಅಡ್ಡ ಪಾಲ್ದಾಗಲಿಲ್ಲ ಹಲೋ ಹಲೋ ನನ್ನ ಆಪುಜಿಗೆನಾ ಆತಜಿಗೆತ್ತ ಹೊರ ಕೇಳಲಿಗೆ ಏಪ ಅಂದು ಅಕುಲ ಪನ್ನಡು ರಗಳೆ ಅಂಚಿ ನಾಲಿ ಅವಂದು. ಅಂಚಿ ಮುಕ್ಕುಡು ತೂಪಿನ ಹಿಡಿದು ಜನಕುಲ ಸರ್ತಾನಲ್ಲ ಇಪ್ಪಾಡು ಮೊಕಲ್ನ ಪರಿಸ್ಥಿತಿ ಎರಡು ಪಂಡ್ಪುಣು ಅದೇ ಬೊಕ ಬಲೆ ಗಂತಿಡ ಅಂತಲೆ ಗಂತಿಡ ಅಂತಲೆ ರಾಜವಣ್ಣ ಓ ಬೊಂಬೈ ಸಮಿತಿ ಅಧ್ಯಕ್ಷರು ಕುಶಾಲ್ ಬಂಡ್ರಿಯಾಲ್ ಮುಲ್ಪ ಮಾತಿರ್ಲ ಕಾತು ಬಾಯ್ದ ಪಸೆ ಆಜಿನಿಗೆ ಅಂಚೆ ಬಚ್ಚಂಗ ಈ ಕಡೆ ಬಿಡಿ ರಂಚಿದಲ್ಲ ಬೋಡವಾ ಮುಲ್ಬ ಕೊಣತನ ಎಂಕಲ್ನ ಸಂಕಪಣ್ಣೆ ಆ ಬಚ್ಚಂಗ ಇನ್ನು ಅಗ್ಗಿನ ಪೊರ್ಲು ತೂಯರ್ನೇ ಒಂಜಿ ಒಂದು ತುಂಡಾಂಡ್ಲ ಕಡಪಡೋಡು ನಿಘಂಟೆ ಏತು ಬೋಡವು ರಾಜವಣ್ಣ ಮೂಲು ಗಿರಾಕಿ ಸುಮಾರು ಉಂಡು ಆಂಡಲ ಆಯ್ನಾತು ತೆಲ್ಪು ಮುರಿದು ಒಂಜಿ ಇಡೀ ಬಚ್ಚಂಗ ಬರಡು ಸರಿ ಪದವು ಕಾನಡಕಯ್ಯೇ ಬೂದಾ ಬಾರೆಡ್ ಕಾಂತಾ ಬಾರೆಡ್ ನೀರ ಬದ್ರ ಗೊತ್ತು ಬಲ್ಲದ ಮಲ್ಲ ಇರ್ಲೇನ ಕ್ವಾರ್ಟರ್ ಫೈನಲ್ ದ ಸುರೂತ ಸಾಲು ಬೂದಾ ಬಾರೆ ಕರೆತ ಪದವು ಕಾನಡಕ ಫ್ಲೇವಿ ಡಿಸೋಜರ್ನ 1ನೇ ನಂಬರ್ದಲ್ಲೂ 12-29 ಪದವು ಕಾನಡಕ ಫ್ಲೇವಿ ಡಿಸೋಜರ್ನ 1ನೇ ನಂಬರ್ದಲ್ಲೂ ಬಲೆ ಬಿಜಾರ ಪ್ರಸಾದ ನೆಲದಾಗಲ ಮಾಡದಾಗಲ್ಲ ಬಲೆ ನಮ್ಮ ಕಂಬಳ ಕೊಟ್ಟೋಗು ಕೋಡೆ ರಾತ್ರಿಗೆ ಎನ್ನ ವಿದ್ಯಾರ್ಥಿ ಜೀವನದ ಮಿತ್ರಲ ಮಿಜಾರ ಪ್ರಸಾದ ನೆಲದಾಗಲ ಬಲೆ
ದಾದೇ ಇದ್ದಾನೆ ನಮ್ಮ ಎನ್ನ ಒಂದು ವಿದ್ಯಾರ್ಥಿ ಜೀವನದ ಮಿತ್ರೆ ರಾಮಚಂದ್ರ ಶೆಟ್ಟಿಗಾರ್ ಆರೆ ಕುಡುಬಿ ಜನಾಂಗದ ಬೊಕ್ಕ ಗುಡ್ಡಗಾಡು ಜನಾಂಗದ ಜೀವನದ ಮಿತ್ತ ಅಧ್ಯಯನ ಮತ್ತು ಈ ವರ್ಷ ಡಾಕ್ಟರೇಟ್ ಪ್ರಶಸ್ತಿ ಪಡೆಯೊಂದು ಪ್ರೊಫೆಸರ್ ರಾಮಚಂದ್ರ ಶೆಟ್ಟಿಗಾರ್ ಹೆಚ್ಚಿನ ಅಂಶ ಸ್ವಲ್ಪ ಕಂಬಳದ ಕರೆಟು ಉಲ್ಲರಿಗೆ ಒಲ್ಪನ ನಿದ್ರೆ ಕಜ್ಜೆ ಇರ್ದು ಜರಡ ಜೆತೊಂದು ಜರಡ ಒಂಜಿ ಸರ್ತಿ ಯಾರೇನು ವೇದಿಕೆಗೆ ಪೋಡು ದಯಪಂಡ ಕೃಷಿಗೆ ಸಂಬಂಧಪಟ್ಟ ಕುಡುಬಿ ಜನಾಂಗ ಅವಡು ರೈತಾಪಿ ಜನಾಂಗದ ಬಗ್ಗೆ ಡಾಕ್ಟರೇಟ್ ಮಲ್ತದೆ ಈ ಕಂಬಳ ಬೈದೇರಿ ಬಂಡ ನಂಗೆ ಮಾತೆರೆಗಳ ಒಂಜಿ ಗೌರವದ ವಿಷಯ ರಾಮಚಂದ್ರ ಶೆಟ್ಟಿಗಾರ ಒಲ್ಪತ್ತನೆಲ್ಲ ವೇದಿಕೆ ಬರೋಡು ಇನ್ನ ಕ್ಲಾಸ್ಮೇಟ್ ಪಂಪಿನಲ್ಲ ಒಂದು ಹೆಮ್ಮೆದ ಸಂಗತಿ ಅಂದ್ ಎನ್ನ ಕ್ಲಾಸ್ಮೇಟ್ ಈ ಸಿ ಮಲ್ಪ್ಲೆ ಎನ್ನ ಪುದಾರ್ ಚಿತ್ತರಂಜನ್ ಸುರತ ಅಕ್ಷರ ಸಿ ಎಂಡ ಜಿ ಅವು ಯಾನ್ ಅವೇ ಕ್ಲಾಸ್ಮೇಟ್ ಎಂದೇ ಪಣ್ಣಿ ಆವಡು ದೇವರ ಕ್ಲಾಸ್ಮೇಟ್ ಅತ್ತು ಅದು ದೇವರ ಆಯುರಾರೋಗ್ಯ ಕೊಡ್ದು ಕಾಪಾಡಿರೇನು ಮಿಜಾರ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2 ನಂಬರ್ದಲ್ಲೂ ಕಾಂತಾಬಾರಿ ಕೆರೆಟ್ಟುಲ್ಲ ಬುಧವಾರ ಕೆರೆಟ್ಟು ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ ಬಲದ ಮಲ್ಲ ಇಟ್ಲುಲ್ಲ ಇವರಿಗೆ ತುಂಬೆ ಮುಂಡಾಜ ಸದಾನಂದ ಪೂಜಾರ್ಲ ಮಾರೂರು ಬಿರ್ನೊಟ್ಟು ಅಶ್ವಥ್ ಶೆಟ್ಟರ್ನ 1 ನಂಬರ್ದಿರಲ್ಲ ತಯಾರ್ದು ಪುಡನ ಅಣ್ಣ ಕಂಬಳಡು ಸ್ಪರ್ಧೆಡು ಪಾಲ್ಪಡೆ ಒಂದು ಪುನಃ ಮಾತ ಇರಲಿನ ಯಜಮಾನರನ್ನ ದಯದಿದ್ದು ಗಮನಿಸೋಡು ಪೊರ್ತುಗೂ ಸರಿಯಾದ ಎರಲಿನ ಕರೆತಡೆ ಪತ್ತಂಬೋದು ಒಂದು ಸಹಕಾರ ಮಲ್ಪಡು ಇಡೀ ಕಂಬಳ ನಿಖಲ್ನ ಮಿತ್ತೆ ಆರೋಪ ಇಪ್ಪುನು ಎರಲು ಕರೆಕ್ ಸರಿಯಾದ ಬರೋದು ಇಜ್ಜ ಕರೆಕ್ ಬತ್ತಿ ಬಕ್ಕ ಒಂಜಿ 2 ಸರ್ತಿ ದುಮ್ಮು ಪೀರ ಮಲ್ಪನೋ ವಿಷಯ ಬೇತೆ ಎರಲು ಕರೆ ತಲ್ಪನೆ ತಯಾರಿಜ್ಜಾರನ್ ಪಂಡ ನಿಖಲ ಲೆಪ್ಪುನು ಒಂದು ಪಂಡ ನಿಖಲ್ನ ಸಹಕಾರ ಇಜ್ಜಿಂದ ಬಂದು ಏನು ನೋಡಾಪುಂಡು ಅಂಚಿತ್ತಿನ ಒಂಜಿ ಪಾತೆರಿಗೂ ಅವಕಾಶ ಮಲ್ತು ಕೊರಡೆ ದಯದಿದ್ದು ಗಮನಿಸಲಿ ಸ್ಪರ್ಧೆ ಇಪ್ಪುನ ಎರಲಿನ ಯಜಮಾನರನಗಳು ಸಾಲದ ಪೊರ್ತುಡು ಎರಲಿನ ಆ ತಾರೀಕು 19 ಆ ತಾರೀಕು ನಿರೇಲುಂಡು ತಯಾರಿಪ್ಪುಲೆ ಏಪಲ ಕಂಬಳ ಮಧ್ಯಾಹ್ನ ಕಾಂಡೆ ಮುಗಿನ ಮಧ್ಯಾಹ್ನ ಬೊಕ್ಕ ಮೂಲ ಕೋರ್ದಾಟ ಶುರು ಆಪಿದೆ ಕೋರ್ದ ಕಟ್ಟದಕ್ಲಿಗೆ ಭಾರಿ ಎಡ್ಡೆ ಸುದ್ದಿ ಕೋರ್ಟದ ಅನುಮತಿ ಸಿಗದನು ಕೋರ್ದ ಕಟ್ಟ ಮಲ್ಪೆರೆ ನನ್ನ ಬಲಿಪುಣ ಒಂಜಿ ಪ್ರಶ್ನೆ ಇಜ್ಜಿ ಐಟೆನೈಟೆ ಕೈಕಾರ ಬಲಿತ ಒಂದು ಬೂರೊಂದು ಲಕ್ಕೊಂದು ಬಲಿಪುಣ ಒಂಜಿ ವಿಷಯ ಇಜ್ಜಿ ಧೈರ್ಯಡು ಕೋರ್ದಾಟ ಬರಲಿ ಅನ್ನೈತೆ ಬೇಸಲ್ದಾಗಲ ತುಂಬ ಮುಂಡಾಜದಾಗಲ ಮಾರೋರು ಬೇರ್ ನೋಟೋದಾಗಲ ತಯಾರ್ದು ಪುಡನ ಇದು ಬ್ರೇಕ್ ನಾಡ್ದ ಮಲ್ಲ ಇರಲ ಸಾಲು ಐಕಳದಾಗಲ ಎರ್ಮಾಲ್ದಾಗಲ ಬೋಳದ ಗೊತ್ತು ಬಿ ಇರುವೈಲ್ ಪಣಿಲ ಬಿ ತಯಾರ್ದು ಪುಡನ ಹಲೋ ಓ 1952 ಶ್ರೀ ಕ್ಷೇತ್ರ ಕಾರಿಂಜದ ಬೀದಿಡು ಕಂಬಳದ ಆತಿನೆತ ಒಂದು ಆಮಂತ್ರಣ ಪತ್ರಿಕೆ ಕೆಲವು ವಿಡಿಯೋ ಮತ ಆಯ್ತಾ ಆಮಂತ್ರಣ ಪತ್ರಿಕೆ 56ನೇ ಇಸವಿದ ಎಂಚಿನ ಪ್ರಚಂಡ ಸ್ಪರ್ಧೆಯ ಕಂಬಳ ಒಂದು ಪಂಡು ಒಂಜಿ ಆ ಕಾಲೋಡು ಕಾಕಾಜಿ ಪ್ರಿಂಟ್ ಮಲ್ದೇರಿ ಇನ್ನಿತ ಈ ಕಂಬಳ ಕೊಟ್ಟು ಬೈದಿನ ಡಾಕ್ಟರ್ ರಾಮಚಂದ್ರ ಶೆಟ್ಟಿಗಾರನು ಕಂಬಳ ಸಮಿತಿದ ಉಪಾಧ್ಯಕ್ಷರೈನ ಐಕಳ ಬಾವ ಪ್ರಮೋದ್ ಶೆಟ್ರ್ ಸಾಲಪಾರ್ದು ಅರೇನು ಮಾನಾದಿಗೆ ಮಲ್ಪಡು ಪಡೆದು ವಿನಂತಿ ಮಲ್ತೊಂದಿಲ್ಲ ಡಾಕ್ಟ್ರೆ ರಡ್ಡು ಪಾತೆರ ಕಂಬಳದ ಬಗ್ಗೆ ಕೃಷಿತ ಬಗ್ಗೆ ಪಾತೆರಿ ಎರಡ ಯಾರು ಬುಡುಪಿನಾತು ಪುರ್ತುಗು ರಾಜೀವಣ್ಣೆಲ್ಲ ಕೇನ್ ಬೇರು ಎನ್ನೊಂಜೆ ಎಲ್ಲಿ ಆಸೆ ವಿಜಾರ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ 2ನೇ ನಂಬರ್ದಿರಲು ಕಾಂತಾಬಾರಿ ಕರೆಟುಲ್ಲ ಬುಧಬಾರಿ ಕರೆಟು ಮಾಳ ಆನಂದ ನಿಲಯ ಶೇಖರಿಯ ಶೆಟ್ಟರ್ನ 1ನೇ ನಂಬರ್ದಿರಲ್ಲ ಐತೆ ಬೆರಿಕೆ ತುಂಬಿ ಮುಂಡಾಜಿದಕ್ಕಲ್ಲ ಮಾರೂರು ನೋಡ್ದ 1ನೇ ನಂಬರ್ದ ಏರ್ಲು ತಯಾರಾವಡು ಐತೆ ಬೆರಿಕೆ ನಾವಿರ್ದ 2 ಸಾಲದ 4 ಜೊತೆ ಏರ್ಲು ತಯಾರಾವಡು
ಐಕಳ ಎರ್ಮಾಳ್ ಬಿ, ಬೋಳದಗುತ್ತು ಬಿ, ಇರುವೈಲು ಪಾಣಿಲ ಬಿ. ಆತ್ಮೀಯರೇ, ಈ ಒಂದು ಸಮಾರಂಭದಲ್ಲಿ ನನಗೆ ಗೌರವಾರ್ಪಣೆ ತಮಗೆಲ್ಲರಿಗೂ ಕೂಡ ಕೃತಜ್ಞತೆ. ಭಾಷಣ ಮಾಡುವುದಾಗಲಿ ಅಥವಾ ಯಾವುದೇ ವಿಷಯವನ್ನು ಪ್ರಸ್ತಾಪನೆ ಮಾಡುವುದಾಗಲಿ ಈ ಸಂದರ್ಭ ಒಳ್ಳೆಯದಲ್ಲ. ಮತ್ತು ಅದರಲ್ಲಿ ಆ ಮನರಂಜನೆಯ ಅವಕಾಶ ಸಂದರ್ಭದಲ್ಲಿ ನಾವೊಂದು ವಿಚಾರವನ್ನು ಪ್ರಸ್ತಾಪ ಮಾಡೋದು ಅದು ಸೂಕ್ತವೂ ಅಲ್ಲ. ಪ್ರತಿಯೊಂದು ಸಾಂಸ್ಕೃತಿಕ ಕಾರ್ಯಕ್ರಮಕ್ಕೆ ತನ್ನದೇ ಆದಂಥ ಸಾಮಾಜಿಕ ಅಂಶಗಳು, ಪ್ರಭಾವಗಳು ಇದ್ದಾವೆ. ಕಂಬಳದ ಬಗ್ಗೆ ಹೇಳುವುದಾದರೆ ಸಾಮಾಜಿಕವಾದ ಮಹತ್ವನೇ ಇದೆ. ಅಂಗವಾಗಿ ಪ್ರಾರಂಭಗೊಂಡಿರುವಂಥದ್ದು ತುಳುನಾಡಿನ ಒಂದು ಹೆಮ್ಮೆಯ ಕೂಟನೂ ಕೂಡ ಹೌದು. ಈ ಸಂದರ್ಭದಲ್ಲಿರ್ತಿರುವಂಥ ಸಾಮಾಜಿಕ ಸಾಮರಸ್ಯಕ್ಕೆ ಸಂಬಂಧಪಟ್ಟು ಮಹತ್ವವನ್ನು ಅಥವಾ ಅದರ ಬಗ್ಗೆ ಗಮನಿಸುವಂಥದ್ದು ಉತ್ತಮ ಅಂಶವೂ ಕೂಡ ಹೌದು. ಡಾಕ್ಟರ್ ಪುರುಷೋತ್ತಮ ಬಿಳಿಮಲೆಯವರು ಒಂದು ಮಾತನ್ನು ಕಂಬಳದ ಬಗ್ಗೆ ಹೇಳ್ತಾರೆ. ಇದು ಒಂದು ಕಾಲದಲ್ಲಿ ಅಸಮಾನತೆಯ ಅಂಶ ಆಗಿತ್ತು. ಕಾಲಕ್ರಮೇಣದಲ್ಲಿ ಇದು ಸಾಂಸ್ಕೃತಿಕ ನೆಲೆಗಟ್ಟನ್ನು ಪಡೆದ ಮೇಲೆ ಒಂದು ಹೆಚ್ಚು ಕಡಿಮೆ ಒಂದು ಸಮಾನತೆಯ ಅಂಶವನ್ನು ಸಾರ್ತದೆ. ಇದು ಹೇಳಲಿಕ್ಕೆ ಹೊರಟ್ರೆ ಸಾಂಸ್ಕೃತಿಕವಾದಂಥ ಕ್ರೀಡೆಯಲ್ಲಿ ಹಿಂದಿನ ಕಾಲದಲ್ಲಿ ಬೇರೆ ಬೇರೆ ಸಮಾಜವನ್ನು ತೊಡಗಿಸುವಂಥ ಕ್ರೀಡೆಯಾಗಿತ್ತು. ಅದರಲ್ಲಿ ಮುಖ್ಯವಾಗಿ ಕೊರಗ ಸಮುದಾಯವನ್ನು ತೊಡಗಿಸಿಕೊಂಡದ್ದು ಕಂಬಳದ ಹಿಂದಿನ ದಿವಸ ಪನಿಕಲ್ಲುನ ಕಾರ್ಯಕ್ರಮ ಅಂತ ಒಂದು ಕಾಲದಲ್ಲಿ ಇತ್ತಂತೆ. ಅದನ್ನು ನಾನು ಕೂಡ 1992ನೇ ಇಸ್ವಿಯಲ್ಲಿ ಪಡುಪಣಂಬೂರು ಕಂಬಳದಲ್ಲಿ ಗಮನಿಸಿದ್ದು ಕೂಡ ಇದೆ. ಹಾಗಿರುವಾಗ ಇಲ್ಲಿ ಕೂಡ ನಡೀತದೆ ಎಂಬುದನ್ನು ಹೇಳಿದರು. ಒಂದು ಅದನ್ನೇ ವಿಶ್ಲೇಷಣೆ ಮಾಡುತ್ತಾ ಹೋದರೆ ಒಂದು ಸಮಾಜದ ಶೋಷಣೆ ಅಂಶ ಆಗ್ತದೆ. ಅದು ಇಲ್ಲಿ ಪ್ರಸ್ತುತ ಕೂಡ ಅಲ್ಲ, ಅದು ನಮಗೆ ಮತ್ತು ಸಮಾಜದ ಕಂಬಳ ಮುಂದಕ್ಕೆ ಸಾಮಾಜಿಕ ಸಾಮರಸ್ಯವನ್ನು ತರುವಂಥ ಒಂದು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಆಗಲಿ ಎಂಬುದ ಆಶಿಸ್ತಾ ನನ್ನ ಮಾತನ್ನು ಮುಗಿಸ್ತೇನೆ. ಸನ್ಮೇಲೆ ಡಾಕ್ಟರ್ ರಾಮಚಂದ್ರ ಶೆಟ್ಟಿಗಾರೆ ಕೂಟೋಗು ಬೋಡ್ತಿನ ಪಾತ್ರನು ಪಂಡದು ಕೆಬಿ ಪಾತ್ರ ಅಂದ ಅತ್ತು ಅಂಡಲ ಇರ್ನ ಅನುಭವನು ಅಭಿಪ್ರಾಯನು ಪಣ್ಣಕ್ಕೆ ವಂದನೆಗಳು. ಹಲೋ, ಪ್ರಬಂಧ ಬರೆದು ಡಾಕ್ಟರೇಟ್ ಮುಲ್ದಿನ ನಮ್ಮ ಚಿತ್ತಣ್ಣನ ಒಂದು ಸಹಪಾಠಿಯಾದ ಓದೊಂದು ಇತ್ತನ ರಾಮಚಂದ್ರ ಶೆಟ್ಟಿಗಾರರು ಭಾಷಣ ಮಲ್ತದಾಂಡು ಆಡ್ಲರಡ್ಡಿ ಇರ್ಲೇನು ಬಿಡ್ಪಾಯ ರಾಜ್ಯ ತಿನಿಗಳಿಗೆ ಮಿಜಾರ ಪ್ರಸಾದ್ ನಿಲಯ ಬಿ, ಕಾಂತಾಬಾರೆಡ್ ಬುಧಾಬಾರೆಡ್ ಮಾಳ ಆನಂದ ನಿಲಯ ಎ. ರಡ್ಡು ಬಾಲ್ದಾಗ್ಲು ಬಿಟ್ರೆಗೆ ಬರಡು ಇದ ಪ್ರೇಮ್ ಮಲ್ತ ರಡ್ಡು ಬಾಲ್ದಾಗ್ಲ ಬಿಡ್ರನೆ ಇತ್ತ ಹಾಪಿನಕ್ಕನೆ ಬರಡು ರಡ್ಡು ಬಾಲ್ದಾಗ್ಲ ಸಹಕಾರ ಕೊಡೋಣ. ಒಟ್ಟಿಗೆ ಬೆಲೆ ಪ್ರೇಮ್ ಮಲ್ತದೆ ಕೋಟೋಡು ಈ ವೇದಿಕೆಡೆ ಕುಳೂರು ಗುತ್ತು ದಯಾನಂದ ಶೆಟ್ರು ಬೈದೇರು ಅರೆಗೆ ಕಂಬಳ ಸಮಿತಿದ್ದು ಸ್ವಾಗತ ಮಲ್ತೊಂದು ಅರೆನ ಈ ಕೂಟೋಗು ಎದುಕೊನುವ. ಲೀಲಾಧರ್ ಶೆಟ್ರು ಅರೆಗೆ ಶಾಲು ಪಾರ್ದು ಅರ್ನ ಇರುವಿಗನ ಗೌರವಿಸುವ ವಿನಂತಿ. ಅಣ್ಣ ನಡು ದಂಡಿಡ್ತೀನಿ ಚೂರು ಪಿರಂತಲೇ ಹಲೋ ಓ ದಾದಕತೆ ಬಲೆ ನಿಗಲೆತ್ತುನಿ ರಡ್ಡು ಕಾರ್ಡ್ ಉಂಟು ನಕಲು ಒಂಜರ ಕಾರ್ಡ್ ಉಂತಾರೆ ಸುರುಮಲ್ತೀರು ಒಂಜರ ಕಾರ್ಡ್ ಉಂಟು ಬಚ್ಚಿದು ಕೂಡ ರಡ್ಡು ಕಾರ್ಡ್ಲ ಭೂಮಿಗೆ ಇದು ಉಂತಾರೆ ಸುರುಮಲ್ತೀರು ಅಂದ
ಆಮೇಕೆ ತೂತಿನಕ್ಲು ಒಂತೆ ಅಂಡ್ಲ ಮಲ್ಲೆಜ್ಜಿ ಈ ಅಡ್ಡ ಉಂಚುನಕ್ಲು ಆಮೇಕೆ ತೂತು ಒಂಜಿ ನಮ್ಮನೆ ಆತೇರು ಅದೇ ಈ ಮನುಷ್ಯನ ಪರಿಸ್ಥಿತಿ ನಾಣ್ಲ ಒಂಜಿ ಅರ್ಥ ಮಲ್ತ ನೋಡ ಬುಡ್ಚನಿಕ್ಲು ಬಲೆ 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 ಬುಡ್ಡನೆ ಕೊಡ್ತೇನೆ ಮಿಜಾರ್ ಪ್ರಸಾದ್ ನಿಲಯ ಬಿ ಕಾಂತಾಬಾರೆಡ್ ಬುಧಾಬಾರೆಡ್ ಮಾಳ ಆನಂದ ನಿಲಯ ಎ ಬಲ್ಲದ ಮಲ್ಲಯ್ಯರನ ಕ್ವಾರ್ಟರ್ ಫೈನಲ್ ದ 2ನೇ ಸಾಲು ಬುಧಾಬಾರೆ ಕರೆತ ಮಾಳ ಆನಂದ ನಿಲಯ ಶೇಖರಿಯ ಶೆಟ್ಟರ್ನೆರ್ಲು 12:72 12:97 ತುಂಬೆ ಮುಂಡಾಜ ಸದಾನಂದ ಪೂಜಾರ್ ನೇರ್ಲು ಬುಧವಾರ ಕೆರೆಟ್ಟುಲ್ಲ ಕಾಂತಾವಾರ ಕೆರೆಟ್ಟು ಮಾರೂರು ಪೇರ್ನೊಟ್ಟು ಅಶ್ವಥ್ ಶೇಟರ್ನ ಒಂಜೆ ನಂಬರ್ ತೆರಲಿಲ್ಲ ರಾಜೀವಣ್ಣ ಓ ಈ ನಮ್ಮ 45ನೇ ಕಾಂತಾಬಾರ ಬುಧವಾರ ಜೋರು ಕರೆ ಕಂಬಳಗ್ ಈತ್ ಗೌಜಿ ಆವಡುಂದಾಂಡ ನಮ್ಮ ಊರ್ದ ಪರ ಊರ್ದ ದಾನಿಲ್ನ ಮಲ್ಲ ಸಹಕಾರ ಉಂಡು ಆ ಸಹಕಾರ ಮಲ್ದಿನಾಗ ಒನಗ ನಿರಂತರವಾದ ಸಹಕಾರ ಮಲ್ತೊಂದುಲೇರು ಆಗಲೇನು ಒಂಜಿ ಸ್ಮರಿಸೋನ ಒಂಜಿ ಕರ್ತವ್ಯ ನಮ್ಮ ಮೂಲುತ್ತೆ ಅಂಚ ಆಗಲ್ನ ಮಹಾದಾನಿಲ್ನ ಒಂಜಿ ಪುದರ್ ಓದು ಬನ್ಪಯಾನ್ ಅಗಲೆಗ್ ನನ್ನಲ ಮಿತ್ ದೇವೇರು ಅಗಲೇನು ಉದಾರ ಮನಸ್ಸು ಕೊರ್ದು ಈ ಒಂಜಿ ಕಂಬಳ ಕ್ಷೇತ್ರಗೂ ಅಗಲ್ಡ ನನ್ನಲ ಒಂಜಿ ಸಹಕಾರ ತಿಕ್ಕುನ ಕಮ್ಮಲ್ಪಾಡು ಪಣದಕ್ಕೆ ಏನೊಂದು ಆ ಮಹಾ ಉದಾರ ದಾನಿಗಳು MN ರಾಜೇಂದ್ರ ಕುಮಾರ್ ಪ್ರೆಸಿಡೆಂಟ್ SCC ಬ್ಯಾಂಕ್ 10 ಲಕ್ಷ ರೂಪಾಯಿ, ರೋಹನ್ ಮೊಂತೇರೋ ರೋಹನ್ ಬಿಲ್ಡರ್ 5 ಲಕ್ಷ ರೂಪಾಯಿ, ಕಿಶೋರ್ ಆಳ್ವ ಅದಾನಿ ಗ್ರೂಪ್ 5 ಲಕ್ಷ ರೂಪಾಯಿ, ರಜನೀಶ್ ಭಂಡಾರಿ ಬಿಲ್ಡರ್ಸ್ 1 ಲಕ್ಷ ರೂಪಾಯಿ, ಶ್ರೀ ಚಂದ್ರಶೇಖರ್ ಸ್ವಾಮೀಜಿ 1 ಲಕ್ಷ ರೂಪಾಯಿ, ನಾಡೋಜ ಡಾಕ್ಟರ್ ಜಿ ಶಂಕರ್ 1 ಲಕ್ಷ ರೂಪಾಯಿ, ಕೆ ಪ್ರಕಾಶ್ ಶೆಟ್ಟಿ MRT ಗ್ರೂಪ್ 1 ಲಕ್ಷ ರೂಪಾಯಿ, ದಿವಾಕರ್ ಬಿಲ್ಡರ್ ಮ್ಯಾಂಗಲೂರ್ 25,000 ರೂಪಾಯಿ, ಶ್ರೀರಾಜ್ ಅಹಮದ್ ಇನ್ಲ್ಯಾಂಡ್ ಬಿಲ್ಡರ್ಸ್ 25,000 ರೂಪಾಯಿ, ಉಡುಪಿ ತಾಲೂಕ್ ಕೃಷಿ ಉತ್ಪನ್ನ ಮಾರುಕಟ್ಟೆ ಕೇಂದ್ರ 30,000 ರೂಪಾಯಿ, ಬೆಳಪು CA ಬ್ಯಾಂಕ್ ಬೆಳಪು ದೇವಣ್ಣನ ಬ್ಯಾಂಕ್ 25,000 ರೂಪಾಯಿ, ಕರ್ನಾಟಕ ಸರ್ಕಾರದ್ದು ಟೂರಿಸಂ ಡಿಪಾರ್ಟ್ಮೆಂಟ್ ಹಿಡಿದು ಒಂಜಿ 5 ಲಕ್ಷ ರೂಪಾಯಿ, ಕರಾವಳಿ ಪ್ರಾಧಿಕಾರ ನಮ್ಮ ಮೂಜನೇ ಹಂತದ ಗ್ಯಾಲರಿಗೆ 10 ಲಕ್ಷ ರೂಪಾಯಿ ಕೊಡ್ತೇವೆ. ಅಂಚನೆ ನಮ್ಮ ಬೊಕ್ಕದ ದಾನಿಲು ಸದಾನಂದ ಶೆಟ್ಟಿ ಬೆಳುವಾಯ್ ಗೋವಾ 5,000 ರೂಪಾಯಿ, ಕಿರಣ್ ಶೆಟ್ಟಿ UK ಐಕಳಭಾವ 75,000 ರೂಪಾಯಿ, ಜಯಮಾಲಾ ಶೆಟ್ಟಿ ಮಹಾರಾಜ ಗುತ್ತು 5,000 ರೂಪಾಯಿ, ಪ್ರಮೋದ್ ಶೆಟ್ಟಿ ರೆಡ್ ರಾಕ್ 10,000 ರೂಪಾಯಿ, ಭಾಸ್ಕರ್ ಆಳ್ವ ಹೋಟೆಲ್ ಸಮುದ್ರ ತಾನೆ 10,000 ರೂಪಾಯಿ, ರತ್ನಾಕರ್ A ಶೆಟ್ಟಿ ಶೋಭಾ ಮೆಡಿಕೋ ತಾನೆ 25,000 ರೂಪಾಯಿ, ಗುಲಾಂ ಮೊಹಮ್ಮದ್ ಬಿಲ್ಡರ್ ಹೆಜ್ಮಾಡಿ 10,000 ರೂಪಾಯಿ, ಪ್ರಭಾಕರ್ ಶೆಟ್ಟಿ ಐಕಳಭಾವ 10,000 ರೂಪಾಯಿ, ಪುರಂದರ್ ಶೆಟ್ಟಿ ಐಕಳಭಾವ 10,000 ರೂಪಾಯಿ, CA ಸದಾಶಿವ ಶೆಟ್ಟಿ ಮುಂಬೈ 5,000 ರೂಪಾಯಿ, ಕರುಣಾಕರ್ N ಶೆಟ್ಟಿ ಮುಂಬೈ 5,000 ರೂಪಾಯಿ,
ಸದಾಶಿವ ಕೆ ಶೆಟ್ಟಿ ಹೇರಂಬ ಇಂಡಸ್ಟ್ರೀಸ್ 50,000 ರೂಪಾಯಿ. ಮಧುಕರ್ ರೈ ಕೊರೆಕಾನ ಕದ್ರೆ 5,000 ರೂಪಾಯಿ. ಸುಧಾಕರ್ ಪೂಂಜಾ ಪ್ರೆಸಿಡೆಂಟ್ ಸುರತ್ಕಲ್ ಬಣಸಂಘ 5,000 ರೂಪಾಯಿ. ಡಾಕ್ಟರ್ ವಿಜಯನಾಥ್ ಕುಮಾರ್ ಮ್ಯಾಂಗಲೂರು 5,000 ರೂಪಾಯಿ. ವಿನ್ಸೆಂಟ್ ನೆಲೇರಿಯಾ ಮ್ಯಾಂಗಲೂರು 5,000 ರೂಪಾಯಿ. ತುಂಬೆ ಮುಂಡಾಜಿ ಸದಾನಂದ ಪೂಜಾರ್ ನೆರ್ಲು ಬೂದಾ ಬಾರಿ ಕರೆಕ್ಟ್ ಕಾಂತಾ ಬಾರಿ ಕರೆಕ್ಟ್ ಮಾರೂರು ಬಿರ್ನೊಟ್ಟು ಅಶ್ವಿತ್ ಶೆಟ್ಟಿ ಒಂಜನೇ ನಂಬರ್ ದೇರ್ಲು. ವಿರಾರ್ ಶಂಕರ್ ಶೆಟ್ಟಿ ಮುಂಬೈ 10,000 ರೂಪಾಯಿ. ಮನೋಹರ್ ಶೆಟ್ಟಿ ಸಾಯಿರಾಧಾ ಬಿಲ್ಡರ್ಸ್ ಒಂಜಿ ಪವನ್ ಬಂಗಾರ. ಕಿಶೋರ್ ಗುರ್ಮೆ PW ಕಾಂಟ್ರಾಕ್ಟರ್ ಕಾಪು 25,000 ರೂಪಾಯಿ. ಬಾಲಕೃಷ್ಣ ಶೆಟ್ಟಿ ಬಾಳ 5,000 ರೂಪಾಯಿ. ಹಳದಂಗಡಿ ಗಿರೀಶ್ ಕುಮಾರ್ ಈ ಕರೆಕ್ಟ್ ಬಿಡೋಣ. ಸುರೇಶ್ ಗುರ್ಮೆ 20,000 ರೂಪಾಯಿ. ಜಿತೇಂದ್ರ ಶೆಟ್ಟಿ ಪಡುಬಿದ್ರಿ 10,000 ರೂಪಾಯಿ. ಬೊಕ್ಕ ಲೇಟ್ ಸಂಪಾ ಶೆಟ್ಟಿ ಮೆಮೋರಿಯಲ್ ಅರ್ನ ಜೋಕುಲು ಬೊಕ್ಕ ಪುಲ್ಯಲ್ಲು ಶಾಶ್ವತ ನಿಧಿಗೆ 1,00,000 ರೂಪಾಯಿ. ಉಮೇಶ್ ಎಚ್ ಶೆಟ್ಟಿ ಹೋಟೆಲ್ ಅಭಿಷೇಕ್ 10,000 ರೂಪಾಯಿ. ಬೊಕ್ಕ ಸುರೇಶ್ ಕೊಂಡೆ ಐಕಳ ಬಾವ 10,000 ರೂಪಾಯಿ. ವಸಂತ್ ಶೆಟ್ಟಿ ನಮ್ಮ ಮಾಜಿ ಸೆಕ್ರೆಟರಿ ಮಾತೃಸಂಘ ಮ್ಯಾಂಗ್ಳೂರು 10,000 ರೂಪಾಯಿ. ಸರಳಾ ಶೆಟ್ಟಿ ಐಕಳ ಬಾವ 5,000 ರೂಪಾಯಿ. ಸುಹಾನ್ ಆಳ್ವ ಸನ್ ಆಫ್ ದಿವಾಕರ್ ಆಳ್ವ ಐಕಳ ಬಾವ 20,000 ರೂಪಾಯಿ. ಬೊಕ್ಕ ಬಿ ಪ್ರವೀಣ್ ರೈ ಐಕಳ ಬಾವ 5,500 ಅಂಚ ಒಂದು ಪೂರ ನಂಗೆ ಸಹಾಯ ಮಲ್ದಿನ ಧನ ಸಹಾಯ ಮಲ್ದಿನ ದಾನಿಲು ಮೊಗಲಿನ ಶಾಶ್ವತ ನಿಧಿ ಟೇತ ಒಟ್ಟಿಗೆ ಶಾಶ್ವತ ನಿಧಿಗೆ ಲಾಸ್ಟ್ ಇಯರ್ ಮುಟ್ಟ ನಂಗೆ 40 ಲಕ್ಷ ನಮ್ಮಡ ಉಂಡು. ನನ್ನ ಈ ಸರ್ತಿ ಏತ್ ಐಕ್ ಟ್ರಾನ್ಸ್ಫರ್ ಆಪಣೊಂದು ತೂವೋಡು ಆತೆ ಕಡಮೆಳ್ಳ ಒಂಜಿ 15 ಲಕ್ಷ ಟ್ರಾನ್ಸ್ಫರ್ ಆವು ಈ ವರ್ಷ ಮುಟ್ಟದ ಲೆಕ್ಕ ಪ್ರಕಾರ ಒಂಜಿ 40 ಲಕ್ಷ ಚಿಲ್ಲರಿ 42 ಲಕ್ಷ ಈ ವರ್ಷ 1 ಲಕ್ಷ ಬರ್ತದೆ 41 ಇವತ್ತ ಒಂಜನೆ ಎಂಡಿಗೆ ನಮ್ಮ 41 ಲಕ್ಷ ಉಂಡು ನಮ್ಮಡ. ನನ್ನ ಈ ವರ್ಷದ ಲೆಕ್ಕ ಐಕ್ ಆಡ್ ಆಪಣೊಂದು ತೂವೋಡಾತೆ ಆಯ್ಕೆ ಎಣ್ಣೆ ಬಂಡ ಶಾಶ್ವತ ನಿಧಿ ಕೊರ್ರೆ ಇರಲಿ ಮರತು ಬೋದಿತ್ತು ನಮ್ಮ ನೆನಪಲ್ಲಿ ಪುನಟ್ಟೆ ಅಂದು ಶಾಶ್ವತ ನಿಧಿ ಅವು ಮಲ್ಲ ನಮ್ಮ ಆಲ್ರೆಡಿ ಒಂಜಿ ಮನವಿ ಪೂರ ಕೊರ್ತ ಐಕ್ ಎಡ್ಡೆ ಸ್ಪಂದನೆ ಅಂಚ ಅಟ್ಲೀಸ್ಟ್ ಒಂಜಿ ಬರ್ಪಿ ವರ್ಷದ ಎಂಡಿದ ಉಲಯ ಆವು ಪನ್ಪಿನ ಒಂಜಿ ನಮ್ಮ ಆಸೆ ತುಂಬೆ ಮುಂಡಾಜಿ ಸದಾನಂದ ಪೂಜಾರ್ ನೇರ್ಲು ಬೂದಾ ಬಾರಿ ಕರೆಕ್ಟ್ ಕಾಂತಾ ಬಾರಿ ಕರೆಕ್ಟ್ ಮಾರೂರು ಬಿರ್ನೊಟ್ಟು ಅಶ್ವಿತ್ ಶೆಟ್ಟಿ ಒಂಜನೇ ನಂಬರ್ ದೇರ್ಲು. ಹಲೋ ದಾನೇನ್ ಬಲಬಿಚ್ಚ ಕೊರಿಯರು ಇತನೆಟ್ಟು ಬಲ್ಲ ಬಿಚ್ಚದ ಕೊರ್ನಿ ಮಾತ್ರನಾ ಸಂದರ್ಭ ಬಿಡುತ್ತೀರಿ ಒಂಜಿ ಪಾಲ್ದಾಗಲು ಓ ಸಂದರ್ಭ Primal play. Primal play. Primal ರಡ್ಡ ಬಲದ ಒಟ್ಟು ಬಲೆ ತುಕ ಒಟ್ಟಿಗೆ primal play. ನಿಗಲ primal play ತುಕ. ಹಲೋ ಹಾಕೊಡ್ಚಿ ಗಂತ್ರ ಹಾಕೊಡ್ಚಿ. ಹಲೋ ಶಾಶ್ವತ ನಿಧಿಕ್ಕೆ ದುಡ್ಡು ದಾನ ಕೊಡ್ತೀನಕಲ್ಲ ಪುದಾರಿ ನಾನು ಓದು ಪನ್ಪೆ ಐಕ್ಕಳ ಭಾವ ದಿವಂಗತ ಸುಲೋಚನಾ ಕೆ ಶೆಟ್ಟಿ ಮತ್ತು ದಿವಂಗತ ಕೃಷ್ಣ ಶೆಟ್ಟಿಯವರ ಸ್ಮರಣಾರ್ಥ ಮಕ್ಕಳು ಮತ್ತು ಮೊಮ್ಮಕ್ಕಳು ಐಕ್ಕಳ ಭಾವ ದಿವಂಗತ ರಘುವೀರ ಶೆಟ್ಟಿ ಪ್ರೇಮ ಯತೀಶ್ ಆರ್ ಶೆಟ್ಟಿ ಕುತ್ಯಾರ್
ಐಕಳ ಭಾವ ದಿವಂಗತ ಕೃಷ್ಣ ಶೆಟ್ಟಿ ಅವರ ಐಕಳ ಜಗನ್ನಾಥ್ ಶೆಟ್ಟಿ ನ್ಯಾಯವಾದಿ ಹೈಕೋರ್ಟ್ ಬೆಂಗಳೂರು. ತುಂಬೆ ಮುಂಡಾಜಿದಕ್ಕಲು ಊದಾ ಬರೆಡ್ ಕಾಂತಾ ಬರೆಡ್ ಮಾರೂರು ಬಿನೋಟದಕ್ಕಲು. ಐಕಳ ಹರಿಜೀವನ್ ಶೆಟ್ಟಿ ಮತ್ತು ಮಕ್ಕಳು ಕೊಳೆತ್ತೂರು ದೇವಶ್ಯ ದಿವಂಗತ ಅನುಸೂಯ ಎಚ್ ಶೆಟ್ಟಿ ಅವರ ಐಕಳ ಭಾವ ದಿವಂಗತ ಮೀನಾಕ್ಷಿ ಸಂಜೀವ ಹೆಗಡೆ ಅವರ ಸ್ಮರಣಾರ್ಥ ಅವರ ಮಕ್ಕಳು ಗೋವಿಂದೂರು ಕಾರ್ಕಳ. ಐಕಳ ಭಾವ ದಿವಂಗತ ಶ್ರೀಮತಿ ಸರ್ವಾಣಿ ಹಿರಿಯಣ್ಣ ಶೆಟ್ಟಿ ಇವರ ಸ್ಮರಣಾರ್ಥ ಎಚ್ ಎಸ್ ಚಿಂಜೂರ್ಕರ್ ಮತ್ತು ಮಕ್ಕಳು ಮುಂಬೈ. ದಿವಂಗತ ಲೆತ್ತೀಶಿಯಾ ಪಿಂಟೋ ಹೌಸ್ ಪಟ್ಟಕೋಡಿ ಕಿನ್ನಿಗೋಳಿ ಇವರ ಸ್ಮರಣಾರ್ಥ ಇವರ ಸುಪುತ್ರ ಶ್ರೀ ರಾಕಿ ಪಿಂಟೋ ಗಾರ್ಡನ್ ಬಿತ್ತುಲ್ ತಾಳಿಪಾಡಿ. ಶ್ರೀ ಐಕಳ ಹರೀಶ್ ಶೆಟ್ಟಿ ಉದ್ದನೆ ಮುಂಬೈ. ಐಕಳ ಭಾವ ದಿವಂಗತ ರಘುರಾಮ ಶೆಟ್ಟಿ ಮತ್ತು ಶಿಮಂತೂರು ತೆಂಗಾಳಿ ಮನೆ ದಿವಂಗತ ರತ್ನಾವತಿ ಶೆಟ್ಟಿಯವರ ಸ್ಮರಣಾರ್ಥ ಅವರ ಮಕ್ಕಳು. ಐಕಳ ಭಾವ ಕೆ ಶ್ಯಾಮಶೆಟ್ಟಿಯವರ ಸ್ಮರಣಾರ್ಥ ಅವರ ಮಕ್ಕಳು ಪದ್ಮಶ್ಯಾಮ್ ನೆಲ್ಲಿಗುಡ್ಡೆ ಐಕಳ. ಐಕಳ ಭಾವ ದಿವಂಗತ ವಿಠ್ಠಲ ಶೆಟ್ಟಿಯವರ ಸ್ಮರಣಾರ್ಥ ಅವರ ಸುಪುತ್ರ ಡಾಕ್ಟರ್ ಟಿ ರಮಾನಾಥ ಶೆಟ್ಟಿ ಕ್ಲಿನಿಕ್ ಸುರತ್ಕಲ್. ಮೇರು ಶಾಶ್ವತ ನಿತಿತ್ತ ಸುರೂತ್ತದಾನಿ ಎಂಗಳಿಗೆ ಈ ಶಾಶ್ವತ ನಿಧಿ ಮಲ್ಪೋಡು ಬಂತಿನ ಒಂಜಿ ಎಂಗಳಿಗೆ ಒಂಜಿ ಕಲ್ಪನೆ ಕೊಡ್ತೀನಿ. ಐಕಳ ಹಿರಿಮನೆ ಶ್ರೀಮತಿ ಕಮಲಾ ಎಂ ಶೆಟ್ಟಿ ಮತ್ತು ಮಕ್ಕಳು ಕಮಲ ವಿಹಾರ್ ಮೂರು ಕಾವೇರಿ. ಐಕಳ ಭಾವ ಸುಭಾಷ್ ಚಂದ್ರ ಶೆಟ್ಟಿ ಮ್ಯಾನೇಜರ್ ಲಿಮಿಟೆಡ್ ದಾಂಡೇಲಿ. ದಿವಂಗತ SR ದಯಾನಂದ ಆಳ್ವರ ಸ್ಮರಣಾರ್ಥ ಇವರ ಪತ್ನಿ ಶ್ರೀಮತಿ ಶಾರದಾ ಡಿ ಆಳ್ವ ಮತ್ತು ಮಕ್ಕಳು ಹೋಟೆಲು ಕಾಮಧೇನು ಮೈಸೂರು. ಐಕಳ ಭಾವ ದಿವಂಗತ ರಾಜ ಶೆಟ್ಟಿ ಮತ್ತು ಎಲ್ಲೂರು ದಿವಂಗತ ಲಕ್ಷ್ಮಣ ಶೆಟ್ಟಿ ಅವರ ಸ್ಮರಣಾರ್ಥ ಮಕ್ಕಳು. ಪಾವಂಜ ಶ್ರೀ ಶಾರದಾ ರಾಮಚಂದ್ರನಯ್ಯವರ ಸ್ಮರಣಾರ್ಥ ಇವರ ಸುಪುತ್ರ ವೈ ಯೋಗೀಶ್ರಾವ್ ಏಳಿಂಜೆ. ಶ್ರೀಮತಿ ಐಕಳ ಭಾವ ಪುಷ್ಪವತಿ ಡಿ ಶೆಟ್ಟಿ ಮತ್ತು ಮಕ್ಕಳು. ಐಕಳ ಭಾವ ದಿವಂಗತ ಗುಲಾಬಿ ಸಿ ಭಂಡಾರಿ ಮತ್ತು ಬಾಳಮೇಗಿನ ಮನೆ ದಿವಂಗತ ಚಂದ್ರಸ್ ಭಂಡಾರಿಯವರ ಸ್ಮರಣಾರ್ಥ ಇವರ ಮಕ್ಕಳು. ಐಕಳ ಭಾವ ಕೆ ಗೋಪಾಲ ಶೆಟ್ಟಿ ಮತ್ತು ಪಾಂಗಾಳ ಆರ್ಯಾಡಿ ಮೂಡುಮನೆ ದಿವಂಗತ ಸರಸ್ವತಿ ಶೆಟ್ಟಿಯವರ ಸ್ಮರಣಾರ್ಥ ಮಕ್ಕಳು. ಐಕಳ ಭಾವ ದಿವಂಗತ ಕಾಂತಪ್ಪ ಶೆಟ್ಟಿಯವರ ಸ್ಮರಣಾರ್ಥ ಇವರ ಪತ್ನಿ ಶ್ರೀಮತಿ ಲೀಲಾವತಿ ಕೆ ಶೆಟ್ಟಿ ಮತ್ತು ಮಕ್ಕಳು ಪಣಿಯೂರು. ಐಕಳ ಭಾವ ದಿವಂಗತ ಲಲಿತಾ ಶ್ಯಾಮಶೆಟ್ಟಿಯವರ ಸ್ಮರಣಾರ್ಥ ಪುತ್ರ ಐಕಳ ಭಾವ ದಿವಾಕರ ಶೆಟ್ಟಿ. ಶ್ರೀ ಮುಂಬೈ ಆಡಳಿತ ನಿರ್ದೇಶಕರು ಪೆಸ್ಟ್ ಮಾರ್ಟಮ್ ಇಂಡಿಯಾ ಲಿಮಿಟೆಡ್ ಮುಂಬೈ. ಎಲ್ಲೂರು ತೆಂಕರಗುತ್ತು ದಿವಂಗತ ನಳಿನಾಕ್ಷಿ ಶೆಟ್ಟಿ ಮತ್ತು ಮೂಳೂರು ಬಿಕ್ರಿಗುತ್ತು ದಿವಂಗತ ಬೆರ್ಮಯ್ಯ ಶೆಟ್ಟಿಯವರ ಸ್ಮರಣಾರ್ಥ ಪುತ್ರಿ ಶ್ರೀಮತಿ ಆಶಾ ರಮಾನಾಥ ಶೆಟ್ಟಿ. ಐಕಳ ಭಾವ ಶ್ರೀಮತಿ ಶಾಂಭವಿ ಶಂಕರ್ ಶೆಟ್ಟಿ ಮತ್ತು ಮಕ್ಕಳು ಶಿವಪ್ರಸಾದ್ ಪಣಿಯೂರು. ಐಕಳ ಭಾವ ಡಾಕ್ಟರ್ ಕರುಣಾಕರ ಹೆಗಡೆ ಸ್ಮರಣಾರ್ಥ ಇವರ ಪತ್ನಿ ಮತ್ತು ಮಕ್ಕಳು. ಐಕಳ ಭಾವ ದಿವಂಗತ ಪದ್ಮನಾಭ ಶೆಟ್ಟಿಯವರ ಸ್ಮರಣಾರ್ಥ ಪುತ್ರ ಶ್ರೀ ಓಂ ಪ್ರಕಾಶ್ ಶೆಟ್ಟಿ. ಹಲೋ ದಾದಕತೆ ಆಜಿಗೆತ ಇಂಜೆನೆ ಪಣೊಂದಿಪ್ಪನು ಬಯ್ಯ ಐಕಳ ಭಾವ ಶ್ರೀಮತಿ ಶಾಂತಾ ಶೇಖರ್ ಶೆಟ್ಟಿಯವರ ಸ್ಮರಣಾರ್ಥ ಇವರ ಸುಪುತ್ರ ಶ್ರೀ ಸಚಿನ್ ಕೆ ಶೆಟ್ಟಿ ಐಕಳ ಭಾವ. ಶ್ರೀ ದಿವಂಗತ ಲಕ್ಷ್ಮೀ ಶೆಟ್ಟಿಯವರ ಸ್ಮರಣಾರ್ಥ ಪುತ್ತಿಗೆಗುತ್ತು ದಿವಂಗತ ಲಕ್ಷ್ಮೀ ಶೆಟ್ಟಿ ಐಕಳ ಹಿರಿಮನೆಯವರ ಸ್ಮರಣಾರ್ಥ ಇವರ ಮಕ್ಕಳು. ಈತ ಜನ ನಂಗೆ ಶಾಶ್ವತ ನಿಧಿ ಕೊಡ್ತೇವೆ ಒಂದು ದುಂಬದ ಸಾಲದ ಈ ಸಾಲದ ಅವು ಲಿಸ್ಟ್ ನೆಂಕುಲು ಪೂರ ಕೊರಿಬಕ್ಕ ಓದು ಬನ್ಪ ಆವಪ್ಪ ಗಡಿಬಿಡಿಜಿ 1 ಕೋಟಿ ಆವಡು ಇರ್ನ ಆಶೀರ್ವಾದ ಓದು ಬನ್ಪು ಹಿಡಿದ ವಿಷಯ ಇತ್ತು 1 ಕೋಟಿ ಹೊರ ಆವಡು ಇರ್ನ ಆಶೀರ್ವಾದ ಒಂದು ಚಾಡು ಬಲೆ ಬಲೆ ಲೆತ್ತುನಿ ಬಲೆ ಬಲೆ ಬುಡ್ರೆ ನೆರಟು ಬಲ್ದಾಗಲ್ಲ ಉಂತೋಡು ಪನ್ನ ಉಂತೋಡು ಸಾಕಾರ ಕೊರಡು ಮೆಲಾನೆ ಬೆಲೆ
ಸರಿ ಮಲ್ಪ್ಲಿ ಪ್ರತಿ ಹಲೋ? ಸರ್ತಿಲ ಆಜಿ ಆಜಿ ದಾಯಿ ಬೊಬ್ಬೆ ಪಾಡುವಾರ ಮಾರ ಒಂದು ಬೊಬ್ಬೆನೆ ತಂದು ಎರೇನು ಬಿಡ್ರೆ ಇಜ್ಜ ಎರ್ಲು ಸರಿ ಇಪ್ಪಣಲ್ಲ ಆಜಿ ಆಜಿಂದೆ ತುಂಬು ಮುಂಡಾಜಿದಕ್ಕಳು ಬೂದಾ ಬಾರಿ ಕರೆಕ್ಟ್ ಕಾಂತ ಬಾರಿ ಕರೆಕ್ಟ್ ಮಾರೂರು ಬಿರ್ನೊಟ್ಟು ಏ ಐತೆ ಬೆರಿಕೆ ನಾಯಿರ ಮಲ್ಲ ಇರ್ಲು ತಯಾರಾವಡು 2 ಸಾಲದ ಇರ್ಲು 2 ಸಾಲದ 4 ಜೊತೆ ಇರ್ಲು ಆಯ್ಕಳ ಎರ್ಮಾಳ್ ಬಿ ಬೋಳದ ಗುತ್ತು ಬಿ ಇರುವಿಲ್ ಪಾಣಿಲ ಬಿ ಬತ್ತೀರಾ ಇಜಿ ಬರಡು ಅಣ್ಣ ನಾಯಿರದ ಮಲ್ಲ ಇರಲಾಗ್ಲು ಅಣ್ಣ ಐಕಳದಾಗಲ್ಲ ಎರ್ಮಾಲ್ದಾಗಲ್ಲ ನೇತ ಬೆರೀತ ಸಾಲ ನಾಯಿರದ ಮಲ್ಲ ಇರ್ಲೇನ ನಾಯಿರದ ಮಲ್ಲ ಇರದ ಸಾಲದ ಬೆರಿಕೆ ಬಲ್ಲ ಮಲ್ಲ ಇರೋ ಸಾಲು ನಾಯಿರದ ಮಲ್ಲ ಇರ್ಲು ಪೋತು ಜರ್ಗೈತನಲ್ಲ ಆ ತರಕ್ಕೆ ಬೋಡತ ಆಯ್ಕಳ ಪದ್ಮಶ್ಯಾಮ ಪ್ರತೀಕ್ ಸುರೇಶ್ ಇಟ್ರಲ್ಲ ಎರ್ಮಾಳ್ ರೋಹಿತ್ ಹೆಗ್ಡೆ ನಂಬರ್ ಇರ್ಲಿಲ್ಲ ಬೋಳದ ಗುತ್ತು ಸತೀಶ್ ಇರುವಲ್ ಪಾಣದಾಗಲ್ಲ ಬರಡು ಅಣ್ಣ ಐಕಳದಾಗಲ್ಲ ಎರ್ಮಾಲ್ದಾಗಲ್ಲ ಎತ್ತ ಬೇಟ ನಿಗಲ ಸಾಲು ಬೋಡಣ್ಣ ಹಲೋ ಓ ಸರಿ ಮಲ್ಪ್ಲಿ ಅಡಿಗೆ ಸರಿ ಮಲ್ಪ್ಲಿ ಆಪೋಸಿಟ್ ಅಡಿಗೆ ಪಿರ ಮಲ್ಪ್ಲಿ ಅಣ್ಣ ಎರ್ಮಾಲ್ದಾಗಲು ಬರೋಣ ಐಕಳದಾಗಲು ಉಳ್ಳೇರೆ ಗಂಟೆ ಅಂತಲ್ಲ ಗರಟ ಪಲ್ದಾಗಲ್ಲ ಬಲೆ ಬಲೆ ಲೆತ್ತು ನೀ ಬಲೆ ಬಲೆ ಮೆಲಾನ ಬಲೆ ಬಲೆ ಲೆತ್ತು ನೀ ಗಡ್ಡು ಬಲ್ದಾಗಲ್ಲ ಬಲೆ ಲೆತ್ತು ನೀ ದಾಯಿ ಗಂಟು ಬರ್ರೆ ದಾಕ್ಷಿಣ ಮಲ್ಪೋರ್ನಿಗ್ಲೆ ಮಿಲಾನಿ ಬಲಿ ಬಿಟ್ರೇನೆ ಕಟ್ಟು ಬಲ್ದಾಗಲ್ಲ ಗಂಟು ಬಂದನೆ ಒಡೆ ಬೋಡಾಡಿ ಪತ್ತೊಂದು ಬಲ್ಲೆ ಪ್ರತಿ ಸರ್ತಿಲ ನಡುಕಾಂಡು ಬರಿಕಾಂಡು ಬಲೆ ಲೆತ್ತು ನೀ ಪೊರ್ತಾನ್ ರಟ್ಟು ಪಲ್ದಾಗಲ್ಲ ಬಲೆ
ನಾ ಕಾಂತ ಬರಕರ ತಗಲಿಗೆ ನಿಖಿಲ ಎದಗ ಆಪನ ಬಲೆ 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 ಲೆತ್ತು ಲೆತ್ತು ನೀ ಬಲೆ ಬಲೆ ಒಟ್ಟು ಬಲೆ ರೆಡ್ ಬಾಲ್ದಾಗಲ್ಲ ಒಟ್ಟು ಬಲೆ ಹಲೋ ಉಂತಲೆ ಗಂತಿಡೆ ಉಂತಲೆ ಓ ಓ ಓ ದಾದ ಕತೆ ಬರಂದುರ್ಲೇ ಇದು ಬರ್ದು ಉಂಟಲ್ಲ ಸರಿ ಮಲ್ಪಲೆ ಸರಿ ಮಲ್ಪ್ಲೆ ಅಡಿಗೆ ಸರಿ ಮಲ್ಪ್ಲೆ ದಾತೆ ಹಲೋ ಓ ಈತ ಬರ್ತಿರ್ಬೇಕ ಅಪ್ಪು ಬಂದು ಏನೇನು ಉಂಟಾರೆ ಜವಲ್ ಗಂತ್ರಿ ಹಲೋ ಓ ಓ ನಮ್ಮ ಸರ ಮಲ್ಪಡ್ಜಿ ಗಾಡಿಸಿದ್ಜಿ ಬಲೆ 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 ಈಗ ಸರಿ ಮಲ್ ತುಂತಲೆ ತುಕ ಹಲೋ ಹಲೋ ಅಕ್ಕಳ ಒಂದು ಎರಡು ಬಾಲ್ದಕ್ಕಲ್ದ ಒಂದು ಕೇನ್ಲೆ ಬುಡ್ರೆ ಉಂಡ ಒಂದು ಕೇನ್ಲೆ ಇಂಜಿನ ಎಡ್ಡೆಡ್ ಕೇನ್ಲೆ ಅದೆಲ್ಲ ಗಡಿಬಿಡಿ ಮಲ್ಪೊಂಡು ಬಿಡ್ಸಿ ಒಲ್ಲ ಉಂಡೊಂದು ಬಂಡೆ ಇರೋದು ತೂಕ ಇಂಜಿನ ಒಂದು ಆಲೋಚನೆ ಮಲ್ಪಗ ಕಾಗಲೆಗೆ ಆಪ್ನದ ಬುಡಾರು ಅಂದ ಇದಕ್ಕೆ ಅರ್ಥ ಉಂಡ ಏನಕ್ಕೆ ಉಂತು ನೇರ್ಲೇನು ಉಂತ ರಾಜ್ಯದ ಬಂಡ ಕೋಡೆ ಬಲೆ, ಬಲೆ, ಬಲೆ. 11 ಗಂಟೆಗೆ ಇರ್ಲು ಕರೆಕ್ಟ್ ಜೈದ 2 ಗಂಟೆ ಕರೆ ನಲ್ಲ ಸೆಮಿಫೈನಲ್ ಹಂತಗೂ ನಮ್ಮ ಬೈದಿಜ ಆಂಡಲ ನಿಗಲೆ ಗೊತ್ತಾಪುಜೆ ಕಂಬಳ ತಡ ಆತನ ಬಿಡ್ತೇನೆ ತುಂಬೆ ಮುಂಡಾಜಿದಕ್ಕಲು ಬೂದ ಬಾರೆಡ್ ಕಾಂತಾ ಬಾರೆಡ್ ಮಾರೂರು ಬಿರ್ನೊಟ್ಟು ಎ ಬಲ್ಲದ ಮಲ್ಲ ವಿಭಾಗದ ಕ್ವಾರ್ಟರ್ ಫೈನಲ್ ದ ಮೂಜನೇ ಸಾಲು ಕಾಂತಾ ಬಾರೆ ಕರೆತ ಮಾರೂರು ಬಿರ್ನೊಟ್ಟು ಅಶ್ವಿತ್ ಶೆಟ್ಟರ 1ನೇ ನಂಬರ್ದಲ್ಲೂ 12-22 ನಾಯರ ಮಲ್ಲೆರ್ಲು ಬರ್ತಾರ ಹಲೋ ಹಲೋ ನಾಯರದ ಮಲ್ಲೆರ್ಲು ಬರ್ತಾರ ಐಕಾಲ ನಿರ್ಮಲ ಬರೋಡು
ಒಂದು ಬತ್ತಿಂದ ಗಿಡ ಇಂದ ಅರ್ಧ ಬುಡ್ನಿದೆ ಐಕಾಲ ಎರ್ಮಲ್ ಐಕಾಲ ಬರ್ತೇವೆ ಎರ್ಮಲ್ ಬರೋಡು ಅಣ್ಣ ಎರ್ಮಾಳು ಕರೆಕೋಳಿ ಬಲೆ ಗಂದು ಬಲೆ ಐಕಳ ಪದ್ಮಶ್ಯಾಮ ಪ್ರತೀಕ್ ಸುರೇಶ್ ಶೆಟ್ಟಿನ ನಾವೆಲ್ಲ ಮಲ್ಲಿರುವ ಕಾಂತಾಬಾರ ಕರೆಕ್ಟ್ ಎರ್ಮಾಳ್ ರೋಹಿತ್ ಎರಡನೇ ನಂಬರ್ ನಾವೆಲ್ಲ ಮಲ್ಲಿರುವ ಬೂದಾಬಾರ ಕರೆಕ್ಟ್ ನೆತ್ತ ಬೆರಿಕೆ ಬೋಳ ಗೊತ್ತಕ್ಕಳ ಇರುವೆಲ್ಲ ಕಾರಣ ಬೆರಿಕೆ ನಿಕ್ಕಲಿಗೆ ಸಾಲ ಗೇಟ್ ಸ್ವಲ್ಪ ನಿಕ್ಕಲಿಚ್ಚಾರು ಅಣ್ಣ ಇರುವೆಲ್ಲ ಬರೋಡು ಬತ್ತೀರಾ ಓ ಓ ಬತ್ತೀರಾ ಹಾ ಬರ್ತೇವೆ ಸುತ್ತಲ್ಲ ಬರ್ತೇವೆ ரெண்டு பால் கந்து பால் ಅಣ್ಣ ಬೋ ಗೊತ್ತೇವೆ ಇರುವೆಲ್ ಪಾಂಡ್ಯ ಬರೋಡು ಪಡಕ್ನೀರು ಪ್ರವೀಣ್ ಕೋಟ್ಲೆ ಅನ್ರಿ ಬರೋಡು ಬೇಗ ಇಲ್ಲಿ ಹಲೋ ಹಲೋ ದಾನೇಂಡು ಗಂಟೆ ಬತ್ತಂತೀರು ಒಂಜಿ ಬಾಲಕ ನೇರ ಪಗರ್ತೀರು ಬೊಕ್ಕೊಂಜಿ ಬಾಲಕ ಸ್ವಾಭಾವಿಕ ಸಂದರ್ಭ ಬಿಡ್ಲೇರು
ಬೆಲೆ ರೆಡ್ ಬಾಲ್ ಫಿನಾಲ್ ಪ್ಲೇ ಬಿಟ್ಟಿಯನ್ನು ಬೆಲೆ ಬೆಲೆ ಲೆಪ್ಪಿ ಲೆಪ್ಪಿ ಫಿನಾಲ್ ಬಿ ಬೆಲೆ ರೆಡ್ ಬಾಲ್ ಬಿಟ್ಟಿಯನ್ನು ಬೆಲೆ ಲೆಪ್ಪಿ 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 ಒಟ್ಟಿಗೆ ಒಟ್ಟಿಗೆ ಆಯ್ಕಳ ಪದ್ಮ ಶ್ಯಾಮ ಪ್ರತೀಕ್ ಸುರೇಶ್ ಶೆಟ್ಟರ್ ಇರಲು ಕಾಂತಾ ಬಾರಿಡಿ ಬೂದಾ ಬಾರಿಡಿ ಎರ್ಮಾಳ್ ರೋಹಿತ್ ಹೆಗ್ಡೆ 2ನೇ ನಂಬರ್ ದಿರ್ಲು ಬೆಲೆ ಫಿನಾಲ್ ಪ್ಲೇ ಫಿನಾಲ್ ಪ್ಲೇ ಫಿನಾಲ್ ಪ್ಲೇ ಬೆಲೆ ರೆಡ್ ಬಾಲ್ ಬಿಟ್ಟಿಯನ್ನು ಬೆಲೆ ಲೆಪ್ಪಿ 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 ಒಟ್ಟಿಗೆ ಒಟ್ಟಿಗೆ ದುಂಬಿರ ಒಟ್ಟಿಗೆ ಮೆಲ್ಲ ಬೆಲೆ ಮೆಲ್ಲ ಬೆಲೆ ಬಿಡೋಣಿ ರೆಡ್ ಬಾಲ್ ಹಾಕಲ್ಲ ನಪ್ಪ ನಿಕುಲೈತೆ ಉಲೈ ನಾಲಿ ಬಾಡ್ದು ಉಂಚರತ್ತೆ ಎರ್ಲು ಬುಡ್ನ ಪಕ್ಕದ ಪೆರೆ ಅಪ್ಪಜವು ಹಾ ಅಂಚ ಆಯ್ಕಳ ಪದ್ಮಶ್ಯಾಮ ಪ್ರತೀಕ್ ಸುರೇಶ್ ಶೆಟ್ಟರ್ ಇರಲು ಕಾಂತಾ ಬಾರಿ ಕರೆಕ್ಟ್ ಬೂದಾ ಬಾರಿ ಕರೆಕ್ಟ್ ಎರ್ಮಾಳ್ ರೋಹಿತ್ ಹೆಗ್ಡೆ 2ನೇ ನಂಬರ್ ದಿರ್ಲು ಬೂದಾ ಬಾರಿ ಕರೀತ ಬೂದಾ ಬಾರಿ ಕರೀತ ಬೂದಾ ಬಾರಿ ಕರೀತ ಎರ್ಮಾಳ್ ರೋಹಿತ್ ಹೆಗ್ಡೆ 2ನೇ ನಂಬರ್ ದಿರ್ಲು ಎರ್ಮಾಳ್ ಬಿ 12-06 అలా 20 పని కావాలి భోజనం కరెక్ట్ లేదు ಬೋತ್ತು ಸತೀಶ್ ಶೆಟ್ಟಿನ 2ನೇ ನಂಬರ್ ನಾಡು ಮಲ್ಲಿರಲ್ಲ ಕಾಂತಾಬಾರಿ ಕರೆಕ್ಟ್ 20 ಪಾಯಿಂಟ್ ಬಾಲ ಪೂಜಾರಿನ 2ನೇ ನಂಬರ್ ಇರಲ್ಲ ಬೂದಾಬಾರಿ ಕರೆಕ್ಟ್ ಇದು ಬೇರೆ ಬಲ್ಲದ ಮಲ್ಲೊಂದು ಸಾಲದಿರಲು ತಯಾರವಡಣ ಮಿಜಾರ್ ಪ್ರಸಾದ್ ನಿಲಯ ಪದವ ಕಾನಡ್ಕ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ 1ನೇ ನಂಬರ್ ದಿರಲಿಲ್ಲ ಪದವು ಕಾನಡ್ಕ ಪ್ಲೇವಿಡಿ ಸೇರಿದ್ರೆ 2ನೇ ನಂಬರ್ ದಿರಲಿಲ್ಲ ಈ ಸಾಲ ತಯಾರವಡು ಬರಡು
ಬರೇ 2 ಬಾಲ್ 4 ಪ್ರಕಾರ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ 2ನೇ ನಂಬರ್ ದಿರಲು ಕಾಂತಾ ಬಾರಿ ಕರೆಕ್ಟಲ್ಲ ಬೂದಾ ಬಾರಿ ಕರೆಕ್ಟ್ ಇರುವೆಲ್ ಪಾಣಿಲ ಬಾಡ ಪೂಜಾನ್ 2ನೇ ನಂಬರ್ ದಿರಲಿಲ್ಲ ಐತೆ ಬೆರಿಕ್ ಬಲ್ಲದ ಮಲ್ಲ ಒಂಜಿ ಸಾಲ್ ದೇರ್ಲು ತಯಾರಾವಡಣ್ಣ ಐತೆ ಬೆರಿಕ್ ನಾಯರದ ಮಲ್ಲ ಕಕ್ಕೆ ಪದ ಪೆರಂಗಾಲು ಎರ್ಮಾಳ್ ಎ ಬೋಳದ ಗುತ್ತು ಎ ಸುಳ್ಳೆಕಾಂತ ಮಂಗಲ ಮಾತವ್ರ ಲಗದೊಂದು ಕೈ ಮುಗಿಲಿ ಬಲೆ 2 ಬಾಲ್ ಹಾಕಲ್ಲ ಬಿರಾಲ್ ಬಲೆ ಬಿರಾಲ್ 2 ಬಾಲ್ ಹಾಕಲ್ಲ ಬಿರಾಲ್ 2 ಬಾಲ್ ಒಟ್ಟಿಗೆ ಬರೋದು ಬುಡಿಯನ್ನು ಬರೋದು ಇರುವೆಲ್ ಪಾಣಿಲ ಬಿ ಬೂದಾ ಬಾರಿ ಕಾಂತಾ ಬಾರಿ ಬೋಳದ ಗುತ್ತು ಬಿ ಇದಾರೇಂಡು ಆವಾಗ ಸಂದರ್ಭ ಮುಗಿದು ಕಂಟ್ರಿ ಬರ್ತದೆ ಅಂತೇಳಿ 2 ಬಾಲ್ ಒಟ್ಟಿಗೆ ಬರ್ತದೆ ಮುಂತಾದ ಕೊರಿಯನ್ನು ಬಿಡ್ತೀನಿ ಬಲೆ ಲೇಪಿ 2 ಬಾಲ್ ಒಟ್ಟಿಗೆ ಬಲೆ ಬಿಡೇನಿ ಬಲೆ ಲೆಪ್ಪಿ ಬಲೆ നേരത്തെ ബെൽത്തെ പല്ല സാധ്യതകള് മിജോർ പ്രസിഡന്റ് പദവ് കാനർക്ക 2 ಬಾಲ್ಗಳು ಗೇರ್ದಲ್ಲಿ ಬಿಡಿಕ್ಲಿದ್ದಾರಣ್ಣ ಬೆರಿಕ್ ನಿಕ್ಲಿಕ್ಕೆ ಸಾಲು ಎಲ್ಲೇ ಪದ ಗೇರ್ದಲ್ಲಿ ಬರಲು ಸಹಕಾರ ಕೊಡು
ಹಲೋ ಉಡುಪಿರ ಇಜ್ಜಿ ಇಜ್ಜಿ ಇದರ ಬಂತು ಜೀವಂತರಪ್ಪನೆ ಬೋಳದ ಗುತ್ತು ಬಿ ಕಾಂತ ಬಾರಿಡ್ ಬುಧ ಬಾರಿಡ್ ಇರುವಿಲ್ ಪಾಣಿಲ ಬಿ ಬಲೆ ದೊಡ್ಡ ಬಲ್ಲ ಒಟ್ಟಿಗೆ ಬಲೆ ದುಂಬಿರ ಒಟ್ಟಿಗೆ ಬಲೆ ಬಿಡಿಯಲ್ಲಿ ಬಲೆ ಲೆಪ್ಪಿ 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 ದೊಡ್ಡ ಬಲ್ಲಕಲ್ಲ ಲೆಪ್ಪಿ ಬಲೆ ಬಿಡಿಯಲ್ಲಿ ದೊಡ್ಡ ಬಲ್ಲ ಜಾಗ್ರತೆ ಅನ್ಪಲೆ ಹಲೋ ಹಲೋ ದಾದ ಬುಡ್ಪೇರ ಬಿಡ್ಪೆ ಏಪ್ಪ ನೊಂಜ ಬಿಡತ್ತಿ ದೊಡ್ಡ ಬಲ್ಲಕಲ್ಲ ಬಿಡಿಯಲ್ಲಿ ಬರೋದು ಒಟ್ಟಿಗೆ ಬರೋದು ಇವರು ಉಂಚ ಕೊರ್ಲೆ ವಾ ಏರು ಬಿರೋ ಬುಡ್ಪಾನಲ್ಲಿ ಎತ್ತೊಂಡು ಬೇರೆ ಒಂದು ಸೆಕೆಂಡ್ ಕೊರ್ಲೆ ಬಲೆ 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 ಲೆಪ್ಪಿ ಬಲೆ ಬಿಡಿಯಲ್ಲಿ ದೊಡ್ಡ ಬಲ್ಲ ಜಾಗ್ರತೆ ಅನ್ಪಲೆ ಬಿಡ್ಲೇನಿ ರಡ್ಡ ಬಲ್ಲಗಳನ್ನ ಏಳುವಂತ ಒಂದು ಚೂರು ಏಳುವಂತ ಕೊರ್ಲಿ ರಡ್ಡ ಬಲ್ಲಕ ಪದವನ್ನ ಬಂಡ್ರಾಪಡ ಒಂಜಿ ಸೆಕೆಂಡ್ ಅಂತ ಕೊರ್ಲಿ ರಡ್ಡ ಬಲ್ಲಕಲ್ಲ ಒಟ್ಟಿಗೆ ಬಲೆ ಲೆಪ್ಪಿ ಬಲೆ ಒಟ್ಟಿಗೆ
ಅನಂತ ಬೆರಿದ ಬಲ್ಲಮಲ್ಲ ಸಾಲ್ದೇರು ವಿಜಯ ಪ್ರಸಾದ್ ಪದವ ಕಾನಡ್ಕ రెండు బార్లకు గేదెలు పనికి ఇచ్చారు ఎల్లు పడితే గేదెలు బరుడు బలి లేపి ಹಲೋ ಹಲೋ ನಾಯಿರದ ಮಲ್ಲೇರ್ಲಿನ ಸಾಲದ ಬೇರೆ ಅಡ್ಡಪಲ ಇದಿರ್ಲಿನ ಸಾಲು ಅಡ್ಡಪಲ ಇದಿರ್ಲಿನ ಸಾಲದ ಬೇರೆ ನಾಯಿರದಲ್ಲಿ ಇರ್ಲಿನ ಸಾಲು ಸತೀಶ್ ಹೊಸ್ಮಾರ್ ಹೊರಬರಡ ನೀಡಿ ಬಲೆ ರೆಡ್ ಬಾಲ್ ಒಟ್ಟಿಗೆ ಬಲೆ ಹಲೋ ಹಲೋ ದಾದ ಒಂದು ಕತೆ ಇಂಜಿ ನಾ ಬಿಟ್ರೆ ಉಂಡೆ ಇಜ್ಜ ಸತ್ಯ ಆಪಲ ಬಲೆ ನಾಯಿರದ ಮಲ್ಲೇರ್ನ ಸಾಲದ ಬೇರೆ ಅಡ್ಡಪಲ ಇದಿರ್ಲಿನ ಸಾಲು ಅಡ್ಡಪಲ ಇದಿರ್ಲಿನ ಸಾಲದ ಬೇರೆ ನಾಯಿರದ ಎಲ್ಲಿರ್ನ ಸಾಲು బలే రెండు బాల్ జాగ్రత్త అనుకులే రేపు బుడిపానకు సరి అన్నారు పంపారు బలే రెండు బాల్ దగ్గర ఒట్టి బలి బుడియాడు బలి లేపి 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 బలే బలే గంతుకు ఒట్టిగాలి ఒట్టిగాలి మెలాని మెలాని బలే మెలాని ತಡ అంటే ಕಂಬಳ ಜನಕುಲೆ ಬೊಡಿನ ಬಂದಂದು ಏರ್ಲೊಂಜಿ ಬರೋಂದಿತ್ತಂಡ బలే ఒట్టిగాలి ఒట్టిగాలి నుంపిరాడు జుట్టిగాలి హలో ಇಲ್ಲಿ ನಮ್ಗೆ ಕೊಂಚ ಶಾಶ್ವತವಾದ ರೆಫ್ರಿ ಬೂತ್ ಮಲ್ತು ಕೊಡ್ತಿನಾರು ಅರ್ಥ ಸ್ಮರಣೀಯ ಅಗ್ಗದ ಗಳಿಯ ನಾರಾಯಣ ದೇವಾಡಿಗೆ ಸ್ಮರಣೆ ಮಲ್ಪಡ ಆರ್ ನಮಗೆ ಗಣೇಶ್ ದೇವಾಡಿಗೆ ಮಿತ್ತ ವೇದಿಕೆಗೆ ಬರಡು ಬಂದು ಏನೊಂದಿಲ್ಲ
ಹಲೋ ಹಲೋ ಅಮಸರ್ ಮಲ್ಪುಡ್ಜಿ ಇಜ್ಜಿ ಸ್ವಾಭಾವಿಕ ಸಂದರ್ಭ ಅವೇ ಅಮಸರ್ ಮಲ್ಪುಡ್ಜಿ ಬನ್ನಿ ತಡ ಹತ್ತಿದ್ದಲ್ಲ. கொஞ்சம் எல்லாம் நினைப்பால் படக்கலை கம்பள கூட சுருவாத்தினது ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ 2ನೇ ನಂಬರ್ದಿರಲು ಕಾಂತ ಬಾರೆ ಕರೆಕ್ಟ್ ಬುಧ ಬಾರೆ ಕರೆಕ್ಟ್ ಇರುವೆಲ್ ಪಾಣಿಲಿ ಬಾಡ ಪೂಜಾರ್ 2ನೇ ನಂಬರ್ದಿರಲು ಓ ಆಯ್ತಾ ಗಂತಲು ಇಪ್ಪನ ಕನಿಕ ಲಾನಮನ ಬಿಟ್ಕೊಂಡು ಇಂಚೆ ಬಿಟ್ಕೊಂಡು ಆಯ್ತು ಅಲ್ಪಾಡಿ ಗಂತಲು ಬಲೆ ಪಿನಾಲ್ ಒಟ್ಟಿಗೆ ಅಲ್ಲಿ ಮೆಲನ್ ಬಲೆ ரெண்டு பால் தக்கலಣ್ಣ ಬಾರಿ ತಡ ಬಲ್ತಾರೆ ಬುಟ್ರಿಗೆ ಬರುತ್ತೆ ಗಟ್ಟು ಬಲ್ಲ ಬುಟ್ಟಿ ಏನು ಬರೋದು ಒಟ್ಟಿಗೆ ಬೋಳದ ಗುತ್ತು ಬಿ ಕಾಂತಾ ಬಾರೆಡ್ ಬುಧ ಬಾರೆಡ್ ಇರುವೆಲ್ ಪಾಣಿಲ ಬಿ ಬೋಳದ ಗುತ್ತು ಬಿಡ್ತಾರೆ ಕಾಂತಾ ಬಾರೆ ಕರೆಕ್ಟ್ ಬೋಳದ ಗುತ್ತು ಬಿ ಬುಧ ಬಾರೆ ಕರೆಕ್ಟ್ ಇರುವೆಲ್ ಪಾಣಿಲ ಬಿ ಬುಧ ಬಾರೆ ಕರೆತ ಇರುವೆಲ್ ಪಾಣಿಲ ಬಾಡ ಪೂಜಾರ್ನ 2ನೇ ನಂಬರ್ದಿರ್ಲು ಇರುವೆಲ್ ಪಾಣಿಲ 1183 1208 ಹಲೋ ಅಲ್ಲ ಬಲರಾಮ ಸಾಧನಗಳು ವಿಜಯ ಪ್ರಸಾದ್ ಶಕ್ತಿ ಪ್ರಸಾದ್ ಶೆಟ್ಟ 1 ಎಂಬುದಲ್ಲಿವ ಪದಕೋನಕ ಫ್ಲೇಡಿ ಸಜ್ಜನ 2 ಎಂಬುದಲ್ಲೂ ಅರ್ಧ ಗಂಟೆ ಇರ್ದು 1 ಗಂಟೆ ಇರ್ದು ಸಾಲ ಎತ್ತು ಬಂದ 2 ಗಂಟೆ ಪದ ಬಲರತ್ತ ನಿಕ್ಲಿ ಬಲಿ ತಡ ಮಾಡ್ಬಿಡ್ತು ಬಲಿ
ಅಣ್ಣ ಪದವು ಕರ್ನಾಟಕ ದಾಖಲೆ ಮಿಜಾರು ಪ್ರಸಾದ್ ದಾಖಲೆ ಬಲ್ಲದ ಮಲ್ಲ ಇರಲ್ಲ ಸಾಲದ ಇರಲ್ಲ ಪೋತು ಜರಣ ನನ್ನಲ್ಲ ಬಲ್ಲಗಳ ಬದಿಗೆ ನೆತ್ತ ಬೆಳಿಗ್ಗೆ ನಾಯನಮಲ್ಲ ಸಾಲದೇವರು ಕಕ್ಕೆಪದ ಪೆರಂಗಾಲು ಎರ್ಮಾಳು ಬೋಳದ ಹೊತ್ತು ಸೂರ್ಯಕಾಂತ ಮಂಗಲ ಪದವು ಕರ್ನಾಟಕದಕ್ಕೂ ಬರ್ತೀರಿ ಮಿಜಾರ್ದಕ್ಕೂ ದಾನ ಕತೆ ಬರಲು ಬರಲು ಐದು ಬೆಳಿಗ್ಗೆ ನಾಯನಮಲ್ಲ ಸಾಲದೇವರು ಕಕ್ಕೆಪದ ಪೆರಂಗಾಲು ಎರ್ಮಾಳಿಗೆ ಬೋಳದ ಹೊತ್ತಿಗೆ ಸೂರ್ಯಕಾಂತ ಮಂಗಲ ನಾಯನಮಲ್ಲ ಸಾಲದ ಬೆಳಿಗ್ಗೆ ಅಡ್ಡಬಲ ಸಾಲನ್ನ ಬೋಳಾರ ಕಲ್ಯಾಣಪುರದಂತೆ ಕೋಟಗಿರಿಯರು ಪೆರಿಯಾಗುತ್ತು ಮುನ್ಕೂಡು ಮುಲ್ಲರ್ಕ ಪಣಪೀರ್ ದೇವಮಂಗಡಿ ಮೋರ್ಲ ಆಲದ ಪದ ಮೇಗಿನ ಮನೆ ನಾಯನಮಲ್ಲ ಸಾಲದವರಿಗೆ ಅಡ್ಡಬಲ ಸಾಲದರು ಬರೋರು ಮಿಜಾರ್ದಕ್ಕೂ ಬರ್ತಾರ ಬರ್ತೇವೆ ಬರ್ತೇವೆ ನಿದ್ದೆ ಬೆಳಿಗ್ಗೆ ನಾಯನಮಲ್ಲ ಸಾಲದೇವರು ಕಕ್ಕೆಪದ ಪೆರಂಗಾಲು ಎರ್ಮಾಳು ಬೋಳದ ಹೊತ್ತು ಸೂರ್ಯಕಾಂತ ಮಂಗಲ
ಹಲೋ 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 ಬಲೂರು ಎರಡು ಬಲ್ ತಗಲ್ಲ నేనంత పెరికి నేడు మళ్ళీ సాధనలు గేట్ బరుడు ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಒಂಜೆ ನಂಬರ್ದಲ್ಲೂ ಕಾಂತಾಬಾರ ಕರೆಕ್ಟ್ ಪದವು ಕನ್ನಡಕ ಪ್ಲೇವಿ ಡಿಸೋಜರ್ನ ರಡ ನಂಬರ್ದಲ್ಲೂ ಬುಧಾಬಾರ ಕರೆಕ್ಟ್ ಹಲೋ హలో ನೆತ್ತ ಬೆರಿಕ್ ನಾವಿರ್ತ ಮಲ್ಲ ಸಾಲತ್ತೆ నేడు మళ్ళీ సాలు నేడు మళ్ళీ సాధన బరుడు గేట్ తడికి ಕಕ್ಕೆ ಪದವು ಪೆರಿಂಗಲ್ದಾಗಲ ಎರ್ಮಲ್ದಾಗಲ ಬೋಳದ ಗುತ್ತಾಗಲ ಸುಲ್ಯಕಾಂತ ಮಂಗಳದಾಗಲ అయితే పెరికి అడ్డ వల్ల సాధన బరుడు ವಿಚಾರ ಪ್ರಸಾದ್ ಶಕ್ತಿ ಪ್ರಸಾದ್ ಶೆಟ್ಟಿನ ಒಂಜಿ ನಂಬದ ಬಲ್ಲ ಮಲ್ಲೆರುಳ್ಳ ಕಾಂತಾಬಾರ ಕರೆಕ್ಟ್ ಪದವ ಕನ್ನಡಕ ಫ್ಲೈಟ್ ಸಜ್ಜನ 2ನೇ ನಂಬದ ಬಲ್ಲ ಮಲ್ಲೆರುಳ್ಳ ಬೂದಾಬಾರ ಕರೆಕ್ಟ್ ನಿಜ ಬೆರಿಕೆ ನಾಯದ ಮಲ್ಲ ಸಾಲ್ದೆರು ಕಕ್ಕೆ ಪದ ಪೆರಂಗಲ್ ಶಿವಮ್ಮನ್ ಕಪ್ಪಗಟ್ಟಿನರು ಎರಲೆಗಳ ಎರ್ಮಲ್ ರೋಜೆಕ್ಟನ್ ಒಂಜಿ ನಂಬದ ಎರಲೆಗಳ ಬೋಳತ್ತು ಸತೀಶ್ ಶೆಟ್ಟಿನ ಒಂಜಿ ನಂಬದ ಎರಲೆಗಳ ಸುಳ್ಯಕಾಂತ ಮಗಳ ಅನಿಬುದಿ ಕುಮಾರಿಗಳ ಹಲೋ ಓ ಬರ್ಪಿನ ಶನಿವಾರ ವಿಶ್ರಾಂತಿ ಹಾಂ ಆಯ್ತಾ ಮಿತ್ತ ಶನಿವಾರ 16ನೇ ತಾರೀಕು ದಾನಿ ಹಾಂ ಕಡ್ಪಾಡಿ ಬೀಡುದ ಮೂಡುಪಾಡು ಜೋಡು ಕರೆ ಕಂಬಳಕೂಟ ಹಾಂ ಆಯ್ತಾ ಮಿತ್ತ ಶನಿವಾರ 14ನೇ ತಾರೀಕು ದಾನಿ ಪುತ್ತೂರು ಮಹತೋಬಾರು ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಬಾಕ್ಯಾರ್ದ ಕನ್ನಡಪ್ಪು ನಂಚನ ಪುತ್ತೂರುದ ಕೋಟಿ ಚೆನ್ನಯ್ಯ ಜೋಡು ಕರೆ ಕಂಬಳಕೂಟ ಹಾಂ ಆಯ್ತಾ ಮಿತ್ತ ಶನಿವಾರ ದಾನಿ ಮಂಗಳೂರು ಬಂಗ್ಲಕೂಲೂರ್ದ ರಾಮ ಲಕ್ಷ್ಮಣ ಜೋಡು ಕರೆ ಕಂಬಳಕೂಟ ಹಾಂ బలే రెండు బల్ల పిల్లలు పిల్లలు బిడ్డలు బలే పిల్లలు ಮೊಗಲಿತ ಬಿಡ್ರಣ್ಣತೆ ಬಿಡ್ರಿ ಮಿಜಾರುದಾಗಲು ಕಾಂತಾಬಾರ ಕರೆಕ್ಟ್ ಪದವು ಕರ್ನಾಟಕದಾಗಲು ಬೂದಾಬಾರ ಕರೆಕ್ಟ್ ಬಲೆ రెండు బల్ల పిల్లలు పిల్లలు మొన్న ఊరు పడ్డ పత్తాలే ఒట్టిగా వాడు రెండు బల్ల బిడ్డలు పిల్లలు రెండు బల్ల పిల్లలు బిడ్డలు బలడు గంతు వన్నకు ఓడే పడ్డాడు పత్తాడు నేను
ಹಲೋ ಓ ಬುಡ್ಪೇರಾ ಬುಡ್ಪೇರಾ ಹಲೋ ಆಪುಜಿನ ಪಿರವಳಿ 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 ಎರಡು ಬಲ್ಲಕ್ಕಲ್ಲ ಎರಡು ಬಲ್ಲ ಪಿರವಳಿ ಒಟ್ಟಿಗೆ ಬೆಲೆ ಬುಟ್ಟಿಯನ್ನು ಬರಡು ಓ ಹೋ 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 ಹಲೋ ಆಪುಜಿನ ಪಿರಮಲ್ಪಲೆ ಆಪುಜಿಂದ ಪ್ರತಿ ಸರ್ತಿಲ್ಲ ಪಂಡ್ರೋಂಡೆ ಪಂಡ್ರಜ್ಜಿ ತೊಟ್ಟೆ ಎರಡು ಬಲ್ಲ ಬುಟ್ಟಿಯನ್ನು ಒಟ್ಟಿಗೆ ಬರಡು ಒಂಜಿ ನಿಮಿಷ ದೇಪಲೆ ಓ ಒಂಜಿ ನಿಮಿಷ ತೊಟ್ಟೆ ಬಿಡ್ದು ಮುಲ್ಪ ಪ್ಲಾಸ್ಟಿಕ್ ನಿಷೇಧ ಆದಲ್ಲ ಪ್ಲಾಸ್ಟಿಕ್ದ ಸಂಖ್ಯೆ ಜಾಸ್ತಿ ಉಂಟು ಹಾಂ ಬುಡ್ಪಾವಳಿಯ ಒಂಜಿ ನಿಮಿಷ ಆರು ಮಿತ್ತು ಬರಾಡು ಬೆಲೆ ಎರಡು ಬಲ್ಲ ಪಿರಮಲ್ಪಲೆ ಪಿರಮಲ್ಪೆ ಬುಡ್ಪಲ್ಲಿ ಸುಧಾಕರ್ ಅವು ಧರ್ಮಾರ್ಥ ಸೇವೆತೆ ಹಲೋ ಓ ವೇದಿಕೆದ ಎಡತ ಮರ್ಗಿಲ್ಡ್ ಹಾಂ ಬಾರಿ ಪೊರ್ಲೊಂಜಿ ಸ್ತಬ್ಧ ಚಿತ್ರ ಉಂಡು ಬುಡ್ಪ ಬುರ್ಪಲೆ ಬುರ್ಪ ನಿಂಗ್ಲೇ ಬುರ್ಪಾರ್ದು ಗೊತ್ತಾಗ್ತದೆ ಬುಡ್ಪೇರಾ ಬುಡ್ಪನ ಲಕ್ಷಣ ಉಂಟು పిరాల్పి ఏడు ఉంతా నాకు ఉంతా కోర్లే పిరాల్పి కొత్త ఉన్న పండుగ భలే రెండు వేల కొట్టి పిరాల్పి
ಗಂತಕ್ಕೆ ಬಂದ ಒಂಚೂರು ಗಟ್ಟಿ ಮಲ್ಪಲೆ ರಾಜಶೇಖರ್ರೆ ಓ ತಡಮಲ್ ಪರಬಲ್ಲಿ ದಯಂದ್ ಪಂಡ ಹಾ ದೊಂಬುದ ಪೊರ್ತುರ್ಲ ಬಾರಿ ಪೊರ್ಲದ ಗಾಳಿ ಬೀಜೊಂದುಂಡು ಮಾತಾಡಗಳ ತಲ್ಮೆ ನಾವೊಂದುಂಡು ಅಂದು ಆಂಡ ಕನ್ನ ದೇಕಿಗೆ ಎಂಚ ಬೋರ್ಡ್ ಪಂಡ ಸ್ಪರ್ಧೆ ಒಂತ ವೇಗ ಅವಡು ಬೇಗ ಅವರು ತೂಪುನಂಚಿನ ಪ್ರೇಕ್ಷಕರಿಗೆ ಸ್ಪರ್ಧೆ ವೇಗ ಆನಂದ ಬಾರಿ ಪೊರ್ಲು ತೋಜುಂಡು ಅನ್ನ ಅಂಚಾದಿಪ್ಪುನಾಗ ರಡ್ಡೆ ಪಾಲ್ದಾಗ್ಲ ಒಂಚ ಜಾಗೃತ ಮಲ್ತದಂತೆ ಬೇಗ ಬಿಡ್ಪಿಲಕ್ಕೆ ವ್ಯವಸ್ಥೆಗೆ ಬರೋಡು ವ್ಯವಸ್ಥೆ ಬರೋಡು ಸಹಕಾರ ಕೊರೋಡು ಹಾಕಲು ಅದೇ ಅನ್ನ ಕಮ್ಮಳಗೆ ಬರ್ಪುನಂಚಿನ ಪ್ರೇಕ್ಷಕ ಅಭಿಮಾನಿಗಳ ಸಂಖ್ಯೆ ಜಾಸ್ತಿ ಆವಡುದನ್ನ ನಮ್ಮ ಕಮ್ಮಳವಂತೆ ಸ್ಪರ್ಧೆ ಬೇಗ ಮಲ್ಪೋಡು ಹಾ ಕಮ್ಮಳ ನನ್ನಾಥ ಸುಧಾರಣೆలు ಮಾತ ಬೋರ್ಡ್ ಆಬುಂಡು ಎರು ಉತ್ತರಕ್ಕೆ ಎನುಜಿ ಮಾತಲ ಸತ್ಯ ಅಂದು ಆಂಡ ಎರ್ಲೇನ ಉತ್ತವನಂಚಿನ ಸಾಮರ್ಥ್ಯ ಎರ್ಲೇನ ಮಾತದು ನಗ್ಲೆಗುಂಡು ಹಾ ಗುಣಪಾಲ್ ಕಡಂಬೀರ್ ಬತ್ತೇರಿ ಉಡುಪೇರಿ ಅವು ಕೂಡ ಅಣ್ಣ ರೆಡಿ ಮಾಡಕ್ಕೆ ಪುರ ಮಲ್ಪಲೆ ಇವರು ಉಂತ ನನಗೆ ಒಂದು ಸೆಕೆಂಡ್ ಇವರು ಉಂತ ಕೊಡ್ಲಿ ಪಿನಾಲ್ಪಿ ರೆಡಿ ಮಾಡಕ್ಕೆ ಪಿನಾಲ್ಪಿ ಒಟ್ಟಿಗೆ ದುಂಬಿನ ಹೊಡ್ಚಿ ಹಲೋ ಓ ವೇದಿಕೆದ ಎಡತ ಮರಗಿಲ್ಲ ಬಾರಿ ಪೊರ್ಲು ಸ್ತಬ್ಧ ಚಿತ್ರ ಉಂಡು ಹಾ ಒಂಜಿ ಕುದುರೆ ಬಂಡಿ ಹಾ ಒಕ್ಕೊಂಜಿ ಎರು ಗಿಡವನಂಚಿನ ದೃಶ್ಯಾವಳಿದ ಒಂಜಿ ಸ್ತಬ್ಧ ಚಿತ್ರಗಳು ಹಾ ಒಂದು ಸುಧಾಕರ್ ಸಾಲಿ ಅಂಡ್ರನ ಬಾರಿ ಪೊರ್ಲುದ ಮುತಾಲಿಕೆದ ಒಂಜಿ ವ್ಯವಸ್ಥೆ ಹ್ಮ್ ಇನಿ ಅವಿಯತ್ತು ಮೆರವಣಿಗೆದ ಪೊರ್ತುಡು ಗಣೇಶ ಚತುರ್ಥಿ ಆದಿಪ್ಪು ಅತ್ಯಂತ ಶಾರದ ಮಹೋತ್ಸವದ ಮೆರವಣಿಗೆದ ಪೊರ್ತುಡು ಆ ಸ್ತಬ್ಧ ಚಿತ್ರ ನಮ್ಮ ಮಾತು ತುದಿಪರ ಸಾಧ್ಯತೆ ಉಂಡು ಒಂದಿತ್ತು ಪೂರ್ಣ ರೂವಾರಿ ಏರಿಕೆಯಿಂದ ಸುಧಾಕರ ಸಾಲಿಯನ್ರು ಪೊರ್ಲು ಲಂಚುವಮ್ಮದ ಯಜಮಾನಿರು ವಿಜಯ ಕಲಾವಿದರು ಕಿನ್ನಿಗೋಳಿ ಒಂದೆತ್ತ ಕೂಟದವರಿ ಹಾಸ್ಯ ಕಲಾವಿದೆಯಾದ ರಂಗಭೂಮಿಡ್ಲ ಚಾಕ್ರಿ ಮಲ್ತೊಂದಿಪ್ಪನಾರು ಆಯ್ತ ಜೊತೆಟ್ ಓ ಇರ್ ಬುಡ್ಪೇರು ಹಣದ ಸುಮಾರು ಬರ್ತಾರೆ ನಲ್ಲ ಬಿಡ್ತು ಜನ ಆಯ್ತ ಜೊತೆಟ್ ಸಮಾಜ ಸೇವಕಿ ಅದು ಇಂಚಿತ್ತಿನ ಎಡ್ಡೆ ಕೆಲಸವನ್ನು ಮಲ್ತೊಂದು ಅಂಚಿತ್ತಿನ ಒಂಜಿ ಎಡೆಡ್ಡೆ ಯೋಚನೆದ ಬಗ್ಗೆ ಗಮನ ಬಡಿಸದ ಆಯ್ತ ಪಿರವಡು ಚಾಕ್ರಿ ಮಲ್ತೊಂದಿಪ್ಪನಾರು ಒಂಜಿ ಪೊರ್ಲು ದಿಂಜ ಅವಡನ್ನ ಅರ್ನ ಪೊರ್ಲು ಲಂಚುವಮ್ಮ ಉಂಡು ಆಯ್ತ ಜೊತೆಟ್ ಅರ್ನ ಪೊರ್ಲುದ ವ್ಯವಸ್ಥೆಲು ಮಾತ ಉಂಡು ಆಯ್ಕೆ ಪೂರ್ಣ ಜವಾಬ್ದಾರಿಯುತವಾದ ಕೆಲಸ ಮಲ್ತೊಂದಿಪ್ಪನಾರು ಸುಧಾಕರ ಸಾಲಿ ಅಂದ್ರೆ ಈ ಪುರ್ತು ನಮ್ಮಡಪ್ಪ ಜೊತೆ ಆತರು ಅರಿನ ಸೇರಿದ ಸಮಸ್ತ ಬಂಧುಲ ಪರ್ವದ ಕಾರ್ಯಕ್ರಮಕ್ಕೆ ಮೋಕಿಡಿ ಎದುಕೊಂದುಲ್ಲೆ ಮಿಜಾರು ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ ಒಂಜಿನ ನಂಬರ್ದಲ್ಲೂ ಕಾಂತಾಬಾರ ಕರೆಕ್ಟ್ ಪದವು ಕಾನರ್ಕ ಫ್ಲೇವಿ ಡಿಸೋಜರ್ನ ರಡ ನಂಬರ್ದಲ್ಲೂ ಬುಧಾಬಾರ ಕರೆಕ್ಟ್ ಹಲೋ ಹಲೋ ರಡ್ಡು ಪಾಲ್ದಾಗ್ಲಿ ಇತ್ತ ಪನ್ನೋಡು ಸುಮಾರು ಪೊರ್ತಾಂಡು ಇತ್ಯದ ಸುತ್ತ ಬುಡ್ರಾಣಿ ಬರ್ಪಿ ಲೆಕ್ಕ ಬರೋಡು ಧನ್ಯವಾದ ಬತ್ತೇರಿ ನೆತ್ತ ಬರೀ ನಾವರದ ಮಲ್ಲ ಸಾಲದಾಗ್ಲಿ ಬತ್ತೇರತ್ತೆ ಬತ್ತೇವೆ ಪೆರಂಗಲ್ ದಕ್ಲ ಬತ್ತೇವೆ ನಿರ್ಮಲ್ ದಕ್ಲ ಬತ್ತೇವೆ ಐದು ಬೇರಿಕೆ ಬೋಳ ಉತ್ತಕಲ್ಲ ಸುಳ್ಳ ಕಾಂತ ಮಂಗಲ ದಕ್ಲ ಬರೋಡು ಐದು ಬೇರಿಕೆ ಅಡ್ಡ ಬರ ಸಾಲದೇ ಇರಲು ಕಾಂತಾಬಾರ ಕರೆಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಒಂಜನೇ ನಂಬರ್ ದಿರ್ಲಿಗೆ ಬುಧಾಬಾರ ಕರೆಕ್ಟ್ ಪದವು ಕಾನಡ್ಕ ಫ್ಲೇವೀರಿ ಸೋದರ್ನ ಎರಡನೇ ನಂಬರ್ ದಿರ್ಲುಲ್ಲ ಮಿಜಾರಿಯೇ ಪದವು ಕಾನಡ್ಕ ಬಿ ఆయన ಬೆರೀತ ಸಾಲು ನಾವೆರ್ದ ಮಲ್ಲ ಕಕ್ಕೆ ಪದವು ಪೆರಂಗಾಲು ಶಿವಮ್ಮ ವೆಂಕಪ್ಪ ಗೌಡರ್ನೆಲ್ಲ ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ಒಂಜನೇ ನಂಬರ್ ದಿರ್ಲು ಗೇಟ್ದಡೆ ಬತ್ತಾರ ಬತ್ತೇವೆ ಹಾಂ ಐನ ಬೆರಿಕಿ ಐದು ಬೆರ್ತೇವೆ ದಕ್ಲ ಬರೋಡು ಬೋಳದ ಗೊತ್ತುದಲ್ಲ ಸುಳ್ಳೆ ಅಲ್ಲ ಬಿಡ್ತಾರ ಬುಡಿಯರ ಇಜ್ಜ ಬೊಬ್ಬೆನಾ ಹಲೋ ಓ
ಹಲೋ ದಾಲೆ ದಾಲೆ ಬುಡೋಡ್ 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 ಭಾರಿ ಪೊರ್ತಾಣ ಭಾರಿ ಪೊರ್ತದಂದ್ರೆ ಭಾರಿ ಪೊರ್ತಾಣ ಗಂತು ಒಂದೊಂಚೂರು ಗಟ್ಟಿ ಮಲ್ಪಣ್ಣ ಒಂಜಿ ಸೆಕೆಂಡ್ ತಗೋರ್ರಿ ಪಿನಾಲ್ ಪಿನಾಲ್ ರೆಡ್ ಬಾಲ್ ತಗೋ ಪಿನಾಲ್ ದುಂಬಿ ಒಟ್ಟಿಗೆ ಒಟ್ಟಿಗೆ ಬಲೆ ಪಿನಾಲ್ ಪಿನಾಲ್ ಹಲೋ ಹಲೋ ಓ ಬುಡಪ ಬರ ಇಂಚಿನ ವಿಷಯ ಲಕ್ಷಣ ನುಡಿತೆ ಬಿಡ್ಕೊಣ ಓ ಫ್ಲಾಗ್ ಡೇರ್ ಹಲೋ ಗೋಡೆ ಬೋದ್ದುನಾಗಲಿತ್ತನಲ್ಲ ಇಲ್ಲಿ ಮುಟ್ಟೈತಂಡ ಪೋದು ಬರೋಲಿ ಆರ್ಕೆ ಭಟ್ರೆಗೆ ಪಂತ ಲೈಟ್ ದೆಪ್ಪುಡ್ಚಿಂದು ನಿಗಲ ಆಲೋಚನೆ ಮಲ್ಪೋಡು ನಾನು ಎಂಗ್ಲನ ಇತ್ಯದ ಲೆಕ್ಕಾಚಾರ ಪೋನಾಗ 2 ಗಂಟೆ ಹಿಡಿದು 10 ಗಂಟೆ ರಾತ್ರಿ ಮುಟ್ಲ ಪೋವು ಪುರ್ಲುಡು ಸಹಕಾರ ಕೋರಿಯರ್ಡ ಒಂಜಿ ಆಜೆ ಹಿಡಿದು 7 ಗಂಟೆಗೆ ಮುಗಿ ದಾಯಿಂದ ಪಾಪ ಕೋಡೆ ನಿದ್ರೆ ಬಿಡ್ದು ಗಂಟೆಯಲ್ಲಿ ಉದ್ದ ಮಲ್ತದೆ ಆ ಬ್ಯಾರಿಕೇಡ್ ಇಡ್ನೇಲೊಂದು ಇಪ್ಪನಾಗಲು ಬುಡೀನ್ ಪನ್ನಗೋರ ಕಣ್ಣು ಬುಲ ಅವನೊಬ್ಬ ಕಡೆಗೆ ನಿದ್ರೆ ಮಲ್ಪನು ಇಂಟ್ರೆಸ್ಟ್ ಆಸಕ್ತಿ ಮಲ್ಲ ಮಾತೆರ್ಲ ಕುಲ್ಲುದವರ ಗಂಭೀರವಾದ ಈ ಬಗ್ಗೆ ಚಿಂತೆ ಮಲ್ಪೋಡು ರಡ್ಡೆ ದಿನದ ಕಂಬಳ ಅಂಡ ಕಸು ಬಿತ್ತನೆಯಾಗಿ ಕಂಬಳ ಅವ ಎರ್ಲು ದಯಗಾವ ಜನಕ್ಕುಲ್ನ ಆರೋಗ್ಯ ದಯಗಾವು ಅತನ ವ್ಯವಸ್ಥಾಪಕರನ್ನ ತಾಳ್ಮೆ ವೆಚ್ಚ ಖರ್ಚು ಮಾತ ಕಂಬಳ ಬೋಡು ಮಾತೆರ್ಲ ಬಗಾವಿಸೋಳು ಇತ್ತ ಮೂಲ ಮಾತ ಎಲ್ಲ ದನಿಕಲ್ನಾಗಲು ಉಳ್ಳೇರು ಎಂಗಳಪ್ಪ ಭಾರಿ ಭಾರಿ ಸರ್ವಿಸ್ ತಗಲು ಉಳ್ಳೇರು ಮಾತೆರ್ನೆಲ್ಲ ಸಹಕಾರ ಉಂಡು ಈ ಗಾದೆ ಬಂದ್ಪೇರು ಬುಡ್ಚಿ ಈ ಮಿತ್ತಿಪ್ಪನಾಗ ಭಾರಿ ಉಪದೇಶ ಮಲ್ಪಾರೆ ಮೂಲ ದಾಮಣ್ಣೆಲ್ಲ ಉಳ್ಳೇರೆ ಭಾರಿ ಬೇಗ ಬಿಡೋಡು ಒಂದು ಪನ್ಪೇರೆ ಯಾರಲ್ಲ ಕರೆಕ್ಟ್ ಜತ್ತಿಗಳು ಉಂಡ ಜನ ಬೇತೇನೆ ಪೂರಲ್ಲ ಬೇತೇನೆ ಈ ಮೈಕ್ ದಯ ಮಾತ್ರ ಒಂಜಿ ಪಾರ್ಟಿ ಬೊಕ್ಕದಾಗಲಿ ಪೂರ ಒಂಜೇ ಪಾರ್ಟಿ ಓ ಮುರಾಣೆ ಒಂಜಿ ಕಂಬಳ ಅಡಿಕೆಂಡೆ ಎರ್ಲೆಗೆ ಮಿನಿ ಬಾಯಿ ಬರ್ಪೇದಂಡ ದಾದ ಬಂತು ವನ ಈರು ಮಂಡ್ಯ ಹಿಡಿದು ಕೈ ದೆಪ್ಪಲೆ ಉತ್ತರ ಬೂತಾಡು ಕರೆಕ್ಟ್ ಬಾರಿ ಬರ್ತಾಂಡು ಆತ ಬೇಜಾರು ದಯಾಗಿರೆ ಆತ ಮಲ್ಲ ಪೊರ್ಲುದ ನೀರೆಲ್ಡು ಉಳ್ಳರ ಮರರೆ ಹಾ ಹಲೋ ಓ ಮುರಾಣಿ ಒಂಜಿ ಕಡೆ ಇಟ್ಟು ವಾಕಾರಣಗಳ ಲೈಟ್ ಪಾಡು ಜೈಂದು ಅಂಡ ಇನಿತ ಪರಿಸ್ಥಿತಿ ಅಂಚೆ ಇಜ್ಜೆ ಕೋಡೆ ಕತ್ತಲೆಗೆ ಪೋನಗನೇ ಲೆಕ್ಕಾಚಾರ ಪಡೆದು ಪಣದು ಪೋತನಮ್ಮ ಅತ್ತ ಇನ್ನಿ ಲೈಟ್ ಪಾಡ್ರಜ್ಜಿ ಓ ಲೈಟ್ ಪಾಡ್ರಜ್ಜಿ ನಿಲ್ಲ ಇಜ್ಜ ಓ
ಅಂಚಂಡ ಇನಿ ಮುರಾಣಿ ಕಕ್ಕೆ ಬದೌಡು ಮಲ್ತಿರತ್ತೆ ಅಂಚ ಮಲ್ಪನ ಅಂದಾಜ ಕಕ್ಕೆ ಬದೌಡು ರಾತ್ರಿ ಕಮಲ ಉಂತದಿತ್ತಿನತಿ ಅಂಚತ್ತೆ ದುಮ್ನಾನಿ 10 ಗಂಟೆ ಉತ್ತದ ಮನದಾನಿ ಶುರು ಮಲ್ತನತಿ ಹಂಗಂದ ಅತ್ತ ಅವು ಮಾತು ಇಪ್ಪಡೆ ಈ ಎರಲು ಬತ್ತದ 3/4 ಗಂಟೆ ಕರೀನತೆ ಕರೆಕ್ಕೆ ಕೂಡ ಲೈಟ್ ಬಾಡಿಜು ಅನ್ಪಾರ್ನಿಗಳು ಏತ್ತು ಪೊರ್ಲುದ ಒಂಜಿ ವ್ಯವಸ್ಥೆ ದಾದ ಸರ್ತಿ ಸರ್ತಿಗೆ ಆಪ ಜೋರು ಆಪಲಕ್ಕ ಬತ್ತಬಲ್ಲಿ ಕರೆಗೆ ಬತ್ತದ ಬರ್ತಾತಂಡು ದಾದಕ ಬೇರೆ ಅಡ್ಡಬಾಲಕ್ಕೆ ಬಿಡೋಣ ತೀರುನು ಬಿಡೋಣ ಮಿಜಾರ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಒಂಜ ನಂಬರ್ದಲ್ಲಿ ಕಾಂತಾಬಾರ ಕೆರೆಟ್ ಪದವು ಕರ್ನಾಟಕ ಪ್ಲೇವಿಟಿ ಸೋಜನ್ನ ಎರಡ ನಂಬರ್ದಲ್ಲೂ ಬೋಧಾಬಾರ ಕೆರೆಟ್ ಸರ್ವಿಸ್ ಇರ್ಲೇನಾಗಲಿ ತಗೊಂಡು ಮೇಟ್ಲದ ಇರ್ಲೇನಾಗಲಿ ಅನುಭವದ ಜಮಾನರನ್ನಾಗಲಿ ಅನುಭವದ ಗಿಡ್ಪನಾಗಲಿ ரெண்டு பால் கந்திரம் ரெண்டு பால் இருக்கலாம் ಹಲೋ ಓ ಒಂದೊಂಜಿ ಸಾಲ್ ತೂದು ಪೋಯಿ ಒಂಚೂರು ಕ್ಯಾಂಟೀನ್ ಗಂಡ್ಲಂದ ಆಲೋಚನೆ ಉಳ್ಳೇರಿ ಓ ಉಂದಾಣ್ಲು ಒಂದು ಸಾಲ್ ತೂದು ಬೊಕ್ಕ ಪೋಯಿ ಎಂದು ಉಳ್ಳೇರಿ ಕೆಲವದಾಗಲಿ ನೀನು ಬುಡ್ಪ ಚೂರು ಗಟ್ಟಿ ಮಲ್ಪಲೆ ದಾದ ಸರ್ತೆಗಳ ಆಪುಜಿ ಅಣ್ಣ ಎರ್ಲಿನ ಬುಡ್ಪನಾಗ್ಲಿ ಸುರತ್ಕಲ್ ಸತೀಶ್ ಬಜಗೋಳಿ ಸತೀಶ್ ಆ ಒದ್ದ ಪುದಾರ್ ಮಲ್ನಾಗಲ್ಲ ಎರ್ಲೇನ್ ಬುಡ್ಪನಾಗಲ್ಲ ಬಜಗೋಳಿ ಶಂಕರ್ ಶೇಖರ್ ನಕ್ರ ಹರೀಶ್ ನನ್ನ ಚೂರು ಜಾಗ್ರತೆ ಮಲ್ಪಣಿಗಳು ಕರೆಕ್ ಬರ್ತದ ಬಿಡ್ತೇತ ಒಂದು ದಾದ ಕತೆ ಎರ್ಲಿನ ಬಿಡ್ರಜ್ಜ ಕಾಂತಾಬಾರಿಡಿ ಮಿಜಾರ್ ಪ್ರಸಾದ್ ನಿಲಯದಾಗಲಿ ಬುಧಾಬಾರಿಡಿ ಪದವು ಕಾನಡ್ಕದಾಗಲಿ ಒಂದು ಮೊಬೈಲ್ ತೆಗೆದನ ಪ್ರಾಶಯ ಎರ್ಲೇನ ಪೈಕಿದಾಗಲ ಈ ಪರ್ಯಾರ ಟಾಂಕಿದಲ್ಪ ಎರ್ಲೇನು ನೀರು ಪಾಡಿನ ಸಂದರ್ಭ ಬಹುಶಃ ಅಲ್ಪ ದೀತನ ಮೊಬೈಲ್ ಏನು ಹಿಡ್ದ ಹತ್ರ ಎರ್ಲ ಬತ್ತು ಕೇಂದ್ರ ಅಂಚೆನೆ ಕೊರ್ರ ಬಿಚ್ಚಿ ಈಗ ಬೋಡಿತ್ತನ ದಾಖಲೆ ಕೊರಡು ಸಾಕ್ಷಿ ಕೊರಡು ಇಜಿಂಡ ಉತ್ತಲೆ ಹಲೋ ಒಂದೊಂದು ದಾದ ಕತೆ ಅನ್ನ ರಡ್ಡ ಪಾಲಾಗಲಿ ಎರೇನು ಬಿಡ್ರೋಣತೆ
ತುಕನಾಡಿಗೆ ಆಪಜಿನ ಪಿರಮಲ್ಪೆ ರಡ್ಡ ಪಲ್ಲಗರಿ ಪಿರಮಲ್ಪೆ ಹಲೋ ಓ ದಾದ ವಿಷಯ ದಾದಂದು ಪನ್ಪುನ ಬನ್ನಿಗೆ ಎರ್ಲು ಉತ್ತಮ ದೇ ನೆತ್ತ ಒಂಜಿ ಪ್ರಥಮ ಪ್ರಯೋಗ ಬುಡುಪುನ ಅಲ್ಪಲ ಒಂಜಿ ಮೆಷನರಿದ ತಂತ್ರಜ್ಞಾನದ ಅಳವಡಿಕೆದೇನು 14ನೇ ತಾರೀಕದ ಪುತ್ತೂರ್ದ ಕಂಬ್ಲಡ್ ಪ್ರಾಯೋಗಿಕವಾದ ಎಂಗಳು ಅಳವಡಿಸಬ ಪ್ರಾಯೋಗಿಕವಾದ ನಾವಿರದೆ ಇಲ್ಲಿ ಅಲ್ಲ ಬಲ್ದು ಎಲ್ಲಿಯ ಇರ್ಲು ಬರ್ನಾಗ ದಯಪಂಡ ಇಂಚ ಅಂಡ ಕಂಬಳ ಇಂಚ ಒಂಜೊಂಜಿ ಗಂಟೆ ಉತ್ತ ಎರಡ ತಿರ್ಗ ಎರಡ ಇದು ಏರೆಂದೂರ್ನು ಬುಡ್ಪನಾಗ್ಲಿ ಭಾರಿ ಸರ್ವಿಸ್ ಆಗಲಿ ಯಜಮಾನ್ರನಾಗ್ಲಿ ಭಾರಿ ಅಡ್ಡನ್ನಾಗಲಿ ಗಿಡ್ಪನಾಗಲ್ಲ ಆತೆ ಸರ್ವಿಸ್ದಾಗಲಿ ಅಲ್ಪಲ್ಪ ಇತ್ತನಾಗಲ್ನ ಕತೆ ಬೇತೇನೆ ಉಂಡು ಬರ್ತೀರಾ ತುಕನ ಪ್ರೇಮಲ್ಪೆ ರಡ್ಡ ಪಲ್ಲಗರಿ ಪ್ರೇಮಲ್ಪೆ ಮೊಬೈಲ್ ಇದಾರೆ ಬತ್ತೀರಿ ಅಲೆವೂರು ಐತಿ ದೇವಾಡಿಗೆ ಕುಡಿಂಜ್ ಬರ್ತಾನೆ ಕುಡಿಂಜ್ ಮೊಬೈಲ್ ಬರ್ತಾನೆ ಉಂದ್ಯನ್ನ ಇಂದೇನು ಬತ್ತ ಬೂನ್ ಬಿಡ್ತೀನಿ ಹಲೋ ಓ ನಿಗ್ಲಾಡ್ದು ಆಪಣಜ್ಜ ಎಂಗಲ್ ಬರೋ ನೋಡಕ್ಕೆ ಆಪಣಜ್ಜ ಮನೆ ನಿಗ್ಲಾಡ್ದೆ ದಾದಂದು ಪನ್ಪುನ ಆಪಣೊಂದು ಪನ್ನ ಆಪಜಿಂದು ಪನ್ನ ರಡ್ಡ ಪಲ್ಲಗಲಿ ಉತ್ತಾರ ಪನ್ನ ಉತ್ತಲಿ ಒಂದು ದಾದ ಕತೆ ದಾನಮನ್ ಫ್ಲಾಗ್ ಇಡ್ತಾನೆ ಫ್ಲಾಗ್ ಇಡೇರು ಅಪ್ಪಣ್ಣ ದಾನೆ ಮನ್ಪೇರ ಅಪ್ಪಣ್ಣ ಅಪ್ಪಣ್ಣ ಒಂಜಿ ಗಂಟೆ ಆಗ್ಲಿಕ್ಕೆ ಈರು ಸುತ್ತಾರ್ತದಾಂಡ್ ನನ್ನ ಈರ್ ಪನ್ಲಕ್ಕ ಅವಡು ಗೋಡಾಗ್ಲಿ ಅಣ್ಣ ಒಂತೆ ನಿಗಲಿ ಸರ್ವಿಸ್ ತಗಲಿ ಈ ವರ್ಷದ ಮೆಡ್ಲ್ ತೆರಲಿ ನಗಲಿ ನಿಗಲಿ ಅಂಡ ಏರಿಯಾ ಪನ್ನು ನಿಗಲ ಭಾಸ್ಕರ್ ಕೋಟಿ ಅಂತ ಪನ್ಪೇದರಿ ಅಣ್ಣ ಈರು ಒಂಜಿ ಬರ್ರ ಬಲ್ಲಿ ಗಂತು ಗಂದು 6 ನೀರ್ಲಿ ಬುಡ್ನಾಗ ತಿರ್ಗಾವನಾಗಲಿ ಎರ್ಲಿನ ಪೈಕಿದಾಗಲಿ ದನಿಕ್ ಬನ್ನು ಈರು ಬರ ಅಲ್ಲಿ ದಾಯನಂಡ ಈರು ಬತ್ತಂಡ ಬೇಗ ಬಿಡ್ಪವಾರು ಸರಿಯಾ ಬುಜಿ ಅಂಚ ಅದು ಎಗ್ಲಿಗೆ ಬಿಡ್ತಲಕ್ಕೆ ಬಿಡ್ಪ ಎಲ್ಲ ಈರು ಗೆಂದೊಡತ ಗೆಂದು ಲೆಕ್ಕ ಬಿಡ್ಪ ಎಂಗಳು ಅನ್ನೊಂದು ತೋಜನು ಬೊಕ್ಕ ಬತ್ತೀರ ಅಲ್ಲ ಬೇರೆ ಅಲ್ಪ ಹೊತ್ತದು ದಾದಂತ ಹಲೋ ಒಂಜಿ ಕಂಬ್ಲಾಡ್ ಒಂಜಿ 4 ದಶಕ ಹೊಡೆದು ಮಿತ್ತು ಸರ್ವಿಸ್ದಾರ ಕಕ್ಕೆ ಬದವದಾರ ಮುಳ್ಳೇರು ಪೆರಂಗಾಲ್ದಾರ ಒಂಜಿ ಅವಿಭಕ್ತ ಕುಟುಂಬ ಎಂಚ ಬದುಕುಲು ಇನ್ ಪನ್ನ ಇನ್ ತೊಜಪದ
ಕಾಂತಾಬಾರಿಡು ಮಿಜಾರ್ದಾಗಲಿ ಬುಧಾಬಾರಿಡು ಪದವು ಕಾನಡಕದಾಗಲಿ ಓಲಿರು ಕೊಂಬುದಾರ ನಿಜ ನಾನು ಕೊಂಬು ಹುಗ್ಗಿಲಿಡ್ದು ಪೋತನ ಅಜ್ಜ ಮೆತ್ತಂತೂ ವರಕ್ಕೆ ನಾನು ಇಜ್ಜಿ ಇತ್ತೆ ಬುಡೋಡೆ ಒಂದು ಆಯ್ಕೆ ಬೇಲೆ ಈ ನಮ್ಮನೆ ಅಂಚ ದಾದ ಕತೆ ನನ್ನ ರಡ್ಡ ಪಾಲಗದಿರು ಉತ್ತಾರ ಬನ್ನಲ್ಪ ಉತ್ತಾರ ಏನ ಕರೆಕ ಬರ್ತದೆ ಪೊರ್ತೆ ತಾಂಡೆ ಒಂದು ಕಂಬಳ ತೂಪನಗಳ ಕೊಂಚ ನ್ಯಾಯ ಕೊರಡತ್ತೆ ಒಂದು ದಾದ ಕತೆ ಒಂದು ಕರೆಕ ಬತ್ತ ಪೊರ್ತೆ ತಾಂಡೆ ಯಾರು ಬುಡ್ರಜ್ಜ ಅವಲ ಈ ಒಂಜಿ ದೊಂಬುದ ಪೆಟ್ಟು ಇಜ್ಜಪ್ಪ ಅವಳು ಅಲ್ಪೈತನಕಲ್ನ ಪರಿಸ್ಥಿತಿ ಎರಡೇರಿ ರಡ್ಡು ಕೈಲೆಂಚೆ ಬಿಡ್ತನು ಅಡೇಗೆ ಕರ್ಬ ಹೊರಗದ್ದು ನಿದ್ರೆ ಮಲ್ಪನು ಗುಡಿಯಿಂದ ಪಂಡೆರಡು ವರಾನೆ ಲಕ್ಕನು ಕೆಲವು ತಗಲಿ ಪಾರ ಗೊತ್ತಿಚ್ಚಿ ಪರಿಸ್ಥಿತಿ ಹಂಚೋಣ ಉತ್ತಾರ ವ್ಯವಸ್ಥೆಗೆ ಬರುತ್ತೆ ಈ ಕೆಂಪು ಟೀ ಶರ್ಟ್ ಹುಡುಗಿ ಈ ಬೇಲಿಡಿದ ದಾನಂದ ಎದುರ್ಬೋದು ಅಣ್ಣ ನೀನು ಎದುರು ಬಂದದ್ದು ಹೇಗೆ ಇಂಗ್ಲಿಷ್ ಮೀಡಿಯಮ್ಮ ಮಾಡ್ತೇನೆ ಕಾಂತಾಬಾರಡೆ ಮಿಜಾರದಾಗಲಿ ಬುಧಾಬಾರಡೆ ಪದವು ಕರ್ನಾಟಕದಾಗಲಿ ಬುಧಾಬಾರ ಕರುತ್ತ 12:45 ಪದವು ಕನ್ನಡಕ ಫ್ಲೇವಿಡಿ ಸೋದರ್ನ 2ನೇ ನಂಬರ್ ತೆರಲು 13:12 ಹಲೋ ಓ ನನ್ನ ಏತ ನಿಮಿಷ ಆಂಡು ಏ ಬತ್ತದಂದಲ ಒಂಜಿ ಅಪಕಪ್ಪಗ ಪನ್ನೊಂದಿ ಪುಡವೆ ಓ ಕರೆಕ್ ಬತ್ತದ ಏತ ನಿಮಿಷ ಆನಂದಲ ಒಂಜಿ ಬರವಾಡು ಆಗ್ಲೇ ಗೊತ್ತಾವ ಕರೆಕ್ಟ್ ತಾರ ಒಂದು ಕಕ್ಕೆ ಬರೋ ಪೆರಿಂಗಾಲು ಶಿವಮ್ಮ ವೆಂಕಪ್ಪ ಗೌಡರ ಎರ್ಮಾಳ್ ರೋಹಿತ್ ಹೆಗಡನ 1ನೇ ನಂಬರ್ದಲ್ಲ ಕಾಂತಾಬಾರಕರೆ ಎರ್ಮಾಳ್ ರೋಹಿತ್ ಹೆಗಡನ 1ನೇ ನಂಬರ್ದ ನಾಲ್ಕು ಮಲ್ಲರಿಗೆ ಬೋಧಾಬಾರಕರೆ ಕಕ್ಕೆ ಬರೋ ಪೆರಿಂಗಾಲು ಶಿವಮ್ಮ ವೆಂಕಪ್ಪ ಗೌಡರನ ನಾಲ್ಕು ಮಲ್ಲರಿಗೆ ಕಕ್ಕೆ ಪದವು ಪೆರಂಗಾಲು ವೆಂಕಪ್ಪ ಗೌಡರು ಐದು ಬಕ್ಕ ಕಕ್ಕೆ ಪದವು ಪೆರಂಗಾಲು ಬಾಬುಗೌಡರು ಶಿವಮ್ಮ ವೆಂಕಪ್ಪ ಗೌಡರು ಕಂಬಳ ಕ್ಷೇತ್ರ ಸುಮಾರು 4 ದಶಕದ ಮಿತ್ತದ ಅನುಭವದಾಗಲಿ ಅವತ್ತಂದ್ರೆ ಒಂದು ವರ್ಷ ಇಂಕಂದು ನೆಪ್ಪುಂಡು ಚಾಂಪಿಯನ್ ಆಫ್ ದ ಇಯರ್ ವರ್ಷದ ಶ್ರೇಷ್ಠ ಪ್ರಶಸ್ತಿ ಪುರಸ್ಕೃತರು ಕಕ್ಕೆ ಪದವು ಪೆರಂಗಾಲು ಶಿವಮ್ಮ ವೆಂಕಪ್ಪ ಗೌಡರು ಎರ್ಮಾಳು ರೋಹಿತ್ ಹೆಗ್ಡೆರ್ ಸುಮಾರು 88 ನೋಡ್ದು ಬೊಕ್ಕ ಬಲುದಮಲ್ಲ ಭಾಗೊಡ್ಲ ಮಸ್ತ್ ಬಹುಮಾನವನ್ನು ಪಡೆದು ಕಂಬಳ ಕ್ಷೇತ್ರಕ್ಕೆ ವಿಶಿಷ್ಟವಾದ ಕೊಡುಗೆ ಕೊಡ್ತಿದ್ದಾರೆ ಕಟ್ಪಾಡಿದ ಸಾಂಪ್ರದಾಯಿಕ ಕಂಬಳಕ್ಕೆ ಒಂದು ಆಧುನಿಕ ಸ್ಪರ್ಶನು ಅವರನ್ನ ತೀರ್ಥರೂಪರಾಯನ ಸ್ವರ್ಗೀಯ ಚಿತ್ತರಂಜನ್ ಹೆಗ್ಡೆರ್ನ ಸ್ಮರಣಾರ್ಥವಾದ ಪವಂದ ಕೂಟನು ಮಾತೆರ್ನ ಸಹಕಾರಡು ಮಲ್ತದು ಈ ವರ್ಷ ಅಲ್ಲಂಜಿ 16 ತಾರೀಕು ದಾನಿ ಕಟ್ಪಾಡಿ ಬೂಡದ ಮೂಡು ಪಡು ಜೋಡು ಕರೆ ಕಂಬಳ ಇನಿ ನಾವೆರಡು ಮಲ್ಲ ಫೈಟ್ ನಡತೊಂದಿ ಪುನಕ ತರಲೆ ಯಾಲ್ ನನಗಿಲ್ದ ಪೊಲ್ಲೆ ಪಂಡದು
ರಡ್ ಪಾಲ್ದಾಗ್ಲಿಗೆ ಯಾರನ್ನ ಉಲ್ಲೆ ಅನ್ಪಣದ ಮಧ್ಯ ಪ್ರವೇಶ ಮಲ್ತೊಂದುಲ್ಲೆ ಕೆಲವು ಜನ ಕೇಂದ್ಯಾರೆ ನಡ ಹೌದಾನೆ ರೋಹಿತ್ ಹೆಗ್ಡೆರಿ ಬಲ್ಲುಡು ಕಟ್ಟದು ಬಹುಮಾನ ಪಡೆದನಾರು ನಾವೇರಿಗೆ ಬರ್ತಾನೆ ಅಂತ ಅದನ ಒಂಜಿ ಹೊಂದಾಣಿಕೆದ ವ್ಯವಸ್ಥೆ ಇಪ್ಪು ಹಣ ಮಿತ್ತಿಗೆ ಕಾರ್ಯ ಒಂದು ಪಂಡೆ ಹಲೋ ಪನ್ಲೆ ಚೆಂಡದಕಲು ವೇದಿಕೆ ದಡೆ ಬರಡು ಕೂಡ್ಲೆ ಬಿನ್ಯರ್ ಬರೋದಿಲ್ಲ ರತೆ ಅಂದಂದು ಐದು ಒಂಜಿ ಇಲೆತ್ತವನ್ ಪ್ಯಾನ್ ಭಾಗವಹಿಸೋದನ್ನ 17 ಜೊತೆ ಬಲುದ ಮಲ್ಲ ವಿಭಾಗದಿರಲೇಡಿ 46ನೇ ವರ್ಷದ ಕಾಂತಾಬಾರ ಬುಧಾಬಾರ ಕಮ್ರಡೆ ಸೆಮಿಫೈನಲ್ ಪ್ರವೇಶ ಮಲ್ದಿರಿ ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ರುಲ ಪದವು ಕಾನಡ್ಕ ಫ್ಲೇವಿ ಡಿಸೋಜರ್ನ ಒಂಜನ ನಂಬರ್ ದೆರ್ಲುಲ ಮಾರೂರು ಬಿರ್ನೊಟ್ಟು ಅಶ್ವಥ್ ಶೆಟ್ರನ ಒಂಜನ ನಂಬರ್ ದೆರ್ಲುಲ ಪದವು ಕಾನಡ್ಕ ಫ್ಲೇವಿ ಡಿಸೋಜರ್ನ 2ನೇ ನಂಬರ್ ದೆರ್ಲುಲ ದಯದೀದೆ ಮಾಳ ಆನಂದ ನಿಲಯದಾಗಲಿ ಪದವು ಕಾನಡ್ಕ ಎ ಬೊಕ್ಕ ಬಿ ಎರ್ಲಿನ ಪರವಾದ ಪದವು ಕಾನಡ್ಕದಾಗಲಿ ಮಾರೂರು ಬಿರ್ನೊಟ್ಟದಾಗಲಿ ಬಲ್ಲದ ಮಲೆ ವಿಭಾಗದ ಸೆಮಿಫೈನಲ್ದ ಕರೆದೆಪ್ಪರ ಬರ್ಪರ ಬತ್ತೇರ್ ನಿಗ್ಲಿಡ್ದಂತೂ ತುಂಬ ಬತ್ತೆ ಎಂಗ್ಲಾತೆ ನತ್ತೆ ಬೆರೆದ ಸಾಲಾಗಲಿ ಸುಳ್ಯದಾಗಲಿ ಕರೆಕ್ಟ್ ಒಳ್ಳೆರು ಬೋಳದ ಗುತ್ತದಾಗಲಿ ಬರೋಡು ಅಣ್ಣ ಬೋಳದ ಗುತ್ತದಾಗಲಿ ಅಲ್ಲ ನತ್ತೆ ಬೆರೆದ ಸಾಲಾಗಲಿ ಬೋಳದ ಗುತ್ತದಾಗಲಿ ಹಲೋ ಓ ಎರ್ಲಿ ಬತ್ತಾನ ಕರೆಕ್ಟ್ ಒಳ್ಳೆರು ಅಂದ್ ನಾಯರ್ ಮತ್ತೆ ಪಗತ್ತಾಂಡ ನಾಯರ್ ಪೂರ ಪಗತ್ತನ ಕಾರ್ಯಕ್ರಮ ಪ್ರಾಂಡ್ ದಾಯಪಂಡ ಹಾ ಒಂಜಿ ಜಿಲ್ಲಾ ಕಂಬಳ ಸಮಿತಿದ ಅಧ್ಯಕ್ಷರ್ಲಾರ ತಡಮಲ್ಪರ ಅಧ್ಯನೀಚ್ ಬೊಕ್ಕೊಂಜಿ ಹಾ ಈ ವರ್ಷದ ಕೂಟೋಡು ಬಹುಮಾನ ಪಡೆದನರ್ಲಾರ ಅಣ್ಣ ತಿರ್ಗಾರಜ್ಜಿ ಎರ್ಮಾಳ್ ರೋಹಿತ್ ಬೊಕ್ಕೊಂಜಿ ಕಕ್ಕೆ ಪದವು ಬಾಬು ವೆಂಕಪ್ಪ ಗೌಡ್ರನಾಗಲಿ ಆರ್ ಮೂಲಿ ಉಳ್ಳೇರಿ ಇರ್ಲಿನ ಒಂಜಿ ತಡ ಪಂದೆ ಬಿಡೋಡು ಮಾತ ತಿರ್ಗಾದೆ ಪನ್ಪುಜಿನ್ ಪನ್ ರಾಂಡೆ ಹಲೋ ಓಹೋ ಬುಡ್ಪೇರ ಇಜ್ಜಿ ಇಜ್ಜತ ಇಜ್ಜಿ ವರ ಉತ್ತಾರು ಇನಿ ಒಂಜಿ ಬಾರಿ ಪೊರ್ಲುದ ಮೀಟಿಂಗ್ ಕಾರ್ಲಾಡ್ ಓ ಕಾರ್ಲಾಡ್ ಒಂಜಿ ಬಾರಿ ಪೊರ್ಲುದ ಮೀಟಿಂಗ್ ಕಾರ್ಕಳ ಉತ್ಸವದ ಬಗ್ಗೆ ಹಾ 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 ಒಂಜಿ 5,000 ಜನ ಸೇರ್ದಿತ್ತೆ ಅದೇ ಹಾಂ ಬಾರಿ ಪೊರ್ಲುದ ಉತ್ಸವ ಎಂಚಂದ್ ಪಂಡ 10ನೇ ತಾರೀಕು ಇರ್ತದೆ 20 ತಾರೀಕು ಮುಟ್ಟ ಕಾರ್ಕಳ ತಾಲೂಕುದ 46,000 ಇಲ್ಲಲೆಡ್ಲ ಅಡಿಗೆಜಿ ಹದಿನಾರು 20 ಮುಟ್ಟ 3 ದಿನ ಅಡಿಗೆಜಿ ಪಂಡ ಪೂರ ಜನಲ ಕಾರ್ಕಳ ಉತ್ಸವಕ್ಕೆ ಬಾಕಿಲ್ ಪಾಡೋದು ಬರಡು ಬೊಕ್ಕೊಂಜಿ ವಿಶೇಷ ಬಂಡ ಮೆಹಂದಿ ಉತ್ಸವ ಒಂಜುಂಡು 14 ತಾರೀಕಿಗೆ ಪೊಂಜು ಪೂರ ಇಲ್ಲದಾಗಲು ಮೆಹಂದಿ ಪಾಡದ್ ನಿಪ್ಪೋಡು ಬರ್ನಗ ಕೈ ತೋಜಪೋಡು ಮೆಹಂದಿ ಪಾಡ್ದನ ಮೆಹಂದಿ ಪಾಡ್ದನಗಳಿಗೆ ಮಾತ್ರ ಗೌರವ ಜಾಸ್ತಿ ಪ್ರವೇಶ ಇಜ್ಜಿಂದತ್ತು ಗೌರವ ಜಾಸ್ತಿ ಭಾರೀ ಬೇತ ಬೇತ ಕಡೆತ ರಾಜ್ಯದ್ದು ಕಲಾ ತಂಡೋಲು ಬಹುದ ಇನ್ನಿಲ್ಲ ಪ್ರದರ್ಶನ ಇತ್ತಂಡೆ 1,000 ಬೆಲೂನು ಇನಿ ಉದ್ಘಾಟನಾ ಕಾರ್ಯಕ್ರಮ ಮಾಡಿದ್ದಾನೆ ನಿಟ್ಟೆ ಶಿಕ್ಷಣ ಸಂಸ್ಥೆದ ಮುಖ್ಯಸ್ಥರಿ ಹಲೋ ಪಲ್ಲೆ ನಮ್ಮ ಇನ್ನಿತ ಕೂಟುಗು ಹಾ ಕಂಬಳದ ಒರಿ ಮಾಮಲ್ಲ ಪ್ರೇಮಿ ಅತ್ತ ಒಂದೇ ಕಂಬಳ ಕೂಡ ಮಸ್ತ್ ಪುಣಿವಿನಾರು ಏರ ಮುಣ್ಕೂರು ಮಾಣಿಬೆಟ್ಟು ಹಾ ಶೇಖರ್ ಶೆಟ್ರು ಬಣದ್ದು ಗೊತ್ತುಪ್ಪು ತೋರದಾರ ಅಂದ್ ವೇದಿಕೆ ಉಳ್ಳೇರು ಅರೆಗ ಸುಕುಮಾರ ಭಂಡಾರ್ಲ ಬತ್ತು ಒಂಜಿ ಶಾಲ್ ಪಾಡ್ದು ಅರೆ ಗೌರವಾರ್ಪಣೆ ಮಲ್ಪೋಡು ಮುಣ್ಕೂರದ ಪುದರ್ದೆಪ್ಪನಗನೆ ಒಂಜಿ ಕಾಲುಡು ಮುಣ್ಕೂರು ಜಯರಾಮ್ ಶೆಟ್ರು ಮುಣ್ಕೂರು ರಾಜ್ ಶೆಟ್ರು ಮುಣ್ಕೂರು ಯತೀಶ್ ಶೆಟ್ರು ಅಂಚ
ರಾಮೋಜಿ ರಾಯರ್ ಮುಣ್ಕೂರು ಮುಲ್ಲಡ್ಕ ಪರ ರವೀಂದ್ರ ಶೆಟ್ರಲ್ಲಿ ಅಂದ್ ಮುನ್ಕೂರು ಮಲ್ಲಡ್ಕ ಬೊಂಬಾಯಿಡ್ ಒಂಜಿ ಕಂಬಳಾನಗೆಲ್ಲ ಮುನ್ಕೂರು ಯತೀಶ್ ಶೆಟ್ಟರ್ನ ಏರ್ಲೆ ಅನ್ಕೊಳೋದು ಅವಳೊಂಜಿ ಕೃತಕ ಕರೆ ನಿರ್ಮಾಣ ಮಾಡ್ತದೆ ಅವಳು ಕಂಬಳಾಡ ಆಗ್ಲಿ ಬಾಲ್ಬಾಗ್ ಪಡೆದನಾಗಲಿ ಮುಣ್ಕೂರು ಹೊಸ ಮನೆ ಯತೀಶ್ ಮುನ್ಕೂರು ಹೊಸ ಮನೆ ಯತೀಶ್ ಶೆಟ್ರು ಅಂಚನೆ 4 ವರ್ಷ ಎಂಕಲು ಇನ್ವಿಟೇಷನ್ ಮೀಟ್ ಕಂಬಳಾಡು ಆಯ್ದ ಕ್ರೀಡಾಕೂಟ ಬಯ್ಯದೊಲೈ 52 ಜೊತೆ ಇರ್ಲಿನ ಕೂಟ ಮಲ್ತ 2 ವರ್ಷಲ ಮುಣ್ಕೂರು ರಾಜ್ ಶೆಟ್ರನ ಇರ್ಲು ಆ ಪಗಿಲ್ದ ಕಂಬಳಾಡೆ ಪೇಜಾವರ ಭಾಸ್ಕರ್ ಶೆಟ್ರು ಗಿಡ ಅದನ್ನು ರಡ್ಡು ಪವಂದ ಬಹುಮಾನಲ ಆನಿದದ್ದು ನೋಟು ಪಡೆದಾರೆ ಮುಣ್ಕೂರು ಪನ್ನಗ ಆಯ್ತು ಮುಟ್ಟೋಡು ಬರ್ಕೊಂಡು ಪೂಲ ವಿಠಲ್ ಶೆಟ್ರನಗೆಲ್ಲ ಬರ್ಪೇರಿ ಅಂಚನೆ ನಮ್ಮ ನಾರಾಯಣ ದೇವಾಡಿಗರ್ನಗಲ್ ಬರ್ಪೇರಿ ನಂದಿಗುಲದಾಗೆಲ್ಲ ಬರ್ಪೇರಿ ಎಲ್ಲೂರು ಭಂಡಾರ ಮನೆ ತಗಲ ಬರ್ಪೇರಿ ಮುಣ್ಕೂರು ಮಾಧವಜಿರ ದುಂಬುದಾರ ನಾನು ಬರ್ತೀರ ಏರ್ ಬರೋಡು ಕರೆದ ಪೇರಿ ಏರ್ ಬರೋಡು ಬಿಟ್ರೆ ಉತ್ತಾರ ಬಣ್ಣ ಪುತ್ತಲೆ ಕಕ್ಕಿಪದ ಬೆರಂಗಾಲು ಶಿವಮೊಗ್ಗ ಕಪ್ಪಗೌಡರ ನಿಲ್ಲು ಬೋದಾಬಾರ ಕ್ರಿಕೆಟ್ ಎರ್ಮಾಳ್ ರೈತ ಹೆಗಡೆ ನಮ್ಮ ನಂಬರ್ದಲ್ಲೂ ಖಾತಾಬಾರ ಕ್ರಿಕೆಟ್ ಅಣ್ಣ ಪದವು ಕರ್ನಾಟಕದವರು ಬರಬೇಕು ಎಂಗ್ಲು ಉತ್ತಪ ಪಾತಿರ್ನ ನಿಗ್ಲಿ ಬುಡ್ಪನ್ ಬಂಡಾಡ ಯಾವ ಉತ್ತಲೆ ಕಾಂತಾಬಾರ ಕರೆಕ್ಟ್ ಎರ್ಮಾಳ್ ರೋಹಿತ್ ಹೆಗ್ಡೆ ಒಂಜನೇ ನಂಬರ್ದಲ್ಲೂ ಬುಧಬಾರ ಕರೆಕ್ಟ್ ಕಕ್ಕಿಪದವು ಬೆರಂಗಾಲು ಇನ್ನೇ ನಾವೆರ್ದ ಮಲ್ಲ ವಿಭಾಗದಲ್ಲೂ ಕರೆಕ್ಟ್ ಇಲ್ಲ ಮಸ್ತು ವರ್ಷ ಎರುಗಿಡದನಗಲು ಉಳ್ಳೇರು ಕೊಳಕೆ 20 ಉಳ್ಳೇರು ಬಜುಗೋಳಿದ ಕಂಬಳಡೆ ನಿರಂತರವಾದ 7 ವರ್ಷ ನಾವೆರ್ದ ಮಲ್ಲ ವಿಭಾಗಡು ಪವನ್ ಪಡೆದನಾರು ಕೌಡುಡಿ ಕಾಂತಪ್ಪ ಪೂಜಾರ್ ಐದು ಬಕ್ಕ ಕೊಂಬರಬೈಲು ಅಮ್ಮ ಪೂಜಾರ್ ಬಾರಿ ಬುಡ್ಪೆರ ಬುಡ್ಕೊಂಡು ಪಕ್ಕ ಬಾತಿರ್ಬೇಕಲ್ಲ ಪುರ್ಸೊತ್ತುಂಡು ಕತ್ತಲೆ ಮುಟ್ಲ ಲೈಟ್ ದೆಪ್ಪರ ಬಂತು ಲೈಟ್ ದೆಪ್ಪರ ಬಿಡ್ಚು ಹಲೋ ಅಣ್ಣ ಪದವು ಕರ್ನಾಟಕದಾಗ ಬರೋಡತ್ತ ಹಲೋ ಬಲ್ಲೆ ತೀರ್ಪುಗಾರರು ಕುಳಿತು ಪರ್ಲಗಂಟದ ಒಂಜಿ ಕೊಠಡಿ ಸರಿ ಮಲ್ಪಲೆ ಒಂಜಿ ಮಿನಿಟ್ ಅಗ್ಗಿದ ಕರಿಯ ಪಲಿಮಾರ ಅಗ್ಗಿದ ಕರಿಯ ನಾರಾಯಣ ದೇವಾಡಿ ಅನ್ನ ಸುಪುತ್ರೆ ಗಣೇಶ್ ದೇವಾಡಿಗೆ ಇರುತ್ತಲ್ಲ ದೈದಿದಾರು ಮರ್ಯಾದೆ ಕೊರಿಯಂಡಾರೆ ಮೂಲ ಗೌರವ ಅರ್ಪಣೆ ವೇದಿಕೆಗೆ ಬರೋಡಾರು ಗಣೇಶ್ ದೇವಾಡಿಗೇರು ಗಣೇಶ್ ನಾರಾಯಣ ದೇವಾಡಿಗರು ಅಂದ್ ಪಲಿಮಾರ ಅಗ್ಗಿದ ಕರಿಯ ನಾರಾಯಣ ದೇವಾಡಿಗರ್ನ ಇರ್ಲು ಬಲ್ಲುದ ಮಲ್ಲ ಇರ್ಲು ಪಾರ್ನಾಗ ಸ್ಪರ್ಧೆ ಸೆಕೆಂಡ್ ಮೆಡ್ಲ್ಗಿತ್ತು ಕರೆಕ್ಕೆ ಜಪ್ಪನಾಗ ಸುತ್ತು ಬರ್ತದೆ ಕರೆತ ನೀರಿನ ತರಕ್ಕೆ ಪಾಡ್ದು ತೀರ್ಥದ ರೂಪಡ್ದಿತ್ತೊಂದು ಕಂಬಳದ ಬಗ್ಗೆ ಅತ್ಯಂತ ಅಪಾರ ಗೌರವ ಇತ್ತನಾರು ಪಲಿಮಾರ ಅಗ್ಗಿದ ಕರೆ ನಾರಾಯಣ ದೇವಾಡಿಗರು ಆಯ್ಕಳ ಭಾವದ ಬುಡ್ಪಂಡ ಬಳ್ಳೆ ತೀರ್ಪುಗಾರರಿಗೆ ಪೊರ್ಲಗಂಟದ ವ್ಯವಸ್ಥೆಯನ್ನು ಮಲ್ತು ಕೊಡ್ತಿನಾರು ಆರು ಎಂಕಲ ಒಂಜಿ ಬಾರಿ ಖುಷಿ ಅಗ್ಗಿದ ಕರಿಯ ನಾರಾಯಣ ದೇವಾಡಿಗರು ನಮ್ಮಗಿ ಬರಡೆ ಬಾರಿ ಸನ್ಮಾನ ಮಲ್ಪಲೆ ಎನ್ನ ಮಗಿ ಆ ಕಾಲುಡು ಜೀವಿತೇಶ್ ಕಡಂಬ ಆರ್ಕಿಟೆಕ್ಚರ್ ಮುಗಿತ್ತು ಬತ್ತನ ದಿನಕ್ಕಲು ಈ ಡಿಸೈನ್ ಆನಿದ್ದು ನೊಟ್ಟು ಫ್ರೀ ಆದ ಉತ್ತಲೆ ನಡಪ್ಪ ಉತ್ತಲೆ ಬರ್ತಾನೆ ಎಂಕಲ ಒಂಜಿ ಬಾರಿ ಖುಷಿ ಇತ್ತ ವಿಷಯ ನಿಖಿಲ್ ದೂರ ಬಿದ್ದಾಡ್ನಿ ಆರ್ಕಿದಾಗಲಿ ದಾದ ಏರು ಉತ್ತಾರ ಬಂದ ಉತ್ತಲೆ ನಾಳೆ ಬಾರಿ ಬರ ಉತ್ತು ಬತ್ತೆ ದಾಯಿಗೆ ತಡ ಮಾಡ್ಕೊಂಡು ಹಲೋ ಓ ಇತ್ತೆ ಎಂಕಲ್ ಒಂಜಿ ಲೀಸ್ಟ್ ಓದ್ದು ಪನೋಲಿಯಾ ನಿಖಿಲ್ ಬಿಡ್ಪ ಬರ ಓದು ಬನ್ನಿ 45ನೇ ವರ್ಷದ ಆಯ್ಕೆಳ ಭಾವದ ಕಾಂತಾಬಾರ ಬುಧಬಾರ ಜೋಡುಕರೆ ಕಂಬಳಡೆ ಭಾಗವಹಿಸದನ 17 ಜೊತೆ ಬಲ್ಲುದ ಮಲ್ಲ ವಿಭಾಗದ 4 ಜೊತೆ ಇರಲು ಕೂಟೋಡೋರಿದ
ಮಾಳ ಆನಂದ ನಿಲಯ ಶೇಖರ ಎ ಶೆಟ್ನ 1 ನಂಬರ್ ಇರಲಿಲ್ಲ. ಪದವು ಕನ್ನಡಕ ಫ್ಲೇವಿಡಿ ಸೋಜರ್ನ 1 ನಂಬರ್ ಇರಲಿಲ್ಲ. ಕಾಂತಾಬಾರಕರೆ ಮಾಳ ಆನಂದ ನಿಲಯಗೆ ಬುಧಬಾರಕರೆ ಪದವು ಕನ್ನಡಕಗೆ ಬೈಂದೂರು ವಿಶ್ವನಾಥ ದೇವಾಡಿಗರೆ ಮಾಳ ಆನಂದ ನಿಲಯದ ಇರಲಿಲ್ಲ. ಬಜಗೋಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ರು ಪದವು ಕನ್ನಡಕದ ಇರಲಿಲ್ಲ. ಗಿಡ ಬೇರೆ ನನ್ನೆಲ್ಲ ರಟ್ಟು ಪುದಾರ್ ಪನ್ರೊಂಡು ಬೊಕ್ಕ ಬನ್ನೋಡ ಇತ್ತೇನೆ ಬಡೋಣ ಇದು ಬಿಡಪ್ಪ ಬಲೆ ಮಾರೂರು ಬಿರ್ನೊಟ್ಟ ಅಶ್ವಥ್ ಶೆಟ್ನ 1 ನಂಬರ್ ಇರಲಿಲ್ಲ. ಪದವು ಕನ್ನಡಕ ಫ್ಲೇವಿಡಿ ಸೋಜರ್ನ 2 ನಂಬರ್ ಇರಲಿಲ್ಲ. ಕಾಂತಾಬಾರಕರೆ ಪದವು ಕನ್ನಡಕಗೆ ಬುಧಬಾರಕರೆ ಮಾರೂರು ಬಿರ್ನೊಟ್ಟುಗು ಪಟ್ಟೆ ಗುರುಚರಣರ ಮಾರೂರು ಬಿರ್ನೊಟ್ಟು ಇರಲಿಲ್ಲ. ಬಜಗೋಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ರು ಪದವು ಕನ್ನಡಕದ ಇರಲಿಲ್ಲ. ಗಿಡಪು ಬೇರೆ ಪಲ್ಲೆ ಆವಾವು ಕಾಂತಾಬಾರುಡು ಮಾಡದಾಗ ಉದಾಬಾರುಡು ಕಕ್ಷೆ ಪದ ಉದಾಗಲ ಕಾಂತಾಬಾರ ಕರೆತ್ತ 12:49 12:52 ಚಪ್ಪಾಳ ತಟ್ಟೋಡು ನನಗೆ 0.3 ಕಾಂತಾಬಾರ ಕರೆಕ್ಟ್ ಬತ್ತನ ಎರ್ಮಾಳ್ ರೋಹಿತ್ ಹೆಗಡೆರ್ನ 1 ನಂಬರ್ ತೆರಲು ಸೆಮಿಫೈನಲ್ ಪ್ರವೇಶ ಮಲ್ತೇರಿ. ಹನ್ನೆರಡು 49 12:52 0.3 ಡಿಫರೆನ್ಸ್. ಅಣ್ಣ ಮಂಜೊಟ್ಟಿಡು ಹಾಕರಿಜ್ಜಿ ಬಣ್ಣ ಹಾಕರಿಜ್ಜಿ ಕರೆಕ್ಟ್ ತಾರಾವಣಿ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 1 ನಂಬರ್ದಲ್ಲಿಲ್ಲ. ಸುಳ್ಯಕಾಂತ ಮಂಗಲ ಅನುದೀಪ್ ಕುಮಾರ್ ಬೂದಾಬಾರಕರೆ ಸುಳ್ಯಕಾಂತ ಮಂಗಲ ಅನುದೀಪ್ ಕುಮಾರನ ನಾವರದ ಮಲ್ಲರ್ಲಿಗೆ ಕಾಂತಾಬಾರಕರೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 1 ನಂಬರ್ದ ನಾವರದ ಮಲ್ಲರ್ಲಿಗೆ ಅಣ್ಣ ಜಯಣ್ಣ ಕಲ್ಲಡ್ಕ ಜಯನ್ನೇ ಬರೋಡು ಸುಳ್ಳದಿರ್ಲು ಕರೆಕ್ಟ್ ಇಲ್ಲ. ಹಲೋ ಓ ನೆನೆ ಬೇರೆ ಸಾಲ ಅಡ್ಡಬಲ ಇದಾಗಲ್ಲ ಅಡ್ಡಬಲ ಇದ ದಾಯಬಂಡ ಪೋ ಒಂದುಲ್ಲೇರು ಮಾತಾಡಿ ಬೋಳರದಾಗಲು ಬರ್ತೀರಿ ಕಲ್ಯಾಣಪುರ ತೋರಿಸಿದಾಗಲು ಬರೋಡು ಅಲ್ಲೇ ಬರೋಂದುಲ್ಲೇರು ಪಚ್ಚೆ ಸಾಲ ಪಚ್ಚೆ ತಗಲ್ಲ అయితే ಬೇರೆ ಕೋಟ ಗಲಿಯಾರದಾಗಲ್ಲ ಪೆರಿಯ ಗೊತ್ತದಾಗಲ್ಲ ಮುನ್ಕೂರು ಮುನ್ನಡಕದ ರಡರ್ ನಂಬರ್ದಲ್ಲಿಲ್ಲ ಪಣಪೇಲು ದೇಮಂಗಡದಾಗಲ್ಲ ಆಲದ ಪದ ಮೇಗಿನ ಮಣ್ಣತ್ತಾಗಲ್ಲ అయితే ಬೇರೆ ನಾವರ್ದಿಲ್ಲ ಸಾಲ ಎರ್ಲು ಒಟ್ಟಿಗೂ ಆಜಿ ಜತೆ ಅತಂದು 7 ಜತೆ ಪುದರಿ ಈ ವರ್ಷಡು 13 ಜಾಣ ಅಂಚಾದೆ ಬೇತೆ ಬೇತೆ ಕಡೆಗೆ ಪೋನಾಗ ಬೇತೆ ಬೇತೆ ಕಡೆ ತೇರ್ಲೇನಾಗಲೆ ಅಂದ್ ಬಾರಿ ಪೊರ್ಲದ ಕಾರ್ಕಳ ಉತ್ಸವ 10 ತಾರೀಕು ಹಿಡಿದು 20 ತಾರೀಕು ಮುಟ್ಟ ಅವೇನು ತೂದು ಮಾತ ನಿಗಲ್ನ ಊರುಡ್ಲ ಒಂದು ಅಂಚಿನ ಉತ್ಸವ ಮಲ್ಪಲೆ ಕಾವಡು ನಾರ್ಪಗರ್ಲಿ ಅಡ್ಡಬಲ ಇದ್ದ ಸಾಲ್ಗೆ ನಿನ್ನೆ ಬೆರೀತ ಸಾಲು ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 1 ನಂಬರ್ ತೆರಲಿಲ್ಲ. ನಾವೆರದ ಮಲ್ಲ ವಿಭಾಗದ ಕಾಂತಾಬಾರೆ ಕರೆಟ್ಟಿ ಸುಳ್ಯ ಕಾಂತಮಂಗಲ ಅನುದೀಪ್ ಕುಮಾರ್ ನೆರಳುಲ್ಲ ಬುಧಾಬಾರೆ ಕರೆಟ್ಟಿ ಅಣ್ಣ ಕಲ್ಲರ್ಕ ಜಯನ್ನೇ ಇದು ತಡಮಲ್ಪನ ಆರತ್ತ ದಾಯಕ್ ತಡಮಲ್ತೊಂದುಲ್ಲ ಸುಳ್ಳೆದಿರ್ಲು ಕರೆಕ್ಟ್ ಇಲ್ಲ. ಅಣ್ಣ ಪದವು ಕರ್ನಾಟಕದಾಗಲ್ನ 1 ಜನ ಏರಾಣ್ಲ ಬರ್ಪಾರ ಹೇಳಿ ಪದವು ಕರ್ನಾಟಕದಾಗಲ ஒரு ಏರಾಣ್ಲ ಒಂಜಿಗಳಿಗೆ ಬತ್ತಾರ್ಡ ಎಡ್ಡೆತ್ತನೆ ಪದವು ಕರ್ನಾಟಕ
ಜೈನ್ ಅಂತ ಬಲ್ಲೆ ಬೇಗ ಬಲ್ಲೆ ಇದಾದ ಇರೇನು ಮೂಜಿ ಸರ್ತಿ ಮೈ ಕೊಡ್ಲೆತ್ತಿನ ಮಾರ ಕೇನು ಜರಿಗೆ ನಾರು ಕೊಡ್ದು ಪೂರಾತ ಹಿರಿಯರ್ದು ಒಂದು ಕಂಬಳ ತಡಾರುಂಡ ನಾರು ಬಗರ್ಲಿ ಹಲೋ ಪಲ್ಲೆ ಪಲ್ಲೆ ನಮ್ಮ ಇನ್ನತ ಕೂಟೋಡು ಹಾ ಕೋಡನೆ ಬರಡುತ್ತನ್ನು ಅನಿವಾರ್ಯ ಕರುಣಾರೆ ಬರಿಯಾರಾಯ್ಚಿ ನಮ್ಮ ಈ ಕೂಟದ ಮಲ್ಲ ಬಿನ್ನಿರ್ನ ಜಾಗೋಡು ಕೋಡೆ ಬತ್ತದು ಒಂದು ಗೌರವಾರ್ಪಣೆ ಮಲ್ಪರಲೆತ್ತನಾರೆ ಅಂಡ ಇತ್ತೆ ಈ ಪುರ್ತುಡು ಕರ್ನಾಟಕ ವಿಧಾನ ಪರಿಷತ್ತದ ಸದಸ್ಯರಾಯನಂಚಿನ ಗೌರವಾನ್ವಿತ ಮಂಜುನಾಥ್ ಭಂಡಾರ್ಲು ಈ ಪುರ್ತುಡು ನಮ್ಮ ಈ ವೇದಿಕೆಡೆ ವಿರಾಜಮಾನರಾತಿರು ಒರೇ ಸಾಮಾಜಿಕ ಕಾರ್ಯಕರ್ತ ಅದು ಧಾರ್ಮಿಕ ನೇತಾರೆಲ ಅಂದು ಅಂಚನೆ ಶಿಕ್ಷಣದ ಕ್ಷೇತ್ರಡು ಕ್ರಾಂತಿಕಾರಿ ಬದಲಾವಣೆ ಕೊಣತ್ತದ ಸಾಂಸ್ಕೃತಿಕ ರೂವಾರಿಯಾದು ಸಮಾಜದ ಬಗ್ಗೆ ಚಿಂತನೆ ಮಂಥನ ಮಲ್ತದೆ ಸಾಮಾಜಿಕ ಕಳಕಳಿಡು ಧನಾತ್ಮಕ ಚಿಂತನೆಡು ಒರಿ ತುಳುನಾಡದ ಪೆರ್ಮೆದ ಮಗೆ ಇನಿ ನಮ್ಮ ಈ ಕೂಟೋಡು ಭಾಗಿಯಾತಿರು ಅರನೇ ನಮ್ಮ ಕಂಬಳ ಕೂಟದ ಕಾರ್ಯಾಧ್ಯಕ್ಷರ ನೆಂಚಿನ ಚಿತ್ತರಂಜನ್ ಭಂಡಾರ್ಲು ಅವರಿಗೆ ಗೌರವಾರ್ಪಣೆ ಮಲ್ತದೆ ಪೊರ್ಲುಡು ಅರನೆ ಸ್ವಾಗತ ಮಲ್ತೊಂದುಲ್ಲೇರು ಬೋಳದ ಒಟ್ಟು ಸತೀಶ್ ಶೆಟ್ಟರ್ ಮುಂಜಿನ ನಂಬರ್ದಲ್ಲೂ ಕಾಂತಾಬಾರ ಕೆರೆಟ್ ಸುಳ್ಯಕಾಂತ ಮಂಗಲ ಅನುದೀಪ್ ಕುಮಾರ್ ನೀರು ಬೋದಾಬಾರ ಕೆರೆಟ್ ಅಂಚನೆ ಆರ್ನ ಒಟ್ಟುಗು ಕಾಂಗ್ರೆಸ್ ഒരു മുഖണ്ഡരായ ನಂಚನ ಗೌರವಾನ್ವಿತ ಅಲ್ತಫ್ ಮೇರ್ಲ ಉಳ್ಳೇರು ಅವರೆಲ್ಲ ಈ ಪುರ್ತೋಡು ಚಿತ್ತರಂಜನ್ ಭಂಡಾರ್ಲು ಶಾಲು ಪಾಡ್ದಾರಿಗೆ ಗೌರವಾರ್ಪಣೆ ಮಲ್ಪಡ್ಪಣದಕ್ಕೆ ಏನೊಂದಿಲ್ಲ ಭಾರಿ ಪೊರ್ಲುದ ನೇತ್ರಾವತಿ ನದಿ ತಬದಾಟು ವಾಸ್ತು ವಿನ್ಯಾಸದ ಭಾರಿ ಪೊರ್ಲುದ ಇಂಜಿನಿಯರಿಂಗ್ ಕಾಲೇಜ್ ಕಟ್ಟಡ ಅಡ್ದುಂಬು ಉದ್ಯಮಿಯಾದ ಹಲೋ ಓ ಎಂಗಲು ಅಂಚು ಪಾತೆ ರುಚಿಯಿಂದ ನಿಖಿಲ್ನಾಂತೆಗೆ ನಿಖಿಲುಲ್ಲಾರ ದಾದಕತೆ ಇದು ಬುಡ್ಪುಣಂಜಿ ಲಕ್ಷ ನಿತ್ತು ಸಂದರ್ಭ ಓ ಒಂಜಿ ಬುಡ್ಪುಣಂಜಿ ಲಕ್ಷ ನಿತ್ತು ದಾಯ ಬಣ್ಣ ಬೋಳದ ಗುತ್ತುದಾಗಲಿ ನೀ ಕೋಡೆದಾಗಲತ್ತು ನಿರಂತರವಾದಾಗಲಿ 2013 2008 ಪ್ರವೇಶ ಅಂಡಲ್ಲ 2013 ಪಕ್ಕ ಈಗಲೇ ಗೊತ್ತಿದ್ದ ಪ್ರಕಾರ ನಿರಂತರವಾದ 5 ಸಾರಿ ಚಾಂಪಿಯನ್ ಆಫ್ ದಿ ಇಯರ್ ನಾವಿರದ ಮಲ್ಲ ವಿಭಾಗಡು ಸರಣಿ ಶ್ರೇಷ್ಠ ಪ್ರಶಸ್ತಿ ಪುರಸ್ಕೃತರು ಬೋಳದ ಗುತ್ತದಾಗಲ್ಲ 2015 2020 ದಿವಸ ಮುಟ ನಿರಂತರ ಒಂದು 5 ವರ್ಷ ಸರಣಿ ಶ್ರೇಷ್ಠ ಬಹುಮಾನ ಪಡೆದ ಎ ಬಕ್ಕ ಬಿ ರಡ್ಡಿ ಎರ್ಲೆಲ್ಲ ಕಟ್ಟಿದೆ ಕೂಟುಡು ಪಾಲ್ಪಡೆದು ಗೆಂದುನ ಸೋಪುನ ದೇವೈಕ್ಯ ಪ್ರಯತ್ನ ನಮನ ಪನ್ನ ಹೋರಾಟನು ಕೊರದು ಕಂಬಳ ಕೊಂಚ ವಿಶೇಷ ಕಳೆಕೊಣತ್ತನಾಗಲಿ
ನಾವಿರದ ಮಲ್ಲ ವಿಭಾಗಡು ಬೋಳದ ಗುತ್ತದಾಗಲಿ ಅಂಚನೆ ಸುಳ್ಯಕಾಂತಮಂಗಲ ಅನುದೀಪ್ ಕುಮಾರ್ ಈ ನಮ್ಮ ಜಿಲ್ಲೆದ ಆ ಬಾರ್ಡರ್ ಪುನಃ ಕಾಂತಮಂಗಲದಾರಲ ಜೂನಿಯರ್ ವಿಭಾಗಡು ಜಿಲ್ಲೆಯನ್ನು ಕಟ್ಟಿದ ಸರಣಿ ಶ್ರೇಷ್ಠ ಪ್ರಶಸ್ತಿ ಪಡೆದಿನಾರು ಒಂಜಿ ಕಾಲಡು ಅರ್ನ ಕಾಂತಮಂಗಲೊಡ್ಲ ಒಂಜಿ ಕಂಬಳ ಮಲ್ತಿರ್ತು ದೆಟ್ಟು 2 ವರ್ಷ ಕಂಬಳ ಮಲ್ತದನಾರೆ ಇನಿ ಕೂಟೋಡು ಸ್ಪರ್ಧೆಕರೊಂದು ಬಹುಮಾನ ಪಡೆದಿನ ಅಂಚಿನ ವ್ಯಕ್ತಿಲ ಕರ್ನಾಟಕ ಕರಾವಳಿ ಬಾಗೋಡು ಅವೇತೋ ಇಂಜಿನಿಯರ್ ನಕಲಿನ ತಯಾರು ಮಲ್ಪುಂಚಿತನ ಒಂಜಿ ಸಂಸ್ಥೆ ಇತ್ತಂದಾಂಡವು ಸಹ್ಯಾದ್ರಿ ಇಂಜಿನಿಯರಿಂಗ್ ಕಾಲೇಜ್ ಐತ ಒಟ್ಟುಗೂ ಕರ್ನಾಟಕ ಘನ ಸರ್ಕಾರದ ಮೇಲ್ಮನತ ಮಲ್ಲ ಇಲ್ಲದ ಮಲ್ಲ ಚಾವಡಿದ ഒരു വ്യക്തിയാത് MLC മെമ്പർ ഓഫ് ലെജിസ്ലേറ്റീവ് കൗൺസിൽ ನೆತ್ತ ಸದಸ್ಯಾದ ಶ್ರೀಯುತ ಮಂಜುನಾಥ್ ಭಂಡಾರ್ಲು ಈ ಪೊರ್ತೊಡು ರಡ್ಡು ಮದಿಪೊಡು ಪಂದು ಈ ಸಂದರ್ಭ ಕೇಳೊಂದಿಲ್ಲ. ಬುದ್ಧಿಜೀವಿನ ಪ್ರಾತಿನಿಧ್ಯದ ಸಂಸ್ಥೆ ವಿಧಾನ ಪರಿಷತ್. ಹಲೋ, ಎರು ಬುಡಿನ ಪಂಡೆರಡು ಒಂಜಿ 13 ಸೆಕೆಂಡ್ ತಲೆ ಅತ್ತೆ ಎಂಕಲಿತ್ತ ಭಾಷಣ ಮೂಲ ಶುರು ಮಲ್ಪರ ನಿಖಿಲನ್ ಕಾತೊಂದಿತ್ತ ಐತ ಬರ್ತು ಬೋಳದ ಗುತ್ತದ ಮುಂಜಿನ ನಂಬರ್ದಿಲ್ಲ ಖಾತಾ ಬಾರಿ ಕರೆಕ್ಟ್ ಸುಳ್ಳೆ ಕಾಂತ ಮಂಗಳದಲ್ಲಿ ಬೂದ ಬಾರಿ ಕರೆಕ್ಟ್ ಮುಲ್ ಸೇರ್ದಿರಂಚಿನ ಪೂರ ಆತ್ಮೀಯರ್ ನಕಲೆ ಯಾಂದಲ್ಲ ಭಾಷಣ ಮಲ್ಪೆರೆ ಬೈದಿನತ್ತೆ ಯಾನು ಕಂಬಳ ತುಯ್ಯರೆ ಬೈದಿನಿ ಅಂಚದ ಯಾನು ಕಂಬಳನೇ ತೂಪ ಕಂಬಳ ಮಲ್ಪುನಂಚಿನ ಪೂರ ಎನ್ನ ಪೂರ ಹಿರಿಯರ್ ನಕಲು ಎನ್ನ ಫ್ರೆಂಡ್ಸ್ ನಕಲು ದೋಸ್ತ್ ನಕಲೆ ಪೂರ ಎಡ್ಡೆ ಅವಾರ್ಡ್ ಪಂಡದು ಎನ್ನ ರಡ್ಡು ಪಾತ್ರೆನು ಉಂತ ಒಂದಿಲ್ಲ ಶುಭಾಶಯದ ಪಾತ್ರೆಗಳು ಖಾಲಿ ಅಜೇ ಸೆಕೆಂಡು 6 ಮದಿಪುನ ಉಂತಾಯಿರು. ಸರಿ ಸರಿ ಕಾಲಿ ಬಿಡ್ತಾರೆ. ಕಾಂತ ಬಾರಿಡ ಬೋಳದ ಗುತ್ತದಾಗಲೇ ಬುಧ ಬಾರಿಡ ಸುಳ್ಯ ಕಾಂತ ಮಂಗಲದಾಗಲೇ ಬುಧವಾರ ಕರೆತ್ತ 1269 1272.0.3 ಇವರ ಚಪ್ಪಳ ತಟ್ಲೆ ಮಾತಾಡಲ ಬುಧವಾರ ಕರೆತ್ತ ಸುಳ್ಯ ಕಾಂತಮಂಗಲ ಅನುದೀಪ್ ಕುಮಾರನ 69 ಪಡ್ಲೆ ಬರಲೆ 1272 1269 0.3 ಸೆಕೆಂಡುದ 100 ಪಾಲುಡು 0.3 ಡಿಫರೆನ್ಸ್. ಬಲೆ ಅಣ್ಣ ಬೋಳಾರದಾಗಲ್ಲ ಕಲ್ಯಾಣಪುರ ತೋರಿಸಿದಾಗಿಲ್ಲ ಬಲೆ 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 ಕರೆತಲೆ ಬಲೆ ಅಣ್ಣ ಬೋಳಾರದಾಗಲ್ಲ ಕಲ್ಯಾಣಪುರ ತೋರಿಸಿದಾಗಿಲ್ಲ ಅಣ್ಣ ಬಲೆ ಕರೆತಲೆ ಬಲೆ. ಹಲೋ ಓ ಏರ್ ಬರೋ ಅಡ್ಡ ಬಲ ಇಡಿ ಗಡ್ಡ ಬಲ್ಲಗಲ ಮುಲ್ಪ ಕೈತಲ್ಲಿ ಇತ್ಲಕ ತೋಜುಂಡು ಬಲೆ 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 ಕೈ ಬರ ನೋಡ್ಸಿ ಬಲ್ಲೆ ಗುಲೆ ಕರೆತಲೆ ಬಲೆ ಕಾಂತಾಬಾರ ಕರೆಕ್ಟ್ ಬೋಳಾರ ತ್ರಿಶಾಲ್ಕೆ ಪೂಜಾರ ನೆರಲುಲ್ಲ ಬುಧವಾರ ಕರೆಕ್ಟ್ ಕಲ್ಯಾಣಪುರ ತೋನ್ಸೆ ಜಾಕಿಮ್ ಲೂಯಿಸರ್ ನೆರಲುಲ್ಲ ಅತೆ ಬಲೆ ಬಲೆ ಗಂತ ಬಲೆ ಹಾ ಕರೆಕ್ಟ್ ತಾರ ಒಂದು ಬೋಳಾರ ತ್ರಿಶಾಲ್ಕೆ ಪೂಜಾರಲ್ಲ ಕಲ್ಯಾಣಪುರ ತೋನ್ಸೆ ಜೋಕಿಮ್ ಲೂಯಿಸರ್ಲ 45ನೇ ವರ್ಷದ ಆಯ್ಕಳ ಭಾವದ ಕಾಂತಾಬಾರ ಬುಧವಾರ ಜೋಡುಕರೆ ಕಂಬ್ಲಡು ಭಾಗವಹಿಸಿದ ನಾವಿರದ ಮಲ್ಲ ವಿಭಾಗದ 32 ಜತೆಯರ್ಲಿಡು 4 ಜತೆಯರ್ಲು ಕೂಟೋಡುವರಿದ ಸೆಮಿಫೈನಲ್ದ ಕರೆದೆಪ್ಪರ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ 2ನೇ ನಂಬರ್ ತೆರಲಿನ ಪರವಾದ
ಇರುವಾಯಿಲು ಬಾಡ ಪೂಜಾರನ 2ನೇ ನಂಬರ್ ತೆರಲಿನ ಪರವಾದೆ ಎರ್ಮಾಲ್ ರೋಹಿತ್ ಹೆಗ್ಡೆರ್ನ 1ನೇ ನಂಬರ್ ತೆರಲಿನ ಪರವಾದೆ ಸುಳ್ಯ ಕಾಂತಮಂಗಲದ ಅನುದೀಪ್ ಕುಮಾರನ ಎರಲಿನ ಪರವಾದೆ ಎರ್ಮಾಲ್ ರೋಹಿತ್ ಹೆಗ್ಡೆ ಎ ಬಿ ಬೊಕ್ಕ ಬಿ ಎರಲಿನ ಪರವಾದೆ ಇರುವಾಯಿಲು ಬಾಡ ಪೂಜಾರರು ಸುಳ್ಯ ಕಾಂತಮಂಗಲ ಅನುದೀಪ್ ಸೆಮಿಫೈನಲ್ ದ ಕರೆದೆ ಪರ ಬರ್ಪರ ಅಡ್ಡಪಲಾಯದಿ ಇರಲು ಬೊಕ್ಕ ಕಣಪಲಾಯದಿ ಇರಲು ಕರೆಕ್కి ಜಪ್ಪನಾಗ ಆ ಪೊರ್ತುಡು ಕೋಡದಿನಟ್ಟು ಆಯ್ಕೆಳ ಭಾವದ ಬೋರ್ಡು ಧಾರ್ಮಿಕ ಕಾರ್ಯಕ್ರಮಗಳು ಇತ್ತು ನಡೆದ ಹತ್ರ ಹಾಪಲ್ನೆ ಕರೆಕ್ಟ್ ತಾರ ಉಳ್ಳಿರು ಬೋಳರ ತ್ರಿಶಾಲ್ ಕೆ ಭೂಜಾರ್ಲ ಕಲ್ಯಾಣಪುರ ತೋನ್ಸೆ ಜೋಕಿಮ್ ಲೂಯಿಸರ್ಲ ತಾತ ಬರಕರೆ ಬೋಳರ ತ್ರಿಶಾಲ್ ಕೆ ಭೂಜಾರ್ನ ಅಡ್ಡಪಲ ಇದಿರ್ಲಿಗೆ ಬೂದ ಬರಕರೆ ಕಲ್ಯಾಣಪುರ ತೋನ್ಸೆ ಜೋಕಿಮ್ ಲೂಯಿಸರ್ನ ಅಡ್ಡಪಲ ಇದಿರ್ಲಿಗೆ ಹಲೋ ಓ ಎಲ್ಲಿಯ ಪ್ರಾಯಡ ವಿದ್ಯಾರ್ಥಿ ಆದಿ ಪುನಗನೆ ಕಂಬಳದ ಮರಳಿಡು ಉಮೇದಿಡು ಅಡ್ಡಪಲ ಇದೆಯರ್ಲೇನು ಕಟ್ಟಿದೆ ಕೂಟೋಡು ಪಾಲ್ಪಡಿದೆ ಅಡ್ಡಪಲಾಯದ ವಿಭಾಗಗಳು ಒಂದು ನ್ಯಾಯ ಒದಗಿಸೋದು ಕೊಡ್ತಿನಾರು ಬೋರಾಳ ತ್ರಿಶಾಲ್ ಕೆ ಪೂಜಾರರು ಕರಿನ ಈ ದಶಕಡು ಅಡ್ಡಪಲಾಯಿಟ್ಟು ಮಲ್ಲಪುದಾರು ಒಂದು ಕಾಲ ಇತ್ತಂದ್ರೆ ಅಡ್ಡಪಲಾಯಿಡು ಏರು ಪಂಡ ಕೇವಲ ಅಡ್ಡಪಲಾಯಿಡು 25 ವರ್ಷ ಇರಲೇನು ಕಟ್ಟಿದೆ ಸಿಲ್ವರ್ ಜುಬ್ಲಿ ಆಚರಿಸಿದನಾರು ನೆಲ್ಲಿಕಾರ ಕೊಂಡಡ್ಕ ಜನರಾಜ್ ಶೆಟ್ಟರು ಐದು ಪಕ್ಕ ಕಕ್ಕೆ ಪದೌಡಿ ಕೆ ಪೂಜಾರರು ನಂದೊಟ್ಟು ಬಾಬಂಡಾರರು ಕಡಂದಲೆ ಕೊಡಂಗೆ ಗರಡಿ ಮನೆ ಸುಂದರ ಪೂಜಾರರು ಸುರತ್ಕಲ್ ಮುತ್ತೈ ಶೆಟ್ಟರು ಮುಣ್ಕೂರು ಜಯರಾಮ್ ಶೆಟ್ಟರು ಐದು ಪಕ್ಕದ ದಿನಕುಲೆಡೆ ಮಸ್ತ್ ಜನ ಸುರತ್ಕಲ್ ಮಾಧವ್ ಪ್ರಭುಕಲ್ನ ಪಂಡ ಹಲೋ ಓ ಇನಿ ಆಜಿ ವಿಭಾಗೋಡ್ಲ ಇರ್ಲೇನು ಕಟ್ಟದು 5 ವಿಭಾಗೋಡು ಬಹುಮಾನ ಪಡೆದು ಒಂಜೇನು ಸೆಮಿಫೈನಲ್ ಮುಟ್ಟ ಪ್ರವೇಶ ಮಲ್ತನಾಗಲಿ ಇನಿ ಇತ್ತಿನ ದಂಡ ಸುರತ್ಕಲ್ ಮಾಧವ್ ಪ್ರಭುಕಲ್ ಆ ಒಡ್ಡಪಲ ಇಪ್ಪು ಕಣೆಪಲ ಇಪ್ಪು ಬಲದ ಎಲ್ಲಿ ಇಪ್ಪು ಬಲದ ಮಲ್ಲ ಇಪ್ಪು ನಾವಿರದ ಮಲ್ಲ ಇಪ್ಪು ನಾವಿರದ ಎಲ್ಲಿ ಇಪ್ಪು ನಾವಿರದ ಎಲ್ಲಿ ಇಟ್ಟು ಸೆಮಿಫೈನಲ್ ಮುಟ್ಟ ಪ್ರವೇಶ 5ನೇ ವರ್ಷದ ಕಾಂತಾಬಾರ ಬುಧಾಬಾರ ಕಂಬಳಗು ಮಸ್ತ್ ಜನ ಗಣ್ಯಾತಿ ಗಣ್ಯರು ಬೈದಿರು ಬರೊಂದೇ ಉಳ್ಳಿರು ಇನ್ನು ಈ ಪೊರ್ತುಡು ಸಾಧು ಚಂದ್ರಹಾಸ ಸನಿಲ್ ನಮ್ಮೊಟ್ಟಿಗೆ ಸೇರೊಂದಿರು ಅಂಚನೆ ಉದಯ ಕೋಟೆ ಅಂದ್ರೆ ನಮ್ಮೊಟ್ಟಿಗೆ ಸೇರೊಂದಿರು ಅಕಲಿಗೆ ಐಕಳ ಭಾವದ ರವಿಚಂದ್ರ ಶೆಟ್ಟಿ ಗೌರವ ಅಂತಂದುಲ್ಲೇರು 2 ಜನಲ ಕಂಬಳ ಕ್ಷೇತ್ರೋಡು ಸುಮಾರು 5 ದಶಕ ಕೊಡ್ತು ಮಿತ್ತು ಪುರಂದರ ಶೆಟ್ರು ಅವರಿಗೆ ಸೇವೆ ಸಲ್ಲಿಸಾದ ಶಾಲ ಪಾಡ್ದು ಗೌರವ ಇವತ್ತೂರು ಸುಬ್ಬಯ್ಯ ಕೋಟ್ಯಾನರು ಐದು ಬೊಕ್ಕ ಅರ್ನ ಜೋಕುಲು ಭಾಸ್ಕರ್ ಕೋಟ್ಯಾನೆ ಅಶೋಕ್ ಕೋಟ್ಯಾನೆ ಉದಯ ಕೋಟ್ಯಾನೆ ಇನ್ನಿಲ್ಲ ನಿರಂತರವಾದ 1 ವರ್ಷಲ ಇನಿ 52 ವರ್ಷದ ಬೊಕ್ಕಲ ಕಂಬಳ ಕೂಟಡು ಎರ್ಲಿನ ಕಟ್ಟದ ಭಾಗವಹಿಸಾದ ನಗಲು ಕೊಳಕೆ 20 ಅಂಚನೆ ಚಂದ್ರಹಾಸ ಸನಿಲ್ಲಲ್ಲ ಆರ್ನ ಅಮ್ಮೇರಿ ತೀರ್ಥರೂಪ ಸಾಧು ಸನಿಲ್ರು ಅಗ್ಲನ ತಮ್ಮಲೆ ಡಾಕ್ಟರ್ ಮನೋಜ್ ಶೆಟ್ರ್ ನಮ್ಮೊಟ್ಟಿಗೂ ಸಾಮನ ಎರ್ಲೇನ್ ಕಟ್ಟ ಐಕಳ ಭಾವದ ಡಾಕ್ಟರ್ ಮನೋಜ್ ಶೆಟ್ರ್ ಪಡುಬಿದ್ರದ ಅವರು ಉದ್ಯಮಿ ಜಯೇಶ್ ಶೆಟ್ರು ಪಡುಬಿದ್ರದ ಬಕ್ಕೂರಿ ಉದ್ಯಮಿ ಅನಿಲ್ ಶೆಟ್ರ್ ಮಕ್ಕಳಿಗೆ ಗೌರವ ಅರ್ಪಣೆ ಸುಧಾಮ್ ಶೆಟ್ರು ಐಕಳ ಭಾವ ಸುಧಾಮಣ್ಣೆ ಅಂಚನೆ ಮುರಳೀಧರ ಶೆಟ್ರು ಸ್ಥಳಂತ ಗೊತ್ತು ಸಂಜೀವ ಶೆಟ್ರ ಕಲೆಗೆ ಗೌರವ ಅರ್ಪಣೆ ಮಾಡ್ತಂದುಲ್ಲೇರು ಬುಧಾಬಾರ ಕರೆಡು ಕಲ್ಯಾಣಪುರ ತೋನ್ಸೆ ಜೋಕೆ ಮುಳುಗಿಸೇರ್ನ ಕಲ್ಯಾಣಪುರದಾಗೆಲ್ಲ ಏರ್ಲೈನ್ ಕಟ್ತನಕಲ್ ತುಲೆ ಎಲ್ಲಿಯ ಭಟ್ಕಳ ಎಲ್ಲಿಯ ಬೈಂದೂರು ಎಲ್ಲಿಯ ಕಾಸರಗೋಡು
ಎಲ್ಲಿಯ ಬೆಟ್ಟದ ನೆಲ್ಲಿ ಎಲ್ಲಿಯ ಸಮುದ್ರದ ಉಪ್ಪು. ಕಂಬಳ ಅಂತನ್ನಾಗ ಅವಿನಾಭಾವ ಸಂಬಂಧ ಒತ್ತು ಒಡೆಗಲ ಒಂಜಿ ಆಕರ್ಷಣೆ ಮಲ್ಪುನಂಚಿನ ಒಂದು ಶಕ್ತಿದ ಕೇಂದ್ರ ಕಂಬಳಕೂಟ. ಕಲ್ಯಾಣಪುರ ವಂಶದ ಜಾಕಿಮ್ ಲೋಯಸರ್ ನಿರ್ಲುಲ್ಲ ಬುಧಾಬಾರೆ ಕರೆಟ್ಟೆ ಬೋಳಾರ ತ್ರಿಶಾಲ್ಕೆ ಪೂಜಾರಣ್ಣ ಇರ್ಲು ಎ ಬೊಕ್ಕ ಬಿ ಇರ್ಲಿನ ಕಟ್ಟದು ಬೆತ್ತಬೇತ ಪುದಾರಡ್ಲಾಗಿರ್ತದೆ. ಬಹುಮಾನ ಪಡೆದನಾರು ಬೋಳಾರದಾರೆ ಇನ್ನಿತ ದಿನೊಟ್ಟು ಐನ ಬೆರಿತ ಕೋಟಗಿಳಿಯಾರ್ದಾಗೆಲ್ಲ ಪೆರಿಯಾವು ಗುತ್ತದಾಗೆಲ್ಲ ಬರ್ತೀರಾ? ಕೋಟಗಿಳಿಯಾರ್ದಾಗ್ಲೂ ಪೆರಿಯಾವು ಗುತ್ತದಾಗ್ಲೂ ಬರ್ಬೋದು. ಅಡ್ಡಬಲಾಯದ ಸಾಲದ ಬರೀಕೆ ನಾವೆರ್ದ ಎಲ್ಲಿಯರನ ಸಾಲೆ ಮಲಮಲ ಬಿನ್ನೇರ್ನಾಗ್ಲಿ ಇತ್ತ ಬಯ್ಯದ ಬರ್ತುಡ್ಲ ಬರೋದಿಲ್ಲ. ಬಿಡ್ಪೇರಾ ಇತಿಹಾಸ ಪುರುಷರಾಯನ ಕಾಂತಾಬಾರೆ ಬುಧಾಬಾರೆ ಈ ಕಂಬಳಕ್ಕೆ ಒಂಜಿ ಮಲ್ಲ ಇತಿಹಾಸ ಸುಮಾರು 45 ವರ್ಷದ ಬೊಕ್ಕ ಒಂದು ಜೋಡು ಕರೆ ಆದಿತ್ತಂಡಲ್ಲ. 45 ವರ್ಷಡು ದುಮ್ಮು ಒಂದು ಸಂಪ್ರದಾಯ ಕಂಬಳ ಆದಿತ್ತಂಡ. ನಿರಂತರವಾದ ಸುಮಾರು 300-350 ವರ್ಷದ ಇತಿಹಾಸ ಮೆತ್ತಿ ಪುನಂಚಿನ ಆಯ್ಕಳ ಕಂಬಳಕ್ಕೆ ಬರ್ರ ಒಂಜಿ ಕಾಲೋಡು ಒಂಜಿ ಫಿಯೇಟ್ ಕಾರ್ ಬತ್ತಂದ್ರೆ ಸೈಕಲ್ದಾಗೆಲ್ಲ ಜಪ್ಪ ಹೊಡಿತಾನೆ ಬರೀಕ್ ರಸ್ತೆದ ಪರಿಸ್ಥಿತಿ ಆನಮ ನಿಂತಿನ ಕುಳತ ಮಜಲದ ಕಂಬಳಗೆ ಶುರು ಪೋನಾಗ ಅವು ಎಲ್ಲಿ ಆಗುಂಬೆ ಘಾಟಿದ ಲೆಕ್ಕನೆ ಪೋರ ಆತ ರಸ್ತೆದ ಸಮಸ್ಯೆ ಇತ್ತಂದ್ರೆ ಕಂಬಳದ ದಾತ್ರ ಅಲ್ಪದ ರಸ್ತೆ ಅಣ್ಣ ನಿಂದಾಯ ನೆನಪು ಮಲ್ಪಡೋದು ಪಂಡ ಇನಿ ಕಂಬಳಗಿ ಪೊಂಜವು ಜೋಕುಲು ಜಾತಿ ಮತ ಶ್ರೀಮಂತರಿ ಬಡವೇರು ಎನ್ಪನ್ನ ತಾರತಮ್ಯ ಜಂದೆ ಸಾವಿರ ಸಂಕಿಡಿ ಈ ಒಂಜಿ ಮನೋರಂಜನೆ ಒಂಜಿ ಕುಟುಂಬದ ಸದಸ್ಯರ ಲೆಕ್ಕ ಐತದ ಬಾಗಲ್ಪಡೆಯವನಂಚಿನ ಒಂಜಿ ಜಾನಪದ ಕ್ರೀಡೆ ಇತ್ತಂಡ ಅವು ಕಂಬಳ ಮಾತ್ರ ಬಿಡ್ಪೇರ ಲಕ್ಕದ ಉತ್ತೀರ್ ಮುಲ್ಪದಾಗಲ್ ಕಾಂತಾಬಾರಕರತ್ತ ಬೋಳಾರ ತ್ರಿಶಾಲ್ಕೆ ಪೂಜಾರನ ಮೊಗಲು ಕೈ ಕಟ್ಟದ ನಾನು ಬಿಡ್ತಿದ್ದೀರಿ ನನ್ನ ಹೌದಾನೆ ತುಲೈತೆ ಮಂಜೊಟ್ಟಿಡು ಮತ್ತ ಕುಲ್ದಿರತ್ತ ಮಗಳು ಬೇತೆ ದಿನೊಟ್ಟು 1000 ರೂಪಾಯಿ ಕೊರ್ಪಾಯಿ ಬಂಡ ಕುಲ್ಲಿರ ಇಜ್ಜಪ್ಪ ಏರ್ಲು ಸಾಧ್ಯ ಜಿಪ್ತಾರ ನೆಕ್ ಮಣ್ಣು ಮರಲು ಅಲೆ ಮೂಜಿ ಪೊಡಿ ಜೋಕುಲು ಐತೊಟ್ಟುಗ ಅಪ್ಪೆ ಬೊಕ್ಕಲು ಉಳ್ಳೇರು 5 ಜನ ಮುಲ್ಪ ಅಲ್ಪಲ ಮಸ್ತ್ ಜನ ಉಳ್ಳೇರು ಎಂಕಲು ಎಲ್ಲಿ ಪುನಃ ಕೇಂದ ಎಂಗ್ಲ ಕೊಂಚ 52 ವರ್ಷ ಪ್ರಾಯ ಆಂಡಿ ಈ ಕಂಬಳಡೆ ಆನಿದ ದಿನಕ್ಕಳೋಡೆ ಎಂಗ್ಲು ಕೇಂದ ಪೊಂಜವು ಕಂಬಳಕ್ಕೆ ಬತ್ತೇರನ ಕಂಬಳ ತುಯ್ಯರಿಂದಾಂಡ ರಂಗ ಪೂಜೆ ಮಲ್ಪ ತೊಡಗೆ ಆ ದಿನಕ್ಕುಲೇಡು ಒಂಜತ್ತು 2 ರಂಗ ಪೂಜೆ ಮಲ್ಪೊಡಿತನಿಗೆ ಹಲೋ ಎಂಗಿಲ್ನ ಕತೆ ಉತ್ತಪ ನಿಗಿಲ್ನ ಎರ್ಲು ಬುಡಿ ಕಾಂತಾಬಾರೆಡೆ ಬೋಳ ತ್ರಿಶಾಲ್ಕೆ ಪೂಜಾರನ ಇರ್ಲು ಬುಧಾಬಾರೆಡೆ ಕಲ್ಯಾಣಪುರದ ತೋನ್ಸೆ ಜೋಕಿಮ್ ಲೋಯ್ಸರ್ನ ಬೆದರಡೆ ರಾಜೇಂದ್ರ ಸಿಂಗ್ ಬಾಬು ಮೇರ ನೇತೃತ್ವಡು ಬಿರುದಿದ ಕಂಬಳ ಶೂಟಿಂಗ್ ನಡೀತದೆ ನೋಡು 4 ಭಾಷೆಡು ಕನ್ನಡ ಲಾಸ್ಟೆಡ್ ಈವನ್ ಇನ್ ಇಂಗ್ಲೀಷ್ ಭಾಷೆಡ್ಲ ಅವು 4 ಭಾಷೆಡು ಬರ್ರ ಸರಿ ಮಲ್ಪಲೆ ಬೋಳಾರ ತ್ರಿಶಾಲ್ಕೆ ಬುಧಾರ್ ನೆಲ್ಲು ಕಾಂತಾಬಾರ ಕೆರೆಟ್ ಕಲ್ಯಾಣಪುರ ತೋನ್ಸೆ ಜೋಕಿಮ್ ಲೋಯ್ಸರ್ ನೆಲ್ಲು ಬುಧಾಬಾರ ಕೆರೆಟ್ ಈ ಕಂಬಳಗೆ ಒಂಜಿ ವಿಶೇಷವಾಯಿನ ಮಹತ್ವವನ್ನು ಕೊರ್ನ್ಯ ಕರ್ನಾಟಕ ಘನ ಸರ್ಕಾರದ ಉಡುಪೆರ
ಇದು ಬಿಟ್ಟು ಬರೋದಿಲ್ಲ ಬರೋದಿರತ್ತೆ. ಯುವಜನ ಸೇವಾ ಸಚಿವರ ಆದಿಪ್ಪನ ಈ ಭಾಗದ ನಮ್ಮ ಪ್ರತಿನಿಧಿ ಆದಿಪ್ಪನ ಸನ್ಮಾನ್ಯ ಶಿಕೆ ಅಭಯಚಂದ್ರ ಜೈನ್ರು ಯುವಜನ ಸೇವಾ ಮಂತ್ರಾಲಯ ಆದಿಪ್ಪನಾಗ ಗ್ರಾಮೀಣ ಕ್ರೀಡೆಗಳಿಗೆ ಒಂದು ಕ್ರೀಡಾ ರತ್ನ ಪ್ರಶಸ್ತಿನ ಪ್ರಾರಂಭ ಮಾಡ್ತೇವೆ. ಇನಿಮುಟ್ಟ ನಮ್ಮನ ಕಂಬಳಡು ಓಟಗಾರರಿಗೆ 7 ಜನಕ್ಕೂ ಕ್ರೀಡಾ ರತ್ನ ಪ್ರಶಸ್ತಿ ತೆಗೆದನು. ಪ್ರಶಸ್ತಿ ಪತ್ರ ಸ್ಮರಣಿಕೆ ದೊಟ್ಟಗೂ 1 ಲಕ್ಷ ರೂಪಾಯಿ ನಗದು ಬಹುಮಾನ. ಅಂಚನೆ 2 ಜನ ಕಂಬಳದ ವ್ಯವಸ್ಥಾಪಕರ ನಗಲಿಗೆ ತೆಗೆದ ಊರು ಸರಿ ಮಲ್ಪಲೆ ಅಡಿಗೆ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ರೇಗಲ ಬಾರಾಡಿ ಬೇಡಿ ಡಾಕ್ಟರ್ ಜೀವಂದರ ಬಳ್ಳಾಲ್ ವ್ಯವಸ್ಥಾಪಕ 3 ಜನಕ್ಕೂ ಅಂಚನೆ ಸುರತ್ಕಲ್ ಗೋಪಾಲ್ ಕೃಷ್ಣ ಪ್ರಭುಗಳಿಗೆ 3 ಜನಕ್ಕೂ ಹಿರಿತನದ ನೆಲೆಟ್ಟು ಕಂಬಳಗ ವಿಶೇಷವಾದ ಕೊಡುಗೆ ಕುರಿತನ ನೆಲೆಟ್ಟಾಗಲಿಕ್ಕೆ ತಿಕ್ಕಂಡ ಬುಡ್ಪೇರ. ಹಲೋ, ಹಾ, ಕೋಡೆ ಈ ಒಂಜಿ ವೇದಿಕೆಡು ಒಂಜಿ ಗೌರವಾರ್ಪಣೆ ಮಲ್ಪಂಚಿತನ ಕಾರ್ಯಕ್ರಮ ಆಗ್ತದೆ ಅಂದು ಆಂಡ ಆರು ಬರಂದಿನಟ ಅವರ ಅನಿವಾರ್ಯವಾದ ಅರಿನಿ ಬೈದೇರು ಪುದರ್ ಪನ್ಲೆ ಪುದರ್ ಇತ್ತನೆ ಪಂಡ ಸಸ್ಪೆನ್ಸ್ ಹಿಡ್ದಿ ಓಡಾಪುಂಡು ದೇಪನ ಅಕೀರಿ ಪಂಡ ಪೊರ್ಲಾಪುಂಡು ನಂಚ ಪನಂದೆ ಕುಲ್ದಿನ ಆತೆ ಸ್ಟೇಜ್ ಗೊತ್ತಿಜ್ಜ ಗೊತ್ತುಜ್ಜಿ ಸ್ಟೇಜ್ ರೀತಿನಾಗ್ಲಿಲ್ಲ ಎಂಗಲ 3 ಜನ ಗೊತ್ತುಂಡು ಆತೆ ಅಂಚಣ್ಣ ಎಂಗ್ಲೆಗ್ಲ ಗೊತ್ತಾಪನ್ ಬಡ್ಚಿ ಕಡೆಗೆ ಗೊತ್ತಾಂಡೆ ಅಂದ ಒಂಜಿ ಡಾಕ್ಟರ್ ದೇವಿಪ್ರಸಾದ್ ಶೆಟ್ರಿಗೆ ಒಂಜಿ ಚಿತ್ತರಂಜನ್ ಭಂಡಾರ್ಲೆಗೆ ಬೊಕ್ಕ ಪಡಹಿತ್ಲ ಪ್ರಕಾಶ್ ಅಣ್ಣ ಗೊತ್ತುಂಡು. ಗೊತ್ತಿಪ್ಪೋಡಿತ್ತನಾಗ್ಲೇ ಗೊತ್ತುಂಡು ಅವು ಗೊತ್ತು ಪೊಡೆ ತೈಜನ ಅಂಚ ಪರಾಪಜಿತ ಅಂಚ ಗ್ರಾಮೀಣಾಭಿವೃದ್ಧಿ ಕ್ಷೇತ್ರಡು ಬಾರಿ ಪೊರ್ಲುಡು ಒಂಜಿ ವ್ಯಕ್ತಿತ್ವನು ರೂಪಿಸಾಯಿನಂಚಿನ ವ್ಯಕ್ತಿ ಒಂಜಿ ಸಂಸ್ಕೃತ ಎಡ್ಡ ಪಾತ್ರ ಉಂಡು. ನಹಿ ಕಲ್ಯಾಣ ಕಸ್ತಿ ದುರ್ಗತಿಂ ತಾತಗಚ್ಚತಿ ಏರು ಎಡ್ಡೆ ಕೆಲಸ ಮಲ್ಪುವೆ ಆ ಖಂಡಿತವಾದಲ ಈ ಧರೇಟಿ ಈ ಭೂಮಿ ನಿಗುಲ್ ಬುಡ್ಲೆ ದುರ್ಗತಿ ಆಪುಜೆಗೆ ಅಂಚ ಗ್ರಾಮೀಣಾಭಿವೃದ್ಧಿ ಕ್ಷೇತ್ರಡು ಡಾಕ್ಟರೇಟ್ ಮಲ್ತದೆ, ಪೊರ್ಲಗಂಟದ ವಿದ್ಯಾಕ್ಷೇತ್ರಡು ಪುದರ್ ಮಲ್ತದೆ. ಇನಿಕಾನಾಗ ಒಂಜಿ ಕರ್ನಾಟಕ ಸರ್ಕಾರದ ಮೇಲ್ಮನತವ್ರ ಸದಸ್ಯ ಆದಿತ್ತಿನ ಎಕಡೆ ಪಂಡ ನಮ್ಮ ವಿಶೇಷವಾದ ಮಂಜುನಾಥ್ ಭಂಡಾರ್ಲೇ ಪುದರ್ ಕೊಡರ ಪನ್ಯ ನಾತೆ ದಾಯ ಪನ್ನಗ ಆರೆ ಒಂದು ಸನ್ಮಾನ ಮಲ್ಪೊಡಾಂಡ್ ಈ ಸಂದರ್ಭಡು ಕೋಡೆ ಮಲ್ಪೊಡಾನ ಸನ್ಮಾನ ಇತ್ತೆ ಮಲ್ಪೊಡಾಂಡ್ ನಮನ ಕರ್ತವ್ಯ ದಾಯ ಪನ್ನಗ ನಮ್ಮ ಎಲ್ಲ ಸ್ವಾರ್ಥಲ ಉಂಡು. 30 ಲಕ್ಷ ರೂಪಾಯಿದ ಇತ್ತ ಜನಕುಲು ತೂಪಿನ ಗ್ಯಾಲರಿ ಆಂಡ್ ಅಂಚನೆ ಒಂದು ಪೊರ್ಲಗಂಟದ ಕೆರೆ ಡಾಕ್ಟರ್ ದೇವಿಪ್ರಸಾದ್ ಶೆಟ್ಟಿ ನೇತೃತ್ವದ ಸರ್ಕಾರನೇ ಕೊಡ್ತೀನಿ ಆಂಡ ನಮ್ಮ ಆ ಹೈವೇ ರಡ್ಡು ಮೇಟ್ಲ ಬರ್ಪಿಂಚಿತ್ತನ ಒಂದು ರೋಡ್ ಉಂಡತೆ ಭಾರಿ ಸಪೂರೋಡ್ ಉಂಡು. 3 ಕೋಟಿ ರೂಪಾಯಿ ಮೂಡುಬಿದ್ರದ ಶಾಸಕರು ಮನತ್ ಕೋಟಿ ಅಂದ್ರೆ ಈಗ ಮಂಜೂರು ಮಲ್ಪದಿರಿಂದ ಒಂದು ಸುದ್ದಿ ಇತ್ತು ಆಂಡ ಅಂಜನ MLC ಮೇರೆ ವಿಧಾನ ಪರಿಷತ್ ಸದಸ್ಯರಾದ ನಂಗೊಂಜಿ ದಾಯ ಯಾರನ್ನೊಂದು ಕೊಡುಗೆ ಕೊರ್ರೆ ಬಲ್ಲಿ ಖಂಡಿತ ಪಂಚಾಯತ್ ಉದ್ದೇಶಲ್ಲ ಮಲ್ಪನ ತೈಕ ಸನ್ಮಾನ ತೌ ಸ್ವಾರ್ಥ ಬೇತ ಒಂದು ಈ ಭೂಮಿಡೆ ಈ ಒಂಜಿ ಕ್ಷೇತ್ರಡು ಏರು ಸನ್ಮಾನ ಗೆತ್ತೊಂದೆ ಆ ಉತ್ತರೋತ್ತರವಾದ ಅಭಿವೃದ್ಧಿ ಆಪಿರಕಲು ಅಂಚಾದಿ ದಯದೇದೆ ಮಂಜುನಾಥ್ ಅಣ್ಣ ಎಂಕಲ ಮೋಖೆದ ಗೌರವಾರ್ಪಣೆ ಸ್ವೀಕಾರ ಮಲ್ಪಡು ಪಡೆದಕ್ಕೆ ಏನೊಂದಿಲ್ಲ. ಹಲೋ, ಗೌರವಾನ್ವಿತ ಮಂಜುನಾಥ ಭಂಡಾರಿಗೆ ಕಂಬಳದ ಬಿರುದು ಬಾವಳಿಯಲ್ಲಿ ಸಹಿತ ವ್ಯವಸ್ಥಾಪಕ ಮಂಡಲದಾಗಲೂ ಗೌರವ ಸನ್ಮಾನವನ್ನು ಮಾಡ್ಕೊಂಡಿದ್ದಾರೆ. ಹಲೋ, ಬಾರಿ ಬರ್ತಾನ ಬರ್ತ ಬಾರಿ ಎಕಡೆ ಮಲ್ಪಡುತ್ತುಂಡು ದೇವೆಣ್ಣೆ ಬನ್ನ ಮೊಟ್ಟೆಂಗುಲ್ ಕಾದಿನಿ ದಯಬಂಡ ಎಂಗಿಲ್ದ ಒಂಜಿ ಹಿರಿಯರಿನ ಪಾತ್ರ ಕೇಂದ್ರ ಉಂಡು. ದುಡ್ಡಿ ಜಿಡಲ ಕುರ್ಕರ ಮರಗಳು ಉಂಡು ಒಂದು ಗೊತ್ತಿಪ್ಪೋಡಿಗೆ ಕರೆಕ್ಟ್ ಸರಿ ಆ ಕುರ್ಕು ನೆಂಚಂದಲ್ಲ ಗೊತ್ತಿಪ್ಪೋಡಿಗೆ ಅವು ದೇವಿ ಪ್ರಸಾದ್ ಗಟ್ಟಿ ಮಲ್ಪಲೆ
ಕರೆಕ್ಟ್ ಅದು ಗೊತ್ತುಂಡು ಒಲ್ಪ ವಾ ಮರಟ್ಟು ವಾ ಕುಕ್ಕು ಬೂರು ಬಕ್ಕ ಎಂಚ ಕುರುಕುಳದಲ್ಲ ಗೊತ್ತುಂಡು ಗೊತ್ತುಂಡಪ್ಪ ಬೊಕ್ಕೊಂಜಿಗೆ ಅದೆಲ್ಲ ಉಂಡು ದಾನಿಗೆ ನಕ್ಕುರು ದಕ್ಕದು ಹಾ ಮಡೆಂಜಿ ಒಯ್ಪುನು ಒಂದೊಂಜಿ ಕೇಂದ್ರ ಅನ್ನನ್ ಒಂದು ಹಗುರದ ಪಾತೆರತ್ತೆ ದಯದೀದು ಎಲ್ಲ ತಪ್ಪುತ್ತೀರಿ ಅನ್ರ ಬಲ್ಲಿ ದಯಬಂಡ ಮಂಜುನಾಥ ಭಂಡಾರನ ವ್ಯಕ್ತಿತ್ವನೇ ಹಂಚಿನ ಯುವ ಕಾಂಗ್ರೆಸ್ ನೇತಾರರಾದಿಪ್ಪುನಗ ರಾಜ್ಯದ ಅಧ್ಯಕ್ಷರಾದಿತ್ತನ ಅಂಚಿನ ವ್ಯಕ್ತಿ ಪೆಟ್ರೋಲಿಯಂ ವಿಭಾಗಡು ಗ್ಯಾಸ್ದ ಪೆಟ್ರೋಲ್ ಪಂಪ್ದ ಈ ವಿಭಾಗಡು ಮಲ್ಲ ಸಾಧನೆ ಮಲ್ದನಾರ ಎಂಗ್ಲ ಕೆಲವು ಜವಾನಿಯರ ಅರ್ನ ಪೂರ್ಲೇರು ಅಂಚಾದ ಎಂಗ್ಲೇ ಗೊತ್ತು ಆರ್ನ ಸಹ್ಯಾದ್ರಿ ಇಂಜಿನಿಯರಿಂಗ್ ಕಾಲೇಜಿಗೆ ಕಟ್ಟಡ ಒಂಜಂಗಲ್ನ ತುಳು ಕಾರ್ಯಕ್ರಮದ ಸಂದರ್ಭಡಾಡಿಗೆ ಪೋಪುನಲ್ಲ ಒಂಜಿ ಯೋಗ ಭಾಗ್ಯ ಎಂಗ್ಲಿಗೆ ತೆಗೆದಿತ್ತಂಡು ಆಯ್ನ ಹಿಡಿದ ಹತ್ರ ಸರಳ ಸಜ್ಜನಿಕದ ಸಜ್ಜನ ವ್ಯಕ್ತಿ ವಿಧಾನ ಪರಿಷತ್ ಇಪ್ಪನೇ ಚಿಂತಕರ ಕೂಟ ಬುದ್ಧಿಜೀವಿಗಳ ಕೂಟ ಹಿರಿಯರ್ನ ಕೂಟ ಅಂಚಾದೆ ಬಾರಿಪುರ್ಲದ ಕಾರ್ಯಕ್ರಮ ಹಾ ಹಲೋ ದಾದ ಬನ್ಪೇರಿ ಐಕ್ಕಳ ಕಂಬಳದ ಕೂಟುಗು ಸಾಮಾನ್ಯ ಅಷ್ಟ ದಿಕ್ಕುಳ್ಳ ಬರ್ಪಿ ಎಡಮ ದಿಕ್ಕುಳ್ಳ ಬರ್ಪೇರು ಆರು ಕೊರ್ನಂಚಿನ ಒಂದು ರಸ್ತೆ ಉಂಡತೆ ಅವು ಇಡೀ ನಮ್ಮ ಕಂಬಳ ಕೂಟುಗೂ ಸಂದಿನಂಚಿನ ರಸ್ತೆ ಕೊರಿಯರ ಕೊರ್ಪೇರಿ ಧೈರ್ಯ ಉಂಡಂಕಲೆ ನೋಡತ್ತಾನಿಗಿಲ್ಲ ರಸ್ತೆ ಕೊರಿಯರ್ ಧೈರ್ಯ ಬನ್ಪಿ ನಂಚ ಸರಿ ನನೋರಿ ಬಿನ್ನೆ ಮೂಲ್ ಬರೋದಿಲ್ಲೇರು ಮೋರ್ಲ ಗಿರೀಶ್ ಆಳ್ವೇರು ಎರುತ ಯಜಮಾನರಾದ ನಿಗಿಲು ತಲಪಾಡಿದ ಕಂಬಳ ಉತ್ತುದುಂಡು ಅಲ್ಪ ಎದುರುಡು ಬೋಳದ ಪದವು ಅಲ್ಪ ಒಂಜಿ 16 ಎಕರೆ ಜಾಗ ತೂತುಂಡು ಯುಟಿ ಖಾದರ್ನ ಸನ್ಮಾನ್ಯ ಯುಟಿ ಖಾದರ್ನ ನೇತೃತ್ವಡು ಒಂಜಿ ಕಂಬಳ ಸ್ಟೇಡಿಯಂ ಮಲ್ಪುನಂಚಿನ ಒಂಜಿ ಸ್ಥಳ ಆಯ್ಕೆ ಮಲ್ಪೆ ಮೋರ್ಲ ಗಿರೀಶ್ ಆಳ್ವೇರು ಪ್ರಶಾಂತ್ ಕಾಜವೇರು ಕರುಣಾಕರ್ ಶೆಟ್ರು ಬುಕ್ಕಾರು ನೆತ್ತಾರೆ ಕಂಬಳ ಮಲ್ಪ ಇರುತ್ತೆ ರವೀಂದ್ರ ಶೆಟ್ರು ಮೊಗಲ್ ಮಾತಾಯ್ತದೆ ಒಂಜಿ ಈ ಬಾರ್ಡರ್ ಕಾಸರಗೋಡು ಮುಟ್ಟಿನಾಗ ನನೊಂಜಿ ಕಂಬಳ ಕುಂದಾಪುರ ಸಹನಾ ಗ್ರೂಪ್ಸ್ ಒಂದುಲೇರು ಆರ್ನ ಒಂಜಿ ನೇತೃತ್ವ ಒಂಜಿ 10 ಎಕರೆ ಜಾಗ ತೂದು ಬತ್ತದ ಅಂದ ಅವಳ ಹೆದ್ದಾರಿದ ಬರೀಟುಂಡು ಕಾಂತಾಬಾರಡೆ ಬೋಳಾರ ತ್ರಿಶಾಲ್ಕೆ ಪೂಜಾರನ ಬುಧಾಬಾರಡೆ ಕಲ್ಯಾಣಪುರ ತೋನ್ಸೆ ಚೌಕೆ ಮೇರ ಕಾಂತಾಬಾರ ಕರತ್ತ ಬೋಳಾರ ತ್ರಿಶಾಲ್ಕೆ ಪೂಜಾರನ 12:45 12:88 ಯಾವ ಅಂದ್ ಪೆಟ್ಟು ಯಾವ ಹಾಕ್ಯಾರ ಒಂಜಿ ರಡ್ಡು ಮೂಜಿ ಏನೇ ನಾವು ಅರೊಂಜಿ ಪುದಾರ್ ಬನ್ಕ ಅಣ್ಣ ದುಂಬುದ ಪೆಟ್ಟು ವಿಧಾನಸೌಧಕ್ಕೂ ಮಾತ್ರ ಕೇನಿದನು ಆ ಕುಂಡ ಏರಿ ಗಿಡಪುನೇರೆ ಹಾಕೋಡು ಇತ್ತೆ ಅವು ಜಗತ್ತಿಗೂ ಕೇನೋಡು ಅಂದ ಯಾನ್ ಅಗತ್ಯಡ್ದು ಪೆಟ್ಟು ಹಾಕಿನಗ್ಲಿಗೆ ಒಂಚೂರು ಮನಸ್ಸಿಗೆ ಬೇನೆಂಡಲ ಏಪಲ ಪನ್ರೊಂಡು ಪೇಟದಗ್ಲಿ ಸುಪ್ರೀಂ ಕೋರ್ಟ್ ನನಲ ಸಂವಿಧಾನ ಪೀಠಡು 5 ಜಡ್ಜಸ್ ಬೆಂಚ್ಡ್ ಕೇಸ್ ಪೆಂಡಿಂಗ್ ಉಂಡು ಜಲ್ಲಿಕಟ್ಟು ಎತ್ತಿನ ಬಂಡಿ ಕಂಬಳ ಕ್ಷಣಟ್ಟು ಅಗಲು ನೆತ್ತ ದಾಖಲೈತೆ ಕೊರೊಂದಿದ್ದಿದೆ ಅಂದರೆ ಯೂಟ್ಯೂಬ್ ನೇರ ಪ್ರಸಾರಡು ಬರ್ಕೊಂಡು ಸುಪ್ರೀಂ ಕೋರ್ಟ್ಗೂ ವಿಶೇಷವಾದ ಅಲೆ ಮೂಲ ಈ ಹಿಂಸೆ ಮಲ್ದಿರ ದಾಖಲೆಯನ್ನು ಎಡಿಷನಲ್ ಪ್ರೂಫ್ ಅದು ಒದಗಿಸೋ ಒಂದು ಅಂದ್ರೆ ರೆಕಾರ್ಡ್ ಅವು ಅಂದು ఆయన ಹಿಡಿದ ಹತ್ರ ಅಗತ್ಯವ್ರದ್ದು ಹೆಚ್ಚು ಹಾಕೋನಾಗಲಿಗೆ ಎಂಕಲ್ ಪನ್ಪುನ ಒಂಜಿ ಕ್ರಮ ಉಂಡು ಅಣ್ಣ ನಿಗಲಿಗೆ ಅರ್ಲಿನ ಬೆರಿಕ್ ಹಾಕೋನತ್ತು ನಿಗಲ್ನ ಬಂಜಿಗೆ ಹಾಕೋನ ಪೆಟ್ಟೊಂದು ಕರೆಕ್ಟ್ ಸರಿ ಕಂಬಳ ನಡತ್ತಂಡ ಇನಿ ಮಾತೆರೆಗಳ ಕಂಬಳ ಉತ್ತುಂಡ ಸಾವಿರದ ನೋಟು ಲೆಕ್ಕ ಮಲ್ಪನ ಉತ್ತುನ ತಣ್ಣ ಬಂಜಿದಿಂಜುಂಡು ಬಂಜಿಗೆ ಹಾಕೋನಾಗಲೇ ಅಗಲನೆ ಒಂಚೂರು ಕಮ್ಮಲ್ ಪ್ಲಾನ್ ಕರೆಕ್ಟಾರ ಕೋಟಗಲಿಯಾರು ಹಂಡಿಕೆರೆ ವಸಂತಕುಮಾರ್ ಶೆಟ್ಟರ್ಲ ಸೋತುಂಡಲ್ಲ ಹಾಕೋಣ ಕಾಂತಬಾರಕರ ಕೋಟಗಲಿಯಾರು ಹಂಡಿಕೆರೆ ವಸಂತಕುಮಾರ್ ಶೆಟ್ಟರ್ನ ಅಡ್ಡಬಲ ಇದಿರ್ಲಿಗೆ ದೇವಬಾರಕರ ಪ್ರಿಯ ಒತ್ತು ಸತೀಶ್ ಕಟ್ಟೆಯಾಳ್ರನ್ನ ಅಡ್ಡಬಲ ಇದಿರ್ಲಿಗೆ ಕೋಟಗಿಳಿಯಾರು ಹಂಡಿಕೆರೆ ವಸಂತಕುಮಾರ್ ಶೆಟ್ರು
ಅನ್ನ ಬೆರಿತ ಸಾಲಕ್ಕೆ ಮುಣ್ಕೂರು ಮುಳ್ಳಡ್ಕದಾಗಲೂ ಬರೋಡು ಮುನ್ಕೂರು ಮಲ್ಲಾಡ್ ರವೀಂದ್ರ ಶೆಟ್ಟರ್ನಲ್ಲ ಪಣಪ್ಪಿಲ್ವ ಹೇಮಂಗಡಿ ಶ್ರೀಜಿತ್ ಶೆಟ್ಟರ್ನಲ್ಲ ಅಡ್ಡಬಲಾಯ್ದ ಸಾಲದ ಬೆರಿ ಕಂಡ ನಾವೆರ್ದ ಎಲ್ಲಿಯರ್ನ ಸಾಲು ನಾವೆರ್ದ ಎಲ್ಲಿಯರ್ನ ಯಜಮಾನರಂಗ್ ದಯದೀದ್ ಗಮನಿಸಾಡು ನಾವೆರ್ದ ಎಲ್ಲಿಯರ್ನ ನಗಲ್ ಗಾಡಿದ ಗಮನಿಸಾಡು ನಮ್ಮ ಕೋಟ ಗಿಳಿಯಾರು ಹಂಡಿಕೆರೆ ವಸಂತಕುಮಾರ್ ಶೆಟ್ಟು ಪುದರ್ ಬೇತಿಪ್ಪು ಎರ್ಲು ಆರ್ನ ಉಸ್ತುವಾರಿ ಡಿಪ್ಪುನ ಈ ವರ್ಷದ ಕೂಟೋಡು ಸುಮಾರು ಕಡೆಟಿ ಬಹುಮಾನ ಪಡೆದ ನಗಲಾಗಿ ಬೇತೆ ಬೇತೆ ಜಾಗಿಗೆ ಬರ್ನ ಬೇತೆ ಬೇತೆ ಜನತ ಪುದರ್ ಡಿಪ್ಪುನು ಆಂಡ ಅಂಗಿಲವ್ವೆ ಮುಣ್ಕೂರು ಮುಳ್ಳಡ್ಕದಾಗಲು ಲುಂಗಿಲ ಬೆರಿತ ಸಾಲ ಉಳ್ಳಾರ ಮುಂಡಾಸಲವ್ವೆ ಮುಣ್ಕೂರು ಮುಳ್ಳಡ್ಕದಾಗಲು ಉಳ್ಳಾರ ಎರ್ಲೇನು 10 ನಗಲು ಮಾತ್ರ ಅತ್ತೆ ಯಜಮಾನರನ್ನಲ್ಲವ್ವೆ ಯೂನಿಫಾರ್ಮ್ ಅಂಚನೆ ಪೆರಿಯಾವ್ ಗೊತ್ತು ಸತೀಶ್ ಗಟ್ಟ್ಯಾರ್ ಸುಮಾರು ವರ್ಷದ ಬಕ್ಕ ಇವರು ಇಟ್ಲ ಮುಖ್ಯವಾದ ಅಡ್ಡಫಲ ಇದಿರ್ಲಿನೇ ಹೆಚ್ಚಾದ ಕಟ್ಟದನಕಲ ಬಹುಮಾನ ಪಡೆದ ಒಂಜಿ ದಿನ ಇತ್ತಂದ್ರೆ ಪದರಾಡಿ ಜಾತ್ರೆ ಹೆಚ್ಚಿ ಅಡ್ಡಫಲ ಇದೆಯರ್ಲು ಇತ್ತನ ದಿನಕ್ಕೂ ಸರ್ ನಮಸ್ಕಾರ ಬಿಡ ನಡಬಾರದು ಬಿಡ್ರಿ ಹಲೋ ಮುಖ್ಯ ಅತಿಥಿಗಳು ಭಾರಿ ಖುಷಿಟ್ಟು ಬರ್ತದ ಭಾರಿ ಖುಷಿಟ್ಟು ಬರ್ತದ ಪಾತಿರದ ಕೈ ಕೊರ್ದು ಪೊಯ್ಯರು ಆಯ್ನ ಹಿಡ್ದಾತರ ಆಯ್ಕಳ ಭಾವದ ಕಂಬಳಗಳ ಕೈ ಜೋಡಿಸೋದ್ರಿಂದ ಲೆಕ್ಕ ಹಲೋ ಹಲೋ ಆರ್ಕಿದ್ದ ಮೋನಪ್ಪರವರು ಬರೋಡಿ ರಸ್ತೆ ಭಾರಿ ಬರೋಡ ರಡ್ಡಾಬಣ ಅಂದ್ 4 ವೇ ನಾಟ್ 2 ವೇ ಹಲೋ ಈತ ನಿಗಲ್ನ ಅಂದಾಜು ಎಂಚಿನ ಬಲ್ಲೆ ಪಲ ಉತ್ತೀರ ಆಯ್ತು ಬಿಡ್ರಿ ಇನ್ನೇ ಪೆರಿಯಾವು ಗೊತ್ತುದಾಗಲು ಬುಧಾಬಾರ ಕರೆಕ್ಟ್ ಕೋಟ ಗಿಳಿಯಾರದಾಗಲು ಕಾಂತಾಬಾರ ಕರೆಕ್ಟ್ ಮಾಧ್ಯಮದ ಮೂಲಕ ಕಂಬಳ ಅಭಿಮಾನಿಗಳ ಒಂದು ವಿಶೇಷ ವಿನಂತಿ ಎಂಚಿನ ಪಂಡ ಎರ್ಲಿನ ಯಜಮಾನರ ನಗಲ್ನ ಪನ್ಪರು ಎರ್ಲಿನ ಗಿಡಾವ್ ನಗಲ್ನ ಪುದಾರ್ ಪನ್ಪರು ಸೆಮಿಫೈನಲ್ ಬತ್ತಿ ಬೊಕ್ಕ ಕೆಲವು ಸಾರಿ ತಿರ್ಗಾದ ಪಡ್ಪು ನಗಲ್ನೆಲ್ಲ ಪನ್ಪ ಎರ್ಲೇನ ಪುದಾರ್ಲ ಒಂಜಿ ಪನ್ನುಡತ್ತ ದಾಯನಂದ ಎರ್ಲೇನ ಒಂಜೊಂಜಿ ಅಭಿಮಾನಿ ಬಳಗೈನಿ ಬಾರಿ ಮಲ್ಲ ಉಂಟು ಒಂತೆ ಬರ್ತಾನಾಗ ದುಬೈಡ್ದೊಂಜಿ ಫೋನ್ ಬರ್ಕೊಂಡು ಅಣ್ಣ ಭಾರಿ ಪುರ್ಲ ಅವನೊಂದು ಕಂಬಳ ನಿದ್ರೆ ಬಿಡ್ದು ತೂ ಒಂದುಲ್ಲ ಅಣ್ಣ ನಾಗರಾಜನ ಒಂಜಿ ಪುದಾರ್ ಒಂಚೂರು ನೆನಪು ಮಲ್ಪಲೇನು ದಯಬಂಡ ಉತ್ತಾರ ಬನ್ನಲ್ಲಿ ಪುತ್ತಲಿ ರಡ್ಡು ಬಲ್ಲಾಗಿಲ್ಲ ಪುದಾರ್ ಬನ್ನೈಟ್ ಎಂಗ್ಲೆ ಬೇಜಾರಿಗೆ ದಯಬಂಡ 105 ಉಡ್ದೆಚ್ಚಿ ಮೇಡ್ಲು ಮಲ್ದನ ಇರುವವು ಭಾರತ ಸರ್ಕಾರದ ಸ್ಟ್ಯಾಂಪ್ ನಾಗರಾಜನ ಪುದಾರ್ದ ಸ್ಟ್ಯಾಂಪ್ ಆತಂಡು ಎಂಗ್ಲೆ ಕಂಬಳಗಳ ಮಲ್ಲ ಗೌರವ ಆ ಪುದಾರ್ ಪನ್ನೈಟ್ ಎಂಗ್ಲೆ ಬೇಜಾರಿಚ್ಚಿ ಅಂಚನೆ ಹನಿಲುತ್ತಲಿ ಬಿಡ್ಪರ ಹನಿಲುತ್ತಲಿ ಬಿರ್ದದ ಕಂಬಳದ ಒಂಜಿ ರಾಜೀವ್ ಶೆಟ್ಟರ್ನ ಉದ್ಘೋಷಡು ಸುಡಾಂಡೆ ಒಂಜಿ ಪದ್ಯ ಭಾರಿ ಪೊರ್ಲುದ ಎಂಗ್ಲು ಪಟ್ಟಿ ಕೊರ್ತ ಆಯ್ತು ಹಲೋ ಹಲೋ ನಮ್ಮ ಈ ಕೂಟಗು ಮೂಲ್ಕಿದಾರ್ ಆಂಡ ದಕ್ಷಿಣ ಕನ್ನಡ ಜಿಲ್ಲಾ ಮೂಡುಬಿದ್ರಿದಾರ್ ದಕ್ಷಿಣ ಕನ್ನಡ ಜಿಲ್ಲಾ ಬಿಜೆಪಿದ ಜಿಲ್ಲಾಧ್ಯಕ್ಷರಾದ ಒಂದು ಸಂಘಟಕರಾದ ಸಕ್ರಿಯ ಕಾರ್ಯಕರ್ತರಾದ ಹಂತ ಹಂತವಾದ ಭಾರಿ ಎತ್ತರದ ಮಟ್ಟಿಗೆ ಪೋಯಿ ನಂಚಿತನ ಗೌರವಾನ್ವಿತ ಸುದರ್ಶನ ಮಟ್ಟಿಗೆ ದೇವಿಪ್ರಸಾದ್ ಶೆಟ್ಟಿ ಶಾಲ್ ಪಾಡದೆ ಗೌರವ ಮಲ್ಪಡು ಪಡೆದಕ್ಕೆ ಏನೊಂದಿಲ್ಲ ಇನ್ನೇ ಬುಡ್ಪೆರ ಎಂಚ
ಕಾಂತಾಬಾರ ಕರೆಕ್ಟ್ ಕೋಟಗಿಳಿಯಾರ ಚಿತ್ತರಂಜನ್ ಭಂಡಾರ್ಲು ನೆಂಪದ ಕಾಣಿಕೆಯನ್ನು ಕೊರದುಲ್ಲೆ ಹಲೋ ಅಕ್ಲು ಬೆದ್ರದ ಕಂಬಳಾಡ್ ಮತ್ತೆ ಸಕ್ರಿಯವಾದ ಭಾಗವಹಿಸವನ ಅಕಲಿಗೆ ಅಂದ ಅಂದೆ ಅಂದ ಅಕ್ಕಲು ಬತ್ತಂಡ ಕಂಬಳಗು ಪೊರ್ಲು ಅಯ್ಯ ಐಕಳ ಕಂಬಳಗು ಅವ್ರ ಕೋಡನೆ ಬರಡು ಮಂದಿ ಅನ್ನುವಂತರಿಗೆ ಅಂಡಲ್ಲ ಈ ಒಂಜಿ ಅನಿವಾರ್ಯ ಪರಿಸ್ಥಿತಿ ಬರ್ರಿ ಆಯ್ಜಿ ಅಂಚಾದು ಎಲ್ಲ ನಮ್ಮ ಕೇಂದ್ರ ಸರ್ಕಾರದ ಮಂತ್ರಿಗಳಾಯನಂಚ ನಿತಿನ್ ಗಡ್ಕರಿ ಯಾರು ಬರ್ಪಿನಿಟ್ಟು ಅವರು ಆರಿಗೊಂತೆ ಕಾರ್ಯಕ್ರಮದ ಒತ್ತಡ ಇತ್ತಂಡು ಅಂಚಾಂಡಲ ಈ ಒಂಜಿ ನೆಲಕ್ಕೆ ಬರಡು ಪಂಪಿಂಚಿತಿನ ಒಂದು ಸರಿ ಇದು ಬೈದೇರು ಕಾಂತಾಬಾರಡೆ ಕೋಟಗಿಳಿಯಾರು ಬುಧಾಬಾರಡೆ ಪೆರಿಯಾವು ಗೊತ್ತು ಕಾಂತಾಬಾರ ಕರೆತ ಕಾಂತಾಬಾರ ಕರೆತ ಕೋಟಗಿಳಿಯಾರು ಹಂಡಿಕೆರೆ ವಸಂತಕುಮಾರ್ ಶೆಟ್ಟನ 13-03-15-01 ನಮ್ಮ ಮುನ್ಕೂರು ಸಾಂತ್ರಾಲಗುತ್ತು ಯತೀಶ್ ಭಂಡಾರ್ಲು ನಮ್ಮ ಈ ಕೋಟಗೂ ಸೇರೊಂದಿರು ಆರೆಗೆ ನಮ್ಮ ಲೀಲಾಧರ್ ಶೆಟ್ಟರ್ ಬತ್ತದು ಆರೆಗೊಂಚಿ ಶಾಲು ಪಾಡ್ದು ಆರೆ ಗೌರವ ಮಲ್ಪಡು ಪಂದು ಈ ಸಂದರ್ಭ ಕೇನೊಂದಿಲ್ಲ ಭಾರಿ ಸಂತೋಷ ಎಂಚನ ಗೊತ್ತುಂಡೆ ಓ ಬೇತೆಗಡೆ ತಂಡ ಮೆಡ್ಲ್ಗ ಆದಿತ್ತೆ ಕುರ್ಚಿ ಮಾಡ್ತಿದ್ದು ಪೋತೋಡು ಅಂದ ಅಂಡಲ ಈ ಪೊರ್ತುಗಳ ಕಂಬಳಗ ಬಿನ್ನೀರ್ಲ ಬರೊಂದುಲ್ಲೆ ರೀ ತುಲೆ ಆತ್ ಮಾತ್ರ ಅತ್ತೆ ಜನಕ್ಕಳಿಗೆ ಗೊತ್ತುಂಡು ಮಣ್ಣದೆಲ್ಲ ಕಾರ್ಮಿಕ ಅಂದ ಅದಪ್ಪು ನಿಮ್ದು ಎಲ್ಲಿ ಬಿಜಾಪುರ ನಮ್ಮ ಈಚೆ ಈ ಊರಿನವರ ಬಿಜಾಪುರದವರ ಅತ್ತೊಂಜಿ ಪೊಂಜು ಭಾರಿ ಪೊರ್ಲುಡು ಮೊಬೈಲ್ ತಂದುಂಡು ಆರ್ನ ಊರಿಗೆ ಇತ್ತ ಕಡಬಿಡು ಬೇರಾರು ನಾವಿಲ್ಲಿದ್ದೇವೆ ಬೊಕ್ಕ ಭಾರಿ ಸೂಕ್ಷ್ಮವಣ್ಣ ಬಿರ್ದದ ಕಂಬಳದ ಪಂಡತೆ ಶೂಟಿಂಗ್ ಭಾರಿ ನಡತೊಂದುಂಡು ಐಟೊಂಜಿ ಪದ್ಯ ಒಂಜಿ ಇರುತ್ತೆ ಬುಧರ ಬಿಡುದು ಬೋತೊಂಗೆ ಆಯ್ತು ಟೈಟಲ್ ಸಾಂಗ್ಸ್ 4 ಸಾರಿ ಫೋನ್ ಮಲ್ತೀರಿ ಕಡೆ ಕಾನಕ ನಿಜವಾದ ಪಾಡು ನಂಗೆ ಪುದರ್ಲ ಕೊಡ್ತ ಕಾರಣಾಂತರ ಹೊಡೆದು ಬಿಡ್ದು ಬೋತನು ಅವೇನು ಸೇರ್ಸವನಂಚಿನ ಬರುವ ಚೆಲ ಕೊಡ್ತ ಸೇರ್ ಹೊಡಿತಿನಲ್ಲ ಇರಲವು ಬೋಳಂತೂರುದ ಕಾಟಿ 3 ವರ್ಷ ಬಲ್ಲದ ಮಲ್ಲ ವಿಭಾಗಡು ನಿರಂತರವಾದ ಚಾಂಪಿಯನ್ ಆಫ್ ದ ಇಯರ್ ಪ್ರಶಸ್ತಿ ಪಡೆದನಾಗಲಾಗಲಿ ಆರ್ಕೆ ಎಲೆಕ್ಟ್ರಿಕಲ್ಸ್ ದಯದೀದ್ವರ ವೇದಿಕೆಗೆ ಬರೋದೊಂದು ಅಧ್ಯಕ್ಷರಿಗೆ ಏನೊಂದು ಆರ್ಕೆ ಹಲೋ ಕಾಂತಾಬಾರ ಕರೆಕ್ಟ್ ಪಣಪ್ಪೂರು ಹೇಮಂಗಡಿ ಶ್ರೀಜಿತ್ ಶೆಟ್ರನ ಬುಧಾಬಾರ ಕರೆಕ್ಟ್ ಮುನ್ಕೂರು ಮಲ್ಲಡ್ಕ ರವೀಂದ್ರ ಶೆಟ್ರನ ಬಿ ಇರ್ಲು ಮುಲ್ಕೂರು ಮಲ್ಲಡ್ಕ ರವೀಂದ್ರ ಶೆಟ್ರು ಬಹುಶಃ ಅಡ್ಡಪಲಾಯ್ಡು ಅರ್ಣಪುದರ್ ಪಸತ್ತೊಂದು ತೋಜುಂಡು ಅಣ್ಣ ಬಲ್ಲುದೈಲಿ ಇಟ್ಟು ನಾವೆರದೈಟ್ ಮತ್ತೆ ಗಿಡ್ತಿನಾರ ಪಣಪ್ಪೂಲು ಹೇಮಂಗಡಿ ಶ್ರೀಜಿತ್ ಶೆಟ್ರನ ಊರು ಪಣಪ್ಪೇಲಿ ಇರ್ಲು ಯೂನಿಫಾರ್ಮ್ ಬೇತೆ ಆವಡ ಕಾಂತಾಬಾರ ಕರೆಕ್ಟ್ ಪಣಪಿಲು ಹೇಮಂಗಡಿದಾಗಲೇರಿ ಬುಧಾಬಾರ ಕರೆಕ್ಟ್ ಮುನ್ಕೂರು ಮಲ್ಲಾಡ್ಕದಾಗಲೇರಿ ಬರ್ತಾರ ಬರ್ಮನಾಗ್ಲಿ ಬರು ಬರ್ತಾರ ಕರೆಕ್ಟ್ ತಾರ ಮುನ್ಕೂರು ಮುಲ್ಲಡ್ಕ ರವೀಂದ್ರ ಶೆಟ್ಟರ್ನ ಅಡ ನಂಬರ್ದಿರಲಿಲ್ಲ ಪಣಪಿಲು ದೇಮಂಗಡಿ ಶ್ರೀಜಿತ್ ಶೆಟ್ರಲ ಕಾಂತಾಬಾರಕರೆ ಪಣಪಿಲು ದೇಮಂಗಡಿ ಶ್ರೀಜಿತ್ ಶೆಟ್ಟರ್ನ ಅಡ್ಡಪಲ ಇದಿರ್ಲಿಕ್ಕೆ ಬುಧಾಬಾರಕರೆ ಮುನ್ಕೂರು ಮುಲ್ಲಡ್ಕ ರವೀಂದ್ರ ಶೆಟ್ಟರ್ನ ಅಡ ನಂಬರ್ ಅಡ್ಡಪಲ ಇದಿರ್ಲಿಕ್ಕೆ ತುಗಲ ಬೆಲೆ ಹೊರ ಬೆಲೆ ಅಣ್ಣ ನೆತ್ತ ಬರ್ತದೆ ಸಾಲಾಗ್ಲಿ ಮೋರ್ಲದಾಗಲ್ಲ ಆಲದ ಪದವು ಮೇಗಿನ ಮನೆ ತಗಲಿ ಹಲೋ ಓ ಒಂಜಿ ಸಾಲು ಬಲ್ಲುದ ಮಲ್ಲ ವಿಭಾಗದ ಇರ್ಲೇಡು ದಯದೀದ ಗಮನಿಸೋಡು ಯಜಮಾನರನ್ನಾಗಲಿ ನಾವೆರದ ಎಲ್ಲಿಯ ಸಾಲ್ ದ ಬೆರೀಕ್
ಒಂಜಿ ಬಲ್ಲುದ ಮಲ್ಲ ಸಾಲ ದಯನ ಗಿಡವರ ಸೆಮಿಫೈನಲ್ ಮಲ್ತ ಪ್ರವೇಶ ಮಲ್ತ ರಡ್ಜತೆ ಇರಲಿಲ್ಲ ಒರಿಯ ಗಿಡವರ ಆನೆ ಹಿಡ್ದಾತ್ರ ಮಾಳ ಆನಂದ ನಿಲಯ ಶೇಖರಯ್ಯ ಶೆಟ್ಟರ್ನ ಒಂಜನ ನಂಬರ್ ದೇರ್ಲುಲ್ಲ ಪದವು ಕಾನಡ್ಕ ಫ್ಲೇಬಿಡಿ ಸೋಜರ್ನ ಒಂಜನ ನಂಬರ್ ದೇರ್ಲುಲ್ಲ ನಾವಿರ್ದ ಎಲ್ಲಿಯ ಸಾಲದ ಬೆರೀಕ್ ಒಂಜಿ ಸಾಲು ಬಲ್ಲುದ ಮಲ್ಲ ಐನ ಬೆರೀಕ್ ಯಥಾಸ್ಥಿತಿ ಇಟ್ಟು ನಾವಿರ್ದ ಮಲ್ಲ ಬಲ್ಲುದೆಯಲ್ಲಿ ಉಂಡು ಸಮಯ ಸಿಕ್ಕುಂಡು ದಯದೀದು ನಾವಿರ್ದ ಬಲ್ಲುದ ಮಲ್ಲ ಇರಲಿನ ಯಜಮಾನರನಾಗಲಿ ಮರಬಿಗ್ಗರ್ ಬಿಚ್ಚದನೆತ್ತಿನ ಕರೆಕಟ್ಟನ ಸುರ್ಮಲ್ಪಡು ಮಾಳಯೇ ಪದವು ಕಾನಡಕಯೇ ಇರಲು ನಾವಿರ್ದ ಎಲ್ಲಿ ಇರಲಿನ ಸಾಲದ ಬೇರಿಕೆ ತಯಾರಾವಡ್ನಿಗ್ಲಿಕ್ಕೆ ಸುಮಾರು ಒಂದು ಗಂಟೆದ ಪುರುಸೊತ್ತುಂಡು ದಯದೀದ್ ಸಹಕಾರ ಕೊರ್ಲೆ ಕರೆಕ್ಟ್ ತಯಾರ ಒಂದೊಳ್ಳೆ ಮುನ್ಕೂರು ಮಲ್ಲಾಡ್ಕ ರವೀಂದ್ರ ಶೆಟ್ರಲ್ಲ ಪಣಪ್ಪಿಲು ಹೇಮಂಗಡಿ ಶ್ರೀಜಿತ್ ಶೆಟ್ರಲ್ಲ ಅಣ್ಣ ಮೋರ್ಲದಾಗಲ್ಲ ಆಲದ ಪದವು ಮೇಗಿನ ಮನ ತಗಲ ನೆತ್ತ ಬಿರುತ್ತ ಸಾಲ್ಗೆ ಆಲದ ಪದವು ಮೇಗಿನ ಮನ ತಗಲು ಬರ್ತೇವೆ ಮೋರ್ಲದಾಗಲು ಬರೋಡು ಅಣ್ಣ ಮೋರ್ಲದಾಗಲೇ ಹಲೋ ಓ ಬುಡ್ಪ ಬರ ಇರ್ಲೇನೆ ಇದು ಬಿಡ್ರಿ ನೀ ಹಾ ಪಣಪ್ಪಿಲಿಡ್ಲ ಒಂಜಿ ಕಂಬಳ ಒಂದಿತ್ತಂದೆ ಪಟ್ಟಿಡ್ಲ ಸೇರ್ಸಾಯ ಎಂಗಲ್ ಒಂಜಿ ಅಂತೋಡು ಸರ್ಕಾರಡು ದಾನ ಮಾತ ಗೌರವಧನ ತಿಕ್ಕುನೈತನ ಏನು ಪೂರ ಪಣಪ್ಪಿಲಿಲ್ಲ ಬಳ್ಳವಂಜೋಗಲ ರಡ್ಡೈಕಲ ಅಂಡ ಇತ್ತೆ ಈ ಸರಿ ಕರಣಿ ಬೇತ ಮಲ್ತೊಂದುಲ್ಲೇರು ಪಣಪ್ಪಿಲ್ದಾಗಲಿ ಪಣಪ್ಪಿಲ್ ನಂದೊಟ್ಟು ಯುವರಾಜರ್ನಾಗ ಹಲೋ ಆಪಲ್ನೆ ಖಾಲಿ 5 ನಿಮಿಷದೊಂದು ಕಾಲಾವಕಾಶ ಕೊರಡೆಂಗ್ಲಿಗೆ ವೇದಿಕೆಡು ಎಲ್ಲಿಯ ಕಾರ್ಯಕ್ರಮ ಉಂಡು ಕಾಂತಾಬಾರೆ ಬುಧಬಾರೆ ಫ್ರೆಂಡ್ಸ್ ಕ್ಲಬ್ ಐಕಳ ಆ ಕೊಲ್ಲ ಐಕಳ ಭಾವದ ಕಾಂತಾಬಾರೆ ಬುಧಬಾರೆ ಕಂಬಳ ಸಮಿತಿ ಒಂಜಿ ರಡ್ಡು ನಾಣ್ಯದ ಒಂಜಿ ನಾಣ್ಯದ ರಡ್ಡು ಮಾನ್ಯತೆ ಲೆಕ್ಕ ಅವಿನಾಭಾವ ಸಂಬಂಧ ಉಂಡು ಕಂಬಳ ಸಮಿತಿ ಒಟ್ಟಿಗೆ ಏಪಲ ಸಂಸ್ಥೆ ಕಾಂತಾಬಾರೆ ಬುಧಬಾರೆ ಫ್ರೆಂಡ್ಸ್ ಕ್ಲಬ್ ಐಕಳ ಮತ್ತು ಜವಣರು ಈ ಒಂದು ಕಂಬಳ ಕೊಟ್ಟದ ಶಕ್ತಿ ಎಂಕ್ಲ ಕ್ಲಬ್ದ ಬಿರೋದಲ್ಲ ಮಲ್ಲ ಶಕ್ತಿ ಐಕಳ ಭಾವ ದೇವಿ ಪ್ರಸಾದ್ ಶೆಟ್ಟಿ ಬೆಳಪು ಮೇರೆಗೆ ಒಂಜಿ ಮಲ್ಲ ಮನಸ್ಸುಡು ಮಾನದಿಕ ಮಲ್ಪನ ಒಂಜಿ ಎಲ್ಲೇ ಕಾರ್ಯಕ್ರಮ ಮಲ್ತೊಂದುಲ್ಲ ದಯದೀದು ದೇವೆಣ್ಣೆ ಸನ್ಮಾನದ ಪೀಠೋಡು ಬರೋದು ಕುಲ್ಲೋಡು ವಾ ಸನ್ಮಾನ ಹುಟ್ಟೂರ ಸನ್ಮಾನ ಉಂಡತೆ ಒಂದು ದಯಾಗ ಬಂಡ ಮರಣಿ ನವೆಂಬರ್ 24ನೇ ತಾರೀಕು ದಾನಿ ಎಂಕಲ್ನ ಕಾಂತಾಬಾರೆ ಬುಧಾಬಾರೆ ಫ್ರೆಂಡ್ಸ್ ಕ್ಲಬ್ ಒಂಜಿ ವಾಲಿಬಾಲ್ ಮ್ಯಾಚ್ ಮಲ್ಪಾಯ ಆ ವಾಲಿಬಾಲ್ ಮ್ಯಾಚ್ ಒಂಜಿ ಖಾಲಿ ಮಾಧ್ಯಮ ಮಾತ್ರ ಪಂಜಾಟ ಒಂಜಿ ಮಾಧ್ಯಮ ಮಾತ್ರ ನಿಮಿತ್ತ ಮಾತ್ರ ಆ ನಿಮಿತ್ತ ಮಾತ್ರ ಪತ್ತೊಂದು ಐಟ್ ಸಮಾಜಮುಖಿ ಕಾರ್ಯಕ್ರಮ ಮಸ್ತ್ ಮಲ್ದ ಎಂಗುಲು ಒಂಜಿ 25 ಕಿಟ್ಟು ಕೊಡ್ತ ಐಟ್ ಬೊಕ್ಕ ಅಂಗನವಾಡಿದ ಕೊರೋನಾ ವಾರಿಯರ್ಸ್ ಸನ್ಮಾನ ಮಲ್ದ ಐಟ್ ಬೊಕ್ಕ ಜೋಕಲಿಗೆ ಸ್ಕಾಲರ್ಶಿಪ್ ವಿದ್ಯಾರ್ಥಿ ವೇತನ ಮಾತ್ರ ಕೊಡ್ತ ಆಯ್ತಾ ಪಿರೌಡ್ ಎಂಗ್ಲೆ ದೊಡ್ಡ ಬೋರ್ಡ್ ಅಂದಾಗ ಎಂಕಲು ಮಸ್ತ್ ಆಲೋಚನೆ ಮಾಡ್ತಿದ್ದ ದೇವನಗ ಒಂಜಿ 2 ವರ್ಷದ ದುಂಬು 3 ವರ್ಷದ ದುಂಬು ಒಂಜಿ ಬಾರಿ ಮಲ್ಲ ಮ್ಯಾಚ್ ಮಾಡ್ತಿತ್ತ ಅದಕ್ಕ SDCC ಬ್ಯಾಂಕ್ ತಗೊಳ್ಳು 15,000 ರೂಪಾಯಿ ಕೊಡ್ತಿತ್ತು ಎಂಗ್ಲಿಗೆ ಈ ವರ್ಷ ಮನವಿನ ಕೊರ್ನಾಗ ದೇವಣ್ಣ ಬಂಡೇರಿ ಎಂಗುಲು ಕೊಪ್ಪ ಗೆಪ್ಪ ಕೊರ್ಪ ಈ ಮನವಿ ಕೊರ್ಲಿ ಅಂತ ಬಂದಿರ ಅಂಚ ಮನವಿ ಕೊರ್ದಾಯ್ ಬಕ್ಕ ಮ್ಯಾಚ್ ಆಯ್ನ ಬಕ್ಕ ಒಂತೆ ಸ್ಪಂದನೆ ಬತ್ತನೆ ಎಂಗ್ಲಿಗೆ ದೇವಣ್ಣ ದಯದಿದ ಒಂದೇ ಸನ್ಮಾನದ ಬಿಟ್ಟು ಕುಲ್ಲೋಡು ಹಲೋ 15,000 ರೂಪಾಯಿ 3 ವರ್ಷ ತುಂಬು SDCC ಬ್ಯಾಂಕ್ ತಗೊಳ್ಳು ಕೊಡ್ತಿದ್ದೀರಿ ಈ ಸರ್ತಿ ಆಯ್ಕೆ 1 ಹೆಚ್ಚ ಸೇರ್ಸತ್ತು 1.5 ಲಕ್ಷ ರೂಪಾಯಿ ಗೆಪ್ಪ ಕೊಡ್ತೀನಿ ಮೂಲ ಶಕ್ತಿ ದೇವಣ್ಣೆ ನೆಕ್ಕೊಂದು ಜೋರಾಯನ ಕಮಲಾಭಿಮಾನಿಲ್ಲ ಜೋರಾಯನ ತಾಟಿ ಬರಡು 1.5 ಲಕ್ಷ ರೂಪಾಯಿ 2 ಜಾಸ್ತಿ ಮಾಡ್ತದೆ 1.5 ಲಕ್ಷ ರೂಪಾಯಿದ ಒಂಜಿ ಚೆಕ್ ಅನ್ಕಂತತಿ ಎಂಕಲ ಕೈಟ್ ಕೊರಿಯರ್ ಆ ಒಂಜಿ ಋಣ ಭಾರ ಎಂಕಲ ಮಿತ್ತುಂಡು ಆ ಋಣ ಭಾರ ಒಂದು ಸಂಧಾವನಂಚಿನ ಕಾರ್ಯಕ್ರಮ ಆತುಂಡು ಆ ಋಣ ಎಂಗ್ಲಿಗೆ ಏಪಲ ಒಪ್ಪುಂಡು ಆರು ಎಂಗ್ಲಿಗೆ ಮೂಲ ಶಕ್ತಿ ಅದು ಯೋಗೀಶ್ವರ ಉಳ್ಳೇರ ಅಲ್ಪ ಸುದರ್ಶನ್ ಹಲೋ ಒಂಜಿ ಸುತ್ತು ಎಂಗೆಲ್ಲ ಲೆಕ್ಕ ಕೊಡ್ತಿರ್ಗಲೆ ಅಲ್ಪ ಒಂಜಿ ಸುತ್ತು ಹೊರ ದುಂಪಿರ ಪಾಡು ದಾಯಂಡ ಬುಡುಪು ಜಾರ್ನಿಗೆ ಗೊತ್ತುಂಡು ಎಂಗಿಲೆಗೆ ನೆಡುತ್ತೊಂದರೆ ಆತನಿಂದ ಅವನ್ ಕೊಡಿಸಿ ಆಯ್ಕಳ ಬಾವ
ದೇವಿ ಪ್ರಸಾದ್ ಶೆಟ್ಟಿ ಬೆಳಪು ಮೇರೆಗೆ ಅಭಿಮಾನದ ಪ್ರೀತಿ ಗೌರವದ ಉಡಲ್ ತಿಂಜಿದನ ಸನ್ಮಾನ ಕಾರ್ಯಕ್ರಮ. ಹಲೋ ಬಲದ ಮಲ್ಲಗಳನ್ನ ದಯವಿಟ್ಟು ಗಮನಿಸೋಡು. ನಾವರ್ಜಲ್ಲಿ ಅರ್ಲಿನ ಸಾಲದ ಬೆರಿಕೆ ಮಾಳ ಆನಂದಿನ ಶೇಖರ ಶೆಟ್ಟರ್ನ 1 ನಂಬರ್ ತಿರ್ಲಿಕ್ಕಲ್ಲ ಈ ತಮ್ಮನ ಬಮ್ಮನದ ಲೇಸಿಡ್ ಎಂಗಳೊಟ್ಟಿಗೂ ಶ್ರೀಯುತ ಸುದರ್ಶನ್ ಅಂಚನೆ ಸಾನಾಥ್ ಮಾಸ್ ಎಂಗಲ್ನ ಕಂಬಳ ಸಮಿತ ಕಾರ್ಯಾಧ್ಯಕ್ಷರಾಯನ ಚಿತ್ತರಂಜನ್ ಭಂಡಾರಿ ಆರ್ಲ ಎಂಗಲ ಕ್ಲಬ್ ಪಿರೋಡು ಮಸ್ತ್ ಸಹಕಾರ ಕೊರ್ಪಿನಾರು ಅಂಚನೆ ಕೋಶಾಧಿಕಾರಿ ಪ್ರಕಾಶ್ ಶೆಟ್ಟಿ ಪಡೆಯುತ್ತಲು ಮೋರ್ಲ ಮಕಲ್ನಲ್ಲ ಪುದರ್ನಿ ಒಂಜಿ ಪೊರ್ತುಡು ಪನೊಂದು ಅಕಲ್ನ ಸಹಕಾರ ನಿರಂತರವಾದ ಎಂಗಲ ಕ್ಲಬ್ ಮಿತ್ತ ಉಪ್ಪಾಡು ಪಂಪಿನ ಪಾತ್ರ ಪನೊಂದು ನನ್ನ ದುಂಬುಗಳ ಈ ಕಂಬಳ ಕೂಟದ ಒಟ್ಟಿಗೂ ಎಂಗಲ ಕಾಂತಾಬಾರೆ ಬುಧಬಾರೆ ಫ್ರೆಂಡ್ಸ್ ಕ್ಲಬ್ ಉಪ್ಪುಡು ಪಂಪಿನ ಪಾತ್ರವನ್ನು ಈ ಒಂಜಿ ಪೊರ್ತುಡು ಎಂಗಳು ಪನೊಂದುಲ್ಲ ಸೊಲ್ಮೇಲು ಬಲ್ಲದ ಮಲ್ಲ ವಿಭಾಗದ 1 ಸಾಲು ನಾವಿರ್ದ ಎಲ್ಲಿ 4 ಸಾಲದ ಬೆರಿಕೆ ಮಾಳ ಆನಂದನಿಲಯ ಶೇಖರ ಶೆಟ್ಟರ್ನ 1 ನಂಬರ್ ತಿರ್ಲಿಕ್ಕಲ್ಲ ಪದವು ಕನ್ನಡಕ ಫ್ಲೇವಿ ಡಿಸೋಜರ್ನ 1 ನಂಬರ್ ತಿರ್ಲಿಕ್ಕಲ್ಲ ಅಣ್ಣ ನಿಖಿಲ್ ತಯಾರಾವಡು ಮರ ಬಿಚ್ಚಾದ ಇತ್ತಿನ ನನ್ನ ಕೂಡಲೇ ಕಟ್ಟದ ನಿಖಿಲ್ ತಯಾರೌಟ್ ನಿಖಿಲಿಗೆ ಸಮಯ ಅವಕಾಶ ಉಂಡು ಬೋಡಿತನಾಥ್ ಬಲೆ ಬಲೆ ರಡ ಬಲೆ ಬಿಡೋಣ ಬಲೆ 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 ಲೆತ್ತೋಡಿ ಬಲೆ ಮುಣಕೂರು ಮುಳ್ಳಡಕ ರವೀಂದ್ರ ಶೆಟ್ಟರ್ನ 2 ನಂಬರ್ದ ಅಡ್ಡಪಲ ಇದ್ದರು ಬೂದಾಬಾರೆ ಕರೆಕ್ಟ್ ಪಣಪೇಲು ದೇಮಂಗಡಿ ಶ್ರೀ ಶೆಟ್ಟರ್ನ ಅಡ್ಡಪಲ ಇದ್ದರು ಕಾಂತಾಬಾರೆ ಕರೆಕ್ಟ್ ಕಾಂತಾಬಾರಕರ ಪಡಪ್ಪೇಲಿಗೆ ಬುಧಬಾರಕರ ಮುಣ್ಕೂರು ಮಲ್ಲಡ್ಕಗೆ ಬುಧಬಾರಕರುತ್ತ 12:53 12:96 ಬುಧಬಾರಕರುತ್ತ ಮುಣ್ಕೂರು ಮಲ್ಲಡ್ಕ ರವೀಂದ್ರ ಶೆಟ್ಟರ್ನ ಬಲೆ ಬಲೆ ಹಲೋ ಓ ಪಲ್ಲೆ ದಾದನ್ ಪನ್ಪುನು ಎರ್ಲು ಕೈ ಹಿಡಿದ್ರು ಮುದ್ದು ಬತ್ತನ ದಾಯಬಂಡ ಇನ್ನು ಬೇಗ ಮುಗಿತಂಡ ಮಾತಾಡಲು ಗಿಡ್ಪರ ಅವಕಾಶ ತಿಕ್ಕುದು ಅವಲ್ಲ ದಿಕ್ಕುನ ಕಷ್ಟ ಇಂಚ ಮಾತ ಇಪ್ಪುಂಡು ಒಂಜಿ K19 3247 K20 87 49 ರಡ್ಡು ಗಾಡಿಯಲ್ಲಿ ಹಿಡ್ದ ಹತ್ರ ತೊಂದರೆ ಹತ್ರಣ್ಣ ದಯವಿಟ್ಟು ಅಣ್ಣ ಭಟ್ಕಳ ಶಂಕರ ಬರೋಡು ಡೀಸೆಲ್ ಮುಗ್ಗಿದಂಡೆ ಡೀಸೆಲ್ ಕೊಂಡವರಕ್ಕೆ ಪೋನಾಗ ಆ ಗಾಡಿಲಿ ಅಡ್ಡವಲ್ಲ ದಯವಿಟ್ಟು ಗಮನಿಸಿ K19 32 47 K20 87 49 ಗಾಡಿಯ ಚಾಲಕರು ಯಾ ಮಾಲಕರು ರಾಜೇಶ್ ಎಲ್ಲ ಬಜಗೋಳಿ ಶಂಕರ್ ನಮ್ಮ ವಾಹನದಿಂದಾಗಿ ನಮಗೆ ದೊಡ್ಡ ಸಮಸ್ಯೆ ಆಗಿದೆ. ದಯವಿಟ್ಟು ಆ ವಾಹನವನ್ನು ಅಲ್ಲಿಂದ ವರ್ಗಾಯಿಸಬೇಕು. ಬೇರೆ ಕಡೆ ನೀವು ನಮಗೆ ಡೀಸೆಲ್ ತರುವ ವಾಹನಕ್ಕೆ ಹೋಗುವುದಕ್ಕೆ ಅನುವು ಮಾಡಿಕೊಡ್ಬೇಕು ಅಂತ ನಿಮ್ಮಲ್ಲಿ ವಿನಂತಿ ಮಾಡಿಕೊಳ್ತೇವೆ. ನನ್ನವರ ಅನೌನ್ಸ್ ಮಲ್ ಪೂಜಾ 5 ಮಿನಿಟದ ಲೈನ್ ದಯದೀದ ಆ ಗಾಡಿ ನಿಗ್ಲು ಬದಲಿಸೋಡು ಅಲ್ಲಿ ಪಡೆದು ಜಾಗ ಬದಲಿಸೋಡು. ಬಲ್ಲೆ ಈರ್ದಾನೆ ಮೋರ್ಲ ಗಿರೀಶ್ ಆಳ್ವರ್ಲ ಆಲದ ಪದವ ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ರ
ಕಾಂತಾಬಾರಕರೆ ಮೋರ್ಲ ಗಿರೀಶ್ ಆಳ್ವೇರ್ನ ಅಡ್ಡಪಲ ಇದಿರ್ಲಿಗೆ ಬೂದಾಬಾರಕರೆ ಆನಂದ ಪದವು ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟರ್ನ ಅಡ್ಡಪಲ ಇದಿರ್ಲಿಗೆ ತಗೊಳ್ಳೋರ ಬಿಡಮಲ್ ಪ್ಲೇ ಹೊರ ಬಲೆ ಹೊರತಲೆ ಬಲೆ ಅಣ್ಣ ನೆತ್ತ ಬರುತ್ತೆ ಸಾಲಕ್ಕೆ ನಾವಿರದಲ್ಲಿ ಸಾಲು ಕಲಾಯ ಕುಂಬೇಲು ಗೊತ್ತು ಪ್ರಶಾಂತ್ ಜಾರಪ್ಪ ಪೂಜಾರ್ನ ಒಜನೆಯನ್ನ ಬರ್ದಲ್ಲ ಪಟ್ಟ ಮಡಿಲೊಟ್ಟು ಸ್ಕಂದ ಚಂದು ಪೂಜಾರ್ನ ನಡ ನಂಬರ್ದಲ್ಲ ಕಾಂತವರ ಬಂದಟ್ಟು ನಿಖಿಲ್ ಮೋಕ್ಷಿ ಪೂಜಾರ್ನ ಉಜನಿ ನಂಬರ್ದಲ್ಲ ಬೆಳುವಾಯಿ ಕಂಡಿಗೆ ಬಾಳಿಕೆ ಮನೆ ಪ್ರೇಮಲತಾ ರತ್ನಾಕರ್ ಶೆಟ್ಟನ ಉಜನಿ ನಂಬರ್ದಲ್ಲ ನಿಟ್ಟಪರಪಾಡಿ ವಿಹಾನ್ ಸುರೇಶ್ ಕೋಟೆ ಅಂತಲ್ಲ ಉಡುಪಿ ಅಲಿಯೂರು ಐತು ದೇವಾಡಿಗರ್ಲ ಕಟೀಲು ಕೊಡತ್ತರು ಕಿನ್ನಚ್ಚಿಲ್ ಪ್ರಸಾದ್ ಶೆಟ್ಟನ ಉಜನಿ ನಂಬರ್ದಲ್ಲ ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ಲ ಅಣ್ಣ ನಾವಿರದಲ್ಲಿ ಸಾಲು ಬರೀಕೆ ಬಲ್ಲದ ಮಲವಂಜಿ ಸಾಲು ಅಣ್ಣ ಮಾಳ ಆನಂದ ನಿಲಯದ ಉಜನಿ ನಂಬರ್ದಲ್ಲ ಪದವು ಕರ್ನಾಟಕದ ಏರುಲ್ಲ ಅಣ್ಣ ನಾವಿರದಲ್ಲಿ ಸಾಲು ಬರೀಕೆ ನಿಖಿಲ್ ಸಾಲುತ್ತಾರ ಬರೋಡು ಹಲೋ ಓ ಗಿಡನ ಸೆಮಿಫೈನಲ್ ಹಂತಕ್ಕೆ ಬಂದಾಗ ಹಾ ಗಿಡವು ನಕಲ ಅಡ್ಜಸ್ಟ್ಮೆಂಟ್ ಮತ್ತೆ ಉಂಡು ಹಾ ಇತ್ತೆ ನಾಯರದ ಎಲ್ಲೇ ಸಾಲ ಅದು ಬಲ್ಲದ ಮಲವಂಜಿ ಸಾಲು ಬಲ್ಲದ ಮಲ್ಲೊಂಜಿ ಸಾಲು ನಾಯರದ ಮಲ್ಲೊಂಜಿ ಸಾಲು ಹಾ ಐತ ಬೇರೇಕ್ ಬಲ್ಲದ ಎಲ್ಲಿ ಇರ್ಲಿನ ಸೆಮಿಫೈನಲ್ದ ಸಾಲು ಓ ಒಂಜಿ ಉಂಗುಟೋಡು ಬಲ್ಲದ ಎಲ್ಲಿ ಇರ್ಲಿನ ಸೆಮಿಫೈನಲ್ದ ಸಾಲು ಐತ ಬೇರೇಕ್ ಬಲ್ಲದ ಮಲ್ಲ ಕುಡೊಂಜಿ ಒರಿಜಿನ ಸೆಮಿಫೈನಲ್ದ ಸಾಲು ನಾಯರದ ಮಲ್ಲ ಕುಡೊಂಜಿ ಸೆಮಿಫೈನಲ್ ಸಾಲು ಅಣ್ಣ ಬಲೆ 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 ಬರುತ್ತಲ್ಲ ಬಲೆ ತುಕರ ಬಲಿ ಫಲ ಡುತ್ತು ಜೋರ ಬಲಿ ಹೊರತಲೆ ಮೋರ್ಲ ಗಿರೀಶ್ ಆಳ್ವರ್ ನೆರಳು ಕಾಂತಾಬಾರ ಕರೆಕ್ಟ್ ಆಳದ ಪದವು ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟರ್ ನೆರಳು ಬುಧಾಬಾರ ಕರೆಕ್ಟ್ ತುಕನ ಬಲಿ ವರ ಫಲ ಡುತ್ತದ ಬಲಿ ವರ ಉತ್ತಲಿ ದಾಯಿಗೆ ತಡ ಮಲ್ಪುಂಡ ದಾಯಿಗೆ ಮೋರ್ಲದಕ್ಕಲ್ಲ ಹಲೋ. ಪದವದಕ್ಕಲ್ಲತ್ತ ಅನ್ನ ಜನರೇಟರ್ ಡೀಸೆಲ್ ಖಾಲಿ ಆತನ ನಾ ಗಾಡಿಗೆ ಎಪ್ಪಲೆ ದೈದಿ ಇದೆ ಡೀಸೆಲ್ ಮೂಲಕ ಅಂತ ಕಾತುಕೊಳ್ತೀರಿ ನಲ್ಲದೆತ್ತೀಯರ ಬೈಜಿರ್ನಲ್ಲ ನಂಬರ್ ಸರಿ ಉಂಡತ್ತ ಗಾಡಿದ ವೇದಿಕೆದ ಎದುರು ಉಂಡು ಗಾಡಿ ಮೂಲು ಕೆ 20 87 49 ಹಾ. 8749 ಆ ಗಾಡಿ ಒಂದು ದೆಪ್ಪಡಣ್ಣ ಬಕ್ಕ ದಿವಾಡಿ ಅಡಿಗೆ ಅಲ್ಪನ್ ದಿವಾಡಿ ಅಲ್ಪ ಅತನ ಒಲ್ಪಲ್ ದಿವಡಿ ಇತ್ತೋಡ ದೆಪ್ಪಡ ಅವೇ ರೆಡ್ಸ್ ಗಾಡಿ ಗೆತ್ತೇರಿ ರೆಡ್ಸ್ ಗೆತ್ತೇರಿ ಆಯ್ತಾ ಎದುರ್ದ ಎಲ್ಲ ಬರೋಡು ಹಲೋ ಓ దాని కతే ಬಲೆ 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 ಹೊರತಲ್ಲ ಬಲೆ నల్ల వరలు ఉంటది జరా ವಿಜ್ಜಪ್ಪ ಫಲ ಡುತ್ತಾಟ ಏನೊಂದು ಇದ್ದೀರಿ ಆಯ್ತು ಅದೊಟ್ಟು ಅಂದಾಜು ಮಲ್ತೀರಿ ಫಲ ಅಂತಾರ ಅತತ್ ಕೂಡ ಮೂಲ ಡೀಸೆಲ್ ಕಣಪ ಒಂದು ಪಂಡ ರಾತ್ರಿ ಇಡಿಯ ಕಂಬಳ ಮಲ್ಪೆರೆ ಉಂಡು ಐತೆ ಅರ್ಥ ಅತ್ತ ಅವೇ ಡೀಸೆಲ್ ಒಂಜಿ ಆಜಿ 7 ಗಂಟೆಗೆ ಏತು ಬೋಡು ಆತು ಮಾತ್ರ ಕಣಪಿನಿ ಅವಳು ಪಂಪುಡು ಏತಲ ತಿಕ್ಕೊಂಡು ಏತಲ 19 ಇಜ್ಜಿ ಒಂದು ತರ ಟಿಪ್ಪಣಕಲ್ಲ ನಾವೇ ಮೂರ್ಲ ಗಿರೀಶ್ ಆಳ್ವೀರ್ ನೆರಳು ಕಾಂತಾ ಬಾರಿ ಕರೆಟ್ ಬುಧ ಬಾರಿ ಕರೆಟ್ ಆಲ್ದ ಬುಧವು ಮೇಗಿನ ಮನೆ ಅಜ್ಜಾಡಿ ಬಾಬು ರಾಜೇಂದ್ರ ಶೆಟ್ಟ ನೆರಳು ನಾಯರದಲ್ಲಿ ಇರಲು ತಯಾರಾವಡಣ್ಣ ಕಲಾಯ ಕೊಂಬೆಲ್ ಗೊತ್ತು ಪಟ್ಟೆ ಮಂಡಿಲೊಟ್ಟು ಕಾಂತಾವರ ಬಾಂದೊಟ್ಟು ಬೆಳುವಾಯಿ ಕಂಡಿಗೆ ಬಾಳಿಕೆ ಮನೆ ನಿಟ್ಟಿಪರಪಾಡಿ ಉಡುಪಿ ಅಲೆಬೋರು ಕಟೀಲ್ ಕೊಡೆತೋರು ವೇಣೂರು ಮೂಡ್ಕೋಡಿ ಎಡಮ ಜೊತೆ ನಾಯರದಲ್ಲಿ ಇರಲು ತಡ ಮಲ್ಪಂತೆ ಕರೆಕ್ಟ್ ಬರೋಡು ಅಣ್ಣ ನೆತ್ತ ಬಿರಿತ ಸಾಲಾಗಲಿ ಕಲಾಯಿ ಕೊಂಬೆಲ್ ಗೊತ್ತದಾಗಲ್ಲ ಪಟ್ಟ ಮಂಡಲೊಟ್ಟದಾಗಲ್ಲ ನಾ ಬೆಲೆ ಕರೆತೊಲೆ ಬೆಲೆ ಅಣ್ಣ ಕೊಂಬೆಲ್ದಾಗಲ್ಲ ಪಟ್ಟ ಮಂಡಲೊಟ್ಟದಾಗಲ್ಲ ನಾ ಬೆಲೆ ಕರೆತೊಲೆ ಬೆಲೆ
ಕರೆತ ಉಲೆತ್ತರ ಎರಡು ಕರೆಕ್ ಬತ್ತಿ ಬಕ್ಕವರ ಅಂಬಿಪಾಡು ಪಡಕೆ ಮೈ ಪುಂಚ ಮತ್ತೆ ಕಾರ್ಯಕ್ರಮ ಉಪ್ಪುಣತಿ ಅವರ ಕರೆತ ಉಲೈ ಬರಡಿ ಎರಡು ಅಣ್ಣ ಬಲೆ ಬಲೆ ಕಾರಿನ ಕಲಾಯ ಕೊಂಬೆಯಲ್ಲಿ ಗೊತ್ತದಾಗಲ್ಲ ಪಟ್ಟ ಮಡಿಲು ಹೊಟ್ಟದಾಗಲ್ಲ ಅಣ್ಣ ಬಲೆ ಕರೆತೊಲೆ ಬಲೆ ತಡಮಲ್ ಬಿಡ್ತಿ ಬಲೆ ಅಣ್ಣ ಬಲೆ ನಿಗಲ್ ಬಿಡಣಿ ಬಲೆ ಅಣ್ಣ ಪಟ್ಟ ಮಡಿಲು ಹೊಟ್ಟದಾಗಲಿ ಬಲೆ ಹಲೋ ಓ ಮುಳ್ಳೊಂದು ಅಜೆನ್ಮ ಮೋಟರ್ ನಕಲು ಕೊಲ್ಲೊಂದು ಐಸ್ ಕ್ರೀಮ್ ತಿನ್ನೊಂದು ಲೇರು ಓ ಅಜೆನ್ಮ ಮೋಟರ್ ಮೋರ್ಲ ದಕ್ಕಲು ಕಾಂತಾ ಬಾರೇಡ್ ಬುಧಾ ಬಾರೇಡ್ ಆಲದ ಬದ ಮೇಗಿನ ಮನೆ ತಗಲು ಕಾಂತಾ ಬಾರೆ ಕರೆತ ಕಾಂತಾ ಬಾರೆ ಕರೆತ ಮೋರ್ಲ ಗಿರೀಶ್ ಆಳ್ವೆರ್ನೆರ್ಲು 12:45 ಮೋರ್ಲ ಗಿರೀಶ್ ಆಳ್ವೆರ್ನೆರ್ಲು ಹಲೋ ಓ ಓ ಅಡ್ಡಪಲ 5 ವಿಭಾಗಗಳು ಹೊರಮ ಜೊತೆಯಲ್ಲೂ ಕೂಟೋಡು ಭಾಗವಹಿಸದೆ 4 ಜೊತೆಯಲ್ಲೂ ಕೂಟೋಡುವರಿದೆ ಸೆಮಿಫೈನಲ್ ಕರೆದೆಪ್ಪರೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ ಕೋಟಕಿಡಿಯಾರು ಹಂಡಿಕೆರೆ ವಸಂತ್ ಕುಮಾರ್ ಶೆಟ್ರಲ ಮುಣಕೂರು ಮುಲ್ಲಡ್ಕ ರವೀಂದ್ರ ಶೆಟ್ರಲ ಮೋರ್ಲ ಗಿರೀಶ್ ಆಳ್ವೇರ್ಲ ವೇದಿದ್ ಬರೋಡಣ್ಣ ಬೋಳಾರ ಕೋಟಕಿಡಿಯಾರು ಮುಣಕೂರು ಮುಲ್ಲಡ್ಕ ಮೋರ್ಲ ಹಳೆಯ ಕುಂಬೇಲಿ ಗುತ್ತು ಪ್ರಶಾಂತ್ ಜಾರಪ್ಪ ಪೂಜಾರ 1ನೇ ನಂಬರ್ದಲ್ಲೂ ಬುಧವಾರ ಕೆರೆಟ್ಟುಲ್ಲ ಕಾಂತಾಬಾರ ಕೆರೆಟ್ಟ ಪಟ್ಟಿ ಮಾಡಿ ಲೊಟ್ಟು ಸ್ಕಂದ ಚಂದು ಪೂಜಾರ್ನ 2ನೇ ನಂಬರ್ದಿರ್ಲಿಲ್ಲ ಬೆರಿತ ಸಾಲದಿರ್ಲು ತಯಾರುಳ್ಳೇರ ಕಾಂತಾವರ ಬಾಂಧುಡು ತಗೊಳ್ಳ ಬೆಳುವಾಯಿ ಕಣ್ಣಿಗೆ ತಗೊಳ್ಳ ಬರೋಡು ಅಣ್ಣ ಕಾಂದೋರ ಬಂದು ತಗಲ ಬೆಳುವಾಯಿ ಕಂಡಿಗೆ ಬಾಳಿಕೆ ಮನೆ ತಗಲ ಬರೋಡಣ ನಾರು ಪಗರ್ಲಿ ಹಲೋ ಓ ದಾನೇಡು ಒಂಜಿ ಪಾಲ್ದಾಗ ನಾರು ಪಗರೊಂದುಲ್ಲೇರು ಕುಡಂಜಿ ಪಾಲ್ದಾಗ ಸಂದರ್ಭ ಕೊಡುಲ್ಲೇರು ನಾಯರ್ ಪಗರ್ದೇ ಆತಿಜ ಸಂದರ್ಭ ಒಂಜಿ ಪಾಲ್ದಾಗ ಸಂದರ್ಭ ಕುಡಂಜಿ ಪಾಲ್ದಾಗ ಪಗರೊಂದುಲ್ಲೇರು ಸಾಯಿನಾಥ್ ಮಾಸ್ಟ್ರೆ ಚೂರು ವೇದಿಕೆ ದಡಿ ಬಲಿ ಕಡಂಬೇರೆ ಬೇರೆ ರೆಡಿಯಾ ದೇಶ ಇತ್ತೆ ಚಿತ್ರ ನಿರ್ಬಂಧ 10 ವರ್ಷ ಈ ಒಂದು 4 ಸಾಲ ಬತ್ತಂಡ ಮಾತಾ ವಿಭಾಗದಲ್ಲಿ ಸೆಮಿಫೈನಲ್ ಪ್ರವೇಶ ಮಲ್ತಲೆ ಕಾಂಡ ಅದೇ ಸುಮಾರು ಜನಕ್ಕೆ ಹೆಣ್ಣು ನಿತ್ಯಲ್ಲ ಹೆಣ್ಮಗಂಟೆ ಯಾವಂದ ಅದೇ ಲೆಕ್ಕಾಚಾರ ದಾನೆ ಗಡಿಯಾರ ತಿರ್ಗಂಡು ಹೆಣ್ಮಗಂಟೆ ಯಾವಂದೆ ದಾನೆ ಅದೇ
ఉంటుందా అప్పజీ గడియార తిరగని ఎనమ గంటే అప్పం ಆಂಡಲ ಕಂಬಳ ಈತ ತಡಾಯರ ಬಲ್ಲಿ ಅದೇ ಬಲ್ಲಿ ಇರುವತ್ನಾಲ್ಕು ಗಂಟೆ ಕಂಬಳ ಮುಗಿಯೋಡು ಒಂದು ಪಂಪಿನ ನಮ್ಮ ಒಂಜಿ ಉದ್ದೇಶಲ್ ಪೂರೈತ ಆಂಡ್ ಕಂಬಳ ಶುರು ಆಯ್ ಬೊಕ್ಕ ಕಂಬಳಡು ಸಮಾಸ ಬತ್ತಂಡ ತಂಡ ಬೇತೆ ಮಾತ ಇಲ್ಲ ಕಾರಣಕ್ಕೋಸ್ಕರ ಒಂದು 2 ಗಂಟೆ ಹೆಚ್ಚು ಕಮ್ಮಿ ಆಗಲಿ ಈ ಕಂಬಳದ ಲೆಕ್ಕಾಚಾರ ಪಂಡ ಕೋಡೆ 11 ಗಂಟೆಗೆ ಜಟ್ಟಿದ ಇರಲು ಜಪ್ಪನಗೆ ಕಂಬಳ ಪ್ರಾರಂಭ ಆತಂಡು ಅದೇ ಇತ್ತ ಗಂಟೆ ಒಂಜಿ 45 ಮುಟ ಅವನ್ ಬತ್ತನತೆ 11 24 30 ಗಂಟೆದ ಕಂಬಳ ಇತ್ತೇನೆ ಆಂಡ್ ಅದೇ ನನ್ನೊಂಜಿ 4 ಗಂಟೆದ ಕಂಬಳ ಉಂಡು ಅಂಚನೆ ಉಂತುಂಡ ಬಚ್ಚುಂಡು ಕುಳ್ಳೋಡತ್ತಿ ಅಂಚ ಈತ ಪೊರ್ತು ಕಂಬಳ ಆಯರ ಬಲ್ಲಿ ಇನ್ನು ಕಂಬಳನು ನಮ್ಮ ಮೂಲು ಸೀದಾ ತೂವೊಂದುಲ್ಲ ಒಂಜಾತ್ ಇಡೀ ಪ್ರಪಂಚದಾದ್ಯಂತ ಇನಿ ಲೈವ್ದ ಕಾರ್ಯಕ್ರಮ ನಮ್ಮ ಕುಡ್ಲದ ಮುಖಾಂತರ C4U ಮುಖಾಂತರ ದೈಜಿ ವರ್ಲ್ಡ್ದ ಮುಖಾಂತರ ಈ ಪ್ರಪಂಚದಾದ್ಯಂತ ಕಂಬಳನ ವೀಕ್ಷಣೆ ಮಲ್ಪನ ಪ್ರೇಕ್ಷಕರು ನಮ್ಮ ಊರ್ಲೇರು ನಮಗ್ ಕನಿಷ್ಠ ಈತ ಪಾತಿರೊಂದು ಮೋನೆ ತೂದಾಂಡ್ಲ ಒಂಜಿ ಸಮಯ ಕಳೆಪ ಅಕುಲು ಟಿವಿ ಎದುರುಡ ಮೊಬೈಲ್ ಕುಲೊಂದು ತಡನಗ ಅಕ್ಲಿಗೆ ಈತ ಕಿರಿಕಿರಿ ಆಪುಂಡು ನೇನು ತೂವೊಂದೆಲ್ಲತ್ತು ಆಮೇಲೆ ಇಟ್ಟು ಪಾತಿರಲ್ಲ ಜನ ಇಜ್ಜಿ ಮಕ್ಕಳು ದಾಯ ಈ ನಮ್ಮನೆ ತಡ ಮಲ್ಪಿರು ಪಂಪನ ಪ್ರಶ್ನೆ ಹಾಕಲು ಕೇಳು ಎರಡು ಕೇಂದ್ರ ಬರೀಟಿ ಜನ ಇಜ್ಜಿ ಅಂಚಿತ್ತನ ಒಂಜಿ ಇಕ್ಕಟ್ಟದ ಪರಿಸ್ಥಿತಿ ಕಂಬಳ ತೂವೊಂದಿಪ್ಪುವೇರು ಅಂಡ ಕಂಬಳದ ಆ ಉಮೇದು ಒಟ್ಟು ಎರಡು ಬಲ್ದಾಗಲ್ಲ ಬಿಡ್ರೇನೆ ಲೆತ್ತೀನಿ ಅಂಚ ದೂರದ ಊರುಡು ಕಂಬಳ ತೂಪುನಗಳಿಗೆ ನಮ್ಮ ನ್ಯಾಯ ಕೊರ್ಪುನ ಭಾರಿ ಅವಶ್ಯಕತೆ ಉಂಡು ಅದೇ ಕಂಬಳಗಿನಿ ಭಾರಿ ಆತು ಜನಕುಲೇನು ಒಂಜಿ ಆಕರ್ಷಣೆ ಮಲ್ತನ ಚಿತ್ತನ ಒಂಜಿ ಸಂಗತಿ ಕಂಬಳ ಕಲಾಯ ಕೊಂಬೇಲು ಗುತ್ತು ಪ್ರಶಾಂತ್ ಜಾರ ಪೂಜಾರನಿರ್ಲು ಬೂದಾ ಬಾರೆ ಕರೆಕ್ಟ್ ಕಾಂತಾ ಬಾರೆ ಕರೆಕ್ಟ್ ಪಟ್ಟೆ ಮಡಿಲೊಟ್ಟು ಸ್ಕಂದ ಚಂದು ಪೂಜಾರನ 2 ನಂಬರ್ ಇರ್ಲು ನಾಯರ್ದ ಎಲ್ಲಿ ವಿಭಾಗದ ಕ್ವಾರ್ಟರ್ ಫೈನಲ್ದ ಶುರುವತ್ತ ಸಾಲು ಬೂದಾ ಬಾರೆ ಕರೆತ ಹಲೋ ಬೂದಾ ಬಾರೆ ಕರೆತ ಕಲಾಯ ಕೊಂಬೇಲು ಗುತ್ತು ಪ್ರಶಾಂತ್ ಜಾರಪ್ಪ ಪೂಜಾರನ 1ನೇ ನಂಬರ್ ಇರ್ಲು 12:57 ಹಲೋ ರಾಜವಣ್ಣ ಹಲೋ ಪಲ್ಲೆ ಭಾಷೆ ಒಂಜಿ 5 ನಿಮಿಷ ಒಂಜಿ ಎಲ್ಲಿಯ ಕಾರ್ಯಕ್ರಮ ಉಂಡು ಏತು ನಿಮಿಷ 5 ನಿಮಿಷ 5 ನಿಮಿಷ ಇಪ್ಪಾಳು ಈ ಜನ 5 ನಿಮಿಷ ಮುಗಿಪುವ ಆ ಒಡಿತಿನೇ ಒಂದೊಂದು ಕಾರ್ಯಕ್ರಮ ಖಂಡಿತ ಅವಳು ಎಂಗಲ್ಲ ಐಕ್ಕಳ ಬಾವ ಕಾಂತಾಬಾರ ಬುಧಾಬಾರ ಈ ಕಂಬಳ ಈ ತೊಂಜಿ ಪೊರ್ಲುಡು ನಡಪುಡು ನಾಂಡ ಈಕ ಪ್ರಬಲವಾಯಿನಂಚಿನ ಪ್ರಮುಖವಾಯಿನಂಚಿನ ಒಂಜಿ ವ್ಯಕ್ತಿತ್ವ ಉಂಡು ಪುದರ್ಕೇಂಡ ಪನ್ವೇರು ಡಾಕ್ಟರ್ ದೇವಿ ಪ್ರಸಾದ್ ಶೆಟ್ಟಿ ಬೆಳ್ಳಪ್ಪ ಒಂದು ಪನ್ವೇರು ಖಂಡಿತವಾದಲ ಅಂಗಾರ್ ಆಂಡ ಆರಣ್ಣ ಬೆತ್ತಡಿ ಇತ್ತಿದು ಈ ಒಂಜಿ ಕಾರ್ಯಕ್ರಮ ಪೊರುಳು ಆವಡು ನಾಂಡ ಐಕ್ ನನವರಿ ಪ್ರಬಲವಾಯಿನಂಚಿನ ಕಾರಣ ಏರೆಂದು ಕೇಂಡ ಐಕ್ಕಳ ಬಾವ ಚಿತ್ತರಂಜನ್ ಭಂಡಾರಿ ಮೇರು ದಾಯ ಪನ್ನಗ ಇನಿ ಕಾಸಿದ ಅತಂಡ ದೊಡ್ಡದ ವ್ಯವಸ್ಥೆನ ಡಾಕ್ಟರ್ ದೇವಿ ಪ್ರಸಾದ್ ಶೆಟ್ಟಿ ಮಲ್ತಿರಂದಾಂಡ ಐತ ಬೆತ್ತಡಿದ ಮಾತ ವ್ಯವಸ್ಥೆದ ರೂವಾರಿ ಏರಂದು ಕೇಂಡ ಚಿತ್ತರಂಜನ್ ಭಂಡಾರ್ಲು ಖರ್ಚು ಮಲ್ಪುನಾರು ಅಂದ್ ಕಾಸು ಇತ್ತಂಡಯ ಒಂದು ಐತ ವ್ಯವಸ್ಥೆನ ಮಲ್ಪೊಂಚಿತ ನಂಜು ವ್ಯಕ್ತಿತ್ವ ಬೋಳ ಬುಡ್ಚ ಬನ್ಲೆ ದೇವೆಣ್ಣೆ ದುಡ್ಡು ಮಲ್ಪುನು ಖರ್ಚು ಮಲ್ಪರೆ ಚಿತ್ತಣ್ಣೆ ಅವಳ ಎಂಚ ಖರ್ಚು ಮಲ್ಪೋಡು ಬನ್ನಾಗ ಅವು ಇತ್ತನೇಕ ಖರ್ಚಿ ಬಾಕಿನ ಪೂರ ಗೆತ್ತಿದ್ದು ಓಲ ಬರ್ಪ ವರ್ಷ ಒಟ್ಟಾಗಿಂದ ಅಂಡ ಐತ ಕೂಟ್ರಣ್ಣ ಮಲ್ಪೋಡೆ ಆ ವ್ಯವಸ್ಥೆ ಇತ್ತೊಂದು ಚಿತ್ತರಂಜನ್ ಬಂಡಲ್ಲಿ ಕೋಡಿಗೆ 10 ವರ್ಷ ಕಾಕತಾಳೀಯ ಘಟನೆ ಕೋ ಇನ್ಸಿಡೆಂಟ್ ಅಂತ ಪನ್ಪನಮ್ಮ 10 ಸಲ ಒಂಜಿ ದಿನ ಇನಿಕ್ ಕೋಡದ ಮಲ್ತಿದ್ದೆ ಅಂತ ಪನ್ನಾಗ ಎಂಕಲ್ನ ವ್ಯವಸ್ಥೆ ನಂಚೆತ್ತಂಡ್ರಿ ಅವು ಕೋಡೆ ಕೇಕ್ ಪೋನ ಕೋಡೆ ಕಟ್ಟು ಮಲ್ದನ ಆಂಡೆಲ್ಲ ಸನ್ಮಾನ ಗೌರವಾರ್ಪಣೆ ನಿದಾಯ ಮಲ್ಪನ ಪನ್ನಾಗ ಕೋಡದ ದಿನ ಬಡ್ಚಿ ಇನಿತ ದಿನನೇ ಅವಡು ಪನ್ಪಿಂಜ ಕನಸಿತ್ತಂಡೆ ಅಂಚ ಅದು
ಇನಿ ಒಂದು ಏರು ಸನ್ಮಾನ ಮಲ್ಪನೆ ಪಂಡ ಐಕಳ ಭಾವದ ಕುಟುಂಬದ ಕುಲು ಬೊಕ್ಕ ಆರನ ಬೋಡ್ ಪಿಂಚಿತ್ತನ ಈ ವಠಾರದ ಮಾತ ಆರ್ನ ಹೃದಯ ಪ್ರಿಯ ಏರು ಮಲ್ಪನ ಚಿತ್ರ ಬದ್ದಂಜಿ ಗೌರವಾರ್ಪಣೆ ಚಿತ್ತಣ್ಣ ಧೈರ್ಯದ ವೇದಿಕೆದ ಎದುರಡಿ ಇರುಕುಲ್ಲೋಡು ಇನಿ ಒರಿ ಮನುಷ್ಯ ಒಲ್ಪಲ ಎಂಚಲ ಬದುಕುನು ಬದುಕತ್ತಿಗೆ ఆయన బతుకుడు వంచి గతి బోడు గురి బోడు పనిపించిత్తన పాత్ರದ ಮಿತ ವಿಶ್ವಾಸದ ಇದು ಬದುಕಿಂಚಿತ್ತನ ವ್ಯಕ್ತಿತ್ವ ಇತ್ತನಂದ ಅವು ಚಿತ್ತರಂಜನ್ ಬಂಡಾರ್ಲು ಅಂಚಾದೆ ಇಂದತ್ತ ಒಟ್ಟಿಗೂ ನಮ್ಮ ಕಂಬಳ ಸಮಿತಿದ ಹಿರಿಯರೇನಂಚಿನ ನಮ್ಮ ಕಡಂಬೆರ್ಲ ಒಟ್ಟಿಗೆ ಸೇರು ನೋಡು ಈ ಪೊರ್ತುಡು ದಯ ಪನ್ನಗ ಒಂದೊಂದು ನೆಂಪುದ ದಿನ ಎಂಕಲೆಗೆ ಅಂಚ ಇನಿ ಬಾರಿ ಪೊರ್ಲುಡು ನಡಪರಂಚಿನ ಈ ಕಂಬಳಗೂ ಆರೆಗ ಆಯುರಾರೋಗ್ಯ ಭಾಗ್ಯ ಕೊರಡು ಎಂದು ಪನ್ನೊಂದು ಈ ಸಂದರ್ಭಡು ಗೌರವಾರ್ಪಣೆ ಮತ್ತೊಂದಿಲ್ಲ. ಪೂರ ಜೋರ್ನ ಚಪ್ಪಾಳೆ ಕೊಡೋಣ ಚಿತ್ತಣ್ಣಗೆ 10 ವರ್ಷ ಒಂದು ದಿನ ಎಂಕಲ್ಲ ಮಾತೇನಲ್ಲ ಆಶೆ ನನಲ ದುಂಬುದ ಈ ಕಂಬಳ ಪಂಪಿಂಚಿತ್ತ ನಾವು ಡಾಕ್ಟರ್ ದೇವಿಪ್ರಸಾದ್ ಶೆಟ್ರು ಅಂಚನೆ ಚಿತ್ತರಂಜನ್ ಬಂಡನ ನೇತೃತ್ವ ನೆಟ್ಟು ಮುಖೇನವಾದ ದುಂಬು ಪೋವಡ ಮಾತ್ರ ತಂದೆ ನಮ್ಮ ಕೋಶಾಧಿಕಾರಿ ನೆಂಚಿನ ಪ್ರಕಾಶನ್ನೆಲ್ಲ ಒಂದಕ್ಕೆ ಒರಿ ನೇರವಾದ ಒರಿ ಮಾತ ಕೆಲಸ ಬಿಡ್ದು ಬಾರಿ ಪುರ್ಲುಡು ಆಯ್ತ ಲೆಕ್ಕಪತ್ರ ದೀಪಿಂಚಿತನ ಪ್ರಕಾಶನ್ನೆ ಆರೆಗಲ ಈ ಪೊರ್ತುಡು ನಮ್ಮ ಮಾತೆಲ್ಲ ಶುಭ ಹಾರೈಕೆ ಮಲ್ಪುಡ್ತಾಗ ಮಾತೆಲ್ಲವರ ತಾಟದ ಹೊರಟು ಆರೆಗೆ ಅಭಿನಂದನೆ ಮಲ್ಪಡು ಮಾತೆಲ್ಲವರ ಮಾಸ್ಟ್ರೇ ಪಲ್ಲೆ ಪಲ್ಲೆ ಈ ದುಡ್ಡು ರಸೀದಿ ಮಲ್ಪುನಾಗ ದುಡ್ಡು ಕೊರ್ನಾಗ 101 105 108 ಅಂದು ಸಾರತ್ತ ಒಂಜಿ ಇಂಚ ಮತ ₹1 ಸೇರ್ಸೋದು ಕೊರ್ಪುನ ಉದ್ದೇಶದ ಅದಕ್ಕೆಂದ ನನ್ನಲಾತ ಕೊರ್ಪುನ ಸೌಭಾಗ್ಯ ಬರಡ ₹1,000 ಅತ್ತನ ₹100 ಬರೆಂದ ಕೊರ್ರೆ ಅವಕಾಶ ತಿಕ್ಕು ಜಗೆ ಅಂಚ 101 105 ಕೆಲವು ಜನ 108 ಇಂಚ ಮತ ಕೊರ್ಪೇರು ಅಂಚ ಚಿತ್ತಣ್ಣ ಕೋಡೆ 10 ವರ್ಷದ ಬರ್ತಿಗೆ ಮಲ್ಪಂದ ಇನಿ ಮಲ್ತಿನ ಸನ್ಮಾನಕ್ಕೆ ಬಾರಿ ಅರ್ಥ ಉಂಡು ಒಂದು 51 10 ವರ್ಷ ಒಂಜಿ ದಿನ ಅಂಚ ಅಂಚ ಐಕೆ ಅವು 100 ಬಂಡ ಪೂರ್ಣ ಪೂರ್ಣ ಅಂದ ಅಲ್ಪ ಬಂಡ ಪೂರ್ಣ ನನ್ನ 100 ವರ್ಷ ಆಯುಷ್ಯ ತಿಕ್ಕೊಡು ಬಂತ ಎಂಕಲ ಉದ್ದೇಶ 100 ಬೋಡೊಂದಿಜ್ಜಿ ಬೋಡು ಎಂಕಲ ಬೋಡು ಅದು ಇಪ್ಪಡಿ ಎನ್ನದ ಆಕ್ಷೇಪ ನನ್ನ 100 ಅಂದ್ ಗೊತ್ತಾ ಒಟ್ಟಿಗೆ ಕಾಂತಾವರ ಬಂದುಟ್ಟು ನಿಖಿಲ್ ಮೋಕ್ಷ ಪೂಜಾರನ ಒಂದಿನ ನಂಬರ್ದಿರ್ಲು ಬುಧಾಬಾರಿ ಕರೆಕ್ಟ್ ಕಾಂತಾಬಾರಿ ಕರೆಕ್ಟ್ ಬೆಳವಾಯಿ ಕಂಡಿಗೆ ಬಾಳಿಕೆ ಮನೆ ಪ್ರೇಮಲತಾ ರತ್ನಾಕರ್ ಶೆಟ್ಟರ್ನ ಒಂದಿನ ನಂಬರ್ದಿರ್ಲು ರಾಜವಣ್ಣ ಓ ಚಿತ್ತಣ್ಣನ ಬಗ್ಗೆ ಒಂಜಿ ರಡ್ಡು ಮದಿಪು ಹಿರಿಯರ ನಂಚಿನ ಎಂಕಲ್ನ ಗುರುಕುಲು ಕಡಂಬೇರಿಡ್ದು ಆಯ್ಕೆಳ ಭಾವದ ಕಾಂತಾಬಾರೆ ಬುಧಬಾರೆ ಜೋಡುಕರೆ ಕಂಬಳದ 45ನೇ ವರ್ಷದ ಕಂಬಳೋತ್ಸವದ ವೇದಿಕೆ ಹಿಡಿತನ ಗಣ್ಯರೇ ಸೇರಿದ ಮಾತ ಕಂಬಳಾಭಿಮಾನಿ ಬಂದುಲೆ ಇನಿ ಆಯ್ಕೆಳ ಭಾವ ಚಿತ್ತರಂಜನ್ ಬಂಡಾರ್ರಿಗೆ ಅಭಿಮಾನಿಲು ಊರ್ದಾಗಲು ಸೇರಿದು ಒಂಜಿ ಪೊರ್ಲುದ ಗೌರವ ಸನ್ಮಾನ ಮಲ್ತೇರು ಆರೋಗ್ಯ ಸನ್ಮಾನ ಬೋಡ ಬೊಡ್ಚ ಆಂಡ ಊರ್ದಾಗ್ಲಿಕ್ಕೆ ಬೋಡಿತಾನೆ ಒಂಜಿ ಕಾಲಘಟ್ಟಡು 10 ವರ್ಷ ಅಂದ ಪಂಡ ಅವು ಷಷ್ಠಬ್ದದ ಸಮಯ ಅಣ್ಣ ಯಾನು ಒಂಜಿ ಗುಟ್ಟು ಬಂದ್ರೆ ಉಂಡು ಜೈನಾದಿಗದ
ಒಂಜಿ ಸಹಭಾಗಿತ್ವ ಬೋರ್ಡು ಒಂದು ಪಣದ ಆನಿಡ್ದಿನಿ ಮುಟ್ಟಲ ಆಯ್ಕಳ ಬಾವಡು ನೆತ್ತ ಬೆಳಸಾಲ್ದಾಗ ನಿಟ್ಟೆ ಪರಪಡದಲ್ಲಿ ಉಡುಪಿಯಲ್ಲಿ ಉಡ್ತಾಗಲ್ಲ ಬರಡು ತೆರೆದು ಬತ್ತಲೆಕ್ಕ ಎರ್ಲೆ ಬುಡ್ರೆತ್ತಿನ ಬುಡ್ಲೆ ಯಾನ್ಲ ಒಂಜಿ ದಿನ ಬೇಗ ಕಾಂಡ ದೈವ ದೇವರನ ಪೂಜೆ ಅನಗ ಪೋದಿತ್ತೆ ಎಂಕೊಂಜಿ ಮರಲು ಒಂತೆ ಈ ವಾಸ್ತುದ ಓದಿದೆ ತೆರಿದೆ ದುಡ್ಡುಗೆ ಬಣ್ಣ ಮರಲತ್ತೆ ಪೊಯ್ನಲ್ಪ ತೂನಗ ಎಂಕ್ ತೋಜಿಂಡೆ ಆಯ್ಕಳ ಭಾವದ ಇಲ್ಲದ ಗೂವೆಲ್ದ ನೀರು ಪಡ್ಡಾಯಿ ಮುಖದೆ ತೊಂದಿತ್ತೇರು ಮೆಲ್ಲ ಚಿತ್ತಣ್ಣನ್ಲೆತ್ತದ ಪಂಡೆ ಚಿತ್ತಣ್ಣ ದಾಯಿಗಿಂಚ ಆಣು ಪನ್ನ ಎಂಕೊಂಜಿ ಮನಸ್ಸಿಂಚ ತೋಜು ನಾಯನ ಹಿಡ್ದ ಹತ್ರ ಕೇನ್ನಗಳ್ದ ಕೇನ್ಲೆ ಈರ್ನ ಇಲ್ಲದ ಗುವೆಲ್ದ ನೀರು ದೆಪ್ಪುನ ದಿಕ್ಕು ನೊಂಜಿ ಬದಲಾವಣೆ ಮಲ್ತದು ತೂಲೆ ಒಂಜಿ ತಿಂಗಳು ಒಂದು ಪಂಡೆ ದಾದ ತೋಜಿನ ಗೊತ್ತಿಜ್ಜಿ ಯೋಗನ ಅದು ಕಾಲಲಬ್ಧಿ ಸೇರ್ದು ಬತ್ತನ ಗೊತ್ತಿಜ್ಜಿ ನೀರು ದೆಪ್ಪುನ ದಿಕ್ಕನ್ನು ಮುಡಾಯಿ ಮುಖ ಮಲ್ತೀರ ಪ್ರಾಯಶಃ ಒಂಜಿ ಕಂಬಳ ಬರಡು ದುಂಬು ಏರ್ ಮಾತ ಆಯ್ಕಳ ಬಾವಡ್ದು ದೂರ ಇತ್ತೀರ ಆಕಲ್ ಪೂರ ಸೇರಿರು ಎಂಗೆ ನೆನಪುಂಡು ವಿರಾಜಪೇಟೆಡ್ ಕೆಲವು ಹೋಟೆಲ್ದಾಗಲಿ ಮುಲ್ತಾಗ್ಲಿತ್ತೀರಿ ಆ ದಿನಕ್ಕೂಲೆಡ ಅಕಲ್ ಬರ್ತದೆ ಡೊನೇಷನ್ ಕೊರ್ದು ಈ ಕಂಬಳ ಬಾರಿ ಪೊರ್ಲು ನಡಪ್ಪಿದ್ದನು ಬಾರಿ ವರ್ಷದ ಬಕ್ಕ ಯಾನ ಈ ಕೂಟೋಡು ಬರೋದಿತ್ತು ನಡೆದಾತ್ರ ಹೆಂಗೆ ಗೊತ್ತೊಂದು ಬರ್ನಾಗ ಪಡಿವಾಳ ಹೋಟೆಲ್ ಹಿಡಿದು ತಿಂಡಿ ಪತ್ತೊಂದೇ ಬರ್ಪೇದ ಆನಿದ ದಿನಕ್ಕೂ ಅಣ್ಣಯ್ಯ ಮಾಸ್ಟರ್ನ ಯೋಗೀಶ್ ರಾಯರು ಮಾತೈತೀರಿ ಅಣ್ಣ ಹೆಂಗೊಂಜಿ ಭಾಳ ಸಂತೋಷ ಬಂಡ ಆ ಯೋಗನ ಅತಿ ಯಾನೆಕಡೆ ಪನ್ಲೆಕ್ಕನೆ ಕಾಲಲಬ್ಧಿಯ ಕಾಲ ಕುಡ್ದುಬೋದು ನಾ ಆ ಒಂಜಿ ಗೂವೆಲ್ದ ಪರಿವರ್ತನೆನೇ ಇಡೀ ಆಯ್ಕಳ ಭಾವದ ಒಂಜಿ ಬಂಧುತ್ವದ ಬದಲಾವಣೆ ಅಂಡಿ ದೂರ ಇತ್ತನಗಲ್ ಪೂರ ಮುಟ್ಟ ಬತ್ತೀರಿ ಆಯ್ಕಳದ ದೈವದೇವರನ ಅಂಚನೆ ಆಯ್ಕಳದ ಕಂಬಳ ದೇವಿ ಪ್ರಸಾದ್ ಶೆಟ್ಟರ್ನ ಅಂಚಿನಗಲಿ ಆರ್ನ ಮೂಲ ಸ್ಥಾನಕ್ಕೆ ಬತ್ತದ ಮಾತೆರಡು ಬೊಂಬಾಯಿ ಸಮಿತಿದಾಗ್ಲೇನಾಗ್ಲೇನು ಮಗಳೇನು ಮಾತು ಸೇರ್ಸ ಒಂದು ಆ ಎಡ್ಡೆ ಮನಸ್ಸಾರಡೈತನ ಒಂದೊಂದು ಪೊರ್ಲಾವಡೊಂದು ಸಂಸ್ಕೃತಡು ಒಂದು ಶಬ್ದ ಪನ್ಪೆರೆ ಯದ್ಭಾವಂ ತದ್ಭವತಿ ನಿನ್ನ ಮನಸ್ಸು ಎಂಚನುಂಡು ನಿನ್ನ ಭಾವನೆ ಎಂಚುಂಡು ಆ ಶುದ್ಧ ಮನಸ್ಸದ ಭಾವನೆಡಿ ಕೆಲಸ ಮಲ್ತನಂದಾಂಡ ಮನುಷ್ಯ ಪ್ರಯತ್ನ ದೊಟ್ಟುಗ ಈಗ ದೇವರನ ಅನುಗ್ರಹಗಳ ಬರ್ಪಣು ಒಂದು ಪಣದೆ ಇನ್ನು ಪ್ರಾಯಶಃ ಚಿತ್ತರಂಜನ ಭಂಡಾರ ಒಂಜಿ ಆತ್ಮತೃಪ್ತಿ ಉಂಟು ಖರ್ಚಿ ಮಸ್ತಾದಿ ಪರ್ಯಾವು ಅಂಡ ಆಯ್ಕಳ ಭಾವದ ಇನಿ ಮನೆತನ ಚಾವಡಿ ದೈವದೇವರನ ಅಂಚನೆ ಕೆರೆತ್ತ ಕರೆತ್ತ ಪೂರ್ವಜನನು ಪತ್ತದಿನಿ ಇಡೆಮುಟ್ಟ ಕೊಣವಡಂಡ ಇಕೊಂಜಿ ಸ್ಫೂರ್ತಿದ ಸೆಲೆಯಾದ ನೆಲೆಯಾದ ಚಿತ್ತರಂಜನ್ ಭಂಡಾರ ಕೆಲಸ ಮಲ್ದಿರು ತೊನ್ನ ಏನೇನಕ್ಕೆ ಅಭಿಮಾನಪೂರ್ವಕವಾದ ನೆನೆತೊಂಡ್ರ ಭಾಳ ಸಂತೋಷ ಆಪುಂಡು ಇನಿ ಅರಗಿ ಆರ್ನ ಇಲ್ಲಡೆ ಪಂಡ ಕಂಬಳ ಈರ್ನವೂ ಕಂಬಳ ಅಂದ್ರೆ ಸುಮಾರು ಜನ ನಡ ಕೇಂದ್ರಗಳುಂಡು ಜಿಲ್ಲೆದ ಮಾತ ಕಂಬಳಲ್ಲ ನಮ್ಮನ ಕಂಬಳನೇ ಕೋಡೆ ಬತ್ತದ ಪೋತ ಇನಿ ಕೂಡ ಏತ್ಪೊರ್ತು ಮುಗ್ಗಿಣು ಒಂದು ಪಣ್ಣ ಏನು ಪಂಡದಲ್ಲ ಪೋತ ಗುಟ್ಟುಡು ಆರ್ಕೆದ ರಾಮಕೃಷ್ಣ ಭಟ್ರಿಗೆ ಫೋನ್ಲ ಮಲ್ತದೆ ಭಟ್ರೆ ವಾ ಕಾರಣಗಳು ಲೈಟ್ ಒಂಜಿದೆ ಪಡೆ ಕಂಬಳ ಆತ್ಸಲ ಬಡು ಮುಗ್ಗಿಜು ಇನ್ನು ಪಣದು ಬೇತೇರೆಗಳ ಪಂತಿಜಿ ಪಂಡ ಮಗುಲು ನಲ್ನ ತಡ ಮಲ್ಪೇರು ಆಂಡಲ ಕುಡಲ ಬಹುದನ ಮುಖ್ಯ ಉದ್ದೇಶ ಇಂಚಿನ ಒಂದು ಪಂಡ ಇನ್ನು ಎಡ್ಡೆ ಪೊರ್ಲುದ ಒಂಜಿ ಕೂಟ ಮಲ್ಪುನಾಗ ನಮ್ಮಡ್ದ ದಾದ ಒಂಜಿ ನಿಸ್ವಾರ್ಥದ ಸೇವೆ ಮಲ್ಪರು ಆ ಕೆಲಸನು ಮಲ್ಪರ ಇನ್ನು ಕಾಂಡದ ಬಕ್ಕ ರಡ್ಡು ಕಾರ್ಯಕ್ರಮ ಪಾಲ್ಪಡಿದು ಅಲ್ಪಡದ ಬಕ್ಕ ಆಗಲಿ ಸುಳ್ಳು ಪಂಡದು ಇಡೇಗೆ ಬತ್ತನ ಉದ್ದೇಶ ಇಂಚಿನ ಬಂಡ ಚಿತ್ತರಂಜನ್ ಭಂಡಾರ ನಂಚಿನಾಗಲಿ ದೇವಿ ಪ್ರಸಾದ್ ಶೆಟ್ನಾಗಲಿ ಇಡೀ ಆಯ್ಕಳ ಭಾವದ ಬಂದುಲು ಒಂದು ಎಂಗಲ್ನ ಊರ್ದ ಉತ್ಸವ ಅನ್ಪಣದ ಮಾತಿರಲ ಬರ್ಪೇರಿ ಇನಿ ಅರಗಿ ಅಜ್ಪ ವರ್ಷ ಎಂಕ್ ಆಶೀರ್ವಾದ ಮಲ್ಪನ ಶುಭ ಹಾರೈಸವನ ಅರ್ಹತೆ ಉಂಟು ಅಂದರೆ ಎಂಕ್ ಎಲ್ಲ ಜೂನ್ ಮುಗ್ಗಿನ ಮೂಜೈക്ക് ಬರ್ನಾಗ 75 ಮುಗ್ಗಿಯುಂಡು ಅಜ್ಪ ವರ್ಷದ ಅರಗಿ ಬರ್ತ್ಡೇ ಕಡ್ದಾವಡು ಓ ಬರ್ತ್ಡೇ ಕಡ್ದಾವಡು ಹೌದು ದೇವೇರು ಮಲ್ಪ ಬೇರೆ ಎಂಚ ಆವಡ ಅಂಚ ಆಪಣು ಆತ್ಮನೋಲಿ ಬೊಕ್ಕ ಹಿಡ್ದೆಚ್ಚು ಪಂಡ್ರ ನಮಗೆ ತಲಾಪ್ಚಿ ಚಿತ್ತರಂಜನ್ ಭಂಡಾರಿಗೆ ಆಯುರಾರೋಗ್ಯ ಭಾಗ್ಯನ ಭಗವಂತೆ ಕುರ್ದು ನನ್ನೆಲ್ಲ ಹೆಚ್ಚಿನ ಈ ಕಲಾಸೇವೆನೇ ಮಲ್ಪುನಂಚಿನ ಅವಕಾಶ ಕೊರಡಿ ಕೇವಲ ಕಂಬಳ ಮಾತ್ರ ಯಾಕಡೆ ಪನ್ಲೆಕ್ಕ ಊರ್ದ ಕೋಡ್ಯಾರು ಷಷ್ಟಬ್ದದ ಪ್ರಯುಕ್ತ ಒಂಜಿ ಬುದ್ಧಿಮಾಂದ್ಯ ಮಕ್ಕಳು ಅತ್ತು ಸರಿ ಒಂಚೂರು ಸಮಸ್ಯೆ ಇತ್ತನ ಜೋಕುಲ್ನ ನೆಕ್ಕಿ ಸುಮಾರು 42,000 ರೂಪಾಯಿ 96,000 ರೂಪಾಯಿ 2 ವರ್ಷ
ರಡ್ಡು ಜೋಕುಲೆಗೆ 96,000 ರೂಪಾಯಿನ ಹಸ್ತಾಂತರ ಮಲ್ದಿರಂದು ಪಂಡ ಬದುಕುನು ಆಗಲು ತೂಪುನ ದೃಷ್ಟಿ ಒಂಜಿ ಶಬ್ದ ಉಂಡು ಎಂಗ್ಲೊಂಚೂರು ಕನ್ನಡದ ಮಾಸ್ಟರ್ನಗಳ ಏನಿಡ್ದ ಹತ್ರ ಆರ್ಥರಂ ಮಿಗೆ ನೋಡಿ ಮರುಗದಿಗ ಮಾನವಂ ಪಾಪಿಯಲ್ತೆ ಸಂಕೃಷ್ಣ ತೂದು ಹಾಗೆ ಸಹಾಯಮಲ್ಪರ ಸಾಧ್ಯ ಇತ್ತಂಡ ಅನುಕಂಪನು ತೋಜಾವ ಅಂದ ಅಹಂಕಾರನು ಮೇರೆ ಉನಂಚಿನ ವ್ಯಕ್ತಿಯುಲ್ಲತೆ ಆಯ ಮಲ್ಲ ಪಾಪಿಗೆ ಅಂಚ ಅದು ಇನಿ ದುಃಖೊಡಿತನಾಗ್ಲೇನು ಕಷ್ಟೊಡಿತನಾಗ್ಲೇನು ಗುರ್ಸದು ಸೊಣ್ಪತ್ತ 1,000 ರೂಪಾಯಿದ ಆರೊಂಜಿ ಸಹಕಾರನ ಆ ಜೋಕುಲೆಗೋಸ್ಕರ ಕೊಡ್ತಿರು ಆಗಲ ವಿದ್ಯಾರ್ಥಿ ವೇತನ ಅಂತ ಪಂಡ ನೆಡ್ದು ಮಿತ್ತು ರಾಜೀವ್ ಶೆಟ್ರೆ ನೆಡ್ದು ಮಿತ್ತು ಬರ್ತ್ಡೇ ಆಚರಿಸೋನ ಗತ್ತೆಜ್ಜಿ ಕೇಕ್ ಕಟ್ ಮಲ್ತನ 4 ಜನ ತಿಂದು ಪೋಪುಣ ಆಂಡ ಆ ಬದುಕುಡು ಒಂಜಿ ನೆನಪುನಂಚಿನ ಒಂಜಿ ಕೆಲಸ ಅಂಚನೆ ಊರುಗು ಬೋಡಾಪನಂಚಿನ ಕೆಲಸ ನನ್ನವರು ನೆನಪು ಮಲ್ಪಯಾನು ಶುರು ಬರ್ನಾಗ ಇಡಗೆ ಒಂಜಿ ಫಿಯೇಟ್ ಕಾರ್ ಬತ್ತಂಡ ಸೈಕಲ್ ದಗ್ಲ ಜತ್ಪೋಡಾಪನ ದಿನ ಇತ್ತಂಡು ಮಿತ್ತಿಗೆ ಭಾರಿ ಪೊರ್ಲುದ ಒಂಜಿ ರಸ್ತೆ ಮತ್ತು ಆದು ಪಾರ್ಕಿಂಗ್ ಇತ್ತು ಬಾತಿ ಪೊರ್ಲುದ ವ್ಯವಸ್ಥೆ ಉಂಡು ಅವು ಮಾತ ಆಪನಲ್ಪ ಕಂಬಳದ ಹತ್ರ ಊರಿಗೂ ಉಪಕಾರ ಅಂಡ ಜನಕ್ಕುಲೆಗಳ ಉಪಕಾರ ಇಲ್ಲ ಕಾಪಣೊಂದು ಪಣ್ಣ ಈ ಪಾತ್ರೆಯನ್ನು ಪಣ್ಣೊಂದು ಅವ್ರನ್ನ ಸೇವಾ ಮನೋಭಾವ ನನ್ನಲ ಇಂಚೆನೆ ಮುಂದುವರೆಯಡಂದು ಅಗಾರನ್ ನಂಬುದನ ದೈವ ದೇವರಡ ಪ್ರಾರ್ಥನೆ ಮಲ್ತೊಂದು ಅಂಚನೆ ಯಾನ್ ನಂಬುದನ ದೈವ ದೇವರಡೆಲ್ಲ ಪ್ರಾರ್ಥನೆ ಮಲ್ತೊಂದು ಶುಭ ಹಾರೈಸಿ. ಹಲೋ ಓ ಚಿತ್ತರಂಜನ್ ಭಂಡಾರನ ಬಗ್ಗೆ ಅಭಿನಂದನದ ಪಾತ್ರವನ್ನು ಗುಣಪಾಲ್ ಕಡಮೀರ್ ಪಾತ್ರ ಹೊಂದಿತ್ತೀರಿ ಐದು ತೊಂದರೆ ಆಯ್ರಬಲ್ ನಿಂದಿತ್ತಿನ ಮಣಿ ಬಂಡೆ ಕೊಲ್ದಿನ ಆಯ್ತು ಅರ್ಥ ನಿಕೊಲ ನಿಕಲ್ಲ ಅಂತ ಪುನವಲು ಉಡುಪಿನ ಲಕ್ಷಣತ್ತಿನ ಸಂದರ್ಭ ಅಂದ ಹೌದು ಅಂಡ ಕೆಬಿ ಕೊಂಡೆ ಮಂತ್ ಕೇಂದಿರು ಮುಖ್ಯ ಅತ್ತ ಐಕೆ ನಮ್ಮ ಅವಕಾಶ ಕೊಡ್ತೀನಿ ಪಾತಿರಂದೆ ಅಂದ ಬೆಳೆ ಬೆಳೆ ತಿನ್ನಲೆ ನೆಟ್ ಬಲ್ದಗಲ್ಲ ಹಲೋ ಒಂಜಿ ಖಾಲಿ ಪರ್ಸ್ ಒಂಜಿ ದುಮ್ಮದ ಕಾಲದ ಮೊಬೈಲ್ ಫೋನು ಬೊಕ ಒಂಜಾತು ಬೀಗದ ಕೈ ಮುಲ್ ತಿಕ್ಕದಂಡಿ ಏರ್ ಕಳೆ ಒಂದರ ಒಂದು ಜವಣನ ಫೋಟೋ ಉಂಡಾಯ್ತು ಅವು ಕೊಂಡಾಟೋಡು ಪರಬೇರಿ ಜೋಕುಲ್ನ ಇಪ್ಪಡಂದಿ ಒಂದಿನ ಹತ್ತು ಸ್ವತಃ ಆಯನನೇ ಫೋಟೋನು ಗೊತ್ತುಜ್ಜಿ ಅಂಚ ಅದು ಏರು ಪರ್ಸು ಕಳೆ ಒಂದರ ಮೊಬೈಲ್ ಕಳೆ ಒಂದರ ಮುಲ್ಪ ಉಂಡು ಐನ್ ಪತಂಪೋಲಿ ಕಾಂತಾವರ ಬಾಂದೊಟ್ಟು ತಗಲು ಬೂದಾ ಬಾರೆಡೆ ಕಾಂತಾ ಬಾರೆಡೆ ಬೆಳುವಾಯಿ ಕಂಡಿಗೆ ಬಾಳಿಕೆ ಮನೆ ತಗಲು ಸಮ ಸಮ ಡೀಸೆಲ್ ಅಂತ ಹೆಚ್ಚಕೊಂದಲ್ಲೇ ಒಂದ 1284 ಸಮ ಸಮ ನಿಕುಲು ಇಸುಲ್ ಪಾಡುವರೆ ಡೀಸೆಲ್ 10 ಲೀಟರ್ ಜಾಸ್ತಿ ಬೋಡೆ ಅಣ್ಣ ನಿಕ್ಕ ಪಾಡನ್ನ ಇಸಲ್ದ ಏನೊಂದು ಪ್ರಶ್ನೆ ಉಂಡು ಎನ್ನ 4 ಕಂಜಿಲ್ಲು ಬಾರಿ ಪೊರ್ರೋಡು ಪಾರ್ತಾನೆ ಅವರ ಚಪ್ಪಾಳೆ ಹಾಕಿ ಹಾಪಿ ಜನಗಳಿಗೆ 10 ಲೀಟರ್ ಡೀಸೆಲ್ ಬೋಂಡ ಆತೆ ಬೋಂಡು ಈ ಸ್ಫೂರ್ತಿ ಬೋರ್ಡು ಕಂಬಳಡು ನಿಟ್ಟಪರಪ್ಪಾಡಿ ವಿಹಾನ್ ಸುರೇಶ್ ಕೋಟೆ ಅಂದ್ರೆ ನೇರ್ಲು ಬುಧವಾರ ಕೆರಟುಲ್ಲ ಕಾಂತಾಬಾರ ಕೆರಟು ಉಡುಪಿ ಅಲ್ಲಿವರು 5 ದೇವ ಅಡಿಗೆ ನೇರ್ಲುಲ್ಲ ನಿಟ್ಟಪರಪ್ಪಾಡಿ ದಕ್ಕಲು ಬುಧವಾರ ಕರೆಕ್ಟ್ ಕಾಂತಾಬಾರಿ ಕರೆಕ್ಟ್ ಉಡುಪಿಯಲ್ಲಿ ಊರು ದಕ್ಕಲು ಉಡುಪಿಯಲ್ಲಿ ಊರು 5 ದೇವ ಅಡಿಗೆ ನೇರ್ಲೆ ಕಾಂತಾಬಾರಿ ಕರೆ ಬುಧವಾರ ಕರೆ ನಿಟ್ಟಪರಪ್ಪಾಡಿ ವಿಹಾನ್ ಸುರೇಶ್ ಕೋಟೆ ಅಂತ ನೇರ್ಲೆ ಹಲೋ ಹಲೋ ನಾಯರ್ದ ಎಲ್ಲಿರ ಸಾಲದ ಬೇರಿಕೆ ಬಲ್ಲದ ಮಲ್ಲ ಇರಲಿನ ಒಂಜಿ ಸಾಲು ಅಂದು ಬರಡಾಗ್ಲು ಐತೆ ಬೇರಿಕೆ ನಾಯರ್ದ ಮಲ್ಲ ಇರಲಿನ ಒಂಜಿ ಸಾಲು ಅಕ್ಕಲು ತಾರದು ಕೊಡು ಅತ್ತ ಮಾಳ ಎ ಪದವು ಕಾನಡ್ಕ ಎ ಎರ್ಮಾಳ್ ಬಿ ಇರುವೈಲು ಪಾಣಿಲ ಬಿ
ಬೆಳೆ ವರ ಉಂಟಲ್ಲ ತುಕ ರಟ್ಟು ಪಲ್ದಕ್ಕಲ್ಲ ನಾ ಬಲ್ಲದ ಮಲ್ಲ ಎರಲ ನಿಜಮರದ ಗಮನಿಸೋಣ ನಾಡದಲ್ಲಿ ಬೋರ್ಡ್ ಅಕ್ಕಿರದ ಒಂಜಿ ಸಾಲು ಮಾತ್ರ ಬಾಕಿ ಪುನಃ ಐತೆ ಬೆಟ್ಟಿ ನಿಕಲ ಸಾಲು ಮಾಳ ಆನಂದ ನಿಲಯದಕ್ಕಿಲ್ಲ ಪದವು ಕರ್ನಾಟಕದಕ್ಕಿಲ್ಲ ಯಾರ್ದು ಪುಡಣ ಬುಧವಾರ ಕ್ರಿಕೆಟ್ ನಿಟ್ಟೆಪರ ಪಡೆಯುವಾನ್ ಸುರೇಶ್ ಕೋಟಿ ಅಂಡ್ರ ನಾವಡದಲ್ಲಿ ಇರಲಿಲ್ಲ ಕಾಂತಾಬಾರ ಕ್ರಿಕೆಟ್ ಉಡುಪಿ ಅಳಿವರು 5 ದೇವಾಡಿಗರ್ನ ನಾವಡದಲ್ಲಿ ಇರಲಿಲ್ಲ ಹಲೋ ಓ ನಾಯರ್ದ ಇಲ್ಲ ಸಾಲದ ಬೆರಿಕೆ ಬಲ್ದ ಮಲ್ಲ ಒಂಜಿ ಸಾಲು ನಾಯರ್ದ ಮಲ್ಲ ಒಂಜಿ ಸಾಲು ಐತ ಬೆರಿಕೆ ಬಲ್ದ ಇಲ್ಲ ಸೆಮಿಫೈನಲ್ದ ಸಾಲು ಐತ ಬೆರಿಕೆ ಕೂಡ ಬಲ್ದ ಮಲ್ಲ ಒಂಜಿ ಸಾಲು ನಾಯರ್ದ ಮಲ್ಲ ಒಂಜಿ ಸಾಲು పిడమల్ ప్రతిక పిడమల్ రెడ్ బాల్ దగ్గర ఆపినక్కనే బరోడు బుడ్డన్ని ಅಡೇ ಸರಿ ಮಲ್ ತುಂತಲೆ ಚೂರು ಗಟ್ಟಿ ಮಲ್ಪುಡು ಗಂತು ಬನ್ನಗ ಹಲೋ ಹಲೋ ದಾದ ಕತೆ ಅವನು ಚೇರು ಉಂತೆರಿಗೆ ಏನೊಂದು ಜಿ ರಾಜು ಅಣ್ಣ ఆయన కేన్ పోవత్త ನೋಡುಲ್ಲಿರಿ ಮೆಲಾನೆ ಪುತ್ತಂಬಲಿ ಗಂತು ಬನ್ನಗ
ಹಲೋ ಹಲೋ 45ನೇ ವರ್ಷದ ಆಯ್ಕಳ ಭಾವದ ಕಾಂತಾಬಾರೆ ಬುಧಾಬಾರೆ ಜೋಡುಕರೆ ಕಂಬಳ ಕೋಟಗು ಬಲ್ಲದ ಮಲ್ಲ ವಿಭಾಗಗಳು ಅನೇಕ ಎರಲಿನ ಗಿಡದ ಭಾರಿಯಾತ ಬಹುಮಾನ ಪಡೆಯ ನನ್ನ ಚಿತ್ತನ ಸಾಣೂರು ಪ್ರವೀಣ್ ಶೆಟ್ಟಿ ಬತ್ತು ನಮ್ಮೊಟ್ಟು ಕಂಬಳಡು ಪಾಲ್ಪಡೆ ಒಂದುಲ್ಲಿರು ಶ್ರೀಯುತ ಪ್ರವೀಣ್ ಶೆಟ್ಟರಿನ ಕಂಬಳ ಸಮಿತ ಪರವಾದ ಸಮಸ್ತ ಕಂಬಳ ಅಭಿಮಾನ ಎಲ್ಲ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅಣ್ಣ ಆಗ್ಲುಂಟದೆ ನಿಗಿಲೆತ್ತೇನೆ ನಿಟ್ಟು ಪರಪಾಡಿದಕ್ಲು ಬುಧಾಬಾರೆಡು ಕಾಂತಾಬಾರೆಡು ಉಡುಪಿ ಅಲೆಬುರದಕ್ಲು ಗತಿಯಿಂದ ಬರ್ತೀನಿ ಬಿಟ್ಟನೆ ಚೂರು ಗಟ್ಟಿ ಮಲ್ತೇನೆ. Tukar pada mal pelat ka. Beli. Agak unta der. Beli. Lihatin. ಹಲೋ ಓ ನನ್ನ ಉಂತೇರಿಕೆ ಜೊತೆಗೆ ಬರಂದುಲ್ಲೇ ಇರುತ್ತೆ. ಮುಡ್ಪರ ಅಡಿಗೆ ಸರಿ ಮಲ್ ತುಂಬ್ತವ್ರ ನಿಗಿಲುಂತವ್ರ ಅಡಿಗುಂತವ್ರ ನಿಗಿಲೆತ್ತೇನೆ ಆಗ್ಲುಂತದಿರಿ ಬಲಿ ಆಗ್ಲುಂತದಿರಿ ನಿಗಿಲೆತ್ತೀನಿ ಕೊಡ್ಪೇರಾ ಹಲೋ ನಾನೇ ಒಂದು ಇದು ಕೊಡ್ತು ಪೊರ್ತೇ ತಂಡ ಇರ್ಲು ಕರೆಕ್ಟ್ ಬರ್ತದೆ ಬೆಟ್ಟ ಪಲ್ಲೆ ಸಾಕಾರ ಕೂಡೋಣ ಇಂదులో ಒಂದು ಕತೆನಾ ಉಂಟಲೆ
ಹಲೋ ಕೊಡ್ತೀರಿ ನಿಟ್ಟೆಪ್ಪರಪ್ಪಾಡಿ ದಕ್ಕಲು ಬೂದಾಬಾರೆ ಕರೆಕ್ಟ್ ಕಾಂತಾಬಾರೆ ಕರೆಕ್ಟ್ ಉಡುಪಿ ಅಲೆವೂರು ದಕ್ಕಲು ಬೂದಾಬಾರೆ ಕರೆತ ಬೂದಾಬಾರೆ ಕರೆತ ಬೂದಾಬಾರೆ ಕರೆತ ನಿಟ್ಟೆಪ್ಪರಪ್ಪಾಡಿ ವಿಹಾನ್ ಸುರೇಶ್ ಕೋಟ್ಯಾಂಡ್ರನೇರ್ಲು 1268 1260 ಕಡೇಲು ಕೊಡುತ್ತೂರು ಕಿನ್ನಚ್ಚಲು ಪ್ರಸಾದ್ ಶೆಟ್ಟರ್ ಒಂಜ ನಂಬರ್ದುಳ್ಳು ಕಾಂತಾಬಾರ ಕಿರೀಟುಲ್ಲ ಬುಧವಾರ ಕಿರೀಟು ವೇಣೂರು ಮುಡ್ಕೊಡಿ ಗಣೇಶ್ ನಾರಾಯಣ ಪಂಡಿತೀರ್ನ ನಾವದಲ್ಲಿ ಇರಲಿಲ್ಲ ಬಲ್ಲದ ಮಲ್ಲೇರ್ಲು ಬರ್ತೀರಾ ಇಜಿ ಬೌಡು ಬೊಕ ಅಣ್ಣ ಬಲ್ಲದ ಮಲ್ಲೇರ್ಲು ಅಕೇರಿದ ಸಾಲದೇರ್ಲು ಕರೆಕ್ಟ್ ಇಲ್ಲ ಮಾಳ ಆನಂದ ನಿಲಯ ಶೇಖರ ಎ ಶೆಟ್ಟರ್ ಒಂಜ ನಂಬರ್ದುಳ್ಳ ಪದವ ಕರ್ನಾಟಕ ಪ್ಲೇ ಡಿಸೂಜರ್ ಒಂಜ ನಂಬರ್ದಿರಲ್ಲ ಅಣ್ಣ ಬೌಡು ಪದವ ಕರ್ನಾಟಕ ಎ ಮಾಳ ಆನಂದ ನಿಲಯ ಎ ನೈತೆ ಬೆರಿಕಿ ನಿಕ್ಲಿಗೆ ಸಾಲು ಹೆರ್ಮಾಲ್ ರೋಹಿತ್ ಹೆಗ್ಡರ್ನ 2 ನಂಬರ್ದಿರಲ್ಲ ಇರುವಲ್ ಪಾಣಿಲ ಬಾರ ಪೂಜಾರ್ನ 2 ನಂಬರ್ದಿರಲ್ಲ ಹಾಕೊಲ್ಲ ತಯಾರಾವಡು ಐತೆ ಬೆರಿಕೆ ಹಾಕ್ಲಿಕ್ಕೆ ಸಾಲು ಆ ಸಾಲದ ಬೆರಿಕೆ ಬಲ್ಲದ ಎಲ್ಲೇ ಇರೋನ ಸೆಮಿಫೈನಲ್ದು ಸಾಲು ಅಂದಾಗಲ ತಯಾರ್ದು ಪೋಡು ಕಟೀಲ್ ಕೊಡೆತ್ತೂರು ಕಿನ್ನಚ್ಚಿಲ್ ಪ್ರಸಾದ್ ಶೆಟ್ಟರ್ ಒಂದಿನ ನಂಬರ್ ತೆರಲು ಕಾಂತಾಬಾರಿ ಕರೆಕ್ಟ್ ಇಲ್ಲ ಬೂದಾಬಾರಿ ಕರೆಕ್ಟ್ ವೇಣೂರು ಮೂಡ್ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರ್ ನಿರ್ಲಿಲ್ಲ ಐತೆ ಬೆರಿಕೆ ಬಲ್ಲದ ಮಲ್ಲ ಒಂದು ಸಾಲದೇರ್ಲು ತಯಾರಾವಡಣ್ಣ ಮಾಳ ಎ ಪದವು ಕರ್ನಾಟಕ ಎ ಐತೆ ಬೆರಿಕೆ ನಾಯರದ ಮಲ್ಲ ಒಂದು ಸಾಲದಕ್ಕೂ ತಯಾರಾವಡು ಎರ್ಮಾಳ್ ಬಿ ಇರುವಲ್ ಪಾಣಿಲ ಬಿ ಕಟೀಲು ಕೊಡುತ್ತೂರು ಕಿನ್ನಚ್ಚಿಲ ಪ್ರಸಾದ್ ಶೆಟ್ಟರ್ ವಿಜಯ ನಂಬರ್ದ ನಾವರದಲ್ಲಿ ಇರಲು ಕಾಂತಾಬಾರಿ ಕಿರೀಟುಲ್ಲ ಬುಧವಾರ ಕಿರೀಟು ವೇಣೂರು ಮುಡುಕೊಡಿ ಗಣೇಶ್ ನಾರಾಯಣ ಪಂಡಿತೇರ್ನ ನಾವರದಲ್ಲಿ ಇರಲಿಲ್ಲ ನಾಯರ್ ಪಗಾರೀರಾ ಬಿಟ್ಟೆ ನಾನು ತುಕ ಪ್ರೇಮ ತುಕ ಹಲೋ ಓ ಬಲ್ಲದ ಮಲ್ಲಗ್ಲಿ ಬತ್ತಿಜಾರತ್ತೆ ರಾಜವಣ್ಣ ಬರೋಡತ್ತ ಬರೋಡು ಒಂದು ಅಕಲೆಗೋಸ್ಕರನೇ ಇಂಜ ಮತ ಮಲ್ದಿನಿ ಅಂದಂದು ಅಣ್ಣ ಬಲ್ಲ ಮಲ್ಲ ಇರನಕ್ಲು ನಲ್ಲ ಬೋತುವರಿಗೆ ನಾಯರದಲ್ಲಿ ಅಕೇರಿದ ಸಾಲದೇರ್ಲು ಕರೆ ಟಿಪ್ಪುನು ಕರೆ ಖಾಲಿ ಹಾಪುಡು ಈ ಪುರ್ತಕ್ ಮತ ಕರೆ ಖಾಲಿ ದಿಪ್ಲೆ ಕಾಯರ ಬಲ್ಲಿ ಅವ್ರ ಬಲ್ಲಿ ತಡಂಡಲ್ಲಂತ ಬೇಗ ಮುಗಿಪಿಲ್ಲಕ್ಕೆ ಸಾಕಾರ ಕೊರಡು ಮಾಳದ ಕುಲ್ಲ ಪದವು ಕರ್ನಾಟಕದ ಕುಲ್ಲ ಬರ್ತದೆ
ಸಮಸಮಾಯಿ ನಗಲ ಬರಡನ್ನ ಕಾಂತಾವರ ಬಂದಡು ತಗಲ ಬೆಳವಾಯಿ ಕಂಡಿಗೆ ಬಾಳಿಕೆ ಮನೆ ತಗಲ ಬರಡು ಕಟೀಲ್ ಕೊಡಿತ್ತೂರು ಕಿನ್ನಿಚ್ಚಿಲ್ ಪ್ರಸಾದ್ ಶೆಟ್ಟನ ವಜನ್ ನಂಬರ್ದಲ್ಲೂ ಕಾಂತಾಬಾರ ಕರೆಕ್ಟ್ ವೇಣೂರು ಮೂಡುಕೋಡಿ ಗಣೇಶ್ ನಾರಾಯಣ ಪಂಡಿತರ್ನಲ್ಲೂ ಬುಧಾಬಾರ ಕರೆಕ್ಟ್ ನೆತ್ತ ಬೆರಿಕೆ ಬಲದು ಮಲ ಸಾಲದಾಗ್ಲಿ ಮಾಳ ತಗಲ ಪದವು ಕನ್ನಡಕ ತಗಲ ಬಲೆ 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 ಬುಡ್ರನ್ ಬರಲಿ ಲೆತನ್ ಬಲ್ಲದ ಮಲ್ಲೇರು ಬರ್ತೀರಾ? ಬತ್ತಿಜೇರು ಅಣ್ಣ ಬಲ್ಲದ ಮಲ್ಲೇರನಕ್ಕೆಲ್ಲ ಕತೆ ತಾನೆ. ಮಾಳದಕ್ಕಲ್ಲ ಪದವು ಕರ್ನಾಟಕದಕ್ಕಲ್ಲ. ಕಟೀಲ್ ಕೊಡೆತ್ತೂರ್ದಕ್ಕಲು ಕಾಂತ ಬಾರಿಡು ಬುಧ ಬಾರಿಡು ವೇಣೂರು ಮೂಡು ಕೊಡಿದಕ್ಕಲು. ಕಟೀಲ್ ಕೊಡೆತ್ತೂರ್ದಕ್ಕಲು ಕಾಂತ ಬಾರಿಡು ಬುಧ ಬಾರಿಡು ವೇಣೂರು ಮೂಡು ಕೊಡಿದಕ್ಕಲು. ನಾಯರ್ದಲ್ಲಿ ವಿಭಾಗದಾಗ ಕ್ವಾರ್ಟರ್ ಫೈನಲ್ದ ಕೇರಿದ ಸಾಲು ಬುಧ ಬಾರಿ ಕರೆತ ವೇಣೂರು ಮೂಡು ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರ್ನೆರಲು 12:41. ವೇಣೂರು ಮೂಡು ಕೋಡಿ ಗಣೇಶ್ ನಾರಾಯಣ್ ಪಂಡಿತರ್ನೆರ್ ಕರಗಾಲಿ ಅಂದ್ರೆ ಬಲ್ಲದ ಮಲ್ಲ ಇರಕಲ್ನ ಕತ್ತದಾನೆ ಬಾರಿ ಪೊರ್ತುರ್ದು ದುಂಬು ನಿಕ್ಲೆ ಪಂಟ ಗಿಡವ್ ನಕಲ್ನ ಒಂದು ಹೊಂದಾಣಿಕೆಗೋಸ್ಕರ ಬಾರಿ ಆತು ದುಂಬು ನಿಕ್ಲೆ ಪಂಟ ಎರಲು ನಲ್ಲ ಕರೆ ತಡೆಪೋತು ಜರಿಗೆ ಕರೆ ಖಾಲಿ ಉಂಡು ಈ ಪೊರ್ತುಡು ಕರೆ ಖಾಲಿ ದೀವನ್ನ ಏತು ಸರಿಯಿಂದ ನಿಕಲು ಆಲೋಚನೆ ಮಲ್ಪಡು. ಮಾಳದಾಗಲು ಬರೋದಿಲ್ಲ ಪದವು ಕನ್ನಡಕದಾಗ ಬರಡು ಪದವು ಕನ್ನಡಕದಕ್ಕಲು ಈ ಪೊರ್ತುಡ್ಲ ಇಂಚ ಒಂದು ಕರೆ ಖಾಲಿ ದೀವನ್ನ ಒಂದು ಪಂಡ ನಮ್ಮ ಏತು ಜವಾಬ್ದಾರಿ ಇಲ್ಲ ಅಂತ ನೀನು ಅರ್ಥ ಮಾಡ್ಕೊಂಡು ಬಿಡ್ತು. ಸಮಾಜ ಸಂಬತ್ತನಗಳು ಬರ್ತಾರ ನೇತ ಬೇರೆ ಕಕ್ಲಿನ ಬಿಡ್ಪಲ್ಲಿ ಅಗಲ ಬೈದ್ಯ ಇರುತ್ತೆ ಕಾಂತ ಅವರ ಬಾಂಧ ಹುಡ್ದಕ್ಕಲು ಬೆಳವಾಯಿ ಕಂಡಿಗೆ ಬಾಳಿಕೆ ಮಾಡಿದ್ದಕ್ಕಲು ಕಳೆದ 45ನೇ ವರ್ಷದ ಈ ಕಾಂತಾಬಾರೆ ಬುಧಾಬಾರೆ ಕಂಬಳದ ಆರ್ಥಿಕ ಸಮಸ್ಯೆ ಇತ್ತಿನ 2 ಕುಟುಂಬಗೂ 3 ಕುಟುಂಬಗೂ ಕೊರ್ಪಿಂಚಿತ್ತಿನ ಒಂಜಿ ಪೊರ್ಲಗಂಟದ ಒಂದೊಂದು ಕಾರ್ಯಕ್ರಮ ದಾಯ ಪನ್ನಗ ಐಕಳ ಸಹೃದಯ ಬಂಧುಲು ಒಟ್ಟಾದು ಆ ಪಾಪದ ಕುಟುಂಬದ ಕಲೆಗೆ ಆರ್ಥಿಕ ಸಹಾಯ ಕೊರೊಂದುಲ್ಲೇರು ಮರಣಿ ಆಕಸ್ಮಿಕವಾದ ಒಂಜಿ ಆಕ್ಸಿಡೆಂಟ್ ಆಯ್ನಂಚಿನ ಮೋಹನ್ ಪೂಜಾರಿ ಮುಂಚುಗುಡ್ಡೆ ಮೇರೆ ಬಾರಿ ಒಂಜಿ ಆರ್ಥಿಕ ಪರಿಸ್ಥಿತಿ ಕಷ್ಟಡುಲ್ಲೇರು
ಆರೆಗ ಇನಿ ರಾಜಣ್ಣ ಐಕಳದ ಗಿಡವನಗಳ ಸಮಸ್ಯೆ ಸಹೃದಯ ಬಂಧುಲು ಹುಟ್ಟಾದಿ ಬೋರ್ಡ್ ಒಂದು ಬಂಡೇರು ಕಂಬಳ ಸಮಿತಿಗೆ ಸಂಬಂಧಪಟ್ಟನಂಚಿನ ఒక నల్ల వైద్యరు ಐಕಳದ ಸಹೃದಯ ಬಂಧುಲು ಒಟ್ಟಾದು ಕೊರ್ಪಿಂಚಿತನ ಒಂದೊಂಜಿ ಕೊಡುಗೆ 20,000 ರೂಪಾಯಿ ಮೋಹನ್ ಪೂಜಾರಿ ಮೇರೆಗೆ ಐಕಳ ಭಾವದ ಕಂಬಳ ಸಮಿತಿದ ಅಧ್ಯಕ್ಷರು ಡಾಕ್ಟರ್ ದೇವಪ್ರಸಾದ್ ಶೆಟ್ರು, ಕಾರ್ಯಾಧ್ಯಕ್ಷರು ಚಿತ್ತರಂಜನ್ ಶೆಟ್ರು, ಸ್ಥಳಂತ ಗೊತ್ತು ಸಂಜೀವ ಶೆಟ್ರು, ಅಂಚನೆ ಶಶಿ ಕಾರ್ಯದರ್ಶಿ, ಅಂಚನೆ ದಯೇಶ್, ಸುಧಾಮ್ ಶೆಟ್ರು, ಲೀಲಾಧರ ಶೆಟ್ರು, ಬಕ್ಕ ಪ್ರಕಾಶ್ ಅಣ್ಣೆ ಮೋಹನ್ ಪೂಜಾರಿ ಮೇರೆಗೆ 20,000 ರೂಪಾಯಿ ಕೊರದು ಗೌರವಾರ್ಪಣೆ ಮಲ್ತೊಂದುಲ್ಲೇರು. ಉಮೇಶ್ ಪೂಜಾರ್ಲು ಉಂಜನ ಗೆತ್ತೊಂದು ಹಲೋ ಮೋಹನ್ ಪೂಜಾರ್ಲೆನ ಕಂಬಳ ಕ್ಷೇತ್ರದ ಹಿರಿಯ ಓಟಗಾರರು ಬಲ್ಲದ ಮಲ್ಲ ವಿಭಾಗದ ಇರ್ಲೇನ ಗಿಡದು ಇನ್ನಿಲ್ಲ ಆ ತರೆಟ್ ಗಂತಡು ಇರ್ಲೆಗೆ ಸ್ವರ ಕೊರ್ಪುನ ಒಂಜಿ ಮಲ್ಲ ದೇಕಿ ಇತ್ತಿನ ವೀರಕಂಬ ಜಯಂತ್ ಶೆಟ್ರು ಅವು ಏರಣ್ಣ ಮಲ್ಲ ಸ್ವರ ಕೊರ್ನ ಅಂಚನೆ ಶೆಟ್ರು ಸ್ವರ ಕೊರ್ಲೆ ಕಾಪುಣೊಂದು ಪಣಪುನ ಚಿತ್ತನ ಒಂಜಿ ಪ್ರತೀತಿ ಇತ್ತಿನ ವೀರಕಂಬ ಜಯಂತ್ ಶೆಟ್ರು 45ನೇ ವರ್ಷದ ಕಾಂತಾಬಾರೆ ಬುಧಾಬಾರೆ ಜೋಡುಕರೆ ಕಂಬಳೋತ್ಸವಡು ನಮ್ಮೊಟ್ಟಿಗೆ ಪಾಲ್ಪಡೆ ಒಂದು ಲೇರು ವೀರಕಂಬ ಜಯಂತ್ ಒಂಜ ಶೆಟ್ರು ಬಾಲೆ ಕಂಬಳ ಸಮಿತಿ ಪರವಾದ ನಿಖಿಲ ಕಾಡು ಬೇನಡು ಬಾರಿ ಕಷ್ಟುಡಿತದೆ ಆ ಬಾಲೆ ಮಸ್ತ್ ಸಮಸ್ಯೆಡುಂಡು ಲಿಖಿತ್ ಪೂಜಾರಿ ಬೈರು ಮನೆ ಐಕಳ ಈ ಬಾಲೆಗಳ 15,000 ರೂಪಾಯಿದ ಕೊಡುಗೆನ ಐಕಳದ ಸಹೃದಯ ಬಂಧುಲು ಒಟ್ಟು ಮಲ್ತು ಕೊರೊಂದುಲ್ಲೇರು ಧೈರ್ಯದ ಆ ಕಾಲ ಇಲ್ಲದಗಳು ಬತ್ತಿದೆ ಅವಿನ ಸ್ವೀಕಾರ ಮಲ್ಪೋಡು ಪಣದಕ್ಕೆ ಏನೊಂದಿಲ್ಲ ಬಾಲೆಲ್ಲ ನಮ್ಮ ಎದುರುಡು ಮುಲು ತೋಜೊಂದುಂಡು ಅರೆಗಳ 15,000 ರೂಪಾಯಿ ಕೊರದು ಆ ಬಾಲ್ಯದ ಒಂಜಿ ದುಸ್ಥಿತಿನ ತೋದು ಈ ಕಂಬಳದ ಈ ಕೂಟ ಪನ್ಪಂಚಿತನು ಭಾರಿ ಮಲ್ಲ ಒಂಜಿ ಕಾರಣಿಕದ ಕೂಟ ಆ ಬಾಲ್ಯದ ಕಾರು ಆಯ್ನಾತ್ ಬೇಗ ಗುಣಮುಖ ಆವಡಿಂದ ಪನೊಂದು ಈ ಸತ್ಯುಲು ಮಾತ ಆ ಬಾಲೆಗೆ ಆಶೀರ್ವಾದ ಮಲ್ಪಡು ಶ್ರೀರಕ್ಷಕರುಡಿಂದ ಪನೊಂದು ಸಂದರ್ಭ ಪನೊಂದುಲ್ಲ ಅಂಚನೆ ಅಂಚನೆ ನನ್ನವರಿ ಅನಾರೋಗ್ಯಡು ಇತ್ತೊಂದು ಆರ್ಥಿಕ ಸಂಕಷ್ಟಡು ಇತ್ತೆಂಚಿತ್ತಿನ ನಮ್ಮ ಕಂಬಳ ಸಮಿತಿದ ಸದಸ್ಯಲ ಅಂದು ಕಾರ್ಯಕರ್ತೆಯಲ್ಲ ಅಂದು ಬಾರಿ ಮಲ್ಲ ಒಂಜಿ ರೋಗಡು ಉಳ್ಳೇರಾರು ಕ್ಯಾನ್ಸರ್ ರೋಗ ಪೀಡಿತರಾಯನ ಟಾತ್ರ ಆರ್ಯಗೆ ದೊಂಬಯ್ಯ ಪೂಜಾರಿ ಐಕಳ ಮೇರೆಗಳ ಐಕಳ ಕಂಬಳ ಸಮಿತಿದ ಪರವಾದ ಕೊರ್ಪೆಂಚಿತ್ತಿನ ಒಂಜಿ ಆರ್ಥಿಕ ಕೊಡುಗೆ ಅರಣ ಸೀಕ್ ಆಯ್ನಾತ್ ಬೇಗ ಅವು ಗುಣಾವಡೆ ಪಂಚಿತನ ಆಶನದಿ ಒಂದು ಈ ಸತ್ಯ ಈ ಮಣ್ಣುಲು ಅರೆಗೆ ಶ್ರೀರಕ್ಷಕರುಡು ಪನೊಂದು ಈ ಸಂದರ್ಭ ಪನೊಂದು ಕರೆಕ್ಟ್ ಬಲೆ ಮತ್ತೇರ ಬರೋದುಲ್ಲೇರು ನೆತ್ತಿ ಬೇರೆ ನಾವಿರದ ಮಲ್ಲ ಒಂದು ಸಾಲ ತಗೊಳ್ತಾ ತಯಾರಾವಡಣ್ಣ ನಾನು ನಿಗುಲ್ನ ತಡಮಲ್ಪಡೆ ಎರ್ಮಾಳ್ ಬಿ 20 ಪಾಣಿಲ ಬಿ ಬಲ್ಲದ ಮಲ್ಲೇರನ ಸಾಲದ ಬೇರೆ ನಿಖಿಲ ಒಂದು ಸಾಲು ಐದು ಬೇರಿಗೆ ಸಮ ಸಂಪತ್ತನಕ್ಕೂ ತಯಾರಾವಡು ಕಾಂತಾವರ ಬಾಂದುಟ್ಟಲ್ಲ ಬೆಳವಾಯಿ ಕಂಡಿಗೆ ಬಾಳಿಕೆ ಮನೆಯಲ್ಲ ಕಂಬಳ ಸಮಿತಿದ ಕಾರ್ಯದರ್ಶಿ ಶಶಿ ಒಲ್ಪತ್ತನ ವೇದಿಕೆ ಬರೋಡಣ್ಣ ಬೇಗ ಆಯ್ಕಳ ಕಂಬಳ ಸಮಿತಿ ಖಾಲಿ ಕಂಬಳ ಮಾತ್ರ ಮಲ್ಪಂದೆ ಇನ್ನೊಂದು ಉತ್ಸವದ ಲೆಕ್ಕೋಡು ಆಯ್ಕಳ ಉತ್ಸವ ಮಲ್ತೊಂದು ಸಮಾಜಡು ಕಷ್ಟಡು ಇತ್ತಿನ ಕಲೆಗೆ ಉದಾರ ಒಂದು ಧನ ಸಹಾಯ ಮಲ್ಪನೆತ ಮೂಲಕ ಒಂದು ಸಾಮಾಜಿಕ ಕಳಕಳಿ ಇತ್ತೊಂದು ಕಂಬಳನೇ ಪ್ರಧಾನತ ಒಟ್ಟಿಗೆ ಇತ್ತಿನ ಕಲೆಗೆ ನಮ್ಮ ಊರದ ಕಲೆಗೆ ಒಂದು ಆರ್ಥಿಕವಾಯಿನ ಅವು ಕೋರ್ಪಿನ ದುಡ್ಡು ಭಾರಿ ಮಲ್ಲ ದುಡ್ಡು ಒಂದತ್ತು ಅಂಡ ಆ ಕೋರ್ಪಿನ ಮನಸ್ಸು ಭಾರಿ ಮಲ್ಲ ಇಂಚಿತ್ತಿನ ಒಂದು ಸಮಾಜಮುಖಿ ಕೆಲಸಲು ನಲ್ಲಾತ್ ಈ ಕಂಬಳ ಸಮಿತಿ ಹಿಡಿದು ಆವಡು ಐಕ್ ಬೋಡಾಪಿನ ಆರ್ಥಿಕ ಅನುಕೂಲಲು ಒದಗದು ಬರ್ಪನ ಲೆಕ್ಕ ಈ ಜಾಗದ ಮಣ್ಣುಡು ನಿಲೆಯಾತನ ಮಾತ ದೈವಿಕ ಶಕ್ತಿಲು ಅನುಗ್ರಹ ಮಲ್ಪಡಂದು
ನಮ್ಮ ಕಡೆಯಿಂದ ಒಂಜಿ ಪ್ರಾರ್ಥನೆ. ಕರೆಕ್ಟ್ ತಯಾರಾಂದುಲ್ಲೇರು ಕಾಂತಾಬಾರ ಕರೆಕ್ಟ್ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟಿನ ಭಜನೆ ನಂಬರ್ದಿರ್ಲು ಬುಧಾಬಾರ ಕರೆಕ್ಟ್ ಪದವು ಕನ್ನಡಕ ಫ್ಲೇವಿ ಡಿಸೋಜರ್ನ ಭಜನೆ ನಂಬರ್ದಿರ್ಲು. ಆನಂದಗೌಡರು ಕರಡಿಪಿರಿದಾರಲ್ಲ ವರ ಬರೋಡಿಡೆ. ಹಲೋ ಓ ಕರೆಕ್ಟ್ ಉಳ್ಳರೆ ಕಾಂತಾಬಾರಡೆ ಮಾಳ ಆನಂದ ನಿಲಯ ಶೇಖರ್ ಶೆಟ್ಟಿನ ಒಂಜಿ ನಂಬರ್ ತೆರ್ಲು ಅದೇ ಅನ್ನಂದು ಬುಧಾಬಾರ ಕರೆಕ್ಟ್ ಉಳ್ಳರೆ ಪದವು ಕನ್ನಡಕ ಫ್ಲೇವಿಡಿ ಸೋಲ್ಜರ್ನ ಒಂಜಿ ನಂಬರ್ ತೆರ್ಲು. ದೂರ ಸೋಷಿಯಲ್ ಮೀಡಿಯಾ ಬಕ್ಕ ಯೂಟ್ಯೂಬ್ದ ಮಾತ ಒಂಜಿ ಬೇಡಿಕೆ ಇಂಚಿನ ಉಂಡು ಪಂಡ ದಾದೆ ಉಂಡು ಎರ್ಲಿನ ಯಜಮಾನ್ರ ನಕಲ್ನ ಪುದಾರ್ ಪನ್ಪಾರು ಗಿಡವು ನಕಲ್ನಾಲ ಪುದಾರ್ ಪನ್ಪಾರು ಕೆಲವು ಸಾರಿ ತಿರ್ಗಾದ ಬುಡುಪು ನಕಲ್ನಾಲ ಪುದಾರ್ ಪನ್ಪಾರು ದುಮ್ಮುರು ದೊಕ್ಕ ಪನೊಂದುಂಡು ಪನೊಂದುಂಡು ಆಯ್ನ ದಾತ್ರ ಒಂಜಿ ಎರ್ಲಿನ ಪುದಾರ್ಲ ಪಂಡ ಬಾರಿ ಅನುಕೂಲ ಆಪುಂಡು ಒಂದೊಂಜಿ ಬೇಡಿಕೆ ದಾಯನ್ ಪಂಡ ಇಡೀ ಜಗತ್ತಿನ ಎರ್ಲಿನ ಯಜಮಾನ್ರನ್ನ ಅಭಿಮಾನಿ ಬಳಗ ಅಂದೇ ಬೇತೆ ಉಂಡು ಅಕಲ್ನ ಉಲಾಯ್ ಅಂದು ಲಡೈಲ ಒಂದುಂಡು ಐತೊಟ್ಟುಗು ದಾನ ಧರ್ಮಲ ಒಂದುಂಡು. ಇನಿ ಕಾಂತಾಬಾರ ಕರೆಕ್ಟಿಪ್ನ ಆಳ ಆನಂದ ನಿಲಯ ಶೇಖರ್ ಶೆಟ್ಟರ್ನ ಒಂಜಿನ ನಂಬರ್ದ ಜತೆ ಇರಲೇಡಿ ತೆಲಾರ್ದ ಪುಟ್ಟೆಲ ಕೂಳೂರ್ದ ಅಪ್ಪುಲ ಹೆಚ್ಚು ಕಮ್ಮಿ ಇತ್ತಂದು ಎರ್ಲಿನ ಯಜಮಾನ್ರನಾಗಲಿ ಪಂಡಿತ್ ಸರಿ ಮಲ್ಪವಳು ಪಂಡ ಒಂದು ಬಾರಿ ಬಹುಮಾನಗಳನ್ನು ಕೊಣತ್ತು ಕೊಡ್ತಾನೆ ಎರ್ಲು ತೆಲಾರ್ದ ಪುಟ್ಟೆಲ ಅಪ್ಪುಲ ಕೂಳೂರ್ದ ಅಪ್ಪುಲ ಕರೆಕ್ಟಾ ಹಾಂ ಅಂಚನೆ ಗಿಡವನಾರು ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ಮಾಳ ಆನಂದ ನಿಲಯ ಶೇಖರ್ ಶೆಟ್ಟರ್ನ ಒಂಜಿ ನಂಬರ್ ತೆರ್ಲೇನ ಬುಧಾಬಾರ ಕರೆಕ್ಟ್ ಉಳ್ಳೇರು ಪದವು ಕನ್ನಡಕ ಫ್ಲೇವಿಡಿ ಸೋಜರ್ನ ಒಂಜಿ ನಂಬರ್ ತೆರ್ಲು ದೂಜೆ ಬೊಕ್ಕ ಹೆರ್ಮುಂಡೆದ ಮೋಡೆ ಒಂದು ಅಗಲೇ ಬರೆದು ಕೊಡ್ತಾನ ಒಂದು ಪುದರ್ಲು ಪಂತನ ಅನ್ನಂದು ಸತ್ಯನೇ ಅತೆ ದಯಬಂಡ ನೆಟ್ಟು ದೂಜನ ಅಭಿಮಾನಿಲ್ಲ ಉಳ್ಳೇರು ಹೆರ್ಮುಂಡದ ಮೋಡನ ಅಭಿಮಾನಿಲ್ಲ ಉಳ್ಳೇರು ತೆಲ್ಲಾರದ ಪುಟ್ಟನಲ ಉಳ್ಳೇರು ಕುಳೂರ್ದ ಅಪ್ಪುನಲ ಉಳ್ಳೇರು ಅಗ್ಲೆ ಕೊಂಚ ಮನಸ್ಸಿಗೆ ನೆಮ್ಮದಿ ದಯಬಂಡ ಭಾರಿ ಸೂಕ್ಷ್ಮಡು ಗಮನಿಸಬೇರು ನನ್ನ ಮಾತ ಒರಿಯನ ಪುದರ್ ಒಂಜಿ ಪುದಾರ್ ಬುಡ್ದು ಪೋಂಡ ಅಣ್ಣ ಎಂಕಲ್ ಒಂಜಿ ಪುದಾರ್ ಬುಡ್ದು ಪೋತುಂಡು ಒಂಜಿ ಸೇರ್ಸಾದಂಡೆ ಎಡ್ಡೈತನದು ಪನ್ಪೇರು ನಾಗರಾಜನ ಪುದರ್ ವರ ಪಂಡಿಜಾರು ಬೊಕ್ಕ ಪೂರ ಬಾರಿ ಕರೆಕ್ಟ್ ಪಣದ ಮಸ್ಕತ್ ಹಿಡ್ದ ದುಬೈ ಹಿಡ್ದ ಫೋನ್ ಮಲ್ ಪನ್ಪೇರು ದಯಬಂಡ ಅಗಲ್ನ ಅಭಿಮಾನಿ ಯಾರು ಮಾತ್ರ ತಂದು ಒಂದು 120 ಬಹುಮಾನ ಪಡೆದನ ಕೇಂದ್ರ ಸರ್ಕಾರದ ಸ್ಟ್ಯಾಂಪರ ಆತನ ನಾಗರಾಜನ ಪುದರ್ ಒಂದು ಅಗಲಕಲ್ನ ಒಂಜಿ ಅಪೇಕ್ಷೆದ ಒಟ್ಟುಡೆ ಈ ಕಂಬ್ಳಡೆ ಬೆತೆ ಬೇತನ ಮುಂದೆ ಸುಧಾರಣೆಲ್ಲ ಒಂದು ಪೋಡು ಒಂದು ಬಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ರೆ ಪದವು ಕನ್ನಡಕ ಫ್ಲೇವಿಡಿ ಸೋಜರ್ನ ಇರ್ಲೇನ ಗಿಡ್ಪು ಬೇರೆ ಸೆಮಿಫೈನಲ್ಗೆ ಬತ್ತನ ಹಿಡಿದು ಬೊಕ್ಕ ಪನ್ಪ ದಯನ್ ಪಂಡ ಸುರುದ್ದೆ ಪನೊಂದು ಪಂಡ ಬಾರಿ ಉದ್ದಾಪಣು ಅದೇ ಅಂಚೆನೆ ಬಿಡ್ಪೇರ ಹಲೋ ಹೋಗಿ ಇರ್ಲ ಹಾ ಪನ್ಲೆ ಇದಕ್ಕಂತೂ ಬತ್ತೇರು ಎರ್ಲ ನಿಮಿತ್ತ ಅಭಿಮಾನ ಏತು ಒಂದೊಂದು ಕೆಂಡ ಎರ್ಲೆಗೆ ಸನ್ಮಾನ ಮಲ್ಪೇರು ಅಂದ್ ಕೆಲವರ್ಲೆಗೆ ಮಾತ್ರ ಸನ್ಮಾನ ಆತನು
ಇರ್ಲೆಗೆ ಸನ್ಮಾನ ಏಪ ಶುರುವಾಣ ಪಂಡ ಭಜಗೋಳಿದ 10ನೇ ವರ್ಷದ ಕಂಬಳಕ್ಕೂ ನಿಡಿಪಳಿ ಜೀವಂದರಾರಿಗೆರ್ನ ಜಯಗೋಪಾಲ ಇರ್ಲೆಗ್ದು ಶುರು ಸನ್ಮಾನ ಪ್ರಾರಂಭ ಆಯ್ತು. ಅದೇ 5 ಬೊಕ್ಕ ನಾಗರಾಜಗ್ ಬಾರಿ ಕಡಿತಾಂಡೆ ಅಂದು ಇಂಚಪ್ಪದ ದಿನಕ್ಕೂ ವರ್ಷಲೆಡು ಕೊಳಚೂರು ಕೊಂಡೋಟದ ಚೆನ್ನಾಗಿ ಚೆನ್ನಾಗಿ ಒಂಜಿ 4 ಗಂಟೆ ಸನ್ಮಾನ ಆತನು ಸನ್ಮಾನ ನನ್ನಲ್ಲ ಅವರ ಇಪ್ಪು ಅನ್ನಂದು ಒರಿನಿ ಇರ್ಲೆಗ್ಲ ಅಂಚನೆ ಸುಮಾರು ಆ ಸಾಲ್ಡೆ ಉತ್ತನ ಅಂಚಿನ ಇರ್ಲುಲ್ಲ ಬೊಳಂದೂರದ ಕಾಟೆಗೆಲ್ಲ ಸನ್ಮಾನ ಆತಂಡೆ ಪುತ್ತೂರದ ಕಂಬಳಡು ದಯಪಂಡ ಆತ ಮಾತ್ರ ಆಳ್ವಾಸ್ ಕೃಷಿ ಮೇಳೋಡು ಆ ಇರ್ಲೆಗ್ಲ ಸನ್ಮಾನ ಮಲ್ದ ಬೊಳಂತೂರದ ಕಾಟಿಗೆ ಅದೇ ಆಯ್ತು ಜೊತೆ ಕರಿನ ವರ್ಷೋಡು ಹಾ ಶಿರ್ಲಾಲೆಡ್ ರಡ್ಡು ಜತೆ ಇರ್ಲೆಗೆ ಸನ್ಮಾನ ಆತನು ಅವು ವೇದಿಕೆ ಇರ್ಲೆಗೆ ಮಾತ್ರ ಇರ್ಲೆನ ಯಜಮಾನಗ್ಲಿಗೆ ಗಿಡವನಗ್ಲಿಗೆ ಇರುವಾಲಿ ಪಾಂಡಿಲ ಬಾಡಪೂಜಾರನ್ನ ಇರ್ಲೆಗಲ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಇರ್ಲೆಗಲ ಒಂಜೇ ವೇದಿಕೆಡೆ ಒಟ್ಟುಗು ದೀಪ ಬತ್ತಾದು ಒಂಜೇ ವೇದಿಕೆಡೆ ಇರುವೆರಲ್ನ ಕೊಲ್ಲಾದು ಒಂಜೇ ವೇದಿಕೆಡೆ ರಡ್ಡಿ ಜತೆ ಇರ್ಲೆನ್ಲ ಉತ್ತಾದು ಬಾರಿ ಪೊರ್ಲುದ ನ ಭೂತೋ ನ ಭವಿಷ್ಯತ್ ನನ್ನ ಮಿತ್ತದ ಪನೆ ಇನಿ ಮುಟ್ಟ ಅಂಚಿನ ಒಂಜಿ ಬಾರಿ ಪೊರ್ಲುದ ಸನ್ಮಾನ ಸಮಾರಂಭ ಒಲ್ಲ ಆತಿಜಿ ನವೋದಯ ಮಿತ್ರ ಮಂಡಳಿದಾಗಲ ಆಯೋಜನೆ ಮಲ್ದನಂಚಿನ ಸನ್ಮಾನ ಸನ್ಮಾನ ಆತನು ಐಟಿ ಇತ್ತನ ನಮನಣ್ಣ ಎಂಗೆಲ್ಲ ಊರ್ದವು ಕರ್ಮಭೂಮಿ ಅಂಚಾದು ಒಂಜಿರೆಗೆ ಹೆಮ್ಮೆ ಪಂಡಾಗಲೇನು ಮುರಾಣಿಲ ಇರುವೇರು ಯಜಮಾನರನ್ನಾಗಲೇನಲ್ಲ ದಯಪಂಡ ನಾವಿರದ ಮಲ್ಲ ವಿಭಾಗಗಳು ಇಂಚೆಪ್ಪಡು ಬಾರಿ ಮಲ್ಲ ಪುದರ್ ಭಾರಿ ಖುಷಿ ಅಂಡ ಅಂಚಿದ ಆ ಕೆಸರು ಒಂಚೂರು ಪಿರಪೋಡು ಭಾರಿ ಪೊರ್ಲುದ ಒಂಜಿ ಕರೇರಿ ಪೇರಿ ಅದು ಎಂಚ ಆನಂದ್ ಕೇಂಡಿರಾರ್ ಉಂದಲು ಒಂಜಿ ಕಲೆ ಮಾತೆರಡದ ಆಬಿಜಾವು ಅದೇ ಚೆನ್ನಾಗಿ ಒಂದುವೇ ಕಮಲರ್ಲ ಸನ್ಮಾನ ಆತಂಡ ನಾನ ಎಲ್ಲಂಜಿಲ ಉಂಡು ಕುಡ್ಲಾಡೊಂದೊಂಜಿ ಸುದ್ದಿ ಉಂಡು ಅಂದೆ ನಾರವಿಡು ಬೊಟ್ಟು ಜವಣಿಯರ ಆಯೋಜನೆ ಮಲ್ದನಂಚಿನ ಕಾರ್ಯಕ್ರಮ ಕೆಸರದ ಗುಬ್ಬುಡು ಸುರೂತ ಸನ್ಮಾನ ಚೆನ್ನಾಗಿ ನವನೀತ್ ಶೆಟ್ಟಿ ಹಲೋ ಬಜ್ಪೇಡ್ ಐಕಲ ಭವದ ಕಮಲರ್ಲ ಸನ್ಮಾನ ನವನೀತ್ ಶೆಟ್ಟಿರ್ಲ ಯಾನಲ ಕೊಳಚೂರು ಕೊಂಡೊಟ್ಟುಡೆ ಪೋದಲ್ಪ 53 ನಿಮಿಷದ ಒಂಜಿ ವಿಡಿಯೋ ಕ್ಯಾಸೆಟ್ ಬಿಡುಗಡೆ ಮಾಡ್ತಾ ಇತ್ತು ಚೆನ್ನನ ಸನ್ಮಾನ ಕಕ್ಕೆಪತ್ತವ್ರಲ್ಲ ಸನ್ಮಾನ ಆತನ ಬಂದ ಸೂಚನೆ ಬರ್ತೀನಿ ಆವಡ ಮಾತ ಕಡಿಟ್ಲ ಒಂದು ಎರುತ ಮಿತ್ತ ಇಪ್ಪುನಂಚಿನ ಅಭಿಮಾನ ಬರೇ ಎರುತ್ತ ಮಿತ್ತಿಪ್ಪುನ ಅಭಿಮಾನಂದೇ ಪೂರ ಪನ್ರಾಬ್ ಎಂಚ ಗೊತ್ತುಂಡೆ ಎಂಚ ಆ ಎರುತ್ತ ಯಜಮಾನ್ರ ಎಂಗ್ಲೇ ಬೋಡಿತ್ತನಾರ ಅಂಚ ಹಿಡ್ದಾತ್ರ ಆರೆಡ ಏರು ಇತ್ತನ ಹಿಡ್ದಾತ್ರ ಈ ಏರುಕು ಸನ್ಮಾನ ಅಂದಲ್ಲ ಕೆಲವು ಕಡೆ ಟಾಪನು ಎರು ಮಲ್ಲ ಸಾಧನೆ ಮಲ್ಪಡ್ದಂಡ ಎರುತ ಯಜಮಾನ್ರನ್ನ ಮಲ್ಲ ಪ್ರಯತ್ನ ಇಪ್ಪುಂಡು ಮಲ್ಲ ಪ್ರಯತ್ನ ಅಂಚಾದು ಶಿರ್ಲಾಲ್ಡ್ ಸನ್ಮಾನ ಅನಗ ಪರಿಚಾರಕ ವರ್ಗದಾಗಲೆಲ್ಲ ವೇದಿಕೆ ಉತ್ತಾದ ಸನ್ಮಾನ ಮಲ್ತ ಇತ್ತ ಮೊಗಲ್ನ ಪರಿಸ್ಥಿತಿ ದಾದಾಂಡ ಬಲ್ಲೆ ಕರೆಕ್ಟ್ ಅವಿಪ್ಪಾಡು ಮೊಗಲ ಪರಿಸ್ಥಿತಿ ನಿತಕಂತ ಬತ್ತೇರಿ ಆಣ ಬಂಡ್ಯಾರ ಅದೇ ಮೊಗಲ ಒಂದು ಬತ್ತಂಡು ಹಾ ನಮಗೆ ತಲುಪರ್ದು ಕರೆ ರಿಪೇರ್ದಾಗ ಲಕ್ಕಿರ್ದಂಡ ಲಕ್ಕಿರ್ ಕರೆ ರಿಪೇರ್ ಓ ಮೊಗಲಿನ ಬುಡ್ಪವನಿ ಬುಡ್ಪಾವನತ್ತ ಈಗ ಉಂಟು ಮಾತೇರ್ಕೆ ಏನೊಂದು ರೀ ಎಂಗ್ಲ ಲೆಕ್ಕ ಪ್ರಕಾರ ನಲ್ಲ ಒಂಜಿ 5 ಮಿನಿಟ್ 10 ಮಿನಿಟ್ ಉಂಡು ಹಲೋ ಸ್ಕೈ ವ್ಯೂ ದಾದವು ಹಲೋ ಹಲೋ ಓ ಎರ್ಮಾಳ್ ರೋಹಿತ್ ತೆಗಿಡಿರ್ಪಾನೊಂದುಲ್ಲೇರಿ ದಾನೆಂದು ಎಲ್ಲ 16 ತಾರೀಕದ ಕಟ್ಪಾಡಿದ ಕಂಬಳಾಡ್ಲ ಚೆನ್ನಾಗಿ ಸನ್ಮಾನ ಉಂಡು ಕಾಗಜಿಡೆ ಪ್ರಿಂಟ್ ಮಲ್ದ ಅನ್ಪಂಡೇರು ಕೊಂಡೊಟ್ಟದ ಚೆನ್ನಾಗಿ ಸನ್ಮಾನ ಹಲೋ ಓ ಕೆಲವು ಮನುಷ್ಯರಿಗೆಲ್ಲ ಸನ್ಮಾನ ತೆಗೆದಿಜಿ ಅದೇ ರಾಕೆಟ್ ಮೋಡೆ ನಂದಳಿಕೆದ ಇಲ್ಲಡು ತೀರ್ನ್ಯದಾಗ ಪ್ರಾಯಶಃ ಒಂಜಿ ಮಲ್ಲ ಜನಕ್ಕುಲೆಗೆ ಅಕಲ ಉತ್ತರ ಕ್ರಿಯೆ ಆತ ಪೊರ್ಲುಡ ಆದಿಪ್ಪನ್ ಭಾರಿ ಜನ ಭಕ್ತರು ಭಾರಿ ಪೊರ್ಲುದ ಒಂಜಿ ಗೌರವ ಸನ್ಮಾನ ಹಲೋ ಹೊರ ಗಂತಕ್ಕೆ ಬತ್ತೇರಿ ಕಂಬಳ ಅಡೆಮುಟ್ಟೆ ಎತ್ತು ದಾಂಡಿ ಐತೆ ಓಡೆ ಮುಟ್ಟ ಅಂದ್ ಪಂಡ ಅಲ್ಲಿ ಮಾತ ಕಸಬುದಾಗೆಲ್ಲ ಬತ್ತದ ಕೋಡೆ ಬೌದ್ಯರಾಗಲಿ ಕೂಡ ಇನಿಲ ಬತ್ತದ ಕಂಬಳದು ಒಂದುಲ್ಲೇರು ಅದೇ ಅದನ್ನ ನೆಕ್ ಪನ್ನು ಮರ್ಲಿಂದು ಓ ಮರ್ಲಿಂದು ದಾಯಂದ ಟಿವಿದಾಗೆಲ್ಲ ಸುರು ಕೇನಿ ಅಂಚಿನ ಗೊತ್ತುಂಡೆ ಎಂಚ ಇರಗಿ ಕಂಬಳದ ಮರ್ಲಿ ಇಂಚದಾಗೇನಿ ಅಂದು
ಕಂಬಳಡ ಆಸಕ್ತಿ ಎಂಚ ಪುಟ್ಟುಂಡೇನು ಜೀರೆಗಳು ಅದೇ ಸಾಮಾನ್ಯ ಭಾಷೆ ಪನ್ಪುಣ ಅಂಚತ್ ಮರಳು ಎಂದು ಪಂಡ ವಿಶೇಷವಾಯಿನ ಆಸಕ್ತಿಗೆ ಮರಳು ಎಂದು ಪುದರ್ ಅದೇ ದುಬೈ ಹಿಡ್ದು ಕರೆ ಬತ್ತನ ಕೇಂದ್ರ ಮುಲ್ಪನ್ನೆ ಹಲೋ ಮಾಳ ಆನಂದನಲೆಯ ಶೇಖರ್ ಎ ಶೆಟ್ಟರ್ನ ಒಂಜಿನ ನಂಬರ್ ದಿರಲ್ಲ ಕಾಂತಾ ಬಾರೆ ಕರೆಟ್ಟಿ ಪದವು ಕಾನಡ್ಕ ಫ್ಲೇವಿಡಿ ಸೋಲ್ಜರ್ನ ಒಂಜಿನ ನಂಬರ್ ದಿರಲ್ಲ ಬುಧಾ ಬಾರೆ ಕರೆಟ್ಟಿ ಒಂಜಿ 2 ದಶಕ ಹಿಡಿದು ಮೆತ್ತದ ಕಂಬಳದ ಅನುಭವದ ಕಲೆ ಕಂಬಳಡಿ ಒಂಜನೇ ಬುಕ್ಕ 2ನೇ ಬಹುಮಾನ ಪಡೆದನ ರಡ್ಡಿ ಜೊತೆ ಇರಲೇನಾಗಲ್ಲ. ಹಲೋ ಓ ರಡ್ಡಿ ಜೊತೆ ಇರಲೇನಾಗಲ್ಲ ಬಹುಮಾನ ಇತ್ತೇರ್ನಾಗಲ್ಲ ಅನ್ನೊಂದು ಕಂಬಳ ಕ್ಷೇತ್ರುಡು ಅತ್ಯಂತ ವೇಗದ ಇರಲು ಒಂದು ಪಂಡ ದುಂಬುದ ಕಾಲುಡು ಬಲ್ಲುಡು ಪಾರ ಸಾಧ್ಯ ಜನಗ ಕಣಪೆಲ ದೀಪದನ ದಿನಕ್ಕುಲು ಇನ್ನು ವೀರಕಂಬ ಜಯಂತ ಶೆಟ್ರು ಮಡಪೊಲ್ಲೇರು ಒಂಜಿ ಕಾಲುಡು ಭಾರೀ ಇರ್ಲಿನ ಗಿಡದ ಮಲ್ಲ ಪುದರ್ ಪಡೆದನಾರ ಬೊಕ್ಕ ಮಾದರಿ ಓಟಗಾರ ಆದಿತ್ತನಾರ ಅವು ಭಾಳ ಮುಖ್ಯ ಅರಡಪ್ಪನೆ ವೀರಕಂಬ ಶೀನಶೆಟ್ರು ವೀರಕಂಬ ತಿಮ್ಮಪ್ಪ ಶೆಟ್ರು ರಡ್ಡು ಜನಲ ಬುಡ್ಪರ ಪುಡ್ಲೆ ಬೈಂದೂರು ವಿಶ್ವನಾಥ್ ದೇವಾಡಿಗೇರಿ ಮಾಳದಿರ್ಲಿಲ್ಲ ಬಜಗೋಳಿ ಜೋಗಿ ಬಿಟ್ಟು ನಿಶಾನ್ ಶೆಟ್ರು ಪದವು ನಡ್ಕದಿರ್ಲಿಲ್ಲ ಗಿಡಪೇರು ಬರೀ ನಬರದ ಮಲ್ಲಾಗ್ಲಿ ಎರ್ಮಲ್ದಾಗ್ಲ ಇರುವಲ್ದಾಗ್ಲ ತಯಾರಾದ ಕೊಡು ಹಾ ಬರ್ಪಣ ಶನಿವಾರ 16 ತಾರೀಕು ದಾನಿ ರಡ್ಡು ಬಲ್ಲಗ್ಲ ಜಾಗೃತ ಮಲ್ತೊಂದು ಕಟ್ಪಾಡಿ ಬೋರ್ಡ ಮೂರು ಪಡು ಜೋಡು ಉಂತವ್ರು ಕಟ್ಪಾಡಿದಾಗಲಿ ಮುಲ್ಲುಲ್ಲೇರು ಅಗರ್ನ ಊರದ ಕಂಬಳ అయిన ಬೊಕ್ಕೊಂಜಿ ಶನಿವಾರ ದಾನಿ 19 ತಾರೀಕು ಪುತ್ತೂರುದ ಕೋಟಿಚನೆಯ ಜೋಡುಕರೆ ಕಂಬಳ ಬಿರ್ದದ ಕಂಬಳದ ಮುಂದುವರಿದ ಭಾಗದ ಶೂಟಿಂಗ್ ಪುತ್ತೂರು 19 ತಾರೀಕಿಗೆ ಮುಂದುವರಿಯುಂಡು ಕಾರಣ ಐಟ್ ಬಹಳ ಮುಖ್ಯವಾಯಿನ ಪ್ರಾಮುಖ್ಯವಾಯಿನ ಒಂಜಿ ರೋಲ್ಲ ಪುತ್ತೂರ್ದ ಉಂಡು ಬಲೆ ಬುಟ್ರನ್ ಬಲ್ಲೆ ಒಟ್ಟು ಬಲ್ಲೆ ರಡ್ಡು ಬಲ್ಲ ಒಟ್ಟು ಬಲ್ಲೆ ಒಂದು ನಿಮಿಷ ಹಲೋ ಸ್ವಾಭಾವಿಕ ಸಂದರ್ಭ ಓ ಅವು ಇಪ್ಪಡೆ ನಿನ್ನ ಬೆರಿಕೆ ಒಂಜಿ ನಾವೆರ್ದ ಮಲ್ಲ ಸಾಲತೆ ಅನ್ನಂದು ಐನ ಬೆರಿಕೆ ಸಮ ಬತ್ತನಗಲಿ ಕಾಂತಾವರ ಬಂದೊಡ್ಡಾಗಲ ಬೆಳುವಾಯಿ ಕಂಡಿಗೆದ ಅಗಲ ಕೂಟ ಗೇಟ್ ತಡೆ ಪೋಡೋಣ ಅಗ್ಲಿ ಬರೋಡು ಐತ ಬರೀಕ್ ಬಲ್ಲದಲ್ಲಿ ಸಾಲಾಗ್ಲಿ ತಯಾರೋಡು ಹಾ ಐತ ಬರೀಕ್ ಕೊಡೊಂಜಿ ಬಲ್ಲದ ಮಲ್ಲ ಸಾಲು ಐತ ಬರೀಕ್ ಕೊಡೊಂಜಿ ನಾವೆರ್ದ ಮಲ್ಲ ಸಾಲು ಹಾ ಮುಟ್ಟ ಬರ್ಪುಂಡು ಅನ್ನಂದು ಆಂಡ ಪೊರ್ತುಲ ಪಂತ ಪಡ್ಡಾಯಿ ದಂಗೊಂದು ಪೋಂದುಂಡು
ಬಲೆ ಬಲೆ ಒಟ್ಟಿಗೆ ಬಲೆ ರಡ್ಡ ಬಲ್ಲಾಗಲು ಒಟ್ಟಿಗೆ ಬಲೆನ ಬುಡ್ರಾಪಿ ಲೆಕ್ಕನ ಬಲೆ ಜಾಗ್ರತೆ ಮಾಡ್ಬಿಡು. ಹಲೋ ಬಲೆ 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 ಲೆತ್ತನು ಲೆತ್ತನು ಬಲೆ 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 ಕಂಬಳ ಏತ ದಿನ ಎಂಚ ಅಂಡಲ ಜನಕ್ಕುಲೊಂಜಿ ಬರ್ಪೇರಂದಾಂಡು ಬರ್ಪೇರು ಅದೇ ಬರ್ಪೇರು ಒಂದು ನಿಮಿಷ ಬಿಡ್ಪೇರು ಬಲೆ ಬಲೆ ವೀರಕಂಬ ಜಯಂತ್ ಶೆಟ್ರಲ್ಲ ಎಲ್ಲಾಡಿ ಟಿ ವಿ ಇಡ್ತೀವಿಯರು ಕಂಬಳ ಇತ್ತ ಬೇಗ ಮುಗಿಯು ಅಂಚಾದ ಪೋದೆ ತೂಕ ಅಂದ್ರೆ ಅಲ್ಲಿ ತಿರ್ದು ಬರ್ಬತ್ತೀರಿ ಈ ಮರಳು ಬಿಡ್ಪುಣ ಈಜಿ ಬಿಡ್ಬಚ್ಚು. ಹಲೋ ಪುನಃ ಅಂದಾಜಿ ಉಂಡು ಅಂದಾಜಿ ಇಪ್ಪಡೆ ಬರ ಬುಡಡೆ ಈ ಮಾತ ಸಮಸ್ಯೆಲನ್ನ ಅರ್ಥ ಮಲ್ತೊಂದು ಎಲ್ಲ ಪುತ್ತೂರದ ಕಂಬಳಡೆ ಪ್ರಾಯೋಗಿಕವಾದ ತಂತ್ರಜ್ಞಾನ ಬುಡುಪುನಲ್ಪಲ ಒಂಜಿ ತಂತ್ರಜ್ಞಾನದ ಅಳವಡಿಕೆದ ಪ್ರಯತ್ನ ಮಲ್ಪುಣು ಪ್ರಾಯೋಗಿಕವಾದ ಐದಾಲ ಲೋಪದೋಷಲಿತ್ತಂಡ ಎರಡನೇ ಜಮಾನನಾಗಲಿ ಕಂಬಳ ವ್ಯವಸ್ಥಾಪಕರನಾಗಲಿ ಹಿರಿಯ ಅನುಭವಿ ಪ್ರೇಕ್ಷಕ ವರ್ಗದಾಗಲಿ ಹಿರಿಯ ಓಟಗಾರನಾಗಲಿ ಮಾತು ಸೇರ್ಸೋದು ಒಂಜಿ ವಿಚಾರ ವಿನಿಮಯ ಮಲ್ತದೆ. ಸ್ಕೈವ್ಯೂದಾರು ಜವಾಬ್ದಾರಿ ವಹಿಸೊಂದಿರಾಯ್ತ ಎಲ್ಲಂಜಿ ಬೇಗಾಣ ಇರೋ ದಿನದ ಸಮಯ ಬೋಡೋದು ಪಂತಿರಾರು ಅಂಚಾದ ಐತೊಟ್ಟು ಕೊಂತ ದುಡ್ಡುಲ ಬೋಡೋದು ತಿರಾರು ದುಡ್ಡಿಚ್ಚಿಂಡ ಓಲಾಬಿ ಜತೆ ಓಲಾಬಿ ಓ ಬಂಡಿಗೆ ಬತ್ತಿಪೆಟ್ಟಿಗೆ 5 ನಿಮಿಷದ ಒಂಜಿ ಸೂಚನೆ ತಿಕ್ಕುಣು ಟೈಮರ್ದ ವ್ಯವಸ್ಥೆ ಉಂಡು ಅವು ಪೂರಲ ಪಂಡ ಆಯ್ತಾ ಟೇಸ್ಟ್ ಪೋಪುಣು ಅಲ್ಲಿ ಯಾಕಡೆ ಪಂಡಿರ ಸ್ಟೇಜ್ ಇರ್ತಾರ ಪನ್ಪುಜ ಪುದಾರನ್ನ ಅವೆಲ್ಲ ತೂಕ ಪುತ್ತೂರು ಬಲ ನನಗೆ ಮಾತು ಎಂಚನೆ ಇಪ್ಪಡೆ ಗ್ಯಾಲರಿ ಕಟ್ಟದ ಕೊರ್ತನಾಕಲಾಗಿ ಒಂದು ವಿಶೇಷವಾದ ಅಭಿನಂದನೆ ಸಲ್ಲಿಸವಳು ದಯನ್ ಬಂಡ ಅಲ್ಪ ನಿಖಿಲ್ ಉತ್ತುದನ ಜಾಗಡ ಪೂರ ನೀರಿತ್ತನು ಉತ್ತರ ಅಪೇದಿಚ್ಚಿ ದುಂಬು ಕೆಸರಿತ್ತನು ಗ್ಯಾಲರಿ ಇತ್ತಿಜಿ ಏತ್ತು ಪೂರ್ಲುಡು ಕುಲುದು ತೂಪುನಂಚಿನ ವ್ಯವಸ್ಥೆ ಈ ಬಾರಿ ಇಟ್ಲು ಒಂದು ಗ್ಯಾಲರಿ ಆಂಡ್ರಾಯ್ಡ್ ಬುಡ್ಚಾ ಆಂಡ್ರಾಯ್ಡ್ ಆವು ಆವು ಆ ಕಾಂತಾಬಾರೆ ಬುಧಬಾರೆ ಆತ ಕಾರಣಿಕ ಪುರುಷರನ್ನಾಗಲಾಗಲಿ ಬೂಡುದ ದೈವದೇವರ ಅನುಗ್ರಹ ಮಲ್ತೆರಡು ಕಷ್ಟ ಅವಂದ ಬಲೆ ಬಲೆ ಒಟ್ಟಿಗೆ ಬಲೆ ಬಿಟ್ರೆ ಬಲೆ ಲೆತ್ತನು ಲೆತ್ತನು ಹಲೋ ಒಂದು ನಿಮಿಷ ಕಾಂತಾಬಾರ ಕರೆಕ್ಟ್ ಮಾಳಾನಂದ ನಿಲಯದಾಗಲಿ ಬುಧಾಬಾರ ಕರೆಕ್ಟ್ ಕಾನಡ್ಕ ಪದವು ಕಾನಡ್ಕ ಫ್ರೇಬಿಡಿ ಸೋಜರ್ನ ಒಂಜನ ನಂಬರ್ ತೆರಲು ದೂಜಲ ಹಿರ್ಮುಂಡೆದ ಮೋಡೆಲ ಪದವು ಕಾನಡ್ಕದ ಇಟ್ಟು ತೆಲ್ಲಾರದ ಪುಟ್ಟೆಲ ಕೂಳೂರ್ದ ಅಪ್ಪುಲ ಮಾಳ ಆನಂದ ನಿಲಯದ ಇಟ್ಟು ಹಲೋ ದಾದಿ ವಿಷಯ
ಅಣ್ಣ ನಿಗಲಿಗೆ ಓಡೆಗೆ ಬೋಡ ಅಡ್ಡೆಗೆ ಇರ್ಲಿನ ಪತ್ತೊಂದು ಬೋರ್ಡು ಉಂದದ ಸಹಕಾರ ಕೊರಡು ತಡಮಲ್ ಪರಮಲ್ಲಿ ಓಡೆಗೆ ಬೋಡ ಅಡೆಗೆ ಪತ್ತೊಂದು ಬೋದಾ ಓಡೆಗೆ ಉಂತೋಡ ಉಂದ ಓ ಅಡೆಗೆ ಪತ್ತೊಂದು ಬತ್ತದ ಇರ್ಲಿನ ಉಂತೋಡು ಹಾ ಬುಕ್ಕ ದುಂಬು ಪಿರಬೋನು ಬರಿಕಾನ ನಡು ಕಾಣದ ಬಂದ್ರಜ್ಜಿ ಹಲೋ ಐಕಳದ ಉದ್ಯಮಿ ಮಾತ್ರ ತಂದೆ ಕೊಡುಗೆ ಇದಾನಿಲ್ಲ ಅಂದ್ ಅಂದ ಈ ಕಂಬಳದ ಮಿತ್ ಬಾರಿ ಮೋಕೆದೀತಿನಂಜು ವ್ಯಕ್ತಿ ಐಕ್ಕಳ ಕೂಟದ 45ನೇ ವರ್ಷದ ಕಾಂತಾಬಾರೆ ಬುಧಾಬಾರೆ ಕಂಬಳದ ಮಲ್ಲ ಬಿನ್ನಿರ್ನ ಜಾಗುರು ಮೂಲಕುಲ್ದಿರ್ ಆರೆಗ್ ಐಕ್ಕಳ ಭಾವದ ಈ ಕಂಬಳ ಸಮಿತಿದ ಪರವಾದ ಮೋಕೆರೆತ್ಕೊಂಡು ಅರೆಗೊಂಜಿ ಶಾಲು ಪಾಡದು ನೆಂಪದ ಕಾಣಿಕೆಯನ್ನು ಕುರುಡು ಪಣದ ಎಂಕುಲು ಅಂದಾಜು ಮಲ್ದ ಸ್ವರಾಜ್ ಶೆಟ್ರು ಬಕ್ಕ ಅಂಚನೆ ಚಿತ್ತರಂಜನ್ ಭಂಡಾರ್ಲು ಅರೆಗೆ ಶಾಲು ಪಾಡ್ದು ನೆಂಪದ ಕಾಣಿಕೆಯನ್ನು ಕೊರುಡು ಪಣದಕ್ಕೆ ಏನೊಂದಿಲ್ಲ ನಮ್ಮವರ ಚಪ್ಪಾಳ ತಟ್ಟಗಣ್ಣ ಇತ್ತನಗಲು ಅವರ ತಟ್ಟಗಣ್ಣ ಮಗ್ದಲ ಖರ್ಚು ನಿಗಲಿ ಎಲ್ಲೇ ಬೋದು ಡಾಕ್ಟರ್ಗೆ ನೋಡು ಮಲ್ಲಮಲ್ಲ ಸಿಟಿಕ್ಲೆಗೆ ಪಾರ್ಕ್ಲೆಡೆ ಲಾಫಿಂಗ್ ಕ್ಲಬ್ ಮುಂದೆ ಉಂಡು ಚಪ್ಪಾಳೆ ತಟ್ಟುಂಡ ತಿಲ್ತುಂಡ ಐಕ್ಕಳ ಭಾವದ ಈ ಕೊಟ್ಟಡು ಶ್ರೀ ಸಂತೋಷ್ ಜೀವನ್ ಮೇರೆಗೆ ಈ ಪುರತೊಡು ಗೌರವಾರ್ಪಣೆ ಹಲೋ ಎಂಕಲೆಗೆ ತೊಂದರೆ ಅಜ್ಜಿ ಕಂಬಳ ಮುಗ್ಗಿದೇ ಪೋಪನೊಂದು ತೀರ್ಮಾನ ಮಲ್ತೊಂದೇ ಬಹುದು ಎಂಗಳು ಶ್ರೀ ಡೋನಿ ಸುವಾರಿಸ್ ಉದ್ಯಮಿ ಸುರತ್ಕಲ್, ಶ್ರೀ CM ಫೆರ್ನಾಂಡಿಸ್ ಉದ್ಯಮಿ ಐಕಳ, ಶ್ರೀ ಧನಪಾಲ್ ಉದ್ಯಮಿ ಐಕಳ, ಶ್ರೀ ಕುಪ್ಪುಸ್ವಾಮಿ ಉದ್ಯಮಿ ಪಕ್ಷಿಕೆರೆ, ಶ್ರೀ ಬಾಲಚಂದ್ರ ಉದ್ಯಮಿ ಐಕಳ, ಶ್ರೀ ನಟರಾಜ ಉದ್ಯಮಿ ಐಕಳ, ಶ್ರೀ ಸಂಜಯ್ ನೋರನ್ನ ಉದ್ಯಮಿ ಐಕಳ, ಶ್ರೀ ಎಂ ಮಹಾಬಲ್ಜಿ ಕರ್ಕೇರ ಸುನಂದ ಫಾರ್ಮ್ ಜೆ ಮಾರಿಗುಡಿ, ಶ್ರೀ ಮಾಧೋಜಿರಾವ್ ರಾಜಶ್ರೀ ರೈಸ್ ಮಿಲ್ ಮುಣ್ಕೂರು ಇತ್ತಂದ ವೇದಿಕೆಗೆ ಬರಡು ಪಣದಕ್ಕೆ ಏನೊಂದಿಲ್ಲ ಪೂರ ಉದ್ಯಮಿನಾಗ್ಲಿ ಅದೇ ಹೌದಾನೆ ಐಕಲ್ಡೆ ಇಪ್ಪುನೆ 5 ಜನರ ಉದ್ಯಮಿ ಇಜ್ಜಿ ಮುಂಡಿರುಳ್ಳಿರ್ ಮುಣ್ಕೂರು ಬಂಡೆ ಪಕ್ಷಿಗೆರೆ ಬಂಡೆ ಸುರತ್ಕಲ್ ಬಂಡೆ ಪಕ್ಷಿಗೆರೆ ತೊಂಜಿ ರೇಡಿಯೋಡು ಟಿವಿಡು ಬರೊಂದು ಇಪ್ಪುಂಡು ಯದಾಲ ದಿನೋಲ ಬತ್ತಿರತ್ತ ಕೊಡೆ ಅಂದಂತರು ಅಂದಂದ ಹಲೋ ದಾನೆ ಸ್ವಾಭಾವಿಕ ಸಂದರ್ಭ ವಾ ಸ್ವಾಭಾವಿಕ ಸಂದರ್ಭ ಬೊಕ ಈತ ಬತ್ತು ತಿರ್ಗಂಡ ಬೊಕ್ಕ ಅವಂದ ಕುಳುಣ ಒಂತ ಬೇಗ ಬಿಡುಪ್ಪ ಜನ ಎಂಚಿನಣ್ಣ ಜನಕ್ಕುಲನ ಕಂಟೆಲು ಬಚ್ಚಿದು ಬೋಣು ಆ ಒಂಜಿ ಕರ್ಬದ ಬೇಲಿ ಇತ್ತನ ಇಟ್ಟಾಂಡು ಐಟ್ ನೇಲೊಂದು ಅಣ್ಣನಿದ್ರೆ ಮಲ್ಪ ಬೇರೆ ಅದೇ ಅಂದಪ್ಪ ಬೊಕ ಕಂಬಳದ ಮರಲು ಬೋಡು ಬೊಕ ಈಣ್ಣ ಮಂದ ಮರಲಿ ಪರವಲ್ಲಿ ಆಳಾಲ್ ಜನ ನಾನು ನಿಗಲ್ ಮಿತ್ತು ತೊಂದರತ್ತ ನಿಗಲ್ ತಿರ್ಚಪರ ಚಾಡ್ ದಯ ಹುತ್ತೋಡಿ ಓಲುತ್ತೇರ ಮರಟ ಮಿತ್ತು ಬೋತೇರ ಮರತ್ತ ಮಿತ್ತ ಚಾರ್ದ ಮಿತ್ತುತ್ತುನು ದಾಯಬಂಡ ಕಟ್ ಮಾಡಿದ ಕಂಬಳಡೆ ಅವಲೊಂಜಿ ಮರ ಉಂಡು ಕಟ್ಟೆ ಉಂಡು ಐತ ಮಿತ್ತು ಜನ ಬೋತನು ತಿರ್ತಿರ್ತು ಅಗ್ಗಿದ ಕೆರೆ ನಾರಾಯಣ ದೇವಾಡಿಗೆರೆ ನಗಲಿ ನೀರು ಇತ್ತು ಬಲ್ ಬಲ್ ಅಡಿಟ್ ಅಡಿಟ್ ಬಲ್ ಬಲ್ ಬಿಡ್ರನ್ ಬಲ್ ಪೂರ ತಿರ್ತು ವರಾನೆ ತಾಲ ಆತಿಥಿಯರೆಗಳ ದಯಾನಂದ ದೈವ ದೇವರನ್ನ ಜಾಗಲತ ಅಂಜಾದ ಆಯ್ಚಿ ಈ ಮರಲೇರು ಒಡೆಮುಟ್ಟ ಉಳ್ಳೇರದು ಮಂಡ ಎಂಗ್ಲ ಬೆದರದ ಕಂಬಳ ಹಸಿ ಉಂಡದೆ ಐತ ಕೊಡಿತ ಗೆಲ್ಲ ಇಡ್ಲಬೋದು ಉತ್ತು ಬೇರೆ ನಾನು ಹಿರಿಯಕಲು ನಮ್ಮನ ಸಂಸ್ಕಾರ ನಮ್ಮನ ಅಂಚದೆ ಅಂಚಾದೆ ಆ ಗುಣಲ್ಲ ನಮ್ಮ ಬೋಡು ಹಲೋ ಹಲೋ ನಾನೆಲ್ಲ ಜನ ಬರೋದಿಲ್ಲರಿ ಇದರಲ್ಲಿ ಬಿಜಾಪುರದವರು ರಾಯಚೂರಿನವರು ಗುಲ್ಬರ್ಗದವರು ಸುಮಾರು ಜನ ಇದ್ದೀರಿ ನಿಮ್ಮನ್ನು ನೋಡುವಾಗ ಗೊತ್ತಾಗ್ತದೆ ನಮಗೆ ನಿಮಗೊಂದು ಭಾನುವಾರ ಆದದ್ರಿಂದ ಒಂದು ಅವಕಾಶ ಸಿಕ್ಕಿದೆ
ನಿಮ್ಮೂರಿನ ಕಿಚ್ಚು ಹಚ್ಚುವುದು, ಹೋರಿ ಹೆದರಿಸೋದು, ಇದೆಲ್ಲ ಸ್ಪರ್ಧೆಗಿಂತ ಇದು ಎಷ್ಟು ಆಕರ್ಷಣೀಯವಾಗಿದೆ ಅಂತ ಸ್ವಲ್ಪ ನೋಡಿ. ಅಲ್ಲಿ ಸಾಕಷ್ಟು ಹಿಂಸೆ ಆಗ್ತದೆ. ಕೆಲವು ಜಲ್ಲಿಕಟ್ಟು ಮುಂತಾದಂಥ ಕ್ರೀಡೆಗಳಲ್ಲಿ ಮರಣ ಆದದ್ದು ಸುಮಾರು ಕೇಸ್ಗಳುಂಟು. ಇಷ್ಟೊಂದು ವ್ಯವಸ್ಥಿತವಾದಂಥ ಸ್ಪರ್ಧೆ ಪ್ರಾಯಶಃ ನಮ್ಮ ಕರ್ನಾಟಕದಲ್ಲಿ ಅಷ್ಟೇ ಅಲ್ಲ, ಇಡೀ ದೇಶದಲ್ಲಿ ಸಿಗುತ್ತೀರ ಅಪರೂಪ. ಹಲೋ, ಒಂದು ನಮನ ವಿಷಯ ಇದೆ, ಬನ್ನಿ. ಜಾಗೃತಿ ಮಾಡ್ಬೋಣ. ಸುಮಾರು ಬರ್ತಾನೆ ಕರೆಗೆ ಬರ್ತದೆ. ನನ್ನ ತಲೆ ಮಲ್ಪರಜಿ ಮೆಡ್ಲದೇ ಎಂತ ಸಾಕಾರ್ಕರು ಮೆಡ್ಲದ ಯಜಮಾನರನ್ನಾಗಲ್ಲ, ಮೆಡ್ಲದ ಗಿಡ್ಪನಾಗಲ್ಲ. ಕಂಬಳಕೂಟದ ಬಲ್ಲುದ ಮಲ್ಲ ವಿಭಾಗಗಳು ಮಲ್ಲಪ್ಪದಾರು ಭಾಳ ಆನಂದ ನಿಲಯದಲ್ಲ ಪದವು ಕನ್ನಡಕದಲ್ಲ ಇಂಚಪದ ಕೂಟೊಲೆಡೆ ಒಂಜಿ ರೆಡ್ನೆ ಬಹುಮಾನಲ ರೆಡ್ ಬಹುಮಾನಲ ಪಡೆದನಗ್ಲು ಪದವು ಕನ್ನಡಕದಗಳು ನಿಕಟವಾಯಿನ ಸ್ಪರ್ಧೆಯನ್ನು ಕೊರ್ತು ಅಂತ್ಯಪ ಸುತ್ತಮುತ್ತಲ ಬತ್ತದ ಕೆಲವು ಕಡೆ ಬಹುಮಾನ ಪಡೆದನಗಲ್ಲ ಮಾಡದಾಗಲು ರಡ್ಡು ಜನಲ ಉದ್ಯಮಿಲು ಕೃಷಿಕರು ಅಡೇಗೆ ಅಡೇಗೆ ಓ ಆಗಲಿಗೆ ಇತ್ತೆ ತೊಂದರೆ ಇದಾಯಂದ ಸೂರ್ಯ ಆಗಲಿನ ಬೆರಿತ ಹಂಚಿಪೋಣು ಮೋನೆಡ್ದು ಇತ್ತೆ ಮೊಗಲಿಗೆ ತೊಂದರೆ ಆತನು ಉತ್ತು ತೂಪುನಗಲಿಗೆ ಅಣ್ಣ ನಿಖಿಲ್ ಒಂಜಿ ಅಲ್ಪ ಕುಲುದು ನಗಲು ಉಂಡತೆ ಲಕ್ಕದ ಜೇರಗೆ ಲಕ್ಕಂಡ ಬೇತೋರಿ ಕುಲ್ಲು ಬೇರೆ ಪಣದು. ಹೌದೌದು, ನಿಮ್ಮನ್ನೇ ಕುರಿತು ಹೇಳಿದ್ದು. ನೀವು ಕನ್ನಡದವರ ತುಳುವಿನವರ? ಹೌದು, ನೀವು ಜಾಗ ಸಿಲೆಕ್ಟ್ ಮಾಡಿದ್ದುಂಟಲ್ಲ, ಕೋಣಗಳು ಅಲ್ಲಿಗೂ ಕೂಡ ಬರ್ತವೆ. ಹಲೋ ಆಯ್ತು ಎತ್ತದ ಆತ ನೆಂಗಲ್ ಮೂಲು ಅವರನ್ನು ಕರೀರಿ. ಅದೇ ಏತ್ ಪಡ್ತಾನ್ರಿ ಇತ್ತೆ ಏರೆಡು ತೊಂದರೆ ಆಪುಜಿ ಆಪುಜಿಂದ ಬಣ್ಣ ಒಂದು ಆಪಿಲೆ ಕೊಂಚ ಎರ್ಲೇನು ಪತ್ತೊಂದು ಹೊರಡತ್ತೆ. ಹಾ ಹೊರ ಎರ್ಲೇನು ತಿರ್ಗಾದ ಬಿಟ್ಟು ಬಣ್ಣಾಕಿಲ್ಲ ಒಂಜಿ ಪುದಾರ ಪನ್ಪರ ಎರ್ಲೇನ ಪಣ್ಣದ ಆತಂಡೆ ಬುಡೋಡೆ ಮಗಳು ಗುರ್ಜರ್ ನನ್ನ ಪನ್ಪೈತೆ ಪನ್ಪರತ್ತ ಆಕಲ್ನ ಸರ್ವೀಸ್ ಎಲ್ಲ ಪನ್ನೋಡು ಏತು ವರ್ಷ ವಾ ಎರ್ಲೇಡಪ್ಪ ಈ ಹುಡುಗಿ ಉಲ್ಲೇರಾಗಲಿ ದಾನಕತೆ ಅಂದವರ ಪನ್ಕ ಮುಲು ಗುಟ್ಟುಡೂರಿಯವು ಪನ್ಯ ಪುದಾರ್ ಜಗತ್ತಿಗೆ ಬೋಪುಣು ಅಂಚಾನಿಡ್ದ ಹತ್ರ ಹಗಲಿಗೆ ಒಂಜಿ ಇಪ್ಪಡ ಅವಕಾಶ.
ಹಲೋ. ದಕ್ಷಿಣ ಕನ್ನಡ ಜಿಲ್ಲೆದ ರೆಡ್ ಕ್ರಾಸ್ ಘಟಕದ ಗುರ್ಕಾರ್ಲಂದು ಕುಡ್ಲದ ಪೂರ್ವ ವಿಭಾಗದ ರೋಟರಿ ಕ್ಲಬ್ದ ಮಾಜಿ ಅಧ್ಯಕ್ಷರು ವೃತ್ತಿಡು ಚಾರ್ಟರ್ಡ್ ಅಕೌಂಟೆಂಟ್ ಆದ ಪುಗಾರ್ತಿನ ಪಡ್ತನ್ನ CA ಶಾಂತರಾಮ್ ಶೆಟ್ಟಿ ನಮ್ಮ ಈ ಕೂಟಗೂ ಕುಟುಂಬ ಸಮೇತರಾದ ಬೈದರು ಆ ಕಾರಣ ಈ ಪುರ್ತುಡು ಬಾರಿ ಮೋಕೆಡು ಎತ್ಕೊಂಡೊಂದಲ್ಲ ಆರಿಗೆ ಕಾರ್ಯಾಧ್ಯಕ್ಷರಾಯ ನಂಚಿನ ಚಿತ್ತರಂಜನ್ ಭಂಡಾರ್ಲು ಶಾಲು ಪಾಡದಾರಿಗೆ ನೆಂಪುದ ಕಾಣಿಕೆ ಕೊರದು ಮಾನಾದಿ ಗಮಲ್ಪೋಡು ಪಡೆದಕ್ಕೇನೊಂದುಲ್ಲ. ಮಾಲಾನಂದಲೀಲ ಶೇಖರ ಶೆಟ್ಟನ ಒಂಜನ ನಂಬರ್ದಲ್ಲೂ ಕಾಂತಾಬಾರ ಕರೆಕ್ಟ್ ಪದವು ಕನ್ನಡಕ ಪ್ಲೇವಿ ಡಿಸೋಜನ್ ಒಂಜನ ನಂಬರ್ದಲ್ಲೂ ಬುಧಾಬಾರ ಕರೆಕ್ಟ್ ರಡ್ಡು ಬಲ್ಲಗ್ಲಿತೆ ಜಾಗೃತ ಮತ್ತೊಂದು ಇರಲಿನ ಕಂತುರುಗೊಂಡು ಉಂತಾವಡು ಕಿನ್ನಿಗೋಳಿದ ರೋಟರಿ ಕ್ಲಬ್ದ ಅಧ್ಯಕ್ಷರು ಸ್ವರಾಜ್ ಶೆಟ್ರು ಬಕ್ಕ ಐಕಳಬಾವ ಕಾಂತಾಬಾರ ಬುಧಾಬಾರ ಕಂಬಳದ ಕಾರ್ಯಾಧ್ಯಕ್ಷರಂಚಿನ ಚಿತ್ತರಂಜನ್ ಭಂಡಾರ್ಲು ರೆಡ್ ಕ್ರಾಸ್ದ ಅಧ್ಯಕ್ಷರನ್ನು ಮಾನಾದಿಗೆ ಮಲ್ತೊಂದುಲ್ಲೇರು ಅವ್ರನ್ನ ಕುಟುಂಬದ ಮಾತರನಲ್ಲೂ ಇತ್ತೆ ಬತ್ತಂಡ ಅತನ ಮದತ್ ಬಾರವಲ್ಲಿಂದ ನೆಪ್ ಮಲ್ಪನೆಂಗಳು ಕಾಂತಾಬಾರ ಕರೆಕ್ಟ್ ಮಾಳ ಆನಂದ ನಿಲಯ ಶೇಖರ್ ಶೆಟ್ಟನ ಒಂಜಿ ನಂಬರ್ ದೇರ್ಲುಲ್ಲ ಬುಧಾಬಾರ ಕರೆಕ್ಟ್ ನೋಡ್ತೇರೆ ಕಾಂತಾಬಾರಡೆ ಮಾಳ ಆನಂದ ನಿಲಯ ಪದವು ಕನ್ನಡಕದಾಗಲಿ ಬುಧಾಬಾರಿಡೆ ಅಣ್ಣ ಪಿರವಲ್ಲಿ ಎಲ್ಲ ಬೋಡ್ತಿದ್ರಿ ಬುಧಾಬಾರ ಕರೆಕ್ಟ್ ಬುಧಾಬಾರ ಕರೆತ್ತ 12-18 ಪದವು ಕನ್ನಡಕ ಫ್ಲೇವಿಡ್ ಸೋಜರ್ನ ಒಂದನೇ ನಂಬರ್ ದಿರ್ಲು ಭಾಗವಹಿಸದನ 17 ಜೊತೆ ಬಲದ ಮಲ್ಲ ವಿಭಾಗದ ಇರಲೇಡಿ 45 ವರ್ಷದ ಕಾಂತಾಬಾರ ಬುಧಾಬಾರ ಜೋಡುಕರೆ ಕಂಬಳದ ಬಲದ ಮಲ್ಲ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ತರಿ ಪದವು ಕನ್ನಡಕ ಫ್ಲೇವಿಡ್ ಸೋಜರ್ನ ಒಂದನೇ ನಂಬರ್ ದಿರ್ಲು ಚಪ್ಪಾಳೆ ಫೈನಲ್ ಪ್ರವೇಶ ಮಲ್ತನ ಪದವು ಕನ್ನಡಕ ಫ್ಲೇವಿಡ್ ಸೋಜರ್ನ ಒಂದನೇ ನಂಬರ್ದಲ್ಲಿ ಗಿಡ ಏನಾರೆ ಬಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ರು ಅರೆವಿಜ ಚಪ್ಪಾಳೆ ಕೊರ್ಲೆ ಚಪ್ಪಾಳೆ ಬೋಡು. ಸಮಯ ಹಲೋ ಮೂಲ ಟೈಮಿಂಗ್ಸ್ ಡಿಫರೆನ್ಸ್ ಬರ್ಕೊಂಡು ಅಣ್ಣ ನಾವರ್ದ ಮಲ್ಲ ವಿಭಾಗದ ಭಾಗವಹಿಸ 32 ಜೊತೆಗಳಡೆ ಸೆಮಿಫೈನಲ್ ಪ್ರವೇಶ ಮಲ್ತದೆ ಫೈನಲ್ ಪ್ರವೇಶ ಮಲ್ಪರ ಕರೆಕ್ಟ್ ತಯಾರ ಒಂದುಲ್ಲರು ಎರ್ಮಾಲ್ ರೋಹಿತ್ ಹೆಗ್ಡರ್ನ 2 ನಂಬರ್ದಲ್ಲೂ ಬುಧಾಬಾರ ಕರೆಕ್ಟ್ 20 ಪನ್ನಿಲ ಬಾಡ ಪೂಜಾರನ 2 ನಂಬರ್ದಲ್ಲೂ ಕಾಂತಾಬಾರ ಕರೆಕ್ಟ್ ಬುಧಾಬಾರ ಕರೆಕ್ಟ್ ಪುನಃ ಎರ್ಮಾಲ್ ರೋಹಿತ್ ಹೆಗ್ಡರ್ನ 2 ನಂಬರ್ದಲ್ಲಿ ಗಿಡವನಾರೆ ಒಕ್ಕಾಡಿಗೋಳಿ ಹಕ್ಕೇರಿ ಸುರೇಶ್ ಶೆಟ್ರಿ ಕಾಂತಾಬಾರ ಕರೆಕ್ಟ್ ಪುನಃ 20 ಪನ್ನಿಲ ಬಾಡ ಪೂಜಾರನ 2 ನಂಬರ್ದಲ್ಲಿ ಗಿಡವನಾರೆ ಬೈಂದೂರು ವಿವೇಕರು ಎರ್ಮಾಲ್ ರೋಹಿತ್ ಹೆಗ್ಡರ್ನ 2ನೇ ನಂಬರ್ದ ಎರಲೆಡೆ ಕಾಟಿಲ ಸಾಂತುಲ ಅಂದಂದು ಕೇಳಿ ಬದಲಾವಣೆ ತಂದಾಗಲಿ ಪನ್ನುಡೆಂಗ್ಲಿಗೆ ಶಾಣೂರು ಪ್ರವೀಣ್ ಶೆಟ್ರು ಒಂಜಿ ಕಾಲದ ಮಲ್ಲ ಪಿಲಿಕಲ್ ನಕಲ್ ಮಗಲು ಪಾರ್ನೈಟ್ ಇತ ಉದ್ಯಮಿಲ ಅದು ಇರುವೆಲ್ಲ ಒಂಜೇನ ಮುಂದೆ ಉದ್ಯಮಿಲ್ಲ ಅದು ಉಲ್ಲೇರು 20 ಪಾಂಡ್ಲ ಬಾಡ ಪೂಜಾರನ 2ನೇ ನಂಬರ್ ದೇರ್ಲೆಡೆ ಕೌಡೂರ್ದ ರಾಜಪ್ಪಲ ಮಾಕಾಳಿ ಬೆಟ್ಟದ ಬೊಳ್ಳೆಲ ಅವು ನನಂಜಿ ಕಂಬಳಗಾನ ಚೇಂಜ್ ಆಗ್ಬಿಡು ತೂಲೆ ಹಲೋ ಓ 20 ಪಾಣಿಲ ಬಾಡ ಪೂಜಾರನಗಲಿ ನಾವೆರ್ದ ಮಲ್ಲ ವಿಭಾಗಡು ಮಲ್ಲ ಪುತ್ತಾರೆ ಎಲ್ಲಿಯ ಇಪ್ಪನಕೆಲ್ಲ ಬಹುಮಾನ ಪಡೆದು ಮಲ್ಲ ವಿಭಾಗಡ್ಲ ಅನೇಕ ಬಹುಮಾನ ಪಡೆದು ಕಳೆದ ವರ್ಷದ ನಾವೆರ್ದ ಮಲ್ಲ ವಿಭಾಗದ ಚಾಂಪಿಯನ್ ಆಫ್ ದಿ ಇಯರ್ ಸೀರೀಸ್ ದಾರ
ಕಾಂತಾಬಾರ ಕರೆಕ್ಟೆ ಇರುವಾಯಿಲ್ ಪಾಂಡ್ಲ ಬಾಡ ಪೂಜಾರನ 2ನೇ ನಂಬರ್ ದೇರ್ಲುಲ್ಲ ಬೈಂದೂರು ವಿವೇಕರಿ ಇರುವಾಯಿಲ್ ಪಾಂಡ್ಲ ದೇರ್ಲೇನೆ ಇಡ್ಪು ಬೇರೆ ಬುಧಾಬಾರ ಕರೆಕ್ಟ್ ಎರ್ಮಾಲ್ ರೋಹಿತ್ ಹೆಗ್ಡೆ 2ನೇ ನಂಬರ್ ದೇರ್ಲುಲ್ಲ ಒಕ್ಕಾಡಿಗೋಳಿ ಸುರೇಶ್ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರು ಒಂಜಿ ಕರ್ನಾಟಕ ಕ್ರೀಡಾರತ್ನ ಪುರಸ್ಕೃತರಿ ಒಕ್ಕಾಡಿಗೋಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರು ಅಂಚನೆ ಎರ್ಮಾಲ್ ರೋಹಿತ್ ಹೆಗ್ಡೆ ಮಹಾರಾಷ್ಟ್ರದ ಸ್ಟೇಟ್ದ ಚಾಂಪಿಯನ್ ಆಫ್ ದ ಇಯರ್ ಪ್ರಶಸ್ತಿಯನ್ನು ಪಡೆದಿದ್ದಾರೆ ಕ್ರೀಡಾಪಟು